ಟಿವಿ ಪಾಡ್ತು ಕಂದು ಗಂತಲೆ ಬಿಡ್ಮೇತೆ ಮುಲ್ಪಡ್ದೆ ದುಂಪೇಳ ಮಲ್ಪಡಜ್ಜೆ ಸರಿ ಮಲ್ಪಡ್ದೆ ಅಡೆಗೆ ಸರಿ ನೋಡ್ತು ದುಂಪಲೆಪ್ಪಡ್ಚೆ ಅಡೆಗೆ ಸರಿ ನೋಡ್ತಾನೆ ಸರಿ ಮಲ್ಪಡ ಅಡಿ ಉಂತಿನ ಅಡಿಗೆ ನಾನು ದುಂಪಾರಜ್ಜೆ ಅರುಳು ಕೋಟಿ ಕರೆಕ್ಟ್ ಕಕ್ಕೆ ಬದವು ಪೆರಿಂಗಲ್ ಬಾಬು ತನಿಯಪ್ಪ ಗೌಡರ್ ನೆರಳಲು ಚೆನ್ನೈ ಕರೆಕ್ಟ್ ಯರ್ಮಾಳ್ ರೋಹಿತ್ ನೆರಳಲು ಇಂಚ ಮಲ್ತನ ಎರಳೆ ಗಂತಲೆ ಅಂತಲ್ಲ ಸರಿ ಮಲ್ತು ಉಂಟಲ್ಲ ನಾನು ಇವರು ಪತ್ತೊಂದು ಬರ್ತಾನೆ ಫೈನಲ್ ದ 2ನೇ ಸಾಲು ಕೋಟಿ ಕರೆ ಕಕ್ಕೆ ಬದವು ದಕ್ಲಿಗೆ ಚೆನ್ನೈ ಕರೆ ಯರ್ಮಾಳ್ ದಕ್ಲಿಗೆ ಹಲೋ ತಡಾಜಾ ಇಂಚ ಮಲ್ಪನ ಸರಿ ಆತನ್ ಪಣ್ಣ ಸುಧಾರಣೆ ಪಣನುಲ್ಲೇರು ಮುಟ್ಟು ಆಯ್ತ ಪಕ್ಕಡೆ ಏತ್ ಸರ್ತಿ ಒಂಜಿ ಗಂತಲು ಉಂತಲ್ಲ ಅಲ್ಪಣಿ ಸರಿ ಮಲ್ಪಡ ಐನ್ ಪತ್ತೊಂದು ಆಪುಜಿ ಒಂದು ಇವ್ರು ಗಂಟು ಮಿಟ್ಟರು ಕೂಡ ಬೀರವ ಕೂಡ ಹೋಗು ಉಂತ ಸಹಕಾರ ಕೊಡ್ಲಿ ಅಂತ ಏತ್ ಪುರ್ತಾಣ್ಣಮ ಮೊಗಲು ಕರೆಕ್ ಕ್ಯಾಂಟೀನ್ ದಾರ ಅಚ್ಪತ್ತ ಒಂಜಿ ದೋಸೆ ಮಲ್ತೇರು ಎಂಕುಲ್ದಲ್ಲ ಪನ್ನೋಡೊಂದು ಇಜ್ಜಿನಿಗ್ಲೆ ತೋಜಿನಾರು ದೋಸೆ ಪುರ ಅಜಿಪತ್ತ ಒಂಜಿ ದೋಸೆ ಮುಗಿತೀರಾರು ನಿಗುಲ್ ಬತ್ತಿ ಒಕ್ಕ ನಿಖಿಲೇ ಸರಿ ಮಲ್ತು ಉಂತ ನೋಡ್ರು ಅಡ್ಡ ಪಾಲ್ದಾಕು ಎಂಕಲು ಮೈಕೋಡು ಪಣ್ ಪಾತ ಉಂತಲೆ ನಿಖಿಲ್ ಸರಿ ಮಲ್ತು ನೋಡು ಸಹಕಾರ ಕೊಡು ನಿಖಿಲ್ ಕಕ್ಕೆ ಬದ ಪರಂಗಲ್ದಾಗಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಯರ್ಮಾಳ್ ರೋಹಿತ್ ಹೆಗ್ಡೆ ನೆರಳು ಒಂಜಿ ಕಾಲೋಡು ಮರ್ಯಾತು ಎರುಗಿಡತ್ತದು ಒಂದ್ ಸೆಕೆಂಡ್ ಓ ಒಂಚೂರು ಓ ಎರಡು ಸರಿ ಮಲ್ತು ಉಂತಾಲೆ ಏನು ಬೇರೆ ಲೆಪ್ಪಲೆ ಬಂದ್ ಮಾತು ಸರಿ ಜನ ಸರಿ ಮಲ್ತೊಂದು ಅಡಿ ಎರಡು ದುಮ್ಮಲ್ ಎತ್ತದು ಬೊಕ್ಕಂಗ್ ಸರಿ ಅಂಚೆಲ್ಲ ಎತ್ತೊಂದು ಸರಿ ಮಲ್ತೊಂದು ಒಬ್ಬನಿಗೆ
ಕೂಡ ಬಾಯಿ ಇರ್ಲಿತ್ತೆ ಕೂಡ ಏ ಸರ್ತಿ ಫಿರ ಬರ್ತಾರೆ ಏ ಸರ್ತಿ ದುಂಪಾಯಾರು ಬಾರಿ ದುಮ್ಮು ಬೋರ್ಲಜ್ಜಿ ಬಾರಿ ಪಿರ ಬೋರ್ಲಜ್ಜಿ ವಾ ಜಾತೆಲ್ಲ ಇತ್ತು ಕೋತು ಸ್ವಲ್ಪ ಉಂಟಾದ ಅಡೆಗೆ ಸರಿ ಮಲ್ತದು ಇರ್ಲೇನು ಕೂರೋಡು ಅಡೆ ಬಿಡ್ಬಾವ್ಡು ಒಂದು ಮುಲ್ತ ನಿಯಮ ಸುದರ್ಶನ್ರು ಪಾಪ ಕೋಡಿಡ್ ಅಲ್ಪ ಆರು ಪೋಯರ್ ಮುಲ್ಪಡ್ದು ಪೋಯ್ರ ಒಟ್ಟಿಗೆ ಒಂಜಿ ಗೌರವ ಇಜ್ಜಿಂದ ದಾಯಿ ಎಂಕಲ್ಲ ಪಾನ್ ಪೂಜೆ ಮೈಕೋಡು ಲಾಗದಾರಲ್ಲ ಮಾಡ್ಕೊಂಡು ಉಂತಾರು ಬಣ್ಣಲ್ ಬಂದು ಎಂಚಿನ ರಾಜಿಡ್ಲ ಒಂತೆ ಅಲ್ಲಕ್ಕೆ ನೋಡು ನಾಲ್ಕೇನು ಜೇರ ದಂಡ ಬೇಸರ ಆಪಣವು ನಾ ರಡ್ಡು ಪಾಲ್ದಕಲ್ಲ ಒಂತೆ ಸಹಕಾರ ಕೊಡ್ಲಿ ನಿಖಿಲ್ ಬೇತೆ ದಾಳನಿಕಲ ಪಂಡ ಸಹಕಾರ ಉಂತಾರ ಪಣ್ಣಲ್ಪ ಉಂತಾ ಹೊಡಿಯರು ಒಕ್ಕಡೆಯಲ್ಲಿ ಎತ್ತಿಂಕ್ಲ ಆಪುಜಿನ್ ಗುಪ್ಪೆ ಬಂಡಿ ಬೇಟಿಗೆ ಆಪಣ ಇರುಂತುನ ಉಂತಾವನ ಕೆಲಸ ನಿಖಿಲ್ನ ಉಂತು ಜನ ಇರ್ಲು ಉಂತು ಬಾತು ಬರ್ಲು ಉಂತಾವ್ ಜರ ಅತ್ತೆ ಬಾರಿ ಪೊರ್ತಾಂಡ್ ಮಗಳು ಬತ್ತದವ ಹೊರ್ತದ ಲೆಕ್ಕ ಪಾತೇರ ನಿಜ ಪನ್ನೊಂದು ಹೆಜ್ಜಿನಮ್ಮ ಗೊತ್ತಾಬ್ಜ ಅಕ್ಲೆ ಗೊತ್ತಾಪಣ್ಣ ಬಿಡು ಬುಜರ ಹಲೋ ಓ ಓ ರವೀಂದ್ರಣ್ಣ ಅಲ್ಲೇ ಯಾವ ಬರಿಯಾರ ಪರಿಯ ಆಯ್ತಾ ತಿಂಡಿದಾಯ್ತಾ ತಿಂಡಿ ತಿಂತುಜ ಗಾಡಿ ಒಂಚೂರು ಪೊರ್ತಾಡ್ ಮಗಳು ಮತ್ತೆ ಸಾಲ ಆಡಂದು ಮಗ ಎತ್ತಾರ ನಿದ್ರೆ ಮಲ್ತಾರ ಓ ನಿದ್ರೆ ಬಿಡಿ ಮಲ್ತಾರ ಒಂತೆ ಆತನ ಕೋಡೆ ಒಂದಂತೆ ಮೊಗಲಿತ್ತ ಜಾಗ್ರತೆ ಮಲ್ತಾನ ಜಾಸ್ತಿ ಆಡ ಅತ್ತೆ ಅಡ್ಡ ಬಾಲ್ದಾಗಲ್ಲ ಕೋಟಿಗರಡು ಕಕ್ಕೆ ಬದವ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡನಿರಲು ಚೆನ್ನೈ ಕರಡಿ ಎರ್ಮಾಲ್ ರೋಹಿತ್ ತೆಗ್ಗರ್ನೆಲ್ಲ ರವೀಂದ್ರಣ್ಣ ಹಲೋ ಓ ಓ ಕಂಬಳ ಒಂಜಿ ಅದೋಟು ಪೋದಿತ್ತು ಕ್ರಮೋಟ್ಲ ಪೋಂದಿತ್ತು ವ್ಯವಸ್ಥಿತವಾದ ಪೋಂದಿತ್ತು ಆ ಇತ್ತೊಂಜಿ ಪ್ಲಾಸ್ಟಿಕ್ ಬುಡ್ದು ತೊಟ್ಟೆ ಅವಿಪಾಡು ತೊಟ್ಟೆಲ್ಲ ಇಪ್ಪಾಡು ಹೋಗಿಪ್ಪಾಡು ಇತ್ತ ಒಂಜಿ ದೆಪ್ಪರ ಪೋಯಿರಾಡಿ ಒಂಚೂರು ಕ್ಯಾರೆಟ್ ಬೊಕ್ಕ ಏರ್ಲವರಿ ಸ್ವಚ್ಛತೆದಾಗಲು ಸ್ವಯಂ ಸೇವಕರು ಇತ್ತಂದ್ರೆ ರಡ್ಡು ಕರೆತ ಬರಿಕ್ಲ ತೊಟ್ಟೆಲು ಇಲ್ಲ ನಾ ದೊಂಬು ಬೂರ್ನಾಗ ತೊಟ್ಟೆಲು ಕರೆಕಲಾಗಿವ ಆ ದುಂಬುದ ಕಾಲದ ತೊಟ್ಟೆ ಬಂದಾತಂದ್ರೆ ಇತ್ತದ ಕಾಲಕ್ಕೆಲ್ಲ ತೊಟ್ಟೆಲು ಇಲ್ಲ ದೊಂಬು ಬೂರ್ನಾಗ ಕರೆಕಲಾಗಿನ ಕ್ರಮ ಉಂಟು ಕಿತ್ತ ಏರ ನನ್ನ ವ್ಯವಸ್ಥೆ ಆವಡಿತೆ ಬೆಜ್ಜರ ಇನ್ನೊಂದು ಸಾಲ ಬರಡು ಓಡಿ ಬರ್ಪುಡು ಇದು ಬರ್ಪುಜಿ ಓ ಈ ಸಾಲು ಇದು ಬರ್ಪುಜಿ ಬರ್ಬುಜ ಹಾ ತೊಟ್ಟೆ ಬೆಜ್ಜೋಲಿಯಾ ತೊಟ್ಟೆ ಬೇಜೋಳಿ ರಾಯ್ತು ಬಿಡೋಣ ಬೇಲೆ ಮಾಡ್ಕೊಳ್ಳಿ ಆತಾ ಕುಟಿಯರ ಮನಸ್ಸಿತ್ತನಕ್ಲಿಗೆ ಇಚ್ಚಾನ ಕಡೆ 21 ದೋಸೆ ಬಂಡೆ ಲೆಕ್ಕ ಬೋಡ್ಸೆವು 81 ಆಡಿತ್ತೆ ಬುಡ್ಪೇರಿಗೆ ತುಕ ತೂಕ ಕೊಟ್ಟು ಮಾತೇನು ಮೈಕ್ ಬಂದು ನಾನು ಬಂದ ಹಾ ಬಂದು
ಅಮಸರ ಇಜ್ಜೆ ಈ ಖಾಲಿ ತೊಟ್ಟೆದ ಬಾರಿ ಉಪದ್ರ ಅಂಡ ಸುಧಣ್ಣ. ಶಾಲೆಗೆ ರಜೆ ಅಂಡಲ್ಲ ಶಾಲೆ ಜೋಕುಲು ಬತ್ತ ನಿಗುಲು ಬಿಟ್ಟು ನಲ್ಲ ಬಿಡ್ತಾರೆ. ಓ ಈ ಸಲ ಬುಡ್ನೆಟ್ ಮನಿ ಪರವಲ್ಲಿ ಜೋಕ್ಲಿಗೆ ಸ್ಪೆಷಲ್ ಕ್ಲಾಸ್ ಇತ್ತು ಅಥವಾ ಹಾಸ್ಟೆಲ್ ಹಿಡಿದು ಪಿದಾಯಿ ಬುಡಿಯರ ದಾದಂದು ಗೊತ್ತಾಜಿ ಹೂವಿತ್ತಲ್ಲ ಬೊಕ್ಕ ಪಾತೆ ಪಾತ್ರ ಅಂದತ್ತೆ ಬುಡಿಯರ ಇದು ಮೋಟ ಮಕ್ಕಳು ಎಲ್ಲಿಂದ ಬಂದದ್ದು? ಹಾಸ್ಟೆಲ ಬ್ಯಾಗ್ ಯಾಕೆ ಬ್ಯಾಗ್ ತಂದಿದ್ದೀರಾ? ಭಾನುವಾರ ರಜೆ ಅಲ್ವಾ? ಇನ್ನು ಹೋಗ್ಬೇಡ ಆಯ್ತಾ, ಇಲ್ಲಿ ಜನ ಸ್ವಲ್ಪ ಕಮ್ಮಿ ಉಂಟು. ಎಲ್ಲ ನೋಡಿ ಹೋಗ್ಬೇಕು. ನನ್ನ ಮಿತ್ತ ನಿಗುಲ ಗಿಡ ಪುನಗುಲ ಮಾದಾಬುಡು ಪುನಗುಲ ಅಂತ ಬೇಗ ಮಾದಾಬುಡು ಪುನಗುಲ ಅವಡು ನೆಟ್ಟಿತ್ತಡ್ಡೇರ್ಲ ಕಕ್ಕೆ ಬದ ಪರಂಗಲ್ ಬಾಬು ತನ್ಯಪ್ಪ ಗೌಡ ನೆಲ್ಲು ಕೋಟಿ ಕರೆಕ್ಟ್ ಚೆನ್ನಕೆರಡು ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನೆಲ್ಲು ಒಂದು ಇತ್ತೆ ಬತ್ತರ ಜೋಕ್ಲೆಗೆ ಏರ್ನ ಇರ್ಲು ಗೊತ್ತಿಜ್ಜಿ ಐ ಕೊಂಚ ಪಣ್ಣಿ ಓ ಇತ್ತಂಜಿ 10-30 ಜೋಕುಲು ಬತ್ತ ಅಗ್ಲಿಗೆ ಕರೆಕ್ಟ್ ಏರಿಪ್ಪನ್ ಗೊತ್ತಿಜ್ಜಿ ಐ ಕೊಂಚ ಪನ್ನಿ ಅಕುಲು ಪನ್ಪುನೆ ಎಂಕ್ಲು ಇಲ್ಲಾಡ್ ಬಿದ್ದಾಡ್ ನಮ್ಮ ಮುಗುಲೆ ಇತ್ತೇರು ಇತ್ತೆಲ್ಲ ಮಕ್ಕಳು ಇருந்து
ಓ ಉಂತಲೆಂದು ಪನ್ಪೆರಾರೆ ನಿಖಿಲ್ ಪನ್ಪಾರ ಮಾರ. ಹಲೋ ಅಜಿ ತನ್ನೆ ದಾರ ಅನ್ಪೇರು ನಾನು ಹಾಕ್ಲೇನ್ ಕೇಂದ್ರ ಅಜ್ಜಿ ಅರೆ ಆಪ್ಲೆಕ್ಕ ಬಿಡೋಡು ಪೂರೈಕ್ಲೊಂದು ಇತಿ ಮಿತಿ ಉಂಡು ಸಮಯದ ಕಾನೂನು ಶಿಸ್ತು ಬಂಡ ಮಾತೆರೆಗಳ ಒಂಜೆತ್ತ ಅಕ್ಕೆ ಬದಾಪರ್ಗರ್ ಬಾಬು ತರಿಯಪ್ಪ ಗೌಡರಲ್ಲೂ ಕೋಟಿ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ತಗ್ಡರಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಸಮ ಸಮ 11:60 11:60 ಈತ ಮಲ್ತಾರ ಮಾರ ಅವ್ ಜೋಕುಲು ಮಲ್ತಾನೆ ಇತ್ತ ಬತ್ತನ ಜೋಕುಲು ಸಾಲೆ ಜೋಕುಲು ಬತ್ತಿನ ಚಾಯ್ನೊಂದು ಖುಷಿ ಆಯ್ಲಾಗ್ಲಿಗೆತ್ತ ಎಂಕುಲು ಮಾರಾಡು ತುಂಬ ಆಗುಲು ಸಮ ಸಮ ಅಂತೀರು ಈ ಪೊರ್ತುಡು ನಮ್ಮಡಪ್ಪ ಕಲ್ಲಡ್ಕ ವಾಸುದೇವ ಪ್ರಭುಕುಲು ಎರುಗಿಡತ್ತದ ಬಾರಿ ಆತ ಸಾಧನೆ ಮಲ್ತನಾರು ಇನ್ನು ಕೈತಲ್ದ ಕಂಬಳಕ್ಕೆ ಪೂಜಿಂದಂಡ ಕಂಬಳದ ಆಕರ್ಷಣೆ ಬಿಡುಪು ಜಿಲ್ಲಾಡ್ಕೊಲ್ಲ ಈ ಪೊರ್ತುಡು ನಮ್ಮಡಪ್ಪ ಕಲ್ಲಡ್ಕ ವಾಸುದೇವ ಪ್ರಭುಕುಲು ಉರಿ ಹಿರಿಯ ಓಟಗಾರರಾದ ಕಂಬಳ ಕ್ಷೇತ್ರ ಸಾಧನೆ ಮಲ್ತನಾರು ಈ ಕಂಬಳ ಕೂಟೋಡು ಪಾಲ್ಪಡಂದ್ರೆ ಗೌರವಿತ ವಾಸುದೇವ ಪ್ರಭುಕ್ಲೇನೆ ಪುತ್ತೂರು ಕಂಬಳದ ಪರವಾದ ಪುತ್ತೂರು ಕಂಬಳ ಸಮಿತಿಯ ಪರವಾದ ಸೇರಿದಿನಂಚಿನ ಮಾತ ಕಂಬಳ ಅಭಿಮಾನಿ ಬಂಧುಗಳ ಪರವಾದ ಆತ್ಮೀಯವಾದ ಈ ಕಂಬಳ ಕುಟ್ಟುಗೆ ಎತ್ಕೊನುವ ಇನಿ ಈ ಬಾಗೋಡು ಕಂಬಳ ನಡಪನಾಗ ಬಾರಿಯಾತ ಓಟಗಾರ ರಜಿತ್ನಾಗಲು ಮಾತ ಕಂಬಳೋಡು ಬರ್ತದೆ ಕಂಬಳೋಡು ಪಾಲ್ಪಡೆನುಂಡು ಮತ್ತೆ ಬಹುಶಃ ಇನ್ನು ವೀರಕಂಬ ಶೀನಶೆಟ್ರಿ ಅಪ್ಪಲ ಮುಲ್ಪ ಬರ್ತದೆ ಇಪ್ಪೆದೇರಿ ಅದನ್ನ ಇಲ್ಲಡೆ ಇತ್ತದು ಕಂಬಳ ತೋಂದುಲ್ಲರದನ್ನ ಇಜಿಂದಂಡ ಪುತ್ತೂರದ ಕಂಬಳಡ್ಲ ಉಪ್ಪಿನ ಕಂಬಳಡ್ಲ ವೀರಕಂಬ ಶೀನಶೆಟ್ಲ ಐತದು ಆ ತರೆಟ್ಟು ಬಾರಿಯಾತ ಪುರ್ಲುಡು ಪ್ರಕಟಣೆ ಮಲ್ತೊಂದಿತ್ತಿನಾರು ಹಿರಿಯರು ಬಾಲಯ ತಿಂಗಳಾಡಿ ಬಾಲಪ್ಪ ಸುವರ್ಣ ನೆರಳು ಕೋಟಿಕೆರೆಡ್ಡಿ ಚೆನ್ನೈಕೆರೆಡ್ಡಿ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ನೆರಳು ನೆತ್ತಬೆರಿಕೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಬಂಡನ ಒಂಜ ನಂಬರ್ ತೆರಲ್ಲ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಬಂಡನ 2 ನಂಬರ್ ತೆರಲ್ಲ ಅನ್ನ ನೆತ್ತ ಬೆರಿತ ಸಾಲಕ್ಕೆ ಬರೋಡು ಖರೆತ ಒಳ್ಳೆ ಬರೋಡು ಕೋಟಿಕರ ಬಾಳ ತಿಂಗಳಾಡಿ ಬಾಲಪ್ಪ ಸುವರ್ಣರೆಲ್ಲಿಗೆ ಚೆನ್ನೈಕರ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ಅನ್ರಿಗೆ ಬೆರೀತ ಸಾಲು ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರಿನ 1 ನಂಬರ್ ದೆಲ್ಲಿಗಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರಿನ 2 ನಂಬರ್ ದೆಲ್ಲಿಗಲ ಐತ ಬೆರಿಕೆ ಅಡ್ಡಫಲದ ಸಾಲು ಅಡ್ಡಫಲದ ಸಾಲು ಐತ ಬೆರಿಕೆ ಬಲ್ಲುದ ಎಲ್ಲೇ ವಿಭಾಗದ ಸಾಲು ಸಾಲು ಅಲ್ಪ ಯಾಕಡೆ ಬರೆಗೆ ತೊಂದರೆ ಪ್ರಕಾಶ ಹೊರ ತೂಲೆ ಅಂದ ತುರುತ ಸಾಲ್ಗೆ ಬಾಲಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರ್ಲ ವೇಣೂರು ಪೆರುಮಳ ದಿವಂಗತ ಕಿಸ್ತುಲೋ ಬೇರಲ್ಲ ತುರುತ ಸಾಲ್ಗೆ ಅಂದು 2ನೇ ಸಾಲ ಕನ್ನಡಗೆಟ್ಟ ಪಾಲ್ದಾರ್ದಕ್ಕಲ್ಲ ಸುರತ್ಕಲ್ ಪಾಂಚಜನ್ಯದಕ್ಕಲ್ಲ 3ನೇ ಸಾಲಿಗೆ 80 ಬಡಗ ಬಿಟ್ಟಲ ಬೆಳುವಾಯಿ ಪೇರುಡಿದಕ್ಕಲ್ಲ 4ನೇ ಸಾಲಿಗೆ ಮೂಡಬಿದ್ರಿ ಹೊಸ ಬಿಡದಕ್ಕಲ್ಲ ಬೆಳುವಾಯಿ ಪೇರುಡಿ ಪುತ್ತಿ ಗೊತ್ತು ಬೀಲ ಮತ್ತೆ ನಾಯರ್ದ ಮಲ್ಲ ವಿಭಾಗ 2 ಸಾಲು ಮಾತ್ರ ಬಾಕಿಯನ್ನ ಐತೆ ಬೆರಿಕೆ ಅಡ್ಡಫಲದ 1 ಸಾಲು ಅಡ್ಡಫಲದ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲಿ ಸಾಲು
ಹಲೋ ಓ ಈ ಸಮ ಬತ್ತನಗಳು ಓ ಬಲ್ಲುದ ಎಲ್ಲೇ ಭಾಗದ ಒಂಜಿ ಸಾಲದ ಬೇರಿಕೆ ಬರಡು ಬಲ್ಲುದ ಇಲ್ಲ ಸುರುತ ಸಾಲ ಬರೀ ಕತೆ ಅನ್ನ ಬಲ್ಲುದ ಎಲ್ಲೇ ಭಾಗದ ಒಂಜಿ ಸಾಲದ ಬೆರಿಕ್ ಹಾ ಈ ಸಮ ಬತ್ತನಗಳು ಬರಡನ್ನ ದಯವಿಟ್ಟು ಗಮನಿಸಲಿ ನಾವಿರದ ಮಲ್ಲ ವಿಭಾಗದ ಸಮ ಬತ್ತನಗಳು ಬಲ್ಲುದ ಎಲ್ಲೇ ವಿಭಾಗದ ಸುರುತ ಸಾಲು ಬಾಲಯ ತಿಂಗಳಾಡಿದಾಗಲೆಲ್ಲ ವೇಣೂರು ಪೆರ್ಮಿಡದಾಗಲೇ ಉಂಡು ಆಯ್ತಾ ಬೆರೀತ ಸಾಲಿಗೆ ಸಮ ಬತ್ತನಗಳು ಬರಡು ಹಲೋ ಸೆನ್ಸರ್ ದಾಖಲೆ ಓ ಅಣ್ಣ ಕಂಬಳದ ವಾಲಂಟಿಯರ್ಸ್ ಎಲ್ಲ ಇತ್ತಾರ ನಾನೊಂದು 2 ಜನ ಇಡೀ ಬರಡೋರ ಕಂಬಳದ ವಾಲಂಟಿಯರ್ಸ್ ಓಡೆ ಅಂತ ಜನ ಇತ್ತಾರೆ ನಾನೊಂದು 2 ಜನ ಬೋರ್ಡ್ ಇತ್ತು ಎಂಕ್ಲಿಗೆ ಹಲೋ ಓ ಬಿಡ್ಪ ಬಿಡ್ಲಿ ತೊಟ್ಟೆದಾಗಲು ಬಾಲಯ ತಿಂಗಳಲ್ಲಿ ಕೃಷ್ಣ ಎರ್ಲೆನಗಲು ಅಡಿ ಅಡಿ ಸಮಸ್ಯೆ ಆತ್ರತಿ ಅಡಿ ಓ ದಾನ ತೊಟ್ಟೆ ಸಮಸ್ಯೆ ಅಂಚನ ಖಾಲಿ ತೊಟ್ಟೆ ಉಯ್ಪಾಡು ಬಿಡೋಳಿ ಅತ್ತ ದಾನಿ ಬಿಡಂದೆ ரெண்டு பல்லக்கல ஜாகிரதை ಬಾರಿ ಕರ್ಮಟ್ಟು ಉಂಟು ಮಾಡ ரெண்டு ಪಲ್ಲಕ್ಕಲ ನಮ್ಮಲ್ಲ ಪೊರ್ತು ಮಲ್ಪಬಿಟ್ಟು ಸಾಕರ್ ಮಲ್ಪಿ ಸಾಕರ್ ಕೊರ್ಲೆ ಓ ಅಂದೆ ಹಾ ಇತ್ತೆ ಒಂದೊಂದು ಸಾಲ್ ಬತ್ತಿ ಕೂಡ್ಲೆಗೆ ರಡ್ಡು ಕರೆತ ಬರಿಟ್ಲ ಆಗಲೊಂಜಿ ಸ್ವಚ್ಛತೆ ವ್ಯವಸ್ಥೆ ಮಲ್ಪೋಡು ಅಂಡಲ ಹಲೋ ಓ ಇತ್ತೇನೆಗಳು ಬಿಡ್ಪಾರ ಅವೊಂಜಿ ತೊಟ್ಟೆ ಬೆಜ್ಜಿನ ವ್ಯವಸ್ಥೆ ಮಲ್ಪೋಲ್ಯಾ ಬಿಡ್ತಿ ಬಿಡ್ತ್ಯಾ ಇತ್ತೆ ಬಿಡ್ತಿಗೆ ಒಂದೊಂಜಿ ಬಾರಾಡು ಒಂದು ತಡಜ್ಜಿ
ಒಂದೊಂಜಿ ಸಾಲ್ ತೂವಾಡು ಮಗಳು ಸ್ವಚ್ಛತೆ ಪೂರ ಅಡ್ಜಸ್ಟ್ ಮಾಡು ಅವಾವ್ ಅಂದ್ ಅಂದ ಅಂಚ ಅಲ್ಪಗ ಅಂದ ಬ್ಯಾರಿಕೇಡ್ ದೀತು ಆಯ್ತಾ ಉಲಾಯ್ದ ಪೂರ ಅನ್ನಂದ್ ಅನ್ನಂದ್ ಅಂದ್ ಸ್ವಚ್ಛ ಭಾರತ್ ಯೋಜನೆ ಸೇವಾ ಮನೋಭಾವನೆ ಬೋಡು ಅವು ಇತ್ತದ ಜೋಕುಲ್ಡ ಬೋಡು ದಯಬಂಡ ಬಾಲಯ ತಿಂಗಳಡಿ ಬಾಲಪ್ಪ ಸುವರ್ಣರಲ್ಲೂ ಕೋಟಿ ಕರೆಕ್ಟ್ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆಯಲ್ಲೂ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆಯಂಡ್ರೇನ 1195 1237 ನಿಗ್ಲಿತ್ತು ಅಂಚಬಹುದು ಇಂಚ ಬರ್ಪರಾತ್ ಒಂತ ಜನ ಪಾಲಾದ ಬರ್ಪಾರ ಅಂಚಿಡ್ಲ ದೊಡ್ಡ ಕರೆತ ಮರ್ಗಿಡ್ಲ ಪಾಲಾದ ಬಲೆ ಹೌದು ಅಂಚಬಹುದು ಇಂಚ ಬರ್ಪಾರ ಅವು ತಡಾವು ಅಂದ್ ರಡ್ಡು ಜನ ನೆಟ್ಟೆ ಅಂದಂದು വെള്ളിപ്പാടിക്കായ്പ കേശവ മാങ്ക് ഭണ്ഡാരിನ ಒಂಜನ್ ನಂಬರ್ ದೆರ್ಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ಕೌಡೂರು ಬಿಡಿ ತುಷಾರ್ ಮಾರಪ್ಪ ಭಂಡಾರಿನ ರಡ್ಡ ನಂಬರ್ ದೆರ್ಲು ಅಂದಂದು ನೆತ್ತ ಬೆರಿಕೆ ಅಡ್ಡ ಬಲದ ಸಾಲಕ್ಕೆ ಬರೋಡನ್ನ ಅಗಳ ಗೋನಿ ಒಂಜಿಪ್ಪನ್ಗೆ ನಿರಂಜನ್ರೆ ಬತ್ತರಿ ಕೂಡ ಇಂಟಿ ಬತ್ತನು ಬಾರಿ ಪೊರ್ಲುದೇವ ಆರ್ಯ ಗೊತ್ತು ಬಿ ಬೋಳಾರ ಬಿ ಮಾರ್ಗ ಉಂಟು ನೆತ್ತ ಬೆರಿಕೆ ಅಡ್ಡ ಬಲದ ಸಾಲಕ್ಕೆ ತಯಾರವರು ಸ್ವಚ್ಛತೆಯ ಮನೋಭಾವ ಉಂಟು ದೇಶ ಕಟ್ಟುವ ಯುವಕರು ಯುವತಿಯರು ನೀವು ನಿಮಗೆ ಶುಭವಾಗಲಿ ಮುಂದಿನ ದಿನಗಳಲ್ಲಿ ದೇಶದ ಸುಭದ್ರತೆಯೊಂದಿಗೆ ನೀವು ಕೈ ಜೋಡಿಸಿ ಭಾರಿ ಎಡ್ಡೆ ಕೆಲಸ ಒಂದು ನಮನ ಪರಿಸರ ನಮನೆ ಸ್ವಚ್ಛತೆಯನ್ನ ಅಂದ ದಕ್ಕುನಗುಲು ಆಲೋಚನೆ ಅಲ್ಪಡು ಈತ ಪೊರ್ಲುಡು ಈತ ಜನ ಈತ ಕ್ರಮಟ್ಟು ಪೆಜ್ಜುವೇರು ಎಂಕುಲು ದಾಯ ದಕ್ಕದ ಅಂದು ಯೋಚನೆ ಅಲ್ಪಡು ಮಗಳು ಎಂಕುಲು ತಿನ್ಪುರ್ ಮಾತ್ರ ತಿಂದಿನ ಓಲ್ ದಕ್ಕೊಡ ನಮಗೆ ಗೊತ್ತುಬೋಡು ತುಕ್ಕಿನ ಅಲ್ಪ ದಕ್ಕುನತ್ತೆ ನಮನ ಇಲ್ಲದ ಜಾಲನ ಅಂತ ದಕ್ಕೋರ ನಮ ಅಂದ್ ಕಂಪೌಂಡ್ ದಾಪೆತಿಕ್ಕೆ ದಕ್ಕುನ ಅಭ್ಯಾಸ ಮಸ್ತಿ ಜನಕೊಂಡು ಖಾಲಿ ಜಾಗ ಒಲ್ಪಲ ಎತ್ತು ನಡೆಕೊಂಡು ದಕ್ಕುನ ಅಭ್ಯಾಸ ಉಂಡು ಮಸ್ತಿ ಜನ ಓ ಅತ ಇಪ್ಪಂದು ಒಂಜಿ ಸ್ವಚ್ಛತೆದ ಒಂಜಿ ಜಾಗೃತಿ ಅದೇ ಓಟ್ ಮಲ್ತದ ಅವೇನು ಪೂರ ಆಗ್ಲೇ ಕೊರೊಂದುಲ್ಲೇರು ಆಗ್ಲೇಗ ವ್ಯಾಪಾರ ಅಂಡ್ ನಮಕ್ ಸ್ವಚ್ಛತೆ ಅಂಡ್ ಅಂಚಿನ ಒಂಜಿ ವ್ಯವಸ್ಥೆ ಓ ಅದೇ ಭಾರಿ ಖುಷಿತ ವಿಷಯ ಈ ಮನೋಭಾವನೆ ಮಾತೆರೆಗಳ ಬತ್ತಂದಂಡ ಅದೇ ಅದೇ ಆದಾಯ ಲಾಂಡು ಸ್ವಚ್ಛತೆ ಲಾಂಡು ಅದೇ ಕಸದಿಂದ ರಸ ಮಗಳು ಭಾರಿ ಪುರ್ಲು ಮಲ್ತೀರಿ ಮಾತ್ರ ಒಂದು ಎಲ್ಲಿಯ ಕಸಲ ಬುಡಂದೆ ಭಾರಿ ಪುರ್ಲುಡು ಮಗುಲಂತ ಅಭ್ಯಾಸ ಇತ್ತಿನಾಗಲು ಇದು ಮಾತ್ರ ಸ್ವಚ್ಛತೆ ಮಲ್ತದ್ದು NSS ಅದು NSS ಮೇಲೆ ಇತ್ತೇರ ಅಂದು ಅದಾ ಅದೇ ಭಾರಿ ಪುರ್ಲಾತ ಹಲೋ ಹಲೋ ಇತ್ತದ ನೇರದ ಮಲ್ಲ ಸಾಲದ ಬೆರಿಕೆ ಅಡ್ಡ ಪರಯದ ಒಂಜಿ ಸಾಲು ಐತೆ ಬೆರಿಕೆ ಬಲ್ಲದ ಎಲ್ಲಿಯ ರಡ್ಡು ಸಾಲು ಮಲ್ಪೋಡು ಬಂಡ ಐದು ಬೊಕ್ಕ ನಾಯರ್ದ ಮಲ್ಲ ಸಮ ತಾಕಲು ಬರ್ಪನೆಗೆ ಅಂದು ಬಲ್ಲದ ಎಲ್ಲಿ ಹಾಕಲು ಬರೋಡತ್ತ ಅಂಚ ಅಂದ ಪಂಡೆರೆ ಏರ್ ಬನ್ನಿ ಬರ್ಪೇನ್ ಮಂಡೇರ ಅಕ್ಲೆ ಬಲ್ಲದ ಎಲ್ಲಿ ಹಾಕಲು ಬರ್ಪೇನ್ ಮಂಡೇರ ಇಡುಪನಾಗ ಮತ್ತ ಇಡುಪನಾಗ ಅಂದು ಬಲ್ಲದ ಎಲ್ಲಿ ಹಾಕಲು ಕರಿ ಕಟ್ಟದ್ನಾಗಲು ಅದು ಏದಾ ಬರೋಡಾಗನೇ ಬರೋಡತಿ ಅಗ್ಲು ಕರಿ ಕಟ್ಟದ್ನಾಗ್ಲಿಪ್ಪೇರು ಕಟ್ಟದ್ನಾಗ್ಲಿಪ್ಪೇರು ಅಕ್ಲೆ ಇದ ಮುತ್ತನೆ ಕೆಲವು ಮತ್ತೆ ಗೊಂದಲ ಮತ್ತೆ ಮಾಡ್ದ ಆತದ ನಮ್ಮ ಕಡೆ ಗಲ್ಗಿಡ್ ಬತ್ತ ಬದಲಾವಣೆ ಬಣ್ಣಗ ನನ್ನ ಇಂಚ ಆರ್ಪೇರ ಗೊತ್ತಿಜ್ಜಿ
ಇತ್ತೆ ಅಲ್ಪ ಎಂಚ ವ್ಯವಸ್ಥೆ ಮಲ್ತಾರ ಅಂಚವರಲ್ಲಿ ಎತ್ತೊನ್ಲೆ ಮಾವಿರ್ರೆ ಅಂಚೆನಿ ಎಂಚ வெள்ளிப்பாடிக்காய் ಕೇಶವ ಮಾಂಕ್ ಬಂಡ ಒಂಜ ನಂಬರ್ ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಬಂಡ 2 ನಂಬರ್ ದರ್ಲು ಎತ್ತ ಬೆರಿಕ ಅಡ್ಡಪಲ ಇದೆ ಒಂಜಿ ಸಾಲ್ ಐತ ಬೆರಿಕ ಬಲ್ಲದ ಇಲ್ಯ 2 ಸಾಲ್ 5 ಬೊಕ್ಕ ಸಮ ಸಂಬರ್ತನಾಕ್ಲಿ ಅಡ್ಡಪ್ಪಲ ಐದ ಸಾಲದ ಬೆರಿಕ ಬಾಲಯ್ಯ ತಿಂಗಳ ಅಡಿದಕ್ಲೆಗಿಲ್ಲ ವೇಣೂರು ಪಿರಮಿಡದಕ್ಲೆಗಿಲ್ಲ ಕನ್ನಡಕಟ್ಟೆ ಪಾಲ್ತರ್ದಕ್ಲ ಸುರತ್ಕಲ್ ಪಾಂಚಜನ್ಯದಕ್ಲೆಗಿಲ್ಲ ಐತ ಬೆರಿಕ ಸಮ ಬತ್ತ ಬರು ಕಕ್ಕೆ ಬದ ಪೆರಂಗಲ್ದಕ್ಕೆಲ್ಲ ಇರ್ಮಾಳ್ದಕ್ಕೆಲ್ಲ ಸಮ ಬತ್ತನಕ ತಯಾರಾದಿ ಪೋಡು ಬದಲಾವಣೆ ಯಾರಿಗೂ ಬಾಧಿಸುವುದಿಲ್ಲ ನಾನು ಅದು ಎಲ್ಲ ಬತ್ತದ ಪೂರ ಅಂಚ ಇಂಚ ಅಂತ ಪೂರ ವಿಮರ್ಶೆ ಮಾಡ್ತದೆ ದಾನೆ ಮಲ್ತದೆ ಮತ್ತೆ ಮಲ್ತದೆ ನಡ್ಡಿ ಕಂಬಳದ ರಡ್ಡು ಕರೆತ್ತ ಬರಿಟ್ಟು ಬಾರಿ ಪೊರ್ಲುದೊಂಜಿ ಸ್ವಚ್ಛತೆದ ಕಾರ್ಯ ಮಲ್ತೊಂದಿಪ್ಪುನ ಈ ಕಾಲೇಜ್ ಉಪ್ಪಿನಂಗಡಿದ ಪದವಿ ಕಾಲೇಜಿದ ರಾಷ್ಟ್ರೀಯ ಸ್ವಯಂ ಸಂಘಟನೆದ ಜೋಕುಲು ಹಲೋ ಓ ಆ ಜೋಕುಲು ಅಂತಂತೆ ಬೀಸ ಪೆಜಿ ಎಂದು ಬರಾಡು ಇದು ಜಾಗುಲು ಪೊರ್ಲು ಮಲ್ತ ಪೆಜ್ಜುವೇರು ಬರ್ಪೇರುತ್ತೆ ಸ್ವಚ್ಛತೆ ಬಂಡವೇ ಪೊರ್ಲು ಮಲ್ತ ಪೆಜಿ ಎಂದು ಬರೋದಿಲ್ಲೇರು ಕುಡಿಯಡ್ಡ ಸಮಸ್ಯೆ ನಮಕ್ಕೆ ಆ ಕಸ ಕೂಡ ಕರೆಕಲಾಗಿ ಕರೆಕಲಾಗಿಂಡ ಮೂಲ ಮಂಜೊಟ್ಟು ಹಿಡಿತನಕ್ಕಲು ಕೂಡ ಪೆಜ್ಜರೆ ಬರೋಡು ಅದು ಹೊರತ ಕಸ ಸ್ವಚ್ಛ ಆಡು ಬರೊಂದುಲ್ಲೇರಗಲು ಒಂಜಿ ಕಿಂಜ ಕಸಲ ಬುಡಂದೆ ಪೊರ್ಲುಡು ಸ್ವಚ್ಛ ಮಲ್ತು ಬರೊಂದುಲ್ಲೇರು ಆಯ್ನಾತ್ ವೇಗಡು ಬರೊಂದುಲ್ಲೇರು ಬರಡು ಹೊರ ಮುಗ್ಗ್ಯಾಡವು ದೇವಂಡ ಗಡಿ ಕಸ ತೊಟ್ಟೆ ಇನ್ಪುರ ಹಿಡ್ದು ಹೊರ ಖಾಲಿ ಆಡು ಓಕೆ ನನ್ನ ಮಾತ ಉಂಚುದಾರ ನನಗೆ ಏರ್ಲಾಲ್ಪ ದಕ್ಕೊಡ್ಚಾವ ಅಗಲು ಆತ್ ಪೊರ್ಲು ಮಲ್ತು ಸ್ವಚ್ಛ ಮಲ್ತೇರು ನನ್ನ ತಿಂದಿದ ಮಾತೆಲ್ಲ ಇದ್ರ ದಕ್ಕೊಡ್ತಿ ನಾಲ್ಕು ಕನತ್ತಡ್ಡ ಅವಿನ ಕಿಸೇಡಿದ್ವಿ ಒಂದು ಪೋಲೆ ಹೊಲಾಂಡಲೊಂದು ದಕ್ಕಗ ಕಂಚಿ ಡಸ್ಟ್ಬಿನ್ಗೆ ಒಡ ರಾತ್ರಿ ಮಾತ ತಿಂತಿನಗಲು ಎದುರು ದಕ್ಕದನು ದಕ್ಕರ ಬಲ್ಲಿಂದ ಗೊತ್ತಿಜ್ಜಿ ಎಲ್ಲರಿಗೆ ಮೂಲ ಕಂಬಳ ನಡತೊಂದು ಹಲೋ ಓ ಈಗಲ ಅಧ್ಯಕ್ಷರು ಚಂದ್ರಶೇಖರ್ ಉಳ್ಳೇರ ಮುಲ್ಪಜ್ಜರು ವೇದಿಕೆ ಉಳ್ಳೇರ ಗೊತ್ತಿಜ್ಜಿ ಏರ ಬರೋದುಳ್ಳೇರ ಐತೆ ದಯಬಡ್ಡ ಎಕಡೊಂಜಿ ಸಮ ಬತ್ತನ ಪಾಲ್ದಕಲ್ಲು ನಲವತ್ತ ಸರ್ತಿ ಸಾಲಗ ಬಣ್ಣಗ ಅಂದೆ ಅಕ್ಕಳಿಗೆ ಒಂಜಿ ತೀರ್ಮಾನನೇ ಕೊಡ್ದು ಬಿಡೋಡು ಕಡತ್ ಕಂತಡು ಉಂತಾದು ಏನು ಬುಡಿಜೇರ್ದಿತ್ತನ 2 ಪಾಲ್ದಕಲ್ಲ ಏನು ಮಿಸ್ಟೇಕ್ ಮಲ್ಪೇರ ತೂದು ಕರೆದು ಪಿದಾಯಿ ಕಡಪು ಒಂಜಿ ಬೇಲೆ ಮಲ್ಪಡು ನಾಯ ಗೊತ್ತಾಡ ಒಂದೇ 1/4 ಗಂಟೆ ನಮ್ಮ ಕಂಬಳದ ಸಮಯನ ಹಾಳು ಮಾಡ್ತೇವೆ ಲೆಕ್ಕ ಜಿಲ್ಲಾ ಸಮಿತಿದ ತೀರ್ಪುಲ ಬಡ್ಚಿ ಓವುಲ ಬಡ್ಚಿ ಈ ಜಾಗೆಡೆ ತೀರ್ಪು ಎಂಕನ ಯಾರು ಏನು ಮಲ್ತಲ್ಲ ಲೆಕ್ಕ ಚಂದ್ರಶೇಖರ್ ವರ ಇಡೆ ಬೋಡಾಪುಡಿக்கு ಬರ್ಪೇರು ಅದು ಇಡೆ ಬೋಡಾಪುಡ ಆ ಸಾಲನಾಗ ಮತ್ತೆ ಒಂಜಿ ದೃಢ ನಿರ್ಧಾರ ನಮಗೆ ತೊಂಡು ತೊಂಡಿನಿ ದಾಳ ಇಟ್ಟು ದಾಕ್ಷಿಣ್ಯ ಮಲ್ಪೇರಿ ಇರ್ಲಿ ಬಿಡ್ರಿ ಅತ್ತು ಬೇತೆ ಒಲ್ಪದ ಬಿಡೋಡು ಬೇತೆ ಒಲ್ಪದ ನ್ಯಾಯನ ಪತ್ತೊಂದು ಪುತ್ತೂರದ ಮಣ್ಣಿಡು ಮಲ್ಪನೆ ಬಡ್ಚು ಮಕ್ಕಳು ಮತ್ತೆ ಪುತ್ತೂರದ ಕಾಲೇಜಿದ ಜೋಕುಲು ಪೊರ್ಲುದ ಸ್ವಚ್ಛತೆ ಮಲ್ತೊಂದಿರು ಉಪ್ಪಿನಂಗಡಿದ ಕಾಲೇಜಿದ ಜೋಕುಲು ಬಾರಿ ಎಡ್ಡೊಂಜಿ ಕೆಲಸ ಮಲ್ತೊಂದಿರು ಅಲ್ಲ ಉರಿ ಕರೆಕಲ ಜಾತದ ಬೆಜ್ಜಿದೇರು ಸೇರ್ನಕಲು ಬಕದಾಲ ಕೊರತಾಗ್ಲಿ ಒಂಜಿ ಜೋರನೆ ಚಪ್ಪಲೆ ಕೊರಲದುಕ ಮಾತಾಡಲ ಕುಸೀಟ್ ಅಗುಲ್ ನಮಕ್ ಮಾದರಿಯಾದುಲ್ಲೇರು ದೃಷ್ಟಿ ನಮಕ್ ಮಾದರಿಯಾದುಲ್ಲೇರು ಅಗುಲ್ ಕಂಬಳದ ಕರೆತ ಬರಿ ಕ್ಲೀನ್ ಮಲ್ದಿರು ನಮನ ಇಲ್ಲಾಡು ನಮನ ಪರಿಸರಡು ನಮ್ಮ ಸ್ವಚ್ಛತೆ ಮಲ್ಪಡು ಮಾತ್ರ ಕಲ್ಪಡು ಇಂದಿನ ದಕ್ಕರ ಬಲ್ಲಿ ಓಲ್ ದಕ್ಕಡು ಅವಳಿ ದಕ್ಕಡು ಸ್ವಚ್ಛತೆ ಬಗ್ಗೆ ಅನುಭವ ಉಂಟು ಜೋಕ್ಲೆ NSS ಕ್ಯಾಂಪ್ ದಾಕ್ಲತ್ತ ಅವು ಮಾಸ್ಟ್ನಗಳು ಜೋಕ್ಲೆ ಕಲ್ಪದಿಪ್ಪೇರು ಮಾಸ್ಟ್ನಗಳು ಅಂತೆ ಮಾತ ತರಬೇತಿ ಕೊರ್ದು ಆ ಕ್ಲಾಸ್ ಎಂಚ ಇಪ್ಪೋಡು ಪೂರ ಕಲ್ಪಾದ ಕೊರ್ಪೇರು ಮಾಸ್ಟ್ನಗಳು ವಿಶೇಷವಾದ PT ಮಾಸ್ಟ್ನಗಳು ಪೂರ ಮತ್ತೆ
ಮುಲ್ಪ ಪಾತೆರನ್ನೆಲ್ಲರೂ ಕೂಡ ಎದುರಿಡೆ ಕೇನು ಜೀವಿ ಮೊಕ್ಕಲ್ನ ಸ್ವಚ್ಛತೆ ಆಗಿ ಕೂಡಲೇ ಇರ್ಲಿ ಮುಡುಪುನೆ ಅನ್ನ ಅನ್ನ ಅಕಲ್ ಬೊಡ್ಡ ಅವಲೇ ಒಂದು ದೂರ ಗಂತರ ತೂ ಆಡ್ ಬೊಡ್ಡ ಆತ ಅನ್ನ ಇಡಿ ಬೊಕ್ಕ ಬರಾಡ ಇರ್ಲಿ ಬುದಿ ಬೊಕ್ಕ ಒಂಜಿ ಬರೀಟ್ ಅವಳು ಉಂತೆಟ್ಟು ಸೈ ಅಣ್ಣ ಬತ್ತೆ ನಾನು 2 ನಿಮಿಷ ಮಿತಿ ಬರ್ತೇನೆ ಅಂದೆ ಬತ್ತಾಗಲೇ ಮುಲ್ಪ ಉಂತಾಗ ಅವರ ಉಂತಗ ಈಗ ಬರ್ತದೆ ಆಕ್ಲಾಗಿಲ್ಲ ಅಂಜೆ ಖುಷಿ ಆವಡೆ ಬಾರ್ನ ಹೊರತು ಓಡಾಗಲಿ ಅಲ್ಲ ಹಲೋ ಸ್ಟೂಡೆಂಟ್ಸ್ ಬೋತ್ ಸೈಡರ್ಸ್ ನೀವು ಕೀಪ್ ಸೈಡಿಗೆ ಹೋಗ್ಬೇಕು. ಇಬ್ಬರು 2 ಸೈಡ್ ಅವರು ಸಹ ಬದಿಯಲ್ಲಿ ನಿಲ್ಬೇಕು. ಇಲ್ಲಿ ಕೋಣಗಳನ್ನು ಬಿಡುವಾಗ ದಯವಿಟ್ಟು ಮಕ್ಕಳೇ ಕೀಪ್ ಸೈಡ್ ನೀವು ಬದಿಯಲ್ಲಿ ನಿಲ್ಲಿ. 2 ಸೈಡ್ ಕೋಣವನ್ನು ಬಿಡ್ತಾರೆ ಮತ್ತೆ ಹಾಕ್ಬಹುದು. ದಯವಿಟ್ಟು ಬದಿಯಲ್ಲಿ ನಿಲ್ಲಿ. ಬೆಲೆ ಬೆಲೆ ಬಲ್ಬಳೆ ಬರ್ಚು ಬೆಲೆ ಬೆಲೆ ಬಿಡ್ಲಿ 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 ಲೇಟ್ ಆಗ್ಬಿಡು ಕಬ್ಬಳ ಲೇಟ್ ಆಗ್ಬಿಡು ಬೊಕ್ಕ ಬೆಜ್ಜಿಗನ ಬೊಕ್ಕ ಬೆಜ್ಜಿಗ ಬೆಜ್ಜಿಗ ಅಕ್ಕಳು ಉಳ್ಳೇರು ಬಯ್ಯ ಬಿಟ್ಟು ಉಳ್ಳೇರು ಇಜ್ಜಿ ಇಜ್ಜಿ ಬೆಲೆ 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 ಅಲ್ಲೇ ಅಲ್ಪ ಆತು ಬಾರಿ ಕೂತಿರ ಯಾರು ಜಾ ಯಾವಡು ಅಕಲ್ ಮನಿ ಪಾನಿ ಉಂಟು ಮಾತ್ರ. ಹಲೋ ನೀವೆಲ್ಲ ಈ ಸೈಡ್ ಬನ್ನಿ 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 ಈ ಸೈಡ್ ಬನ್ನಿ ಮತ್ತೆ ಹಾಕ್ಬಹುದು. ಬೆಲೆ ಬೆಲೆ ಬನ್ನಿ ಇಲ್ಲಿ ಬನ್ನಿ. ಗೋಡಿ ಪಡಿಯಲ್ಲ ತಾಳ ಎಂಡ್ ಪಾಯಿಂಟ್ ಬನ್ನಿ ಬನ್ನಿ ಗೋ ಟು ದ ಎಂಡ್ ಪಾಯಿಂಟ್ ಅಂತ ಹಾಕ್ಲಿ ಕನ್ನಡ ಕಾಲೇಜ್ ಅಂದ ಕರೆಕ್ಟ್ ಇತ್ತು ನೈಕ್ ಹಾಕ್ಲಿ ಜಪ್ಪ ಇರು. ಹಲೋ ಆ ಮಂಜೋಟಿ ಚೆನ್ನೈ ಕರೆತ ಬಿಡಿಟ್ಟು ಒಂಜಿ ಕಜ್ಜೋ ಉಂಡಿಗೆ ಒಂಜಿ ಮೀನು ಒಂದುಂಡು ಏನಲ್ಲ ಎರುತ್ತ ಬೈಕದಾಗ್ಲಿ ಬಂದ್ ಜಪ್ಪಾಡು ಬಾಕಿದ ಬರಕ ಸ್ವಚ್ಛ ಆತನು ಒಂಜಿ ವರಿದಿನ ಅವಳು ಬಲಿ ತೊಟ್ಟೆ ಹಿಡಿದು ತೊಂದರೆ ಆಪಣ ತೊಟ್ಟೆ ಬಂದ್ ಮಾಡ್ದನು ಸರ್ಕಾರ ಇತ್ತ ಈ ಖಾಲಿ ತೊಟ್ಟೆ ಉಪದ್ರವ ಉಂಡು ಬಲಿ ದುಬ್ಬ ಹೊಡ್ಚಿ ಮುತ್ತಲ್ಲ ನಾಯರ್ಗಳಿಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ಒಂಜಿ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ಕೌಡೂರು ಬಿಡಿ ತುಷಾರ್ ಮಾರಪ್ಪ ಬಂಡಾರ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ ನಾಯರ್ ಬಗಾರ್ಲಿ ಬೆರಿಕ್ ಅಡ್ಡಪಲ್ಲ 5 ಸಾಲು ಮತ್ತು ಉಳ್ಳೇರು ಕರೆಕ್ಟ್ 2 ಬಾಲ್ ತಗಲ್ಲ. ಮುತ್ತಲೆ ದೇಶು ಅಡ್ಡಬಲ 5 ಸಾಲದ ಬೆರಿಕ್ ಬಳ್ಳದ ಇಲ್ಲಿ 2 ಸಾಲು ಎಕಡೆ ಬಂತನಮ್ಮ
ಬಿಡ್ತಾರೆ. ಬಾಲಯ್ಯ ತಿಂಗಳಾಡಿದಕ್ಕಲ್ಲ, ವೇಣೂರು ಪೆರುಬಿಡೋದಕ್ಕಲ್ಲ, ಕನ್ನಡಿ ಕಟ್ಟೆಯ ಬಾಲ್ತಿಯಾರದಕ್ಕಲ್ಲ, ಸುರತ್ ಪಾಚ್ಯ ಜನ್ಯದಕ್ಕಲ್ಲ. ಕಜೋ ಬೀಜ ಪಣ ಜೋಕುಳ ಬತ್ತು ಕುಪ್ಪಲು ಉಂತಾದ ಈಗ ಬೇಗ ಬಿಡೋಣ ಮಾತ್ರ ಬಾರಿ ಉಂಟಾರ ಆಪುಜಾಗ್ಲಿನ್ ಪಾಪ ನಿರೇಳು ಉಂತಾದೆ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ನ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆತುಲ್ಲ ಗೌಡೂರು ಬಿಡಿತು ಸರ್ ಮರಪ ಬಂಡಾರ್ನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆತುಲ್ಲ ಬರೀ ಕಡ್ಡ ಪಲವ್ಯಾಕಲ ಉಳ್ಳೇರು ಕರೆಕ್ಟೇ ಉಳ್ಳರಾ ಉಳ್ಳೇರು ಹಾ ರಡ್ಡು ಪಾಲ್ದೇರ್ಲು ಕಮಂಡು ಉಂತು ಬಣ್ಣ ಅಂತ ಸಹಕಾರ ಕೊಳ್ಳ ಜಲ್ದಿ ಬಿಡ್ಪಾಗ ನಮ್ಮ ಒಂಜಿ ಗೋಣಿ ಪುಲ್ಲಾತನ ಕಸ ಜೋಕ್ಲು ಅಲ್ಪಲ್ಲ ಪಾಪ ನಿಗುಲು ತಡ ಮಲ್ಪೊಡ್ತಿ ಬಿಡ್ಲೇವ್ರ
ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ಒಂಜಿ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡಾರ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ್ತ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರಿನ ಒಂಜಿ ನಂಬರ್ದಲ್ಲೂ 11 60 12 18. ನಾರ್ಯಗೊತ್ತು ಬೆಳೆಯೂರು ಬೀಡು ಸಂತೋಷ್ ಕುಮಾರ್ ರೈಕಲ್ನ 2 ನಂಬರ್ದಲ್ಲೂ ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾನ 2 ನಂಬರ್ದಲ್ಲೂ. ಅಣ್ಣ ಈ ಸಾಲದ ಬೇರಿಕೆ ಅಲ್ಲದ ಇಲ್ಲೇ ಸಾಲದಕ್ಕೆ ತಯಾರವಡು ಆಲಯ ತಿಂಗಳ ರೋಷನ್ ಬಾಲಪ್ಪ ಸುವರ್ಣ ರೇಗಲ ವೇಣೂರು ಪೆರುಮಳ ದಿವಂಗತ ಕಿಸ್ತುಲೋ ಬರೇಗಲ ಕನ್ನಡಗಟ್ಟೆ ಪಾಲ್ತಾರು ಅಭಿಲಾಷ್ ಶೆಟ್ಟಿಗಳ ಸುರತ್ಕಲ್ ಪಾಂಜಜನ್ನ ಯೋಗೀಶ್ ಪೂಜಾರ್ ರೇಗಲ ಐತ ಬೇರಿಕೆ ನಾಯಕ ಮಲ್ಲವಿಗೌಡ ಸಮ ಬತ್ತನಾಗಿ ಬರೋಡಣ್ಣ ಸಮ ಬತ್ತನಾಗಲೇ ನಕ್ಕರೆ ಹರಿಶೇರ್ ಓ ಹುಟ್ಟೋಡು ಪಾಲ್ಪಡಿದನು ಅಡ್ಡಪಲಾಯ್ದ ಈ ಭಾಗದಲ್ಲಿನ ಸುತ್ತೂರು ಸುರುತ್ತ ಸಾಲು ನಾರೆಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ರೈ ಬೋಳಿಯಾರ್ 2 ನಂಬರ್ದರ್ಲೆಗಳ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ 2 ನಂಬರ್ದರ್ಲೆಗ್ ಕೋಟಿ ಕರೆಕ್ಟ್ ನಾರೆಗುತ್ತಗಳು ಚೆನ್ನೈ ಕರೆಕ್ಟ್ ಬೋಳಾರ ದಕ್ಕಲು ಆಯ್ತಾ ಬೆರಿಕೆ ಬಲ್ಲುದ ಎಲ್ಲಿ ಹಾಕಲ್ ಬರೋಡು ಅನ್ನತ ಬೆರಿತ ಸಾಲ್ಗೆ ಬಲ್ಲುದ ಎಲ್ಲಿ ಹಾಕಲ್ ಬರೋಡು ಕರೆತವಲೈ ಬಲೆ ಆಲಯ ತಿಂಗಳ ರೋಷನ್ ಬಾಲಪ್ಪ ಸುವರ್ಣ ರೇಗಲ ವೇಣೂರು ಪೆರುಮಳ ದಿವಂಗತ ಕಿಸ್ತುಲೋ ಬರೇಗಲ ಬರೋಡು ಕರೆತ ಉಲಾಯ್ ಬರೋಡಣ್ಣ ಇರ್ಲೆ ಐತೆ ಬರೀ ಕನ್ನಡಗಟ್ಟೆ ಪಾಲ್ತಾರ ಅಭಿಲಾಷ್ ಶೆಟ್ಟಿಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ಲ ಐತೆ ಬರೀ ಅಕಡೆ ಸಮಾಸಂಬಾತ್ರ ನಾಯರ್ದ ಮಲ್ಲ ವಿಭಾಗದ ಇರ್ತೈತೆ ಮಣ್ಣಕ್ಕೆ ಗಮನಿಸಲಿ ಕಕ್ಕೆ ಪದ ಪೆಂಗಾಲು ಬಾಬು ತಂಜಪ್ಪ ಗೌಡರಿಗಳ ಏನ್ ಮಾಡ್ರು ಐತೆ ಗಿಡಲ್ಲ ಎರ್ಲೇನ್ ಪತವನಿಗೆಲ್ಲ ತಯಾರಾದಿಪ್ಪೋಡು ತಡಮಲ್ಪರ ಬಲ್ಲಿ ಜೋಕುಲು ಒರಿದನ ಶುರು ಮಾಡ್ತಿರತ್ತ ಒರಿನೊಂತೆ ಕಸ ಇಲ್ಲ ಬರೀ ಕೋಡದ ದಿನೊಟ್ಟು ಕನಪಲಾಯ್ದ ಈ ಬಾಗುಡು ಕಡಂದಲ ಗರಡಿ ಮನೆ ಕೊಡಂಗೆ ಸುಂದರ ಪೂಜಾರ್ ನೆರಳಿತ್ತ ಅಂದೆ ಮರ್ಯಾದ ಫಿರಾಕದ ಪುದಾರ್ ಒರಿ ಯಜಮಾನ್ರು ಒರಿ ಇಷ್ಟವಂತೆ ಅದು ಸರಳ ಸಜ್ಜನಿಕೆದ ವ್ಯಕ್ತಿ ಆದ ಕಮಲ ಕೊಟ್ಟು ಪಾಲ್ಪಡುವಂತಾರೆ ಅಂಚನ ಭಾರ್ಯಾತಿ ಜನ ಯಜಮಾನಗಳು ಅದಗದ ಕಾಲುಡು ಅಡ್ಡಪಲಾಯ್ದ ವಿಭಾಗುಡು ಕನಪಲಾಯ್ದ ವಿಭಾಗೋಡು ನಮ್ಮ ತೂವರ ತಿಕ್ಕಿದ ನಗಲ ನೆಲ್ಲಿಕಾರ ಕುಂಟಡ್ಕ ಜಿನ್ರಾಜ್ ಶೆಟ್ರಿಪ್ಪು ಮರ್ದಾಲ ಗಿರ್ತಿಲ ದೇವ್ ಪೂಜಾರರು ಸತಾಯಿಸಿ ಗುರುಪುರ ಕೆದು ಬರಿ ಗುರುವಪ್ಪ ಪೂಜಾರ್ಲಿಪ್ಪು ಎಳತ್ತೂರು ಪಡುಮನೆ ಶೀನ ಶೆಟ್ರಿಪ್ಪು ಇಂಚಿನಕಲ ಮಾತ ಅಡ್ಡಪಲಾಯ್ ಕನಪಲಾಯ್ದ ವಿಭಾಗುಡು ಇರ್ಲಿನ ಕಟ್ಟದು ಪೊರ್ತುಗು ಸರಿಯಾದ ಕರೆಕ್ ಬತ್ತದ ಪೊರ್ತುಗು ಸರಿಯಾದ ಪೊರ್ಲುಡು ಜಾತದ ಸ್ಪರ್ಧೆ ಮಾಡ್ತಾನಕಲ್ ಬಳ್ಳಿ ದಡ್ಡ ಮಾಧವ್ ಶೆಟ್ರು ಅಡ್ಡಪಲಾದ ಬೇಗಡ ಅವಯತ ಇರಲು ಮಸ್ತ್ ನಲ್ಲ 10-15 ಜೊತೆ ಇರಲಿಲ್ಲ ದುಮ್ಮದ ರತ್ನವರ ಬಜ್ಜೈನೇರು ಇದು ಮಕ್ಕಳ ಅಕಲುಳ್ಳೇರು ಜೈನರು ಪೆರಿಂಜ ಮದ ಕಡೆ ಹರಿಭಟ್ರು ಎಕ್ಕೂರು ಹರಿದಾಸ್ ಚೌಟೇರ್ ನಗಲು ಚೋಳಾರ ಬೆಟ್ಟು ನೆಲ್ಲಿಕಾರ್ ಚೋಳಾರ ಬೆಟ್ಟು ಹೊಸ ಬೈಲ ಅಪ್ಪೆ ಬರ್ಬುಲು ಮರ್ದಾಲ ಗಿರ್ತಿರದಾರು ಸ್ವತಃ ಆರೆ ಸುಧಕಾರ್ ಕೂಕ್ರ ಪೂಜಾರರು ಅಂಜಮ್ಮ ಜಂತೋಡಿ ಗೊತ್ತು ಮಾತ ಅಡ್ಡಫಲ ಇದಾಕಲು ದುಮ್ಮದಾಕಲು ನಿಡ್ಪಳ್ಳಿ ಜೀವಂದರ ಅರಿಗೇರು ಪಲ್ಲು ಇಂಚ ದುಮ್ಮದಾಕಲ್ಲ ನಂಗೆ ನೆನಪು ಸುರತ್ಕಲ್ ಕೃಷ್ಣಯ್ಯ ಪೂಜಾರ್ ಸುರತ್ಕಲ್ ಸರ್ವೋತ್ತಮ ಮಾಧವ ಪ್ರಭುಕುಲು ಮಸ್ತ್ ಅದಾಗ 14 ಜೊತೆ ಇರ್ಲೇನಕ್ಲು ಇನಿ ವಿಷಯದಾದ ಗೊತ್ತು 5 ಜೊತೆ 7 ಜೊತೆಗೆ ಅಡ್ಡಫಲ ಇದ್ದಿರ್ಲು
ಕಮ್ಮಿ ಆತಂಡು ಹ್ಮ್ ಓಟಗಾರನಗಳ ಸಂಖ್ಯೆ ಈ ಭಾಗೋಡು ಕಮ್ಮಿ ಆತಂಡು ಬೈಂದೂರು ಬಡ್ಕಳದ ಭಾಗೋಡು ಹೆಚ್ಚಾತಂಡು ಹ್ಮ್ ಅಕ್ಕಳು ಮಾತ ಇಂಚು ಬತ್ತದ ಮಾತ ಇತ್ತರೈಟ್ ನಮಕೊಂದು ಅಡ್ಡಬಲ ಕನಪಲ ಇರ್ಲಿ ತಿಕ್ಕುವಿರ್ಲಿ ಈ ಭಾಗೋಡು ಪೊಸತ್ತಾದ ತಾಯರಪ್ಪನ ಹಲೋ ಓಟಗಾರನಗಳ ಸಂಖ್ಯೆ ಕಮ್ಮಿ ಆತಂಡು ಓ ಅಲ್ಲಿಪಾದೆ ಅಪ್ಪಣ್ಣನ ಪೊಪ್ಪ ಮಿಂಗೇಲಿ ಸೇನೇರು ಪಲಾಯ್ಡು ಉಂತೆದಿಯೇರಾ ಅಂದು ಅವಿತ ಪನಿಯರ ಉಂಡು ಊರು ಮಿಂಗಿಲ್ ಸೇನೇರು ಅರ್ನ ಪುದಾರ್ಡ್ ಕರಿನ ವರ್ಷ ಇರ್ಲಿತ್ತ ಬಂಟ್ವಾಳದ ಕಮಲಾಡು ಅಡ್ಡಫಲ ಅದಕ್ಕೆ ಪುದರ್ ಪಂಡ್ರ ಹೊಂಡ ಓಯ್ ಮಕ್ಕಳು ಸ್ವಲ್ಪ ವೇಗವಾಗಿ ಹೋಗ್ಬೇಕು ಸ್ವಲ್ಪ ಅಲ್ಲ ಒಳ್ಳೆ ಕೆಲಸ ಮಾಡಿದ್ರು ಅವರು ಇನ್ನು ನಿಮ್ಮ ಕೆಲಸಕ್ಕೆಲ್ಲ ಮೆಚ್ಚುಗೆ ವ್ಯಕ್ತಪಡಿಸೋರು ಇಲ್ಲಿ ಬಲೆ ಗಂತ ಬಲೆ ಬಣ್ಣ ಕಾಪಣ ಸರಿ ಆಪಣ ಆಗ್ಲಿ ಪೊಪ್ಪೇರು ಹಾ ಯುವಕರು ಹೋದ ಆತು ನನಗೆ ಎರ್ಲಿನ ಸರಿ ಮಲ್ಪಲೆ ರವೀಂದ್ರಣ್ಣ ಓ ಇಂಕಲ್ನ ಮುಲ್ಪದ ಮಾತ ಸುಧನ್ ನಾಯಕನದ ಅಭಿಪ್ರಾಯ ಇಂಚ ಬಂಡ ಹಾ ವ್ಯವಸ್ಥಾಪದ ನಮ್ಮ ಚಂದ್ರಾಸನ್ನೆ ಸೇರ್ದು ಹಾ ಮಾತ ಒಂತ ಜನ ಬತ್ತು ಮೂರು ಬುಡುಪುನ ತೊಡಕ್ಲಿ ಧೈರ್ಯ ಜಾಸ್ತಿ ಆಪುಣಿಗೆ ಓ ಖಂಡಿತ ಎಡ್ಡೆ ವಿಷಯ ಕಂಬ್ಳಂತ ಬೇಗ ಮುಯ್ಪುನಂಜಿ ರಕ್ಷಣೆ ಬರೋಡು ನಾಡ ಅಂಚೆ ಅಂತ ಮಲ್ತನ ಎಡ್ಡೆ ಅನ್ ಮುಕ್ಲ ಅಭಿಪ್ರಾಯ ಒಂಜಿ ರಡ್ಡು ಕಂಬಳೋಡ ಆ ರೀತಿಯ ಪ್ರಯೋಗ ಮಾಡ್ತಾನೆ ಕಂಬಳ ಪೊರ್ತು ಸರಿಯಾದ ಮುಗಿದನು ಓಮಂಜೂರು ಲಂಚನೆ ಜಪ್ಪಿನ ಮಗೋಡ್ಲ ಕಂಬಳಡು ಬುಡೊಂದುಲ್ಲೇರೆ ಮತ್ತ ಅಲ್ಪ ಬತ್ತ ಉಂತೊಡಾಕ್ಲ ಮತ್ತ ಉಂತುದು ಕಂತಿರು ಬುಡುಪ ಬುಡುಪ ಅವು ಅವು ಬುಡುಪ ನಾರ್ಯಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ರೈಬೋಳಿಯರ್ 2 ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ಲು ಚೆನ್ನೈ ಕರೆಕ್ಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರ 2 ನಂಬರ್ದಲ್ಲ
ಪಲಾಯ್ದ ಒತ್ತದ ಬೆರಿಕ್ ಬಲ್ಲದ ಎಲ್ಲಿರ್ಲು ತಯಾರಾಡು ಗೇಟ್ದಲ್ಲಿ ಇರಲು ತೋಜೇರ್ನಲ್ಲ ಬಲ್ಲದ ಎಲ್ಲಿರ್ಲು ಎನ್ನ ಗಮನವು ನನ್ನದು ಸಾಲದಕ್ಲು ಗೇಟ್ದಲ್ಲಿ ಬಲ್ಲಣ್ಣ ಒಂಜಿ 2 ಗಂಟೆ ಅಲ್ಲ ಕಂಬಳ ಮುಗಿಪ್ಲಿಗೆ ಮಲ್ಪೆ ದಯದಿ ಇರ್ದು ಕೋಟಿ ಬಿಡಿಯೋರೆ ನಾರೆಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ಬೋಳಾರ್ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ ಬೋಳಾರ್ ತ್ರಿಶಾಲ್ ಕೆ ಪೂಜಾರ 2 ನಂಬರ್ದಲ್ಲೂ 12:22 12:37 ನನ್ನ ಬಲ್ಲದ ಎಲ್ಲ ಸಾಲದಾಗ ಬೆಲೆ ಹಲೋ ಓ ಒಂಜಿ ಒತ್ತೇ ಇರಲು ಬರ್ಪೇರ ಅಡ್ಡ ಫಲ ಇದಕ್ಲವೇ ಹೌ ಐದು ಜಾತಿಯರ್ಲು ಅಡ್ಡಪಲ ಇದ್ದ ವಿಭಾಗಡು ಭಾಗವಹಿಸಿರ್ತೀರಿ 4 ಜಾತಿಯರ್ಲು ಕುಟ್ಟುಡುಲೇರಿ ಸೆಮಿಫೈನಲ್ದ ಕರಣಿರ್ಣಯ ಮಲ್ಪರೆ ಅಡ್ಡಪಲ ಐದು ವಿಭಾಗದ ಇರ್ಲಿನ ಜಮಾಂಡಗಳು ಬರೋಡನ್ನ ಪುತ್ತೂರು ಸರವರ ಹವಿಸ್ ಹರೀಶ್ ಅಂತೀರಿ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ಬೊಕ್ಕರ 2 ನಂಬರ್ ದೇರ್ಲನ್ನು ಪಡೆದು ಬೋಳರ ದಾಖಲು ನಾರ್ಯಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ರೈ ಬೋಳಿಯರ್ನ 1 ನಂಬರ್ ದೇರ್ಲ ಪರವಾದ ನಾರ್ಯಗುತ್ತು ದಗಲು ಅಡ್ಡಪಲಾದ ವಿಭಾಗದ 4 ಜೊತೆ ಇರ್ಲಿನ ಮೂಜಿ ಯಜಮಾನರಂಗಳು ಬರೋಡು ನಿಖಿಲ್ ಗೊತ್ತಾಗಿಡ್ಪಣಾಗ್ಲಾತ ಪುತ್ತೂರು ಸರೋವರ ಹವೇಶ್ ಹರೀಶ್ ಶಾಂತಿಯನ್ನ ಅಡ್ಡಪಲದ ಒತ್ತೇಲಿ ಬಿಡ್ಪೇರಿದ್ದೆ ಅನ್ನೆತ್ತವರಿಗೆ ಬಲ್ಲ ಸಾಲದಕ್ಕೆ ಬಲೆ ಬಾಲಯ್ಯ ತಿಂಗಳಲ್ಲಿ ರೋಷನ್ ಬಾಲಪ್ಪ ಸುವರ್ಣರಿಗಳ ವೇಣೂರು ಪರಿಮಳ ದಿವಂಗತ ಕಿಸ್ತುಲ ಬೇರೆಗಳ ಐತ ಬೇರೆ ಕನ್ನಡಗಟ್ಟೆ ಪಾಲ್ತವ್ರು ಅಭಿಲಾಷ್ ಶೆಟ್ಟಿಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿಗಳ ಐತ ಬೇರಿಕೆ ನಾಯರ್ದ ಮಲ್ಲ ವಿಭಾಗಗಳು ಸಮ ಕಕ್ಕೆಬದ ಪರಿಂಗಾಲ್ ಬಾಬು ತನ್ಯಪ್ಪ ಗೌಡರಿಗಳ ಏರ್ಮಾಳ್ ರೋಹಿತ್ ಹೆಗ್ಡೆನ್ನಿರಲ್ಲ ಅಲ್ಲದೆ ಎಲ್ಲಿಯ ವಿಭಾಗಗಳು 2 ಸಾಲದ ಬೇರಿಕೆ ಸಮ ನಾಯರ್ದ ಮಲ್ಲ ವಿಭಾಗದ ತಯಾರಾದಿಪ್ಪೋಡು ಮತ್ತೆ ಅಂದಿ ಕೋಟಿ ಕರೆಕ್ಟ್ ವೇಣೂರು ಪೆರ್ಮಳ ದಿವಂಗತ ಕಿಸ್ತುಲೋ ಬೆರ್ರೆಲು ಚೆನ್ನೈ ಕರೆಕ್ಟ್ ಬಾಲಯ್ಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣನೆಲ್ಲ ಇತ್ತ ಬಿರಿತ ಸಾಲ ಕನ್ನಡ ಕಟ್ಟೆ ಪಾಲ್ತರ ಅಭಿಲೇಶ್ ಶೆಟ್ರಿಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿ ಐತ ಬೆರಿಕೆ 80 ಬಡಗಬಿಟ್ಟು ಕಲ್ಲ ಸಮಸಮತ್ನಾಗಲ ಅಂದೆ ಸಮ ಬೆರಿಕೆ ಮಾತ್ರ
ಓಡ್ತೇರಿ ಪುತ್ತೂರು ಸರೋವರ ಹರೀಶ ಹರೀಶ್ ಶಾಂತಿಯನ್ನ ಅಡ್ಡ ಫಲದ ಒತ್ತೇರ್ಲು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯನ್ನ ಅಡ್ಡಪಲಾಯ್ದ ಒತ್ತೇ ಇರಲು ಪುತ್ತೂರು ಸರೋವರ ಬಲೆ ಹೊಲದಲ್ಲಿ ಗಂತ ಬಲೆ ಬಾಲಯ್ಯ ತಿಂಗಳಡೆ ರೋಷನ್ ಬಾಳಪ್ಪ ಸುವರ್ಣರಲ್ಲೂ ಚೆನ್ನೈ ಕ್ಯಾರೆಟ್ ಕೋಟಿ ಕ್ಯಾರೆಟ್ ವೇಣೂರು ಪೆರುಮಳ ದಿವಂಗತ ಕಿಸ್ತುಲೋ ಬೆರ್ನೇರ್ಲು ವಾ ದಾರಿ ಬಂದ್ರೆ ಇದು ಪಾತ್ರ ನಿತ್ತಾರನ್ನವಲ್ಲ ತಾ ವ್ಯವಹಾರ ಸುಮಾರು ಇಪ್ಪಣಪ್ಪ ಅಂದ ಹಾ ನಮಸ್ಕಾರ ಬಾಲಯ್ಯ ತಿಂಗಳಡೆ ರೋಷನ್ ಬಾಲಪ್ಪ ಸುವರ್ಣರಲ್ಲೂ ಚೆನ್ನೈ ಕ್ಯಾರೆಟ್ ಕೋಟಿ ಕ್ಯಾರೆಟ್ ವೇಣೂರು ಪೆರುಮಳ ದಿವಂಗತ ಕಿಸ್ತುಲೋ ಬೆರ್ನೇರ್ಲು ನೆತ್ತಬೇರಿ ಕನ್ನಡಗೆಟ್ಟೆ ಪಾಲ್ತಾರ ಅಭಿಲಾಷ್ ಶೆಟ್ಟರ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ಲ ನೆತ್ತಬೇರಿಗೆ ನಾಯಕ ಮಲ್ಲ ವಿಭಾಗಗಳು ಸಮಬತ್ತನಕ್ಕೆ ತಯಾರವಡನ್ನ ನಾನು ಮಾತಾಡ್ಲೆ వాళ్ళు పగడ దాతండి ಹಾ ನಾನು ಗಂತలు ಕಾಣ್ತಾನು ಬಡ್ಪುನ ಹಾ ಬೆರಿತ ಸಾಲಗಳು ಬರಡು ಸುರತ್ಕಲ್ ಪಾಂಚಜನ್ಯ ದಾಖಲು ಅನ್ನ ಸುರತ್ಕಲ್ ಪಾಂಚಜನ್ಯ ದಾಖಲು ಬಲೆ ಕರೆತ ಬಲೆ ಬೆಲೆ అయితే ಬೆರಿಗೆ ನಾಯರ್ ತಮಲ್ಲ ವಿಭಾಗ ಸಮಸಂಬತ್ತನಾಗಲು ಬಲೆ ಸರಿ ಮಾಡ್ಕೊಡು ಬಾಲಯ್ಯ ತಿಂಗಳ ಚೆನ್ನೈ ಕೆರೆ ಕೋಟಿ ಕೆರೆ ವೇಣೂರು ಅಣ್ಣ ಈ ಸಾಲ ಬೇರೆ ಕನ್ನಡಗಟ್ಟೆ ಪಾಲ್ತೇವ್ರು ಅಭಿಲಾಷ್ ಶೆಟ್ಟರ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ಲ ಕನ್ನಡಗಟ್ಟೆ ದಾಖಲು ಉಳ್ಳೇರು ಸುರತ್ಕಲ್ ಪಾಂಚಜನ್ಯ ದಾಖಲು ಬರಡು అయితే ಬೇರೆ ನಾಯರ್ ಮಲ್ಲ ವಿಭಾಗ ಸಮಸಂಬತ್ತಾಂಗ ಬರಡು అన్న సమసమైన బలై చక్కబద పెరిగాలో బాబు తనేప్పగౌడ్రినర్ల ఎర్మాల్ రోహిత్ ఎగ్డిర్నర్లో అన్న నికులు తయారత్ బలై బలే బలై అయితే ಬೆರಕೆ ಬಲುದೆಲೆ ಸಾಲಕಲು 80 ಬಡಗೆ ಬೆಟ್ಟು ಕಲ್ಲಪಾಪು ಬಿ ಬೆಳವಾಯಿ ಪೆರಡಿ ಪುತಿಗೊತ್ತಿಯೇ ಮೋಡಬಿದ್ರೆ ಹೊಸಬಟ್ಟೇರಿ ಮಾರು ಬರ್ಕೆ ಬೆಳವಾಯಿ ಪೆರಡಿ ಪುತಿಗೊತ್ತು ಬಿ
புடுறானே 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 ரெண்டு பால் இருக்கு புடுறானே புடுறானே బాలయ్య తింగలాడి రోషన్ బాలప్ప సువర్ణ నిర్ణయాలు చెన్నై కరెక్ట్ వేణురు పెరుమడ దివంగత కిస్తులో బెర్నర్లు కోటి కరెక్ట్ అక్కడ ఉంతలే ఉంతలే నడపవచ్చు ఉంతలే నడపవచ్చు ఉంతలే ఉంతలే అడిగి రెండు బాల్దకులు ఉంతలే తుక బుడ్రబుడ్రనే ఉంతలే ఉంతలే అడిగి ఉంతలే వారి ఎదురు పతం పోర్చి ఉంతలే అడిగి కల్లేరు దిలీప్ ಈ ಸಾಲಿಗೆ ಬರ್ಚತ್ತಾರ ಈ ಸಾಲ್ಗತ್ತು నేను ಬುಡ್ಪಲೆ ಬರ್ತಾರೆ బాలయ్య తింగళాడి రోషన్ బాలప్ప సువర్ణర్నెల్లు చెన్నై కరెక్ట్ వేణూరు పెరుముడ దివంగత కిస్తులో బెర్నెల్లదేర్లు కోటి కరెక్ట్ ಚೆನ್ನಯ ಕರೆತ ಚೆನ್ನಯ ಕರೆತ ಚೆನ್ನಯ ಕರೆತ ಬಾಲಯ್ಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರ್ನೆಲ್ಲು 12:33 12:55 ಕನ್ನಡಗಟ್ಟೆ ಪಾಲ್ತಿಯಾರ್ ಅಭಿಲಾಷ್ ಶೆಟ್ಟಿನರ್ಲು ಚೆನ್ನೈ ಕರೆಕ್ಟ್ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರನರ್ಲು ಕೋಟಿ ಕರೆಕ್ಟ್ ಅಣ್ಣ ಸಮಸಮಾನ ಬರೋಣ ಕಕ್ಕದ ಪೆರಂಗಾಲ್ ಬರ್ತಾರೆ ಇರ್ಮಾಲ್ ಬರೋಣ ಇರ್ಮಾಲ್ ರೋಹಿತ್ ಹೆಗ್ಡೆರ್ನರ್ಲು ನೆನಕಲು ಬರಡು ಪೆರಂಗಾಲ್ ಲೇರು ಇರ್ಮಾಲ್ ಕೂಡಲೇ ಬರಡು ಅಂಜನೆ ಬಲದಲ್ಲಿ ಒರಿಜಿನ ಸಾಲದಕ್ಕಲು ಬರಡು 80 ಬಡಗಬೆಟ್ಟು ಕಲ್ಲಪಾಪು ಬಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಿಯೇ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬಿ ಆಯ್ತು ಬರೇಕ ಬಲದ ಮಲ್ಲ ಸಾಲ ಬಲದ ಮಲ್ಲ ಸಾಲದಕ್ಕಲು ತಯಾರಾವಡು ಮತ್ತೆ ರಾಯರ್ ಮಾಡ್ದಕ್ಕಲು ಒಳ್ಳೆರು ಒಳ್ಳೆರು ಅಣ್ಣ ಇರ್ಮಾಲ್ ತಗೊಳ್ ಬಲೆ ಇರ್ಮಾಲ್ ರೋಹಿತ್ ಹೆಗ್ಡೆ ಅನ್ನರ್ಲು ಅಣ್ಣ ಬಲೆ ನಿಕ್ಕಲು ಬಲೆ ಮತ್ತೆ ಜರ ಓ ಮತ್ತೆ ಜರ ಕರೆಕ್ ಪೆರಂಗಾಲ್ ತಗೊಳ್ ಲೇರು ಇರ್ಮಾಲ್ ತಗೊಳ್ ಕೂಡಲೇ ಬರಡು
ஹலோ ஓ நேற்று பெருக்கேறின சாலை సమసమైనట్లు அந்த பத்தர கணக்கு పెరంగాల దగ్గర లేరు ఒక అట్లా ఎత్తానులే అన్న ఎరమాల దగ్గర అన్న బరోడ్ నికలు ఎక్కడ ఒకళ్ళు ఎత్తవంత సమాసమైనట్లు కూడలే తయారది బరోడు ఉంది ఎక్కడ పెరంగాల దగ్గర బత్త తయారు లేరు అయితే బెరిత సాల్ అయితే బరికి బల వేలే సాల్ దగ్గర ಎಂಬತ್ತು ಬಡಗಬಿಟ್ಟು ಬಿ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಹೊತ್ತು ಎ ಮೂಡಬಿದ್ರೆ ಹೊಸಬಟ್ಟೇರಿ ಮಾರು ಬರ್ಕೆ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಹೊತ್ತು ಬಿ అయితే ಬರೀಕ ಬಲದ ಮಲ್ಲ ಸಾಲೆ ಒಂದು ಸಾಲ್ ಬಿಡಿಯಾರ ಓ ಕನ್ನಡಗಟ್ಟ ಪಾಲ್ಚಾರ್ಲ ಸುರತ್ಕಲ್ ಪಂಚಜನ್ಯ ಇದ್ದ ಅದು ಕರೆಕ್ಟ್ ಉಲ್ಲ ಇರ್ತೈತೆ ಇಲ್ಲ ಹಾ ಅಣ್ಣ ಎರ್ಮಾಳ್ ತಗೊಳ್ ಬರ್ತಾರ ಎರ್ಮಾಳ್ ಅಣ್ಣ ಬಲೆ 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 ತಡ ಮಾಡ್ಕೊಡ್ತೀವಿ ಬಲೆ ನೆತ್ತ ಬೇರೆ ನಿಗ್ಲಿಕ್ಕೆ ಸಾಲು ಹಲೋ ಓ ಬೋ ಬರ್ತಾರಾ ಅಣ್ಣ ಎರ್ಮಾಳ್ ತಗೊಳ್ ಬರೋಡು ಎರ್ಮಾಳ್ ರೋಹಿತ್ ಟೆಕ್ಡರ್ ನೆರ್ಲು ಅಣ್ಣ ಕೂಡ್ಲೆ ಬಲೆ ಎರ್ಮಾಳ್ ರೋಹಿತ್ ಟೆಕ್ಡರ್ನರ್ಲು ಅಣ್ಣ ದಯದಿದೆ ಉಳ್ಳೇರು ಬಲೆ ಹಲೋ ಓ ಉಳ್ಳೇರು ಬರುವೇರು ಒಂಜಿ ಕಂಬಳದ ವ್ಯವಸ್ಥಾಪಕರು ಅದೇ ಗೊತ್ತಿದ್ದ ಈತೆ ಬರ್ತಕೊಂಡು ಈತ ಬರ್ತಗ ಬುಡ್ದ ಉಳ್ಳೇರು ಅರಿನ ಕಂಬಳನೇ ಮಲ್ಪಾಯಿನಾರು ಹಾ ಹಲೋ ಓ ಬೋ ಅಡ್ಡಪಲ ಇದ್ದಾರೆ ಸೆಮಿಫೈನಲ್ ಸಾಲ ಎಂಚಾ ಪುತ್ತೂರು ಸರೋವರ ಹವೀಶ ಹರೀಶ್ ಶಾಂತಿಯರ್ನ ಇರ್ಲಿಲ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಎರಡರ ನಂಬರ್ ಇರ್ಲಿಲ್ಲ ಹಾ ಚೆನ್ನೈಕರೆ ಪುತ್ತೂರು ಸರೋವರದಾಗಲೇ ಕೋಟಿಕರೆ ಬೋಳಾರ ಬೀಗ್ ಹಾ ನಾರ್ಯಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ರಾಯ್ ಬೋಳ್ಯಾರಿನ ಒಂದನೇ ನಂಬರ್ ಇರ್ಲಿಲ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಒಂದನೇ ನಂಬರ್ ಇರ್ಲಿಲ್ಲ ಹಾ ಚೆನ್ನೈಕರ ನಾರ್ಯಗುತ್ತು ಏಗೆ ಕೋಟಿಕರೆ ಬೋಳಾರ ಏಗೆ ಹಾ ಹಲೋ ಪಲ್ಲೆ ಮತ್ತೆ ಡೇಟ್ ಒಂಜಿ ಪಾಲದಕ್ಕೂ ಅಡ್ಡಬಲ ಇದಕ್ಕೂ ಕಡೆ ಹೊತ್ತೆ ಗಿಡ ಒಂದ್ ನಕ್ಲಿತ್ತ ಬರ್ತೇವೆ ಹಾ ಬರ್ತೇನೆ ನಕ್ಲಿ ಒಂದು ಗಿಡ ಅವಕಾಶ ಬರ್ತಾರೆ ಸಾಲ್ವಲ್ಲೇ ಕನ್ನಡಗಟ್ಟೆ ಪಾಲ್ತಿಯರ್ದಕ್ಕಲ್ಲ ಸುರತ್ಕಲ್ ಪಾಂಚಜನ್ಯದಕ್ಕಲ್ಲ ಕನ್ನಡಕಟ್ಟೆ ಪಾಲ್ತಿಯರ್ದಕ್ಕೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯದಕ್ಕಲು ಚೆನ್ನೈ ಕರೆತ್ತ ಕನ್ನಡಕಟ್ಟೆ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟರ್ನೇರ್ಲು ಕನ್ನಡಕಟ್ಟೆ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟರ್ನೇರ್ಲು 12-14-12-39 ಕಕ್ಕೆಬದ ಪೆರಂಗಾಲ ಬಾಬು ತನಿಯಪ್ಪಗೌಡ್ರ ನೆರಳು ಕೋಟಿ ಕರೆಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ ನೆರಳು ಚೆನ್ನೈ ಕರೆಟ್ ಹೊರ ಸಮಾಸಮಬತ್ತದ ಪಿರವರ ಸ್ಪರ್ಧೆಡುಳರು ಕೋಟಿಕರೆ ಕಕ್ಕೆಬದ ಪೆರಂಗಾಲ ಬಾಬು ತನಿಯಪ್ಪಗೌಡ್ರಿಗೆ ಚೆನ್ನೈ ಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ ನೆರಳಿಗೆ ಬರೀ ಬಲದಲ್ಲಿ ಸಾಲಗಳು 80 ಬಡಗಬೆಟ್ಟು ಕಲ್ಲಪ್ಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದಲ್ಲಗಳ ಬೆಳವಾಯಿ ಪೆರೋಡಿ ಪತಿಗೆ ಹೋಗುತ್ತೆ ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಗಳ ಮೂಡಬಿದ್ರೆ ಹೊಸಬೆಟ್ಟೇರಿ ಮಾರು ಬರ್ಕೆ ಚಂದ್ರಹಾಸ್ ಚೇತನ್ ಸಾಧು ಸುನಿಲ್ ನಿರ್ಲಗಳ ಬೆಳವಾಯಿ ಪೆರೋಡಿ ಪತಿಗೆ ಹೋಗುತ್ತೆ ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಗಳ ಅಣ್ಣ ಬಲದಲ್ಲಿ ಸಾಲಗಳು ಕೂಡ್ಲೆ ತಯಾರದ ಬಲ ಐತ ಬರೀಕ ಬಲದ ಮಲ ಸಾಲಣ ಬಲದ ಮಲ ಸಾಲದಕ್ಕಲು ತಯಾರಿಪಡು ಪುಣಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ 1ನೇ ನಂಬರ್ದಲ್ಲಗಳ ಕೊಳಕಿರ್ಬತ್ತೂರು ಭಾಸ್ಕರ ಸುಬ್ಬಾಯಿ ಕೋಟಿಗಾಂಡ್ರನ 1ನೇ ನಂಬರ್ದಲ್ಲಗಳ
ನಂದಲಕ್ಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದಲ್ಲಗಲ ನಂದಲಕ್ಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಲ್ಲಗಲ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿಗಾಂಡ್ರನ 2 ನಂಬರ್ದಲ್ಲಗಲ ಪುಣಚ ಬೈಲುಗುತ್ತು ಕಿಯರ ರಂಜಿತ್ ರೈಕಲ್ನ 2 ನಂಬರ್ದಲ್ಲಗಲ ನಂದಲಕ್ಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಲ್ಲಗಲ ಕುಳರ್ಪಯ್ಯಲು PR ಶೆಟ್ರಗಲ ಬಲ್ಲುದ ಇಲ್ಲಿ 2 ಸಾಲದ ಬೇರೆ ಬಲ್ಲದ ಮಲ್ಲನ ಸಾಲು ಬಲ್ಲದ ಮಲ್ಲನ ಸಾಲದ ತಯಾರಿ ಕೊಡು ಓ ಸಮ ಸಮ ತಗೊಳ್ತಾರೆ ಅವಲ್ಲೇ ಅನ್ನಂದು చెన్నై కరెక్ట్ ఎర్మాల్ రోహిత్ హెగ్డేర్నర్లు కోటి కరెక్ట్ కక్కపదవ పెరంగాలు బాబు తనియప్ప గౌడర్నర్లు వర సమాసమబద్ద రడనే ಸ್ಪರ್ಧೆಡು ಉಳ್ಳೇರು ಕಕ್ಕಪದವ ಪೆರಂಗಾಲದಕ್ಕುಲ್ಲ ಎರ್ಮಾಳದಕ್ಕುಲ್ಲ ಅಣ್ಣ 80 ಬಡಗ ಬೆಟ್ಟು ಕಲ್ಲ ಪಾಪ ತಕ್ಕಲ ಬೆಳವಾಯಿ ಪೆರೋಡಿ ಬೆತ್ತಗೋತಿಯೇ ಅಣ್ಣ ಬರೋಡ್ ನಿಕಲವು ನೆತ್ತ ಬರೇಕ್ ನಿಕಲಕ್ಕೆ ಸಾಲು ಕೂಡ್ಲೆ ಬಲೆ ಅಜ್ಜಿತಾರೆ ನಾಯರ್ ಬಗರೀರ ಸಂದರ್ಭ ನಾಯರ್ ಬಗರೀರ ಸಂದರ್ಭ ಅಪ್ನಾಂತ ತಡ ಎಕಡೆ ಆತನು ಕೂಡ್ಲೆ ಬುಡೋಡಿತ್ತೆ ಸುದರ್ಶನ್ ನಾಯ್ಕರ್ ಈ ತಾರೀಕು ಬೋಡೋರ ಇಜ್ಜಾರಪ್ಪ ಸ್ವಲ್ಪ ತೋಜ್ಜಿರು ಅದು ಇಜ್ಜಾರ ಒಂದು ಸುಧನ್ನೆ ಬೋಡು ನಿರಂಜನ್ ರೈಕಲೆ ತೇಜ್ ನಿರಂಜನ್ ರೈಕಲ್ನ ಸೊರಕೇಂಡು ಇತ್ತೆ ಪುತ್ತೂರ್ದ ಕಂಬಳಡು ನನ್ನ ಮಿತ್ತದ ದುಂಬದ ವರ್ಷೋಡು ಒಂಜಿ ವ್ಯವಸ್ಥೆ ಅವಡು ಎಂಚ ಅಂದ್ಪಂಡ ಮಹಿಳೆಯರಿಗೆ ಪುರುಷರಿಗೆ ಮತ್ತು ಆಣತಿ ಒಂಜಿ ಫ್ಯಾಮಿಲಿ ಮೆಂಬರ್ಸ್ ಕುಟುಂಬದಾಗಲಿ ಕುಳ್ಳು ತೇವಂಡ ಇಲ್ಲಡ್ದು ಕಣನೆ ಬಿಡಿದ ಜೋಕು ಮತ್ತು ಒಟ್ಟು ಬರ್ಪೇರು ನಮ್ಮನ ಕ್ರಮ ಪ್ರಕಾರ ಆಂಡಿ ಉಕ್ಕುಳ್ನಾಗ ಪುಂಡ್ಯ ಕುಳ್ಳರ ಇಜ್ಜಿಯಿಂದ ಮಲ್ಪುವತೆ ನಮ್ಮಲ್ಲಿ ಕೂಡ ಆಂಡ ಆ ಹೋಟೆಲ್ ಗೊಂಡಲ ಹವಾನಿಯಂತ್ರಿತ ಮಾತ್ರ ಫ್ಯಾಮಿಲಿ ರೂಮ್ ಒಂದೊಂಜಿ ಪುಡ ಹಲೋ ಹಲೋ ಉಡುಪೇರ ಉಡುಪುಜೇರು ಹಾ ఒకరు సమ బతనగలితే అందు ఎక్కడు వచ్చే 1/4 గంట సమయాల అతడు అందు గుడియేర్నే అందు కూడా ముక్కలు సమ బతదేరు ತುಲೆ ಅದ್ರ ಸೆಟ್ರೇಡ ಯಾನ್ ಫೋನ್ ಮಲ್ತ ಕೇಳ ವಾ ಕಾರಣಗಳ ಎರ್ಲೇನ ಪಿರ ಮಲ್ಪೆರಜ್ಜಿ ರಡ್ಡು ಪಾಲ್ದಕ್ಕಲ್ಲ ಏನು ಅಂತ ಅದುಕೋಡು ತುಲೆ ಮೂಲು ಸಮಸ್ಯೆ ಮಲ್ಪೊಡ್ಜಿದ್ದು ಪಣಗುಲೆ ನಿನ್ನ ಪಂಡದವಾಡು ಮುಲ್ಪ ಎಂಕಲ ಒಂಜಿ ವಯ್ಯಾಗ ತುಂಬು ಕಂಬಳ ಮುಗಿಯೋಡು ಆಲೋಚನೆ ನಡೀತ ಪ್ರತಿ ಒಂಜಿ ರಡ್ಡು ಪಾಲ್ದಕ್ಕಲ್ಲ ಯಾನು ಆ ಮಾಲಿಂಗೇಶ್ವರ ದೇವರನ್ನು ಪಂಡದ ಕೈ ಮುಗಿದು ಕೇಳೋಣ ರಡ್ಡು ಪಾಲ್ದಕ್ಕಲ್ಲ ಮೂಲು ಒಂಜಿ ಪನೀತಿ ಹೆಚ್ಚಿಗಮ್ಮಿ ಆದ ಏರು ಸಮಸ್ಯೆ ಅಲ್ಲ ನಂಗೆ ಅವು ಮಾಲಿಂಗೇಶ್ವರ ದೇವರ ಪ್ರಸಾದ ದಿಕ್ಕಿನ ರಡ್ಡು ಪಾಲ್ದಕ್ಕಲ್ಲ ನಿನ್ನ ನಡಪಾದುಕೊಡು ರಡ್ಡು ಪಾಲ್ದಕ್ಕಲ್ಲ ವಾ ಕಾರಣಗಳ ಪಿರಾಮಲ್ ಪೇರಜ್ಜಿ ಸ್ವಲ್ಪ ಗಂತಡೆ ಉಂತಾದ ಎರುಗೊಡು ಸರಿ ಮೂಲೆ ಗಂತಡೆ ಉಂತಾದ ಕೊರಡು ಭಾರಿ ಪೊರ್ಲುದ ಪಾತ್ರ ಸುದರ್ಶನ್ ನಾಯ್ಕರ್ ಬಲೆ ಬಲೆ ಬಿಟ್ರೆ ರಡ್ಡು ಬಲ್ದಕ್ಕಲು ಬಿಟ್ರೆ ಬಲೆ ರಡ್ಡು ಕರೆಕ್ಟ್ಲ ಇಪ್ಪು ನಕಲು ಲೆಪ್ಪ ಬಲೆ ಮಸ್ತ್ ಅನುಭವ ಆಗಲಿ ಕಕ್ಕಪದ ಪೆರಂಗಾಲದಕ್ಕಲು ಕೋಟಿ ಕರೆಕ್ಟ್ ಎರ್ಮಾಳದಕ್ಕಲು ಚೆನ್ನೈ ಕರೆಕ್ಟ್ ಸ್ವತಃ ಕ್ರೀಡಾಪಟು ಅದು ಎರ್ಲೇನು ಕಟ್ಟದು ಕಂಬಳನ ಮಲ್ಪದ ಅನುಭವ ಇತ್ತನಾರು ಎರ್ಮಾಳ್ ರೋಹಿತೆಗಿಟ್ಟಿರತೆ ಅಂಚೆನೆ ಸುಮಾರು 4 ದಶಕದ ಕಂಬಳದ ಇತಿಹಾಸ ಇತ್ತು ನಕಲಿ
ಕಕ್ಕೆ ಬದವುದ ಕಂಬ್ಲಾಟ್ಲ ಬಾರಿ ಮಲ್ಲ ಇನ್ವಾಲ್ವ್ಮೆಂಟ್ ಇತ್ತು ನಕಲಿ ಕಕ್ಕೆ ಬದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ಒಂದು ವರ್ಷದ ಕಂಬ್ಲಾಡು ಹಲೋ ಬರ್ಬಿಡ್ಪಿರತ್ತೆ ಕುಡಿಯನ್ನೇ ಬರ್ಪ ಸರಿ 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 ದಯಬಂಡ ಬೈಕ್ಲೆ ಎಕಡೆ ಅರ್ಧೊಡುತ್ತಾನೆ ತುಂಬದ ಕಂಬ್ಲಾಡು ಒಂಜಿ ಫ್ಯಾಮಿಲಿ ಬುಡ್ಪೇರು ಸ್ಕೈ ವ್ಯೂ ತಗಲೆ ರೆಡಿ ಬಲೆ ಬಿಡ್ರಾಣೆ ಹನ್ನೊಂದು 11.60 ಸೆಕೆಂಡು ಎಕಡೆ ಸಮ ಮೊಲ್ತೊನ್ನೆಗಲಿ ತೀವ್ರವಾಹಿನಿ ನಿಕಟವಾಹಿನಿಯ ಸ್ಪರ್ಧೆ ಅನುಭವಿ ಓಟಗಾರನಗಲಿ ಅತ್ಯಂತ ಜವಾಬ್ದಾರಿದ ಇರ್ಲಿನ ಯಜಮಾನರನಗಲಿ ಈ ಪುರ್ತುಡ್ಲ ಕೋಡೆ ಇತ್ತದು ಕೂಡ ಪೋದು ಕೂಡ ಬತ್ತದು ಕೋಡೆ ಬತ್ತನಗಲು ಅಂಚೆನೆ ಇತ್ತನಗಲಿ ಅಭಿಮಾನಿ ಪ್ರೇಕ್ಷಕ ಬಳಗದ ಮಧ್ಯಡು ರೋಮಾಂಚನಕಾರಿಯಾದ ರೀತಿಯಲ್ಲಿ 11.60 ಸಮ ಮೊಲ್ತೊನ್ನೆಗಲಿ ಕಕ್ಕೆ ಪದವು ಪೆರಂಗಾಲದಾಗಲ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನಗಲ ಉಡೋರ ಬುಡೊಂದುಲ್ಲೇರು ಬಾರಿ ಪೂರ್ತಿ ಎಕಡ್ದೈನ್ ಸರಿ ಮಲ್ತೊಂಜಿ 10 ಮಿನಿಟ್ದಲ್ಲ ಬುಡ್ಪೇರಾಗ್ಲಿತ್ತೆ ಪುಟ್ರಾಣೆ ಉಂತಲೆಡೆಗೆ ಪುಟ್ರಾಣೆ ಉಂತಲೆ ನಡಪವರ ಉಂತಲೆ ಎಡೆಗೆ ಉಂತಲೆ ಉಂತೋಡು ನಡಪವರ ಉಂತೋಡು ಅಡಗುದು ಉಂತೋಡು ನಡಪವರ ಉಂತಲೆ ಚೆನ್ನೈ ಗಡ್ಡೆ ಎರ್ಮಾಳು ಕೋಟಿ ಕರೆತ್ತ ಕಕ್ಕಬೆದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನೆರ್ಲು ಕಕ್ಕಬೆದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನೆರ್ಲು 11:49 11:58 ಹಲೋ ಕರೆಕಾಲಿ ಅವ್ರ ಬಲ್ಲಿ ಅಣ್ಣ ಬಲವೇಲೆ ಸಾಲಗಳು ಎಕಾಡ್ದು ಬಕ್ಕಲ್ ಎತ್ತೋದು ನಿಕ್ಲೇನೆ 80 ಬಡಗಬೇಟ ದಕ್ಕಲ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತಿಗೆ ಅಣ್ಣ ನಿಖಲ್ ನಲ್ಲ ಬತ್ತಿಜಾರು ನೆಡ್ ದುಮ್ದ ಸಾಲ್ದ 11.60 ಫಿನಿಶ್ ಮಲ್ತನಕ್ಲಿ ಇತ್ತದ ಸಾಲ್ದ ಟೈಮಿಂಗ್ಸ್ 11.49 0.11 ಸೆಕೆಂಡ್ಸ್ ದ ಇಂಪ್ರೂವ್ಮೆಂಟ್ ಸ್ಪರ್ಧೆ ಒಂಜಿ ಪಾಲ್ದಾಗಲ್ಲ ಒಕ್ಕೊಂಜಿ ಪಾಲ್ದಾಗಲ್ಲ 0.2% ಇಂಪ್ರೂವ್ ಅಣ್ಣ ಬಲವೇಲೆ ಸಾಲಗಳು ದಾದ ಕತೆ ಒಂದು ಮತ್ತೆ ಜರ ಇಜ್ಜತ್ತೆ ಸುಧಣ್ಣ ಎಕಾಡ್ದು ಬಕ್ಕಲ್ ಎತ್ತೊಂದುಂಡು 80 ಬಿಡಬೇಕಿಟ್ಟುದಲ್ಲ ಬೆಳವಾಯಿ ಪೆರೋಡಿ ಎ ಅದೇ ಸುಧಣ್ಣ ಓ ಈತ ಮಾತ್ರ ನಮ್ಮ ಸಮಯ ಓರಿಪೇರ ಕಂಬಳ ಯಶಸ್ವಿಯಾರ ಭಾರಿ ಪ್ರಯತ್ನ ನಡೀತಾ ಅಂದ್ ಆಡ ಕರೆಕ್ಕೆ 2 ಜನ ಮಕ್ಕಳಿಗೆ ದಾದ ಪನಿಷ್ಮೆಂಟ್ ಮಲ್ಪನೆ ಬಲ್ಲೆ ಮಲ್ಲ ಮನಸ್ಸು ಮಲ್ತನ ಇತ್ತದ ಸಾಲದಕ್ಕೂ ಸಮಬತ್ತನಕ್ಕೂ 7 ನಿಮಿಷ ಒಂಜಿ 5 ಹಿಡ್ದು 8 ನಿಮಿಷದ ತೊಂಡೆರತೆ ಅದೇ ಮನಸ್ಸು ಬೋಡು
ಒಂದು ಬೋರ್ದೇ ತಡ ಮಲ್ತೇರು ನಿತ್ತಡ ಅತ್ತ ಇತ್ತ ನಾನು 5 ಬುಕ್ಕದ ಸಾಲ ಏರು ಅಂದ್ ಸುಧನ್ 5 ಬುಕ್ಕದ ಸಾಲ ಏರ್ಪನೆ 80 ಬಡಗಬೆಟ್ಟು ಕಲ್ಲಬಾಬು ಶ್ರೀಕಾ ಸಂದೀಪ್ ಶೆಟ್ನ 2 ನಂಬರ್ದಲ್ಲಿ ಕೋಟಿಕರೆ ಚೆನ್ನೈಕರ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ 1 ನಂಬರ್ದಲ್ಲಿ ಹಾ ఆయన బెరీక్ మూడు బిడ్డ వసబట్టి ఎరిమారు బర్కే చంద్ర చేతన్ సాధు సన్నిల బెళవాయి పరోడి బుద్ధి కొట్టు కౌశిక్ దినకర్ బి ಶೆಟ್ನ 2 ನಂಬರ್ದಲ್ಲಿ ತಾರಾವು 4 ಪಾಲ್ ತಕ್ಕಲ್ಲ ಭತ್ತದ ಮೂಲ ತಯಾರಿ ಪೊಡಿತೀನಿ 10 ಪೊರ್ತು 10 ಬೇಗ ಫಂಟದೆಲ್ಲెత్తದು ಇಚ್ಚಡ ದಾದ ಕಥೆ ಅದ బెరీక్ ಹಾ ಬಲ್ಗಮಲ್ಲ ಸುರುತ ಸಾಲ್ಡೆಲ್ಲು ಹಾ ಪುಣಚ ಬೈಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ಲ 1 ನಂಬರ್ದಲ್ಲ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ 1 ನಂಬರ್ದಲ್ಲ ತಾರಾವುಡು ಹಾ ఆయన బెరీక్ ನಾವೆರ್ದ 4 ಸಾಲು ಎಲ್ಲಿರ್ಲೇನ ಅಕುಲ್ ತಾರಾವುಡು ಹಲೋ ಬತ್ತೀರ ಏರ್ಲೈನಕ್ಲಿ ಬತ್ತೀರ ಸುದರ್ಶನ್ ರೇ ಉಜಿ ಒತ್ತೆ ಗಿಡ ಮಕ್ಕಳು ಬತ್ತೀರು ಕಾರಣದ ಅಡ್ಡ ಬಲ ಇದಕ್ಕಳು ಹಲೋ ಹಾ ಎಕರ್ದ ಇತ್ತು 1.25 ಗಂಟೆ ಆಣತ ಹಾ ಇತ್ತು ಒಂಜಿ ಅರ್ಧ ಗಂಟೆ ಅಣ್ಣ ಆವತ್ತ ಅಂದು ಬಹುಶಃ ಅಗಲ್ ಲೆಕ್ಕ ತೆರಡುತ್ತಾರೆ ಈರು ಪೂರಾ ಮಂತ್ರ ಮಲ್ತದ್ದು ಪ್ರಾರ್ಥನೆ ಮಲ್ತೊಂದು ಹಾ ಅಗಲ 7 ನಿಮಿಷದಲ್ಲೇ ಬುಡ್ಪ ಬರಂದು ಆಯರ್ಲನಗ್ಲಿಕ್ಕಿದ್ದಲ್ಲ ಕನಗಡದಿತ್ತನ ಬರ್ತಾರೆ ಅಣ್ಣಾನೆಗ್ಲಿ ತಡ ಮಲ್ಪರ ಬಲ್ಲಿ ಆಯ್ನಾದ ಬೇಗ ಬರೋಣ ಅಂದೆ ಈ ನಮ್ಮ ತಯಾರಿ ಪೊಡುವತ್ತು ಏನಾದ್ರು ದುಬ್ಬದ ಈತ ತಡ ಮಲ್ಪದ ಆ ಲೆಕ್ಕಾಚಾರ ಮಾಡತ್ತು ಅಂತಣ್ಣ ವಿಷಯ ಕರೆಕ್ಟ್ ಕಂಬಳ ಎಕ್ಕಲೆಗೆಲ್ಲ ಗೊತ್ತುಂಡು ಕಂಬಳನು ವಾನ ಮನೆಡುವ ಹತೋಟಿ ಕೊಂಡೋಡುದು ನಮ್ಮ ಚೂರು ಸಡ್ಲ ಬಿಡ್ಪಣ ಪಾಪ ಅಕ್ಲೆಗೆಲ್ಲ ಉಜಿ ಅವಕಾಶ ಕೊರಕಾಂದು ಪಡೆದು ಹಾ ಮುಲಾಜಿ ಡತ್ತವು ಒಂದ ನಮ್ಮ ಮಾತಾ ಕಂಬಳ ಮಾತಾ ದಿಕ್ಕಡ ತಿಕ್ಕದು ನಮ್ಮ ಮಾತಾಡಲ್ಲ ಮೋಕೇಡ ಪಾತೇಳುವ ಅಂದು ಈರ್ನ ಮನಸ್ಸಲ್ಲ ಕೈ ಪಾಡ್ದು ಅಗಲಿತು ಹೊರಬಂಡೆ ಹಾ ಅಬ್ಜವು ಅಂಚ ಬಿಡ್ಪೇರಿ ಬತ್ತಾರ ಹೊರಡೊಚ್ಚಿನಾಕ್ಲಿ ಅಣ್ಣ ಈ ಪೊರ್ತು ಕರೆ ಕಾಪರಿ ದಿಪ್ಪುನಲ್ಲತ್ತು ಜನಕುಲೇನು ಕಾಪಾವನಲ್ಲತ್ತು ಓ ಕಲ್ಲೇರಿ ದಿಲೀಪ್ ಹೊರಬೋಡಿಡು ದಯಪಂಡ ಜನಕ್ಕುಲ್ನ ಮುರಿ ಹೊಡೆದು ಮಿತ್ತು ಊಲತ್ತು ಹಾ ಅವಳ ಇತ್ತೆ ಇಂಚ ಆತನ ಗೊತ್ತುಂಡೆ ಅದಾದ್ರು ಉಗರ್ನಗಲ ಸಂಖ್ಯೆಲ ಆತ ಹೆಚ್ಚಾತನು ಮುರಿಯ ಮಲ್ಪನಗಲ ಸಂಖ್ಯೆಲ ಆತ ಹೆಚ್ಚಾತನು ಎಂಚವಂಡ ಹಾ ಕ್ಷಣೊಡ್ದು ಜಗತ್ತದ ಮಾತಾ ಮೂಲೆ ಮೂಲೆಲಿಗೆ ಮಾಧ್ಯಮದ ಮೂಲಕ ಪೋಪುಣತೆ ಹಾ ಆತ ಆಯ್ಕೆ ಕೂಡಲೇ ಅಗ್ನೆಲ್ಲ ಆಯ್ಕೆ ಸೇರುಂಡು ಎಪ್ರಿಸಿಯೇಷನ್ ಅಂಡ್ ಡಿಪ್ರಿಸಿಯೇಷನ್ ಹಾ ಕಡ್ಲ ಹಾ ಅಣ್ಣ ಈತ ಏರ್ ಬರ್ರ ಕರೆಕ್ಟ್ ಬಲ್ಲೆ ಕರೆಕ್ಟ್ ಬಲ್ಲದ ಇಲ್ಲಿಯ ಸುರುತ ಸಾಲದಕ್ಕಲು ಬರಡು ಒಂಜಿ ಪಾಲ್ದಕ್ಕಲು ಗೇಟದಲ್ಲಿ ಬತ್ತು ಉಳ್ಳೇರು ಮುಕ್ಕೊಂಜಿ ಪಾಲ್ದಕ್ಕಲು ಬರ್ಪೇರಿದು ಹಲೋ ಹಾ 32ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡು ಭಾಗವಹಿಸೋದನ ಹಾ 20 ಆಜಿ ಜೊತೆ ಆಯ್ತು ಮಲ್ಲ ವಿಭಾಗದ ಇರ್ಲಿಡಿ ಹಾ 4 ಜೊತೆ ಇರ್ಲು ಕೂಟೋಡು ಊರಿದ 4 ಜೊತೆ ಇರ್ಲಿನಗ್ಲ ದೈದು ಕರೆದೆ ಪರ್ಲ ಜೊತೆ ಪರ್ಲ ಕೂಡ್ಲೆ ಬರೋಡಣ್ಣ ಏರ್ಪುರ ಮಾಣಿ ಸಾಗು ರಾಜೀವ ಸಂಜೀವ ಶೆಟ್ರನ ಏ ಹಾ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ಹಾ ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲಿಯಾನ್ರನ ಹಾ வெளிப்பாடி ಕೈಪ ಕೇಶವ ಮಾಂಕು ಬಂಡರ್ನ ಏ ಹಾ ಮಾಣಿ ಸಾಗು ಕಕ್ಕೆಪದವು ಕೃಷ್ಣಾಪುರ ನಡುಮನೆ ಬೆಳ್ಳಿಕ್ಕಾಡಿ ಕೈಪ ಹಾ ಇದು ನಾವೆರ್ದ ಮಲ್ಲ ವಿಭಾಗದ ಹೌದು ಜೊತೆ ಪರ್ಲ ಕರದೆ ಪರ್ಲ ಬರ್ಪರ ಬರ್ತಾರ ಅಡ್ಡಪಲ ಇದಕ್ಕಲ್ಲ ಉಜ್ಜಿ ಒತ್ತೆ ಹಲೋ ಬೆಳುವಾಯಿ ದಕ್ಕಲು ಬತ್ತೇರು ಹಾ 80 ಬಡಗ ತಿಟ್ಟು ದಕ್ಕಲು ಬರಡು ಅಣ್ಣ 80 ಬಡಗ ಬಿಟ್ಟು ತಗಲಿ ಬರ್ಪೇರಿಗೆ ಬತ್ತೇರು ಅಪ್ಪ ಒಂಜಿ ಅಡ್ಡಪಲ ಇದ ಒಂಜಿ ಒತ್ತೆ ಇರ್ಲೇನು ಗಿಡರುವ ಸರಿ ಕೋಲಾರ ತ್ರಿಶಾಲ್ ಪೂಜಾರನ ಅಡ್ಡಪಲ ಇದೆ ಇರ್ಲು ಅಪ್ಪ ಗಂಡ ಹಾ ಒಂಜೇ ಕಾಲು ಗಂಟೆ ಸಾಲಿಗೆ ಮಲ್ತಿನ ಅವೇ ಇರ್ಲೆಗೆ ಹಾ 7 ಮಿನಿಟ್ಲ ಬಿಡ್ರ ಆಪಣತೆ ಹಾ ಆಪಣತೆ 7 ಮಿನಿಟ್ಲ ಬಿಡ್ರ ನಾನೇ ಬಂದೆ ದಯಪಂಡ ಪುತ್ತೂರ್ದ ಕಂಬಳಡಿನಿ 5 ಚಾನಲ್ ತಗಲು ನಮ್ಮ ಕುಡ್ಲ ತಗಲುರಿ ಸುದ್ದಿ ಬಿಡುಗಡೆ ತಗಲುರಿ ನಿಖರ ನ್ಯೂಸ್ ತಗಲುರಿ ಝೂಮ್ ಟಿವಿ ತಗಲುರಿ ವಿದ್ಯಮಾನ ಟಿವಿ ತಗಲುರಿ ಒಂದು ಕಡೆ ಸ್ಕೈ ವ್ಯೂದ ಅದನ್ನ ಲೇಸರ್ ಬೀಮ್ ಫಿನಿಶಿಂಗ್ ದೊಟ್ಟುಗು ಎಲೆಕ್ಟ್ರಾನಿಕ್ ಟೈಮಿಂಗ್ ಸಿತ್ತಂದವ ನನ್ನೊಂದು ಕಡೆ ಜಗನ್ನಾಥ ಭಟ್ರನ್ ಕಟ್ ಪಾಡಿ ಕಲ್ಲಾಪ್ ಆರ್ನ ಸಾಲ್ ಪಾಡ್ನಾಗ ಅಗ್ಲಿಗೆ ಪಾಡಿಯರು ಮೊಗ್ಲಿಗೆ ಪಾಡಿಯರು ಮತ ಇತ್ತೆ
ಆಟೋಮೆಟಿಕ್ ಆದ ಆ್ಯಪ್ ಮಾಡುಂಡು Hello. ಫೀಡ್ ಮಾಡ್ತಾ ಹಲೋ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ನಂಬರ್ದ ಅಡ್ಡಪಲದ ಒತ್ತೇರ್ಲು ಕೋಟಿ ಕರೆಟುಲ್ಲ ಎಕಡೆ ಗಿಡ್ಪಂದನ ಹಾ. ಕೇಂದ್ರ ಅಣ್ಣ 80 ಬಡಗ ಬೆಟ್ಟದ ಕಲ್ಬಲೆ ಅಂಚನೆ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆದಕ್ಕೆಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಬಿ ನಿಗುಲ್ ತಯಾರಿಪಡು Hello. ಬರೀಕ ಬಲದ ಮಲ ಸಾಲಗಳು ಓ ತ್ರಿಶಾಲ್ ಕೆ ಪೂಜಾರು ಕರೆಕ್ಟ್ ತೋಜು ಬೇರೆ ಒಳ್ಳೆ ఆయన ಹೇಳಿದ ಹತ್ರ ಒಂದು ಒತ್ತೆ ಗಿಡ್ಪರ ಕೊಡ್ತನು ಹೆಚ್ಚು ಕೊಡ್ತಾ ಅವರ ಬಲ್ಲಿ ವಿಜಯ್ ತಡಮಲ್ಪಜಿ ಹಾ, ಹಾ. ಅಣ್ಣ 80 ಬಡಗ ಬೆಟ್ಟದ ಕಲ್ಬಲೆ ಅಣ್ಣ ಬಲದ ಮಲ ಸಾಲಗಳು ಹಲೋ ಪುಣಚ್ಚ ಬಯಲು ಗುತ್ತದಕ್ಕಲ ಕೊಳಕ್ಕೆ 20 ದಕ್ಕಲು ಸುರುತ್ತ ಸಾಲಕ್ಕೆ ತಯಾರಿಪಡು ಕೋಟಿ ಕರೆಕ್ಟ್ 80 ಬಡಗಬೆಟ್ಟು ಕಲ್ಲಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ ನಡನೆ ನಂಬರ್ದು ಚೆನ್ನೈ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಶೆಟ್ಟರ್ನ ಒಂಜಿನ ನಂಬರ್ದೆರ್ಲು ಒತ್ತೇ ಇರ್ಲಿಲ್ಲ ಒತ್ತೇರ್ಲು ಬರ ಅಡ್ಡಬಲ ಇದೆ ಒತ್ತೇರ್ಲು ಹಾ ಕೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲ ಇಡ್ಲ ಗಣಪಲ ಇಡ್ಲ ಇವರದ ಕೂಟಡು ಅನೇಕ ಬಹುಮಾನವನ್ನು ಪಡೆದು ಅತ್ಯಂತ ವೇಗದ ಏರ್ಲು ಒಂದು ಪನ್ಪುನ ಏನು ತೋಜಪ್ಪದ ಕೊಡ್ತನಾರು ತ್ರಿಶಾಲ್ ಕೆ ಪೂಜಾರ್ ಅಂಡ ಬುಡೋಡಿತನತೈತೆ ಸಂದರ್ಭ ಅದೇ ಹಾ ನೆನ ಬೆರೀತ ಮೂಡುಬಿದ್ರೆ ಹೊಸಬಿಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಚೇತನ್ ಸಾಧು ಸನಿಲ್ರನಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ನ 2ನೇ ನಂಬರ್ದಿರಲ್ಲ ತಯಾರಾವಡಣ అయితే బరికి బలద మన సాలకు తయారవుడు పుణచ్చ బయలు గుత్తు ఏ కుళకి 20 ఏ నందలికి సి నందలికి ఏ కుళకి 20 బి పుణచ్చ బయలు గుత్తు బి నందలికి బి ₹7 ಹಲೋ ಓ ಬಲ್ಲದ ಮಲ್ಲ 2 ಸಾಲ ಅದು ಆ ನಾವಿರ್ದು ಎಲ್ಲಿ ಇರ್ಲಿಲ್ಲ 4 ಸಾಲು ಅಂದ ಅಂದ ತೋರ ಪನ್ನತ್ತೇನು ಓ ಹೊರ ಪಂಡನತ್ತಯ್ಯಾನು పండారా ಬಲ್ಲದ ಮಲ್ಲ ಸ್ವರೂಪ ಸಾಲ ಅದು 2 ಸಾಲ ಅದು 2ನೇ ಸಾಲ ಬಂದ ಅಕುಲು ಪುರ್ತು ಗಿಡ ಬೇರೆ ಅಂತ ಆ ಹೌದು ನಾವಿರ್ದ ಎಲ್ಲಿ 4 ಸಾಲ ಹುಡು అయితే బరికి బలద మల్ల 2 సాలు కూడా ಅಂದು ఆ ಅಣ್ಣ ನಾವಡದಲ್ಲಿ ಸಾಲದಕ್ಕೆ ತಯಾರವಡು ವಿಜಾರ ಹರಿ ಮೀನಾಕ್ಷಿ ದೊಟ್ಟಯೇ ಮೂಲ್ಕಿ ಚಿತ್ರಾಪು ಸಾಣದ ಮನೆ ನೆಂಜೂರು ಪಡಮನೆ ನಲ್ಲೂರು ಪತಿಗೋಳಿ ಅನಂತಾಡಿ ಪುತ್ತೂರು ಬಾಲವನ ಓ ಬಲ್ಬಗದೀರ ಒತ್ತೇ ಇರ್ಲಿಲ್ಲ 80 ಬಡಗ ಬಿಡ್ತದೆ ಬತ್ತಿರುತ್ತೆ ಒತ್ತಿರ್ಲು ತಡಮಲ್ಪರ ಬಲ್ಲಿ ಬಲೆ ಬಲೆ ಸಂದರ್ಭ ಬಿಡುತ್ತೀರಿ ಅಣ್ಣ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರ್ಮಾರು ಬರ್ಕದಕ್ಕಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಬಿ ನಿಕಲ್ ಬರಡು ಬಲೆ ಬಲೆ ಪಲ್ಲೆ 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 ಅಡಿಗೆ ಸರಿ ಮಾಡ್ತ ಪಲ್ಲೆ ಕೊಡ್ತಾರೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ನಂಬರ್ ದಾಟ ಪಲಾಯದ ಒತ್ತೇ ಇರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಅಡ್ಡಬಲ ಇದ 1ನೇ ನಂಬರ್ದ ಓದ್ತಾ ಇರ್ಲು ಬೋಳಾರ ಎ
1179. ಬಲೆ ಸಾಲ ಬಲೆ ಸಾಲ ಬಲೆ 80 ಬಡಗೆ ಬೆಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್. ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಅಣ್ಣ ಮೂಡಬಿದ್ರೆ ಹೊಸ ಬೆಟ್ಟದಲ್ಲ ಮಾಡಿದಕ್ಕಳು ಅಣ್ಣ ಕರೆಗೆ ಪರಿಚಿಟ್ಗೆ ಬರೋಡು ಬಲೆ ಮೂಡಬಿದ್ರೆ ಹೊಸ ಬೆಟ್ಟದಲ್ಲ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತು ಬೈ ಅಣ್ಣ ನಿಖಲ್ ಬಲೆ ಬಲೆ ನೆತ್ತ ಬರೀಕ್ ನಿಗ್ಲಿ ಸಾಲ ಕೂಡ್ಲೆ ಬಲೆ ನೆತ್ತ ಬರೀಕ್ ಬಲದ ಬಲ ಸೊರತ ಸಾಲಗಳು ಓ ಮೊಗಲು ಬಲ ಬಗರ್ದ ಅಣ್ಣ ಇತ್ತ ಬತ್ತನಾತಿಗಂತ ಅಂದ ಆ ಅಣ್ಣ ಅಡ್ಡಬಲ ಇದಕ್ಕಳು ಏರವು ಮಂಜೋಟಿ ಹಾಕುನ ಏರವು ಏರ್ಲ ಅವು ಅಲ್ಪ ಕಡಂದಲೆ ದಾಮಣ್ಣೆ ಉಳ್ಳೇರ ಆರು ಮುಲ್ಪೈ ಪುನಾರ ಆ ತರ ಪುನಾರ ಆರು ಆಮೇಕೆ ಪುನಾರ ಅದ್ದಿ ಅದು ಈ ಮೈಟಿ ಇಜ್ಜಾಮ ನಡೆದಾರ ಆ ಮೈಟಿ ಉಳ್ಳೇರ ಒಳ್ಳೆ ನಡಪತ್ತು ಮನಿ ಉಳ್ಳೇರ ಎರಡು ಜನಕ್ಲ ತೋಜಂದ ಅಲ್ಪ ಒಳ್ಳೆ ಕೆಂಪು ಅಂಗಿದಾರ ಮೀನು ಏರ್ಲ ತುಯ್ಯರ್ ನಾಡು ದಿಚ್ಚಿ ಕಡಪರ್ಲ ಯಾವ ಮೂಲ್ ಸುಮಾರು ಉಳ್ಳೇರು ಅಣ್ಣ ಏನು ದಾಮಣ್ಣನ ಕೆಂಪಂಗಿದಾರ ಒಳ್ಳೆ ಉಳ್ಳೇರ ಸುಮಾರು ಜನ ಉಳ್ಳೇರು ಮುಲ್ಲು ದಾಮಣ್ಣ ತಿರ್ಗಾದ ತೂಲೆಗೆ ಮೋನೆ ಮುಲ್ಲು ಕೊಂಬು ಬತ್ತನು ನಾನಲ್ಲ ಅಂಗಿ ಕೆಂಪೆ ಓ రెండు పాల దగ్గర బళ్ళు కొడతాడు అందా అది ఫాస్ట్ ఉన్నారు అవు ఫాస్ట్ అవడతా అవుడు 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 ఒర బయ్యకు దుబ్బునమా పిరమల్ పెరజ్జి ఐజి పిరమల్ పెరజ్జి ఎక్కడ ఒంజి పాల దగ్గర పిరమల్తది ఆవును మన అదే ಅದೋ ಗತಿ ಮಲ್ತ ಬಿಡ್ತು ಹೋಯ್ರು ಇಜ್ಜ ಬೈದ ಬೊಕ್ಕ ಆ ಸಮಯನು ರಡ್ನೆ ಸತ್ಯಗೆ ನಂಗೆ ವ್ಯವಸ್ಥೆ ಮಲ್ತ ಕೊರಿಯರು ಆ ವಿಷಯ ರಡ್ಡು ಪಾಲ್ ದಕ್ಕಲಿಗೆಲ್ಲ ಸಭೆ ತಕ್ಕಲು ಎಕಡೆ ಕೈ ಬೊಟ್ಟು ಹೊಡಿತಾನೆ ನಿಜವಾದ ಅದಾ ಸುಧಣ್ಣ ಓ ಅವ್ವಾಂಡಲ ಒಂಚೂರು ತುಂಪಿರ ಕೊಂಡಪ್ಪನ ಮಲ್ಲೆಜ್ಜೆ ಯಾನು ತೂಂದಿತ್ತೆ ಓ ಇದು ಒಂಜಿ ಜತೆ ಇರ್ಲೇನಾಗಿಲ್ಲ ಮೂಚು ಸುತ್ತು ತಿರ್ಗವರ ತಿರ್ಗಾಯರು ತಿರ್ಗಾಯರಂದೆ ಮೂಚು ಸುತ್ತು ತುಂಬು ಪೀರ ಕೊಂಡಪ್ಪನ ಬಿಡ್ಲೆ ಈ ರೀತಿ ಜರಲ್ಪ ಬಹುಶಃ ತುಷಾರ ಮಾರಪ್ಪ ಬಂಡಾರನಗಲ ಇರ್ಲೆ ನಾನು ನೆನಪು ಹೆಂಗ್ ತೂತೇನೆ ದುಂಪಿರ ಕೊಡ್ಪಣತ್ತು ಮೂಜು ಸುತ್ತು ತಿರ್ಗಾದಿರಲ್ಲ ಓ ದಾಮಣ್ಣ ಕಡಂದಲ ದಾಮು ಮೂಡಬಿದ್ರೆ ಚಂದ್ರಾಸೇರು ಇನ್ನು ಬರಡು ಕರೆಕ್ಟ್ ಬಿಳುವಾಯಿ ಪುತ್ತಿಗೆ ಗೊತ್ತದಕ್ಕಲು ಕರೆಕ್ಟ್ ಬತ್ತದುಳ್ಳೇರು ಮೂಡಬಿದ್ರೆ ಏರಿ ಮಾರು ಬರಕ್ಕೆ ಬರಡು ಕಡಂದಲೆ ಕಾಂಗ್ಲಾಯಿ ದಾಮು ಮತ್ತು ಜನಮಲ್ಪ ವ್ಯವಸ್ಥೆ ಇಜ್ಜಿ ಹೆಚ್ಚಿನ ಏತು ಸರ್ತಿ ಮನ ನರಮನೆಯನ್ನು ಹೇಳ ಮಲ್ಪಣೆ ಈ ಕೆಂಪಾಗಿದ ಯಾರು ಜನ ಕಡಪಡ್ದೆ 10-16 ಜನ ಅಜ್ಜಿ ಕೇರಳದ ಅಜ್ಜಿ ಬೊಂಡ ಬೇರೆ ಭಾರಿ ಭಾರಿ ಅದಿದ್ದು ಹಲೋ ಓ ಬಳ್ಳದ ಎಲ್ಲಿ ಇರ್ಲೇನು ಸಾಲದ ಬೇರಿಕೆ ಬಳ್ಳದ ಮಲ್ಲ ಇರ್ಲೇನು ಸಾಲು ಬಳ್ಳದ ಮಲ್ಲ ಇರ್ಲು ತಯಾರಾದ ಬರಡು ಉಮೇಶರೇ ಅಲ್ಪ ಎಲ್ಲ ಬದಲಾವಣೆ ಮಲ್ಪರ ಉಂಟು ಏನ್ ಚಬಲ್ಲೆ ಬಲ್ಲದ ಮಲ್ಲ ಸುರೂತ ಸಾಲದ ಬೆರಿಕೆ ಬೊಕ್ಕ ನಂದಳಿಕೆ ಏಲಸೀಲ అయిన ಬೆರೀಕ್ ನಾವೆಲ್ದು ಎಲ್ಲ ಸುರೂತ ಸಾಲಿನ ಗಿಡ ಉನಾರಲ್ಲ ಬಲ್ಲದ ಮಲ್ಲ ಗಿಡ ಉನಾರ అయిన ಒಂಚೂರು ಬದಲಾವಣೆ ಮಲ್ಪಡು ಸುರೂತ ಸಾಲಿಗೆ ನಿಂಜೂರು ಪಡಮನೆಗ ನಲ್ಲೂರು ಬಜಗೋಳಿದಕ್ಕೂ ಬರಡು ಅನಂತ ಹಿಡಿದಕ್ಕೂ ಪುತ್ತೂರು ಬಾಲವನದಕ್ಕೂ ಬರಡು ಸರಿ
అయిన బరికి మునియాలకుள்ள ఎర్మాల్ పుచ్చొట్టు బీడదకు బరడు ಸರಿ ಸರಿ అయితే బరికి మిజారు హరిమీనాక్షి తోటల ముల్కి చిత్రాపదకులు బరడు ಸರಿ అన్న మానిదకులు బలే ಕರೆಕ್ಟ್ ತಾರ ಒಂದು 80 ಬಟಕು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ರೆಡ್ಡಿ ನಂಬರ್ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೆಲವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ ಒಂದೇ ನಂಬರ್ ತಮಾಷೆ తెలిపిన విషయత్ అలా దొమ్ముకు తరగిరిగిది బుర్దునారా ಬೇತೆ ವ್ಯವಹಾರಡು ಬುರ್ದುನಾರ ಗೊತ್ತಿಜ್ಜಿ ಇಂಕ್ಲಿಗೆ ಚೂರು ಬರಿಟ ಬರೋದು ನಿಕ್ಲೆ పోదు ಒಂಜಿ ತೂರು ಒಂಚೂರು ಅಲ್ಪ ಎಡ್ಡಲ ಬಾಟ್ಲಿ ನೀರು ಇತ್ತು ನನ್ನ ಮೋನಿಗೆ ಒಂಚೂರು ತಲುಪಲಿ ದಿನೇಶಣ್ಣ ದಿಕ್ಲ ಸಾಲದೇರು ದಿಕ್ಲ ಆತು ದಂಡದ ಬರಿಯ ಬತ್ತನಾಪಡ ಆಡ ಬನ್ನಿ ಓ ದಿನೇಶರೇ ಸಾಲದೇರು ಬಣ್ಣಗ ದಿಕ್ಲ ದಂಡದ ಬರಿಯ ಬತ್ತನ ಮುಲ್ಪ ಮುಕ್ಳು ಬುಟ್ಪುಣಾಗಲ್ಲ ಹೋಗ್ತಾಯಿರು ಕೆಬಿಯೇ ಕೇಳುಜ ಅವಳ ದಿನೇಶಣ್ಣಗ ನನ್ನ ಬಲೆ ಅక్కడ ಹೋಗ್ತಾಯಿರು ಬಲೆ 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 ಆರು ಕನ್ನಡದಾರ ಒಟ್ಟಿಗೆ ತಿನ್ನಾರು ತಮಿಳ್ದಾರ ಎಲ್ಲ ಸ್ವಾಮಿ ಎಲ್ಲ ಬಲೆ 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 ಬುಡಿಯರ್ನು ಅಣ್ಣ ಸರಿ ಆಯ್ಜೆರಡು ಎಡ್ಡೆ ನೀರು ತಲ್ತದ ಆಯ್ಜೆರಂಡ ಒಂದು ಪ್ರಸಾದದ ಕರೆತ ನೀರು ಒಂಚೂರು ತಲುಪಲಾರಿಗೆ ಒಂದು ಪ್ರಸಾದದ ನೀರು ಒಂಚೂರು ಕೆಸರಲ್ಲ ಇಪ್ಪಡ ಅಲ್ಲ ನಾಲೆಜ್ಜಿ ಜಲಚೇರ್ನಂಚಿನ ವಿಷಯ ಇಜ್ಜಿ ಪಾಪ ಕೋಡೆ ಬಿದ್ದಾಡ್ತಿರಾರು ಇಲ್ಲಾಡ್ದು ಅಂದ ಪರಿಸ್ಥಿತಿ ಅಪಾಯ ಮಟ್ಟವನ್ನು ದಾಟಿದೆ ಹಾಗಾಗಿ ಕರೆತ್ತ ಒಂಚೂರು ಪ್ರಸಾದದ ನೀರಿನಾರಿಗೆ ಹಲ್ಪುಲೆ ದೇವರೇ ಕೈ ಮುಗಿಗ ಲಕ್ಕುದುತ್ತಡ ನೀರ್ನ ಹಲೋ ಉಡುಪೇರ ಕೊಂಚ ಹಂತೋಡು ಬರೋದು ಒಳ್ಳೆರು ಕಾಲೇಜಿ ಮೂಲು ಅಶೋಕ್ ಆರೋಗ್ಯ ಮಂತ್ರಿಗಳಾದಿಪ್ಪುನಾಗ ಈದುದ ಕಂಬಳಡೊಂಜಿ ಮನವಿ ಕೊಡ್ತು ಪ್ರತಿ ಕಂಬಳಡ್ಲ ಆಂಬ್ಯುಲೆನ್ಸ್ ವೆಟರ್ನರಿ ಆಸ್ ವೆಲ್ ಆಸ್ ಹ್ಯೂಮನ್ ರೆಡ್ ಹಾಸ್ಪಿಟಲ್ ದಾಗಲ ರೆಡಿ ಇಪ್ಪುಡು ವಿತ್ ಆಂಬ್ಯುಲೆನ್ಸ್ ಹಲೋ ಹಲೋ ರೆಡಿ ಉಂಟು ಮೆಲ್ಲ ಮೆಲ್ಲ ಅಡಿಗೆ ಉಂಟಲ್ಲ ಇದಕ್ಕ ತಾಯಿ ನಿಕ್ಲ ಅಂತ ಕೈ ಜರ್ಪಣ ಮಾತಾಡ್ಲ ಅಡೆ ಸರಿ ಮಲ್ತವನಿ ಹಲೋ ಹಲೋ ವಿರಮಲ್ ಬೇರೆ ಹೆಚ್ಚಿಂದ ಬಂತಂತ ವೀರ ಕೊನೆರೆಜ್ಜಿ ಬೊಕ್ಕ ಅಡೆ ಸರಿ ಮಲ್ತವನಿ ಉಂಟಲೆ
ಮಾರ್ನಾಡು ರಾಜೇಶರು ಮುತ್ತಪ್ಪೇರು ಮತ್ತೆ ಈ ತರಕ್ಕೆ ಬರೋಡ್ ನಿಕ್ಲು ಚೂರ್ ಮುಕ್ಳು ತಿರ್ಗೊಂದು ತಿಲಕ ತೋಜು ಇಂಚಿನ ಕತೆ ಇಂಚಿನ ಮುಕ್ಳು ದನ್ನ ಈ ಗೊಬ್ಬುಲೆ ಕಾಣತ್ತ ಮಲ್ಪತ್ತ ದಾದ ಮಲ್ಪ ನಿಕ್ಲು ಒಂಚೂರು ಜಾಗ್ರತೆ ಮಲ್ತಂಡ್ರ ಅಪ್ಪಜ ಅಣ್ಣ ರಡ್ಡ ಪಾಲ್ ದಕ್ಕಲ ಅಲ್ಪ ಉಂತಲೆ ಓಲು ಉಂತಾರ ಪನ್ಪೇರ ಅಲ್ಪ ಉಂತಲೆ ಅಣ್ಣ ಬಲೆ ನಿಕ್ಲು ನಿಕ್ಲು ಬಲೆ ನಿಕ್ಲು ಬಲೆ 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 ಹಲೋ ಹಲೋ ಅಡ್ಜ ತಡಾಂಡು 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 ಒಂಚೂರು ಜಾಗ್ರತೆ ಮಲ್ತೊಳ್ಳಿ ಎಲ್ಲೇ ನಿಲ್ತಾಳೆ ಬಲೆ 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 ದಾಯಿ ಹಂಚಿ ಬೋಪರ್ ನಿಕ್ಲೆ ಬಲೆ ಕೋಟಿ ಕರಿಟು 80 ಪಡಗು ಬೆಟ್ಟದ ಕಲ್ನಾಟು ಚೆನ್ನೈ ಕರಿಟು ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತದೆ ಬಲೆ ಆತ ಪಿರ ಮಲ್ಪರ ಜೀರು ಸರಿ ಜಂದ್ರ ಬಡದು ಒಂಚೂರು ಪಿರಲೆ ತೊಳ್ಳೆ ಬಣ್ಣ ಬಲೆ ಅಣ್ಣ ನಿಕಲ್ ಜಾಗ್ರತೆ ಅಡಿಪೋಡು ನಿಕಲ್ ಎಲ್ಲ ಉಂತಲೆ ಓಳು ಉಂತಾರ ಪನ್ ಪಿರ ಅಲ್ಪ ಉಂತಲೆ ಬಲೆ ಬಲೆ ನಿಕಲ್ ಬಲೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ 80 ಬಡಗು ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ 80 ಬಡಗು ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ನ 2 ನಂಬರ್ದಲ್ಲೂ 11 99 12 14 ಚೆನ್ನೈ ಕರೆ ಮೂಡಬಿದ್ರೆ ಹೊಸಪೇಟೆ ಏರಿ ಮಾರ್ಬರ್ಕೆ ಚಂದ್ರಹಾಸ್ ಚೇತನ್ ಸಾಧು ಸನಿಲ್ ನಿರ್ಲಿ ಕೋಟಿಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ 2 ನಂಬರ್ದರ್ಲೆಗೆ ಬರ್ತಾರೆ ಕರೆಕ್ಟ್ ಅಡ್ಡಪಲ್ಲ ಇದೆ ಒಂದು ಇರಲಿಲ್ವಾ ನಾರಿ ಆಗುತ್ತದೆ ಬತ್ತೇರಿ
ನಾನು ಒತ್ತೆ ಇರಲಿಲ್ಲ ತಡ ಮಾಡ್ಪಾರಜ್ಜಿ. ನಾರಿಯಾಗುತ್ತ ಬಿಳಿಯೂರು ಬೀಡು ಸಂತೋಷ್ ರೈಕ್ ಬೋಳ್ಯಾರ್ರನ ಅಡ್ಡಪಲ ಇದಿರಲು ಒತ್ತೆ ಇರಲು ಕರೆಕ್ಟ್ ಇಲ್ಲ. ಹಲೋ ಹಲೋ 32ನೇ ವರ್ಷದ ಹಾ. ಪುತ್ತೂರದ ಹಾ. ಚಂದ್ರ ಶೆಟ್ಟನ ಸಾರಥ್ಯೊಟ್ಟು ನಡಪುನಂಚಿನ ಕೋಟಿಚನೆಯ ಜೋಡುಕರೆ ಕಂಬಳಡಿ ಹಾ ನಾವರದ ಮಲ್ಲವಿ ಪಾಗುಡು ಭಾಗವಶಾದನ 20 ಆಜಿ ಜತೆ ಇರ್ಲೇಡಿ 4 ಜತೆ ಇರಲು ಕೂಟೋಡೋರಿದ ಹಾ. ಸೆಮಿಫೈನಲ್ ಕರೆದೆತ್ತಿರಿ ಜತೆದೆತ್ತಿರಿ ಎಂಚ ಮಾನಸ್ ಹಾಗೂ ರಾಜೀವ ಸಂಜೀವ ಶೆಟ್ಟನ 1 ನಂಬರ್ ತೆರಲಿಗೆ ಕಕ್ಕ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನಿರ್ಲೆಗ್ಲ ಕೋಟಿಕರೆ ಮಾಣಿಸ್ ಹಾಗೂ ರಾಜೀವ ಸಂಜೀವ ಶೆಟ್ಟರ್ನ 1 ನಂಬರ್ ತೆರಲಿಗೆ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರು ಮಾಣಿಸ್ ಆಗುದಿರಲಿ ಎನ್ಗಿಡ್ಪುವೇರು ಚೆನ್ನೈ ಕೆರೆ ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ ನಿರ್ಲೆಗೆ ಕಕ್ಕೆ ಪದವು ಪೆರಂಗಾಲು ಋತಿಕ್ ಗೌಡರಿ ಕಕ್ಕೆ ಪದವು ತೆರಲಿ ಎನ್ಗಿಡ್ಪುವೇರು ನಾನೊಂದು ಸೆಮಿಫೈನಲ್ ಕೃಷ್ಣಾಪುರ ನಡುವನೆ ಕಮಲಾ ಪರಮೇಶ್ವರ ಶಾಲೆ ಅನ್ನಲ್ಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನಂಬರ್ ತೆರಲಿಲ್ಲ ಕೋಟಿಕರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ ತೆರಲಿಗೆ ಚೆನ್ನೈ ಕೆರೆ ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಶಾಲೆ ಅಂದ್ರೆ ನಿರ್ಲೆಗೆ ವಿಜಾರ ಶುಕ್ರಪುರ ಶ್ರೀನಿವಾಸ ಗೌಡರು ಬೆಳ್ಳಿಪ್ಪಾಡಿ ಕೈಪದಿರಲಿಲ್ಲ ಪಟ್ಟೆ ಗುರುಚಂದ್ರ ಕೃಷ್ಣಾಪುರದಿರಲಿಲ್ಲ ಇಡ್ಪೇರು ಕರೆಕ್ಟ್ ತಯಾರ ಒಂದುಳ್ಳೇರು ಮೂಡು ಬಿದ್ದರೆ ಹೊಸ ಬಿಟ್ಟು ಏರಿಮಾರು ಬರಕ್ಕೆ ಚಂದ್ರಹಾಸ ಚೇತನ್ ಸಾಧು ಸಣ್ಣಿಲ್ರನೆಲ್ಲೂ ಚೆನ್ನೈ ಕರೆಕ್ಟ್ ಮಾನೀಶ್ ಹಾಗೂ ರಾಜೀವಿ ಸಂಜೀವ ಶೆಟ್ಟರ್ನ 1 ನಂಬರ್ ತೆರಲು ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರ ನೆರಲು ಕರೆಕ್ಟ್ ತಯಾರ ಒಂದುಳ್ಳೇರು ಮೂಡು ಬಿದ್ದರೆ ಹೊಸ ಬಿಟ್ಟು ಏರಿಮಾರು ಬರಕ್ಕೆ ಚಂದ್ರಹಾಸ ಚೇತನ್ ಸಾಧು ಸಣ್ಣಿಲ್ರನೆಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ 2 ನಂಬರ್ ತೆರಲು ಅಂದಂದು ಬೆರಿಕ್ ದಯದೀದು ಗಮನಿಸೋಡಣ್ಣ ಇದಮಟ್ಟ ನಿಗಿಲೆ ಕುಲ್ನೇಕೆ ಎಂಗ್ಲ ಆಕ್ಷೇಪ ಮಲ್ದಜ ಅಂಜವು ಎದುರದ ಗ್ಯಾಲರಿ ಕುಲ್ದನಾಗ್ಲಿ ಪುಣ್ಯವೆನ ಸಂಖ್ಯೆ ಬರ್ರ ಸುರಾತಿರೆ ಆ ಪುಣ್ಯಗಾದಿ ಇಪ್ಪುನಂಚಿನ ಗ್ಯಾಲರಿ ఆయన ಹಿಡ್ದಾತ್ರ ನಿಖಿಲಿ ಆ ಗ್ಯಾಲರಿ ಹಿಡಿದು ಇತ್ತೇನೆ ಪುಂಜು ಹೇಗೆ ಒಂಜಿ ಅವಕಾಶ ಮಲ್ತುಕೊರ ಪ್ರಾರಂಭ ಮಲ್ಪಡು ಒಂದಕ್ಕೇನು ಬಾ ಒಂದು ತುಳು ತಗಲೆ ಬನ್ಲಿ ರಾಯಚೂರು ಬಿಜಾಪುರ ಗುಲ್ಬರ್ಗದಾಗಲಿತ್ತಂಡ ತುಳು ಬರಂದನಾಗಲಿತ್ತಂಡ ದಯದೀದು ಗಮನಿಸಲಿ. ಹಲೋ ಹಾ ಬಲ್ಲದ ಎಲ್ಲಿಯ ಕರಿಟಿತ್ತನೆ ಇರಲಿ ಸಾಲದ ಬೆರಿಕ್ ಬಲ್ಲದ ಮಲ್ಲ ಇರಲಿ ಸಾಲು ಹಾ ಉಣಚ್ಚ ಬೈಲು ಗುತ್ತು KR ರಂಜಿತ್ ರೈಕಲ್ 1 ನಂಬರ್ ತೆರಲಿಲ್ಲ ಕೊಲಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಡ್ರನ 1 ನಂಬರ್ ತೆರಲಿಲ್ಲ ಎದುರಿನ ಗ್ಯಾಲರಿಯನ್ನು ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 3 ನಂಬರ್ ತೆರಲಿಲ್ಲ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 1 ನಂಬರ್ ತೆರಲಿಲ್ಲ ತಯಾರಾವಡು ಆಯ್ತು ಬೆರಿಕ ನಾಯರದ ಎಲ್ಲಿರಲು ತಯಾರಾವಡು ಆಸೀನರಾಗಿದ್ದರೆ ದಯವಿಟ್ಟು ಮಹಿಳೆಯರಿಗಾಗಿ ಅದನ್ನು ಜಾಗ ಖಾಲಿ ಮಾಡಿ ಕೊಡಬೇಕಾಗಿ ನಿಮ್ಮಲ್ಲಿ ವಿನಂತಿಸಿಕೊಳ್ತೇವೆ. ಹಲೋ ಒಳ್ಳದ ಮಲ್ಲ ಇರಲಿ ಒಂಜಿ ಸಾಲದ ಬೆರಿಕ್ ನಾಯರದ ಎಲ್ಲಿರಲು ತಯಾರಾದ ಬರಡು ನಿಂಜೂರು ಪಡಮನೆ ತಕಲ ನಲ್ಲೂರು ಬಜಗೊಳ್ಳಿ ತಕಲ್ಲ ಸರಿ ಅನಂತಾಡಿ ದಕ್ಕಲ್ಲ ಪುತ್ತೂರು ಬಾಲವನ ತಕ್ಕಲ್ಲ ಮುನಿಯಾಲ್ ದಕ್ಕಲ್ಲ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ದಕ್ಕಲ್ಲ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ದಕ್ಕಲ್ಲ ಮುಳಿಕೆ ಚಿತ್ರಾಪು ಸೇನರಮಣ ತಕ್ಕಲ್ಲ ತಯಾರ ಬರಡು ಆಯ್ತ ಬೆರಿಕ್ ಬಲ್ಲದ ಮಲ್ಲ ಇರಲ್ಲ ತಯಾರಾವಡು ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂಡ್ರನ 2 ನಂಬರ್ ತೆರಲ್ಲ ಪುಣಚ್ಚ ಬೈಲು ಗುತ್ತು KR ರಂಜಿತ್ ರೈಕಲ್ನ 2 ನಂಬರ್ ತೆರಲ್ಲ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 2 ನಂಬರ್ ತೆರಲ್ಲ ಕುಳೂರು ಪೊಯ್ಯಳು PR ಶೆಟ್ಟರ್ನ ಇರಲಿಲ್ಲ ಐತ ಬೆರಿಕ್ ನಾವಿರದ ಮಲ್ಲ ಐತ ಬೆರಿಕ್ ನಾಯಿರದ ಮಲ್ಲ ಇರಲ್ಲ ತಯಾರಾದ ಬರಡು ಸೆಮಿಫೈನಲ್ ಸಾಲ್ಗೆ ಬರಡು ಅಣ್ಣ ಒಂಚೂರು ಜಲ್ದಿ ಮಾಡ್ಕೊಂಡು ನಿಕ್ಲು. ನಾವು ಕನ್ನಡದಲ್ಲಿ ಕೂಡ ಹೇಳಿದ್ದೇವೆ
ಮಹಿಳೆಯರಿಗಾಗಿ ಕಾದಿರಿಸಿದ ಸ್ಥಳದಲ್ಲಿ ಪುರುಷರಿದ್ದೀರಿ. ಕರೆಕ್ಟ್ ತಯಾರ ಒಂದುಳ್ಳೇರಿ ಮೂಡು ಬಿದ್ದಿರ ಹೊಸ ಬೆಟ್ಟು ಏರಿ ಮಾರು ಬರ್ಕೆ ಚಂದ್ರ ಸಾಧು ಸಣ್ಣ ಚೆನ್ನೈ ಕರೆಕ್ಟ್. ಹಾಗಾಗಿ ಓಟಿ ದಯವಿಟ್ಟು ಕರೆಕ್ಟ್ ಬೆಲುವಾಯಿ ಪೆರೋಡು ಕುತ್ತಿಗೆ ಬಲೆ ಬಲೆ ಅಣ್ಣ ಬಲೆ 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 ಬಲೆ. ಹಾಗೆ ಅಮ್ಮ ಮಗು ಹಿಡ್ಕೊಂಡೆಲ್ಲ ನಿಂತವರೆಲ್ಲ ನಿಮಗೆ ಅಲ್ಲಿ ಗ್ಯಾಲರಿಯಲ್ಲಿ ಜಾಗ ಮಾಡಿದೆ, ಅಲ್ಲಿ ಹೋಗಿ ನೀವು ನಿಮಗಾಗಿ ಕಾದಿರಿಸಿದಂಥ ಆಸನವನ್ನು ಅಲಂಕಾರ ಮಾಡಿ. ಹಾ ಹಾ ಕರೆಕ್ಟ್ ತಯಾರ ಒಂದುಳ್ಳೇರಿ. ಹಲೋ ಓಬೋ ಕರೆಕ್ಟ್ ತಯಾರ ಒಂದುಳ್ಳೇರಿ. ಮೋಡಬಿದ್ರೆ ಹೊಸಬೆಟ್ಟೆ ಏರಿಮಾರು ಬರ್ಕೆ ಚಂದ್ರ ಸಾಧು ಸಣ್ಣ ಎರ್ಲು ಚೆನ್ನೈ ಕರೆಕ್ಟ್. ಬೆಳವಾಯಿ ಪೆರಡು ಪುತ್ತಿಗೆ ಕೌಶಿಕ್ ದಿನಕರ ಬಿಷಟ್ನ ರಡನ ಮೃದೆಲ್ಲ ಕೋಟಿ ಕರೆಕ್ಟ್. ಐನ ಬೆರಿಯತ್ತ ಸಾಲ ಆಯ್ತು ಬೆರಿಕ ಬಲದ ಮಲ ಸಾಲು ಅಣ್ಣ ಬಲದ ಮಲ ಸಾಲಗಳು ಪುನಚ್ಚ ಬಯಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ವಂಜಿನ ನಂಬರ್ದಲ್ಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರನ ವಂಜಿನ ನಂಬರ್ದಲ್ಲ ಅಣ್ಣ ನಿಖಿಲ್ ಎತ್ತ ಬೆರಿಕ ಸಾಲು ಊಡ್ಲೆ ಬೆಲೆ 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 ಎತ್ತ ಬೆರಿಕ ನಾವರದಲ್ಲಿ ಸಾಲ ತಯಾರಿ ಪಡು. ನೆಂಜೂರು ಪಡಮನೆ ಅಮಯ್ ಶೆಟ್ರಗ್ಲ ನಾಲ್ವರು ಭಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಗ್ಲ ಅನಂತಾಡಿ ಸುಮಿತ್ರ ವೈಶಾಖ್ ವೈಭವ್ ಮಡಿವಾಳ್ರಗ್ಲ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಗ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಗ್ಲ ಯರ್ಮಾಳ ಪುಚ್ಚೋಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರನ ರಡ ನಂಬರ್ದಲ್ಲಗ್ಲ ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರನ ವಂಗಿನ ನಂಬರ್ದಲ್ಲಗ್ಲ ಮೋಲ್ಕಿ ಚಿತ್ರ ಪುಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಗ್ಲ ಕೊಳಕ್ಕೆ 20 ದಕ್ಕಲು ಬರ್ತೇನೆ. ವಾಲಂಟಿಯರ್ಸ್ ಏರ್ಗೆ ಪುಣಚ ಬಯಲು ಗೊತ್ತಾಗಲು ಬರಡು ಚೀಟಿ ಕುಣವರು ವಾಲಂಟಿಯರ್ ಬೋರ್ಡ್ ಕೊಳಕ್ಕೆ 20 ದಕ್ಕಲು ಬರ್ತೇನೆ. ಅಲ್ಲಿ ಯಾರು ಪ್ಯಾಂಟ್ ಇದ್ದಾರೆ ನೋಡು ಒಂಚೆಗಡ ಬಿಡಿ ಅದು ಭಾರಿ ಶೋದ್ದೇರು ಅಡೆಗೊಂದು ಚೀಟಿ ಕೊಣವರು ಉಂಡು ಎಂಗ್ಲಿಗೆ ತೋಜುನು ಈರುವರಿ ಮಾತ್ರ ಪ್ರತಿ ಕಂಬಳಟ್ಲ ಈರುವರಿಯೇ ಪುನ ಹೆಚ್ಚಾದು ಅಂದ್ ಅರೆಗೊಂಜಿ ಬೇಜಾರಂದ ಇಜ್ಜಿ ಹಾ ಅಲೆ ಚೀಟಿ ಚೀಟಿ ಹಲೋ ಓಬೋ ಚೀಟಿ ಕಡಪಡೊಂದುಲ್ಲ ಅಡೆಗೆ ಭಾರಿ ಪೊರ್ಲುದ ಸಭೆ ಗೋಡೆ ಏತ್ ಜನ ಇತ್ತೀರ ಆತೇ ಬರ್ರ ಪಿದಾಡ್ದಿರಿತ್ತೆ ಇಲ್ಲ ಅಂದನ್ ಏತ್ ಬರ್ತು ಕಂಬಳ ಮುಗ್ಗಿ ಒಂದು ಅಗಲಿಗೆಲ್ಲ ಗೊತ್ತುಂಡು. ಮಹಿಳೆಯರಿಗಾಗಿಯೇ ಪ್ರತ್ಯೇಕವಾಗಿ ಜಾಗ ಕಾದಿರಿಸಲಾಗಿದೆ. ಮಹಿಳೆಯರು ಕೂಡ ದಯವಿಟ್ಟು ಗಮನಿಸಬೇಕದನ್ನು. ಬಲೆ ಬಲೆ ಬಿಡೋಣ ಬಲೆ ಬಿಡೋಣ ಬಲೆ ಪರಜಿ ಬಲೆ ಅಣ್ಣ ಪುನಚ್ಚ ಬಯಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ವಂಜಿನ ನಂಬರ್ದಲ್ಲ ಅಣ್ಣ ಬಲೆ ಅಣ್ಣ ಕರೆಕ್ ಬಲೆ ಕರೆಕ್ ಬಲೆ. ಹಲೋ ಓ ಈ ಸಾಲ ಹಿಡಿದು ಬೊಕ್ಕ ಬಲುದ ಮಲ್ಲ 2 ಸಾಲತಿ ಐನ ಬೆರಿಕ್ ನಾವೆರ್ದ ಎಲ್ಲಿಯ 4 ಸಾಲತ ಅನ್ನಂದು ಐತ ಬೆರಿಕ್ ಬಲುದ ಮಲ್ಲ ಕೂಡ 2 ಸಾಲತ ಅನ್ನಂದು ಐತ ಬೆರಿಕ್ ನಾವೆರ್ದ ಮಲ್ಲ 2 ಸಾಲತೆ ಒಂದು ಅವಳು ಬರೆದಿಲ್ಲ ಕೂಡ ಚೇಂಜ್ ಮಲ್ ಪರಿಚಯ ಇರಲ್ಲ. ವಾವ್ ಐದು ಬೊಕ್ಕದ ಐನ ಆಲೋಚನೆ ಮಲ್ಪಗ ಪುರುಷೋತ್ತುಂಡ ಈಗ 147 ಮೀಟರ್ 147.7 ಮೀಟರ್ಸ್ ಉದ್ದದ ಕರೆ ಕೊಡೆ ಹೆಚ್ಚು ಕಡಿಮೆ ರಾಜ್ಯದಾದ್ಯಂತ ಬತ್ತನ 100 ಜನ ಜವನಿಯರು ಸ್ಪರ್ಧೆಡ್ ಭಾಗವಹಿಸದು ಒಂಜಿ 10-20 ಜನ ಜವನಿಯರು ಆಯ್ಕೆ ಆಗ್ತಾರೆ. ಅಕಲಿಗೆ ತರಬೇತಿ ಕೊರದು ಎಂಗಿಲ್ನ ಒಟ್ಟು ಯೋಜನೆ ಎಂಚ ಬಂಡ ಅಕಾಡೆಮಿ ಹಿಡಿದು ಬರ್ಪಿ ವರ್ಷ 30 ಜನ ಜವನಿಯರನ್ನು ಎಂಗಿಲ್ ಕರೆಕ್ಕೆ ಜಪಡಬ ಎರ್ಲಿನ ಯಜಮಾನರನ್ನಾಗಲ್ಲ ನಿಗಲೆ ಬೋಡಿತನಾಗಲೇನೆ ಒಂಚೂರು ಕಡಪುಟ್ನ ಪ್ರಯತ್ನ ಮಲ್ಪಡ ಅತ್ತಂದೆ ಮರಬಿಗಿಪ್ಪುನ ತರಬೇತಿಲ ಕೊರ್ಪ ಪ್ರತಿ ಒಂದು ಎರ್ಲೆನಾಗಲ್ಲ ನಿಗಲೆ ಬೋಡಿತನ ಜನಕ್ಕಳೇನು ಕಡಬಿಡು ಎರ್ಲೆನ ಯಜಮಾನರನ್ನಾಗಲಿ ಗಿಡ್ಪುನ ಜನ ನಿಗಿಲ್ಗೆ ತಯಾರು ಮಲ್ಪಡುತ್ತಿರಂದಾಂಡು ಈ ಹೊಡೆದ ಶಿಬಿರಗು 2 ಜನ ಕಡಬಿಡೋಡು ನಿಗಿಲು ಎರ್ಲಿನ ಜನಕ್ಕಲಿನ ಅಂಡ್ಲ ಕಡಬಿಡ್ಯಾರೆ ಎರ್ಲೇನು ಕೊರ್ಪಾರ ಅಂದ್ರೆ ಅವು ಕೊರ್ಪಿಜೇರಿ ಎರ್ಲು ಆಳಾಪಡೋನ್ ಪೇರಿ ಎರ್ಲು ಎಂಗುಲು ಇರ್ನ ಪಾಟ್ಕಳ್ಳಾಡ್ದ ಅತ್ತಂಡ ಒಂದೆಡ್ದು ಸುಳ್ಳು ಆಡ್ದ ಕೆಂಪು ಪತಂಬರೋಡು
1,20,000 ರೂಪಾಯಿ ಖಾಲಿ ಟೆಂಪೋ ಬಾಡಿಗೆ ಆಪಣೆಂಗಿಲ್ಲ ಇರ್ಲೇನು ಕೊಣತ್ರ ನೆನಪಿರೋ ಕೊಣತ್ಕೊರ ಜನಬೋಡು ಎರು ಎಂಗಿಲ್ನ ಹಾಳಾಪಣು ಎರು ಕೊರತೆ ಇರ್ಜಿರಲ್ಲ ಈ ವರ್ಷ ಜಾಸ್ತಿ ಉಂಟು ಅಲ್ಲ ಎರು ಕೊರತನಾಗಲಿ ಈ ವರ್ಷ ಒಂದು 30 ಜನ ಜಮನಿಯರಲ್ಲ ತಯಾರಾವಡು ಅವು ಒತ್ತಂದೆ ಅಡ್ಡಪಲಾಯ್ಡು ಕಣಪಲಾಯ್ಡೆ ತರಬೇತಿ ಕೊರ್ರ ಈ ಬರಿದ ಜನಕ್ಕಳೆಲ್ಲ ಪಾರ್ಕೋರು ಶಾಂತಾರಾಮ್ ಶೆಟ್ಟರ್ನ ಕರೀಟಿ ಹಿಂಗೆಲ್ಲ ದೇವರಾಯ ಪ್ರಭುಕುಲಿರಲ್ಲ ಅಕಲ್ನ ಒಂಜಿ ನೇತೃತ್ವದ ಅಲ್ಪಲ ಒಂಜಿ 25 ಜನ ತಯಾರು ಮಲ್ಪನ ಅಂಚಿನ ಸ್ಕೀಮು ಜನನ ಮುಲ್ತಾಗಲೇನು ಕೊರ್ಪುಡು ನಮ್ಮ ನಗಲು ತಯಾರು ಮಲ್ಪಾರ ಹಲೋ ಓ ಓ ಪೊರ್ತು ಭಾರಿ ಆಣತಿ ಪುಟ್ರಾಣಿ ಅದೇ ಚೆನ್ನೈ ಕ್ಯಾರೆಕ್ಟರ್ ಮೂಡು ಬಿದ್ದರೆ ಹೊಸವೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಚೇತನ್ ಸಾಧು ಸನಿಲ್ರನ್ನೇರ್ಲು ಕೋಟಿ ಕರೆಕ್ಟುಲಿರಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಪಿ ಎರ್ಲು ನನಗೆ ಕಟ್ಟಿ ಬಲ್ತ ನೋಡಿ ಗತ್ತ ಬನ್ನ ನಾಯನ ನನ್ನ ಬೆರಿತಾರಲ್ಲ ಏನಾಗಲಿ ಬರ್ತಾರ ಗೆಡ್ತಲ್ಲ ಬತ್ತೇರು ಸರಿ ಕಂಬಳ ಏತ್ ಹೊರ್ತು ಮುಗ್ಯು ನೊಂಜಿ ಪ್ರಶ್ನೆ ಉತ್ತರ ಕೋರ್ಪುನ ಏರೆಂದು ಗೊತ್ತಿಜ್ಜಿ ಎರ್ಲೆ ನಗಲ್ ಕೊರೋಡ ವ್ಯವಸ್ಥಾಪಕರ ನಗಲ್ ಕೊರೋಡ ಪ್ರೇಕ್ಷಕರ ನಗಲ್ ಕೊರೋಡ ಗೊತ್ತಿಜ್ಜಿ ಒಂಜಿ ಗಡುವುದೀತ 4 to 6 4 ಗಂಟೆ ಹಿಡಿದು 6 ಗಂಟೆದ ಉಲಾಯಿದ್ದು ದತ್ತನ ದಂಡ 6 to 8 ಲಾಸ್ಟ್ ಡೇ 6 to 10 ಪೂರ ಕೈಟ್ ಎರ್ಲೆನಕಲ್ನ ಕೈಟಿ ಉಡುಪನಕಲ್ನ ಗಿಡುಪನಕಲ್ನ ಮಾತ ಸಮಯಕ್ಕೆ ಸರಿಯಾದ ಬರ್ಪನ ಅಂದ್ ಎಂಕಿಲಂತ ಒಂದು ತೀರ್ಮಾನ ಮಲ್ತ ಕಂಬಳ ಮುಗಿತಿದೆ ಪೋಪನು ಅಂಚಾದ ಎಂಕಿಲಿಗೆ ಅಮಾಚಾರ ಒಂಜಿಜ್ಜಿ ಏತ್ ಬರ್ತು ನೀಗಿಲ್ ಪೋಪನು ಅಂದ್ರೆ ಕಂಬಳ ಮುಗಿತು ಅಂದ್ ಆ ರೀತಿ ಕಡ್ದಾರ ಲಕ್ಕಿರೆ ಎಂಕ್ಲು ಹೆಚ್ಚು ಪಾತ್ರ ಕೆಂಪು ಮುಂಡ ಸಿತ್ತಂದ ಐನು ಚಾನೆಲ್ ತಗಲಿ ನೇರ ಪ್ರಸಾರ ಮಲ್ತೊಂದುಲ್ಲೇರು ಜಗತ್ತದ ಮೂಲೆ ಮೂಲೆಡಿ ಜನಕ್ಕಲು ಕಂಬಳನ್ನು ತೂದು ಆನಂದಿಸೋ ಒಂದುಲ್ಲೇರು ಅನುಭವಿಸೋ ಒಂದುಲ್ಲೇರು ಐತೊಟ್ಟಿಗೂ ಸಲಹೆ ಸೂಚನೆ ಎಲ್ಲ ಕೊರೊಂದುಲ್ಲೇರು ಅಣ್ಣ ಹಲೋ ಅಣ್ಣ ನಿಖಿಲೆಗೆ ಎನ್ನುಮ್ಮ ನಿಮಿಷ ಟೈಮ್ ಏತ ಪಡ್ತಾನೆ ನೆನಪದಿವೋಣಿ ಒಟ್ಟಾರೆ ಮಲ್ತಾರೆ ಒಟ್ಟಾರೆ ಆಪಣ ಕಂಬಳ ಶಿಸ್ತುಬದ್ಧವಾದ ಆವಡು ಈಗ ಮಾತ್ರ ನಮ್ಮ ಜವಾಬ್ದಾರಿ ಇಲ್ಲ ಒಟ್ಟಾರೆ ಮಲ್ಪಡಿ ದಯ ಮಲ್ತ ನಿಖಿಲ ಕೈ ಮುಗಿದಕ್ಕೆ ಏನೊಂದಿಲ್ಲ ಪೊರ್ತುಗು ಕಂಬಳ ಮುಗಿಯೋಡು ನಿಖಿಲ ಮಾತ ಸಾಕಾರ ಬೋಡು ಹಲೋ ಹಲೋ ಒಂಜಿ ಕಡೆ ತಗಲಿ ಅಂದು ಎರಿಮಾರು ಬರ್ಕೆ ಅಣ್ಣಯ್ಯ ಅಂತನ ಪರಂಪರೆ ಹಿಡಿದು ಐದು ಬೊಕ್ಕ ಸಾಧು ಸನ್ನಿಲಿನ ಪರಂಪರೆ ಹಿಡಿದು ಐದು ಬೊಕ್ಕ ಐತೆ ನಮ್ಮ ಚಂದ್ರಹಾಸ ಸನ್ನಿಲಿನ ಪರಂಪರೆ ನಾನೊಂದು ಕಡೆ ತಗಲಿ ಕರಿನ ಕೆಲವು ವರ್ಷದ ಬೊಕ್ಕ ಕೂಟೋಡು ಪಾಲು ಪಡೆದು ಅಂದು ಮಾತ ವಿಭಾಗಗಳ ಏ ಬೊಕ್ಕ ಬಿ ಇರ್ಲಿಲ್ಲ ಅದನ್ನ ಏ ಇರ್ಲಿಲ್ಲ ಬಹುಮಾನ ಪಡೆದು ಜೂನಿಯರ್ ಇಲ್ಲ ಸೀನಿಯರ್ ಇಲ್ಲ ಗೆಡ್ತಾಗಲಿ ಅಂದು ಪೆರೋಡಿ ಪತ್ರಿಕೆ ಗೊತ್ತದಾಗಲಿ ಅಂದು ಯಜಮಾನಗಳ ಓದಾಗಲಿ ಎರ್ಲು ಅನುಭವದ ಅವೇ ಜನಕ್ಕೂ ತಿರ್ಗಾದು ಬುಡುಪುನಾಗಿಲ್ಲ ಗಿಡುಪುನ ಅಣ್ಣ ನಿಖಿಲೆಗೆ ಪನ್ನೊಂದುಲ್ಲ ಬೆಲುವ ದಕ್ಲಿಗಿಲ್ಲ ಇಂಚನೆ ಮಲ್ತಾರ ನಾನಣ್ಣ ನಿಖಿಲೆಂತ ತಪ್ಪಾಪುಂಡು ದಯ ಮಲ್ತದ ಗಮನಿಸೋಡು ನಿಖಲು ಬೇಜಾರು ಮಲ್ತ ನೋಡ್ಚಿ ನಮ್ಮ ಮಾತೆಲ್ಲ ಸಾಕಾರ ಕೊರನ ಮಾತ್ರ ಕಂಬಳ ಬಗ್ಗೆ ಅವಕಾಶ ಆಪುಂಡು ಬೇಜಾರದ ಪ್ರಶ್ನೆ ಅಂದ ಇಂಚ ಮಲ್ತಾನೆ ಇಂಚ ಮುಳ್ ತೂನಗ ಸರ್ ಗೊತ್ತಾಪುಂಡು ಅಣ್ಣ ನೆಕ್ಕಿತ್ತೆ ಪರಿಹಾರ ಇಂಚಿನ ಅಂದು ಪನ್ಪ ಎಂಗಲಿ ಅಣ್ಣ ಇತ್ತೆ ಬುಡಿಯಾರ್ನೆ ಗಂತರು ಅಂತಲೇ ಬುಡಿಯಾರ್ನೆ ಇತ್ತೆ ಜನಣ್ಣ ಇತ್ತೆ ಬುಡಿಯಾರ್ನೆ ಆಯ್ಜಿನ ಸರಿ ಮಲ್ತೋನಿ ಹೊಸಬೆಟ್ಟು ಏರಿ ಮಾರದಾಗಲ್ಲ ಪೆರೋಡಿ ಪತ್ತಿಗೆ ಗೊತ್ತದಾಗಲ್ಲ ಅಂದು ಎಂಕಲು ಒಂಜಿ ಕಡಿಟಿ ಕೈವ್ಯೂತ ರತ್ನಾಕರನ ಪ್ರಯತ್ನ ಬುಡ್ಪೆರ ಯೂನಿವರ್ಸಿಟಿ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ವಿಭಾಗಗಳು ಮೂಜು ಸಿಟ್ಟಿಂಗ್ ಆದ ಎಂಚ ಒಂದೇನೆ ಆಟೋಮೆಟಿಕ್ ಆದ ನುಗ್ಗಕ್ಕು ನುಗ್ಗ ಸಮಾನಾಗಿ ಎಂಚ ಬಿಡೋರು ಇನ್ಪನ್ನ ಸಂಶೋಧನೆ ಎಲ್ಲ ನಡತ್ತೊಂದುಂಡು ಅಂದು
ಮಿತ್ತಿನಕ್ಕೆ ಪರಿಹಾರ ಆ, ಆಟೋಮೆಟಿಕ್ ಆದ ಬುಡುಪುನ ವ್ಯವಸ್ಥೆ ಇತ್ತನ್ನ ಮಾತ್ರ ಮಾತ್ರ ಸಾಧ್ಯ. ಅಂದ್. ಆ, ಆ ವಿಷಯ ಬಾರಿ ಜನ ನೆರೆಂದುಲ್ಲೇರು ಎಂಗ್ಲೆ ಅಣ್ಣ ನಿಖಿಲ್ ಸರಿ ಮಲ್ತು ನೋಡು ಇತ್ತೆ ಬುಡಿಯರ್ನಿ ಹಾ ಬುಕ್ಕ ಪಾತೆ ರಜ್ಜನ್ನ. ಹಲೋ ಹಲೋ ನಿಖಿಲಿ ಅಣ್ಣ ನಿಖಿಲ್ ಸರಿ ಮಲ್ತು ನಿಖಿಲ್ ನಮ್ಮ ಕರ್ತವ್ಯ. ಹಾ ಇರ್ಲೇನು ಒಡ್ಡದ ಕೊರ್ಪುನಂಚಿನ ಜವಾಬ್ದಾರಿ ಇರ್ಲೇನು ಸಂಬಂಧಪಟ್ಟ ಚಂದ್ರಣ್ಣ ಬಂಡ ಎಂಚ ಗಡ್ಡು ಪಾದಗಳು ಸಾಕಾರ ಕೊರೋಡಣ್ಣ ಒಟ್ಟಿಗೆ ಬಲೆ ಇರೋಪೋದು. ಕೆಲವು ಸತಿ ನಮ್ಮ ಉಡಂಬಡಿಕೆದು ಒಟ್ಟು ಮಲ್ತು ನೋಡ ಹಾಕೊಂಡು ಮಲ್ತು ಸಾಕಾರ ಕೊರ್ಲಿ. ಅವು ನಿಖಿಲ್ನ ಗುಟ್ಟು ಆಗ್ಲಿಕ್ಕಿಲ್ಲ ನಿಖಿಲ್ ಬರೋಡ ಹಾಕೊಂಡು ಹಲೋ ಹಲೋ ಜನಾರ್ದನ್ ನಾಯ್ಕೆ ಅಣ್ಣ ನಿಖಿಲ್ ಪಾತ್ರ ರಜ್ಜಿ ಏರುಕೊಂಡು ಬಲೆ ಅక్కడ ಉಂತಾಜೆ ಕಾಡೆ ನಿಖಿಲ್ ಏರುಕೊಂಡು ಬಲೆ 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 ಮೆಲ್ಲ ಅಣ್ಣ ಮೆಲ್ಲ ಪಾತಿರ್ಲಿ ನಿಖಿಲ್ ಮೆಲ್ಲ ಪಾತಿರ್ಲಿ. ಹಲೋ ಹಲೋ ಇತ್ತೆ ಪುನ ಅಂದಾಜು ಉಂಡ ಬುಡಿಯರ್ನೇ ಪ್ರಯತ್ನ ಮಲ್ತೊಂದುಲ್ಲ ಒಂಜಿ ಅರ್ಗಂಟದ ವ್ಯವಸ್ಥೆ ನಡುತ್ತೊಂದುಂಡು ಒಂಜಿ ಪಾಲದಗಳಿಗೆ ಆ ಪತುತನ ಪ್ರಶಸ್ತಿ ವರ್ತೊನ್ನ ಪ್ರಯತ್ನ ಅಂದ್ ಒಕ್ಕೊಂಜಿ ಪಾಲದಗಳಿಗೆ ಈತ ಮಾತ್ರ ಸಾಧನೆ ಮಲ್ತ ಹೊರ ಇಕ್ಕಾಂಡ ಪ್ರವೇಶ ಮಲ್ತ ಅಂದ್ ತಪ್ಪತ್ ಅಂಡ ಸಮಯ ನಮ್ಮಡ ಪೂತುಜಿ ಮೂಡುಬಿದ್ರೆ ಹೊಸಬಿಟ್ಟು ಏರಿಮಾರು ಬರ್ಕೆ ಏತನ್ ಸಾಧು ಸಾನಿಧ್ಯ ಕರೆಕ್ಟ್ ಉಲ್ಲೇರು ತೋಜಿ ಬರಿ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ್ನ ಲಡ್ಡೆ ನಂಬರ್ ತಿರ್ಲು ಅಕಲ್ಲ ಕರೆಕ್ಟ್ ಉಳ್ಳೇರತೆ ಉಲ್ಲೇರು ಕರೆ ಹೇಟೆ ಉಲ್ಲೇರು ಹಾ ಇತ್ತೆ ಬುಡಿಯರ್ನೇ ಪ್ರಯತ್ನ ಬುಡೋಡಿ ಇತ್ತೆ ಹಾ ಈ ಆಟೋಮೆಟಿಕ್ ಸಿಸ್ಟಮ್ ಬರ್ತದಾದ ಅವು ಪರಿಸ್ಥಿತಿ ಆಟೋಮೆಟಿಕ್ ಸಿಸ್ಟಮೇ ಎಡ್ಡೆನೆ ಎಡ್ಡತೆ ಖಂಡಿತ ಏನೆಲ್ಲ ದೂರಿಯರ್ಲೇಜಿ ಪಣಿಯರ್ಲೇಜಿ ತುಂಬಾದ ಕಂಬಳಡಿ ಅವಲ ಬರ್ಪುಣ ಬರೋಡು ಬರ್ಪುಣ ನಿನ್ನೆ ಬೇರೆ ಸಾಲದಾಗಲಿ ಗೇಟ್ ತಲೆ ಬತ್ತಾತ ಮತ್ತೆ ಅಂದ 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 ಹಲೋ ತುಂಬೀರ ಕೊಡಪನ ಬುಡ್ಲೆ ತಿರ್ಕಾವರ ಏತ್ ಸುತ್ತು ತಿರ್ಕಾವರ ಲೆಕ್ಕ ಮಾಡ್ತಾರೆ ನಿಗ್ಲೆ ನಾನು ನಿಕ್ಕಲ ಒಂಜಿ ಕಾನೂನು ಕೊಂದು ಬರೋಡು ಅಪ್ಪು ಸರ್ ಒಂಜಿ ಮೂಜಿ ಸುತ್ತು ಅಕಲನಾತಿ ತಿರ್ಗೇರ್ ನಮ್ಮ ಇಕ್ಕಲ ಕೆಲವು ಕಾನೂನು ಕಟ್ಟಕಟ್ಟಲೆ ಕೊಂದು ಬರೋಡು ಅಪ್ಪು ಇದನ್ನ ಕಂಬಳ ಖಂಡಿತವಾದ ಮುಗಿಪೇರ ಅಪ್ಪುಜಿ ಕಾನೂನು ಪನ್ಪುನ ಅನುಭವದ ಹಿನ್ನೆಲೆ ತಯಾರಾಪುನ ಮತ್ತೆ ಅಂದ್ ನೆಕ್ಕಲ ಒಂಜಿ ಕಾನೂನು ಅವಡು ಸಾಕಾರಣೆ ಕೊಡ್ಜೇರ್ನ ನಮ್ಮ ದಾದ ಅಂತಾರೆ ಕೊಡುವರಿನತ್ತೆ ಒಂಜಿ ಗಾದೆ ಉಂಡು ಕಾನೂನುಗಳ ಕಾನೂನು ಅನ್ನುವುದು ಒಂದು ಜೇಡರ ಬಲ ಇದ್ದ ಹಾಗೆ ದೊಡ್ಡ ದೊಡ್ಡ ನೊಣಗಳು ಅದನ್ನು ಬಲೆಯನ್ನು ಹರಿದುಕೊಂಡು ಹೋಗ್ತವೆ ಸಣ್ಣ ಸಣ್ಣದವು ಸಿಕ್ಕಿ ಅದರಲ್ಲಿ ಸಾಯ್ತವೆ ಸುದರ್ಶನ್ ನಾಯ್ಕರು ಉಳ್ಳೇರ ಆರು ಪ್ರಯತ್ನೋಡೆ ಉಳ್ಳೇರು ಓ ಭಾರಿ ಪ್ರಯತ್ನೋಡು ಉಳ್ಳೇರು ಅಂದ ಜನಾರ್ದನ್ ನಾಯ್ಕರ್ಲ ಪ್ರಯತ್ನನೇ ಮಲ್ತೊಂದು ಉಳ್ಳೇರು ಅತ್ತೆ ಎಂಕ್ ಆಶ್ಚರ್ಯ ಬಂದಿ ಪುನಃ
ದುಮ್ಮು ಕಣತನ ಇರ್ಲೇನು ಪಿರಕಣವರಜ್ಜಿ ಇಂದು ಪನ್ಪನ ನಿಖಿಲ್ ಮೂಜನೆ ಸುತ್ತು ಮುಲ್ಪಡ್ತು ಒಂದುಲ್ಲ ಎಂತ ತಿರ್ಗೊಂದಿಪ್ಪುನೇರು ಸುತ್ತು ತಿರ್ಗುಣ 7 ಸುತ್ತಾಂಡ ಅಕಲ 7 ಸುತ್ತುದು ಮಿತ್ತಾಂಡು ಕುಂತುಜಿ ಇಂದು ಪನ್ಪುಡೊಂಜಿ ವ್ಯವಸ್ಥೆ ಆತಿ ಸುತ್ತು ಕಮ್ಮಿ ಹೊರವಲ್ಲಿ ಆಂಡ ಐಕೊಂದು ಲೆಕ್ಕ ಬೋಡು ನಮ್ಮ ಎನ್ನುಮ್ಮ ನಿಮಿಷ ಅಂದ ನಿಗದಿ ಮಲ್ತ ನಿಮಿಷಲ ದಾನೆ ಮಾತಾಂಡು ಮಾತೇನ ಕೈಟ್ಲ ಉಂಡು ಆಚವೇ ಅಂದಪ್ಪ ಬುಕ್ಕರಿಗೆ ಮಾತ್ರ ಆ ಕಾನೂನು ಅನ್ವಯ ಪುಣ್ಯ ಏತ್ ಪುರ್ತು ಮುಗ್ಗಿನೊಂದು ಎಂಚ ಪನ್ಪುನಣ್ಣ ಹೊರಬನ್ಲಿ ವಾ ಕಂಬಳದಾಗಲ ಎಂಚ ಮುಗಿಪೇರ ಸಾಧ್ಯ ಆಪುಂಡು ನೈಲ್ನ ಪನುಡು ಆಪುಂಡು ಊರ ಆಪುನಣ್ಣ ಆಟೋಮೆಟಿಕ್ ಸಿಸ್ಟಮ್ ಬತ್ತಂಡ ಪೂರಲ್ಲ ಆಪುಂಡು ಖಂಡಿತ ದಯಪಂಡ ಕೊಡೆಂಚ ಆವುಡ ಆಪುಂಡು ಆಪ ಎಂಕಿ ನೀಲ ನೆನೆಪುಂಡು ಬಜಗೋಳಿದ ಮಿಯಾರ್ದ ಕಂಬಳಾಡು ಒಂದು ಸೈಡ್ ಹಿಡ್ದು ಯಾನ ಎದುರು ಬರೋದಿಲ್ಲ 2 ಜನ ಮಲ್ಲ ಇರುತ್ತಕಲ್ ಪುಕ್ಕಿಲು ಕೈ ಪಾಡೊಂದು ಪಾತಿರೊಂದು ಪೊಂದುಲ್ಲ ಇರು ಈ ಕಟಪ್ಪನ ಒಂಜಿ ಪಚ್ಚೆ ಲೈಟ್ ಇಂಚಾಂಡ್ಲ ಉತ್ತ ಹೊಡತ್ತ ದಾಯಂದಂಡ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ 17 ಬೊಕ್ಕ ಸಮಸ್ಯೆ ಆತನಕ್ಕೆ ದಬ್ಬರಗೆಲ್ಲ ಒಂಜೆ ಕಾನೂನು ಕುಬೇರಗೆಲ್ಲ ಒಂಜೆ ಕಾನೂನು ತೀರ್ಮಾನ ಆತನ ಹಿಡ್ಬೊಕ್ಕ ಅದೇ ಒಂದು ಯಾರು ಬಂತನತ್ತ ಇನ್ನೋಳು ಬಿಡು ಶಂಕು ಬಂಗೇರ ಆ ಕಾಲು ಬಂತನ ಹಲೋ ಹಲೋ ಅಮ್ಮ ಸರ್ ಒಂಜಿ ಮಲ್ಪೊಡು ಅಮಸರ ಮಲ್ತಿಂದ ಆತು ಇರ್ಪಣ್ಣ ಸರಿ ಸರ್ ಏತ ಅಮಸರ ಮಲ್ತಾನೆ ಆಪುಣೆ ಐತಿ ಆಪುನ ಇಚ್ಚಿ ಮಂಡೆ ಎಂಚೆ ಆಪುಣೆ ಈತೆ ಏನ್ ಸರ್ ಇತ್ತೆ ಜನ್ನನ್ನ ಇತ್ತೆ ನಮ್ಮ ಕೇನುಣಿಯರೆಜ್ಜಿ ಫೈನಲ್ ಬಿಡ್ಪವನಿ ಇದ ಮುಟ್ಟ ಅಗಲಿಗೆ ಜಸ್ಟ್ ನಮಕ್ ಒಡ್ಡದು ಕೊರಡೆ ಇತ್ತೆ ಪಂತಂಡು ಜನ್ನನ್ನಡ ಇತ್ತೆ ಬಿಡ್ಪವಡೆ ಅಡೆಗೆ ಪರಮಲ್ ಪಡೆಯಲ್ಲ ಅಡೆಗೆ ಅಲ್ಲೇ ಕೂಡ ತಿರ್ಗಾಗಲಿ ತಿರ್ಗಾ ಅವರ ಅವಕಾಶ ಉಂಡು ಒಂದು 7 ಸುತ್ತು ಲೆಕ್ಕ ಇದೆ 10 ಸುತ್ತಾಂಡ 10 ಸುತ್ತದ ಮಿತ್ತಾಂಡ ಬರಲಿ ನಾನು ಒಂದು 2 ಸುತ್ತು ಅವರ ಕಾಗಜಿ ಪಡ ಇಲ್ಲ ಕಾಗಜಿಲ್ಲ ನಿನ್ನ ತೂದು ನಾನೂರು ಎಂಚ ಮಲ್ಪಿ ಓ ಮುಂದೇನು ತೂದು ಕುಡೂರಿ ಎಂಚ ಮಲ್ಪೇರೆ ಎಕಡೆಗೆ ಪಂತಾರೆ ಎಕಡೆ 10 ಸುತ್ತ ಅನ್ನಿಕ್ಕಿಲ್ ದಾಯಿ ಕತೆಲ ಪನ್ಪುನ ಅರ್ಥಲ ಪನ್ಪುನ ನಮನೆ ಅದು ಪೋಂಡು ಅಂದಪ್ಪ ಒಂಜಿ ಸೊತ್ತು ತಿರ್ಗವರಜ್ಜಿ ಎದುರುಕೊಣವರಜ್ಜಿ ಪಿರಗೊಣವರಜ್ಜಿ ಒಂದು ಪನೊಂದಿತ್ತು ನಕಲ್ ನಮ ಎಂಗ್ಲೊಂಜಿ ಏಪಲ ನೆನೆಪ್ ಮಲ್ಪುನೊಂಡು ಗಾದೆ ಪೋಪುನ ಅಂದು ಮುಂದಿತ್ತೆ ತಪ್ಪು ನಂಚಿ ಪೋಪುನತ್ತು ಪೋಯಿ ನಂಚು ದಪ್ಪುನು ಆ ಪರಿಸ್ಥಿತಿ ಅಲ್ಲ ಬರ್ಪನವಾರ 2ಮ ತಾರೀಕು ದಾನಿ ಬಂಟ್ವಾಳ ತಾಲೂಕುದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಐನ ಬೆರಿತ ಶನಿವಾರ 15ನೇ ತಾರೀಕು ದಾನಿ ಮೀಯಾರದ 21ನೇ ವರ್ಷದ ಕೋಟಿ ಚೆನ್ನೆಯ ಅಥವಾ ಒಂದು ಲವಕುಶ ಜೋಡುಕರೆ ಕಂಬಳ ಅನ್ನ ರಡ್ಡು ಪಾಲ್ದಗಳು ನಿಖಿಲ ಸಾಕಾರ ಕೊರಡು ನಿಖಿಲ ಟೈಮ್ ಬಾರಿ ಜಾಸ್ತಿ ಆಂಡು ಮಾತೆಗೆ ಒಂಜಿ ಲೆಕ್ಕಾಚಾರ ಅಂದುಂಡು ಐದಲ ಈ ದುಂಬುಡ್ಲ ಕೋಟಿ ಕರೆಕ್ಟ್ ಪೆರೋಡಿ ಪೆತ್ತಿಗೆ ಗೊತ್ತದಾಗಲೇ ಚೆನ್ನೈ ಕರೆಕ್ಟ್
ಮೂಡಬಿದ್ರೆ ಹೊಸ ಬೆಟ್ಟದಾಗಲಿ ಕೋಟಿ ಕರೆತ್ತ 12:18 12:49 ಕೋಟಿ ಕರೆತ್ತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ 2ನೇ ನಂಬರ್ದಿರ್ಲು 12:18 12:49. ಹಲೋ ಇತ್ತೆ ಬತ್ತನಾಗಲಿಗೆ ಸುರುಟೆ ಒಂತೆ ವಿನಂತಿ ಮಲ್ತೊನ್ಲೆ ಹೆಂಗಲ್ಲ ಮಾಣಿ ಸಾಗು ಉಮೇಶ್ ಮಾಬಲ್ ಶೆಟ್ರು ಆ ಬರಿಕೆ. ಹಲೋ ಹಲೋ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲಿ ಚೆನ್ನೈ ಕೋಟಿ ಕರೆಟ್ ಗಿಡ ಒಂದು ಬರ್ಪೇರು. ಅಂದ್ ಮಂಡಳಿಕೆ ಶ್ರೀಕಾಂತ ಭಟ್ರನ್ನ ಎ ಬೊಕ್ಕ ಬಿ ಏರ್ಲು ಸಾಲಿಗೆ ಬೂರ್ದ ಬಂಡ ಎ ಬೊಕ್ಕ ಸಿ ಏರ್ಲು ABC ಮೂಜ್ಜತೆ ಬಲ್ಲದ ಮಲ್ಲ ವಿಭಾಗಡು ABC ಮೂಜ್ಜತೆ ಗಡ್ಡ ಜನತ ಮುಜ್ಜತೆ ಬೊಳದ ಗುತ್ತು ದಗಲ್ನ ABC ಮಾಣಿ ಸಾಗು ದಗಲ್ನ ಮಾಣಿ ನಾಗು ABC ಮುಜ್ಜತೆ ABC ನಾವೆರಡು ರಡ್ಡು ಇಲ್ಲದಾಗಲ್ನ ABC ಬಲ್ಲದ ಮಲ್ಲ ವಿಭಾಗಡು. ಹಲೋ ಓ ಪಲ್ಲುದ ಎಲ್ಲಿ ವಿಭಾಗಡು 32ನೇ ವರ್ಷದ ಪುತ್ತೂರದ ಕೋಟಿ ಜನೆ ಜೋಡುಕರೆ ಕಂಬಳಡು ಭಾಗವಹಿಸದನ 25 ಜತೆ ಇರ್ಲೆಡಿ 4 ಜತೆ ಇರ್ಲು ಕೂಟೋಡು ಊರಿದ 4 ಜತೆ ಇರ್ಲೇನ ಸೆಮಿಫೈನಲ್ದ ಕರೆದೆಪ್ಪರ್ಲ ಜೊತೆದೆಪ್ಪರ್ಲ ಧೈರ್ಯದು ಇತ್ತ ನಿಗಿಲ್ ಅಡೆಗೆ ಪೋದು ಈತು ತಡಾಯ್ನ ಎಂಕ್ಲೆಗೆ ನಿಗಿಲ್ ಪೋದು ತಡಾಯ್ನೆ ಅತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ಬಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲೋ ನಂದಳಿಕೆ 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 ಶ್ರೀಕಾಂತ ಭಟ್ರನ 11:80 ಬಲೆ ಬಲೆ ಸಾಲಕ್ಕೆ ಬಲೆ ಆ ಜನಕ್ಕೂ ಉಪ್ಪಿನಂಗಡಿದ ಕಂಬಳರು ಪರಿಮಲ್ಲ ಸುಧಾರಿಕೆ ಮಲ್ತೊಂದಿತ್ತನಾರು ಬಾಲಾಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರ್ನ ಕನ್ನಡಿಕಟ್ಟೆ ಪಾಲ್ತಿಯಾರು ಅಭಿಲಾಷ್ ಶೆಟ್ರನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ 2ನೇ ನಂಬರ್ದಿರ್ಲು ದಯದೀದು ಸೆಮಿಫೈನಲ್ದ ಕರೆದೆಪ್ಪರ್ಲ ಜೊತೆದೆಪ್ಪರ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿ ಗುತ್ತದಾಗಲಿ ಬಾಲಾಯ ತಿಂಗಳಾಡಿದಾಗಲಿ ಕನ್ನಡಿಗಟ್ಟೆ ಪಾಲ್ಚಾರದಾಗಲಿ 80 ಬಡಗಬೆಟ್ಟದಾಗಲಿ ದಯದೀದು ಕರೆದೆಪ್ಪರ್ಲ ಜೊತೆದೆಪ್ಪರ್ಲ ಬರ್ಪರ. ಹಲೋ ಓ ಸುಧಾಕರ್ ಶೆಟ್ರು ದೂರ ಬಿದ್ದಾನೆ. ಪುಣಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಟರ್ನ 1ನೇ ನಂಬರ್ದಲ್ಲ ಕೋಟಿ ಕರೆಟ್ ಅನಾಡತ ಬೆರಿಕ ನಾವರದಲ್ಲಿ ಸಾಲಗಳು ಬಲೆ ನೆಂಜೂರು ಪಡಮನೆ ಅಮಯ್ ಶೆಟ್ರಿನೆಲ್ಲ 4 ಬಜೆಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನೆರ್ಲು ಕೋಟಿ ಸಾಲ ಬಲೆ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಟರ್ನ 1ನೇ ನಂಬರ್ದಿರ್ಲಿ ಚೆನ್ನೈ ಕರೆ ಪುಣಚ್ಚ ಬೈಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ 1ನೇ ನಂಬರ್ದ ಎರಲು ఆయన ಬೆರೀಕ್ ನಾವೆರ್ದ ಎಲ್ಯ 4 ಸಾಲು ನೆಂಜೂರು ಪಡುಮನೆ ತಕ್ಕಲ್ಲ ನಲ್ಲೂರು ಬಜಗೋಳಿ ಜಗಲ್ಲ ಅನಂತಾಡಿ ಪುತ್ತೂರು ಮುನಿಯಾಲು ಎರ್ಮಾಳು ಮಿಜಾರು ಮುಲ್ಕಿ ಚಿತ್ರ. ಹಲೋ ಓಬೋ ಇತ್ತೆ ಬೇಗ ಬಿಡ್ಪೇರ ತಮಗಲು ರೂಟೆ ಆಗಲ್ಡ ಒಂಜಿ ವಿನಂತಿ ಮಲ್ಪಲಿ ದಾಯಬಂಡ ಸುರುಕು ಮಲ್ಲಾಗಲ್ನ ತಡ ಹೊಂದಿತ್ತನು ಇತ್ತ ಮಲ್ಲಾಗಲ್ ಬೇಗ ಬಿಡ್ಪೇರು ಎಲ್ಲಿಯಾಗಲ್ನ ತಡ ಅವ್ರ ಸುರಾತ್ ಅಣ್ಣ ನಾವರದಲ್ಲಿ ಸಾಲಕ್ಕೆ ಬಲೆ
ನೆಂಜೂರು ಪಡಮಣ ತಕ್ಕಲ ನಲ್ಲೂರು ಬದಿಗೋಳಿ ತಕಲು ಅನಂತಾಡಿ ತಕ್ಕಲ ಪುತ್ತೂರು ಬಾಲವಣ ತಕಲು ಮುನಿಯಾಲ್ ತಕ್ಕಲ ಎರ್ಮಾಳ ಪುಚ್ಚೊಟ್ಟು ಬಿಡಬಿ ಮೆಜಾರ್ ಹರಿ ಮೀನಾಕ್ಷಿ ದೊಟ್ಟಯೇ ಮೂಲ್ಕಿ ಚಿತ್ರ ಪುಸಾಣದ ಮನೆ ಕಡಂದಲ ದಾಮಣ್ಣೆ ದಾದ ಎಕ್ಕಟ್ಲ ಇತ್ತ ಇದ್ದೇರೆ ಕೂಡ ಇತ್ತ ಸಾಲ ಇನ್ ದೂರ ಬೈರಾರು ದಾಮಣ್ಣ ಆರು ಬಾರಿ ಸರ್ವಿಸ್ ತರತ್ತಿ ಏತ್ ಬರ್ತು ಒಲ್ಪ ಇಪ್ಪಡು ದಾನ ಎಂಚಂದು ಗೊತ್ತಿತ್ತು ನಾರು ಎರು ತಿರ್ಗ ಅಂಡ ತಿರ್ಗವನಾಗಲ ಆತಿ ಸೋಪು ಇರತ್ತೆ ಐಡ್ದಲ ಈ ದೊಂಬುದ ಪೆಟ್ಟಿಡು ಮೋನೆಗೆ ಕುಂಟುಪಾಡೊಂದು ಬೆಚ್ಚ ಬೆಚ್ಚದ ಕರ್ಬನು ಪತೊಂದು ನನಲ ಕಂಬಳತು ಒಂದು ಉಲ್ಲಿರತಿ ಮೊಗಲ್ನ ಒಂಜಿ ಪ್ರೀತಿ ಕಂಬಳದ ಮಿತ್ತಿತ್ತನ ಒಂಜಿ ಅಭಿಮಾನ ಕಂಬಳ ತುದೇ ಪೋಡು ಎಂಗುಲು ಒಂದು ಬತ್ತದು ಈ ಪೊರ್ತುಡ್ಲ ಈ ದೊಂಬುದ ಪೆಟ್ಟಿನ ಅನುಭವಿಸೋ ಒಂದು ಪುನಃ ಒಂಜಿ ರೀತಿ ಉಂಡತಿ ನಿಜವಾದ್ಲ ನಿಗಿಲಿಗೆ ಎಂಗಿಲ ಅಭಿನಂದನೆ ಸಲ್ಲಿಸೋಡು ಬಂಡ ಪ್ರೇಕ್ಷಕ ವರ್ಗದಾಗಲಿ ಇಜ್ಜಿನ ಕಂಬಳ ಏರೆಗೆ ಅವಳ ಅಭಿಮಾನಿ ಪ್ರೇಕ್ಷಕ ವರ್ಗದಾಗಲು ಬೋಡು ನಿಗೆಲ್ಲ ಮಧ್ಯೋಡು ವರ್ಷಗಟ್ಟಲೆ ಸಾಂಕದು ಲಕ್ಷಗಟ್ಟಲೆ ಖರ್ಚು ಮಲ್ತದೆ ದೂರದ ಊರುಡ್ದಿಡೆ ಬರ್ತದೆ ಎರ್ಲಿನ ಗಿಡಪುವೇರು ಅಂತ ಪನ್ನಾಗ ಅಗಲೆಗಲಾನಿಗೆಲ್ಲಂಚಿನ ಸಭೆ ಇತ್ತನಿಂದ ಒಂಜಿ ಧನ್ಯತಾ ಭಾವನೆ ಬರ್ಪುಣು ಪುತ್ತೂರದ ಕಂಬಳಡೆ ಈತು ಮಲ್ಲ ಸಭೆ ಇತ್ತೆ ಮಧ್ಯೋಡು ಎಂಗೆಲ್ಲ ಗಿಡ್ತದ ಪನ್ಪುಣ ಅಣ್ಣ ನಾವರದಲ್ಲಿ ಸಾಲಗಳು ಬಲೆ ನೆಂಜೂರು ಪಡಮಣೆ ತಕ್ಕಲ ನಲ್ಲೂರು ಬದಿಗೋಳಿ ತಕಲು ಬಲೆ ಬಲೆ ನೆತ್ತ ಬರೀಕ್ ನಿಗಲೆ ಸಾಲು ನೆಂಜೂರು ಪಡಮಣೆ ನಲ್ಲೂರು ಬದಿಗೋಳಿ ಅನಂತಾಡಿ ತಕ್ಕಲ್ಲ ಪುತ್ತೂರು ಬಾಲವಣ ತಕಲು ಮುನಿಯಾಲ್ ತಕ್ಕಲ್ಲ ಎರ್ಮಾಳ ಪುಚ್ಚೊಟ್ಟು ಬಿಡಬಿ ಮೆಜಾರ್ ಹರಿ ಮೀನಾಕ್ಷಿ ದೊಟ್ಟಯೇ ಮೂಲ್ಕಿ ಚಿತ್ರ ಪುಸಾಣದ ಮನೆ ಆಯ್ತು ಬರೀಕ ಬಲ್ಲುದ ಮಲ್ಲೇರಣ ಒರಿದಿನ ಸಾಲ ತಕ್ಕಲು ಬರಡು ಭಾರೀ ಒಂಜಿ ರುಚಿಟ್ಟು ಚಂದ್ರಹಾಸ ಚಿಟ್ಟು ಕಂಬಳ ಪೊರ್ಲು ನಡತೊಂದುಂಡು ಬರುಡಿತನಗಲ್ ಪೂರ ಬರ್ಪಿರಿ ಕೋಡೆಲ್ಲ ಬತ್ತದಿರಿ ಇನ್ನಿಲ್ಲ ಬೌದ್ದಿರಿ ಆಗ್ಲಿನ ಪೂರ ಒಂಜಿಲ್ಲಿ ತೊಂದು ಪೋನಾಗ ಚಂದ್ರಹಾಸ ಚಿಟ್ರೆ ಆ ಎದುರ್ದಾಗ್ಲಿನವರ ತೂಲಿ ಆ ದೊಂಬುದ ಪೆಟ್ಟುಗಳ ಆ ಕರ್ಬದ ಬೆಚ್ಚೊಗ್ಲ ಮತ್ತೊಂದು ಈತು ಸಾವಿರ ಸಂಖ್ಯೆಯ ಜನಕುಲು ಕಂಬಳನ್ ತುದೇ ಪೋಡೊಂದು ಬೌದ್ದಿರತ್ತೆ ಆ ದಾಲಜ್ಜಿ ಎಂಚ ಬಂಡ ಒಂಜಿ 10 ಜನ ಫಿಸಿಕಲ್ ಡೈರೆಕ್ಟರ್ನಾಗ್ಲಿ 4 ಕಂಬಳಗ್ಲಿ ಎತ್ತೊಂದು ಬರಡು ಅಗಲು ತೂವೋಡು ಕುರ್ತಜ್ಜನ್ನಗಲು ಫ್ಲಾಗ್ ಪತ್ತೋಡು ಬೊಕ್ಕ 10 ಜನ ಜವನಿ ರಣಿಯರು ತಿರ್ಗದ ಬೂರ ನಮ್ಮನೆ ತಯಾರು ಮಾಡ್ತದ್ರ ದಿವೋಡು ಬುಡ್ಪರ ಸರಿ
దుమ్ము పదమూడు ఆపడా ఇప్పుడు పునః అంతోడు ఇప్పుడు ఉంత ఉడతా అడిగి నడప ఉంది పొండి ఆపణ అడికలు ಪಿರಮಲ್ಪಿ ಕೋಟಿ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರ ಒಂಜಿನ ನಂಬರ್ ತೆರಳುಲ್ಲ ಚೆನ್ನೈ ಕರೆಕ್ಟ್ ಪುಚ್ಚ ಮೊಗ್ಗರು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ಒಂಜಿನ ನಂಬರ್ದ ಇರಲಿಲ್ಲ ಭಾರಿ ಪೊರ್ಲದ ಕೂಟ 32ನೇ ವರ್ಷದ ಕೂಟ ಅವಳ ಏತು ಭಕ್ತಿ ಭಾವನೆ ಶ್ರದ್ಧೆಡು ಎರ್ಲೆನಗಲ್ಲ ಭಾಗವಹಿಸೋ ಬೇರನ್ ಬನ್ನ ಅಲ್ಪ ಪ್ರತ್ಯಕ್ಷವಾದ ಒಂದ್ ಜೊತೆ ಎರ್ಲು ಕೊಣನಾಗ ಅಲ್ಪ ಉತ್ತಾದ ಇರ್ಲೇನು ಬಿಡ್ತಾರತ್ತೆ ಅಡೆಗುಂತೋಡು ನಡಪವರ್ಜಿ ಅಡೆಗುಂತೋಡು ಎರ್ಲೇನಾಗಿಲ್ಲ ಭಾರಿ ಅನುಭವದಾಗಲಿ ರಡ್ಡು ಜೊತೆ ಎರ್ಲುಲ ಉಂತೋಡು ಉಂತಲೆ ಸರಿ ಕೋಟಿ ಕರೆಕ್ಟುಳ್ಳಿರಿ ಒಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರ ಒಂಜಿನ ನಂಬರ್ ತೆರಲು ಪುಟ್ರಾಣಿ ಹುಚ್ಚ ಮಗರು ಗೊತ್ತು ಯಾರ ರಂಜಿತ್ ಒಳಕ್ಕೆ 60 ದಾಗಲಿ ಕೋಟಿ ಕರೆಕ್ಟ್ ಚೆನ್ನಾಗಿ ಕರೆಕ್ಟ್ ಉಳ್ಳರಿ ಹುಚ್ಚ ಮಗರು ಗೊತ್ತದಾಗಲಿ ಕೋಟಿ ಕರೆತ್ತ 1249 1273 ಕೋಟಿ ಕರೆತ್ತ ಒಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರ ಒಂಜನೇ ನಂಬರ್ ದಿರ್ಲು 1249 1273 ಹಲೋ ಓ ಭಾರಿ ಒಂಜಿ ಕ್ರಮೊಟ್ಟು ತಡಾಂಡಲ 7 ಬಿಡ್ಪದಾರೆ ಈತ ದಂಡ ಪುರ್ತುಡು ಬುಂಡಾಯಿ ಕೊಂಚ ಕಮಲ ಗಂಜಿ ಅಣ್ಣ ನಾವರದಲ್ಲಿ ಸಾಲ ಬಲೆ ಕರೆಗೆ ಬಲೆ ನಾವರದಲ್ಲಿ ಸಾಲಗಳು ಬಲೆ ನೆಂಜೂರು ಪಡಮಣ ತಕ್ಕಲ 40 ರೂಪಾಯಿ ಗೋಳಿ ಬಲೆ ಕರೆಗೆ ಬಲೆ ಹಲೋ ಹಲೋ ಓ ಯಾರು ಬರ್ತೀರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜಿನ ನಂಬರ್ ತೆರಲು ಚೆನ್ನೈ ಕರೆಟುಲ್ಲ ಅಂದ ಇಡ ಒಂದು ಬರ್ಪೇರು ಹೆಚ್ಚು ತಿರ್ಗಾವರಜ್ಜಿನ ಭಂಡಾರತ್ತ ಹೆಜ್ಜಿ ಅಣ್ಣ ನಾವರದಲ್ಲಿ ಸಾಲಗಳು ಬಲೆ ನೆಂಜೂರು ಪಡಮಣ ತಕ್ಕಲು ಬರ್ತೇರು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ್ನ ಪಲ್ಲದ ಮಲ್ಲ ವಿಭಾಗಗಳು ಎ 40 ರೂಪಾಯಿ ಗೋಳಿ ಬಲೆ ಕರೆಗೆ ಬಲೆ ಪಾಲ್ಪಡಿದೆ ಸೆಮಿಫೈನಲ್ ಮುಟ್ಟ ಮೂಜ ಜೊತೆಯರ್ಲ ಪ್ರವೇಶ ಆತ ಅಂಡ ಚೀಟಿ ದೆಪ್ಪನಾಗ ಸಾಲ 2-3 ಬೊಕ್ಕ 14 ಬೊಕ್ಕ ಚೀಟಿದ ಕತೆ ಸುಧಾಕರ್ ಶೆಟ್ರೆ ಮುಂಜೆ ಇಲ್ಲದಾಗಲಿಗೆ ಬೋದು ಈ ಚೀಟಿ ಎಂಚೆ ಬತ್ತಲೊಂದು ನೇಪುಂಡೇರಗೆ ಉಪ್ಪಿನಂಗಡಿದ ಕಂಬ್ಳಡು 4 ಜೊತೆಯರ್ಲು ಕೂಟೋಡೋರಿಯ ಹತ್ತೂರು ಜಯಶೆಟ್ರನ ಕಾರ್ಕಳ ಜೀವಂದಾಸ್ ಅಡ್ಡಂತೇರ್ನ ಸುರತ್ಕಲ್ ಸರ್ವೋತ್ತಮ ಮಾಧವ ಪ್ರಭುಕಲ್ನ ಮುಲ್ಕಿ ಬೈಯಟ್ಟು ಸಾಲಿಯಾನ್ರನ್ನ 4 ಜೊತೆಯರ್ಲೇನು ಟೈಮಿಂಗ್ಸ್ ಪ್ರಕಾರ ಪಾಟ್ನಾಗ ಸುರತ್ಕಲ್ ದಗ್ಲೆಗಿಲ್ಲ ಅಣ್ಣ 40 ರೂಪಾಯಿ ಗೋಳಿ ದಗ್ಲೆಗೆ ಪಾಡು 40 ಕಾರ್ಕಳ ದಗ್ಲೆಗಿಲ್ಲ ಹತ್ತೂರು ದಗ್ಲೆಗಿಲ್ಲ ಪಾಡ್ರ ಅಪಿಜ್ ಒಂಜಿ ತಂಡ ಬತ್ತೀರು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜನೇ ನಂಬರ್ ತೆರಲು ನಂದಳಿಕೆ ಸಿ ನಂದಳಿಕೆ ಸಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ 12-14 ಅಣ್ಣ ಸಾಲದಗಳು ಬಲೆ ನಾವರದಲ್ಲಿ ಸಾಲದಗಳು ಸಾಲ್ಪಾಟ್ನಾಗ 40 ರೂಪಾಯಿ ಗೋಳಿ ಬಲೆ ದಾಗೆಲ್ಲ ಪೈ ಹೊಟ್ಟದಾಗೆಲ್ಲ ವಾದ ಎಂಚೆ ಇತ್ತನದ ಮಂಡ ಎಂಗ್ಲ ಒಂಜೆ ಲಾರಿ ಬಹುತನಾಗಲಿ ಎಂಗ್ಲೆ ಪಾಟ್ರ ಬಲ್ಲಿ ಅಣ್ಣ ಕರೆಗೆ ಬಲೆ ನಿಯಮ ಪ್ರಕಾರ ಅವೇ ನಮನಿ ಪಾಟೋಡು ಎಂಗಳು ನಮನ ನಿರ್ಧಾರ ಚೇಂಜ್ ಮಲ್ತಿಜ ಎನ್ನ ಮಿತ್ತೆ ಕರೆಗೆ ಬಲೆ ಆ ಪೊರ್ತುಡು 40 ರೂಪಾಯಿ ಗೋಳಿ ತಗೊಳ್ ಬಲೆ ಬೆರಿತ ಕಂಬಳಡೆ ಅನಂತಾಡಿದಕ್ಕಲ್ಲ ಪುತ್ತೂರು ಬಾಲವನ ತಗೊಳ್ ಬಲೆ ಎಂಗಳು ಲಾರ್ಡ್ಸ್ ವಾರ್ಡ್ನ ಸಿಸ್ಟಮ್ ಶುರು ಮಲ್ತ ಈ ಚೀಟಿಗೆ ಕಾರಣ ಉಪ್ಪಿನ ಅನಂತಾಡಿದಕ್ಕಲ್ಲ ಪುತ್ತೂರು ಬಾಲವನ ತಗೊಳ್ಳೆ ನೆತ್ತ ಬೆರಿತ ಸಾಲಕ್ಕೆ ನಿಗಲ್ ಬರಡು ಫೈನಲ್ ಭೇಟಿ ಆಪನಾಗಲೇ 15 ಭೇಟಿ ಆಪನ ಪರಿಸ್ಥಿತಿ ಬರ್ತದೆ 2-3 ಪರಿಸ್ಥಿತಿ ಬರ್ತದೆ ಏರು ಕಾರಣಕ್ಕೆ ಇರ್ಲೇನಗಲ ಕಾರಣ ಆಯಿಂದ ಪಾಡ್ನಗಲ ಮಿದ್ದ ಅಪವಾದ ಕಮ್ಮಿ ಅಣ್ಣ ಎಂಗಲ್ನ ಭಟ್ರನ ಆ್ಯಪ್ ಬತ್ತನ ಹಿಡಿದ ಬೊಕ್ಕಂತೂ ಏರ್ನ ಮಿತ್ರ ದುರ್ರಜ್ಜಿ
ಅವು ಮೆಷಾನ್ ಸುಳ್ಳು ಬಂದ್ಬುಜಿ ಹಲೋ ಹಾ ದಯದೀತಿ ಇರ್ಲಿ ನಿಜ ಮಾಡ್ರಂಕ್ಲೆ ದಯದೀತಿ ಗಮನಿಸವಡನ್ನ ಹಾ ಕರೆತ್ತ ಉಳಾಯಿ ಗೇಟದ ಉಳಾಯಿ ಬತ್ತಿ ನಡಕ ಒಂಜೇ ಒಂಜಿ ಪೆಟ್ಟಿ ಇರ್ಲಿ ಹಾಕ್ಯಾರ ಬಲ್ಲಿ ಹಾ ನಿಖಲಿಗೆ ಒಂದೊಂಜಿ ಪಾಠ ಆತು ಪೋತು ಮುಲ್ಪ ಬತ್ತದು ತಾಯಿ ಅಂಚ ಮಲ್ಪರು ಕೋಡೇಡ್ದು ಇಂಚಿ ಪಂಡೊಂದುಲ್ಲ ತೆಂಗ್ಲ ಹಾ ಬಲೆ ಹಲೋ ಹಲೋ ಆತ ಧೈರ್ಯ ಬತ್ತನತ್ತೆ ಆಗ್ಲಿ ಉಲಾಡ್ದೆ ಅಂದು ಇದಾಡ್ದ ಅಣ್ಣ ಹಾಕುನ ತೂಯ ಅನ್ಕೋಡೆ ಪಂಡೆ ಅತ್ತ ಪಿದಾಯ್ಡ್ ಹಾಕೊಂಡು ಎಂಚಲ ಹಾಕೊಂದುಳ್ಳೇರತ್ತ ಆಕಾರ ಬಲ್ಲಿ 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 ದಯಬಂಡ ಪ್ರತಿಯೊಂದು ಪೆಟ್ಟುಲ ಅವು ಎಂಚ ಇಪ್ಪುಂಡು ಮಾಡ್ಬಿಡೋ ಗೊತ್ತುಂಡತ್ತ ನಗಲ್ ಪೂರ ಜನಲ ಫೋಟೋ ರಿಯಲ್ ಫೋಟೋಗ್ರಾಫರ್ ನಗಲ ಆಗಲ್ ಪೇಟದ ಫೋಟೋಗ್ರಾಫರ್ ನಗಲ ಉಳ್ಳೇರ್ ನಮ್ಮಡಪ್ಪ ಅವು ಹಿರಿಯಪ್ಪಲ ಪಂಡೊಂದು ಇಪ್ಪರತ್ತ ಒಂಜಿ ಪಾತ್ರ ಆ ಒಂಜಿ ಪೆಟ್ಟು ಹಾ ಅವು ನಿಖಲ್ನ ಬಂಜಿಗೆ ಪೆಟ್ಟು ಪಂಡೊಂದು ಇಪ್ಪರ ಹಾಕುನ ಪೆಟ್ಟತ್ತೋ ಬಂಜಿಗೆ ಹಾಕುನ ಪೆಟ್ಟು ಅಂದು ನೆತ್ತ ಮದ್ಯೋಡು ಏಪ್ರಿಲ್ 10ನೇ ತಾರೀಕು ದಾನಿ ಹಾ ಬಿರುದುದ ಕಂಬಳ ಹಾ ಹಾ ತುಳುಟು ವೀರ ಕಂಬಳ ನಾವು ಮಾತಾಡಲಾಯ್ತು ಐನೇ ಭಾಷೆಡಿ ಅತ್ತೆ ಕನ್ನಡ ಹಿಂದಿ ಬಲೆ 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 ತೆಲುಗು ಬಲೆ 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 ಭಾಷೆಡಿ ಏಕಕಾಲುಡು ಬಿಡುಗಡೆ ಆಪನುಂಚಿನ ತೋಡಾರ್ ರೈಕಿಲ್ನ ತೋಡಾರ್ ಅರುಣ್ ಕುಮಾರ್ ರೈಕಿಲ್ನ ನಿರ್ದೇಶನಡು ರಾಜೇಂದ್ರ ಸಿಂಗ್ ಬಾಬು ಮೇರ್ನ ಮಾರ್ಗದರ್ಶನಡು ಪ್ರೊಡ್ಯೂಸರ್ ಅರುಣ್ ರೈ ಪ್ರೊಡ್ಯೂಸರ್ ರಾಜೇಂದ್ರ ಸಿಂಗ್ ಬಾಬು ಬೊಕ್ಕ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೊಗಲ್ನ ಮಾರ್ಗದರ್ಶನ ಬೊಕ್ಕ ಸಾಹಿತ್ಯಡು ತಯಾರ ಹೊಂದಿಪ್ಪುನ ಸಿನಿಮಾ ಏಕಕಾಲುಡು ಐನು ಭಾಷೆಡೆ ಏಪ್ರಿಲ್ 10ನೇ ತಾರೀಕಿಗೆ ಬಿಡುಗಡೆ ಅವರುಂಡು ಆ ಬಗ್ಗೆ ಪುತ್ತೂರ್ದ ಕಂಬಳದಲ್ಲ ಒಂತೆ ಭಾಗ ಆಯ್ತು ಸೇರಡು ಒಂಜಿ ಮಹಾಲಿಂಗೇಶ್ವರನ ಇಚ್ಚೆತ್ತು ಹಿಡಿದತ್ರ ಇನಿ ಅರ್ನ ತಂಡ ಇಡೇ ಕಡಪುಡು ಬಾಂದು ದುಂಬೆ ಪಣ್ತೀರಿ ಎಂಕುಲ್ ಮೂಲ ಉಲ್ಲಂದ್ಲ ಪಂತ ಆ ತಂಡ ಕೋಟೆಡ್ದ ಬೊಕ್ಕ ಕೆಲಸ ಮಲ್ತೊಂದುಲ್ಲೆ ನಿಜವಾಯಿನ ಲೆಪ್ಪು ನಂಚಿನ ಒಂಜಿ ಧ್ವನಿ ಐಟ್ ಬೋಡು ಲೈಟ್ ಬರಡು ಪುತ್ತೂರದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಕಂಬಳದಲ್ಲ ದೃಶ್ಯ ಬರಡು ಪಣದೆ ಆ ತಂಡ ಕೋಟೆಡ್ದ ಬೊಕ್ಕ ಮುಲ್ಪ ಕೆಲಸ ಮಲ್ತೊಂದುಲ್ಲೇರಿ ಅನ್ನ ರಡ್ಡು ಪಾಲ್ ದಾಖಲಿಲ್ಲ ನಿಖಿಲ 5 ನಿಮಿಷದ ಅವಕಾಶ ಜಿಲ್ಲಾ ಕಂಬಳ ಸಮಿತಿಯ ತೀರ್ಮಾನ ಒಂದು 5 ನಿಮಿಷದ ಅವಕಾಶ ದಯಮಾಲ್ತ ನಿಖಿಲ್ ಕಂಬಳದೊಟ್ಟಿಗೆ ಸಾಕಾರ ಕೊರ್ಪರ ನಿಖಿಲ್ ಇನ್ನೊಂದ ಕೋರೋಡು 5 ನಿಮಿಷದಲ್ಲಿ ನಮ್ಮ ಇರ್ಲೇನು ಬಿಡೋಡು ದಯಮಾಲ್ತದ ನಿಖಿಲಿಡ ಮೋಕರಿಕೆ ಏನೊಂದಿಲ್ಲ ಅಣ್ಣ ಅನಂತಾಡಿದಕಲ್ಲ ಪುತ್ತೂರು ಬಾಲವನ ತಗಲ ಬಲೆ ಕರೆಕ ಬಲೆ ಅನಂತಾಡಿದಕಲು ಪುತ್ತೂರು ಬಾಲವನ ಬಲೆ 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 ಆಯ್ತು ಬರೀಕ ಮುನಿಯಾಲ್ದಕಲ್ಲ ಎರ್ಮಾಳ ಪುಚ್ಚಟ ಬೇಡಬೈ ಹಿಂಗೆಲ್ಲ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಮೂಲ್ಕಿ ಚಿತ್ರ ಪ್ರಸಾರಣದ ಮನೆ ನಮ್ಮಡ ಪೊಲ್ಲಿರ್ ಮುಲ್ ಬಿಡ್ರ ಬಿಡ್ರಣ್ಣ ಬಿಡ್ರಣ್ಣ ಬಲೆ ಪ್ಲಾಗಡ್ ಅಪ್ಪು ಯಾನೆ ಒಲೆದೆನ್ ಡೇಸರ್ ಉಳ್ಳಿರು ಅತಿ ಅನುಭವಿ ನಾಯರ್ದಿಲ್ಲಿ ಸಾಲು ಏರುಳ್ಳಿರಿ ಫ್ಲಾಗಡೆ ಅಪ್ಪೊನ್ನೆ ಅಪ್ಪು ಯಾನೆ ಒಲೆದೆನ್ ಡೇಸರ್ ಎಲ್ಲಿ ಅಪ್ಪೊನ್ನೆ ಅಡ್ಡ ಫಲ ಇಡು ಏರು ಕಟ್ಟದು ಅಪ್ಪಣ್ಣೆ ಫ್ಲಾಗಿಗೆ ಬತ್ತನೆ ಇಂಚ ಅಂದ್ ಗೊತ್ತು ನನಗೆ ಹಲೋ ಹಲೋ ಪಲ್ಲೆ ಸರ್ ಬುಡುಪೆ ಇರುತ್ತೆ ಬುಡ್ಡ ಪಕ್ಕ ಮನಕತ್ತೆ ಎರ್ಲು ನಿಂಜೂರು ಪಡುಮನೆ ಅಮೈಶ್ ಶೆಟ್ರ ನೇರ್ಲುಳ್ಳ ಚೆನ್ನಯ್ಯ ಕರೆಕ್ಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೇರ್ಲುಳ್ಳ ಕೋಟಿ ಕರೆಕ್ಟ್ ಐನ ಬೆಳಿತಾ ಅನಂತ ಆಡ್ದಾಗೆಲ್ಲ ಪುತ್ತೂರ್ದಾಗೆಲ್ಲ ಬತ್ತೇರ ತೆಗಿಡ್ದಲೆ ಅಣ್ಣ ಪುತ್ತೂರು ಬಾಲವನ ತಗಲ್ ಬಲೆ ಅನಂತ ಆಡಿದಕಲ್ ಬಲೆ ಕರೆಕ ಬಲೆ ಅಣ್ಣ ಸಾಲ್ದಕಲು ಕರೆಕ ಬನ್ನಗ ತಡ ಮಲ್ಪರ ಜಿರಿಕಲು ಇತ್ತೆ ಬುಡ್ಪೋರೆತ್ತ ಬಿಡ್ರಾಣಿ ಕತೆ ಬೊಕ್ಕ ಬನ್ ಕಥ ವಿಷಯ ಅವು ಮುನಿಯಾಲ್ದಕಲ್ಲ ಎರ್ಮಾಳ ಪುಚ್ಚಟ ಬೇಡದಕಲ ಇಂಗ್ಲಿಷ್ ಇಡೊಂಜಿಗಾದ ಬಲೆ ನೆಸೆಸಿಟಿ ಇಸ್ ದ ಮದರ್ ಆಫ್ ಇನ್ವೆನ್ಷನ್ ಅವಶ್ಯಕತೆಯೇ ಸಂಶೋಧನೆಯ ಮೂಲ ಇತ್ತೆ ಈ ಸಾಲದ ಇರ್ಲೇನು ಬುಡ್ದ ಆಡು ಬೊಕ್ಕ ಬನ್ ಬಿಡ್ರಾಣಿಗೆ ಉಂತಲ್ಲ ಮತ್ತೊಂದು ಫಾರೆಸ್ಟ್ ಉಂತಲೆ ಅಡಿಗೆ ಉಂತಲೆ
ನಾವ್ರದಲ್ಲಿ ಸಾಲದ ಬರೀಕ ಬಲ್ಲದ ಮಲ್ಲ ಸಾಲ ತಯಾರಿಪ್ಪಡು ಅತ್ತೆ ನಿಕ್ಲೆ ದಾದ ಒಂಜಿ ಅರ್ಥ ಆಪುಂಡು ನಿಕ್ಲೆ ವಾ ಊರು ಉಡ್ದು ಬತ್ತ ನಕ್ಲೆ ನಿಕ್ಲೆ ಕರೆತೋಲೆ ಆಕೆರ ಬಳ್ಳಿಯಿಂದ ಎಕಡ್ದಿಂಜಿ ಪಂಡೊಂದುಂಡತ್ತ ಅವನೋಡ ಇಂಚಿಂಚಿ ನಕ್ಲಿಂದೆ ಹಲೋ ಹಲೋ ಒಂಜಿ ವರ್ಷ ಪಡು ಪತ್ತಂದೆ ಕಂಬಳ ಮಲ್ಪುಡಾತನ ಅತ್ತು ಮಲ್ಪೋಡ ಆತು ಬತ್ತುಂಡು ಒಂಜಿ ಕಾಲಡು ಕರೆಕ್ ಜಪ್ಪನಾಗ ಎರ್ಲಿನ ಯಜಮಾನ್ರ ಬುಂಡ ಗಿಡಪುನಗಲ್ಡ ಮಾತ್ರ ಒಂಜಿ ಬಡಿಪ್ಪೊಡು ಪನ್ನ ನಿಯಮಲ ಮಲ್ತ ಒಂಜಿ ನಿಯಮ ಬತ್ತಂಡು ಅಂಡ ಅದೇನು ಪೂರ ಅರ್ಥ ಮಲ್ತ ನೋಡಿತ್ತನಕಲಿ ಎರ್ಲಿನಕಲ ಪೈಕಿ ತಕಲ್ ಪೂರ ಅತ್ತೆ ಅಂದ್ ಅಡೆ ಉಂಟೋಡು ನಿಕ್ಲು ಉಂತಲೆ ಮಿಜಾರು ಅರಿ ಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟರ್ನ ಒಂಜೆ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮುಲ್ಕಿ ಚಿತ್ರಾಪು ಸ್ನಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ ನಿರ್ಲು ಅಡೆ ಉಂಟೋಡು ಮೋರ್ಲ ಗಿರಿ ಬರೊಂದುಲ್ಲೆ ಎದುರುಡೆ ಪೂಜಿಂದಿರಾರೆ ಒಂಜಿನ ಸಲತ ನಿಂಜೂರು ಪಡಮನೆ ತಕ್ಕಲ್ಲ ನಲ್ಲೂರು ಬಜೆಗೊಳ್ ತಕ್ಕಲ್ಲ ಮತ್ತೆಂದು 2 ಜನ ಬೈಲಕ್ಕ ಆಗ್ಬಿಡು. ಹಲೋ ಹಲೋ ಊಟ ಹೊಡಿತೆ ಕೋಟಿಕೆರೆ ನಲ್ಲೂರು ಬಜಗೋಳಿ ತಗಲಿಗೆ ಚೆನ್ನೈಕೆರೆ ನಿಂಜೂರು ಪಡುಮನೆ ತಗಲಿಗೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯದಾಗಲಿ ಕೋಟಿಕೆರೆ ಟುಲ್ಲಿರಿ ನಿಂಜೂರು ಪಡುಮನೆ ತಗಲಿ ಚೆನ್ನೈಕೆರೆ ಟುಲ್ಲಿರಿ ಚೆನ್ನೈಕೆರತ್ತ 12/11/12/17 ಚೆನ್ನೈಕೆರೆಟ್ ಬತ್ತನ ನಿಂಜೂರು ಪಡುಮನೆ ಅಮೈ ಶೆಟ್ರನ ಚೆನ್ನೈಕೆರೆಟ್ ಬತ್ತನ ನಿಂಜೂರು ಪಡುಮನೆ ಅಮೈ ಶೆಟ್ರನ ಹಲೋ ಹಲೋ ಇನ್ನು ಬಾರಿ ಟೈಮ್ ಬಿಡ್ಬಿಡುಪ್ಪ ಯಾರು ಅಂದ ಅಪ್ಪಣ್ಣೆ ಫ್ಲಾಗ್ ಡೂಲೇರು ಅಂದು ಅನಂತಾಡಿ ಸುಮಿತ್ರಾ ವೈಶಾಖ್ ವೈಭವ್ ಮಡಿವಾಳ್ರ ನೆರಳು ಕೋಟಿ ಕೆರೆಟಿ ಚೆನ್ನೈ ಕೆರೆಟಿ ಪುತ್ತೂರು ಬಾಲವನ ಚೇತನ್ ಪೂಜಾರ ನೆರಳು ಹಲೋ ಹಲೋ ಒಂಜಿ ಟೈಮ್ ಉಡು ಆ ಕಾಲೋಡು ಏರು ಬಿಡು ಪುನರ್ನ ಅಂದು ಮಿತ್ತು ನೇರವಾದ ಕಂಪ್ಲೇಂಟ್ ರೈಟಿಂಗ್ ಬರ್ತನ ಅವೇನು ವಿಚಾರಣೆ ಮಲ್ತನ ತಪ್ಪಗೂ ಒಂಜಾತು ಜನ ಅಪ್ಪಗದ ಎಫ್ರನಾಗಲಿ ಪೂರ ಸ್ಟ್ರೈಕ್ ಮಲ್ತೀರಿ ಕಂಬಳ ಬತ್ತನಾಗೆಲ್ಲ ಮೈಕ್ ತಿರ್ತಿದ್ದು ಪಿರ ಓಯರು ಮುಲ್ಕಿ ಪೈಯೊಟ್ಟು ಸಾಲ್ಯಾರನಡಪ್ಪ ಅಪ್ಪಗ ಅಪ್ಪಣ್ಣೆ ಉಳ್ಳೇರು ಮುಲ್ಕಿದ ಕಂಬಳ ಅಕ್ಕಲಲ್ಲ ಮಲ್ಲ ಜವಾಬ್ದಾರಿ ಇತ್ತಂದ್ರೆ ಅಪ್ಪಣ್ಣನ ಲೆತ್ತದ ಫ್ಲಾಗ್ ಪತ್ತಿ ಇನಿ ಮುಲ್ಕಿದ ಕಂಬಳ ಇರು ಪತ್ತೋಡು ಒಂದು ಪಣದು ಆನಿ ಆ ಸಂದರ್ಭಡು ಆರು ಫ್ಲಾಗ್ ಕೈ ಕೊಡ್ತುನಾರು ಪಿರ ತೂತು ಜೇರು ಮೌ ಬೇಡಿಕೆದ ஒரு பிளாக் ரெஃப்ரி அது ಅಣ್ಣ ನಾಯರ್ ಬಗರೆ ನಾಯರ್ ನೇ ತಾದೆ ನಿಕಲ್ನ ಅದು ತಾದ ಎಂಚಿನಂದು ಏರ್ಲೇನ್ ಗಂತುಡು ಅಂತ ಒಂದ ನಿಕ್ಲ ಹಾಕುವರ ನಡಪ ನಿಕ್ಲೆ ಅರ್ಥ ಆಪುಂಡ ಇಜ್ಜನ್ ಪಳ್ಳೆ ಎಂಚಿನ ನಿಕಲ್ನ ಎಕಾಡೆಡ್ ಒಕ್ಕ ಮೊಗಲಿಗೆ ಪನೊಂದಿ ಪುನ ಹಲೋ ಆ ದೇಕ ದಾದಾಲ ಒಂಜಿ ಸಾದಿ ಬೋರ್ಡ್ ನೆಕ್ಕಿತ್ತೆ ಓ ನೆಕ ದಾದಾಲ ಒಂಜಿ ವ್ಯವಸ್ಥೆ ಮಲ್ಪೋಡ ಆಪುಂಡು ಮುಲ್ಪ ಅಂಚತ್ತೆ ಇತ್ತೆ ಪತಾಡ್ನ ನನ್ನ ಬಡು ಜಪ್ಪುನಗ ಬರು ಒರಿಯಡ ಮಿತ್ತು ಬಡು ಅತ್ತಂದ ಏರೆಗಲಿ ಎರ್ಲೆ ನಗಲಿಗೆ ಎರು ಬಡು ಇಪ್ಪರ ಬಲ್ಲಿಂದ ನಿನ್ನೆ ಮಲ್ತರಾಯ್ರಿ ಒಂಜಿ ವರ್ಷ ಒಂಜಿ ಬಡು ಪತ್ತಂದೆ ಕಂಬಳ ಮಲ್ತದ ಎಂಕಲು ಏರು ಗಂತಗೆ ಬಣ್ಣಗ ಏರು ಹಾಕುವರನ್ ಬಣ್ಣದ ಆಯ್ ನಾಯರ್ ಬಗರ್ಲೆಣ್ಣ ನಾಯರ್ ಬಗರ್ಲೆ ಅಪ್ಪಣ್ಣೆ ಆರ್ನ ಅಮ್ಮೇರು ಮಿಂಗಲ್ ಶೇಣಿರಂದಿತ್ತೇರು ಮೀಸೆದಾರ್ ಪಲಾಯ್ಡು ಊತದ್ದು ರಡ್ಡು ಕೈಲ ಬುಡ್ದು ಮೀಸೆಗೆ ಕೈಪಾಡೊಂದು ಎರುಗಿಡೊಂದಿತ್ತನ ಆರ್ಗ್ಯಾರು ಅತ್ತು ಸರ್ ಆ ಒಂಜಿ ಬಡು ಪುನಲ ಕಂಬಳ ಬಾರಿ ಪೊರ್ಲೋಡು ಆತಂದು ಅವೇ ಸರಿ ಇತ್ತಂದು ಖಂಡಿತ ಇತ್ತೆ ಆತನ ಎಂಚಿನ ಬತ್ತುಂಡೆ ಮೀಟಿಂಗ್ ಪೇಪರ್ ಟಿವಿ ಬಾರಿ ಪಾತಿಯರ್ ಬರಮ್ಮ ಸರಿ ರೆಕಾರ್ಡ್ ಪಂಡಾರೆ ಅಂದ್ ಅಪ್ಪಣ್ಣನ ಅಮ್ಮೇರಿ
ಅಂದ ಇಂಚ ಪಂಡದ ಅರ್ಧರು ಉಂತಾರೆ ಅತ್ತ ರಡ್ಡ ಮೀಸೆ ಇತ್ತಲ್ಲ ಬಾರಿ ಮಲ್ಲ ಮೀಸೆ ಕೊಂಬ ಮೀಸೆ ಅಂದ ಅವೇನು ರಡ್ಡು ಮೀಸೆಗ್ಲ ಕೈ ಪಾಡ್ದು ಪಲಾಯದ ಮಿತ್ತು ಉತ್ತದು ಕೈ ಬಿಡ್ದು ಗಿಡ್ತೊಂದಿತ್ತೇರ್ಗೆ ಓ ದೇವರೇ ಅಂತ ಅಂದ ಆ, ಆ ಪರಂಪರೆಗಳುಂಡು ಆ. ఒక క్రికెట్ మ్యాచ్ విషయ ఇస్తున్న అప్పటి నవ్వులి ಅಣ್ಣ ರಡ್ಡು ಪಾಲ್ತಗಳ ಸಾಕಾರ ಕೊರಡು ನಿಖಿಲಿಗೆ 5 ನಿಮಿಷ ಒಲೆ ಬಿಡಿಯಾರ 2 ನಿಮಿಷ ಆಂಡ್ ఆండ్ ಆ ಎಂಚಿನ ಅಪ್ಪಡ ಪಂಡ ಆ ಕಂಬಳಲ್ ಪೂರ ಬೇಗ ಆಡೋದು ನಮ್ಮ ಮಿತ್ತುಕುಲದು ಬಾರಿ ಬಾತಿರ್ಬ ಕರೆಕ್ಕೆ ಜತ್ತಿ ಕೂಡ್ಲೆ ನಾಯರ್ದಲ್ಲಿ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದಕಲು ಮೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ 2 ನಂಬರ್ ತೆರಲಿಲ್ಲ ಪುಣಚ್ಚ ಬಯಲು ಗೊತ್ತು ಕಿನಾರ ರಂಜಿತ್ ರೈಕಲ್ 2 ನಂಬರ್ ತೆರಲಿಲ್ಲ కెమెరాదార్ ಅಂದ್ ಮೂಲೊಂಜಿ ಬಾರಿ ಪೊರ್ಲು ಸೀನು ಉಂಡು ನಿಖಿಲೆ ಅದು కెమెరాದಾಗ ಅಣ್ಣ ಪಣಪೀಲ ಪ್ರವೀಣ್ ಕೋಟೆ ಅಂಡ್ರು ಅವ್ರು ಈ ತಾರೀಕು ಬರುಡಿನ ಅವಶ್ಯಕತೆ ಉಂಟು ಬಲೆ ಬಲೆ ಬಿಟ್ರಾನೆ ಬಲೆ ಬಿಟ್ರಾನೆ ಬಿಟ್ರಾನೆ ರಾತ್ರಿ ಇಡೀ ಕಣ್ಣ ಸೀಮೆ ಮುಚ್ಚಿದಿಜೇರು ಪಾಪ ಗಂಟಲು ಉಂಟಲೆ ಆ ಕಂಬಳಾಗ ಬರ್ನಾಗ ಕೊಡೆಲ್ಲ ಬತ್ತೊಂದು ಬಹುದೇರಿ ಮುಲ್ದೊಂದು ಉತ್ತರತೆ ನೀವು ನಿಮ್ಮ ಬಿಸಿಲಿಗೆ ಕೊಡೆ ಹಿಡಿದದ್ದು ಸರಿ ಇತ್ತ ಬಿಟ್ರಾನೆ ಅಲ್ಲ ಬಂದ್ ಮಾಡಬೇಡಿ ಆದ್ರೆ ನಿಮ್ಮ ಕೊಡೆಯಿಂದಾಗಿ ಹಿಂದಿನಿಂದ ನಿಂತವರಿಗೆ ಕಂಬಳ ಕಾಣುವುದಿಲ್ಲ ಹಾಗಾಗಿ ನಿಮಗೆ ಮಹಿಳೆಯರಿಗೆ ಮೇಲೆ ಜಾಗ ಇಟ್ಟಿದೆ ಅಲ್ಲಿ ಹೋಗಿ ಕೂತ್ಕೊಳ್ಳಿ ಮಹಿಳೆಯರಿಗೆ ಕಾದಿರಿಸಿದ ಜಾಗ ಕಂಬಳ ಒಂಜಿ ತೂಡೆ ಕೊಡೆ ಬತ್ತೊಂದು ಅಂಡ್ಲ ಮಲ್ಲೇಜ್ ಅನ್ ಇತ್ತ ಬಿಟ್ರಾನೆ ರಡ್ಡು ಬಾಲ್ಗಳು ಉಂಟಲೆ ಉಂತಲೆ ಅಡೆಗೆ ಉಂತಲೆ ನಡಪೋರ್ಚು ಉಂತಲೆ ಅಡೆಗೆ ಉಂತಲೆ ಅನಂತಾರಿ ಸುಮಿತ್ರ ವೈಶಾಖ್ ವೈಭವ್ ಮಡಿವಾಳ್ರ ನೇರ್ಲುಳ್ಳ ಕೋಟಿ ಕರೆಟ್ ಪುತ್ತೂರು ಬಾಲವನ ಚೇತನ್ ಪೂಜಾರ ನೇರ್ಲುಳ್ಳ ಚೆನ್ನೈ ಕರೆಟ್ ಅನಂತಾಡ್ದಾಗ್ಲಿ ಕೋಟಿ ಕರೆಟ್ ಉಳ್ಳಿರಿ ಅಕ್ರ ಜಯಕರ ಮಡಿವಾಳ್ರು ಈ ತರಕ್ಕೆ ಬರೋಡು ಮಾರಿ ಪರಪರ ಪಿಲಿಕಲಗಲಿನಲ್ಲಿ ಪೂರ್ಣಿಗಲಿ ಉಂತಲೆ ಅಡೆಗೆ ಉಂತಲೆ ದಾಯ ನಡಪ ಅವರು ಉಂತಲೆ ತುಕ ಕಂಬಳ ಅಡೆಗೆ ಉಂತಲೆ ಹಿರಿಯ ಓಟಗಾರ ಕ್ರೀಡಾರ ದುಮ್ಮು ದುಮ್ಮು ನಡಪ ಒಂದು ಬೊರೆಜ್ಜಿ ಉಡುಪಿನ ಲಕ್ಷಣ ಉಂಡು ಕೋಟಿಕರ ಅನಂತಾಡಿದಾಗ್ಲಿಗೆ ಚೆನ್ನೈಕರ ಪುತ್ತೂರ್ದಾಗಲಿ ಅಡೆ ಉಂತಲೆ ಅಡೆ ಉಂತೊಡು ಎದುರು ನಡಪೋರ್ಚು ಉಂತಲೆ ಬೋಡ್ತಾರೆ ಕೋಟಿಕರ ಅನಂತಾಡಿಗೆ ಚೆನ್ನೈಕರ ಪುತ್ತೂರು ಬಾಲವನಕ್ಕೆ ಚೆನ್ನೈಕರತ್ತ 11:33 11:78 ಚೆನ್ನೈಕರತ್ತ ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ 11:70 ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲ ಚೆನ್ನೈ ಕರೆಟ್ ಎರ್ಮಾಳ ಪುಚ್ಚುಟ್ಟಬೇಳು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ರಡ ನಂಬರ್ದೆಲ್ಲ ಕೋಟಿ ಕರೆಟ್ ಎತ್ತು ಬರಿಕ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡಯ್ಯೇ ಮೂಲ್ಕಿ ಚಿತ್ರ ಪ್ರಸಾಣದ ಮನೆ ಎತ್ತು ಬರಿಕ ಬಲದ ಮನ ಸಾಲಗಳು ಏರ್ ಕರೆಕ್ಟ್ ಬತ್ತೇರ್ ಬನ್ನೆ ಮುನಿಯಾಲ್ ದಕಲ್ ಚೆನ್ನೈ ಕರೆಟ್ ಎರ್ಮಾಳ ಪುಚ್ಚುಟ್ಟಬೇಡು ದಕಲ್ ಕೋಟಿ ಕರೆಟ್ ಕೋಟಿಕರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ 2ನೇ ನಂಬರ್ ದಿರ್ಲೆಗೆ ಚೆನ್ನೈಕರೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ ನಿರ್ಲೆಗೆ ಅಣ್ಣ ಬಲದ ಮನ ಸಾಲಗಳು ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿಗಾಂಡ್ರನ್ನ ರಡ ನಂಬರ್ದೆಲ್ಲ ಪುಣಚ್ಚ ಬಯಲು ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡ ನಂಬರ್ದೆಲ್ಲ ಅಣ್ಣ ನಿಖಲ್ ತಯಾರದ ಬರಡು ಆಯ್ತು ಬರೀಕ ನಂದಳಕ್ಕೆ ಶ್ರೀಕಾಂತ್ ಭಟ್ರನ್ನ ರಡ ನಂಬರ್ದೆಲ್ಲ ಕೋಲೂರು ಪಯ್ಯಲು ಪಿ ಆರ್ ಶೆಟ್ಟರ್ನೆಲ್ಲ ನಿಖಲ ತಯಾರದ ಬರಡು ಗರಿಟಿಪ್ಪನ ಇರಲು ರಡ್ಡಿ ಇರಲಿಲ್ಲ ಬಹುಮಾನದ ಇರಲು ಬಲದ ಮಲ ಸಾಲ ಬೇರೆ ನಾವರದ ಮಲ ಸೆಮಿಫೈನಲ್ ಸಾಲ ತಯಾರಿ ಪೋಡು ಸೆಮಿಫೈನಲ್ ಫೈನಲ್ ಸ್ಪರ್ಧೆ ತಿಕ್ಕೊನಾಗಲಿ ಅಣ್ಣ ನಕ್ರ ಜಯಕರ ಮಡಿವಾಳ್ರು ಕೋಟಿ ಕರೆಕ್ಟ್ ಕೂಡ್ಲೆ ಈ ತರಕ್ಕೆ ಬರಡು ಎರ್ಮಾಳು ಪುಚ್ಚೊಟ್ಟು ಬೀಡ್ದಾಗಲಿರಿ ಚೆನ್ನೈ ಕರೆಕ್ಟ್ ಇರ್ಲಿರಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನಾಗಲಿ ಅಣ್ಣ ನಾವರದಲ್ಲಿ ಸಾಲ ಬೇರೆಕ್ಕೆ ಬಲ್ಲುದ ಮಲ್ಲ ವಿಭಾಗದ ವರಿದಿನ 2 ಸಾಲ್ ಬಲದ ಮಲ್ಲ 2 ಸಾಲದ ಬೇರೆಕ್ಕೆ ನಾವರದ ಮಲ್ಲ 2 ಸಾಲ್
ಆರ್ಕ್ಯದ ರಾಮಕೃಷ್ಣ ಭಟ್ರನ ಸ್ಟೇಜ್, ಶಾಮಿಯಾನ, ಮೈಕ್ ಪೂರ ವ್ಯವಸ್ಥೆ ಆರ್ಕೆ ಭಟ್ರನ, ರಾಮಕೃಷ್ಣ ಭಟ್ರನ. ಸೆನ್ಸಾರ್ ಸಿಸ್ಟಮ್ ಸಂಪೂರ್ಣ ಸ್ಕೈವ್ಯೂದ ರತ್ನಾಕರನ ತಂಡ. ಐನ್ ಚಾನಲ್ ದಗಲಿ ನೇರ ಪ್ರಸಾದರು ಕೈ ಜೋಡಿಸದಿರಿ. ನಮ್ಮ ಕುಡ್ಲದಾಗಲಿ, ಸುದ್ದಿ ಬಿಡುಗಡೆದಾಗಲಿ, ನಿಖರ ನ್ಯೂಸ್ದಾಗಲಿ, ಝೂಮ್ ಟಿವಿದಾಗಲಿ, ವಿದ್ಯಮಾನ ಟಿವಿದಾಗಲಿ ಆಯ್ತು ಒಟ್ಟುಡೆ ಕಟ್ಪಾಡಿ ಕಲ್ಲಾಪು ಜಗನ್ನಾಥ ಭಟ್ರನ್ನ ಆ್ಯಪ್ಡು ಜತೆ ಪಾಡ್ನ ಇಟ್ಟು ಆಟೋಮೆಟಿಕ್ ಕಂಪ್ಯೂಟರೈಸ್ಡ್ ಮಲ್ತನ ಹಿಡಿದ್ಬೇಕ ಸಮಸ್ಯೆಗಳಿಗೆ ಮಲ್ಲ ಪರಿಹಾರ. ನಾಯರ್ ಪಕರ್ಲಿ ಬಿಡ್ರಾಣಿ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಟ್ ಎರ್ಮಾಳ ಪಿಚ್ಚುಟ ಬೀಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಟ್ ರಡ್ಡು ಪಲ್ತಕ್ಕೂ ಬಿಡ್ರಾಣಿ ಬಲೆ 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 ಅನ್ನ ರಡ್ಡು ಪಾಲ್ ತಕಲಿಕ್ಕಿಲ್ಲ ಸೂಚನೆ ನಿಕ್ಲಿ 5 ನಿಮಿಷದ 1 ನಿಮಿಷ ಮುಗಿದಿದ್ದು ದಯಮಲ್ತದಕ್ಕೆ ಸಹಕಾರ ಕೊರೋಡು ಹೊರ್ತು ಸರಿಯಾದ ಕಮಲ ಮುಗಿಪೊಡ್ಡು ಅಂದ್ರೆ ರಡ್ಡು ಪಾಲ್ ತಕಲ ಸಹಕಾರ ಇತ್ತಿನ ಮಾತ್ರ ಬುಡಿಯರ ಅವಕಾಶ ಒಪ್ಪುನಿ ಜನನ್ನ ಲೇತೋಣಿ ಅನ್ನ ಮಾತಾಡ್ಬಿಟ್ಟು ಪ್ರಾಗ್ಲಿ ಕೊರೋಡು ನಮ್ಮ ಸಮಯನು ತೂವನೋಡು ರಡ್ಡು ಪಾಲ್ ದಕ್ಕಲಿ ಮಾತಿನ ಸಹಕಾರ ನಡಪುಣಿನ ಕೂಟ ಅನ್ನ ಪೊರ್ತು ಮಲ್ಪೊಡ್ಚು ಹಲೋ ಓ ಬುಡಿ ಮುಟ್ಟ ಬತ್ತನಿತ್ತೆ ಬುಡುಪುನ ಲಕ್ಷಣ ಉಂಡ ಇತ್ತು ಸಂದರ್ಭ ಬಿಡುತ್ತೇರು ನಾನು ಎತ್ತ ಬಿಡ್ರಾನೆ ಬಲೆ ಬಲೆ ಲೇಪುಲ ಬಲೆ ಓ ಬೋ ಈ ಚಾನೆಲ್ಗೆ ನಾನೊಂಜಿ ಎಡಿಷನ್ ಕೋಡ್ ಹಿಡಿದ್ಬೋಕೆ ಕೆಲಸ ಮಲ್ತೊಂದಿಪ್ಪುನ ಸಿ ಟಿವಿ ಪ್ಲಸ್ ವಿ ಚಾನಲ್ ಅವು ಲೋಕಲ್ ಚಾನಲ್ 92 ಅವರು ಅವಲ ದಾಖಲೆ ಮಲ್ತೊಂದು ಉಂಡುಗೆ ಏರಿಯಾರಿಗೆ ಒವ್ವು ಬೋಡ ಇಟ್ಟುಲೆ ದಾಯನ್ ಪಂಡ ಇನಿ ಮಾಧ್ಯಮ ಲೋಕ ಕಂಬಳನ್ನು ಜಗತ್ತಿಗೆ ವಿತರಿಸದನು ಓಲಿತ್ತನ್ಲ ತೂವರ ಒಂಜಿ ಅವಕಾಶ ಬಲೆ ಬಿಡ್ರಾನೆ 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 ಬಲೆ ಬಿಡ್ರಾನೆ ರಡ್ಡು ಪಾಲಕ್ಲು ಬಿಡ್ರಾನೆ ಐದಲ ಮುಖ್ಯವಾದ ಅರ್ಥ ಮಲ್ತೊಂಡೆರಡ ಅಡೆಗುಂತಲೆ ಹುಂತಲೆ ಅಡೆಗುಂತಲೆ ಎರ್ಲೇನ ಯಜಮಾನರ ನಗಲಿಗೆ ರೀಪ್ಲೇ ತೂದು ಒಲ್ಪದಂಗಲ್ ತತ್ತ ಒಲ್ಪ ಸರಿಯಾದ ಮಲ್ದೊಲಿ ಹಲೋ ಎಂಗ್ಲ ಉತ್ತದ ಅಡೆಗುಂತೋಡು ಅಡೆಗುಂತೋಡು ನಡಪವರ್ಜಿ ಕೋಟಿ ಕರೆಕ್ಟ್ ಎರ್ಮಾಳದಾಗಲಿ
ಚೆನ್ನೈ ಕರಟೆ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟಿ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿ 2ನೇ ನಂಬರ್ ತೆರಳುಲ್ಲ ಕೋಟಿಕರೆ ಎರ್ಮಾಳ್ಗೆ ಚೆನ್ನೈ ಕರೆ ಮುನಿಯಾಲ್ ಬಲೆ ಲೆಪ್ಪಲೆ ಬಲೆ ಲೆಪ್ಪಲೆ ಅಕ್ಕಲು ಉಂತದಿರು ಅಡೇಕಂತ ಉಂತ ಒಡ್ಡಿಕಲು ತುಂಬಿಕೊಂಡು ತುಂತವರಜ್ಜಿ ಬಿಡ್ರಾಣೆ ರೆಡ್ ಬಾಲಕ ಬಿಡ್ರಾಣೆ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಉಂತಲೆ ಅಡೆ ಉಂತಲೆ ಹೊರ ಉಂತಲೆ ಅಡೆ ಉಂತ ಸರಿ ಮಲ್ಪಲೆ ಅಡೆಗೆ ತುಂಬುಕೊಣವರಜ್ಜಿ ಲೆತ್ತು ಉಂತೌಡ್ ನಡಪ ಒಂದು ಹೊರಜ್ಜಿ ಅಲ್ಪ ಮಹಿಳೆಯರಿಗಾದ್ಯತನ ಜಾಗದ ಪುರುಷರನ್ನಾಗಲು ಉಳ್ಳರು ಮಹಿಳೆಯರಿಗಾಗಿ ಕಾದಿರಿ ಸ್ಥಳದಲ್ಲಿ ಮತ್ತೆ ಕೆಲವರು ಪುರುಷರು ಕಾಣ್ತಾ ಇದ್ದೀರಿ ನೀವಾಗಿಯೇ ಕೆಳಗೆ ಬಂದ್ರೆ ಒಳ್ಳೇದು ಅಣ್ಣ ದುಮ್ಮು ಪೆರಜ್ಜಿ ಎಲ್ಲ ಉಂತವರ ಪನ್ನಡೆ ಉಂತಾದ್ ಕೊರೋಡು ನಿಖಲ್ ದುಮ್ಮು ಮತ್ತೊಂದು ಬೊಮ್ಮನತ್ತು ಬಿಡ್ರಾಣೆ ದುಮ್ಮು ಪೆರಜ್ಜಿ ಅಡಿಗೆ ಉಂತವಡು ಐದ್ಲ ಪಾಪ LKG ಜೋಕುಲು UKG ದಗಲು ಪರೀಕ್ಷೆ ಉಂಡ ಆಗ್ಲೇಗಲ ಅದೇ ಅಪ್ಪುಜಿ ಚೂರು ಸರಿ ಮಲ್ ಉತ್ತಲೆ ಅಡೆಗೆ ನಡಪ್ಪ ಅವ್ರು ಚುಂತಲೆ ಕೋಟಿ ಕರಟಿ ಎರ್ಮಾಳದಾಗಲೇ ಚೆನ್ನೈ ಕರಟಿ ಮುನಿಯಾಲ್ದಾಗಲೇ ಚೆನ್ನೈ ಕರೆತ್ತ 11:95 12:31 ಚೆನ್ನೈ ಕರೆತ್ತ ಮುನಿಯಾಲಿ ಉದಯಕುಮಾರ್ ಶೆಟ್ರನ ಚೆನ್ನೈ ಕರೆತ್ತಿರ್ಲು 11:95 12:31 ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರನ 1ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಟ್ ಮೋಲ್ಕಿ ಚಿತ್ರ ಪ್ರಸನ್ನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನೆಲ್ಲ ಕೋಟಿ ಕರೆಟ್ ಅಣ್ಣ ಬಲದ ಮಲ ಸಾಲಗಳು ಬಲೆ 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 ಅಣ್ಣ ಕೊಳಕ್ಕೆ 23 ಪುಣಚ ಬೈಲು ಗೊತ್ತದಾಗಲು ಎತ್ತು ಬರೀಕ್ ನೆಗ್ಲಿಕ್ಕೆ ಸಾಲು ಅಣ್ಣ ಬಲೆ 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 ಕೊಳಕ್ಕೆ 23 ಬೈ ಪುಣಚ ಬೈಲು ಗೊತ್ತು ಬೈ ಅಣ್ಣ ಕೊಳಕ್ಕೆ 22 ಪುಣಚ ಬೈಲು ಗೊತ್ತದಾಗಲು ನೆತ್ತ ಬರೀಕ್ ನೆಗ್ಲಿಕ್ಕೆ ಸಾಲು ಕೂಡ್ಲೆ ಬಲನ ಬಲೆ ಬಲೆ ತಡ ಮಲ್ಪಡ್ಸಿ ಬಲೆ ಆಯ್ತು ಬರೀಕ್ ನನ್ನಲಿಕ್ಕೆ ಶ್ರೀಕಾಂತ್ ಭಟ್ನ ಪ್ರಧಾನ ನಂಬರ್ದಲ್ಲ ಕೋಳೂರು ಪೈಯೋಳು PR ಶೆಟ್ರನೆಲ್ಲೋ ನಿಕೋಲ ತೈರದ ಬಲೆ ಹಲೋ ಬರ್ತಾರೆ ಎರ್ಲು ಇದೊಂದು ಪ್ರಕಟಣೆ ಬಲೆ ಅತಿ ಮುಖ್ಯವಾದ ಪ್ರಕಟಣೆ ಕೂಡ ಕಂಬಳಡೆ ಪಾಲ್ಪಡೆ ಹೊಂದಿತ್ತನ ಕಂಬಳದಲ್ಲಿ ಪಾಲ್ಗೊಂಡಂತ ಕೋಣಗಳ ಯಜಮಾನರುಗಳ ಯಾರ ಹೆಸರಿನಲ್ಲಿ ಕೋಣಗಳಿವೆಯೋ ಅವರ ಆಧಾರ್ ಕಾರ್ಡಿನ ಒಂದು ಪ್ರತಿ ಜೆರಾಕ್ಸ್ ಕಾಪಿ ಆಫ್ ದ ಆಧಾರ್ ಕಾರ್ಡ್ ಬರ್ಪುನ ಕಂಬಳಡು ಬರ್ನಗ ನಿಗುಲೊಂಜಿ ರೆಡಿ ಮಲ್ತೊಂದು ಬತ್ತಂದ್ರೆ ಎಡ್ಡೆ ಅಂತ ಪಣದು ತಾಯಂದ್ರೆ ಇಂಕ್ಲಿಗೆ ಮಿತ್ತಿಗೆ ಕಡಪುಡ್ರಲ್ಲ ನಮನ ಇತ್ತನ ಆಕ್ಷೇಪೋಲೆಗೆ ಪೂರ ಉತ್ತರ ಕೊರ್ರಲ್ಲ ಅವು ತೀರಾ ಅಗತ್ಯ ಉಂಡು ಒಂದು ಪನ್ನೈನು ಏನೊಂದು ಬರ್ಪುನ ಕಂಬಳಡು ನಿಖಿಲ ಒಂಜಿ ಆಧಾರದ ಕಾಪಿ ಪುದರ್ಡಿ ಎರಲು ಉಳ್ಳನ ಅಗಲ ಆಧಾರದ ಕಾಪಿ
ಹಲೋ ಹಾ ಬಿಡಪ್ಪ ಉಡುಪೇರ ಅಣ್ಣ ಬಲ್ಲದ ಮಲಸಾಲ ಬಲೆ ಮೂಲ್ಕಿ ಚಿತ್ರಾಪು ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಇರಲಿಲ್ಲ. ಚೆನ್ನೈ ಕರಟೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ ಒಂಜಿನ ನಂಬರ್ ಇರಲಿಲ್ಲ. ಕುಳಕ್ಕಿರುವತ್ತೂರು ಬಿ ಪುಣಚ ಬೈಲು ಗೊತ್ತು ಬಿ ಅಣ್ಣ ಬಲೆ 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 ನೆತ್ತ ಬ್ರೇಕ್ ನಿಗ್ಲಿಕ್ಕೆ ಸಾಲು ಹಾ ಹಾ ಉಭಯ ಕಾರಣಗಳ ತಡ ಮಲ್ಪರ್ಜಿ. ಹಲೋ ಅಡೆ ಗುಂತವ್ರ ಅಡೆ ಗುಂತಲ್ಲ ಕೋಟಿ ಕರೆಟೆ ಮುಲ್ಕಿ ಚಿತ್ರಾಪು ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ಚೆನ್ನೈ ಕರೆಟೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ ಒಂಜಿನ ನಂಬರ್ ಇರಲಿಲ್ಲ. ಹಲೋ ಹಲೋ ಎಸ್ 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 ಅಡೆ ಗುಂತವಳು ಅಡೆ ಗುಂತವಳು ಅಡೆ ಗುಂತವಳು ಅಡೆಗೆ ಲೆತ್ತುಂಟಲ್ಲ ನೋಡಿ ಲೆತ್ತುಂಟಲೆ ಅಮ್ಮ, ನಿಮಗೆ ನಾವು ಹೇಳ್ತಾ ಇರೋದು ಮಹಿಳೆಯರಿಗಾಗಿ ಕಾದಿರಿಸಿದ ಜಾಗದಲ್ಲಿ ಪುರುಷರಿಗೆ ಹಲೋ, ಅವಕಾಶ ಹಲೋ. ಇಲ್ಲ. ಮಕ್ಕಳಿಗೆ ಪಂಡ ಭಾಷೆ ಅರ್ಥ ಆಗ್ಲಿ ಪಡ್ತೇರೆ ಲಕ್ಲೆ ಲಕ್ಲೆ ಕೋಟೆ ಕರೆಟೆ ಮುಲ್ಕಿ ಚಿತ್ರಾಪದಾಗಲಿ ಚೆನ್ನೈ ಕರೆಟೆ ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗಲಿ ಚೆನ್ನೈ ಕರೆತ್ತ 11:52 12:18 ಚೆನ್ನೈ ಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ 1ನೇ ನಂಬರ್ದ ಅಲ್ಲಿ ಕೂತವರನ್ನು ಕೆಳಕಳಿಸವರನ್ನು ಅಲ್ಲಿ ಹುಡುಗ ಯಾರು ಪುರುಷರು ಹೋಗ್ಲಿಕ್ಕಿಲ್ಲ. ನಿಮ್ಗೆ ಒಂದ್ಸಲ ಹೇಳಿದ್ರೆ ಅರ್ಥ ಆಗುದಿಲ್ವಾ? ನೀವು ಕೂಡ ಕೆಳಗಿಳಿಬೇಕಾಗ್ತದೆ. ಅಣ್ಣ ಬಲದ ಬಲ ಸಾಲಗಳು ತೋರಿಸಿ ಎಲ್ಲ ಮಾಡ್ಲಿಕ್ಕೆ ಇರುವಂತದ್ದು. ಕೊಳಕ್ಕಿರುವತ್ತೋದಗಲ ಪುಣಚ ಬೈಲು ಗೊತ್ತದಗಲು ಅಣ್ಣ ಬತ್ತಿಜಾರ ನಿಕಲು ಕರೆ ಕಾಲಿಯಾಂಡು ನೀವು ಸಾವಿರದ ಸಾಲ ಬೇರೆ ನಿಗಲಿಗೆ ಸಾಲು ಎಂದು ಬಂತ ಬಾರಿ ಪೊಡ್ತಾಂಡು ಯಾಕೆ ಈ ವ್ಯವಸ್ಥೆ ಮಾಡಿದ್ದೇವೆ ಅನ್ನೋದು ನಿಮ್ಗೆ ಅರ್ಥ ಮಾಡಿಕೊಳ್ಳಿಕ್ಕೆ ಆಗುದಿಲ್ವಾ? ಒಂಜಿ ಪಾಲ್ದಕ್ಕಲು ನಲ್ಲ ಬತ್ತಿಜಾರ ಅಣ್ಣ ಬಲದ ಮಲ ಸಾಲಗಳು ಬಲೆ ಬಲೆ ಕರೆಕ ಬಲೆ ಕೊಳಕ್ಕಿರುವತ್ತೂರು ಭಾಸ್ಕರ ಸುಬ್ಬಾಯಿ ಕೋಟಿಗೆ ಅಂಟ್ರನ ರಡ ನಂಬರ್ದಲ್ಲಗಳ ಪುಣಚ ಬೈಲೆ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ರಡ ನಂಬರ್ದೆಲ್ಲವು ಅಣ್ಣ ನಿಕಲು ರಡ್ಡ ಪಾಲ್ದಕ್ಕಲ ಬತ್ತಿಜಾರ ಕೂಡ್ಲೆ ಬಲೆ ಹಲೋ, ಓ 32ನೇ ವರ್ಷದ ಪುತ್ತೂರದ ಕೋಟಿಚನೆ ಜೋಡುಕರೆ ಕಂಬಳದ ನಾವರ್ದ ಎಲ್ಲಿ ವಿಭಾಗೋಡು ಭಾಗವಹಿಸದ 79 ಜೊತೆ ಇರಲೇಡಿ. 32ನೇ ವರ್ಷದ ಪುತ್ತೂರಿನ ಕೋಟಿಚನೆಯ ಜೋಡುಕರೆ ಕಂಬಳೋತ್ಸವದಲ್ಲಿ ಭಾಗವಹಿಸಿದ ನೇಗಿಲಕೆರೆ ವಿಭಾಗದ 79 ಜೊತೆ ಕೋಣಗಳ ಪೈಕಿ 8 ಜೊತೆ ಕೋಣಗಳು ಸ್ಪರ್ಧಾ ಕಣದಲ್ಲಿ ಉಳಿದಿವೆ. ಎಡಮ ಜತೆಯರ್ಲು ಕೂಟೋಡುವರಿದ ಐಟಿ ಸೆಮಿಫೈನಲ್ ಸಾಲ್ಟ್ 4 ಜತೆಯರ್ಲು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಆಯ್ಕೆ ಆತೇರಿ. 4 ಜತೆಯರ್ಲಿ ಯಜಮಾನನಗಲು ದೈದೀದ್ ಗಮನಿಸವಲೆ ಕರೆದೆಪ್ಪರ್ಲ ಜತೆದೆಪ್ಪರ್ಲ ನಿಖಿಲ್ ಬರೋಡಾಪಣು ವಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ 1ನೇ ನಂಬರ್ ದಿರ್ಲು ನಿಂಜೂರು ಪಡುಮನೆ ಅಮೈ ಶೆಟ್ರನ ಇರ್ಲು ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರನ 4 ಜತೆ ಇರ್ಲಿ ನಗಲು ಸೆಮಿಫೈನಲ್ ದ ಕರೆದೆಪ್ಪರ್ಲ ಜತೆದೆಪ್ಪರ್ಲ ಕೂಡ್ಲೆ ಬರೋಡಣ್ಣ ಮಿಜಾರು ಹರಿಮೀನಾಕ್ಷಿ ತೋಟ ನಿಂಜೂರು ಪಡುಮನೆ ಪುತ್ತೂರು ಬಾಲವನ ಮುನಿಯಾಲು 4 ಜತೆ ಇರ್ಲಿ ನಗಲ ದೈದೀದ್ ಕೂಡ್ಲೆ ಬರೋಡು ಅಣ್ಣ ಕೊಳಕ್ಕಿರುವತ್ತೋದಕ್ಕೆಲ್ಲ ಪುಣಚ ಬೈಲು ಗೊತ್ತಾಗಲು ಅಣ್ಣ ಬಲೆ ಕೂಡ್ಲೆ ಬಲೆ ಹಲೋ ಹಲೋ ಓ ಅಲ್ಪ ನಿಗಲ್ಡ ಚೀಟ್ ಉಂಡು ಒಬ್ಬವು ಎತ್ತೊರ್ತಗುಂದು ಪರತ ಒಂಜಿ ಹೊಂದಾಣಿಕೆ ಮಲ್ಪರ ಆಪಣ ಪಂಡ ಎಂಚ ಒಳಕ್ಕೆ 20 ಇರ್ಲೇನಿತ್ತ ಗಿಡ್ಪುನಾರ್ ಒಕ್ಕ ಸೆಮಿಫೈನಲ್ ನಾವಿರ್ದ ಮಲ್ಲೈಟ್ ಗಿಡ್ಪುನಾರ್ಲ ಉರಿಯೇ ಆಯ್ನೆಡ್ದಾತ್ರ ಸುರುತ್ತ ಸಾಲನ ಕೃಷ್ಣಾಪುರ ನಡುಮನೆಲ್ಲ ಬೆಳ್ಳಿಪ್ಪಾಡಿ ಕೈಪಲ ಮಲ್ತದೆ ಬೊಕ್ಕ ಮಾಣಿ ಸಾಗುಲ ಕಕ್ಕೆ ಬದವುಲ ಮಾಣಿನಾಗುಲ ಕಕ್ಕೆ ಬದವುಲ ಮಲ್ತಂಡೆ ಎಡ್ಡೆ
ಆ ಧೈರ್ಯ ಇರ್ಲ ನಕಲ್ ಸಹಕಾರ ಕೊರ್ಲಿದೆ ಅನ್ನ ಗಿಡಾಪುನಾರು ಜವನೆ ಒರಿಯೇ ಆ ರಡ್ಡ ಇಲ್ಲ ಅಣ್ಣ ಅಕ್ಕಲ್ನೆಲ್ಲ ಎಂಚ ಬಂಡ ಮುಲ್ ಕರೆದೆ ಪರ ಬರ್ನಗ ಚೀರ್ತೆ ಪರ ಬರ್ನಗಲ್ಲ ನೀನೆಪ್ ಮಲ್ಪೊಡು ಮಾತ ಒಕ್ಕ ಬದಲಾವಣೆ ನಾನೇ ಕರೆ ಕಾಲಿ ಎಂಚ ಅಣ್ಣ ರಡ್ಡು ಪಾಲಕಲು ಬತ್ತಿಜಾರ ಬೇಕಲು ಬತ್ತೀರ ಪುಣಚ ಬಯಲು ಗೊತ್ತಾಗಲು ಹಾ ಅಣ್ಣ ಕೊಳಕ್ಕೆ 20 ಉದಾರ ಚೇಂಜ್ ಆಂಡಲ ಇರ್ಲವ್ವೆ ಆ ಹಾ ಬಾರಿ ಆತ ಪಡ್ತರು ದಮ್ಮಲ್ ಎತ್ತ ಮಂತ ನಿಕ್ಲಾಗ ಕೊಳಕ್ಕೆ 20 ಪುಣಚ ಬಯಲು ಗೊತ್ತು ಹಲೋ ಹಲೋ ಎರುಳು ಕರೆಕ್ಟ್ ಬರುತ್ತೆ ಕೊಳಕ್ಕೆ 20 ಇರ್ಲು ಆಗ್ಲಿ ಮಾಳದಕ್ಕಲ್ಲ ಪುಣಂಚ ಬಯಲು ಗೊತ್ತದಾಕಲ್ಲ ಸರಿ ಸರಿ ಅವಿ ಪಂಡಲ್ ರಡ್ಲ ಒಂಜೇವು ದಾನೆ ಮುಕ್ಳು ಕರೆಕ್ಟ್ದಾಯ ಬರ್ಬಿಜಾರ ಮುಕ್ಳು ಏತ್ ಬರ್ತಗ ತುಂಬ ಬರ್ತಾರೆ ಸರ್ವಿಸ್ ತಕಲು ಮುಕ್ಳು ಬಾರಿ ವರ್ಷದ ಮುಖ ಬಹುಮಾನ ಪಡೆಯನಕಲು ಅನುಭವ ಜಾಸ್ತಿ ಆತನಕಲು ಕೊಳಕ್ಕೆದಾರು ಒಂಜಿ ಕಂಬಳನ ನಡಪ ಉన్నారు ಹಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದಿತ್ತನಾರು ಆತ ಮಾತ್ರ ಶಿಶು ಸಮಿತಿದ ಅಧ್ಯಕ್ಷರಲ್ಲ ಕ್ರಿಸ್ತು ಸಮಿತಿ ಅಧ್ಯಕ್ಷರು ಈ ಬರ್ತುಗಿಂಚ ಕರೆ ಖಾಲಿ ಅಣದಿತ್ರ ಲೆಕ್ಕದಾದ ಬತ್ತಾರ ಏರು ಬರ್ಪಣೇರು ಸಭೆನೇ ಸೇರ್ತಾನೆ ತಂದೆ ಇರ್ಲು ಕರೆಕ್ ಬತ್ತಾನ ಬರೋಣ ನನಗೆ ಈ ಪೊರ್ತು ಬರೋಡು 5 ಬುಕ್ಕ ಇಜ್ಜಿನ ನಂದಲಿಕೆ ಬಿ ಕೂಳೂರು ಪೊಯ್ಯಲ್ ನಕಲು ನಂದಲಿಕೆ ಶ್ರೀಕಾಂತ್ ಭಟ್ನ ರೆಡ್ಡೆ ನಂಬರ್ ಇರಲ್ಲ ಕೂಳೂರು ಪೊಯ್ಯಲ್ದಾರಲ್ಲ ಹಾ ಮಾತ ಒಟ್ಟಿಗೆ ಬರೋಡು ಕರೆಕ್ಟ್ ಬಲೆ ಏರು ಓಲಿತ್ತ ನಾವು ಬಲೆ ಆಯ್ತು ಈ ಪೊರ್ತು ಕರೆ ಕಾಲಿಜಿ ಜನಕ್ಕಳೇನು ಕಾಪಾವನಲ್ಲ ಕೃಷ್ಣಾಪುರ ನಡುಮನೆಲ ಕೆಲವು ಬೆಳ್ಳಿಪಾಡಿ ಕೈ ಬದಕಲ್ಲ ನಾಯರ್ದ ಮಲ್ಲ ವಿಭಾಗದಾಗಲು 1 ಗಂಟೆ ಆಪುನ ಇನ್ನಿಗೆ 10 ಮಿನಿಟ್ ಇಡ್ ಬಿಡ್ಪ ಬಾರೆ 10 ಮಿನಿಟ್ ಬಿಡ್ಪಾವಳಿತ್ತು ನಾನು 1 ಗಂಟೆ ಆಪುನ ಅಗಲ ಲೆಕ್ಕಾಚಾರ ಅವ್ರು ಬೇತೇನೆ ಕಡಂಬೇರೆ ವಾ ನೆಕ್ಕೊಂಜಿ ರಾಜಧಾನ ಒಂಜಿ ಶಿಸ್ತು ಕ್ರಮಕ್ಕೆ ವ್ಯವಸ್ಥೆ ಆವಡೆ ತುಂಬಾ ಮಲ್ಪ ಹೊಂಡತೆ ಅಲ್ಲಿ ಬುಡ್ಪುನ ತುಂಬಗತ್ತು ಪುತ್ತೂರದ ಈ ಮಣ್ಣಡೆ ಅವಡು ಓ ಪುತ್ತೂರದ ಈ ಮಣ್ಣಡೆ ಅವಡು ದುಂಬಗ ಎತ್ತ ಇಡಿಯೇ ಅವು ಮಾಲಿಂಗೇಶ್ವರ ದೇವರೇ ಮಲ್ಪ ಇಜ್ಜಿ ಏಕಲ ಟಾಸ್ ಮಾಡ್ಬಾ ಮಲ್ಪ ಓ ಏಕಲ ಮುಲ್ಪ ಚಂದ್ರನಾಥ್ ಶೆಟ್ರು ಮುಲ್ಪ ಉಳ್ಳೇರು ಬೇತೆ ಬೇತೆ ಅರುಣನ್ನೇ ಉಳ್ಳೇರು ಏಕಲ ಮುರಳೀಧರ್ ಬೆಂಗಳೂರದ ಕಮಲ ಮುಲ್ಪ ಏನಾರು ಮುರಳೀಧರ್ ಉಳ್ಳೇರು ಉಮೇಶ್ ಅಣ್ಣೆ ಉಳ್ಳೇರು ಹಾ ಟಾಸ್ ಮಾಡ್ದು ಮುಲ್ಪ ಮುಲ್ಪ ಇತೆ ಹಾ ಎನ್ನ ಮಿತ್ತದಲ್ಲ ಬಗೆ ಜತ್ತ ನಿಕ್ಲೆ ಈರಿನ ಬಗೆ ಎಂಕಲ ಬಣ್ಣೀರಿ 21 ಆತೆ ಅಂಚತ್ತೆ ಹಾ ಚಪ್ಪ ನೀರು ನಾಣ್ಲ ಅರಪ್ಪತ್ ಬರೋಡುಗೆ ಅತ್ತತ್ ನಮ್ಮನ್ನ ಜಾಲರಾಪನಂಚಿನ ಕಾರ್ಯಕ್ರಮ ನಗೆ ನಮ್ಮ ಒಂಚೂರು ಈರಿಡ ಬಲ್ಲದವ ನಾಯರ್ದವ ಮಲ್ಲ ನಡಿ ಜೊತೆ ಇರು ಇತ್ತದ ಈರಿಡ ಭಾಗ್ಯ ಅದು ಬಂತೋಳಿ ಅಂಚತ್ತೆ ಮುಖಜ್ಜ ಪೂರ ಕಡಂಬೆ ಮಲ್ತನಂದು ಆಪಣ ಕಡಂಬೆ ರತ್ತ ಅಲ್ಪ ಮೈಕ್ ಕಡೆ ಈ ರೀತಿ ನಡೆದವ್ರ ಏನು ಅಲ್ಪ ಸುಧಾಕರ್ ಶೆಟ್ಟಿ ಇತ್ತಲ್ಲ ರಾಜು ಅಣ್ಣ ಇತ್ತಲ್ಲ ಕುಕ್ಕುಂದಾರ ಇತ್ತಲ್ಲ ಉವೇ ಬಾತಾರ ಹಲೋ ಹಾ ಉದರ ಬೇತ ಎಂಡಲ ಇರ್ಲೋವೆ ಮಾಡದ ಹಾ ಒಳಕ್ಕೆ 20 ತಗಲಿ ಈಡೆ ಬತ್ತದ ಐಕ ಮುಕ್ಕಲ ಪುದಾರಿ ಹೇಳ ಮಾಡ್ಬಿಡು ಒರಿಯನೆ ಪುದಾರಿ ಮೈಕಲ್ ಫಲ್ಪುಜ ಇತ್ತ ಬತ್ತೇರು ಹೆಜ್ಜೆ ಫಲ್ಪುಣೆ ಜಾಯ್ ಬತ್ತೆ ಬರೋದಿ ಬತ್ತೇರು ದೇವಣ್ಣ ಕೊಳಕ್ಕೆ ದಕ್ಕಲು ಬತ್ತೇರು ಎನ್ನ ಊರ್ ತಗಲ್ಲ ಮಾರ್ರೆ ಈರ್ನ ಊರು ಈರೆಗಾಂಡು ಮುಲ್ಪ ಕರೆಕ್ಕೆ eru ಬರೋಡು ಅತ್ತ ಎರು ಬತ್ತಲ್ ಬತ್ತಲ್ ಎರು ಬತ್ತಲತ್ತೆ ಅಲ್ಲಿ ಮನೆ ಅಂತ ತೋಚಿನ ಹೆಂಗೆ ಅವು ಕೊಳಕ್ಕೆ ದಕ್ಕಲ ಅವು ಗೊತ್ತು ನೆಂಕಿ ಈರ್ನ ಊರಿಗೆ ಈರೆಗೆ ಹೆಚ್ಚಿನ ಸಂಬಂಧ ದಾದ ದಾನೆ ಪೂರ ಗೊತ್ತಿಲ್ಲ ದಾದ ಬಾತಿರ್ನೆಲ್ಲ ನಮ್ಮ ಕಂಬಳದ ವ್ಯವಸ್ಥೆಗೋಸ್ಕರ ದಯ ಗೊತ್ತುಂಡೆ ಇನಿ ಕಂಬಳ ಕ್ಷೇತ್ರಡು ಅತ್ಯಂತ ಹಿರಿಯ ಎರು ಕಟ್ಟದ ಕೂಟೋಡು ಭಾಗವತ್ಸವವನ್ನು ಒಂದು ದಿಪ್ಪುನಾಗಲಿ ಕೊಳಕೆ 20 ತಗಲ್ಲ ಸಾಣೂರು ಹೋಗಚಾರನಾಗಲ್ಲ ಅವು ಸರಿ ಅಣ್ಣ ನನ್ನ ಒಂದು ಕೇಳಿ ಒಂದು ಕತೆ ಕೇಳ ಇರಿಗೆ ನನ್ನ ಕರೆಕ್ಕೆ ಇತ್ತ ಬತ್ತೇರು ಮಕ್ಕಳಿದ್ದ ಆ ವಿಷಯಗಳ ತಡೆ ಮಲ್ಪೇರಜ್ಜಿ ಈಗ ಒಂದು ಕತೆ ಮಾಡ ಎರ್ಲೇನು ಗಂತಿಗೆ ಕೊಡ್ತು ಉಂಟ ಇರೋ ಒಂದು 2 ಜನ ಕೂಡ ಈಗ ಮಾದಾದ ಬುಡಿಯರ ಬೇತೇನೆ 2 ಜನ ಬರೆಯರುಂಡು ಕಚ್ಚಬಾರ್ದು ಬರ್ಪಣೆ ನನ್ನ ರಿಕ್ಸಾಡು ಬರೋಣ ತೇಡಿ ಇಡಗ ಗಿಡಾರ್ ರೊಕ್ಕಲು 2 ಬಾಲ್ ದಕ್ಕಲು ಒಟ್ಟಿಗೆಲ್ಲ ಗಿಡಾರ್ ರೊಕ್ಕಲಿದ್ದೀರಿ
ಒಂಜಿ ಬಾಲ್ದ ಇರ್ಲಿ ಹಾ ಹಾ ಒಂಜಿ ಸಾಲದ ಇರು ಗಿಡ ಅವನಾಕೆಲ್ಲ ಒಂಜಿ ರಿಕ್ವೆಸ್ಟ್ ಬರ್ತದೆ. ನೆಕ್ಸ್ಟ್ ನಾವೇರ್ದ ಮಲ್ಲ ಇಟ್ಟು ಒಂಜಿ ಬದಲಾವಣೆ ದುಂಪಿರ ಅಯ್ಯ ಒಪ್ಪುದ ಹೆಂಗಳು ಪಂಡ ಹೆಂಗಳು ಹಲೋ ಅಣ್ಣ ಇತ್ತ ತಡಾದ ವರ್ರಜ್ಜಾರ್ ಇತ್ತ ತಡಾದ ವರ್ರಜ್ಜಿ ಹಲೋ ಕಡಬೇರೆ ಹಾ ನನ್ನ ಕೂಡ ಹಾ ರಡ್ಡು ಪಾಲ್ದಕ್ಲೆಗಳ ಮುಕ್ಲ ಒಟ್ಟಿಗೆ ಬರೋಡು ಐನಕ್ಲು ಬರೋದಕ್ಲ ಪುದರ್ನಲ್ಲಿ ಎತ್ತು ಬರೋಡು ಪ್ರವೀಣ್ ಕೋಟಿ ಅನಿಯರು ಪರಪಿಲ್ಲ ಹಾ ಕೋಡಿಗೆ ನಿಕ್ಲೇಟ್ ಏರಿಗೆಲ್ಲ ಬೋಡ ಏರಿ ಈ ಪುಡೆ ತಗ್ಲಿಗೆ ಈ ಸಾಲ್ ಪ್ರವೀಣ್ ನಿಕ್ಲು ಕೋಟ್ಯಾನ್ ಪಣಪಿಲ್ಲ ಕರೆಕ್ಟ್ ಬಣ್ಣಗ ತಡ ಹಿಡಿದವರ ಒವ್ವೇ ಒಂಜಿ ಹಾ ಲೇಟ್ ಮಲ್ಪದ್ದೆ 5 ನಿಮಿಷದೊಳ ಈ ಸಾಲು ಬಿಡ್ದವಳು ಕಾಮಣ್ಣ ಹಾ ಒಂಜಿ 5 ಮಿನಿಟ್ ಹೆಚ್ಚಿಗೆ ಕೊರತೆ ಸಮಯ ಇಜ್ಜಿ ನಿಕ್ಲು ಅಲ್ಪ ಬಳ್ಳು ಕೊರ್ದು ರೆಡಿ ಅವಳು ದಿವಕರಣ ಹಾ ಅಡೆ ಒಂಜಿ ದಿಲೀಪ ಒಳ್ಳೆಯರು ದಿಲೀಪ ಕಲ್ಲೇರು ದಿಲೀಪ 5 ನಿಮಿಷ ಇವರು ಬಿಡ್ದವಳು ನಿಕ್ಲು ಬಣ್ಣಗ ಅರ್ಧ ಗಂಟೆ ತಡ ಮಲ್ತಾರ ಬಳ್ಳು ಕೊರ್ಲಿ ರೆಡಿ ಮಾಡ್ದಾಗಲ್ಲ ಅವ ಹಣಗ ಗಿಡಾಪನಾಗ್ಲಿ ಬತ್ತಾರ ಬಲ್ಲು ಯಾ ಪಡಿಯ ಅವೇ ಬಲ್ಲು ಬಿಚ್ಚದ ಕೊರಿಯರ್ ಯಜಮಾನ್ರನಾಗ್ಲಿ ಬಳ್ಳಿ ಎರಡ ಕೊರ್ಪಣದ ಬೋಡತ್ತ ಗಿಡಪಣ ಇಜ್ಜಾಡ ತುಂಬುಜಿ ಕಾಲಡು ಮೂಜಿ ಮುಜ್ಜ ನೂಜಿ ಇರುತ್ತೊಟ್ಟಿಗೆ ಗಿಡನಾಗ್ಲು ಅಕ್ಕಲು ತುಂಬೆ ಬತ್ತದು ಕಚ್ಚೆ ಬಾಳದು ರೆಡಿ ಪೇರು ಅಣ್ಣ ಏರು ಒಳ್ಳೆರು ಬಲೆ ಅಲ್ತೆ ಕಚ್ಚೆ ಬಾಡ್ದೆ ಬಲೆ ಶ್ರೀನಿವಾಸ ಗೌಡ್ರ ಹಾ ಕಚ್ಚೆ ಬಾಡ್ದೆ ಬಲೆ ಬಲ್ಲೆ ಹಾ ಒಯ್ಕ್ ಶ್ರೀನಿವಾಸ ಗೌಡ್ರನ ಕಚ್ಚೆ ಒಯ್ಕಲ್ಲ ದಿಪ್ಪು ಇತ್ತೆ ತೂಕ ಹಾ ತೂಕ ಬನ್ಪೇರು ಆವು ಯಾರು ಬತ್ತೇರ ಅಜ್ಜದಿಪ್ಪನ ಒಯ್ಕದ ನಿಕಟ್ಟು ಬನ್ನಿರಾಪಜಿತ್ತೆ ಅಂದ ಹೆಚ್ಚಿನ ಅಂಶ ಕೋಟಿ ಕ್ಯಾರೆಟ್ ಗಿಡಪಣ ಐತಿ ಇತ್ತೆ ಭಾರಿ ಎಕ್ಸ್ಪರ್ಟ್ ನಕ್ಲು ಬರೊಂದುಲ್ಲ ಹೆಂಗಡಪ್ಪ ಅಲ್ಪ ಗೇಟದಲ್ಪ ಹಾ ಸಚಿನ್ ಪಪ್ಪಿ ಸಚಿನ್ ಸಾಲ್ದ ಇರಲ್ಲ ತಂದೆ ಉಜ್ಜಿ ಇರಲಿಲ್ಲ ಗೇಟದೊಳ ಬಿಡೋಡ್ಸಿ ಅವು ದುಬ್ಬಲ ಅಜ್ಜನ ಆತಡು ತೋಲ್ಲೆ ಅವ ಕೋಲೆ ಬೇರಿತ್ತ ಸಾಲದಕ್ಕಲು ಕೂಳೂರು ಪೊಯ್ಯಲ್ದಕ್ಕಲು ಉಳ್ಳಿರ ಕರೆಕ್ಟ್ ನಂದಲಿಕೆದಕ್ಕಲು ಬರಡು ಕೂಳೂರು ಪೊಯ್ಯಲ್ದಕ್ಕಲು ಸಮಯಕ್ಕೆ ಸರಿಯಾದ ಹೊತ್ತು ತಯಾರು ಉಳ್ಳಿರು ನಂದಲಿಕೆದಕ್ಕಲು ಪೂಜೆ ನಂಬರ್ ಸೇರಲು ಬರಡು ಹಲೋ ಹಲೋ ಬರ್ಪನಕಲ್ ಬತ್ತೇರಿ ಬರ್ಪಣಗಳು ಬತ್ತೀರಿ ಬಿಚ್ಚದ ಕೊರ್ನ ಬಲ್ಲು ದೆತ್ತೊನ್ನಕಲ್ಲ ಬತ್ತೇರತೆ ಬಳ್ಳು ಕೈ ಪಗಾರ್ನಕ್ಲು ಬತ್ತೀರಿ ಹಾ ಅವು ಇರು ಪಣ್ಣವು ದೆತ್ತೋಡ್ನೆ ಅಂತ ಬಡ್ಡ ಕೆಲವು ದಕ್ಲು ಐನ ಅಭ್ಯಾಸ ರೀತಿದು ಯಜಮಾನ್ರು ಪ್ರಾರ್ಥನೆ ಮಲ್ತದ ಅವ್ರನ್ನ ಕೈಟ್ ಕೊರ್ಪೇರಿ ಬಳ್ಳು ಕೈ ಇಟ್ಟು ಕೊರ್ಪಣ ಹಾ ಒಜ್ಜಿ ಪಾಲ್ ದಕ್ಕಲ ನಾಡು ನನೊಜ್ಜಿ ಪಾಲ್ ದಕ್ಕಲ ತಯಾರು ಬಂತೋದಲೇರು ಹಾ ಹಾ ಬತ್ತೇರಿ ಮತ್ತೆ ಆಡು ನಿನ್ನ ಬೆರೀತಾಗಲಿ ಏರಿಂದೋರಾವಡು ಕೂಳೂರು ಶ್ರೀಕಾಂತ ಭಟ್ನ 2 ನಂಬರ್ ಇರಲ್ಲ ಕೂಳೂರು ಪೊಯ್ಯಲು PR ಸೆಟ್ನ ಇರಲ್ಲ ಗೇಟ್ ತಲೆ ಬರಡು ಕೂಳೂರು ಪೊಯ್ಯಲ್ ದಕ್ಕಲು ಕರೆತ್ತ ಉಳೈ ಉಳ್ಳೇರು ನಂದಲಿಕೆ ದಕ್ಕಲು ಬರಡು ಇತ್ತೆ ಕೊಳಕ್ಕೆ 20 ಬಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಪುನಚ್ಚ ಬಯಲು ಗುತ್ತು ದಕ್ಕಲು ಉಳ್ಳೇರು ಹಲೋ ಅಕ್ಕಳು ನಂದಲಿಕೆ ಬಿಡ್ಲಿ ಅಕ್ಕಳು ಒಳಗೆ ಬರಲಿ ಗೇಟ್ ತಿರ್ಪಿ ಅಲ್ಲ ಗೇಟ್ ತಪ್ಪಿರಲಿ ಸಚಿನ್
ಹಲೋ, ಹಾ ಭಾರಿ ಪೊರ್ಲದ ವ್ಯವಸ್ಥೆ ದಾದಾ ತಾಯಿ ಇರ್ಲು ಬರ್ಪನ ಭಾರಿ ಪ್ರಯತ್ನ ಒಂದುಂಡು. ಹಾ ಅದೇ ಖಂಡಿತ ಹಾ ಸರ್ ಈರಡ ಯಾನು ಕಡಂಬೆರೆ ಎಂದು ಮುಲ್ಪಡ್ದು ಯಾನು ಪದ ಉಪಯೋಗ ಮಲ್ಪೆ ಹಾ ಯಾಕೆ ಗೊತ್ತಡ ಹಾ ಅವು ಮಾತೇನೆಗಳ ಗೊತ್ತಾಯಿರ ಯಾನ್ ಸರ್ ಬಂಡ ಹಿರಿಯರದು ಗೊತ್ತಾಗ ಜೇರಗಳ ವಾವ್ ದಾಲ್ ಈರೆಗೆ ಗುರುಸ್ಥಾನ ಏಪಲ್ ಉಂಡೆಗಳ ಹಾ ಆಯ್ತಾ ದಾಯ ಗೊತ್ತುಂಡೆ ದಿಕ್ಲೆ ಎರಡು ಲಾಯ್ ಪೇರ ಬುರಬಡಿಯಲ್ಲಿ ದಾಮಣ್ಣ ಹಾ ಈ ರೀತಿ ಗಟ್ಟಿ ಉಳ್ಳಾರ ವೆಂಚ ಜಾಬಣ ಕಲ್ಲೇರಿ ದಿಲೀಪೇರು ಹಾ ಎಕ್ಸ್ಪೋ ಮಾತ ಏರ್ಪುರವು ಕೋಟಿ ಕರೆಟ್ಟಿ ಪುಣಚ್ಚ ಬೈಲು ಹಾ ಗೊತ್ತು ರೈಕಲ್ನ ರಡ್ನೆ ನಂಬರ್ ದಮಣ ಇದು ಕೇಳುಜ ಪಿರಮಲ್ ಜೀತು ಗುಡ್ಪ ಮುಡಿಯರ ಬರಡು ಅವಿತ್ತ ಪಿರಮಲ್ ತಿಕ್ಕ ಬಡಿಗೆ ಬರ್ತಲ್ಲ ಬಲೆ ಬಲೆ ಇದೆ ಮುಳು ನಿರೇಲ್ಡ್ ಗಂತದ ನೆಟ್ಟೆ ಉತ್ತಲೆ ರಡ್ಡು ಬಂದಾಗಲ್ಲ ಕೊಳಕೆದಾಗಲ್ಲ ಬಯಲು ಗುತ್ತದಾಗಲ್ಲ ಪುಣಚ ಬಯಲ್ದಾಗಲ್ಲ ಆ ಬಯಲು ಮಾರಪ್ಪಣ್ಣಿಂದು ಉಳ್ಳಿ ನಮ್ಮ ಹಾ ಬಲೆ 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 ಬುಡಿಯರ್ದು ಏಯ್ ಬಲೆ ನಿಕ್ಲ ಈಡೆ ಉಂತ ಬರಗ ಬಲೆ ರಟ್ಟು ಬಾಲ್ದಗಲ್ಲ ಈಡೆ ಗಂತಿಗೆ ಬಲೆ ರಟ್ಟು ಬಾಲ್ದಗಲ್ಲ ಬಲೆ ಬಲೆ ಬುಡಿಯರ್ನೆ ಅಜ್ಜನ ಕೋಟಿ ಕರೆ ಎದುರು ಪಿರ ಪೋಯರ ಜೀತೆ ಈ ತೊಪ್ಪುಗೂ ಬರಡ್ಚಿ ರಟ್ಟು ಬಾಲ್ದಗಲ್ಲ ನಿರೇಲ್ಡೆ ಉಂತಲೆ ಬಲೆ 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 ನಡುಟಿತ್ತನಾರು ಅಣ್ಣ ಬರಿಕ್ ಬಲೆ ಸ್ಟೇಜಿದ ಮೈಕದಗಳಿಗೆ ಒಂಜಿ ವಿನಂತಿ ಅವಳು ಬುಡಿಂದ ಪಂಡೆರಡ ನಿಕ್ಕಲ ಮೈಕಲ್ಲ ಒಂಜಿ 10 ಸೆಕೆಂಡ್ ಉತ್ತೋಡು ಬುಡಿಂದ ಪಂಡದ ಬಾರ್ಬಾರ್ನಾಗ ಯಾವ ಸ್ಥಿತಿಯಲ್ಲಿ ಉಂಟ ಆ ಸ್ಥಿತಿಯಲ್ಲೇ ನಿಲ್ಲಿಸುದು. ಹಲೋ ಬಲೆ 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 ಬೇಗ ಬಲೆ ಗಂತಡೆ ಉಂತವಡು ರಡ್ಡು ಬಾಲ್ದಕ್ಕಲ್ಲ నడువుదలక్కలే పణపుణ్ణి ಪೂಜೆ ಸರ್ತಿ ಬನ್ನಿ ನಡುಟುಳ್ಳೇರದು ಸರ್ವ ರೀತಿಯ ಪ್ರಯತ್ನ ನಡತೊಂದುಂಡು. ನಡು ಮಧ್ಯಾಹ್ನದ ಕಟ್ಟುದೊಂಬು ಮಂಡೆಗೆ ಕುಂಟುಪಾಡು ಕಣ್ಣು ಮುಚ್ಚಿದು ಕೊಡೆ ಬುಡುಪಾದು ಕಂಬಳ ತೂಪುನಂಚಿನ ಈ ದೃಶ್ಯ. ರಟ್ಟು ಬಾಲ್ದಕ್ಕಲ ಬತ್ತ ಗಂತಡೆ ಉತ್ತವಡು ಎರ್ಲು ಬರ್ನಗ ಒಂಜಿ 13 ಸೆಕೆಂಡ್ 16 ಸೆಕೆಂಡ್ ಉತ್ತವಡು ಸ್ಪೀಚ್ ಇಲ್ಲ. ಬೆಲೆ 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 ಹಲೋ ಗುಡ್ಪೇರು
ಇಡೀ ಇಡೀ ಆಡಿಗೆ ಪಿರೋಪೇರಜಿ ಪಿರಮಲ್ ಪೇರಜಿ ರೆಡ್ ಬಾಲ್ ತಕ್ಕಲ ಪಿರಮಲ್ ಪೇರಜಿ ನಾನ ಬಣ್ಣಗ ತಡ ಆತಡು ಕೋಟಿ ಕರೆಕ್ಟ್ ಪುಣಚದಗಲು ಚೆನ್ನೈ ಕರೆಕ್ಟ್ ಕೊಳಕೆದಗಲು ಪೂಜಿ ಕೈಯು ಪಾಂತೆ ಅನ್ನನ್ನು ಪಾಂತೆ ಸರಿ ಮಲ್ಪಿ ಫ್ರೆಂಡ್ಸ್ ಕೋಟಿ ಕರೆಕ್ಟ್ ಪುಣಚದಗಲಿ ಚೆನ್ನೈ ಕರೆಕ್ಟ್ ಕೊಳಕೆ 20 ತಗಲಿ ಹಾ ಚೆನ್ನೈ ಕರೆಕ್ಟ್ 11:72 11:96 ಚೆನ್ನೈ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಎರಡನೇ ನಂಬರ್ ದಿರ್ಲು 11:72 11:96 ಹಲೋ ಗೊತ್ತಿರತ್ತ ನಂದಲಿಕೆ ದಕ್ಕಲು ಚೆನ್ನೈ ಕರೆಕ್ಟ್ಲ ಕೂಳೂರು ಪೊಯ್ಯೋಲ್ ದಕ್ಕಲು ಕೋಟಿ ಕರೆಕ್ಟ್ಲ ನಿನ್ನೆ ಬೆರೀತ ಸಾಲದಾಗ್ಲಿ ಗೆಡ್ತೊಲೈ ఉందా ಹಲೋ ಕೃಷ್ಣಾಪುರ ನಡುವಣೆ ಕಮಲಾಪುರ ಪರಮೇಶ್ವರ ಸಾಲ್ಯಾಂಡ್ರ ನೀರ್ಲ ಬೆಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ಹಾ ವೆರಿಕಾಕ್ಲು ಬರೋಡು ಹಲೋ ಹಾ ಇತ್ತೆ ಹಾ ವಾಸ್ತವ ಸ್ಥಿತಿ ಇತ್ತವರೆಗೆ ಇಡ್ತೊಂದು ಬತ್ತನಾರೆ ನೆಕ್ಸ್ಟ್ ಹೆಂಗ್ ಇಡ್ಪುವರಾ ರಡ್ ಲಂಚನೆ ಉಂಡು ಅವು ಗೊತ್ತಿಜ್ಜಿ ಇದು ಈ ವ್ಯವಸ್ಥೆನು ಅವ್ಯವಸ್ಥೆನು ವ್ಯವಸ್ಥೆ ಮಲ್ಪಡದವ ಕುಡಲಂಚನೆ ಉಂಟ ಅಂಚತ್ತೆ ತುಲೆ ಎಂಕ್ಲ ಒಂಜಿ ಹೊಂದಾಣಿಕೆ ದಯ ಮಲ್ಪರ ಪೋಯ ಅಂದ್ ಪಂಡ ಒಡಕೆ 20 ಗಿಡ್ತನೈನೆ ಈ ಕಕ್ಕೆ ಪದವು ಪೆರಂಗಾಲದ ಗಿಡಿಪುನಾರು ಒರಿ ಎಂದು ಪಣದು ಒಂಜಿ ಅಡ್ಜಸ್ಟ್ಮೆಂಟ್ ಕೆಂಡ ಅವದ್ದು ಅಂಡ ಇತ್ತದ ಪರಿಸ್ಥಿತಿ ಈ ಕ್ಷಣತ ಪರಿಸ್ಥಿತಿ ಎಂಚಾಣದು ಪಂಡ ಇತ್ತೆ ಗಿಟಾರ್ ನಕಲಿ ಹುಂಜಿ ಬಂದ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಇತ್ತ ಪುಣಚ ಬೈಲ್ದಯನ್ನು ಗಿಡ್ತೊಂದು ಬತ್ತೇರಿ ಆ ರೀತಿಯ ಬೆಳ್ಳಿಪಾಡಿ ಕೈಪದೈನ ಅರಿಗಿಟ್ ಪರಾಪುಣ ಆಪುಣು ಆಪುಣ ಅತ್ತ ಯಾರು ಬರೋಡು ಅಪ್ಪ ನಾಯಿರದ ಮಲ್ಲ ಸಾಲ ಆಪುಜ ಆಪುಜಿಂದ ಒಂಜಿ ಲೇಟ್ ಆದ ಕೊರಂಡಾಗ್ಲಿಗೆ ಇಟ್ಪರ ಐದು ಬೇದ ಸಾಧ್ಯ ಆಯ್ತಾ ನಂಬರ್ ಎಕಡೆ ಕೊಡ್ತಾ ಅಲ್ಪ ಕೊಟ್ಟ ನಂಬರ್ ಪ್ರಕರಣ ಅಕಡೆ ಕರೆಕ್ಟ್ ಬರೋಡು ಹಲೋ ನಿನ್ನೆ ಬೆರೀಕ್ ಹೋಗ್ಬಿಡ್ಪ ಬರ ನಿಗಿಲೆ ಅಲ್ಪ ತೀರ್ಮಾನ ಮಲ್ಪಲೆ ಎಂಕಲ್ ತೀರ್ಮಾನ ಮಲ್ಪೇರೆ ಜಿದಿಕ್ಲೆ ಬರೆದು ಕಡಪುನೇ ಮಲ್ಪುಣೆ ಅಲ್ಪ ನಂಬರ್ ಬದಲಾವಣೆ ಮಲ್ತ ಬರ್ತನೆ ಅಂದೆ 5 ಮುಖ ಮುಕ್ಕಳು ಗಿಡಪುಣಕ್ಳು ಬದಲಾವಣೆ ಮಲ್ತಾನೆ ನಮ್ಮ ಜನ 10 ನಾಯರ್ದ ಮಲ್ಲ ಅಕ್ಕಲೇ ಬರಡು ನಾಯರ್ದ ಮಲ್ಲ ಅಕ್ಕಲೇ ಬರಡು ಕರೆಕ್ ಅವೇ 2 ಸಾಲ ಅವಡು ಬೇಕೆ ಬದಲಾವಣೆ ಹೆಚ್ಚ ಮಲ್ಪಡಿ ಅದಕ್ಕೆ ಒಯ್ನಂದು ಬದಲಾವಣೆ ಮಲ್ಪಣೆ ಕಂಬಳ ಮುಗಿನಾಡೆ ಬಿಟ್ಟ ಬದಲಾವಣೆ ಬಂದ್ರೆ ಕಂಬಳ ಮುಗಿ ಅಂದು ಬಲ್ಲುದ ಎಲ್ಲಿ ಅಗಲ್ಲ ನಿಗಿಲ್ ತಯಾರ ಹೊಡಣ್ಣ ಬಲ್ಲುದ ಎಲ್ಲಿ ಅಗಲ್ಲ ನಿಗಿಲ್ ತಯಾರ ಹೊಡ ಮರಬೇಕಿತ್ತು
ಹಲೋ ನಂದಳಿಕೆ ದಕ್ಕಲು ಚೆನ್ನೈ ಕರೆಕ್ಟ್ಲ ಕೂಳೂರು ಪೊಯ್ಯಲ್ ದಕ್ಕಲು ಕೋಟಿ ಕರೆಕ್ಟ್ ತಯಾರ ಒಂದುಳ್ಳೇರು ನನ್ನ ವೆರೀಕ್ ನಾಯರ್ದ ಮಲ್ಲ ಕೃಷ್ಣಾಪುರ ಎಲ್ಲ ಬೆಳ್ಳಿಪಾಡ್ಲ ಬರಡು ಬದಲಾವಣೆ ಮಲ್ಪೇರು ಸಾಧ್ಯ ಮುಲ್ಪ ಐತ ಬೆಳಿಕು ಮಾಡಿಲ್ಲ ಕಕ್ಕೆದ ಬದವಳ ಬದಲಾವಣೆ ಇಜ್ಜಿ ಕಾಪಿ ಎಲ್ಲ ಇಜ್ಜಿ ಬರೋಡೆ ನನ್ನ ಬೆರೀತ ಸಾಲದಾಗಲಣ್ಣ ನಿಖಿಲ್ ಮಿನಿಟ್ಗೆ ನಿಖಿಲ್ ನಾತಿಗೆ ಡಿಸಿಷನ್ ಮಲ್ತೊಂಡ ಕಂಬಳ ಸೋದರ ಪರ ಬಂಗಾಪನ ಆಯ್ನಾಡ್ದಾತ್ರ ನನ್ನ ಬೆರಿ ಕರೆಕ್ಕೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರಲ್ಲ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲಿ ಅನ್ರಲ್ಲ ನಿಖಿಲ್ ಎರ್ಲೇನ್ ಪತ್ತೊಂದು ಬರೋಡು ದಯನ್ ಬಂಡ ಐತ ಬೆರಿಕ್ ಮಾಡಿಲ್ಲ ಕಕ್ಕೆ ಬದವಳ ಕೂಟ್ಲೆ ಬರೋಡೆ ಆಗಲ್ಲ ಫೈನಲ್ ದ ಪೊರ್ತುಡು ಇವರು ಗಿಡವನಕ್ಕೆಲ್ಲ ಆಲೋಚನೆ ಮಲ್ಪಡು ಎಂಗಿಲ್ಲ ಎರಲು ಓವೆನ್ ಗಿಟ್ಪೋಡು ಎಂಗಿಲು ಎಂಚ ದಾನಕತೆ ಅನ್ಪಣದು ಒಟ್ಟಿ ಕರೆಕ್ಟ್ ಕುಳೂರು ಪೊಯ್ಯಲು ಪಿ ಆರ್ ಸೆಟ್ಟನಿರ್ಲು ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರ್ಲು ಚೆನ್ನೈ ಕರೆತ್ತ 1191 1234 ಚೆನ್ನೈ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ 1191 1234 1234 ಹಲೋ ಹಲೋ 92ನೇ ವರ್ಷದ ಪುತ್ತೂರದ ಚಂದ್ರಹಾಸ್ ಶೆಟ್ಟನ ಸಾರಥ್ಯೋಡ್ ನಡಪುನಂಚಿನ ಮಾತರ್ನ ಸಹಕಾರ ಹೊಡಿಪುನ ಕೋಟಿ ಚೆನೆಯ ಜೋಡುಕರೆ ಕಂಬಳಡಿ ಪಾಲ್ಪಡೆದನ ಪಲ್ಲದ ಮಲ್ಲ ವಿಭಾಗದ 22 ಜತೆ ಇರಲಿಡಿ 32ನೇ ವರ್ಷದ ಪುತ್ತೂರಿನ ಕೋಟಿ ಚೆನೆಯ ಜೋಡುಕರೆ ಕಂಬಳದಲ್ಲಿ ಹಗ್ಗ ಹಿರೇ ವಿಭಾಗದಲ್ಲಿ ಪಾಲ್ಗೊಂಡ 22 ಜತೆ ಕೋಣಗಳ ಪೈಕಿ 4 ಜತೆ ಕೋಣಗಳು ಉಪಾಂತ್ಯ ಪಂದ್ಯವನ್ನು ಪ್ರವೇಶಿಸುವುದಕ್ಕೆ ಸ್ಪರ್ಧಾ ಕಣದಲ್ಲಿ ಉಳಿದಿವೆ. 4 ಜತೆ ಸೆಮಿಫೈನಲ್ ಪ್ರವೇಶ ಮಲ್ತೊಂದಿಪುನಂಚಿನ ಎರ್ಲೆನಗಲಿ ದೈರಿದಿ ಕರೆದೆಪ್ಪರ್ಲ ಜತೆದೆಪ್ಪರ್ಲ ಬರಡು ಒಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ 1 ನಂಬರ್ದಿರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಿರ್ಲು ಒಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ 2ನೇ ನಂಬರ್ದಿರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ ಇರ್ಲು ದೈರಿದಿ ಒಳಕ್ಕೆ 20 ನಂದಳಿಕೆದಾಗಲಿ ಕರೆದೆಪ್ಪರ ಕೂಡ್ಲೆ ಬರಡು 20 ನಂದಳಿಕೆಯೇ ನಾಯರ್ದ ಮಲ್ಲಕ್ಕನ ಸಾಲದ ಎಪ್ಪಡು 20 ಬಿ ನಂದಳಿಕೆ ಬಿ ಇದು ಕರೆದೆಪ್ಪರ ಬರಡಣ್ಣ ನಾವರ್ದ ಮಲ್ಲ ವಿಭಾಗಡು ಉದರ್ಲೆತ್ತದ ಪಂತ ಎರ್ಲು ಗೇಟ್ ದೊಲೈ ಬರಡು ಮಾಡಿ ಸಾಗುದಕ್ಕೆಲ್ಲ ಕಕ್ಕೆ ಪದವು ಬೆರಗಾಲದಕ್ಕೆಲ್ಲ ಬರಡು ಮುಖದ ಸಾಲಗ ಕಕ್ಕೆ ಪದವು ಹಲೋ ಕರೆ ಕಾಲಿ ಕೃಷ್ಣಪುರದಕ್ಕೆಲ್ಲ ಬೆಳಿಪಾಡಿ ಕೈ ಪದಕ್ಕೆಲ್ಲ ಬರಡು ಬಲೆ 4 ಜೊತೆ ಇರಲ್ಲ ಕರೆ ತೊಳೆ ಬಲೆ అయిన ಬೆರಿತಾಗಲ್ಲ ಯಾರೋಡು ನಂದಳಿಕೆದಾಗೆಲ್ಲ ಕೊಳಕೆದಾಗೆಲ್ಲ ಕರೆದೆಪ್ಪರ ಬರಡು ಒಂಜೇ ಇಲ್ಲದ ಎ ಬಿ
ನಂದಳಿಕೆ ಎ ಬಿಲ ಕೊಳಕೇರು ಒತ್ತೂರು ಎ ಬಿಲ ಫೈನಲ್ ಪ್ರವೇಶ ಮಲ್ತದೇರಿ. ಒಡೆದಿನೊಟ್ಟು ಭಾರೀ ಪೊರ್ಲುದ ಒಂದು ರಾಜ್ಯ ಮಟ್ಟದ ಓಟಗಾರನ ಸ್ಪರ್ಧೆ ನಡಪುಡುದು ಭಾರೀ ಒಂಜಿ ಸಂತೋಷಡು ಖುಷಿಟ್ಟು ಬರೋಲ್ಲರಿ ಬೇಡಿ ಪ್ರವೀಣ್ ಆಳ್ವೇರಿ ಉಪಕಾರನ ತಂಡದಕ್ಲಿ ಆಗ್ಲೇನೆ ಭಾರಿ ಸಂತೋಷೋಡಿ ನೀವು ಸ್ವಾಗತ ಮಲ್ತಂದಲ್ಲ ಬರ್ತಾರಾ. ಕೃಷ್ಣಾಪುರ ನಡುಬಣತಕ್ಕಲ್ಲ வெள்ளிப்பாடி கைப்பதற்குள்ள வரும். ஞாயிறு மல்ல இல்லைன்னா சால்ದ ಬೆರಿಕೆ ಹೋಗು. ஞாயிறு ಸೆಮಿಫೈನಲ್ ನಾಳೆ ನನ್ನ ಅತಿ ಮುಟ್ಟದ ஒரு ಸ್ನೇಹಿತರಾದ ನಮ್ಮೊಟ್ಟಿಗೆ ಪುನಾರು ಹಲೋ ಇವತ್ತ ಉದಯ ನಾಯ್ಕರು ಪ್ರಚಲಿತ ಪುನ ಪುದರ್ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಾಡ್ತಾರೆ. ವಿಕ್ರಮ್ ಶೆಟ್ಟಿ ಕಂಬಳ ಸಮಿತಿಯ ಸದಸ್ಯರು ಸ್ವಾಗತ ಮಾಡ್ತಾರೆ ವಿನಂತಿ ಮಾಡ್ತಾರೆ. ಹಲೋ ನಮ ಪನ್ಪುನೇನು ಪಂತ ಅಕ್ಕಲು ಆಲೋಚನೆ ಮಲ್ತು ದೊಡ್ಡ ಬಲ್ಲು ಕೈ ಕೊರ್ನಗ ಎರಡನೇದಾದ ಸೆಮಿಫೈನಲ್ ಹಂತಗೂ ಬರ್ನಾಗ ಈ ನಮನಿ ಗಡಬಿಡಿ ಮಲ್ತೊಂದು ಕಂಬಳಡ್ ಸಮಸ್ಯೆ ಕ್ರಿಯೇಟ್ ಮಲ್ಪುನ ಹತ್ತು. ಹಲೋ ಮಾಡಿದಕಲ್ಲ ಈ ಬದಲಾವಣೆ ಇನ್ನು ಫಲಿತ ಜಾರಿಗೆ ನೆಟ್ಟು ಈಡೆಗೆ ಚೀಟಿಡು ಬಂದಾಗ ಮಾಡಿದಕಲ್ಲ ಎರಡನೇ ಸಾಲದ ಬರೀತಾರೆ ಅಂದೆ ಒಂದನೇ ಸಾಲು ಕೃಷ್ಣಾಪುರ ತಕ್ಕಲೆಲ್ಲ ಬೆಳ್ಳಿಪಾಡಿ ತಕ್ಕಲೆಲ್ಲ ಬರೀತಾರೆ ಅಕ್ಲೆ ಗೊತ್ತಿಜಿಗೆ. ಸರಿ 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 ಇತ್ತೆ ಒಂದ್ ಸಂಗತಿ ಮಲ್ಪುಗ ನಮ್ಮ ಇಂಚ ಬರತ್ತ ಅಂಚನೆ ಮಲ್ಪುಗ ದಯಪಂಡ ಏನ ಅಕ್ಲೆಗೆ ಮೂಲ ಬತ್ತು ಪನ್ನಗಲ್ಲ ಪಂಡೆ ಬದಲಾವಣೆ ಇಂಚಿನ ಇತ್ತಿನ ಕರೆದೆ ಪುನಗ ಪಂತೋಡು ಮೂಲ ಪನ್ನ ಹತ್ತೊಂದು ಕಕ್ಕೆ ಪದವು ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡರ್ನೇ ಇರಲಿಲ್ಲ ಮಾಣಿ ಸಾಗು ರಾಜೀವಿ ಸಂಜೀವ ಶೆಟ್ಟರ್ನ ಎ ಎಲ್ಲ ಬರಡ್ ಗೆಟ್ಕಲ ಮಾಡಿದಕಲ್ಲ ಬಿಟ್ಟೆ ಒಳ್ಳೆ ಯಾಪಂಡ ಕಕ್ಕೆ ಬದವು ಪೆರಂಗಾಲ ಬರಡು ಕೃಷ್ಣಾಪುರ ನಡುಮನ ತಕ್ಕಲ ಬರಡು ಬೆಳ್ಳಿಪಾಡಿ ಕೈಪದಕ್ಕೆಲ್ಲ ಬರಡು ಬರಡು ನಿಖಿಲ್ ಹೊಂದಾಣಿಕೆ ಮಲ್ಪಡು ದಾಯನ ಕೂಟ ನಂಜು ಪೊರಡು ಸುಧಾರ್ಥ ಕೊರ ನಿಖಿಲ್ ವ್ಯವಸ್ಥೆ ಮಲ್ಪಡು ಕೋಡೆ ಮಲ್ಪನ ಕೆಸರು ಗದ್ದೆ ನಿತ್ಯ ಮಲ್ತೋಳಿತು ಓ ಕೋಡೆ ಮಲ್ತನ ಕೆಸರು ಗದ್ದೆ ನಿತ್ಯ ಮಲ್ತೋಳಿತು ಸೋಕಡೆ ಅಕ್ಕಲು ತಯಾರಿತ್ತೀರಿ ನಮಕ್ ದಯಾನಂದ ಏತ್ ಬರ್ತು ಮಲ್ಪಡು ದಾನಕ ದಯಾನಂದ ಅಕಲ ಮಿತ್ತು ಪಕ್ಕೊಂಡಿರಿ ದೊಂಬುಡು ಬಲ್ಪ ಅವ್ರಲ್ಲ ನೆಕ್ಕದಾಳ ಅರ್ಥ ಉಂಟ ಮಾಡಿಲ್ಲ ಕಕ್ಕೆ ಬದವು ಪೆರಗಲ್ಲ ಓ ಆರ ಕುಡಬೂರಿ ಎರಡ ಅರೆಗೆ ಆಂಬುಲೆನ್ಸ್ ಕೂಟ ಕಡಬುಡುಗ ನಾಯರ್ದ ಮಲ್ಲೇರ್ನ ಸಾರ್ದ ಬೇರಿಕೋ ಸಾಲು నుంచి ಪಣಪಾರ ಸರ್ ಓ ನಾಯರ್ದ ಮಲ್ಲೇರ್ನ ಬೇರಿತ ಸಾಲು ಬಲ್ಲುದ ಎಲ್ಲಿ ಎರನ ಸಾಲು ಅಂದ್ರೆ ಈ ದಂದು ಕಾರ್ ನಮನೆ ಆತ ದಯಬಂಡ ನಮ್ಮಡೆ ಬತ್ತದ ರಿಕ್ವೆಸ್ಟ್ ಮಲ್ತಾ ಪುಣೆ ನಮ ಬರೇನ ಸಾಲ್ ಅಂದೆ ಅಕಲೆ ಗೊಂಜಿ ಪಂಡ್ರ ಅವಕಾಶ ಅಗಲೇಕ್ ಪಂಡ್ರ ಅವಕಾಶ ನಮ ಈ ದಂದುಗು ಅವಕಾಶ ಕೊರಿಯರ ಬಲ್ಲಿ ನಮ ಇಂಚಿಕೇನ್ಲೆ ಒಂಜಿ ಮಿನಿಟ್ ಎಂಗಲ್ ದಾಯಕ ಪಂಡ ಅಂದ್ಲ ಪನ್ಪ ಅಕಲ್ಡ ಅಪಗನೆ ಪಂಡ ದಾಯಗ ನಿಖಿಲ್ ಕರೆಕ್ಷನ್ ಇತ್ತಂಡ ಚೀಟಿ ದೆಪ್ಪನಗನೆ ಪನ್ನುಡು ಇತ್ತೆ ಪನ್ನತ್ತು ಅಂಡ ಐಟ್ ಒಂಜಿ ಅವಕಾಶ ಇತ್ತಿನ ಇಂಚ ಪಂಡ ಸಾಲ್ಡ್ ಗಿಡ್ಪುನ ಜನ ಸರಿ ಇತ್ತಿರು ಅಲ್ಪ ಅವಕಾಶ ಕೊರ ಸಾಧ್ಯತೆ ಎಂಗ್ಲಿಗೆ
ಈ ಜಂಚ ಆಪುಜಿಂದ್ರು ಅಡ್ಡದೆಲ್ಲ ಸಮಸ್ಯೆ ಒಂಜೆ ಲೆಕ್ಕತ ಇತ್ತೆ ಮಲ್ತೋನ್ಯಾವ ಸಮಸ್ಯೆ ಇದು ಅಕ್ಲಕ್ಲ ಸರಿ ದಂದೋಗ ನಮ್ಮ ತಾರೆ ಬಾಂಡದ ಅಕ್ಲಕ್ಲ ಸರಿ ಮಲ್ತು ನೋಡು ಇದು ನಮ್ಮ ಕರೆಕಾಲ ಅಲ್ಪ್ಲೆಗ ಅಗ್ಲಕ್ಲೆ ಸರಿ ಮಲ್ತೋಣ ಅಂದು. ಎಂಗೆಲ್ಲ ಬದಲಾವಣೆಗೆ ಇತ್ತೆತ್ತುಲ್ಲಿ ಅಂದ್ರೆ ಇದು ರಡ್ಡು ಜಾತಿ ಇರಲಿ ಬುಡ್ಪುನ ಸಮಯ ಕರೀದು ಬೋಣ ಮುಲ್ಪ 25 ನಿಮಿಷ ಕರೆಕಾಲಿ ಉಂಡು ಅಕ್ಲಲ್ಲ ಇನ್ನು ಅರ್ಥ ಮಲ್ತೋಡು ಅಕ್ಲ ಮಲ್ತೋಂಜರ ಅರ್ಥ ರಾಯಪಂಡ ನೆಟ್ ರಡ್ನೆ ಸಾಲ ಇತ್ತನೆ ಕೃಷ್ಣಾಪುರ ನಡು ಮನೆಲ ಬೆಳ್ಳಿ ಅಂದೆ. ಕೈಪದ ಸುರತ ಸಾಲು ಕಕ್ಕೆದ ಪದವಲ್ಲ ಮಾಣಿ ಸಾಗುಲ್ಲ ಅಂದೆ ಐ ನವ ಬದಲನೆ ಮಲ್ತ ಐಕ್ಕೋಸ್ಕರ ಪನ್ನ ಹಾ. ಒಂಜು ಮಿನಿಟ್ ಬೆಳ್ಳಿಪಾಡಿ ಕೈಪದ ಕೇಶವ ಮಾಂಕು ಬಂಡಾರನ ಎರ್ಲೇನ್ ಗಿಡ್ಪುನಾರು ಶ್ರೀನಿವಾಸ ಗೌಡ್ರು ಶ್ರೀನಿವಾಸ ಗೌಡ್ರು ಎರು ಗಿಡ್ಪುನಾರು ಅಂದು ಆರು ಆರು ಕರೆಕ್ಟ್ ಉಳ್ಳೇರು ಎರ್ಲು ಬೈಜ ಹಾ ಆರು ಕರೆಕ್ಟ್ ಉಳ್ಳೇರು ಎರ್ಲು ಬೈಜ ಹಾ ಎರ್ಲೆಗಲ್ಲ ಬತ್ತುಂತೋಳೆ ತಮ್ಮಲು ಬೆಳ್ಳಿಪಾಡಿ ಕೈ ದಾಯ ಲೇಟ್ ರೋಲ್ ಮಣ್ಣ ಅಂಡ ಮೊಕ್ಕಲ್ನ ರಾತ್ರಿ ರಾತ್ರಿ ಅವರ ಕಾಪು ನಿಕ್ಲೆ ಇಂಕ್ಲ ಪುಡಿಯ ನಿದ್ರೆ ಬಿಡ್ತು ನಿಕ್ಲು ನಿಕ್ಲ ಖುಷಿ ವಾಜ್ ಮಲ್ಪುಣ್ಣ ಮಾಣಿ ಸಾಗುದಾಗ್ಲಿಗೆ ಒಂದು ವಿನಂತಿ ಮಲ್ತವನ್ಗ ಮಾಣಿ ನಾಕುದಾಗ್ಲಿ ಸರಿ ಆರು ಪಾಪ ಅಕ್ಲ ಇರ್ಲಲ್ಲ ಅಂದುಲಲ್ಲ ಅಕ್ಲದಲ್ಲ ಸಮಸ್ಯೆ ಇದ್ದ ನಮಕ್ ಸರಿ ನಾವು ನಿಯಮ ಪ್ರಕಾರ ಪೋಡ್ತೀವಿ ನನದ ಸಾಲ ಎತ್ತ ಬಲ್ಲ ಎತ್ತ ಬೆರಿತ ಸಾಲ ಎತ್ತ ಬಲ್ಲ ಅಕ್ಲನೆಲ್ಲ ರೆಡಿ ಅದು ಅಂತಾಳು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ಅವು ಈರ್ನ ಜವಾಬ್ದಾರಿ ಈರ್ನ ಎರ್ಲೇನ್ ಗಿಡ್ಪನಾಗ್ಲೇನೆ ಮಲ್ಪನ ನಮೈಕ್ ತರೆ ಕೊಡ್ಪಣ ದಾಯಿ ಅವ ಅಕ್ಲ ಸಮಸ್ಯೆ ಆತಾ ಅಂದಂದು ಆ ಸಮಸ್ಯೆ ತರೆ ಕೊಡದೆ ನಮ್ಮ ಸೋಪಣ ಇಟ್ಟು ಚೆನ್ನೈಕರ್ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಶಾಲೆ ಅಂತ ನೇರ್ಲು ಬರ್ತದೇರ ರಡ್ಡು ಜೊತೆ ಇರಲ್ಲ ಇಜ್ಜ ರಡ್ಡು ಜೊತೆ ಇರಲ್ಲ ಬತ್ತ ಜಮಲು ಕೃಷ್ಣಾಪುರ ಲಜ್ಜ ಬೆಳ್ಳಿಪಾಡಿ ಕೈಪಲ ಇಜ್ಜ ಎರ್ಲು ಬರ್ತದೆ ಮಾನಿಸಾಗಲು ಇಜ್ಜ ಕಕ್ಕೆದ ಪೆರಂಗಲ್ಲ ಇಜ್ಜ ಗಿಡಪ್ಪನಗಳು ಉಳ್ಳೇರು ಇತ್ತ ಸಮಸ್ಯೆ ಅಕ್ಲೇ ಸಮಸ್ಯೆ ಬೋಡಿತ್ತೆ ಗಿಡಪ್ಪನಗಳನ್ನ ಅಕ್ಲಿ ಗಿಡಪ್ಪನಗಳು ಬತ್ತ ತಯಾರದು ಉಳ್ಳೇರು ಮಳು ಅಪ್ಪ ಎರಲನ ಕೇಳಿದಾನೆ ಅದನ್ನ ಎರಲು ಬರೋದಾನೆ ಅಕ್ಲಿಗೆ ಕಾರಣ ಹೋತ ಅಕ್ಲಿಗೆ ಅಣ್ಣ ಬೆಳ್ಳಿಪಾಡಿ ಕೈಪದಕ್ಕೆ ನಿಖಿಲ್ ಎರ್ಲೇನ್ ಕೂಡ್ಲಿಕ್ಕೆ ನೋಡು ನಿಖಿಲ್ ಕೂಟೋಗು ಪೊಸ ಬೆರತ್ತೆ ಕೃಷ್ಣಾಪುರ ತಾರಲ್ಲ ಪೊಸ ಬೆರತ್ತೆ ಬೆಳ್ಳಿಪಾಡಿ ಕೈಪ ಎರಲು ಬರೋದಿಲ್ಲ ಕೃಷ್ಣಾಪುರದಲ್ಲಿ ತೋಜಂದಿದ್ದಾರೆ ಕೃಷ್ಣಾಪುರದಾರಲ್ಲ ಬರಡು ಪಟ್ಟೆ ಆರೇದಲ ಗುರುಚಾರ ಸಮಸ್ಯೆ ನೆಟ್ಟು ಇಜ್ಜಾನು ಓ ಆರೇದಲ ಸಮಸ್ಯೆ ಇಜ್ಜಾನ್ ನೆಟ್ಟು ನೆಲ್ಲಿಪಾಡಿ ಕೈಪ್ ಹೋಗಲ್ಲ ಕಕ್ಕೆದ ಬದಲ ಸಮಸ್ಯೆ ಇತ್ತನೆ ಅಂದ ಕೃಷ್ಣಾಪುರದಲ್ಲಿ ಬತ್ತೊಂದು ಕರೆಕ್ಟ್ ಕೃಷ್ಣಾಪುರ ನಡುಮನೆ ತರದಾನೆ ಆರೇದಲ ಸಮಸ್ಯೆಗೆ ಈರ್ ಕೂಡ್ಲೆ ಬರಡ ತಣ್ಣಗೆ ಇಡ್ತಲೆ ಬತ್ತೇರಾ వెల్లిపాడి కైప బత్త కృష్ణాపురం నడుమని బైజ్జ 5 నిమిషం ఎరుపుడు పోవు ఇది నన్ను అనవలోంచి కట్టునిట్ట క్రమం మల్పొండెక్ ఆయన ಬೆರಿಕು ನಾ ಬಲ್ಲುದ ಎಲ್ಲಿಯಾಗಲ ಅಣ್ಣ ನಿಖಿಲ್ ಮರಬೇಕಿತ್ತು ಕೂಡ್ಲೆ ತಯಾರಾವಡು ಬಲ್ಲುದ ಎಲ್ಲಿಯಾಗಲಿ ಎದುರು ಗಂತಬಲಿ ಕೃಷ್ಣಾಪುರ ನಡುಮನೆ ತಗಲಿ ನಮ್ಮ ನೆನ್ನೆ ನುಕ್ಕಲ ಕೋಲಂತು ಓದು ಕುಲ್ಲೋಡಪ್ಪ ನಮ್ಮ ಬಲೆ ಬಲೆ ಎದುರೈತು ಇರ್ಲೇನು ನನ್ನ ಕೂಡ 1 ಗಂಟೆ ಕಾಪಾಡ್ತಿ ಮುಲ್ಲ ಎಂಕ್ಲೇನು ತೂಪುನಾಗ್ಲೇಕಿಲ್ಲ ಎಂಕ್ಲೇಲ್ ಒಂದೇ ಕೆಲಸ ಈತ ಪ್ರೇಕ್ಷಕರು ಈ ದೊಂಬುಡು ತೂವೊಂದುಲ್ಲೇರಿ ಪುತ್ತೂರದ ಕಮ್ಲನು ಅವಲ್ಲ ಅರ್ಥ ಮಾಡ್ತೋಣ ತಮಕಲು ಕೃಷ್ಣಾಪುರ ನಡುಮನೆ ತಗಲಿ ಬತ್ತಿ ರಗ್ಗ ಇಡ್ತಲೈ 5 ನಿಮಿಷ ಹೊಡಿತೆಂಕ್ಲ ನಾ ಕೊಡ್ಪಾವ ಇತ್ತನ ಇರ್ಲಿ ಬತ್ತ ಜೇರ್ನಾಂಡ ಈ ಏರ್ನು ಬಿಡ್ಪಾವ ನಮ್ಮಲಂಜ ನಿರ್ಣಯ ಮಲ್ಪುಗ నీకు అర్థం ఉందా చాలా కథ ఎందు అప్పుడు వ్యవస్థ పెరిగిల తీర్పుగార నెక్కల దాలో రూపాయి మరి ఏది జందాతములు నీ మూలితే ನಮ್ಮ ನಡುಮನೆ ತಗಲಿ ದಾಯಗಿಂಚ ಮಲ್ಪರಣ್ಣ ಬೆಳ್ಳಿಪಾಡ್ದಕ್ಲು ಉಳ್ಳೇರು ಕೃಷ್ಣಾಪುರದಕ್ಲು ಸಾಲು ರೆಡಿ ಅದು పొడితను ಅಕ್ಲು ದಾಯ ತೋಜ್ಜೇರು ನಮಗೆ ಗೊತ್ತಾಬಜಿ ಎಂಗ್ಲೆಲ್ಲ ವಿಷಯ ಗೊತ್ತಾಗತ್ತ ನಮಕ್ ಅವಲ್ಲಾలకు పంచీర తగలే ಮೂಲ పంచీర ಉಲ್ಲ పంచీరు ಈ ನಮ್ಮನೆ ಬೊಬ್ಬೆ ವಾಡೊಂದುಂಡು ಜೀವತ್ನಗಳ ನಮ್ಮಲ್ಲಿ ಕೇನೋಡ ತಮಗ್ಲೆಗೆ ಎಂಚಿನ ಮಾಡಕ್ಕಿತ್ತ ಹಲೋ ಹಲೋ ಅಲ್ಪ ಏನಾಳ ಜನಾಳ ಬರ್ತಾರ ಕೃಷ್ಣಾಪುರ ನಡುಮನೆ ತಗಲ್ನ
ಜನಲ ಇಜ್ಜಿ ಅಕಲ್ಲ ಇಜ್ಜಿರು ಎರುಲ್ಲ ಇಜ್ಜ ಎಲ್ಲ ಅಪಾದವು ಪಾಡು ಚೆನ್ನಂಗಿಲ್ಲ ಅಪವಾದ ಇತ್ತೆ ಬೆಳ್ಳಿಪಾಡಿ ಕೈಪದಗಳ ಸಮಸ್ಯೆ ಎತ್ತನು ಶ್ರೀನಿವಾಸ ಗೌಡ್ರು ರೈಟ್ ಪಾರ್ದೇರು ಶ್ರೀನಿವಾಸ ಗೌಡ್ರಲ್ಲಿ ಎರುಲ್ಲ ಇತ್ತ ಮುಳು ಓಲ್ ಗಾಡಿ ಇತ್ತೆ ಎಂಚಿನ ಕಾರಣ ಬನ್ಪುನಾಗ್ಲಿ ನೀವು ನಿಖಲ ಖುಷಿ ಯೋಚನೆ ಮಾಡ್ಕೊಂಡ ಬద్దರ ಇಂಚನೆ ನಿಖಲದಾದ ಸಮಸ್ಯೆ ನಿಖಲು ಬಂತಾರ ಸಮಸ್ಯೆ ಇವತ್ತು ಮುಳು ಇಂಕ್ಲೆ ಬೇದ ಕೆಲಸ ಇಜ್ಜ ಬೇಗ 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 ಆತನ ನಾ ತಿರ್ಗಾಜಿ ರಡ್ ನೀವು 5 ನಿಮಿಷ ಬಿಡೋಡು ಬೆಳ್ಳಿಪಾಡಿ ಕಾಯಿ ನಾಯರ್ ಬಾಗಾಡ್ತೇರು ಕೃಷ್ಣಾಪುರದಾಗಲಿ ಬತ್ತೀರ ಗೇಟ್ ತೊಲೆ ಬತ್ತೈಜೇರು ಬತ್ತೇರಿ ಗೇಟ್ ಜರ್ತಿರ್ತಲೆ ಆಗ್ಲಿ ಇತ್ತೆ ಬತ್ತ ಪಣ್ಣಲ್ಲಿ ಗಾಡಿ ಅಡ್ಡೋಂಡು ಅವು ಅಡ್ಡೋನು ಈತು ಪೊರ್ತು ನಾವು ವೈಕಾಡ್ದು ಬೊಬ್ಬೆ ಬಡಮಲ್ಲ ನನ್ನ ನೆತ್ತ ಬೆರಿತ ಸಾಲ್ ನೊಂಜಿ ಲೆತ್ತೆ ಪನ್ಲೆ ಸರ್ ಅಲ್ಪ ದಯ ಬಂಡ ಅವು ಅಕಲಲ್ಲ ಬತ್ತದ ತಯಾರಾದ ಇಪ್ಪಡಮುಳು ನಾಯರ್ದ ಮಲ್ಲೇರ್ನ ಸಾಲದ ಬೆರಿಕ್ಕಿತ್ತಿನ ಸಾಲದ ಒಂಜಿ ಲೆತ್ತೆ ಪನ್ಲೆ ಅಲ್ಪ ನಾಯರ್ದ ಮಲ್ಲೇರ್ಲಿನ ಸಾಲದ ಬೆರಿಕ್ ಬಲ್ಲದ ಸಾಲು ಮುಗುಲು ತಯಾರಾವಡು ಬೇಲುವಾಯಿ ಪೇರೋಡಿ ಪೊತ್ತು ಗೊತ್ತು ಕೌಶಿಕ್ ದಿನಾಕ್ ಶೆಟ್ರನ ಬಾಲ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಶಿವಣ್ಣರ್ನ ಕನ್ನಡಿ ಕಟ್ಟೆ ಪಲ್ಲೇರು ಅದಿಲಾಶ್ ಶೆಟ್ರನ 80 ಬಡಗೇರು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ರರ್ಲು ಕೂಡಲೇ ತಯಾರಾವಡನ್ನ ನಾಯರ್ದ ಮಲ್ಲೆಲ್ಲೇ ಕೂಡಲೇ ಬಿಡ್ಬೋದಂಗಿಲ್ಲ ಬಲ್ಲದ ಎಲ್ಲೆಲ್ಲಿನ ಗಮನವು ಹಲೋ ಸಾಲದಲ್ಲಿ ಭತ್ತ ಸುಧನ್ನ ನಾಡ ಮೊಯಿಲ್ನ ಅವಕಾಶ ಕೊಟ್ಟು ಬಡ್ಚಿ ಪಿರಾಣೆ ಪೋಡನ್ನ ಎಲ್ಲೂ ಕರೆಕ್ಟ್ ಪೇರ್ಬಲ್ಲಿ ಸಾಲದಲ್ಲಿ ಮಾತ್ರ ಅವಕಾಶ ಏರು ಏರು ಏರ್ಲು ಪಿರ ಬೋರ್ಡು ಐಟ್ದಾಲ ಎಂಕ್ಲಿಗೆ ಸಾಲದಲ್ಲಿ ಮಾತ್ರ ಅವಕಾಶ ಹಲೋ ನೆತ್ತ ಮಧ್ಯೋಡು ಬಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಕರೆದಿತ್ತೇರಿ ನಿಖಿಲ್ನ ಖುಷಿ ಹೊಸ ಮಲ್ಪೇರ ಆಪಿಜಿ ನೆಕ್ಕ ಕಮಲ ಸಮಿತಿ ಉಂಡು ತೀರ್ಪುಗಾರನ ಕುಳ್ಳೇರು ಮಾತೊಲ್ಲ ಎಂಕ್ಲು ನಿಖಿಲ್ನ ಖುಷಿ ಹೊಸ ಮಲ್ಪೆ ಬುಕ್ ಎಂಕ್ಲದೆ ಕಮಲ ಮಲ್ಪನೆ ಸಾಲ್ದೇರ್ಲು ಬತ್ತೇರ ಮಲ್ಲೆ ಬೆಳ್ಳಿಪಾಡಿ ಕೈಪದಗಳು ಬತ್ತದು 15 ನಿಮಿಷ ಅಂಡು ಕೃಷ್ಣಾಪುರ ನಡುಮಣದಕ್ಲು ನನ್ನ ತೋಜ್ಜೇರು ಕೃಷ್ಣಾಪುರ ನಡುಮನೆ ತಗಲೆ ಐತ ಬೆರಿತ ಮಾನಿ ಸಾಗು ರಾಜು ಸಂಜು ಶೆಟ್ನೇರ್ಲು ಕಕ್ಕೆದ ಬದ ಪೆನ್ಗಾಲ್ ಬಾಬು ತನ್ನೆ ಬಗೌಡ್ ನಿರ್ಲಿತ್ತನ ಐನಾಲ ಬುಡ್ಪೋಣ ಸಮಯ ಪರಾಪಣ ತೂಪ ಇಂಕ್ಲು ಮಾನಿ ಸಾಗು ದಕ್ಲಿ ಬತ್ತದು ಕರೆಕ್ಟ್ ಉಲ್ಲೇರು ಕಕ್ಕೆದ ಬದ ಪೆನ್ಗಾಲ್ ದಕ್ಲಿ ಬತ್ತೇರ್ನ ಐನಾಲ ಸಾಲು ಬುಡ್ಪೋವಲಿ ಕಕ್ಕೆ ಪದವು ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ ನಗ್ಲು ದೈದಿದ್ ನಿಗ್ಲು ಗೇಟ್ ದಲೈ ಬರ್ಪರ ಒಂಜಿ ಚೂರನ್ನ ಒಂಜಿ ಚೂರ್ ಅರ್ಥ ಮಲ್ತೋಡಣ್ಣ ಈ ನಮನೆ ಮಲ್ಪರ ತನಿಕ್ಲು ಕೃಷ್ಣಾಪುರ ಎಂಕ್ಲೆತ್ತೆ ಬೆಳ್ಳಿಪಾಡಿ ಕೈ ಪೊಂಡು ಬುಡಪ ರಡ್ರೀಮ್ ಶಗಾಪ ಬುಕ್ಕ ಎಂಕ್ಲ ನಿರ್ಧಾರಕ್ಕೆ ತೊಂಬ ಐನ ಬೆಳಕೆ ಮಾನಿಸಾಗುಲ ಪೆರಂಗಾಲದೆಲ್ಲ ಬುಡಪ ನನಕ ಪೆರಾಪ ಜಂಕ್ಲು
ಎಂಚಿನ ಮಲ್ಪನೆ ಕೈಪೋಣು ಬುಡ್ಕನ ಬೆಲ್ಲಿಪಡೆ ಕೈಪೋಣು ಅಖಿಲ ಪಾಪ ಈ ಕಡೆ ಬಾರಿ ಲೇಟ್ ಎರು ಗಿಡಪ್ಪನ ಏನೋ ಸಮಸ್ಯೆ ಇತ್ತಿಲ್ಲ ಅಖಿಲ ಬರ್ತದೆ 15 ನಿಮಿಷ ಕರೆಕ ಬರ್ತದೆ ಅದ ಕೃಷ್ಣಾರ್ಪುರದಾಗ ಒಳ್ಳೆ ಇರ್ಲಲ್ಲ ಅವ್ರು ಕಾತೊಂದು ಬುಡ್ಪ ಬೇರೆ 2 ಮಿನಿಟ್ ತೊಲೆ 2 ಮಿನಿಟ್ ನಮ್ಮ ಬುಡ್ಪವಣ್ಣು ಪತ್ತೆರಿಂದ ಮುಲ್ಕು ತಂದು ಬಂಡ ಆಪಣ ನನಗೆ ಎರುಬೋಡ್ ಚಾಟಿಗೆ ನಾಳೆ ಕೈಪೋದಕ್ಕೆ ಬೆಲೆ ಎದುರು ಬಳಿ ಬೆಲ್ಲಿಪಡೆ ಕೈಪ ಎದುರು ಬಾಳಿ ಸುದರ್ಶನ್ ರೇ ಬತ್ತೇರು ಬಲ್ಲುದ ಎಲ್ಲಿ ಆಗಲ್ಲ ಕೂಡ್ಲೆ ರೆಡಿ ಆದ ಹೊರಡಣ್ಣ ಬಲ್ಲುದ ಎಲ್ಲಿ ಆಗಲಿ ನಾಯರ್ದ ಮಲ್ಲೇರ್ಲಿನ ಸಾಲದ ಬೆರೀಕ್ ಬಲ್ಲದಲ್ಲಿ ರೆಡಿ ಆಡು 1 ಮಿನಿಟ್ ದುಂಬುದ ದಿನಕ್ಕೂ ನೆಕ್ಕೊಂಜಿ ನಮ್ಮ ಸಾದಿ ನಾಡು ಹಾಪುಂಡು ಮೂಲು ಕೋಟಿ ಜನ ಜೋಡು ಕಡೆ ಕಂಬಳ ಸಮಿತಿ ಅಧ್ಯಕ್ಷರು ಪಾಪ ಮೂಲು ಬತ್ತೆ ಕಡೆ ಬತ್ತು ಕುಲದೇರು ದಾಯ ಕುಲದೇರು ಬಂಡ ಕಂಬಳು ಅಂತ ಬೇಗ ಮುಗಿಯಾಡು ಮಾತೆಲ್ಲ ಸೇರಿದು ಅನ್ನೋ ಉದ್ದೇಶಿಯೋನು ಅಣ್ಣ ದಾದ ಮಲ್ದಲ್ಲಿ ಈಗ ಮರ್ಯಾದೆ ಇಚ್ಚಿಂದಂಡ బల్లదేళ్ళ పనులమ్మా బల్ల మర బిచ్చారు బగర్ ఉండదు నాయర్ తెలియదని అప్పుడు పార్నర్ల సమస్య సరి పార్నర్ సమస్య అయితే సమస్య మూలు అట్లా బతులు లేరు పార్నర్లు ఎరుళ్ళ నాయర్ పగ కొడతాండు నాయర్ కొడతాండు బెల్లిపాడికి అయిపోయి నాయర్ కొడతాండు కమల సమితి అధ్యక్షులు మూడు లేరు ಎಂಕ್ಲೆ ನಿರ್ಧಾರಕ್ಕೆ ತೊನ್ಬಾ ಕೃಷ್ಣಾಪುರ 2 ನಿಮಿಷ ಬಂದ್ರೆ 10 ನಿಮಿಷ ಆಡುತ್ತೆ ನಾನೊಂದು 2 ನಿಮಿಷ ಸಮಯ ಕೊಡ್ಲೆ ಖಾಲಿ 2 ಮಿನಿಟ್ಸ್ 2 ನಿಮಿಷ ಎಂಕ್ಲೆ ಬೆಲ್ಲಿಪಾಡೆ ಕೈಕೊಂಡು ಬಿಡ್ಪಾ ಅಖಿಲ ಸಮಸ್ಯೆ ಮಾತ್ರ ನಮ್ಮ ಜವಾಬ್ದಾರಿಗೆ ತೊಂದ್ರೆ ಆಪಜಿ ಇರ್ತಾಗಲ ಸಮಸ್ಯೆ ಅಖಲಕಲೆ ಬಾಳು ಅವಳು ಎರಡನ್ ಬಿಡ್ಪಾ ಬೇರೆ ಬಕ ಇಂಗ್ಲ ಮಿತಾಪವಾದ ಮಾತಾಡ್ತಿ ಎಂಕ್ಲೆ ಎರಡು ಬಿಡ್ಪಾ ಮತ್ತೆ ಬೆಲ್ಲಿಪಾಡೆ ಕೈಕೊಂಡು ಯಾಕಾಡು ಬಕ ಅರ್ಧ ಗಂಟೆ ಬನಂದುಲ್ಲೆ ಹಲೋ ಕಡಮೆರೆ ಒಂದು ತಪ್ಪು ಎಂಜಿನ ಗೊತ್ತಿಲ್ಲ ಎರುತ್ತಕಲ್ ನತ್ತು ಅವಳು ನಿಖಲು ಬರೆಪ್ಪರತೆ ನಿಖಿಲ್ನ ತಪ್ಪು ದಯ ಪಂಡ ಒಂಜಿ ಪಾರ್ಟಿ ತಕಲು ಬತ್ತದು ಎಂಕ್ಲೆಗ್ ಸಾಲ ಚೇಂಜ್ ಮನ್ಪುಲೇನ್ ಪಂಡ ನಿಖಲು ಬೊಕ್ಕೊಂಜಿ ಪಾರ್ಟಿ ತಗಲ ಲೆಪ್ಪುವರ ಲೆಪ್ಪು ಜರತೆ ಅಕ್ಲೆಗ್ ಪನ್ನೆಲ್ಲ ಕಣೆ ಸಾಲ ಬರೆಪ್ಪರು ತೀರ್ಥ ಮಿತ್ತ ಬಾಡುವರು ಇತ್ತೆ ಕಕ್ಕೆ ಬದವು ತಕಲು ಬತ್ತದು ಸಾಲ ಚೇಂಜ್ ಮಂದಿರು ಮಾಡಿದಕ್ಲೆ ಬಂತಾರ ಅವೇ ಪ್ರಕಾರ ಅಕ್ಲೆ ಚೇಂಜ್ ಮನ್ಪುಣಗ ಕೈಪದಕಲೆಗಲ್ಲ ಕೃಷ್ಣಾಪುರದಲ್ಲ ಚೇಂಜ್ ಮಾಡ್ತಾರೆ ಒಂಜಿ ಪಾರ್ಟಿಗೆ ಮಾತ್ರ ಪಂಡಾರು ಬೊಕ್ಕೊಂಜಿ ಪಾರ್ಟಿ ಪಂಡು ಜರು ಇತ್ತೆ ನಮ್ಮೂಲು ಕರೆಕ್ಟ್ 10 ಜರು ಬುಡ್ಪ ಈ ನಮ್ನ ಪಂಡ ಅರ್ಥ ಉಂಡೈಕ್ ಈರ್ ಪನ್ನ ನೂದೈಟ್ ನೂದುಲ ಸರಿ ಆಂಡಾಕಲ್ ಬತ್ತಿ ಕೂಡ್ಲೆ ಅಂಕಲ್ ಮೈಕಡ್ ಅಪಗನೆ ಅನೌನ್ಸ್ ಮಲ್ದ ಮೈಕಡ್ ಅನೌನ್ಸ್ ಆ ಪೊರ್ತುಡೆ ಮಲ್ದ ಮೈಕಡ್ ಅನೌನ್ಸ್ ನಿಕಲ್ ಮಂತಾರ ಸಬೆಟ್ಟು 10 ಜನ ಪಾತೇರೊಂದು ಉಪ್ಪೇರು ಏರೆಗೆ ಕೇಂಡು ಏರೆ ಕೇಂಜಿಂದ ಎಂಚ ಗೊತ್ತು ಅವು ಸರಿ ಎಂಕಲ್ಲ ಪುತ್ತೂರು ನಡ ಪೂಜಿ ಬರ್ಪಿ ವರ್ಷದ ಬಕ್ಕ ಗಿಡಪ್ಪನಕಲ ಒಂದು ಸಾಲು ಚೇಂಜ್ ಆವಡು ತಿರ್ತ್ ಮಿತ್ ಟಾಸಡ್ ಚೀಟಡ್ ಎಂಚ ಮೂರ್ನ ಅವೇ ಪ್ರಕಾರ ಒಂದು ಮಾತಾ ಕಂಬಳದ ಪನ್ಪುಣಿತ್ತೆ ಬರ್ಪಿ ವರ್ಷದಕ್ಕ ವಾ ಚೇಂಜಸ್ ಎಲ್ಲ ಮುಲ್ಪನ ಪೂಜಿ ಪುತ್ತೂರು ಕಂಬಳದ ಒಂಜಿ ಗೌರವ ಸಲಹೆಗಾರ ಅದೇನು ಪನಂಗುಲ್ಲ ಸರಿ ಬರ್ಪಿ ವರ್ಷದ ಬಕ್ಕ ಪುತ್ತೂರದ ಕಂಬಳೋಡು ಗಿಡಪ್ಪನಕಲ ಪ್ರಾಬ್ಲಮ್ ಇತ್ತನ ಎರುತ್ತಕಲ ಪ್ರಾಬ್ಲಮ್ ಇತ್ತನ ಗಿಡವನಕಲಿಗೆ ಹಲೋ ಆಕಲ ಪ್ರಾಬ್ಲಮ್ ಆಕಲಿಗೆ ಚೀಟಡ್ ಎಂಚ ನಡಪಣ ಅಂಚನಿ ಹಲೋ ಈರ್ ಪನ್ನೈಕ್ ನೂದೈಟ್ ನೂದುಲೋಪಿಗೆ ಬರ್ಪನ ವರ್ಷ ಮುಟ್ಟ ಕಾಪನ್ ಬುಡ್ಚಿ ಬರ್ಪನ ಬಂಟ್ವಾಳದ ಕಂಬಳಡೆ ಮಲ್ಪರ ಪ್ರಯತ್ನ ಮಲ್ಪಗ ಐನೆ ಅಲ್ಲೇ ಬತ್ತಿರೋ ಕೃಷ್ಣಾಪುರದಕ್ಲೆ ಇರುಲಿತ್ತುನ ಬತ್ತೇರು ನಾಯರ್ ಬಾಗಪುಲೆ ಬೆಲ್ಲಿಪಾಡದಲ್ಲಿ ಬತ್ತ ಅರ್ಧ ಗಂಟೆ ಅನ್ಮೂಲು ಕರೆಕ್ಟ್ ಉಂಟದು ನಿನ್ನ ಬೆರಿಕ್ ಮಾನಿಶಾಗು ರಾಜು ಸಂಜು ಶೆಟ್ಟಿನಲ್ಲ ಕಕ್ಕದ ಪದ ಪೆಂಗಾಲು ಬಾಬು ತನ್ಯಪ್ಪ ಗೌಡನರು ರೆಡಿ ಅವಡು ಹಲೋ ಹಲೋ 1 ಮಿನಿಟ್ ಆಂಡ ಬತ್ತೇರ
ಬತ್ತ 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 ಇತ್ತೆಂಕಲು ಮೂಲ ಮಲ್ತೊಂದನ ಒಂಜಿ ಅಭಿಪ್ರಾಯ ಅನೌನ್ಸ್ ಮಲ್ಪುಬ ಸ್ವರೂಪು ಇತ್ತ ಒಂಜನೆ ಕೃಷ್ಣಾಪುರ ನಡು ಮನೆ ತಗ್ಲ ಬೆಳ್ಳಿಪಾಡಿ ಕೈಪೆ ತಗ್ಲ ಬುಡ್ಡಿಬೊಕ್ಕ ಅಂದು ಎರಡನೇ ಸಾಲು ಮಾಣಿ ಸಾಗುಲ ಕಕ್ಕೆ ಪದವು ಪೆರಂಗಲ್ಲ ಅಂದು ಮೂಜನೇ ಸಾಲು ಬಲ್ಲುದು ಎಲ್ಲಿ ಐತಿ ಬೆಳುವಾಯಿ ಪರೋಡಿ ಬಿತ್ತು ಕೂತಲ ಪಾಳಯ ತಿಂಗಳಾಡಿಲ್ಲ ಅಂಚನೆ 4ನೇ ಸಾಲು ಕನ್ನಡಿ ಕಟ್ಟೆ ಪಾಲ್ತ್ಯಾರ್ಲ 80 ಬಡಬೇಕು ಬಡಗಬೆಟ್ಲ ಅಂದು 5ನೇ ಸಾಲು ಕೊಳಕೇರಿ ಒತ್ತೂರ್ಲ ನಂದಳಿಕೆಲ ಏಲ ಅಡೆ ಕೂತದು ಒಂಜಿ ಸಾಲು ಮಾತ್ರ ಅಂದು 6ನೇ ಸಾಲು ಅಡ್ಡಪಲಾಯ್ದ ಪುತ್ತೂರು ಸರೋವರ ಹರೀಶ್ ಒಕ್ಕ ಬೋಳಾರ ತ್ರಿಶಾಲ್ಕೆ ಪೂಜೆ 6ನೇ ಸಾಲು ಅಂಚನೆ 7ನೇ ಸಾಲು ನಾರ್ಯ ಗುತ್ತುಲ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ನ ಏಲ ಅಂಚನೆ ಎಡಮನ ಸಾಲು ನಾರದ ಎಲ್ಲಿಯ ಅಂದು ಮಿಜಾರು ಹರಿಣ ಮೀನಾಕ್ಷಿ ತೋಟಲ ಮಿಜಾರು ಹೊಸಮನೆ ಪಡುಮನೆಲ ಒರ್ಮನೆ ಸಾಲು ಪುತ್ತೂರು ಬಾಲವನ ಒಕ್ಕ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರಿಗೆ 10ನೇ ಸಾಲು ಬಲ್ಲುದ ಮಲ್ಲ ಒಳಕೇರಿ ಒತ್ತೂರು ಭಾಸ್ಕರ್ ಸುಬ್ಬಾಯಿ ಕೋಟೆ ಅಂತ ನಂದಳಿಕೆ ಶ್ರೀಕಾಂತ ಭಟ್ರೇಗ್ಲ ಅಂದು ಅಂಚನೆ ದಾಯನ್ ಪಂಡ ಒಂದು ಮಾತೆರೆ ದಿವೊಂದು ಅಂದು ಆರು ಪನ್ಯ ನೂತಲ ಸರಿ ಅಂದು ಆನೆಡ್ದ ಹತ್ರ ಮಾನವೀಯತೆದ ಪ್ರಶ್ನೆಗೆ ಪೋಪುಜ್ಜಿ ನಾನು ಅಕ್ಕಲಕ್ಕಲಿ ಬೋಡುತ್ತ ಅಕ್ಕಲಕ್ಕಲಿ ವ್ಯವಸ್ಥೆ ಮಲ್ತೊಂದು ಬರಡು ಅಂದು ಜವಾಬ್ದಾರ ಇತ್ತಂದಲ್ಲ ಮೂಲೆ ಚೀಟ್ ತೆಪ್ಪನ ಕನಿಗಳು ಸೆಟ್ಲ್ ಮಲ್ಕೊಂಡು ಅಕ್ಲೆ ರೆಡಿ ಆದಿಪ್ಪೋಡು ರೆಡಿ ಆದಿಪ್ಪೋಡು ಒಕ್ಕ ಇಂಕಲು ವಾ ಬದಲಾವಣೆಗಳ ಅಂದು ಒಪ್ಪುಜ ಒಪ್ಪೊಂದಂಡ ರಡ್ಡು ಪಾಠದ ಒಂಜಿ ಹಲೋ ನಾಯರ್ ಬಗಲ್ಲೆ ಕೃಷ್ಣಪುರದಕ್ಕೆ ನಾಯರ್ ಬಗಲ್ಲೆ ನನ್ನ ಬೆರೀತ ಸಾಲದ ಪೆರಗಾಲದಕ್ಕಲ್ಲ ಮಾಡಿದಕ್ಕಲ್ಲ ಅಂಚನೆ ವಾ ಎರಡನೇ ಯಜಮಾನಗಳ ಇತ್ತೇನೆ ನೆನಪು ಪೆರಗಾಲದಕ್ಕಲ್ಲ ಎಂಚನ ಸಮಸ್ಯೆ ತನ್ನಲ್ಲ ಕರೆದೆಪ್ಪನ ಕನಿಕಲ್ ಪನ ವಾ ಸಮಸ್ಯೆ ಪನ ಎಂಗ್ರು ಕೇನು ಲಜ್ಜಿ ಬಲೆ ನಾಯರ್ ಬಗಲ್ಲೆ ನಾಯರ್ ಬಗಲ್ರಿ ಬಡಿಕ ಹಲೋ పిల్లలు చెన్నై గారు తగల నలభై రూపాయలు పేరొచ్చి గుడియన్నే మూలే గంతనే ఉంటాడు గంతడే 2 బాల్ తగల గంతనే ఉంటాడు ಈ 2 ಸಾಲದ ಬೇರಿಕೆ ಬಳ್ಳದ ಇಲ್ಲಿ ಅಕಲ್ ತಯಾರಾದಿಪ್ಪೋಡು ಹಲೋ 2 ಬಾಲ್ ದಕ್ಕಲ್ಲ ಕರೆಕ್ಟ್ ಉಳ್ಳೇರು 2 ಸಾಲದ ನಾಯರದ 2 ಸಾಲ ದಕ್ಕಲ್ಲ ಕರೆಕ್ಟ್ ಉಳ್ಳೇರು ಸರಿ ಹಲೋ ಇತ್ತೆ ಒದ್ದು ಪನ್ಯ ಕ್ರಮ ಪ್ರಕಾರ ಬುಡ್ದು ಬೇತೆ ವಾ ಬದಲಾವಣೆಗಳ ಏರ್ಲ ಬರ್ಪುಲ್ನ ಬಡ್ಚಿ ಎಂಗ್ಲು ಮಲ್ಪುಲ್ನ ಇಚ್ಚಿ ಬಡ್ಚಿ ಮಾತಾರಿಗೆಲ್ಲ ಕೇಂಡತ್ತ ఒక కుడ ఇత్తాపుజి బొక్కాపుజి అంచెంచని బర్రె వెళ్ళిడి మత హలో ఓ పేరు అవు కృష్ణాపుర నడుమనే కమల పరమేశ్వర శాలి అంటే చెన్నై కరెక్టుಲ್ಲ ಬಿಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ನೆರ್ಲು ಕೋಟಿ ಕರೆಕ್ಟುಲ್ಲ ನಾವೆದ್ದ ಮಲ್ಲ ವಿಭಾಗದ ಇರ್ಲಿನ ಸೆಮಿಫೈನಲ್ ದ ಸುರೂತ ಸಾಲ್ ಕೃಷ್ಣಾಪುರ ತಗಲಿಗೆ ಚೆನ್ನೈ ಕರೆ ಕೋಟಿ ಕರೆ ಬಿಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ಒಂಜಿ ನಮ್ಮ ದೆಲೆಕ್ ಅಣ್ಣ ಸೆನ್ಸಾರ್ ತಗಲು ಓಕೆ ಅರೆ ಉತ್ತಲೆ ಡುಬ್ಬ ಹೊಡ್ಚಿ ಬಲೆ ದಮನ ತೊಳಿ ಹೇಳಿಪ್ಪ
ಭಲೆ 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 ಲೆತ್ತು ರೆಡ್ ಬಾಲ್ ತಗೊಳ್ಳ ಗಲ್ತಿ ಬಲೆ ಗಲ್ತಿ ಆಡಿ ಆಡಿ ಸೈಡ್ ಮಾಡ್ಕೊಡು ಆಡಿಗೆ ಸೈಡ್ ಮಾಡ್ಕೊಡು ಪಿಲೋ ಬಾಲ್ ಪಡ್ಸಿ ಪಿಲೋ ಬಾಲ್ ಪಡ್ಸಿ ಪಿಲೋ ಬಾಲ್ ಪಡ್ಸಿ ಏ ए निकला खुशी वासी एदुर पेरा बल पेरा बल्ली बाधा बुड़ पलक रहे बल पुने निकल दाई बोल हाँ उत्तर दे रहे ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ್ ಸಾಲಿಯಾನೆಲು ಚೆನ್ನೈ ಕೆರೆಟ್ಲ ಕೋಟಿ ಕೆರೆಟ್ ಬೆಳ್ಳಿಪಾಡಿ ಕೈಪಕ್ಕೆ ಶೋಮಾಂಕು ಬಂಡಾರನ ಒಂಜಿನ ನಂಬರ್ ದೇಲುಲ್ಲ ನಾವೇರ್ದ ಮಲ್ಲ ಈ ಬಾಗೋಡು ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲರು ಕೃಷ್ಣಾಪುರ ತಗುಲ್ಲ ಬೆಳ್ಳಿಪಾಡಿ ಕೈಪದಗಳು ಪಟ್ಟೆ ಗುರುಚರಂಡ್ರು ಕೃಷ್ಣಾಪುರ ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ ಗೌಡರು ಬೆಳ್ಳಿಪಾಡಿ ಕೈಪದ ನಾವೇರ್ದ ಮಲ್ಲ ಈ ಭಾಗದಲ್ಲಿ ಗಿಡಪ್ಪೇರು
ಪಿರಮಲ್ ಪಡಿಸಿ ಪಿರಮಲ್ ಬೇರೆಂಜಿ ಪಿರಮಲ್ ಬೇರೆಂಜಿ ಒಳ್ಳೆಗದಾರೆ ಪಿರಮಲ್ ಬೇರೆಂಜಿ ಇದೀಗಲೇ ಅಲ್ಪ ಸೈಡ್ ಮಲ್ತುಕೋಡು ಆಡೇ ಸೈಡ್ ಮಲ್ತುಕೋಡು ಆಡೇ ಉಂಟಲ್ಲ ರೆಡ್ ಬಾಲ್ ತಗಲ್ಲ ಪಿರಮಲ್ ಪಡಿಸಿ ಆಯ್ತು ಪುತ್ತರಿಜಿನ ಕೃಷ್ಣಾಪುರ ತಗಲು ಚೆನ್ನೈ ಕೋಟಿಡಿ ಬೆಳ್ಳಿಪಾಡಿ ದಕ್ಕಲು ಕೃಷ್ಣಾಪುರ ನಡುವಿನ ಕಮಲ ಪರಮೇಶ್ವರ ಸಾಲಿಯನ್ನಲು ಚೆನ್ನೈ ಗರಟ್ ಬೆಳ್ಳಿಪಾಡಿ ವೈಪ ಕೇಶವ ಮಾಂಗು ಭಂಡಾರ ಒಂಜಿನ ಬದಲು ಕೋಟಿ ಗರಟ್ ನಾವ್ಯದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ್ತ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಒಂಜಿನ ಬದಲು ಭಾಗವಹಿಸಿನ 20 ಆಜಿ ಜೊತೆ ನಾವ್ಯದ ಮಲ್ಲ ವಿಭಾಗದ ಇರಲೆಡೆ ಸೆಮಿಫೈನಲ್ ಒಂಜಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತಾರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜನೇ ನಂಬರ್ ದರ್ಲು 11:37 11:86 ಫೈನಲ್ ಪ್ರವೇಶ ಮಾಡ್ತಾರ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜನೇ ನಂಬರ್ ದರ್ಲು ವಿಜಾರ ಶತ್ತಪರ ಶ್ರೀನಿವಾಸ ಗೌಡರ್ ಬಲೆ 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 ಗಂಟು ನಾರು ಬಗಲ್ಲ ರೆಡ್ ಬಾಲ್ ತಗಲ್ಲ ಬಲ್ಲದ ಇಲ್ಲಿ ಅಕ್ಕಳ ಈ ನನ್ನ ಉಜ್ಜಯ ಸಾಲಿಪ್ಪುಣ ಬಲ್ಲದ ಇಲ್ಲಿ ಅಕ್ಕಳು ಬರಡು ಹಲೋ ಓ ಓ ಓ ಸುಧಣ್ಣ మానిసాగు రాజవి సంజు శెట్టి నెరలు కోటికెట్ ಅವಂದು కక్కబద బెంగాల్ బాబు తనిపగౌడు నెరలు చెన్నై కెట్ ಹಲೋ ఓ ఇక్కడ ನಂಬರ್ ಬಣ್ಣಕ ಒಂಜಿ ನಂಬರ್ ಅಂಚಿ ಚಾತನ್ ಈರಲ್ಪ ಬರತಾರ ತುಲೆ ಹಲೋ పల్లె పల్లె 7 ನಂಬರ್ ಪುತ್ತೂರು ಬಾಲವನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ಎಡಮ ನಂಬರ್ ನಾರಿಗುತ್ತು ಬೋಳಾರ ತ್ರಿಶಾಲ್ ಒಂಜಿ ಮಿನಿಟ್ ಅವೇನು ಸರಿ ಗೊತ್ತಿಲ್ಲ ಯಾಕಂದ್ರೆ ಪನ್ನಗ ತಪ್ಪಾತನ ಒಂಚೂರು పన్నగత్త ముల్ చేంజ్ మనపర బల్లిందే మనదులేరు గుర్తుండేరేకి ಚೇಂಜ್ ಮಲ್ತಿನ ಮತ್ತೆ ಮಾರಾರೆ ಬರೇನಗ ತಪ್ಪಾತನ ನಾವು ఎంచాంది 7 ನಂಬರ್ ಪುತ್ತೂರ್ಲ ಮುನಿಯಾಲ್ ಎಡಮ ನಂಬರ್ ನಾರಿಗುತ್ತುಲ ಬೋಳಾರ ವರ್ಮ ನಂಬರ್ ನಿಜಾರ್ಲ ನಿಂಜೂರು ಪಡವನೆ ಅವಳು ಬರೇನಗ ಒಂಚೂರು ಹೆಚ್ಚು ಕಡಿಮೆ ಆತನು ಸರಿ ಮಲ್ತನ್ಲೆ
ಏಳು ಎಡಮ ವರ್ಮ 3 ಜೀವನ್ ಚುಚುರು ಅಂಚಿನ ಜಾತಿ ಸರಿ ಗೊತ್ತಾಂಡು 7 ನಂಬರ್ ಪುತ್ತೂರುಲ ಮುನಿಯಾಲ 8 ನಂಬರ್ ನಾರೇ ಗೊತ್ತಲ್ಲ ಬೋಳಾರ ಬಿ ಏ ಬೋಳಾರ ಏ ವರ್ಮ ನಂಬರ್ ಮಿಜಾರ ಹರಿಮೀನಾಕ್ಷಿಲ ನಿಂಜೂರು ಪಡುವನೆ ಅಡೆ ಸರಿಯಾಣ ಅವೇ ಗೊತ್ತಾಂಡೆ ಗೊತ್ತಾಂಡು ಹೊರ ಪಲ್ಲೆ ಏಳೆರಡು ಶುರು ಮಲ್ಪಲ ಐದು ತುಂಬೋಡ್ಚಿ 7 ನಂಬರ್ ಪುತ್ತೂರುಲ ಮುನಿಯಾಲ ಹಾ 8 ನಂಬರ್ ನಾರೇ ಗುತ್ತುಲ ಬೋಲಾರ ಏಲ ಹಾ 1 ನಂಬರ್ ಮಿಜಾರಲ ನಿಂಜೂರು ಪಡಮನೆಲ ಅಡೆ ಕಡೇತ ಮೋರ ಹೊತ್ತಲೆ ನನ್ನ ಬದಲು ಮಲ್ಪಡ್ಚಿ ಸರಿಯಾಣ ಈಜಿ 5 ಕಂಚನಿ ಬಲ್ಲದಂಚನಿ ಅಂದ ಮೂಲ ಅಧ್ಯಕ್ಷರು ಬರ್ತಾರೆ ಅಧ್ಯಕ್ಷರ ಎದುರುಡೆ ಓದು ಬನ್ನಿ ನನ್ನ ಬದಲಾವಣೆ ಇಜ್ಜಿ ನನ್ನ ಬದಲಾವಣೆ ಕೂಡ ಅಧ್ಯಕ್ಷರಿಗೆ ನೋಡು ಪುತ್ತೂರು ದಕ್ಕಲ ಬೋಲಾರ ದಕ್ಕಲ ಪತ್ನಿ ಕತೆ ಅವು ಯಾಕಡೆ ಬರೇನ ಕೊಂಚೂರು ಅಂಚಿಂಚ ಆತಂಡು ಕೊಂಚ ಎಲ್ಲೇ ಹುಡುಗಿ ಬರೀನಿ ಮಾನಿಸಾಗು ರಾಜೀವಿ ಸಂಜು ಶೆಟ್ಟರ್ 2 ನಂಬರ್ದಲ್ಲಿ ಕೋಟಿ ಕೇಟಿ ಕಕ್ಕೆಬದ ಪೆರಂಗಾಲ ಬಾಬು ತನಿಪಗೌಡು ನೆಲ್ಲು ಚೆನ್ನೈ ಕೇಟ್ ನಾಯರದ ಮಲೆ ವಿಭಾಗದ ಕುಡಂಜಿ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆರುಳ್ಳರು ಮಾನಿಸಾಗು ದಕ್ಕಲು ಕೋಟಿ ಕೇಟ್ ಚೆನ್ನೈ ಕೇಟ್ ಕಕ್ಕೆಬದ ಪೆರಂಗಾಲ ದಕ್ಕಲು ಕೋಟಿ ಕೇಟ್ ಇಪ್ಪನ ಮಾನಿಸಾಗು ರಾಜೀವಿ ಸಂಜು ಶೆಟ್ಟರ್ 2 ನಂಬರ್ದಲ್ಲಿ ಗಿಡವನಾರು ಉಜಿರೆ ಸ್ಪಂದನ್ ಶೆಟ್ಟರ್ ಚೆನ್ನೈ ಕಟ್ಟಿಪ್ಪನ ಕಕ್ಕೆಬದ ಪೆರಂಗಾಲ್ ಬಾಬು ತನ್ನೆಪ್ಪಗೌಡನ ಎಲ್ಲ ಗಿಡವನಾರು ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರು ಇತ ಬೆರಿಕ್ ಬಲ್ಲು ದೇರಿಯ ಬಗದ ಸಾಲು ವಿಲುವಾಯಿ ಪೆರೋಡು ಪುತ್ತಿಗೌತು ದಕ್ಕಲ ಕೌಸ್ ಅಂಚನೆ ಪಾಲಯ ತಿಂಗಳಾಡ ದಕ್ಕಲ ಕರ್ನಾಟಕ ಪಾತ್ರ ದಕ್ಕಲ 80 ಬಡ ಬಿಡು ದಕ್ಕಲ ಬಾಡು ಇತ ಬೆರಿಕ್ ನಾಯರ್ದಲ್ಲಿ ವಿಭಾಗಡು ಪುತ್ತೂರು ಬಾಲವನ ದಕ್ಕಲ ಮುನಿಯಲ್ ದಕ್ಕಲ ಬರಡು ಐತ ಬೆರಿಕ್ ನಾರೆ ಗೊತ್ತುವುದು ದಕ್ಕಲ ಬೋಲಾರ ದಕ್ಕಲ ಅಡ್ಡಬಾದ ದಕ್ಕಲ ಬರಡು ಐತ ಬೆರಿಕ್ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ದಕ್ಕಲ ನಿಂಜೂರು ಪಡಮಣ ದಕ್ಕಲ ಬರಡು ಐತ ಬೆರಿಕ್ ಪುತ್ತೂರು ಸರೋವರ ದಕ್ಕಲ ಬೋಲಾರ ದಕ್ಕಲ ಬರಡು ಐತ ಬೆರಿಕ್ ಬಲ್ಲದ ಮಲೈ ಸಾಲ ದಕ್ಕಲ ಬರಡು ಬಲಿ ಬಲಿ ರಡ್ಡ ಬದಕ್ಕ ಬಲಿ ನಾಯರ್ ಭಾಗದ 26 ಜೊತೆ ನಾವೆದ್ದ ಮಲ್ಲ ವಿಭಾಗದ ಭಾಗವಹಿಸನಿಟ್ಟು ನಾವೆದ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಫೈನಲ್ ಪ್ರವೇಶ ಮಲ್ಪರೆ ನಾನೊಂದು ವಿಭಾಗದ ಸ್ಪರ್ಧೆಡುಲೇರಿ ಕೋಟಿ ಕರೆಕ್ಟ್ ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ಟಿನ ಉಂಜಿನ ನಮ್ಮದ್ದೆರ್ಲು ಚೆನ್ನೈ ಕರೆಕ್ಟ್ ಕಕ್ಕೆಬದ ಪೆರಂಗಲ್ ಬಾಬು ತನಿಯಪ್ಪ ಗೌಡನೆಲ್ಲ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ಟಿ ಮಾಣಿಸಾಗು ರಾಜೀವ ಸಂಜೀವ ಶೆಟ್ಟಿನ ಇರ್ಲೇನ್ ಗಿಡವೇರು ಕಕ್ಕೆಬದಾವ ಪೆರಂಗಾಲ್ ಬಾ ಕೃತಿಕ್ ಗೌಡರು ಕಕ್ಕೆಬದಾವ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನ ಏರ್ಲೇನ್ ಗಿಡವೇರು ಮಾಣಿಸಾಗು ರಾಜೀವಿ ಸಂಜೀವ ಶೆಟ್ರು ಕಂಬಳ ಕ್ಷೇತ್ರದ ಒಂಜಿ ಮಲ್ಲ ಪುದಾರ ಸಂಜೀವ ಶೆಟ್ರು ಓಟಗಾರಲಾದ ಏರ್ಲೇನ ಯಜಮಾನರಲಾದಲ ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧನೆ ಮಲ್ತನಾಗಲು ನಿರಂತರವಾದ ಏರ್ಲೇನ್ ಕಟ್ಟದ ಕಂಬಳ ಕುಟ್ಟೋಡು ಪಾಲ್ಪಡೆದು ಬಹುಮಾನ ಪಡೆದ ಬತ್ನಾಗಲು ಮಾಣಿಸಾಗು ಸಂಜೀವ ಶೆಟ್ಟಿನ ಇಲ್ಲದ ಮನೆತನದಾಗಲು ಇನಿ ನಾವೆದ್ದ ಮಲ್ಲ ವಿಭಾಗಡು ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪೊಳ್ಳೆರು ಸ್ಪರ್ಧೆಡುಲ್ಲೆರು ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರು ಮಾಣಿಸಾಗು ರಾಜೀವ್ ಸಂಜೀವ ಶೆಟ್ಟಿ ನೇರ್ಲೆಂಗಿಡವೇರು ஒரு ಉದಯೋನ್ಮುಖ ಓಟಗಾರರೇ ಅದು ಅಕಾಡೆಮಿದ ಮುಖಾಂತರ ತರಬೇತಿ ಪಡೆದು ಇನಿ ನಾವೆರ್ದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿಲ್ಲ ಗಿಡತ್ತೊಂದು ನಿರಂತರವಾದ ಕಂಬಳ ಕುಟ್ಟೋಡು ಪಾಲ್ಪಡೆವನ ಉದಯೋನ್ಮುಖ ಓಟಗಾರ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ಟಿ ಇನಿ ಕೋಟಿ ಕರೆಕ್ಟ್ ಉಳ್ಳೇರು ಕಕ್ಕೆಬದಾವ್ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರು ಚೆನ್ನೈ ಕರೆಕ್ಟ್ ಮಲ್ಲ ಒಂಜಿ ಕೃಷಿಕ ಕುಟುಂಬ 5ರ ದಶಕಗಳು ಹೆಚ್ಚು ಕಾಲ ಕಂಬಳ ಕ್ಷೇತ್ರ ನಾವೆರ್ದ ಮಲ್ಲ ವಿಭಾಗದ ಸಾಧನೆ ಮಲ್ತನಾಗಲು ಒಂಜಿ ಇಲ್ಲಾರ್ದೆ ಒಂಜಾತ ಜನ ಮನೆತನದಾಗಲು ಕಂಬಳ ಕ್ಷೇತ್ರಕ್ಕೆ ಬತ್ತು ಒಟ್ಟುಡು ಸ್ಪರ್ಧೆ ಮಲ್ತೊಂದು ಸಾಧನೆ ಮಲ್ತನಾಗಲು ಕಕ್ಕೆಬದಾವ್ ಪೆರಂಗಾಲ್ ದಕಲು ಈ ವರ್ಷ ಅನೇಕ ಕೂಟಲಿಡಬಹುದು ಬಹುತೇಕ ಬಹುಮಾನ ಪಡೆದು ಬರ್ತನಾಗಲು ನಿರಂತರವಾದ ಕಕ್ಕೆಬದಾವ್ ಪೆರಂಗಾಲ್ ದಕಲು ஒரு ಉದಯೋನ್ಮುಖ ಓಟಗಾರೆ ಕಕ್ಕೆಬದಾದ ಮನೆತನದ ஒரு ಉದಯೋನ್ಮುಖ ಓಟಗಾರೆ ಕಕ್ಕೆಬದಾವ್ ಪೆರಂಗಾಲ್ ಕೃತಿಕ್ ಗೌಡರು ಆ ಇರ್ಲೇನ್ ಗಿಡಪ್ಪನ ಓಟಗಾರರು
ಬಲೆ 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 ಬಲೆಗೆ ಬಿಟ್ರಣ ಬಲೆ. ಬಲೆ ಗಂತಕ್ಕೆ ಬಲೆ ರಡ್ಡು ಬಾಲ್ ತಕಲ್ಲ ಕದಾ ಬಲೆ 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 ಮಾತಾ ವಿಭಾಗದಲ್ಲಿಲ್ಲ ಸೆಮಿಫೈನಲ್ ಉಲ್ಲ ನನ್ನ ಸೆಮಿಫೈನಲ್ದ ಸ್ಪರ್ಧೆ ಪುನಗ ಅದಾಗ ಇತ್ತೆ ಬೊಕ್ಕನ್ ಬನ್ನಿರಜಿ ಮಾತೆಲ್ಲ ತಾರಾದ ಗೇಟ್ ತಡೆ ಬರಡು ಬೊಕ್ಕ ಉಂಡತ್ತ ಇತ್ತೆ ಉಂಡತ್ತ ತಡ ಉಂಡತ್ತ ಬನ್ನಿರಜಿ ಇರಲ್ಲ ಮಾತಾ ವಿಭಾಗಗಳ ರಡ್ಡ ಸ್ಪರ್ಧೆ ಆತಿ ಬಲೆ ಬುಡಿಯನ್ನೇ ಬಲೆ ಓ ಮಧುವಣ್ಣ ಬುಡಿಯನ್ನೇ ಬಲೆ ದಿಗಲ್ ದಾಯ ತುಂಬ ಬಲೆ ಬಲೆ ಎಷ್ಟು ಸರ್ಚ್ ಮಾಡ್ಬೇಡಿ ದಿಗಲ್ಲ ಎದುರು ಬೀಳ ಬಯಲಜಿ ಇದೆ ನೆತ್ತ ಬೆರೀತ ಸಾಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ್ ರಡನ ಮದ್ದಲ್ಲ ಬಾಳೆಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣ ತಾರಾದ ಬರಡು ಆಯ್ತ ಬರೀ ಕನ್ನಡ ಕಟ್ಟೆ ಪಾಲ್ತಾರು ಅಭಿಲಾಷ್ ಶೆಟ್ಲ 80 ಬಡಗ ಬೆಟ್ಟದಾಗಲು ಬಲೆ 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 ಆಯ್ತ ಬೇರಿಗೆ ಕೊಳಕ್ಕೆ 20 ಉರ್ದಕಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ಮಾತಾರ್ಲು ಆಯ್ತ ಬೇರಿಗೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ಲ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ರಡ್ ನಂಬರ್ದ ಅಡ್ಡಪಲದ ವಿಭಾಗದ ಇರಲು ಅವು ಪುಡು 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 ಉದ್ದ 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 ಉದ್ದ
ನಮ್ಮ ಬೆಳುವಾಯ್ದಾಕಲ್ಲ ಬಾಳೆ ತಿಂಗಳಾಡಿದಾಕಲು ಬರಡು ಕನ್ನಡಿ ಕಟ್ಟೆ ತಗಲು 80 ಬಡಗು ಬಟ್ಟೆ ತಗಲು ಬರಡು ಓಟೆಲ್ಲ ಪುಣೆ ಮಕ್ಕಳೇನ ಎತ್ತದ ಪಿರಾವು ಒಬ್ಬನಗಳು ಎಪ್ಪಡೆ ಐತೆಗೆ ಎಲ್ಲ ಖುಷಿ ಆಸೆ ಮಲ್ಪಳೆ ಆಯ್ತಾ ಉತ್ತ ಇರಬಣ್ಣ ಉತ್ತಳೆ ಆಡೆ ಸರಿ ಮಾಡ್ಬೇಡು ಫಿಲಮಲ್ ಬೇರೆ ಮಾತಾಡ್ಬಿಡು ಪುನಃ ಬರ್ಬೇಡ ಫಿಲಮಲ್ ಬೇರೆ ರಟ್ಟು ಮಾತಾಗಲ್ಲ ಆಡೆ ಸರಿ ಮಾಡ್ಬೇಡು ఆహా ఎక్కల పడిన నీకులే క్యారేజ్ జత ఉదే ఉదే అది మధుర మధుర పిల్ల మల్పడి పడినాక మలిపేరండి నీకు మలిపేరండి మలిపేరు మళ్ళీ పడినాక మలిపేరండి ಅವಲೇ ಸರಿ ಮಾಡ್ಕೊಡು ಫಿಲಮಲ್ ಬೇರೆ ನಾನು ಫಿಲಮಲ್ ಬೇರೆ ನಿಮಗೆ ಕೆಪಿ ಕೇಳಿದೆ ಫುಲ್ ಕೇಳ್ತಾ ಫಿಲಮಲ್ ಬೋಡ್ಸಿ ಆಡೆ ಸರಿ ಮಾಡ್ಬಿಡಿ ಫಿಲಮಲ್ ಬರ್ಲೈತಿ ಗಂತಡಿ ತುಂಬ ಬರ್ಲೈತಿ ಆಡೆ ಸರಿ ಮಾಡ್ಕೊಡು ಆಡೆ ಸರಿ ಮಾಡ್ಕೊಡು ಫಿಲಮಲ್ ಬೋಡ್ಸಿ ಆಡೆ ಸರಿ ಮಾಡ್ಬಿಡಿ
ಮಾಣಿಸ್ ಹಾಗೂ ರಾಜೀವ್ ಸಂಜು ಸೆಟ್ರ ಒಂಜಿನ ಮೊದಲು ಕೋಟಿ ಕರೆಕ್ಟ್ ಕಕ್ಕೆ ಬದಾವ್ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡನಗಳು ಚೆನ್ನೈ ಕರೆಕ್ಟ್ ನಾವಿರ್ದ ಮಲ್ಲ ವಿಭಾಗದವ್ರಲ್ಲೇ ನಾನೊಂದು ಸೆಮಿಫೈನಲ್ ಸ್ಪರ್ಧೆ ಚೆನ್ನೈ ಕರೆತ್ತ ಬತ್ತನ ಕಕ್ಕೆ ಬದಾವ್ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡನೆರ್ಲು ಭಾಗವಹಿಸಿನ 26 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದರ್ಲಡು 32 ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡಿಕರೆ ಗಮಲಗುಡ್ಡದ ನಾವಿರ್ದ ಮಲ್ಲ ವಿಭಾಗಡು ಸೆಮಿಫೈನಲ್ ವಿಭಾಗ ಫೈನಲ್ ಪ್ರವೇಶ ಮಾಡ್ತಾರೆ ಕಕ್ಕೆ ಬದಾವ್ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನೆರ್ಲು ಫೈನಲ್ ಪ್ರವೇಶ ಮಾಡ್ತಾರ ಕಕ್ಕೆ ಬದಾವ್ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನ ಎಲ್ಲರಿಗಿನ ಏನಾರು ಕಕ್ಕೆ ಬದಾವ್ ಪೆರಂಗಾಲ್ ಕೃತಿಕ್ ಗೌಡರು 11-60 ಅಣ್ಣಬಲೆ ಬಿಲ್ವ ಪೇರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ 2 ನಂಬರ್ದೆಲ್ಲ ಕೋಟಿ ಕ್ಯಾರೆಟ್ ಪಾಳಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣನೆರಲು ಚೆನ್ನೈ ಕ್ಯಾರೆಟ್ ಬಲ್ಲದ ಹಿರಿಯ ವಿಭಾಗಡೆ 26 ಜೊತೆಯಲ್ಲೂ ಕೂಡ ಭಾಗವಹಿಸಿತ ಓ ಬಾಲಯ ತಿಂಗಳಾಡದಕ್ಕೆ ಒಳ್ಳರಿ ಏರು ಬಾಲಯ ತಿಂಗಳಾಡದಕ್ಕೆ ನಾನು ಬೆತ್ತಗೇರು ಬಾಲಯ ತಿಂಗಳಾಡದಕ್ಕೆ ಬರ್ಪರ ವಿಚಾರ ಮಾಡು ಸೆಮಿಫೈನಲ್ ಸ್ಪರ್ಧೆ ಎಂದು ಅದೊಂದು ಪ್ರವೇಶ ಮಾಡ್ತಾರ ಮಾತ ವಿಭಾಗದ ಮಾತ ಎಡ್ಲನಲ್ಲ ಗೇಟ್ ಗಾಡಿ ಹೋದ ತಯಾರಿ ಪೋಡು ಬೆಲುವಾದಾಗಲೇ ಕರೆಕ್ಟ್ ಉಳ್ಳೇರಿ ಬಾಲಯ ತಿಂಗಳಾಡದಕ್ಕೆ ಬರ್ಪರ ವಿಚಾರ ಬಲ್ಲೆ ಮನ್ನಿ ಯಾನಕ್ಲೆ ಬತ್ತರಿಂದ ಗೊತ್ತತಿ ನಾವಿರ್ದ ಮಲ್ಲ ವಿಭಾಗ ಫೈನಲ್ ಪ್ರವೇಶ ಕಕ್ಕೆ ಬದಾವ್ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡರ ಒಂಜಿ ನಮ್ಮದೆಲ್ಲ ಪರವಾದ ಫೈನಲ್ ಕರಣಿರ ಪರಬರಡು ಬೆಳ್ಳಿಪ್ಪಾಡಿದಾಗಲ್ಲ ಕಕ್ಕೆ ಬದಾವ್ ಪೆರಂಗಾಲ್ ದಕಲು ಅಲ್ಲದ ಎಲ್ಲ ವಿಭಾಗದ ಬತ್ತರ ಸೆಮಿಫೈನಲ್ದ ಸುರೂತ ಸೆಮಿಫೈನಲ್ದ ಸ್ಪರ್ಧೆ ಬೆಳುವಾಯಿ ಪೆರೋಡಿ ಪಿತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟುಲ್ಲ ಬಾಳಯ ತಿಂಗಳಾಡದಕ್ಕೆ ಬತ್ತೀಜರು ರವೀಂದ್ರಣ್ಣ ಬಾಳಯ ತಿಂಗಳಾಡಿ ರೋಷನ್ ಬಾಳಪ್ಪ ಸುವರ್ಣರ್ನೆರ್ಲು ಸೆಮಿಫೈನಲ್ದ ಸ್ಪರ್ಧೆ ಒಂದು ಈಗಲೇ ಬಾರಿ ಪೊರ್ತುದು ಮುಳೆತ್ತು ಬಂತ ಎದಾಗ ಏರೇ ಸಾಲಂದು ಪಂಡಾತಲು ಹಲೋ ಓ ಶೆಟ್ರ್ ಇರ್ತಾರೆ ಅಂತ ನೀರು ಈ ತರ ಕಡಪಡ ಚಂದ್ರಶೇಖರ್ ಶೆಟ್ರ್ ರೈಟ್ ಅರೆ ಫೋನ್ ಮಲ್ತ ಪಂತ ಅಣ್ಣ ಚಂದ್ರಣ್ಣೆ ಓಲ್ಲಾರ ಇದು ಕಂಬಳ ಪ್ರಾರಂಭ ಹೊಡ್ದು ಕಂಬಳ ಮುಗಿತಲ್ಲ ಮಟ್ಟ ಎಂಟ್ಲೆ ತಿಕ್ಕುನಾರು ಅಂಚಿನಂಜು ಸ್ವಯಂ ಸೇವಕರು ಎಲ್ಲ ತಿಕ್ಕುಜೇರು ಆರು ಇತ್ತ ಬರೋಡು ಆರ್ನ ಕಂಬಳೋಡು ಸರ್ವ ಸೇವೆ ಉಂಡು ಅಣ್ಣ ಬಾಳೆಯ ತಿಂಗಳಾಡದಕ್ಲೆ ವಾ ಕೆಲಸ ಬಂಡಲ ಸೈ ನಿಖಲೊಂದು ಈ ಪೊರ್ತಕು ತಡವಂಪ ಸರಿಯಾ ಅಂದ ಬಲ್ಲಿ ನಿಖಲು ಎನ್ನಿಲ್ಲವೇನು ಸೆಮಿಫೈನಲ್ ಸ್ಪರ್ಧೆ ಎಂದು ಕಾದ ಕೇರಳಕ್ಕೆ 14 ಇದ್ದಾರೆ ನಿಖಲಿಗೆ ಚೆನ್ನೈ ಕರೆಗೆ ಬಾಳ ತಿಂಗಳಾಡಿ ರೋಷನ್ ಬಾಳಪ್ಪ ಸುವರ್ಣರೆಲ್ಲೂ ಬರೋಡು ರವೀಂದ್ರಣ್ಣ ಓ ಮಾತ ಕಾನೂನು ಅಣ್ಣತಿ ನೆಕ್ಕೊಂಜಿ ಕಾನೂನು ಆವಡು ಬರನ್ನೈಕ ವಾ ಪುರ್ತು ಗಂಡಲ ಈತ ಪುರ್ತು ಕಾಪುನು ಇತ್ತು ನೀರ್ಲಿನ ಬಿಡ್ಪಾವನು ಕೋಡಂಜಿ ಕಾನೂನು ಜಾರಿ ಆತನು ಕೋಡೆ ಕಾನೂನು ಜಾರಿ ಆತಂಡೆ ಸೆಮಿಫೈನಲ್ ದೂರ ಮಲ್ಪೋಡ ನಾ ಗೊತ್ತಾಗ್ಬಿಡು ನಾಲ ಕತೆ ಬರಂದೆ ಸುದ್ದಿದ ಅಂತೆ ಬರ್ಪುನಿ ಇಜ್ಜಿ ಬಂಡ ದಾನ ಕತೆ ನೆಟ್ಟು 4 ಜನ ಮಾರ್ಗಡು ಉಂಟುದು ಬತ್ತೇರು ಎಂಜಿನ ಬತ್ತೇರು ಬಿನ್ನೆ ಬರ್ಪುಣ್ಣ ಅವು ಎರ್ಲೆನಾಗಲು ಅತ್ತೆ ಎಲ್ಲ ಬೇತಾಗಲು ಇರ್ಲೇ ನಕಲ ಪಾಲ್ದೆ ಅಂದ ಅರೆ ಬೊಕ್ಕದ ಸಾಲ್ ತಕ್ಲಿ ಬತ್ತಿರತಿ ಬೊಕ್ಕ ಅಕ್ಲೆ ಬರ್ರೆ ಆಪುನ ಮುಕ್ಲೆ ಬರ್ರೆ ಆಪುಜಿ ದಾನೆ
ಬೆಲೆ ಕೊರ್ಲಿ ಬೆರಿಕ್ ಕನ್ನಡಿ ಕಟ್ಟದಾಗಲ್ಲ 80 ಬಡಗೋಡ್ ಬೆಟ್ಟದಾಗಲ್ಲ ತಯಾರಪ್ಪೋಡು ಅಕ್ಕಲು ಉಳ್ಳೇರು ಆಯ್ತಾ ಬೆರಿಕ್ ಕೊಳಕೆ 20 ನಂದಲಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ ದೇರ್ಲು ಆಯ್ತಾ ಬೆರಿಕ್ ಅಡ್ಡಪಲಾಯ್ದ ಪುತ್ತೂರು ಸರೋವರ ಕವೀಶ ಹರಿಶಾಂತಿಯರ್ಲ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ ಇರ್ಲು ಆಯ್ತಾ ಬೆರಿಕ್ ನಾವೆರ್ದ ಎಲ್ಯ ಪುತ್ತೂರು ಬಾಲವನ ಚೇತನ್ ಪೂಜಾರ್ಲ ಕುಣಿಯಾಲ ಉದಯ್ ಕುಮಾರ್ ಶೆಟ್ಲ ಆಯ್ತಾ ಬೆರಿಕ್ ಅಡ್ಡಪಲಾಯ್ದ ಕುಡಂಜಿ ಸಾಲ ನಾರ್ಯ ಗುತ್ತುಲ ಬೋಳಾರ ಎ ಆಯ್ತಾ ಬೆರಿಕ್ ನಾವೆರ್ದೆಲ್ಯ ಕುಡಂಜಿ ಸಾಲ ಮಿಜಾರು ಹರಿಮೀನಾಕ್ಷಿ ತೋಟ ಮಿನಿಂಜೂರು ಪಡುವಣೆ ಆಯ್ತಾ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಅಕೇರಿದ ಸಾಲು ಕೊಳಕೆ 20 ನಂದಲಿಕೆ ಶ್ರೀಕಾಂತ್ ಭಟ್ನ ಬಿ ಬಲ್ಲದಲ್ಲಿ ವಿಭಾಗದ 26 ಜತೆಯಲ್ಲೂ ಕೂಟೋಡು ಭಾಗವಹಿಸಿದ್ದ 4 ಜತೆಯಲ್ಲೂ ಕೂಟೋಡು ಬರಿದ್ದ ಬಲ್ಲದ ಎಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಪಿಲ್ವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 2 ನಂಬರ್ದಿರುವ ಕೋಟಿ ಕೆರೆಟ್ ಬಾಳೆಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣನಿರುವ ಚೆನ್ನೈ ಕೆರೆಟ್ ಕೋಟಿಕೆರೆ ಪಿಲ್ವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುಗು ಚೆನ್ನೈ ಕೆರೆ ಬಾಳೆಯ ತಿಂಗಳಾಡಿ ದಕ್ಲೆಗಿ ಮಂಗಳಪಾಡಿ ರಕ್ಷಿತೇರೆ ಪಿಲ್ವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 2 ನಂಬರ್ದಲ್ಲಿ ಬೇರೆ ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ಲು ಬಾಳೆಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣ ಇರ್ಲಿಂಗಡ ಬೇರೆ ಬದಲಾವಣೆ ಮಂತಾರತ ಈ ಬಲದ ಮಲ್ಲ ಉಂಡತಿ ಕೊಲಕೆರೊತ್ತೂರು ಎ ನಂದಲಿಕೆ ಎ ಕೊಲಕೆರೊತ್ತೂರು ಬಿ ನಂದಲಿಕೆ ಬಿ ಅವು ಅಂಚನೆ ಬೇಡತ್ತ ಅವು ಪಣ್ಲೆಕ್ಕ ಬರೀತ ಜರ ಈರ್ ಪನ್ನವು ಬರೆತ್ತನು 7 ನಂಬರ್ ಕೊರಿಯರು ಪುತ್ತೂರು ಬಾಲವನ ಮುನಿಯಾಲು 5 ಪಕ್ಕ 8 ನಂಬರ್ ನಾರ್ಯ ಗುತ್ತುಲ ಬೋಳಾರ ಏಲ 5 ಪಕ್ಕ ಮಿಜಾರ ಅರಿಮಿನಾಕ್ಷಿಲ ನಿಂಜೂರು ಪಡಮನೆಲ 5 ಪಕ್ಕ ಪುತ್ತೂರು ಸರೋವರಲ ಬೋಳಾರಲ 5 ಪಕ್ಕ ಬಲದ ಮಲ್ಲ ವಿಭಾಗದ 2 ಸಾಲು ಎಂಕುಲ್ ಬದನೆ ಮಾಡ್ತಾನೆ 7 ನಂಬರ್ ಹೊಡೆದು 3 ಬರೆತ್ತನ ಮಿಸ್ಟೇಕ್ ಮಾತ್ರ ಪನ್ನೀರೆಗೆ ಕೂಡ ಕನ್ಫ್ಯೂಷನ್ ಮಾಡ್ಕೊಂಡು ಬಿಡ್ಚಿ ಇತ್ತೆ ಸಾಲು ಒಂದು ಅಂಚೆ ನಾವು ಬೆಳುವಾಯಿ ಪೆರೋಡಿಲ ಬಾಲ ತಿಂಗಳಾಡಿ ಅಂದು ಆಯ್ತಾ ಬರೀ ಕನ್ನಡಿ ಕಟ್ಟೆಲ್ಲ 80 ಬಡಗೊಟ್ಟು ಸರಿಯಾ ಅಂದು ಉಳ್ಳೇರು ಉಳ್ಳೇರು ಆಯ್ತಾ ಬರೀಕ್ ಕೊಳಕೆ 20 ನಂದಲಿಕೆ ಎ ಸರಿ ಉಂಡಾ ಬಲ್ಲದ ಮಲ್ಲ ಬರೀತಿದಾರೆ ಯಾಕಡೆ ಬರೀತಾರತ್ತ ಅವಿಂದ ಎಲ್ಲ ಚೇಂಜ್ ಮಾಡ್ದ ಜತ ಬಲ್ಲುದ ಎಲ್ಲಿ 2 ಸಾಲದ ಬರೀಕ್ ಬಲ್ಲದ ಮಲ್ಲ 1 ಸಾಲ ಬಂತನೆ ಬರೆತನು 1 ಮಿನಿಟ್ ಅವು ಬಣ್ಣಗ ಸುಮಾರು ಜನ ಇರ್ತಾರೆ ಮೈಕ್ ಕೊಡು ಸುಮಾರು ಜನ ಇತ್ತಡ್ಡ ಈರಿತ್ತಾರೆ ಬರೀಟ್ ಬರೆಪುನೇ ಬರೆಯೋಡಿ ಅಂದು ಆತೇರ್ನ ಏರ್ಲ ಇಪ್ಪಾಡು ಬಲ್ಲದ 2 ಸಾಲದ ಬರೀಕ್ ಬಲ್ಲದ ಮಲ್ಲ ವಿಭಾಗದ 1 ಸಾಲು ಒಳಕ್ಕೆ ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರ 1 ನಂಬರ್ದಲ್ಲಿ ನಂದಲಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ದಲ್ಲಿ 5 ಬೊಕ್ಕ ಪುತ್ತೂರು ಸರೋವರಲ ಬೋಳರ ಅಡ್ಡಬಲಾಯಿ ಅಂದು 5 ಬೊಕ್ಕ 1 ಮಿನಿಟ್ ಪುತ್ತೂರು ಬಾಲವನ ಮುನಿಯಾಲು ಸರಿ ಆಯ್ತಾ ಬೇರಿಕೆ ನಾರೆ ಗೊತ್ತಲ್ಲ ಬೋಳಾರ ಎ ಅಂದು ಆಯ್ತಾ ಬೇರಿಕೆ ಮಿಜಾರು ಹರಿಮೀನಾಕ್ಷಿ ನಿಂಜೂರು ಪಡಮನೆ ಆಯ್ತಾ ಬೇರಿಕೆ ಬಲದ ಮಲ್ಲ ಕಡೆತ್ತ ಸಾಲು ನನಮಿನ ಆಯ್ತಾ ವಿಷಯ ಪಾತೆರಡೆ ತೆರಿ ಬಗೆ ಅಂದು ಇತ್ತಲಕ್ಕನೆ ಬಿಡೋಡು ನಕ್ರೆ ಹರೀಶ್ ಎಲ್ಲ ನಕ್ರೆ ಜಯಕರ ಮಾಡುವ ಎಲ್ಲ ಬರಡು ಬಲಿ ಬಲಿ
ಬೆಳುವಾಯಿ ಪೇರೋಡು ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಬಾಳೆಯ ತಿಂಗಳಾಡಿ ರೋಷನ್ ಬಾಲಪ್ಪ ಸುವರ್ಣರು ಚೆನ್ನೈ ಕರೆಕ್ಟ್. ಬಲ್ಲದಲ್ಲಿ ಈ ಭಾಗದ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಬೆಳುವಾಯಿ ಪೇರೋಡು ಪುತ್ತಿಗೆ ಗುತ್ತಾಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್. ಬಾಳೆಯ ತಿಂಗಳಾಡ್ದಕ್ಕಲು ಮಂಗಳಪಾಡಿ ರಕ್ಷಿತ್ ಶೆಟ್ಟರ್ ಬೆಳುವಾಯಿ ಪೇರೋಡು ಪುತ್ತಿಗೆ ಗುತ್ತುನು ಬಲದಲ್ಲಿ ಗಿಡ ಬೇರೆ ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರ್ಲು ಬಾಳೆಯ ತಿಂಗಳಾಡ್ದಕ್ಕಲ್ ಇರಲಿ ಗಿಡ ಬೇರೆ ಅಡ್ಡ ಬಾದಕ್ಕಲ್ಲ ಬಿಡ್ರಾಣಿ ಬರೋಡು ಕಲಿ ಬಲ್ಲುದ ಎಲ್ಲ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಡಿಪ್ಪನಗಳು ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತಗುಲ್ಲ 2ನೇ ನಂಬರ್ದರ್ಲು ಬಾಲಯ ತಿಂಗಳಾಡಿ ರೋಷನ್ ಬಾಳಪ್ಪ ಸುವರ್ಣರ್ಲು ಭಾಗವಹಿಸಿನ 25 ಜೊತೆ ಇರ್ಲೇಡು ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಬಾಲಯ ತಿಂಗಳಾಡಿ ರೋಷನ್ ಬಾಳಪ್ಪ ಸುವರ್ಣರ್ಲು ಚೆನ್ನೈ ಕರೆಕ್ಟ್. ಬಲ್ಲುದ ಎಲ್ಲ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಕೋಟಿ ಕರೆಕ್ಟ್ ಬತ್ತನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೋಗುತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ಟನ್ 2ನೇ ನಂಬರ್ದರ್ಲು ಭಾಗವಹಿಸಿನ 25 ಜೊತೆ ಬಲ್ಲುದ ಇಲ್ಲಿ ವಿಭಾಗದರ್ಲೆಡೆ ಸೆಮಿಫೈನಲ್ದ ಒಂದು ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ತಾರೆ. ಬಲ್ಲುದ ಇಲ್ಲಿ ವಿಭಾಗದ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ಟನ್ 2ನೇ ನಂಬರ್ದರ್ಲು ಫೈನಲ್ ಪ್ರವೇಶ ಮಲ್ತನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ಟನ 2ನೇ ನಂಬರ್ದರ್ಲೇನು ಗಿಡ ಏನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು 11:68 12:29 ಬಲ್ಲದ ಎಲ್ಲಿ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಕರ್ನಾಟಕ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟರ್ ನೇರಲು ಚೆನ್ನೈ ಕರೆಕ್ಟ್. 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಕೋಟಿ ಕರೆ 80 ಬಡಗ ಬೆಟ್ಟು ಬಿ ಏರ್ಲೆಗೆ ಚೆನ್ನೈ ಕರೆ ಕನ್ನಡಕಟ್ಟೆ ಪಾಲ್ತ್ಯಾರಿಗೆ ಚೆನ್ನೈ ಕಡೆಪುನ ಕನ್ನಡಕಟ್ಟ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟರ್ನ ಎರೆಂಗಿಡವನಾರು ಬಜಗೋಲಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರೆ ಕೋಟಿ ಕಾಟಿಪ್ಪುನ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡವನಾರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೇರಿ ಕಕ್ಕೆ ಬದ ಪೆರಂಗಾಲ್ದಾಗಲು ಕರಣಿ ರೇಮಲ್ಪರ ಬರೋಡು ಫೈನಲ್ದ ಬರೋಡತ್ತ ಬರೋಡು ಯಾಕಾಡತ್ತನಪ್ಪ ಬಲ್ಲುದ ಎಲ್ಲ ವಿಭಾಗದ ಸೆಮಿಫೈನಲ್ದ ನಾನೊಂಜಿ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡಲ್ಲೇರು ಕನ್ನಡಕಟ್ಟೆ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟರ್ನೇರ್ಲು ಚೆನ್ನೈ ಕರೆಕ್ಟರ್ಲ ಕೋಟಿ ಕರೆಕ್ಟ್ 80 ಬಡಗು ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ದಲ್ಲ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ಟು ಕನ್ನಡಕಟ್ಟೆದ ಇರ್ಲಿಲ್ಲ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರಿ 80 ಬಡಗು ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಇರ್ಲೇನ್ ಜಡ್ನ ಓಟಗಾರರು ಕನ್ನಡಕಟ್ಟೆ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟರ್ ಇನಿ ವರ್ಷದ ಕೊಟ್ಟೋಡ್ಲ 2ನೇ ವರ್ಷದ ಕೊಟ್ಟೋಡ್ಲ ಬೇತೆ ಬೇತೆ ಪುದಾರಡಿ ಇರ್ಲೇನ್ ಗಿಡದ ನಾವಿರ್ದ ಎಲ್ಲೇ ವಿಭಾಗೋಡ್ಲ ಬಲ್ಲುದ ಎಲ್ಲೇ ವಿಭಾಗೋಡ್ಲ ಬಹುಮಾನ ಪಡೆದು ಬತ್ತನಾಗಲಿ ಉರಿ ಓಟಗಾರ ಅದೆಲ್ಲ ಸಾಧನೆ ಮಲ್ತನಾರು ಮಾಳ ಕಲ್ಲೇರಿ ಬರಸಿಟ್ರು ಇನಿ ಒಂಜಿ ಜಂಟಿ ಪ್ರಯತ್ನೋಡು ನಿರಂತರವಾದ ಬಹುಮಾನ ಪಡೆದು ಬತ್ತನಾಗಲು ಕನ್ನಡಕಟ್ಟೆ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟರ್ನೇರ್ಲು ಚೆನ್ನೈ ಕರೆಕ್ಟುಲ್ಲ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಕಮಲ ಕ್ಷೇತ್ರದವರೇ ಜ್ಯೇಷ್ಠ ದರ್ಜೆದ ಓಟಗಾರೆ ಬಲ್ಲುದ ಮಲ್ಲ ವಿಭಾಗೋಡ್ಲ ಗಿಡತ್ತದೆ ಸಾಧನೆ ಮಲ್ತದೆ ಕಮಲ ಕ್ಷೇತ್ರೋಡು ಮಿಂಚೊಂದಿಪ್ಪನವರಿ ಓಟಗಾರರು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟು ಕನ್ನಡಕಟ್ಟೆ ಪಾಲ್ತ್ಯಾರು ಅಭಿಲಾಷ್ ಶೆಟ್ಟರ್ ನೇರ್ಲೇನು ಗಿಡವೀರು 80 ಬಡಗು ಬಿಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ರು ವಿಶೇಷವಾದ ಕಿರಿಯ ವಿಭಾಗದ ಇರ್ಲೆಡೆ ನಿರಂತರವಾದ ಬಹುಮಾನ ಪಡೆದ ಸಾಧನೆ ಮಲ್ತೊಂದಿಪ್ಪನಾಕಲೆ ಏ ಬೊಕ್ಕ ಬಿ ಇರ್ಲೆಲ್ಲ ಕಟ್ಟದು ಬಲ್ಲುದ ಎಲ್ಲೇ ಇಟ್ಲ ನಾವಿರ್ದ ಎಲ್ಲೇ ಇಟ್ಲ ನಿರಂತರ ಪಾಲ್ಪಡೆದು ಬಹುಮಾನ ಪಡೆದು ಬತ್ತನ ಇರ್ಲೆನ ಯಜಮಾನರು ಈ ವರ್ಷದ ಕುಟುಲೆಡು ನಿರಂತರ ಬಹುಮಾನ ಪಡೆನಕಲು 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟುಲ್ಲ ಉದಯೋನ್ಮುಖ ಓಟಗಾರೆ ಇಂಚಪ್ಪದ ದಿನಕ್ಲೆಡು ಬಾರಿ ಆತ ಸಾಧನೆ ಮಲ್ತದೆ ಹಿರಿಯ ಬೊಕ್ಕ ಹಿರಿಯ ವಿಭಾಗದ ಇರ್ಲೇನು ಗಿಡತದೆ ಬಹುಮಾನ ಪಡೆಯೊಂದಿಪ್ಪುನ ಬೈಂದೂರು ವಿಶ್ವನಾಥ ದೇವಾಡಿಗೇರಿ 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದ ಏರ್ಲೇನು ಗಿಡಪ್ಪನ ಓಟಗಾರ ಬೆರೀತ ಸಾಲ್ಗೆ ಬಲ್ಲುದ ಮಲ್ಲ ವಿಭಾಗದ ಒಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರ 1 ನಂಬರ್ದಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ಲೆದ್ಲು ಬರೋಡೆ
ಐತ ಬೆರಿಕ ಅಡ್ಡಪಲ ಆಯ್ತಾ ಒಂಜಿ ಸಾಲು ಪುತ್ತೂರು ಸರೋವರದಕ್ಕಲ್ಲ ಬೋಳಾರದಕ್ಕಲ್ಲ ಬರಡು ಐತ ಬೆರಿಕ ನಾವಿರ್ದ ಎಲ್ಲೇ ಒಂಜಿ ಸಾಲು ಮಿಜಾರ ಪುತ್ತೂರು ಬಾಲವನತಕ್ಕಲ್ಲ ಮುನಿಯಾಲ್ದಕ್ಕಲ್ಲ ಐತ ಬೆರಿಕ ಅಡ್ಡಪಲ ಆಯ್ತಾ ಕುಡೊಂಜಿ ಸಾಲು ನಾರೇ ಗೊತ್ತು ಬಿಳಿಯೂರು ಬೀಡುದಕ್ಕಲ್ಲ ಬೋಳಾರದಕ್ಕಲ್ಲ ಐತ ಬೆರಿಕ ನಾವಿರ್ದ ಕುಡೊಂಜಿ ಸಾಲು ಮಿಜಾರ ಅರಿಮೀನಾಕ್ಷಿ ದೊಡ್ಡದಕ್ಕಲ್ಲ ನಿಂಜೂರು ಪರಿಮಣತಕ್ಕಲ್ಲ ಐತ ಬೆರಿಕ ಬಲ್ಲುದ ಕುಡೊಂಜಿ ಮಲ್ಲ ಸಾಲು ಆಯ್ತಾ ಬಿರೀಕ್ ಕೊಳಕಿರುತ್ತೂರ್ದಕ್ಕಲ್ಲ ನಂದಲಿಕ್ಕೆ ಬೀಲ ಹಾ ಇತ್ ಮಾತ ಇರೆಗ ಅರ್ಥಾಂಡು ಎಂಕ ಅರ್ಥಾಂಡು ಇರ್ಲೆನಗಲೆಗಲ ಕರೆಕ್ಟ್ ಅರ್ಥ ಆದಿ ಪುಂದು ಲೆಕ್ಕಾಚಾರ ಅರ್ಧ ಆವಡಿ ಹಾ ಆಜಿಂದಾಣ ಬೇತೆ ವ್ಯವಸ್ಥೆ ಮಾಡ ಇಜ್ಜಿ ಅಂದಂದು ಈ ವಿಚಾರ ಒವೇ ತಿದ್ದುಬಡಿ ಇಜ್ಜಿ ತಿದ್ದುಪಾಡಿಲರ್ಜಿ ರಾಜಿಲೆಜ್ಜಿ ಅಂದ್ ಕಾನೂನು ಆತನುಂದಿತ್ತೆ ಮುಲು ಕಾನೂನು ಪಾಲನೆ ಮುಲ್ಪನೆ ಆದಾತನೆ ಕಡು ಅಂದ್ ಅಧ್ಯಕ್ಷರನೆಕ್ಕೆ ಮೋರ ಬಾರ್ದಾತ ಅಂದು ನನ್ನ ಬತ್ತದ ಅಂಚಾತಜಿ ಸೀಲ್ ಬುಡ್ದಾತನು ಒಂಚೂರು ತಡಾಪುಂಡು ದಾಲ ಬನೇರಜ್ಜಿ ಇಜ್ಜಿ ತಯಾರು ಮಲ್ತೊಂದು ಗೇಟ್ ತಡೆ ಬರೋಡು ಅವ್ಳು ಬಾರಿ ನೀರೇಲುಂಡು ದಾಲ ದೊಂಬಿಜ್ಜವಳು ಅಂದಂದು ಅಣ್ಣ ಕೊಳಕಿರುತ್ತೂರ್ದಕ್ಕಲ್ಲ ನಂದಲಿಕೆಯೇ ಬೆಲೆ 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 ಕಟ್ಟೆ ಪಾಲ್ತ್ಯಾರ ಅಭಿಲಾಷ್ ಶೆಟ್ಟರ್ ನೆರಳು ಚೆನ್ನೈ ಕೆರೆಟ್ 80 ಪಡೆಗೂ ಬಿಟ್ಟು ಕಲ್ಲಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ 2 ನಂಬರ್ ಕೋಟಿ ಕೆರೆಟ್ ಹಾ ಬಲ್ಲದ ಎಲ್ಯ ವಿಭಾಗದ ಕುಡುಂಜಿ ಸೆಮಿಫೈನಲ್ ದ ಸ್ಪರ್ಧೆ ಅಂದ್ ಎಕಡೆ ಪಟಕ್ಕ ಬಿಡ್ತಾರ ಎಲ್ಲ ಮತ್ತೆ ಅಂಚನೆ ಮಲ್ಪೋಡು ಈ ದೊಂಬುಗಳ ಒಂಜಾತ ಜನ ಈ ಕರ್ಬನ್ ಪತ್ತೊಂದು ಬೆಚ್ಚ ಗುಂತುದೇರು ಮಕ್ಕಳು ಬಾರಿ ಮಲ್ಲ ಮರಲೇರು ಕಮಲದ ನೀರೆಳ್ಳು ತಗಲ ಕತೆ ಬೇತೆ ಉಂಗುಡು ಉಂಡೆಡ್ಡೆ ಅಭಿಲಾಷ್ ಶೆಟ್ಟರ್ನ ಎಲ್ಲೂ ಚೆನ್ನೈ ಕರೆಕ್ಟ್ 80 ಪಡಗಬಿಟ್ಟು ಕಲ್ಲಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬಲ್ಲುದ ಎಲ್ಲೆ ವಿಭಾಗದ ನನಂಜಿ ವಿಭಾಗಗಳು ಸೆಮಿಫೈನಲ್ ದ ಸ್ಪರ್ಧೆ ಕೋಟಿ ಕರೆತ್ತ 80 ಪಡಗಬಿಟ್ಟು ಕಲ್ಲಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ ನೇರ್ಲು 2 ನಂಬರ್ದಲ್ಲೂ ಭಾಗವಹಿಸಿನ ಬಲ್ಲುದ ಎಲ್ಲೆ ವಿಭಾಗದ 25 ಜತೆಟ್ಟು 32ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕುಟದ ಬಲ್ಲುದ ಎಲ್ಲೆ ವಿಭಾಗದ ಸೆಮಿಫೈನಲ್ ನನಂಜಿ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ತೇರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದರ್ಲು ಫೈನಲ್ ಪ್ರವೇಶ ಮಲ್ತನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೇರು 11:76 12:03 ಹಲೋ ಓ ಕೊಳಕೆರುತ್ತೂರ್ದಾಕಲ ಕರೆಕ್ಟ್ ಒಳ್ಳೆರು ನಂದಲಿಕೆ ದಾಖಲೆ ನಾ ಕತ್ತದಾನೆ ಕತೆ ಬರ್ಬೇರಿತ್ತೆ ಬರೋಡತ್ತ ಬರೋಡೆ ಬರಂದ ಕುಲ್ಲರೆಜ್ಜಿ ಫೈನಲ್ ಪ್ರವೇಶ ಮಲ್ತನ ಬಲ್ಲುದೆಲ್ಲ ವಿಭಾಗದ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತೂರು 2ನೇ ನಂಬರ್ದಲ್ಲೇ ಪರವಾದಲ 80 ಬಡಗಬೆಟ್ಟು ಕಲ್ಲಪಾಪು ಸಿಕ್ಕ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೇ ಪರವಾದ ಕರಣಿರೇ ಮಲ್ಪರ ಫೈನಲ್ದ ಬೆಳುವಾಯ್ದ ಕುಲ್ಲ 80 ಬಡಗಬೆಟ್ಟು ತಗುಲ್ಲ ಬರೋಡು ಹಲೋ ಓ ಓ ನಂದಲಿಕೆ ಬರ್ತಾರಾ ನಂದಲಿಕೆ ಶ್ರೀಕಾಂತ್ ಭಟ್ರ ಒಂಜನೇ ನಂಬರ್ ಇರಲಿಲ್ಲ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಒಂಜನೇ ನಂಬರ್ ಇರಲಿಲ್ಲ ನಬರಿಕ ಪುತ್ತೂರು ಸರೋವರ ಹರೀಶ್ ಶಾಂತಿ ಇರಲ್ಲ ಬೋಳಾರ ತ್ರಿಶಾಲ್ ಕೆ ಪುಷಾರ ಡಬಲ್ ಇರಲ್ಲ ತಯಾರಿ ಪಡೋ ನಂದಲಿಕೆ ಬರ್ತಾರಾ ಇದುವರೆಗೆ ಪುತ್ತೂರು ಬಾಲವನ ಚೇತನ್ ಪುಚ್ಚರ್ಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಲ್ಲ ನಾವರ್ದಲ್ಲಿ ಸಾಲು ಹಲೋ ಓ ಓ ನಂದಲಿಕೆ ಬರ್ತಾರೆ ಬರುಂದುಲ್ಲೇರು 32ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಸೆಮಿಫೈನಲ್ ಹಂತದ ಸ್ಪರ್ಧೆ ನಮ್ಮಲ್ಲ ಬೆರೀಕ್ ಅಡ್ಡಬಲ ಐತೆ ವಿಜಯನ ಪುತ್ತೂರು ಸರೋವರದಕ್ಕಲ್ಲ ಬೋಳಾರದಕ್ಕಲ್ಲ ಬರಡು ಆಜಿನ ಸಾಲ್ ಅಡ್ಡಬಲ
ಅಂದಂದು ಅಡ್ಡ ಬಲ ಇದಕ್ಲತ್ತ ಪುತ್ತೂರ್ಲ ಬೋಳಾರಲ್ಲ ಬರೋಡು ಅಂದಂದು ನೆತ್ತ ಬೇರೆಕ್ ಬಲ್ಲದ ಮಲ್ಲ ವಿಭಾಗದ ಬೇರೆ ಮುನಿಯ ಅಲ್ಲ ನಾವಿರ್ದ ಎಲ್ಲಿಯ ಐದು ಬೊಕ್ಕ ಅಂದ ಐತವರಿಗೆ ಕುಡಂಜಿ ಅಡ್ಡ ಬಲ ಇದ ಅಂದು ಐತವರಿಗೆ ಕೂಡ ನಾವಿರ್ದ ಎಲ್ಲಿಯ ನಾ ಹಿಡ್ದೆಲ್ಯ ಐತವರಿಗೆ ಬಲ್ಲುದ ಮಲ್ಲ ಅಂದಂದು ಅಡೆಗಾಂಡು ಮೂಡದ ಕಂಬಳ 182 ಜೊತೆ ಪಾಲ್ಪಡುವಿಕೆದ ಕಂಬಳ ಸೋಮವಾರ ಪುಲ್ಲಿಕ್ಕೆಲ್ಲ 5 ಗಂಟೆಗೆ ಫೈನಲ್ ಸ್ಪರ್ಧೆ ಆತನು ಅತಿ ಈ ವರ್ಷದ ಕಂಬಳ 122 ಜೊತೆ ಪಾಲ್ಪಡುವಿಕೆದ ಕಂಬಳ ಒಂಜಿ 3 ಗಂಟೆದ ಪುರ್ತು ನಮ್ಮ ಫೈನಲ್ಗೆ ಬರ್ಪ ಅಂದು ಒಡೆ ಜಪ್ಪನಾಗ 1 ಗಂಟೆ ತಡಾವನತ್ತನ 11 ಗಂಟೆ ಅವನತ್ತಂದ ಈ ಪುರ್ತು ನಮ್ಮ ಫೈನಲ್ ಹಂತದ ಸ್ಪರ್ಧೆ ಡಿಪ್ಪೆದ ಅಂದಂದು ಈ ವರ್ಷದ ಹೆಚ್ಚಿನ ಕಂಬಳಲ್ಲ 24 ಗಂಟೆ 30 ಗಂಟೆದಲ್ಲಿ ಕಂಬಳಲ್ಲಿ ಮುಗಿಯೋದಿಲ್ಲ ವಾಮಂಜೂರದ ಕಂಬಳ ಅಕರಜ್ಜಿ 24 ಗಂಟೆ ಬತ್ತೇರಿ ಸರಿ 24 ಗಂಟೆ ಕಂಬಳ ಮುಗಿಂಡು ಜಪ್ಪಿನ ಮುಗುರದ ಕಂಬಳ 25 ಗಂಟೆ 25 ಕಾಲು ಗಂಟೆ ಕಂಬಳ ಮುಗಿದ್ರೆ ನಮ್ಮನ ಮಂಗಳೂರದ ಕಂಬಳ 30 ಗಂಟೆ ಕಂಬಳ ಮುಗಿತಂದ್ರೆ ಅಂಚನೆ ಐಕಳದ ಕಂಬಳ 29 ಗಂಟೆ ಕಂಬಳ ಮುಗಿತಾನೆ ಮಾತೆರ್ನ ಪುರ್ಲುದ ಸಾಕಾರ ಇತ್ತಂದ ಇರ್ಲಿನಾಗ್ಲಿ ಪುರ್ಲುಗು ಬತ್ತೆರಿಟ ಪುರ್ತುಗು ಸರಿಯಾದ ಕಂಬಳ ಮುಗಿಯಪರ ಸಾಧ್ಯ ಖಂಡಿತ ಬಲದ ಮಲ್ಲ ವಿಭಾಗ 20 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದಿತ್ತ 4 ಜೊತೆಯಲ್ಲೂ ಕೂಟೋಡು ಬರಿದ ಬಲ್ಲದ ಮಲ್ಲ ವಿಭಾಗದ ತುರುತ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶವನ್ನು ಪರ ಸ್ಪರ್ಧೆ ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಡ್ರನ 1 ನಂಬರ್ದಲ್ಲೂ ಕೋಟಿ ಕೆರೆಟ್ ಸರಿ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲಿರುವ ಚೆನ್ನೈ ಕೆರೆಟ್ ಕೋಟಿಕರೆ ಕೊಳಕೆರತ್ತೂರು ಏಗ್ ಚೆನ್ನೈಕರೆ ನಂದಲಿಕೆ ಏಗ್ ಸರಿ ಕೋಟಿಕಡೆಪ್ಪನ ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಡ್ರನ 1 ನಂಬರ್ದಲ್ಲಿ ಗಿಡವನಾರು ಪಟ್ಟೆ ಗುರುಚರಣ್ರು ಚೆನ್ನೈ ಕಡೆಪ್ಪನ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲಿ ಗಿಡವನಾರು ಬಂಬ್ರಾನ ಬೈಲ್ ವಂದಿತ್ ಶೆಟ್ರು ಕೋಟಿಕರೆ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಡ್ರನ 1ನೇ ನಂಬರ್ದಿರ್ಲಿ ಚೆನ್ನೈಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಿರ್ಲಿ ಕಂಬಳ ಕೂಟೋಡು ABRಲು ಸೆಮಿಫೈನಲ್ ಹಂತದ ಸ್ಪರ್ಧೆಡುಲ್ಲೇರು ಅತೆ ಬೊಕ್ಕೊಂಜಿ ಸೆಮಿಫೈನಲ್ ಕೊಳಕಿರುವತ್ತೂರು B ನಂದಳಿಕೆ B ಅಂದು ಮಾತ ಈ ಸಾಲ್ ಪಾಡ್ನ ಪುರ್ತದ ಸ್ಪರ್ಧೆ ಎಂಚೆ ಇತ್ತನಂದು ಪಂಡ ರಡ್ಡು ಇಲ್ಲದ AB ಸೆಮಿಕ್ ಬತ್ತೆರಿಟ ಒಂಜಿಲ್ಲದ ಎಗ್ ಒಂಜಿಲ್ಲದ B ಎರುಕು ಸಾಲ್ ಅಂದು ಅಪದಿಲ್ಲದ A ಎರುಕು ಇಪದಿಲ್ಲದ B ಎರುಕು ಸೆಮಿಫೈನಲ್ ಸಾಲ್ ನಡತೊಂದಿತ್ತ ಅಂದು ಒಂದು ಸರ್ತಿ ಹಳದಂಗಡಿಡು ಭಾರಿ ಚರ್ಚೆ ಅದು ಕಾಡಬೆಟ್ಟು A ಪಾಕಬೆಟ್ಟು A ಪಾಕಬೆಟ್ಟು B ಕಾಡಬೆಟ್ಟು B ಒಂಜಿ ಸಾಲ ಸ್ಪರ್ಧೆ ಆನ್ ಮಲ್ತಿದ್ದಾರೆ ಪ್ರತಿ ಸಂದರ್ಭದಲ್ಲಿ ಅವು ಸೆಮಿಫೈನಲ್ ಬರೋಂದಿತ್ತ ಆನಿದ ದಿನ ಒಂಜಿ ಬದಲಾವಣೆ ಬೋಡು ಅಂತ ಪನ್ನ ನಿರೀಕ್ಷೆ ಕೆಲವು ಸಲ A ಇರ್ಲು ಎಡ್ಡೆ ಇಪ್ಪುವ ಕೆಲವು ಇಲ್ಲದ B ಇರ್ಲು ಎಡ್ಡೆ ಇಪ್ಪುವ A ಇರ್ಲು ಒಂದು ಪಂಡ ಸೀನಿಯರ್ ಇತ್ತನ ಇಲ್ಲದ ಏರುಟು ಸೀನಿಯರ್ ಏರುಂಡ ಆ ಏರ್ಕು A ಗ್ರೇಡ್ದ ಏರುಂದು A ವಿಭಾಗಡು ಜಪ್ಪೇರು ಅಂದು ಹೊಸತಾದ ಬತ್ತ ನೆರಕು B ಏರೊಂದು ಕೊರೊಂದು ಕಂಬಳ ಕೂಟೋಡು ಪಾಲ್ಪಡೆ ಬನಂಜೆ ಪದ್ಧತಿ ಅಂಚ ಕೋಟಿಕರೆ ಕೊಳಕೆರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಡ್ರನ 1 ನಂಬರ್ದ ಬಲ್ಲ ಮಲ್ಲರ್ಲೆಗ್ ಚೆನ್ನೈಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದ ಬಲ್ಲ ಮಲ್ಲರ್ಲೆಗ್ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ದ ಸಾಲೆ ಪಟ್ಟೆ ಗುರುಚರಣ್ರು ಕೊಳಕೆರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಡ್ರನ 1 ನಂಬರ್ದಲ್ಲಿ ಗಿಡ ಬೇರೆ ಬಂಬ್ರಾಣ ಮೈಲು ವಂದಿತ್ ಶೆಟ್ರು ನಂದಲಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದ ಬಲ್ಲದ ಮಲ್ಲರ್ಲೆನ್ ಗಿಡ ಬೇರೆ ಅದು ಬೆರಿದ ಅಡ್ಡ ಬಲ ಇದಾಗಲಿ ಬರೋಡು ಪುತ್ತೂರ್ದಾಗಲಿ ಬತ್ತೀರಿಗೆ ಬೋಳಾರ್ದಾಗಲಿ ಬತ್ತೀರಾ ಬತ್ತೀಜೇರು ಬರೋಡು ಬರು ಕರೆಕ್ಟ್ ಬರ್ನಕ ತಡಮನ್ ಪರಬಲ್ಲಿ ಬಲ್ಲುದ ಇಲ್ಲಿರನ ಫೈನಲ್ ದಕ್ಕರದೆಪ್ಪರ 80 ಬಡಗ ಬೆಟ್ಟಗಲ್ಲ ಪಾಪ ಶ್ರೀಕಾ ಸಂದೀಪ್ ಶೆಟ್ರು ಬರೋಡನ ಹಲೋ ಬಲ್ಲಿಗಿತ್ ಕೊರಿಯಾಂಡೆ ವಾಯ್ ಹಲೋ ಬಲ್ಲಿಗಿತ್ ಕೊರಿಯರಾ ಬಲ್ಲ ಬಿತ್ತು ಕೊರ್ದ ಆತನು ಗಂತಕ್ಕೆ ಬರ್ರ ಒಂಜಿ ಪಾಲ್ ದಕ್ಕಲ ಸಂದರ್ಭ ಒಂಜಿ ಪಾಲ್ ದಕ್ಕಲು ಬಲ್ಲ ಬಿತ್ತು ಕೊರ್ದ ಆತನು ಗಂತಕ್ಕೆ ಬರ್ರನೆ ಸರಿ ಅಕ್ಕನ ಸಂದರ್ಭ ಮುಗಿ ಕೂಡಲೇ ರೆಡ್ಡ ಪಾಲ್ ದಕ್ಕಲ ಗಂತಕ್ಕೆ ಬರ್ರನೆ
ಕೋಟಿಕ್ಕರೆ ಕೊಳಕ್ಕೆದಗಲಿಗೂ ಚೆನ್ನೈಕರ್ ನಂದಲಿಕ್ಕಿರಗಲಿಗೆ ಅದು ಬೆರಿಕೆ ಪುತ್ತೂರು ಸರವರಲ ಬೋಳಾರದಾಗಲ ಅಡ್ಡಪಲಯದಾಗಲ ತಯಾರಿ ಪಡೋಣ ನೆತ್ತ ಬೇರೆ ಪುತ್ತೂರು ಸರೋವರದಕ್ಕೆಲ್ಲ ಬೋಲಾರದಕ್ಕೆಲ್ಲ ಬರಡು ಅಡ್ಡಪಲ್ಯದ ಸಾಲದ ಸುರುತ್ತ ಸಮೀಪದಿಂದ ಸಾಲು ಸಾಲು ಆದಿತ್ಯವಾರ ಕಂಬಳಲು ಪ್ರಾರಂಭ ಹೊಂದಿತ್ತ ಒಳಕ್ಕಿರುತ್ತವರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ ಉಂಜ ನಂಬದಲ್ಲೂ ಕೋಟಿ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಉಂಜ ನಂಬದಲ್ಲೂ ಚೆನ್ನೈ ಕರೆಕ್ಟ್ ಬಲ್ಲದ ಮಲೆ ವಿಭಾಗದ ಸುರುತ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರು ಕೊಳಕ್ಕಿರುತ್ತವರು ದಕ್ಕಲು ಕೋಟಿ ಕರೆಕ್ಟ್ ನಂದಲಿಕೆ ದಕ್ಕಲು ಚೆನ್ನೈ ಕರೆಕ್ಟ್ ಪಟ್ಟ ಗುರು ಚರಣ್ರು ಕೊಳಕೆರುತ್ತದ ಇರ್ಲಿಂಗಿಡ ಬೇರೆ ಬಂಬ್ರಾನ ಬೈಲು ಒಂದಿಷ್ಟು ನಂದಲಿಕೆದ ಇರ್ಲಿಂಗಿಡ ಬೇರೆ ಗಿಡ ಬೇರೆ ರಡ್ಡ ಬದಕಲ ಬುಡ್ರನ ಬರಡು ಜಾಗ್ರತ ಮಂತೋಡು ತಡವನ್ ಪರ ಇಜ್ಜಿ ಹೆಜ್ಜೆ ಹಾ ಬಲಿ ಅಣ್ಣ ಪುತ್ತೂರು ಸರೋವರ ದಕ್ಕಲ ಬರಡು ಬರಡು ಬೋಲಾರ ದಕ್ಕಲ ಕರೆಕ್ಟ್ ಉಳ್ಳೇರಿ ಉಂತಲೆ ಉಂತಲೆ ಅಡಿ ಕೋಟಿಕ್ಕರೆ ಕೊಳಕಿರುವತ್ತರೆಗೂ ಚೆನ್ನೈಕರ್ ನಂದಲಿಕೆ ದಗಲಿಗೆ ಉಂತಾದ ಕೊರ್ಲೆ ಅದೇ ತುಂಬುದ ಬಿಟ್ಟು ಬಾರಿ ಜೋರುಂಡು ಉದಯ ಚಕ್ಕೆತ್ತ ಇರ್ಬತ್ತಾರೆ ಅಂದ ಮುರಲ್ ಎತ್ತಿರಿ ಇತ್ತರಾ ಕಟ್ಪಾಡದ ಕಂಬಳೋಡು ಹೌದಾರ ಹಾ ಒಂದೇ ಕಂಬಳಗೆ ಒಂದು ರಡ್ನೇದ ಕಂಬಳ ಅಂದು ಪುತ್ತೂರದ ಕಂಬಳಗೆ ಬರೋಡು ಒಂದು ಬೆಂಗಳೂರದು ಕಂಬಳ ತೋರನ್ನು ಬರ್ತಾರೆ ಹಾ ಉಪ್ಪಿನಂಗಡದ
ಪೊಯ್ಯದ ಕಂಬಳದ ಇಪ್ಪನಾಗ ನಿರಂತರ ಕಂಬಳ ಅಡೈತನಾರು ಉಡುಪೇರೆನಾ ನಿಜ ಕೋಟಿಕ್ಕರೆ ಕೊಳಕ್ಕೆ 20 ಚೆನ್ನೈ ನಂದಲಿಕೆ ಹೇಗೆ ಓ ಇನ್ನು ಪನ್ನೊಂಜಿ ಒಗ್ಗಟ್ಟು ಮಾತ ಲೆಗ್ ಫಿನಿಶ್ ಈ ದೊಂಬುದ ಈ ಹೀಟಡ್ ಇದೇ ಬರ್ರನಿಜ್ಜಿ ಈ ಪೊರ್ತು ಬರ್ರನೀಜಿಂದ ಪಣದು ಕೆಲವು ತೀರ್ಮಾನ ಮಾಡ್ತಾರೆ ಆಂಡಲ ಉಮೇದ್ರು ಕೊಡೆ ಪತ್ತೊಂದು ಕಮಲಕ್ಕೆ ಬರ್ತದೆ ಅಂದು ಕೊಡೆ ಉಲೈ ದುಂಬರ್ಪಜಿ అంటే నీరెళ్ళకి కొడే పత్తంది పోతున్నట్లు లేరు దుంబు ఏ తాండ్ల మళ్ళీ జింది పడితే దుంబుడి అవుతుంది నగలు లేరు అంతూ కంబಳ ತೂಗೋಡು ತೊಪ್ಪಿ ಕೊಡೆ ಹೆಲ್ಮೆಟ್ ಇನ್ನು ಮಾತ ಇದಿಲ್ಲ ಕೊಂಚ ಕಂಬಳ ತೂಕ ಇವ್ರು ಬೇಗ ಬುಡಿಯಾರ ಕೂಡ 2 ಸಾಲ ತೂವರ ಉಂಡು ಅಂದ దాదా ఆపుజీ ఎంచిన ఆపుజీ దాదా ಬುಡ್ರೆಜ್ಜ ಲೆಕ್ಕ ತುಂಬ ದಾಖಲೆ ಬುರ್ಚಿಯಾರ ಮಾತಿರ್ಲ ಹೇಮ ಉಳ್ಳೇರ್ನಟೆ ಹೇಮ ಇದಕ್ಕೆ ಏನೊಂದಿಲ್ಲ ಹೇಮ ಇದನ್ನ ಮೂಲ ಕಾಲ್ ಉಂಡು ಅಲ್ಲೇ ಉಂತಲೆ ಅಕ್ಲ ಓಡೆ ಉಂತ ಬೇರೆ ಉಂತಾಡು ಕೈ ತೂತ ಕಡಂದ್ರ ದಾಮಣ್ಣೆ
ಕೋಟಿಕ್ಕರ ಒಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಭುಜನ ನಂಬರ್ ತರಲಿಕ್ಕೆ ಚೆನ್ನೈಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರ ಭುಜನ ನಂಬರ್ ತರಲಿಕ್ಕೆ ಬಲ್ಲದ ಮಲ್ಲರಿನ ಸೆಮಿಫೈನಲ್ ದ ಸ್ಪರ್ಧೆ ಚೆನ್ನಯ್ಯ ಕರುತ್ತಾ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಭಜನೆ ನಂಬರ್ ತೆರಲು 11:45 12:97 32ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕುಟ್ಟದ ಭಾಗವಹಿಸ್ತಾಯಿನ 22 ಜೊತೆ ಬಲದ ಮಲ್ದರ್ಲೆಡೆ ಸುರುಕಾದ ಫೈನಲ್ ಪ್ರವೇಶ ಮಲ್ದರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಭಜನೆ ನಂಬರ್ ತೆರಲು ಫೈನಲ್ ಪ್ರವೇಶ ಮಾಡಿದ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಭಜನೆ ನಂಬರ್ ತೆರಲಿನ ಗಿಡ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ ಬಲೆ ವಿಭಾಗದ ಐಂಜತೆಯಲ್ಲಿ ಕೂಟೋರು ಭಾಗವಹಿಸಿದ್ದ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಂತರ ಸ್ಪರ್ಧೆಗಳು ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನರು ಚೆನ್ನೈ ಕೆರೆಟ್ ಕೋಲಾರ ವಿಶಾಲ್ ಕೆ ಪೂಜಾರಿನ 2 ನಂಬರ್ದ ಅಡ್ಡ ಕೋಟಿಕೆರೆ ಕೋಲಾರ ಬೀಕ್ ಚೆನ್ನೈ ಕೆರೆ ಪುತ್ತೂರು ಸರೋವರ ಭಟ್ಕಳ ಹರೀಶರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರನ್ನ ಅಡ್ಡಪಳೆದಲ್ಲಿ ಪಲೇಡ್ ಮುಟ್ಟು ಬೇರೆ ಮಂದರ್ತಿ ಭರತ್ ನಾಯ್ಕರು ಕೋಲಾರ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ದ ಅಡ್ಡಪಳೆಯಲ್ಲಿ ಪಲೇಡ್ ಮುಟ್ಟು ಬೇರೆ ಚೆನ್ನೈಕರೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರಿಗೆ ಕೋಟಿಕೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ 2ನೇ ನಂಬರ್ ತೆರಲಿ ಮಂದಾರ್ತಿ ಭರತ್ ನಾಯ್ಕರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ ತೆರಲಿ ಗಿಡ ಬೇರೆ ಭಟ್ಕಳ ಹರೀಶರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಇರ್ಲಿನ ಗಿಡ ಬೇರೆ ಬೇರೆ ನಾಯಕದಲ್ಲಿ ಭಾಗದ ಒಂದು ಸಾಲು ಪುತ್ತೂರು ಬಾಲವನ ಚೇತನ್ ಪೂಜನ್ 2 ನಂಬರ್ ತೆರಲಿಗಳ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಿಲ್ಲ ಬಲೆ ಬಲೆ ರಡ್ಡ ಬಾದಕ ಬಲೆ ಪರೇಡ್ ಅಂತ ಬಲೆ ಗಂತಕ್ಕೆ ಬಲೆ ಅದೇ അതിനകത്ത് ഷാൽ ഇത്തനെങ്കിലും മുണ്ടസ് കട്ടോന്നെ കൂടെ ഇത്തനെങ്കിലും 2 ಮುಜುಮುಜಾನ ಕೂಡೆ ಟೂತದು ಕಮಲತ್ತೋಲೆ ಅದರಿಂದ ಕೂಡೆ ನಮೂನಿ ಇದೆ ತಂದನಲ್ಲ ಬರೀ ತೇಗಲಂಜಿ ಉಪಯೋಗ ಆಗೋದು ದುಂಬುದ ಹೊಡೆತಂಜಿ ಮೂಜಿ 4 ದಿನ ಹಿಡ್ದಕ್ಕೆ ಬರೆಯತ್ತೆ ದುಂಬುದ ಹೊಡೆತೊಂಡು ಬಿಸಿ ಗಾಳಿ ರಾಜಸ್ಥಾನ ಗುಜರಾತ್ 16 ಗಂಟೆ ಹಿಡ್ದು 3 ಗಂಟೆ ಮಟ್ಟ ಹೂವೇ ಅಂಗಡಿ ಮುಂಗಟ್ಟು ತೆರೆದು ಪೂಜೆ ಜನಕ್ಕಲು ಓಡಾಡ ಇದೇ ಬರ್ರಣಿ ಜಿ ಅಂತ ಮತ್ತೆ
ಇದು ಬರೀ ಕೂಡ ಆಯ್ತಾ ಬೇರೆ ಪಿರಂಜಿ ನಾಯರ್ದಲ್ಲಿ ಪಕ್ಕದ ಸಾಲು ಸೆಮಿಫೈನಲ್ದ ಸ್ಪರ್ಧೆಗೆ ಬಚ್ಚಬೇಕು ಮಾತಿರಲಿಲ್ಲ ಅಲ್ಪ ರೆಡಿ ಇಪ್ಪಡು ಅಂದಂದು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನಲ್ಲೂ ಚೆನ್ನೈ ಕೆರೆಟ್ ಕೋಲಾರ ತ್ರಿಶಾಲಿಕೆ ಪೂಜಾರ ರಣಮರ್ದಲ್ಲೂ ಕೋಟಿ ಕೆರೆಟ್ ಅಡ್ಡಪಲಾಯದ ವಿಭಾಗದ ಸುರುತ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನಲ್ಲೂ ಚೆನ್ನೈ ಕೆರೆಟ್ ಕೋಟಿ ಕೆರೆಟ್ ಕೋಲಾರ ತ್ರಿಶಾಲಿಕೆ ಪೂಜಾರನ ಎರಡನೇ ನಂಬರ್ದ ಅಡ್ಡಬಲ ಪಟ್ಕಳ ಹರೀಶರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಅಡ್ಡಪಲೆದೇರು ಪಳೆಯಡು ಮುಟ್ಟು ಬೇರೆ ಕೋಲಾರ ತ್ರಿಶಾಲಿಕೆ ಪೂಜಾರಿನ ಎರಡನೇ ನಂಬರ್ದ ಅಡ್ಡಪಳೆದೇರ್ಲಿನ ಮಂದಾರ್ತಿ ಭರತ್ ನಾಯ್ಕರು ಪಳೆಯಡು ಮುಟ್ಟು ಬೇರೆ ரெண்டு பால் தக்கல பரி பல்லாயிடு முட்டுவேரத்து பலாய் முட்டுவேரு ಅಂಚ ಪನ್ಪುಂಡ ಪಲಾಯಿಡ್ ಉತ್ತದು ಗಿಡವೇರು ಅಂದಂದು ತುಳುಟ್ಟು ಪನ್ನು ಪಲಾಯಿ ಮುಟ್ಟುವೇರು ಅಂದು ಎಲ್ಲ ಕಂಬಳಡಿ ಈ ಸರ್ತಿ ಕ್ರಿಕೆಟ್ ಮ್ಯಾಚ್ ತೋರ ತಿಕ್ಕದಿಜ್ಜಿ ಕೆಲವುದಾಗಲಿ ಇಂಥ ಕಂಬಳಡಿ ತೋರ ತಿಕ್ಕೊಂಡು ಇಂಡಿಯಾ ಟಾಸ್ ವಿನ್ ಆದ ಬ್ಯಾಟಿಂಗ್ ಆಯ್ಕೆ ಮಂತದೇರು ಸುರೂತ 10 ಓವರ್ ತೋರ ತಿಕ್ಕಿಜಿಲ್ಲ ಬೊಕ್ಕದ 4 ಓವರ್ ತೋರ ತಿಕ್ಕೊಂಡು ಚೆನ್ನೈ ಕರೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರೆ ಊಟಿ ಕರೆ ಬೋಳಾರ ತ್ರಿಶಾಲ್ಕಿ ಪೂಜಾರ ಎರಡನೇ ನಂಬರ್ದಲ್ಲಿ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಲ್ಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ಲ ಇದುವರೆಗೆ ಕುಡಂಜ ಅಡ್ಡಬಲ ಸಾಲು ಇದುವರೆಗೆ ನಾವರದಲ್ಲಿ ಕುಡಂಜ ಸಾಲು ಇದುವರೆಗೆ ವಲದ ಮಲ್ಲರನ್ನ ಕಡೆ ಇತ್ತ ಸೆಮಿಫೈನಲ್ ಸಾಲು ಮಾತ ಫೈನಲ್ಗೆ ಬತ್ತ ಅವಡಿತ್ತೆ ವಿಜಯಣ್ಣ ಬನ್ನಿ ಇದು ಚೂರು ಪೊರ್ತುದು ಓಡಿತದೆ ದಾಸಗೆ ಈ ವ್ಯವಸ್ಥೆಯಲ್ಲಿ ಪೂರ ಬದಲಾವಣೆದ ಮಾತ ಇದು ಬತ್ತ ಸರಿ ಮಲ್ಪಿಯಲ್ಲ ಸುಮಾರು ಪೊರ್ತಾಣ ಅದೇ ಅಂಚಾದ ಒಂಜಿ ಅರ್ಧ ಗಂಟೆ ಹೆಚ್ಚಿಗೆ ಮ್ಯಾಡ್ ಅರ್ಥ ಓ ಕೊಂಚ 2 ಗಂಟೆ ಇಟ್ಟೆ ಪೋಡು ಕರೆಕೀರ್ಲು ಬರ್ನಗ ತಡ ಅದು ಒಂಜಿ 2 ಗಂಟೆ ಪೋಣು ಜಪ್ಪನಗ ಕೂಡೆ ಅಂತ 1 ಗಂಟೆ ತಡ ನಮ್ಮನ 10 ಗಂಟೆಗಿಂದು ಪಂಡ ನಮ್ಮ 11 ಗಂಟೆ ಆದ ಪೋಂಡವು ಸಮಯ ನಮ್ಮನ ಕಾಪುಜಿ ಸಮಯ ತಿಕ್ಕಂಡ ಏತ್ಲಾ ದುಡ್ಡು ಸಂಪಾದನೆ ಮನ್ಪೋಲಿ ದುಡ್ಡು ಸಮಯ ಸಂಪಾದನೆ ಮನ್ಪರ ಅಪ್ಚಿ ಆತ ಸಮಯಗೂ ಮಹತ್ವವನ್ನು ಕೊರಂಡ ಸಮಾಜ ನಮ್ಮನ್ನು ಗೌರವಿಸವನು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನರು ಚೆನ್ನೈ ಕರೆಟ್ ಓಟಿಕರೆ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ ಎರಡನೇ ನಂಬರ್ದರ್ಲು ಬೇರೆ ಪುತ್ತೂರು ಬಾಲವನ ದಕ್ಕಲ ಮುನಿಯಾಲ್ ದಕ್ಕಲ ಐತ ಬೇರೆ ಕಡ್ಡ ಬಲ ಸಾಲ್ ದಕ್ಕಲು ನಾರೇ ಗೊತ್ತು ದಕ್ಕಲು ಬೈದಾರು ಬೋಲಾರ ದಕ್ಕಲ ಬರ್ಪೇರು ಚೆನ್ನೈ ಕರೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರಿಗೆ ಬಿಡಿಯನ್ನೇ ಬಿಡಿಯನ್ನೇ ಬೆಲೆ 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 ಗಂತಿಗೆ ಬೆಲೆ 2 ಬಾಲ್ ತಗಲ್ಲ ಬೆಲೆ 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 ಬಿಡಿಯನ್ನೇ ಓಯ್ ಜಯಕರ ದುಬ್ಬಿತ್ತೇನೆ ಇದಕ್ಕೆಲ್ಲ ಜವನ ತೆಗೆದು ಬರೋಜಿನ ವ್ಯವಸ್ಥೆ ಇರ್ತದೆ ಅಪ್ಪ ಖುಷಿ ಆಗುದಿತ್ತು ಇದಕ್ಕೆಲ್ಲ ತುಯ್ಯಾರ
ಒಬ್ರು ಬರೋದಿಲ್ಲರೆ ದುಬ್ಬು ಪೆರಪದಿಯ ಮಲ್ಪೆರಜ್ಜಿ ನನ್ನ ಪಿರಬರಿಯರಜ್ಜಿ ಅಡೇಗೆ ಸರಿ ಮಾಡ್ಕೊಡು ಆಡಿಗೆ ಸರಿ ಮಾಡ್ಬಿಡು ನನ್ನ ಪಿರಬರಿಯರಜ್ಜಿ ರಟ್ಟು ಬಾಲ್ ತಗಲಿಲ್ಲ ಬಿಟ್ರನತ್ತೆ ಕುಡಿಯರ್ರಿ ಬಲಿ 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 ರಟ್ಟು ಬಾಲ್ ತಗ ಒಟ್ಟಿಗೆ ಬಲ್ಲಿ ಒಟ್ಟಿಗೆ ಬಲ್ಲಿ ಒಟ್ಟಿಗೆ ಇರುತ್ತೆ ಪಿರ ಮಲ್ಪೇರ ಜಾಡಿಗೆ ಸರಿ ಮಲ್ಪೇರ ಅಲ್ಲ ಅಡಿಗೆ ಸರಿ ಮಲ್ಪೇರ ಬಲ್ಯ ತಮ್ಮಣ್ಣ ಅಡಿಗೆ ಸರಿ ಮಲ್ಪೇರ ಆಪುಜ ಏತ್ ಮಾತಾಡಲ್ಲ ಆಡಿಗೆ ರೆಡ್ ಬಾಲ್ ತಗಲ್ಲ ಆಡಿಗೆ ಸರಿ ಮಾಡ್ಕೊಡು ಪಿರ ಮಲ್ಪೇರಜ್ಜಿ ನನ್ನ ಪಿರ ಮಲ್ಪೇರಜ್ಜಿ ದಾಮಣ್ಣ ಪಂಡಿಜಿ ಬರ್ಸಿ ಸತ್ತಿ ಸತ್ತಿ ಪಿರ ಮಲ್ಪೇರಜ್ಜಿ ಆಡಿಗೆ ಸರಿ ಮಾಡ್ಕೊಡು ಸುಧಾನ ಆಡಿಗೆ ಸರಿ ಮಲ್ಪಲೆ ಒಂಜಿ ಸರ್ತಿ ರೆಡ್ ಆಡಿಗೆ ಸರಿ ಮಲ್ಪಲೆ ಅಲ್ವೇ ಓಕೆ ಹೋಗಿಲೇರೆ ಹೋಗಿಲೇರೆ ತಿರ್ಸಲ್ ತಿರ್ಸಲ್ ಮುಖ ತಯಾರು ಉಳ್ಳೇರೆ ಆಡಿಗೆ ಸರಿ ಮಲ್ಪಲೆ ಆಡಿಗೆ ಸರಿ ಮಲ್ಪಲೆ ಹೋಗಿಲ್ರೆ ಉಜ್ಜಿ ಬೇಗ ಕಪ್ಪಳ ಮುಖ್ಯರೋಗೋಸ್ಕರ ಮುಖದ ಆಳಜ್ಜಿ നല്ല ಪಿರ ಮಲ್ಪೇರಜ್ಜಿ ದಯದೀದು ಉತ್ತಾರೆ ರಟ್ಟು ಬಂದಗಳು ಉಂತೋಡು ಉಂತೋಡು
ಬಿಡ್ಬೇರತ್ತೆ ನಾನು ನನ್ನ ಫಿರವೇ ಮಲ್ಪಾರ ನಿಗಳು ಹಲೋ ನಿಗಳು ನನ್ನ ಫಿರವೇ ಮಲ್ಪಾರ ಅಲ್ಪನೇ ಆಪುಜ ಆಪುಡೆ ಜಬಲ್ನೆ ಆಡಿಗೆ ಸರಿ ಮಲ್ಪೇರ ಆಪುಡೆ ಜದಿಗಳೇ ಆಡಿಗೆ ಸರಿ ಮಲ್ಪೆ ಆಡಿಗೆ ಸರಿ ಮಲ್ಪೆ ಓಲ್ಲ ಓಜಿ ಉತ್ತದ್ಕೊಳ್ರಿ ಹಾವು ನಿಗಳ ಮೋಕೆ ಜಾಸ್ತಿ ಆಡಿ ನಿಗಳೇ ಬೆಳೆ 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 ಹೌದಾ ಗಂತು ನಿಜ ಹಾಕ್ಯಾರ ಬರೋಣ ಓಯ್ ಪಲಾಯ್ ನುಗ್ತದೆ ಹಲೋ ಹಲೋ ನಿನ್ನ ಉತ್ತಾದ ಕೊಡ್ತು ಬುಡಿಯಾರ ಉಂಡೆ ಅಜ್ಜ ಹಲೋ ಇನ್ನೇ ಬಿಡ್ರೆ ಉಂಡಾದು ನೀ ಕೇಂದ್ರಲ್ಲೇಗ್ಲರ ಯಾಕಾಡ್ರೆ ಇದಕ್ಕೆ ಪಂಡು ಪಂಡದು ನಮ್ಮ ಇನ್ನು ಬುಡುಪುನ ಅಂತಲ್ಲಿருந்து ನಮ್ಮ ಮನಿ ಪಂದೆ ಕುದೋದನ
ಓಹೋ ఆడే జప్పడిచి బల్లడి ఆడే సరి మల్పడు పిలవల్ పెరిచిదారా తమిళ పిలవల్ పడిచి నిగల మల్పడిచి ಅಡೇ ಗೊತ್ತಲ್ಲ? ఆడే సరి మల్పి ఉంది బల్లడి ಕುಂಬಳ ಮಲ್ಪಂನ ఆడే నాన్న పిలవల్ పడిచి ಪುತ್ತೂರು ಸರವರ ಹರೀಶ್ ಹರೀಶಾಂತರಿಗೆ ಚೆನ್ನೈಕರೆ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ್ 2ನೇ ನಂಬರ್ ದಿರ್ಲಿಕ್ಕೆ ಕೋಟಿಕರೆ ಅಡ್ಡಪಲಾಯದ ವಿಭಾಗದ ಸೆಮಿಫೈನಲ್ದ ಸಾಲ್ ಚೆನ್ನೈಕರುತ್ತ ಪುತ್ತೂರು ಸರವರ ಹರೀಶ್ ಶಾಂತಿರ್ನ ಇರ್ಲು 11-29 13-72 32 ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಅಡ್ಡಪಲಾಯದ ವಿಭಾಗದ ತುರುಕಾದ ಫೈನಲ್ ಪ್ರವೇಶ ಮಲ್ದಿರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನೆರ್ಲು ಫೈನಲ್ ಪ್ರವೇಶ ಮಲ್ದನ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನೆರ್ಲಿನ ಗಿಡೈನಾರು ಭಟ್ಕಳ ಹರೀಶರ್ ರತ್ನಾಕರ್ ಸೆನ್ಸರ್ ರನ್ನಿಂಗ್ ಅಲ್ಲಿದೆ ಅಂತೇಳಿ ನಾಯದ ವಿಭಾಗದ 71 ಜೊತೆಯಲ್ಲಿ ಕೂಟೂರು ಭಾಗವಹಿಸಿದ್ದ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿ ನೆರಳು ಚೆನ್ನೈ ಕೆರೆಟ್ ಸರಿ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ನೆರಳು ಕೋಟಿ ಕೆರೆಟ್ ಕೋಟಿಕೆರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ನೆರಲಿಗೆ ಸರಿ ಚೆನ್ನೈ ಕೆರೆ ಪುತ್ತೂರು ಬಾಲವನ ಚೇತನ್ ಪೂಜಾರನೆ ಏರ್ಲಿಗೆ ಬಾರಾಡಿ ನತೇಶರು ಪುತ್ತೂರು ಬಾಲವನ ಚೇತನ್ ಪೂಜಾರನ ನಾಯರ್ದ ಎಲ್ಲಿರಂಗಿಡ ಬೇರೆ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟ ಸ್ವರೂಪೇರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ನಾಯರ್ದ ಎಲ್ಲಿರಂಗಿಡ ಬೇರೆ ಸರಿ ನಾಯ್ಬೇಕಲ್ಲಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನಲ್ಲಿಗೆ ಕೋಟಿಕರೆ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಇರ್ಲಿನ ಗಿಡ ಬೇರೆ ಪುತ್ತೂರು ಬಲವನ ಚೇತನ್ ಪೂಜಾರಿಗೆ ಚೆನ್ನೈಕರೆ ಬಾರಾಡಿ ನತೇಶರು ಪುತ್ತೂರು ಬಾಲವನ ಚೇತನ್ ಪುಷಾರ್ ನೆರ್ಲಿನ ಗಿಡ ಬೇರೆ ಬಲೆ ನೆತ್ತ ಬೆರೀತಾ ನಾರ್ಯ ಗುತ್ತುಲ ಬೋಳಾರ ಏ ಉಳ್ಳೇರು ನಾರೆ ಗೊತ್ತಾಗಲ್ಲೇರಿ ಬೋಳಾರ ತಗಲು ಬರೋಡು ಬೋಲರ್ ದಕ್ಕ ತಯಾರು ಉಳ್ಳೇರು ಅಲ್ಪ ಬೇರೆ ಮಿಜಾರ್ ಅರಿಮೀನಾಕ್ಷಿ ದೊಡ್ಡದಕ್ಕಲ್ಲ ನಿಂಜೂರು ಪರಮಣ ತಕ್ಕಲ್ಲ ಮಿಜಾರ್ ದಕ್ಕಲು ಉಳ್ಳೇರು ನಿಂಜೂರು ಪರಮಣ ತಕ್ಕಲಬೇಡು ನಿಂಜೂರು ಪಡಮನೆ ತಕ್ಕ ಬಲೆ ಉಳೆ ಬಲೆ ನಿಂಜೂರು ಪಡಮನೆ ಬತ್ತಾರ ಬಲೆ ಬಲೆ ಮುಗುಲ್ ಕರೆಕ್ಟ್ ಇರುತ್ತಾ ಉಳ್ಳೇರು ಆಯ್ತು ಬೆರೀಕ್ ಅಡ್ಡಬಲ ಇದೆ ಒಂಜಿ ಪಾದಕ್ಕಳು ಉಳ್ಳೇರು ಆಯ್ತು ಬೆರೀಕ್ ನಾಬರ್ದ ಇಲ್ಲ ಅಕ್ಕಲು ಒಂಜಿ ಪಾದಕ್ಕಳು ಉಳ್ಳೇರು ಆಯ್ತು ಬೆರೀಕ್ ಬಲದ ಮಲ್ಲ ಅಂದು 20 ಬಿ ನಂದಳಿಕೆ ಬಿ ಬಲೆ 4 ಸೆಮಿಫೈನಲ್ ಸ್ಪರ್ಧೆ ಮುಗಿನ ಮಾತೆರ್ಲು ಫೈನಲ್ದ ಅಂತಕ್ಕೆ ಬರ್ಪ ಅಂದು 3 ಗಂಟೆ ಇರೋದು 3 ಫೈನಲ್ ದೇರು ಕರೆಗೆ ಜಾತನ 4 ಕಂಬಳ ಮುಗಿಣು ಯಾವಿ ಏರಾವ್ ಹೆಚ್ಚಿನಾಗೆ ಒಂಜಿ ದುಂಬುದ ಅವಂತ ಇಪ್ಪರಬಲ್ಲಿ ಇಜ್ಜಿ ಜಜ್ಜಿ ನಾರ್ಬೇಕಲ್ಲಿ ಬಲಿ ಬೇರೆ ಬಲಿ ಅಂದು ಚೆನ್ನೈಕರೆ ಪುತ್ತೂರು ಬಲವನ ಚೇತನ್ ಪುಷ್ಕರಿಗೆ ಕೋಟಿಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ನೆರಳಿಗೆ
ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪೇರು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ನೆರ್ಲಿಂಗಿಡ ಬೇರೆ ಬಾರಾಡಿ ನತ್ತೇಶಿರ್ ಪುತ್ತೂರು ಬಾಲವನ್ನ ಚೇತನ್ ಪೂಜಾರ ನೆರ್ಲೇನ ಇಡಬೇರೆ ನಾಬಿರ್ದೆ ಇಲ್ಲಿರ್ಲಿನ ಸೆಮಿಫೈನಲ್ ದ ಸಾಲ್ ಅನಪ್ಪೇಲು ಪ್ರವೀಣ್ ಕೋಟೆ ಅಂತ ತಾನೆ ಬರೋಡು ಇತ್ತೆಗೆ ಬೊಕ್ಕೋಗು ಇರ್ಲಿನಗಳಿಗೆ ಬೂಡಿತನಂಚಿನ ನೀರದ ವ್ಯವಸ್ಥೆ ಬತ್ತರ ಜನಗಳಿಗೆ ನೆರಳದ ವ್ಯವಸ್ಥೆ ಕುರುಪುನಂಚಿನ ಬಹುಮಾನದ ವ್ಯವಸ್ಥೆ ಒಂಜಿ ತಿಂಗಳದ ಆಯ್ತ ಶ್ರಮ ಮಾತ ಕಂಬಳ ಸಂಘಟನೆ ನಿಂಜೂರು ತಕಬಳೆ ಓ ಆಯ್ತ ಬಿರಿಕ್ ಪಿರೊಂಜಿ ನಾಯರ್ದಲ್ಲಿ ಬತ್ ಸಾಲೆ ಬುಡುಪಾವ ಅದನ್ನ ಎಡ್ಡಬಲದಲ್ಲಿ ಬರ್ತೀರಾ ಡಬಲೆ ದಕ್ಲಿ ಬರ್ಪೇರು ಒಂಜಿ ಪಾಲ್ ದಕ್ಲೆ ಒಂಜಿ ಪಾಲ್ ದಕ್ಲಿ ಬರ್ಪೇರು ಬರ್ಪೇರು ಒಕ್ಕಲು ರಡ್ಡು ಪಾಲ್ ದಕ್ಕೆಲ್ಲ ಉಳ್ಳೆ ಇರುತ್ತೆ ಕರೆತ ಉಳ್ಳೆ ಬುಡ್ಪಲೆ ಪಣಪಿಲ್ ಪ್ರವೀಣ್ ಕೋಟಿ ರೆಡಿ ಬರೋಡು ಪ್ರವೀಣ್ ಕೋಟೆ ಬರೋಡು ಬಳಿ ರಡ್ಡು ಪಾಲ್ ದಕ್ಲೆ ಬಳಿ ಬಲಿ ರಡ್ಡು ಪಾಲ್ ದಕ್ಲೆ ಬಲಿ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿ ನೆರಳು ಚೆನ್ನೈ ಕರೆಕ್ಟ್ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ನೆರಳು ಕೋಟೆ ಕರೆಕ್ಟ್ ನಾಯರ್ದಲ್ಲಿ ಭಾಗದ ಕೊಡೊಂಜಿ ಸೆಮಿಫೈನಲ್ ದ ಸುರುತ ಸೆಮಿಫೈನಲ್ ದ ಸ್ಪರ್ಧೆ ಬಲಿ ಚೆನ್ನೈಕೆರೆ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿಗೆ ಕೋಟಿಕೆರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ನಾಬಿರ್ದೆ ಇಲ್ಲಿನ ಸೆಮಿಫೈನಲ್ ಸಾಲ್ ಬಲಿ ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿ ನೆರಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟಿ ನೆರಳು ನಾಯರ್ದ ಎಲ್ಲಿಯ ವಿಭಾಗದ ಸುರೂತ ಸೆಮಿಫೈನಲ್ ದ ಸ್ಪರ್ಧೆ ಬಾರಾಡಿ ನತೇಶರು ಪುತ್ತೂರು ಬಾಲವನ ಚೇತನ್ ಪೂಜಾರಿ ನೆರಳು ಗಿಡಬೇರು ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿ ನೆರಳು ಗಿಡಬೇರು ಒಂಚೂರು ಬರಿಟ್ ಬರ್ನಾರ ಒಂಚೂರು ಸೈಡ್ ಬೋಲ್ಯಾ ಇವ್ರು ಸೈಡ್ಗೆ ಹಾಕಿ ನಿಮ್ಮ ಗಾಡಿ ಬರ್ಪೇರು ಆರು ಸರ್ವಿಸ್ ತಾರು ಇರ್ಲು ಬುಡ್ನಗಾರ ನೆಕ್ಕೋಪೇರು ಆರು ನಡತನಾಥ ನಮ್ಮ ನಡತಿದ್ಯಾ ಕೊಡೆ ಓಡಿ ಹಿಡ್ದು ನೀವು ಇಟ್ಲಾರ ಸರ್ವಿಸ್ನ ಅಂದಂದು ಇನ್ನು ಗೌರವಿಸೋಡೆ ಓಡೆ ಪುಲ್ಯನ ಸುರುಮಲ್ದನದು
ಈ ಪುರ್ತು ಮುಟ್ಲ ಹೆಂಚಿನ ಬೋಡು ಕರ್ರ ನೀರು ಕಾಪಿ ಇರೆಗೆ ಉಣಸಾತಜಿ ಎಂಕ್ವೈರಿ ಪೂರ ಮನ್ಪುನಾರ ಹಲೋ ದಾದ ಬರಿ ಬನ್ನ ಗಣಿ ಓಡಿ ಬರೋಡ ಅಡ್ಡೆ ಬಲಿ ನನ್ನ ರಡ್ಡು ಪಾಲ್ ದಕ್ಕಲ್ಲ ಪಿರಮನ್ ಪರೆಜ್ಜಿ ಪಣಂದುಲ್ಲೇರು ರಡ್ಡು ಪಾಲ್ ದಕ್ಕಲ ಸರಿ ಮಂತೋಂದು ಬರೋಡು ಅಡೆಗೆ ಉಂಟಲಿ ಹಾ ರಡ್ಡು ಪಾಲ್ ದಕ್ಕಲ ಅಡೆಗೆ ಉಂಟಲಿ ತುಗ ಹಾ ಹಾ ಗಂತಡೆ ಉಂಟಲಿ ತುಗ आप जन फिर बड़ी है जन फिर बड़ी है जी रट वाला तक फिर बड़ी है इधर आड़े के साइड पर आड़े के साइड पर ये जी आड़े के साइड पर पड़ो ओए आड़े साइड पर पड़े ಕೋಟಿಕ್ಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಿಗೆ ಚೆನ್ನೈಕರೆ ಪುತ್ತೂರು ಬಾಲವನ ಚೇತನ್ ಪೂಜಾರನರ್ಲಿಗೆ ನಾಯರ್ದಲ್ಲಿ ಸೆಮಿಫೈನಲ್ ದ ಸಾಲ್ ಕೋಟಿ ಕರುತ್ತಾ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನರ್ಲು 11:21 11:34 ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನರ್ಲು 32ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳಗೂಟಾಡೆ ಭಾಗವಹಿಸಿನ 79 ಜೊತೆ ನಾವೆರ್ದೆ ಎಲ್ಲಿರ್ಲಿಡೆ ತುರುಕಾದೆ ಫೈನಲ್ ಪ್ರವೇಶ ಮಲ್ದೇರೆ ಫೈನಲ್ ಪ್ರವೇಶ ಮಲ್ದನ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನರ್ಲೆ ಗಿಡೈನಾರೆ ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್
ಹಲೋ ಓ ಮಿಜಾರು ಹರಿ ಮೀನಾಕ್ಷಿಲ ನಿಂಜೂರು ಪಡಮನೆನಾ ಅಂದಂದಂದ ನಾಯರ್ದಲ್ಲಿ ವಿಭಾಗದ 79 ಜೊತೆಯಲ್ಲಿ ಕೂಟೂರು ಭಾಗವಹಿಸಿತ್ತ ನಾಯರ್ದಲ್ಲಿ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ದ ಸ್ಪರ್ಧೆಡ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆರುಳ್ಳೇರು ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟನ ಒಂಜ ನಂಬರ್ ಕೋಟಿ ಕರೆಕ್ಟ್ ಅಂದೆ ನಿಂಜೂರು ಪಡಮನೆ ಅಮಾಯ್ ಶೆಟ್ಟನೇರ್ಲು ಚೆನ್ನೈ ಕರೆಕ್ಟ್ ಸರಿ ಕೋಟಿಕರೆ ಮಿಜಾರು ಅರಿಮೀನಾಕ್ಷಿ ದೋಟದ ಒಂಜ ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ನಿಂಜೂರು ಪಡಮನಿಕ್ ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟನ ನಾಯರ್ದೆಲ್ಲ ಒಂಜ ನಂಬರ್ದಲ್ಲಿ ಗಿಡವನಾರು ಪಟ್ಟೆ ಗುರುಚರಣ್ ಚೆನ್ನೈ ಕಟ್ಟಿಪ್ಪನ ನಿಂಜೂರು ಪಡಮನೆ ಅಮಾಯ್ ಶೆಟ್ಟನ ಇರ್ಲಿನ ಗಿಡವನಾರು ಇಲಿಯೂರು ಅಲಂಗಾರು ದಿನೇಶರು ನಿಂಜೂರು ಪಡಮನೆ ಅಮೈಷ್ ಶೆಟ್ಟರನ್ನ ನಾವಿರದೆ ಇಲ್ಲೇ ಇರ್ಲಿಕ್ಕೆ ಚೆನ್ನೈ ಕರೆ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ್ನ ಒಂಜನೇ ನಂಬರ್ದಲ್ಲಿಗೆ ಕೋಟಿಕರೆ ಪಟ್ಟೆ ಗುರುಚರಣ್ರೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ್ನ ಒಂಜನೇ ನಂಬರ್ದಲ್ಲಿ ಗಿಡ ಬೇರೆ ಇಳಿಯೂರು ಅಲಂಗಾರ ದಿನೇಶರು ನಿಂಜೂರು ಪಡಮನೆ ಅಮೈಷ್ ಶೆಟ್ಟರನ್ನಿರ್ಲಿನ ಗಿಡ ಬೇರೆ ಈ ವರ್ಷದ ನರಿಂಗಾಣದ ಕಂಬರಡು 225 ಜೊತೆಯಲ್ಲೂ ಪಾಲ್ಪಡೆದಿನ ಅತಿ ಹೆಚ್ಚು ಸಂಖ್ಯೆಯ ಭಾಗವಹಿಸಿನ ಕಮಲಕೂಟ ರಾತ್ರಿ 2 ಪಗಿಲ್ ಸೋಮವಾರದಾನೆ ಒಂಜಿ ಬೊಲ್ಪುಗೆ 6 ಗಂಟೆಗೆ ಫೈನಲ್ ಸ್ಪರ್ಧೆ ಮುಗಿಂಡು 265 ಜೊತೆಯಲ್ಲಿನ ಸ್ಪರ್ಧೆ ಸೋಮವಾರದಾನಿ ಬೊಲ್ಪುಗೆ 6 ಗಂಟೆಗೆ ಹೆಚ್ಚು ಕಮ್ಮಿ 44 ಗಂಟೆ ಅಂದು ಆ ತೀರ್ಲಿನ ಸ್ಪರ್ಧೆ ಮುಗಿಪೋಡದಲ್ಲ ಒಲ್ಪಲ್ಲ ತಡ ಅವಂದೇ ಗಿಡ ಅಂಡಲ್ಲ ಅದು ಪೊರ್ತು ಬೋಡಾಪನು ಎರ್ಲಿನ ಸಾಂಕುಡದನ್ನು ಒಮ್ಮೆದುಂಡು ಎರ್ಲು ಅತಿ ಹೆಚ್ಚಿನ ಸಂಖ್ಯೆಯ ಸಾಂಕದ ಕಮಲಕೂಟೋಡು ಪಾಲ್ಪಡಬನ ಇರುತ್ತೆ ಯಶಮಾನಗಳೇ ಸಬ್ ಜೂನಿಯರ್ ವಿಭಾಗದ ಸ್ಪರ್ಧೆ ಇತ್ತು 104 ಜೊತೆ ಸಬ್ ಜೂನಿಯರ್ ವಿಭಾಗದಲ್ಲಿ ಸ್ಪರ್ಧೆ ಇತ್ತು ಕೋಟಿಕ್ಕರೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ್ನ ಒಂಜನೇ ನಂಬರ್ದಿರ್ಲಿಕ್ಕೆ ಚೆನ್ನೈ ಕರೆ ನಿಂಜೂರು ಪಡಮನೆ ಅಮೈಷ್ ಶೆಟ್ಟರನ್ನಿರ್ಲಿಕ್ಕೆ ಬೇರೆ ನಾರೇ ಗೊತ್ತದಕ್ಕಲ್ಲ ಬೋಲರದಕ್ಕಲ್ಲ ಬಳಿ ಕೋಟಿಕೆರೆ ಮಿಜಾರು ಹರಿಮೀನಾಕ್ಷಿ ತಗಲಿ ಚೆನ್ನೈ ಕರೆ ನಿಂಜೂರು ಪಡಮನೆ ತಗಲಿ ಹಲೋ ಓ ಈ 4 ಸಾಲ ತಡ ಮಲ್ತಾರೆ ನಿಗಲು ಅಯ್ಯಡು ಹಲವಾರು ಕಾರ್ಯಕ್ರಮಗಳುಲ್ಲ 4 ಗಂಟೆಗೆ ಫೈನಲ್ ಸ್ಪರ್ಧೆ ಆವಡ್ದನ್ನ ಪ್ರಯತ್ನ ಇತ್ತು ಎಂತಗೆ ಒಂತಲಿ ಅಡಿಗೊಂತಲಿ
ರಡ್ಡು ಬಲ್ದಕ್ಕಲ್ಲ ಬಲಿ ಬಲಿ ಓರ್ಚಿ ನೋಡಿ ಪದೊಂದು ಓಪನ್ ನೋಡಿ ಉಂತಲೆ ಬಣ್ಣ ಉಂತ ಗಂತಡು ರೆಡ್ಡ ಬಾಲ್ದಕ್ಕಲ್ಲ ಹಲೋ ಹಲೋ ಗಂತಡು ಉಂತ ಬಣ್ಣ ಬೇರೆ ಬೇರೆ ದುಂಬು ದುಂಬು ಪದೊಂದು ಒಪ್ಪಿದ್ದು ಇದೆ ಬುಡುಪೇರಾ ಬಿಡ್ರನಿ ಇದೆಲ್ಲ ಅಧ್ಯಕ್ಷರು ಚಂದ್ರರಾಜ್ ಶೆಟ್ರು ಅಂಜನೇಯರ ತಂಡ ನಮ್ಮನ್ನ ಕಬಡ್ಡಿ ಪಟ್ಟು ಪ್ರಶಾಂತ್ ರೈಕರು ರೆಡಿ ಆತಿರು ಬುಡುಬುಜಾರದನ್ನ ಆತರಿಗೆ ಬರ ರೆಡಿ ಆದರು ಕೆಸರಗದ್ದೆನ ಉದ್ಘಾಟನೆ ಮಾಡ್ತದೆ 100 ಜನತ ಸ್ಪರ್ಧೆಲೇನೆ 25 ನಿಮಿಷ ಮುಗಿತು ಕೊರ್ತಾ ಈ ಸ್ಪರ್ಧೆಗೆ ತೊಂದರೆ ಆ ಒಂದು ಲೆಕ್ಕ ಅವನಿಗೆ ಕೆಸರಗದ್ದೆ ಊಟನ್ ಮಂತ್ ಕೊರ್ತಾ ರೋಹಿತ್ ಮಾರ್ಲೇರ ನಮ್ಮನ್ನ ಕಬಡ್ಡಿದ ಲೆಕ್ಕನಿ ಕಂಬಳಗಲ ಆವಡು 5 ಸೆಕೆಂಡ್ ರೈಡ್ ಮಲ್ತಿನ ರೈಡ್ ಕ್ಯಾನ್ಸಲ್ ಮಾತ ಒಂಜಿ ಕ್ರೀಡೆಗಿಲ್ಲ ಒಂಜಿ ನಿಯಮ ಅಲ್ಲೊಂದಿಲ್ಲ ಕಂಬಳಗಿಲ್ಲ ಒಂಜಿ ಪ್ರಯತ್ನ ಮಲ್ತೊಂದಿಲ್ಲ ಏತು ಪ್ರಯತ್ನ ಮಲ್ತಿಲ್ಲ ಇನ್ನು ಅನುಷ್ಠಾನ ಕೊಣಮ್ ನಲ್ಪ ಪ್ರತಿ ಒಂಜಿ ಇರುತ್ತಾಗಲ ಆನೆ ಇರ್ಲು ಗೆಂದುಡು ಅನ್ನೋ ಮೇದಿಪ್ಪುಂಡು ಅವು ಸಹಜ ತಡ ಮಲ್ಪುನೈಕ್ ಮಾತ್ರ ಏರ್ನಲ್ಲ ಸಾಮತ ಇಜಿ ಕೋಟಿಕ್ಕರೆ ಮಿಜಾರ ಅರಿವಿನಾಕ್ಷ ತೋಟ ಹರಿಯಪ್ಪ ಶರಣರು ವಜನ್ ನಂಬರ್ದಲ್ಲಿ ಚೆನ್ನೈಕರ್ ನೆಂಜೂರು ಪುಡಮನೆ ಅಮೈಶ್ವರನಲ್ಲೇ ಹಲೋ ಹಲೋ ಓ ದಂಟೆಡೆ ಬರ್ಪಣಕ್ಲ ಆತು ನಡುಟ ದಂಟೆಗೆ ತಾಕಿದ ಮುಳು ಸಾಲ್ದ ಎರ್ಲೇನು ಬಿಡೋದುಂಡು ಎರ್ಲೇನು ಬಿಡ್ನಾಗಲಿ ಬರೀ ಹೋಪೇರಾಗಲಿ ಸರ್ ಓಳು ಬಿಡ್ಪೇರು ಮುಗಳು ಉತ್ತಾ ಇದ್ದಾರೆ ಬಿಡ್ಪಣೇಲಿ ಅಂದ ದಂಟೆಡೆ ಬರ್ಪಣಕ್ಲ ಈ ಮಾತೇ ಗೊತ್ತು ಜಿ ಕಂಬಳದ ವಿಷಯ ಚೂರು ಬರೀಟ್ ಬಲ್ಲಿ ಚೂರು ಬರೀ ಚಂದ್ರಣ್ಣ ಅక్కడ ಪೂರ ಬರಿಟೇ ಇದೆ ತೊಂಬಲ್ಲಿ ನಾಯಿಜಿ ಅక్కడ ಒರಿಯೇ ಆಡಲ್ಲ ಎರಳಿಜ್ಜ ಕಂಬಳಗೂ ನಮ್ಮ ಪುತ್ತೂರು ಮಾತ್ರ ಕಂಬಳ ತೂಪಣಗಳು ಆ ಪ್ರಸಾದ್ ರೈಕಲು ಕಬಡ್ಡಿಗೆ ಒಬ್ಬದು ಗೊತ್ತು ನನಗೆ ಬೆಂಗಳೂರು ಕಂಬಳ ಫುಲ್ಲು ಉಸ್ತುವಾರಿ ಯಾರು ಗಂತಿಡು ಬರಿಯ ಬಲೆ ಬರಿಯ ಬಲೆ ಮುಗಳು ಸಾಲು ಬಿಡ್ಕ ಬೇಗ ಬಲೆ ಬೇಗ ಬಲೆ ಹಾಂ ಕೋಟಿಕ್ಕರ ಮೇಜಾರ ಹರಿ ಮೀನಾಕ್ಷಿ ತಗಲಿಕ್ ಚೆನ್ನೈಕರ್ ನೆಂಜೂರು ಪಡಮನ ತಗಲಿಕ್ ವಿಚಾರಿಸೂರಿ ವಿಚಾರ ಒಲೆ ಬಲೆ ಒಲೆ ಬಲೆ ಒಲೆ ಬಲೆ ಒಂದು ಹತ್ತಂದೆ 2 ಸಾಲ ಇಪ್ಪುನಣ್ಣ ಉತ್ತ ಉತ್ತ ಇರ್ಬೇಡ ಉತ್ತ ಅವಡು ಉತ್ತ ಅವಡು ಕೋಟಿಕ್ಕರ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶರಣರು ಒಂಜಿನ ನಂಬರ್ದಲ್ಲಿ ಚೆನ್ನೈಕರ ನೆಂಜೂರು ಪಡಮನೆ ಅಮೈಶ್ವರನರ್ಲಿ
ಕೋಟಿ ಕರತ್ತ ವಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ್ನ ಒಂಜಿನ ನಂಬರ್ ದೆರ್ಲು 1152 1201. ವಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ್ನ ಒಂಜಿನ ನಂಬರ್ ದೆರ್ಲು ಭಾಗವಹಿಸ್ತಾನೆ 79 ಜೊತೆ ನಾವೆರ್ದೆ ಇಲ್ಲಿರ್ಲಿಡಿ ನಾನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೆರೆ ಫೈನಲ್ ಪ್ರವೇಶ ಮಲ್ದನ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ್ನ ಒಂಜಿನ ನಂಬರ್ ದೆರ್ಲಿ ಗಿಡೇನಾರು ಪಟ್ಟೆ ಗುರು ಚರಣ್ರ ಅಡ್ಡಪ್ಪಳದ ವಿಭಾಗದ ಕೊಡೋಜಿ ಸೆಮಿಫೈನಲ್ ಸ್ಪರ್ಧೆಯಲ್ಲಿ ನಾರೆ ಗೊತ್ತು ಬಿಲಿಯೂರು ಬೀಡು ಸಂತೋಷ್ ರೈ ಬೋಲಿಯಾರ್ನ 1 ನಂಬರ್ದ ಅಡ್ಡಪಳೆದಿರಲು ಚೆನ್ನೈ ಕ್ಯಾರೆಟ್ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ 1 ನಂಬರ್ದಲ್ಲಿ ಅಡ್ಡಪಳೆದಿರಲು ಕೋಟಿ ಕರೆ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಳೆದಿರ್ಲಿಗೆ ಚೆನ್ನೈ ಕೆರೆ ನಾರೆ ಗೊತ್ತು ಬಿಲಿಯೂರು ಬೀಡು ಸಂತೋಷ್ ರೈಕಲ್ನ ಇರ್ಲಿಗೆ ಭಟ್ಕಳ ಪಾಂಡು ನಾರೆ ಗೊತ್ತು ಬಿಲಿಯೂರು ಬೀಡು ಸಂತೋಷ್ ರೈ ಬೋಲಿಯಾರ್ನ ಅಡ್ಡಪಳೆದ ಒಂಜಾದಲ್ಲಿನ ಫಲೈಡ್ ಗಿಡಬೇರು ಮಂದಾರ್ತಿ ಭರತ್ ನಾಯ್ಕರು ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಳೆದ 1 ನಂಬರ್ದ ಇರ್ಲಿನ ಫಲೈಡ್ ಗಿಡಬೇರು ಭಾಗವಹಿಸಾಯಿನ 79 ಜೊತೆ ನಾವಿರ್ದೆ ಇಲ್ಲಿರಲಿ ಫೈನಲ್ ಪ್ರವೇಶ ಮಲ್ದನ ವಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರಲ್ಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಲ್ಲ ಫೈನಲ್ದ ಕರೆದೆ ಪರಬರೋಡು ಭಜಗೋಲ್ ಶಂಕರ್ ಫಲೈಡ್ ಉಂಟಲಿ ನಾರ್ಯಗುತ್ತು ಬಿಳಿಯೂರು ಬೀಡು ಬೋಳಿಯಾರ್ ಸಂತೋಷ್ ಸೈಕಲ್ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1 ನಂಬರ್ದಲ್ಲೂ ಕೋಟಿ ಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1 ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ನಾರ್ಯಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ಸೈಕಲ್ನ 1 ನಂಬರ್ದಲ್ಲಿಗೆ ಭಟ್ಕಳ ಪಾಂಡು ನಾರ್ಯಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ಸೈಕಲ್ನ ಇರ್ಲಿನ ಗಿಡ ಬೇರೆ ಮಂದಾರ್ತಿ ಭರತ್ ನಾಯ್ಕರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಇರ್ಲಿನ ಗಿಡ ಬೇರೆ ಬೇಕೆ ಬಲದಮಳೆ ವಿಭಾಗದ ಕೊಡಂಜಿ ಸೆಮಿಫೈನಲ್ ಸ್ಪರ್ಧೆಗೆ ಒಳಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಅಡನ ಮಧ್ಯರುಳ್ಳ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ದಿರಲ್ಲ ಬರಡು ನಾರಿಗತ್ತು ಬಿಳಿಯೂರು ಬೀಡು ಸಂತೋಷ್ ಸೈಕಲ್ನ ಚೆನ್ನೈ ಕರೆದ್ರೆ ಕೋಟಿ ಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1 ನಂಬರ್ದಲ್ಲೂ ಭಟ್ಕಳ ಪಾಂಡು ನಾರಿಗತ್ತು ಬಿಳಿಯೂರು ಬೀಡು ಸಂತೋಷ್ ಸೈಕಲ್ನ 1 ನಂಬರ್ದಲ್ಲಿ ಗಿಡ ಬೇರೆ ಮಂದಾರ್ತಿ ಭರತ್ ನಾಯ್ಕರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1 ನಂಬರ್ದಲ್ಲಿ ಆ ಪ್ಲಾಸ್ಟಿಕ್ ಪೂರ ಅಲ್ಪ ದಕ್ಕರ ಬಲ್ಲಿ ದಕ್ಕಂಡ ಕರೆಕ ಬೂರ್ನು ಅದೇ ಪ್ಲಾಸ್ಟಿಕ್ ಮುಕ್ತ ಅಂದ ಪನ್ಪ ಮುಕ್ತ ಬೋದು ಪ್ಲಾಸ್ಟಿಕ್ ಮುಖ್ಯ ಅನ್ನೋ ಹಂತಗೂ ನಮ್ಮ ಬರ್ತದ ಏತು ಉಂಡು ಒಂಜಿಲ್ಲಲು ಪ್ರತಿದಿನ ಕನಿಷ್ಠ ಬಂಡಲು 5 ಪ್ಲಾಸ್ಟಿಕ್ ತೊಟ್ಟೆ ಇಲ್ಲಡೆ ಬರ್ಬೋದು ಪೇರ್ದ ತೊಟ್ಟೆ ಹಿಡ್ದು ಬತ್ತಿನ ತಿಂಡಿದ ತೊಟ್ಟೆ ಹಿಡ್ದು ಬತ್ತಿನ ಹೆಚ್ಚಿನ ಮಾತ ಪ್ಲಾಸ್ಟಿಕ್ ತಿಕ್ಕೊಂಡು ಇನ್ನು ಪ್ಲಾಸ್ಟಿಕ್ ಇಡೆ ತುಂಬುದ ದಿನ ಒಂದು ಕುಂಟುದ ಚೀರ ಉಪತೊಂಪುದು ಇನ್ನು ಸಾಮಾನು ಅಂಗಡಿ ಹಿಡಿದು ಪತ್ತ ಮರೊಂದಿತ್ತ ಇನ್ನು ಹೆಚ್ಚಿನ ಎತ್ತಿನ ಪ್ಲಾಸ್ಟಿಕ್ ಹಿಡಿದು ತೊಟ್ಟೆಡೆ ಬರ್ಪುನ ಅಂಚಿನ ದಿನಕ್ಕೂ ನಮ್ಮ ಬರ್ತದ ಪೇಪರ್ದ ಕಾಗದದ ತೊಟ್ಟಿಡು ಪೇಪರ್ದ ತೊಟ್ಟಿಡು ಬೆಲ್ಲ ಸಕ್ಕರೆ ಚಾತ್ತ ಪೊಡಿ ಏನೇನು ಇತ್ತಲ್ಲ ಇಟ್ಟು ಕಟ್ಟದ ಕೊರೊಂದಿತ್ತೇರು ಪ್ಲಾಸ್ಟಿಕ್ ತೊಟ್ಟಿಡೆ ಅವೇನು ಪೂರ ಕಟ್ಟದು ಬರಪು ಅದೇ ಪ್ರಕೃತಿ ನಮನ್ ಹಾಳು ಮಲ್ದಜಿ ಪ್ರಕೃತಿ ನಮ ಹಾಳು ಮಲ್ತೊಂದಿಲ್ಲ ಪ್ರಕೃತಿ ಏಪಲ್ ಆಲಾಪುಜಿ ಪರಪುನ ನೀರು ತುದೆ ಪುಟ್ಟಿನ ಜಾಗ ಹಿಡಿದು ತಿಳಿ ನೀರಿನ ನಮ್ಮ ಪರಪುನ ನೀರು ಪರ್ಬುನ ಅಂಚಿನ ಹಂತೊಡುಲ್ಲ ಸಮುದ್ರಗೂ ಸೇರ್ನ ಹಂತದಲ್ಪ ಪೊರ್ತುಡು ಐನು ಕಾರ್ದೆಕ್ಕರ್ಲ ಆಲೋಚನೆ ಮಲ್ತದೆ ಸುದಕ್ಕೆ ಜಪ್ಪುಡಾಪುನ ಅಂಚಿನ ಅನಿವಾರ್ಯತೆ ಉಂಡು ಮಾತ ಬೇತೆ ಭೂಮಿ ಹಿಡಿದು ಬತ್ತನ ಜನಕ್ಕುಲು ಮಲ್ದನತ್ತೆ ನಮ್ಮನ ಜನಕ್ಕುಲೇ ಪ್ರಕೃತಿದ ಎಡ್ಡೆ ನೀರಿನ ಸಮೇತ ಕಲುಷಿತ ಮಲ್ಪೇರು
ಬಲಿ ರಡ್ಡ ಪದಕಲ್ಲ ಪಲಾಯ್ಡ್ ಉಂತ ಬೇಡ ಚೆನ್ನೈಕರ ನಾರೇ ಗುತ್ತದಾಗಲಿ ಕೋಟಿಕರೆ ಬೋಲಾರದಾಗಲಿ ಎಕಡದ ಮಾತ ತಡಾತ ನೈನ್ ಮದತ್ ಬುಡ್ಕ ಒಂದು ಒಂಜಿ ಬೇಗ ಬುಡ್ಕ ಅಂದ್ ಅಂದ ಮತ್ತೆ ರಡ್ಡು ಇರ್ಲ ಬಾರಿ ಪುರ್ಲುತ್ವ ಅಂದ್ ರಡ್ಡು ಜನ ಪಲಾಯ್ ಮುಟ್ಟನಾಗ್ಲ ಬಿರ್ಸೇರು ಹ್ಮ್ ಆ ಭಾಗದ ಬೈಂದೂರು ಕಡಿಟಿ ಇರ್ಲಿನ ಗಿಡದ ಅನುಭವ ಇತ್ತನಾಗ್ಲಿ ಅತ್ತ ದಿನಕ್ಕೊಂಜಿ 4 ಕಂಬಲಾಡ್ಬೋದು ಇರ್ಲಿನ ಪಲಾಯ್ಡ್ ಗಿಟ್ ಜವಣೇರು ಮಗಳು ಅಂದ್ ಅಂಚಾದ ಉಡುಪುನಗ್ಲು ಮಾತ್ರ ಇಂಚಿದಾಗ್ಲಿ ತೋಜುಂಡು ಅದೇ ಹ್ಮ್ ಸುಧಾರಣೆ ಬೋರ್ಡು ಆಮೆ ತಕ್ಲಿ ಇಜ್ಜಿಂದ ಪಲಾಯ್ದ ಇರ್ಲು ಹೆಜ್ಜ ಕೆಲವು ತೊಡಕಲಾದ ಕಂಬಳ ತಡ ಆಪುಂಡು ಬಲಿ ಬಲಿ ರಡ್ಡ ಪದಕಲ್ಲ ಪಲಾಯ್ಡ್ ಬಿಡ್ರಾಣಿ. ಗುಡ್ರಾಣಿ ಬಲಿ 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 ಪಲಾಯ್ಡ್ ಉಂತು ಬಲಿ ರಡ್ಡ ಪದಕಲ್ಲ ನಾರೇ ಗೊತ್ತು ಬಿಲಿಯೂರು ಬೇಡು ಸಂತೋಷ್ ರೈ ಬೋಲಿಯಾರ್ನ ಒಂಜಾನ್ ನಂಬರ್ ಅಡ್ಡ ಪಲಾಯ್ದ ಚೆನ್ನೈ ಕೆಟ್ಟು ಕೋಟಿ ಕೆರೆಟ್ ಬೋಲಾರ ತುಷಾಲ್ ಕೆ ಪೂಜಾರನ ಒಂಜಾನ್ ನಂಬರ್ ದಿರ್ಲು ಅಡ್ಡಪಲಾಯ್ದ ಕುಡೊಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಲ್ಲೇರು ನಾರೇ ಗುತ್ತುದಕ್ಕಲ್ಲ ಬೋಲಾರದಕ್ಕಲ್ಲ ವಡ್ಕಳ ಪಾಂಡು ನಾರೇ ಗುತ್ತುದ ಅಡ್ಡಪಲಾಯ್ದ ಪಲಾಯ್ಡ್ ಗಿಡ ಬೇರೆ ಮಂದಾರ್ತಿ ಭರತ್ ನಾಯ್ಕೆರೆ ಬೋಲಾರದ ಅಡ್ಡಪಲಾಯ್ದ ಪಲಾಯ್ಡ್ ಮಟ್ಟು ಬೇರೆ ರಡ್ಡ ಪದಕಲ ಪಲಾಯ್ಡ್ ಉಂತುದೆ ಬಲಿ ರಡ್ಡ ಪಲಾಯ್ದಕ್ಕಲ ಬುಡ್ರನೆ ಬಲಿ ಜಾಗ್ರತೆ ಮಂತೊಲಿ ಬಲಿ ಚೆನ್ನೈಕರ ನಾರಿಗುತ್ತು ಬಿಳಿಯೂರು ಬೀಡು ಸಂತೋಷ್ ರೈ ಬೋಳಿಯಾರ್ನ ಒಂಜನೇ ನಂಬರ್ದಲ್ಲೇ ಕೋಟಿಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಒಂಜನೇ ನಂಬರ್ದಲ್ಲೇ ಈ ವರ್ಷ ಅಡ್ಡಪಲಾದಿ ವಿಭಾಗದ ಕೆಲವು ಕಂಬಳ 10 ಜತೆಯಲ್ಲೂ ಪಾಲ್ಪಡೆದಿದ್ದಾರೆ ಕನಪಲಾದಿ ವಿಭಾಗದ 13 ಜತೆಯಲ್ಲೂ ಪಾಲ್ಪಡೆದಿನ ಕಂಬಳಲ್ಲ ಕಂಬಳಡು 5 ಜತೆ ಅಡ್ಡಪಲಾಯ್ಡ 5 ಜತೆ ಕನಪಲಾದಿ ವಿಭಾಗದ ಪಾಲ್ಪಡೆ ಬರಂಚಿನ ಕಂಬಳದ ಕೂಟ ನಾವರ್ದ ಎಲ್ಲಿರ್ಲಿನ ಫೈನಲ್ ದಕ್ಕರದೆತ್ತೇರು ಎಂಚ ಕೋಟಿಕರೆ ಏರೆಗ್ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರ ನೆರ್ಲೆಗ್ ಚೆನ್ನೈಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರ ನೆರ್ಲೆಗ್ ಬಲಿ ಬಲಿ ರಡ್ಡ ಪದಕಲ ಬಲಿ ಒಂಚೂರು ಗಟ್ಟಿ ಮಂತಲ್ಲ ಅಂದ ರಡ್ಡ ಪದಕಲ ಪಲಾಯ್ಡ್ ಉಂತೆ ಬರಡು ಒಂದು ಸೆಕೆಂಡ್ ಉಂತದ್ದು ಕೊರ್ಲಿ ಚೆನ್ನೈಕರೆ ನಾರಿಗುತ್ತು ಕೋಟಿಕರೆ ಬೋಳಾರದಾಗಲಿ
ಅಡ್ಡ ಪಾದಕಲ್ಲ ಹಲೋ ಪುಟ್ರಾಣಿ ಬುಡ್ರಾಣಿ ಬರಡು ಬುಡ್ರಾಣಿ ಚೆನ್ನೈಕರೆ ನಾರಿಗುತ್ತು ಬಿಳಿಯೂರು ಬೀಡದಗಳಿಗೆ ಕೋಟಿಕರೆ ಬೋಳಾರ ವಿಶಾಲ್ ಕೆ ಪೂಜಾರಿ ಅಡ್ಡಪ್ಪಲ ಇದರ್ಲಿನ ಸೆಮಿಫೈನಲ್ದ ಹಾಲು ಇದು ಬಿರಿಕ್ ಬಲ್ಲುದ ಮಲ್ಲಿರ್ಲು ಯಾರು ಉಳ್ಳಿರತ್ತೆ ಉಳ್ಳೇರಿ ಅಡ್ಡ ಪಾದಕಲ್ಲ ಸರಿ ಇರ್ಲಿ ಗುತ್ತರ ಬೋಡಿತ ನೆರಳಿದ ವ್ಯವಸ್ಥೆ ಮಲ್ಲೇರು ಗಂತದ ನೆರಳಿನ ವ್ಯವಸ್ಥೆ ಉಂಟು ಅದು ಬೇಗೆಲ್ಲ ಬರ್ತದೆ ಕರೆತಲ್ಲ ಉತ್ತರ ಅವಕಾಶ ಉಂಟು ಉಂಟಲೆ ಉಂತುನ ಪ್ರಯತ್ನ ಮನ್ಪಾಲೆ ಹಲೋ ಓ ಒಂಚೂರು ತಡಾಬುಂಡು ಅದೇ ಒಂಜೇರು ಉಂತರಕ್ಕೆ ಏನೊಂದಿಜ್ಜಿ ಅದಾ ಖಾಲಿ ದುಡಿ ಬಲ್ಲಡು ಎರ್ಲಿನ ದಂಡೆಡು ಪಡೆದು ಉತ್ತದನ ಜವಣೇರು ಆದಿನತ್ತೇರು ತುಂಬು ಗಟ್ಟಿ ಮುಟ್ಟದ ಜವಣೇರು ಪುಲ್ಯನ ತಂಜನ ಉಂಡುದು ಗಟ್ಟಿತ್ತನ ಜವಣೇರಿತ್ತೇರು ಇನ್ನಿಲ್ಲ ಬ್ಯಾಂಗ್ಳೂರ್ದ ಕಥೆಂಜಿನ ಆತಂದು ಬಂಡ ಕುಕ್ಕರ್ಡ್ ಗಂಜಿ ಬಂತದು ಮಂಡದ ಪಾತ್ರಡು ದುಮ್ಮನಾನಿ ಪಾಡ್ದು ಮನದ ತಂಜನ ಉಣ್ಣುಡ ಎಡ್ಡೆ ಅಂದ್ ಬಣ್ಣ ಅಂಚಿನ ದಿನಕ್ಕೂ ನಮ್ಮ ಬತ್ತದ ಮತ್ತೆ ಇತಿಹಾಸದ ಪುನರಾವರ್ತನೆಲ್ಲಪ್ಪ ಆ ಮಣ್ಣದ ಕರಟ್ ನೀರು ಪರಂಡ ಎಡ್ಡೆ ಮಣ್ಣದ ಕರತ್ತ ನೀರೆಡ್ಡೆ ಮಣ್ಣದ ಕರಟ್ ಪಾಡಿನ ದುಮುನಾನಿದ ಗಂಜಿ ಮನದಾನಿ ಉಂಡ ಅವಲ ಆರೋಗ್ಯಗೆ ಎಡ್ಡೆ ಅನ್ ಬಣ್ಣದು ಆ ಪ್ರಯತ್ನ ಎಲ್ಲ ಉಳ್ಳೇರು ಆಗ ಗೊತ್ತದಾಗಲಿ ಚೆನ್ನೈ ಕರಟ್ ಬೋಳಾರದಾಗಲಿ ಕೋಟಿ ಕರಟ್ ಇದು ಬುಡ್ರಾಣಿ ಬರುವೇರಾ ಪುಟ್ರಾಣಿ ಓ ಪುಟ್ರಾಣಿ ಅಡ ಉಂತರಕ್ಕೆ ಜೊತೆ ಆಯರ್ನು ಎಂಚಣ್ಣಲು ಯುತ್ತ ಹೊಡತ್ತ ಬಲಿ ನಿಖಿಲ್ ಬಲಿ
ಚೆನ್ನೈ ಕೆರೆ ನಾರಿ ಗೊತ್ತದಾಗಲಿ ಕೋಟಿಕೆರೆ ಬೋಳಾರ್ದಾಗಲಿ ಹಲೋ ಓ ಒಂತೆ ಪೊರ್ತಾಣ್ ಒಂದು ಒಂತೆ ಪುರ್ತತ್ ಸುಮಾರು ಪುರ್ತಾನ್ ಒಂಜಿ ತಂಡ ಆ ತಾರೀಕು ಬರ್ತೇರು ಒಂದು ನನ್ನ ಫೈನಲ್ ದೇರು ಪೂರ ಮುಗಿದದೇ ಬರ್ನೊಂದು ಬಂತೇರೆ 4 ಗಂಟೆದಲ್ಲೇ ಕಂಬಳ ಮುಗಿ ಹೊಡೋದು ಬಂತೇರೆ ದಾದ ಮನ್ಪೇರು 3 ಗಂಟೆ ಆಂಡ್ ನಾನು ಒಂಜಿ ಸಾಲು ಉಂಡು ಬಲೆ ಓ ಅಡ್ವಾನ್ಸ್ ಬಲೆ ಸ್ಪರ್ಧೆಗೆ ಬರ್ನ ಭಾರಿ ಒತ್ತಾಯ ಬರ್ಪಲೆ ಕಾಮು ಏತು ಪುರ್ತುಡು ಮುಟ್ಟ ನಮ್ಮ ಕರೆ ಟಿಪ್ಪು ನನ್ನ ಮುಖ್ಯ ಏತು ವೇಗೋಡು ಬಲ್ಪು ನನ್ನ ಮುಖ್ಯ ಅವಡು ಮೈಕ್ಡ್ ಅಣ್ಣ ಮೈಕ್ದಾರ ಎಲೆಕ್ಟ್ರಿಷಿಯನ್ ಒಂಜಿ ಬರ್ಪಾರ ಮೈಕ್ಡ್ ಒಂಜಿ ಪೆಟ್ಟಾಗ ಶಬ್ದ ಬರೋದು ನೇರ ಪ್ರಸಾರವು ಕ್ಲಿಯರ್ ಕೇನೊಂದು ಇಜ್ಜಿಗೆ ನಮೂನದ ಬೆಚ್ಚುಡು ಕೆಲವು ಶಬ್ದ ಹೆಚ್ಚಿಗೆ ಆಗುನು ಎಕರೆ ನಾರಿ ಹುತ್ತದಾಗಲಿ ಕೋಟಿಗೆರೆ ಬೋಳಾರದಾಗಲಿ ಅಡ್ಡಪಲ ವಿಭಾಗದ ಈ ಸಾಲು ಮುಗಿಂಡ ಬಲ್ಲದ ಮಲ್ಲರನೊಂಜಿ ಸೆಮಿಫೈನಲ್ ಸಾಲ ಆಂಡ ಮಾತ ಇರ್ಲಿಲ್ಲ ಫೈನಲ್ದ ಸ್ಪರ್ಧೆಗೆ ತಯಾರಾದಿ ಪಡೋಣ ಫೈನಲ್ ಪ್ರವೇಶ ಮಲ್ದ ನಿರ್ಲಿನಾಗ್ಲಿ ಬಲ್ಲದ ಮಲ್ಲರಿನ ಕಡೆತ ಸಾಲು ಮುಗಿದ ಅರ್ಧ ಗಂಟೆದೊಲೈ ಫೈನಲ್ ಡೆಲ್ಲು ಕರೆಗೆ ಜಪ್ರ ತಯಾರಾದ ಬರೋಡು ನಾರಿ ಗೊತ್ತು ಬಿಳಿಯೂರು ಬೀಡು ಸಂತೋಷ್ ರೈ ಬೋಲಿಯಾರ್ನ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜನೇ ನಂಬರ್ದಲ್ಲೂ ಕೋಟಿ ಕರುತ್ತಾ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜನೇ ನಂಬರ್ದಲ್ಲೂ 12, 10, 13, 17 ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜನೇ ನಂಬರ್ದಲ್ಲೂ ಭಾಗವಹಿಸೈನ 5 ಜೊತೆ ಅಡ್ಡಫಲ ಇದಿರ್ಲಿಡಿ ನನ್ನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರ ಫೈನಲ್ ಪ್ರವೇಶ ಮಲ್ದನ ಬೋಡ ತ್ರಿಶಾಲ್ ಕೆ ಪೂಜಾರನ ಒಂಜನೇ ನಂಬರ್ದಲ್ಲಿ ಗಿಡೈನಾರು ಮಂದಾರ್ತಿ ಭರತ್ ನಾಯ್ಕರ್ ಅಡ್ಡಫಲ ಇದು ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ದನ ಪುತ್ತೂರು ಸರೋವರ ಹರೀಶ್ ಅಂತಿರ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ಫೈನಲ್ದ ಕರೆದೆಪ್ಪರ ಬರಡು ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ 2ನೇ ನಂಬರ್ದ ಬಲದ ಮಲ್ಲೇರಲು ಕೋಟಿ ಕರೆಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ ಬಲದ ಮಲ್ಲೇರಲು ಚೆನ್ನೈ ಕರೆಟ್ ಬಲದ ಮಲೆ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರೆ ಕೋಟಿ ಕರೆಟ್ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ ಬಲದ ಮಲ್ಲ 2ನೇ ನಂಬರ್ದಿರ್ಲು ಚೆನ್ನೈ ಕರೆಟ್ ಉಳ್ಳರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ 2ನೇ ನಂಬರ್ದಿರ್ಲು ಕಕ್ಕೆಪದ ಉಪ್ಪೆರ್ನಾಳ್ ಕೃತಿಕ್ ಗೌಡರೆ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ ಬಲದ ಮಲ್ಲ 2ನೇ ನಂಬರ್ದಲ್ಲಿ ಗಿಡಬೇರೆ ಬಂಬರಾನ ಬೈಲು ವಂದಿಸ್ ಶೆಟ್ರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ 2ನೇ ನಂಬರ್ದಲ್ಲಿ ಗಿಡಬೇರೆ ಕೋಟಿಕರೆ ಕೊಳಕೀರ್ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2ನೇ ನಂಬರ್ದಿರ್ಲಿ ಚೆನ್ನೈ ಕೆರೆ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಿರ್ಲಿ ಬಂಬರಾಣ ಬೈಲು ವಂದಿತ್ ಶೆಟ್ರು ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕೆಪದಾವ್ ಬೆರಂಗಾಲ್ ಕೃತಿಕ್ ಗೌಡಿರು ಕೊಳಕೀರ್ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2ನೇ ನಂಬರ್ದಿರ್ಲಿ ಗಿಡ ಬೇರೆ ಬಲ್ಬಗರ್ಲಿ ಅಡ್ಡಫಲ ಇದು ವಿಭಾಗದ ಫೈನಲ್ದ ಕರೆದೆಪ್ಪರ ಪುತ್ತೂರು ಸರೋವರ ಹರೀಶ್ ಅಂತಿರ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ಬರಡು ಕೋಟಿ ಕಟ್ಟಾರ ಒಂದು ಕೊಳಕೇರಿ ಉತ್ತರ ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2ನೇ ನಂಬರ್ದ ಬಲದ ಮಲ್ಲಿರ್ಲೋ ಚೆನ್ನೈ ಕಟ್ಟುಳ್ಳರು ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲದ ಮಲ್ಲಿರ್ಲೋ ಪಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕಕ್ಕೆಪದ ಬೆರಂಗಾಲ್ ಕೃತಿಕ್ ಗೌಡರು ಕೊಳಕೀರ್ವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಇಡೀ ಸೆಮಿಫೈನಲ್ದ ಮಾತ ಸ್ಪರ್ಧೆಯಲ್ಲಿ ಮುಗಿಯುವ ನಮ್ಮನ್ನ ಲೆಕ್ಕಾಚಾರ 3:30 ಗಂಟೆಗೆ ಫೈನಲ್ ದೇರು ಕರೆಗೆ ಜಪ್ಪೊಡು ನಿಂತರು 10 ನಿಮಿಷ ಹೆಚ್ಚು ಕಮ್ಮಿ ಆಂಡಲ್ಲ 3:30 ಗಂಟೆಗೆ ಫೈನಲ್ ಜಪ್ಪ ಅಣ್ಣ ಪಣಪೇಲು ಪ್ರವೀಣ್ ಕೋಟೆ ಆಂಡ್ರು ಬರೋಡಾಡೆ ಇಡೆ ಬರೋಡು ಪಣಪೇಲು ಪ್ರವೀಣ್ ಕೋಟೆ ಆಂಡ್ರು
ಕೊಳಕೆರುತ್ತೂರು ಭಾಸ್ಕರ್ ಸುಬ್ಬಾಯಿ ಕೋಟಿ ಆಂಡ್ರನ ಬೆಳೆದ ರೆಡ್ಡ ನಂಬರ್ ಕೋಟಿ ಕರೆಕ್ಟ್. ನಂದಲಿಕೆ ಶ್ರೀಕಾಂತ ಭಟ್ರನ ರೆಡ್ಡ ನಂಬರ್ ಚೆನ್ನೈ ಕರೆಕ್ಟ್. ಬೆಳೆದಮಲ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರು ಕೊಳಕೆರುತ್ತೂರು 20 ದಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ನಂದಲಿಕೆ ದಕ್ಕಲು. ಬೊಂಬರಾಣ ಬೈಲು ಒಂದಿಷ್ಟು ನಂದಲಿಕೆ ಶ್ರೀಕಾಂತ ಭಟ್ರನ ರೆಡ್ಡ ನಂಬರ್ ಗಿಡ ಬೇರೆ ಕಕೆಬದ ಉಪ್ಪೆರಂಗಾಲ್ ಕೃತಿಕ್ ಕೌಡರು ಕೊಳಕೆರುತ್ತೂರು ಭಾಸ್ಕರ್ ಸುಬ್ಬಾಯಿ ಕೋಟಿ ಆಂಡ್ರನ ಬೆಳೆದಮಲ ರೆಡ್ಡ ನಂಬರ್ ಗಿಡ ಬೇರೆ. ಬೆಲ್ಲ ಹೋಗಲಿ. ಕೋಟಿಕೆರೆ ಕೊಳಕೆ ತಗಲಿಗೆ ಚೆನ್ನೈ ನಂದಳಿಕೆದ ಇರ್ಲಿಕ್ಕೆ ಕೊಳಕ್ಕೆ ಬಿ ಕೋಟಿ ಕರೆಕ್ಟ್ ನಂದಳಿಕೆ ಬಿ ಚೆನ್ನೈ ಕರೆಕ್ಟ್ ಬಲಗಿತ್ ಕೊರಿಯರೆ ಕೊರ್ದಾಂಡು ಗಂತ ಕೊರ ಬತ್ತ ಉತ್ತೀರಾ ನಾನು ರಡ್ಡ ಪಾತ್ ದಕ್ಕಲ ಗಂತ ಬತ್ತ ಉಂತಾರ್ನಿ ಒಂತಾರ ಸಮಯ ಪನ್ರೈನ ಆತ ಅಂದು ಟಿಕೆಟ್ ಕೊಳಕೆ ಹಾಕಲಿ ಚೆನ್ನೈ ಕೆಟ್ಟು ನಂದಲಿಕೆ ತಕ್ಕಲಿ ಅಣ್ಣ ಅಡ್ಡಬಲ ಫೈನಲ್ ಕರೆದಿರ್ತೀರಿ ಅಡ್ಡಬಲೆ ಅಣ್ಣ ಬೋಳಾರ್ ತಗ್ಲಿ ಬಲಿಗೆ ಅಡ್ಡಬಲ ಇದ್ದಿರಲ್ಲ ನೀನು ಫೈನಲ್ ಕರೆದೆ ಪರ ಕೋಟಿಕೆರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ರೆಡ್ಡನೇ ನಂಬರ್ ದಿರ್ಲಿಕ್ಕೆ ಚೆನ್ನೈ ನಂದಲಿಕೆ ಶ್ರೀಕಾಂತ್ ಭಟ್ ರೆಡ್ಡನೇ ನಂಬರ್ ದಿರ್ಲಿಕ್ಕೆ ಬಲ್ಲುದ ಮಲ್ಲರಿನ ಸೆಮಿಫೈನಲ್ ಕಡೆಯಿತ ಸೆಮಿಫೈನಲ್ ಸ್ಪರ್ಧೆ ಬಳಿ ರಡ್ಡ ಬದಕಲ ಬಿಟ್ರನ ಬೆಲೆ ಜಾಗ್ರತೆ ಮುಂತೋಡು ಬಳಿ ಕಳೆದುದು ಸಿಕ್ಕಿದೆ ಇಂಜಿನ ಮಾತ ಕಳೆ ಒಂದರ ಇನ್ ಮಾತ ಬತ್ತ ನಿಲ್ಕೇ ನೋಡು ನಿಗಿಲಿಕ್ಕೇನು ನವಲ ನಮ್ಮ ಇಪ್ಪು ನಮ್ಮಲ್ಲ ಸಮ ಆಯ್ತನ ಕೊರಪ ಅವತ್ತನ್ನ ಏತ್ ಜನತ್ತ ಇಂಜಿನ ಮಾತ ಕಳೆ ಒಂದರ ನಂಗೆ ಕೊಂಚ ವಿಷಯ ನೀವು ಗೊತ್ತಾಗ್ಬಿಡು ಹಲೋ ಓ ಪಿರಬಾರ ಇಂಜಿನ ಮನೆತ್ತ ಇವರ ಉಂಟದು ಪಿರಪ ಹೊರ ಅಣ್ಣ ತೊಂದ್ರೆ ನನ್ನ ಬಿಟ್ರನಿ ಹೊರ ಉಂಟು ನನರೈಜಿ ಕೋಟಿಕೆರೆ ಕೊಳಕೆ 20 ಚೆನ್ನೈ ನಂದಲಿಕೆ ಬೀಗ್ ಅಡ್ಡಪಲ್ಲ ಇದಿರ್ಲಿನ ಫೈನಲ್ ಕರೆದಿತ್ತೇರೆ ಎಂಚ ಕೋಟಿಕೆರೆ ಏರೆಗ್ ಪುತ್ತೂರು ಸರೋವರ ಹರೀಶ್ ಶಾಂತರಿಗೆ ಚೆನ್ನೈ ಕೆರೆ ಬೋಳಾರ ವಿಶಾಲ್ ಕೆ ಪೂಜಾರಿನ ಉಜಿನಿ ನಂಬರ್ ದಿರ್ಲಿ ಹರೀಶ್ ಶಾಂತರ್ ಓ ಇದ ಮುಟ್ಟ ನಿಗಿಲ್ತಾಡ ಒಂದು ತಡಮಾಲ್ಪಾರ ಇಲ್ಲಿ ಕೂಡ 2 ಜನ ಹಂಚಿ ಬರೋದಿಲ್ಲ ಜಿ ರಾಜೀವ್ ಶೆಟ್ರ್ಲ ರವೀಂದ್ರ ಕುಮಾರ್ಲ ಅಕ್ಲು ಬರೀಯೇ ಬರಡು
ಉಂಟಲ್ಲಿ ಉಂಟಲ್ಲಿ ಬಲೆ ಚೆನ್ನಾಗಿ ತಗಲಿ ಬಲಿ ಕೆಲವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದಮಲ್ಲ ರಡನಂಬದಲ್ಲೂ ಕೋಟಿ ಕೆರೆಟ್ ನಂದಲಿಕೆ ಶ್ರೀಕಾಂತ ಪಟ್ಟಣ ಬಲದಮಲ್ಲ ರಡನಂಬದಲ್ಲೂ ಚೆನ್ನೈ ಕೆರೆಟ್ ಕಕೆಪದ ಪೆರುನಾಳ್ ಕೃತಿಕ್ ಗೌಡರು ಕೊಳಕೆರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದಮಲ್ಲ ಗಿಡ ಬೇರೆ ಬೊಮ್ಮರಾಂಬಾಯಿಲು ಒಂದಿಸಿಟ್ರು ನಂದಲಿಕೆ ಶ್ರೀಕಾಂತ ಪಟ್ಟಣ ಬಲದಮಲ್ಲ ಇರಲಿನ ಗಿಡ ಬೇರೆ గట్టుపల్లకి పుట్టండి బలి జాగ్రత్త గట్టుపల్లకి పుట్టండి బలి బలి గట్టుపల్లకి పుట్టండి బలి ಹಾಯ್ ಉಂಟದಾರ जी जी భలే இரட்டு பதக்கல பொறுத்தாண்டு ಕೋಟಿಕೆರೆ ಕೊಳಕ್ಕೆ 22 ಚೆನ್ನೈಕರ್ ನಂದಲಿಕೆ ಬೀಗ್ ಬಿಡ್ರಾಣಿ
ಗಡ್ಡು ಪಾಲ್ದಾಗೆಲ್ಲ ಮನಸ್ಸು ಮಲ್ತಾರಟ ಒಂದೇ ಮಿನಿಟ್ ಬಿಡೋದು ಏರಿಗಿಲೋ ಗೊತ್ತಾರ ಬಲ್ಲಿ ಮುಗಿದು ಈತ್ ಬೇಗ ಇಂಚ ಬಿಡ್ನಿ ಅಂತ ಹಲೋ ಫ್ಯಾನ್ಗೆ ಉಲ್ಪನ ಒಂಜಿ ಕನೆಕ್ಷನ್ ಅವನು ಒಂಜ ಫ್ಯಾನ್ ದೆಪ್ಪಡು ಒಂಜ ಮೈಕ್ ದೆಪ್ಪಡು ಮೈಕ್ ದೆಪ್ಪಡ రెడ్ పాస్ దక్కల పనుపును రెడ్ పాస్ దక్కల దుమ్ము వస్తున్న పిర బారజ్జి ಇಜ್ಜಿ ಸರಿ ಮತ್ತೊಂದು ಬರಡು ಅಡೆಗೆ ಉತ್ತವರು పిర బారని ఇజ్జే ఇజ్జి ಅಂದೆ ಒಂಜಜ್ಜೆ ದುಂಬತ್ತನ್ನೆಲ್ಲ ತೊಂದರೆ ಇಜ್ಜಿ ದಯಮಾಡ ಕರ ಬೋಡಿತ ನಾ ತುದ್ದೊಂಡು ಶ್ರೀಮಂತ ಕೊರ್ಲೆತ್ತ రెడ్ పాస్ దక్కల బలి ಆ ಪುರ್ತುಡಿ ಇರ್ಲಿ ಎಂಚ ಉತ್ತ ಹೊಡೆದು ಗೊತ್ತು ಕೋಟಿಕೆರೆ ಕುಳಕ್ಕಿರುವತ್ತೂರುಗೂ ಚೆನ್ನೈಕರ್ ನಂದಳಿಕೆ ಬೀಗ್ ಕುಳಕ್ಕಿರುವತ್ತೂರು ಬಿ ಕೋಟಿಕೆರೆಟ್ ನಂದಳಿಕೆ ಬಿ ಚೆನ್ನೈಕರೆಟ್ ಬಲಿ ಬಲಿ రెడ్ బాల్ నొక్కులు పుట్టక బలగే నీకు ఉంతావు రెడీ ఉంతావరా పిరవర్ రెడ్డు పిరవత్తిన బలి పుట్టకి బలి రెడ్ బాల్ నొక్కులు పుట్టకైతే ಬಲೆ ಬಲೆ ನಿಗುಲ್ಲ ಬಲೆ ಬಣ್ಣ ಗೊತ್ತಾಯ್ಜ ಬಲಿ ಬಲಿ ಇದೇನು ನಂಚಾದ ತೊಂದರೆ ಬಲಿ ಆಡ್ಲ ಮಲ್ಲೆ ಬಲಿ ಉಂತಲೆ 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 ಅಡೆ ಉಂತಲೆ ಉಂತಲೆ
ಮಲ್ಪಲೆ ಕುಂತಲ್ ನಿಕುಲ್ ಉಂತಲ್ಲ ಎಡೆಗೆ ನಾನು ಪಿರಬರ್ರೆ ಜೈತಾಣ ಪಿರಬರ್ರೆಜಿ ನಾನು ಅಡೆಗೆ ಎದುರ್ಲೆತ್ತ ಸರಿ ಮಲ್ಪಡು ಪಿರಬರ್ರೆಜಿ ಅಡ್ಡ ಬಲ್ದಗಳು ಪಿರಬರ್ರೆಜಿ ಹಾ ಅಡೆಗೆ ಎಲ್ಲ ಉಂತಲ್ಲೇ ಪಗ ಉಂತಲ್ಲ ಎಡೆಗೆ రెడ్డు పల్దకుల్లా సూపర్ ఎంతోడు ఎదురు బైరెడ్జి గంతిరే తోడు భలే అంబి పడతావుడు ఐదు గడిపిడి ಹಲೋ హలో ఉడిపోరేనా అట్టనే ఉండు అంట 25 ನಿಮಿಷ ನೀ ಟೆಸ್ಟ್ ಮಾಡ್ತಾನೆ ಬಿಡ್ದ ಆಣ ನೆನ್ಯಾನ ಕೋಟಿಕ್ಕರೆ ಕೊಳಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ರಡ್ಡ ನಂಬರ್ ದಿರ್ಲಿ ಚೆನ್ನೈಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ನಂಬರ್ ದಿರ್ಲಿ ಸೆಮಿಫೈನಲ್ ಕಡೆಯಿತ ಸ್ಪರ್ಧೆ హలో ಓ ಕಮ್ಮಳ ಶುರುವಾಯಿನ ಪಕ್ಕ ಪಿರಪೋಯ ರೆಜಿನ್ ಮಾತ ಬಂದಿತ್ತು ಅಂತಾರೆ ಆಂಡ ಸೆಮಿಫೈನಲ್ ಹಂತೋಡು ಒಂಚೂರು ಹಾಕ್ಲಿಗೆ ಸ್ಪರ್ಧೆ ತೀವ್ರತೆ ಇಪ್ಪು ಪಂಡು ಎಲ್ಲಿ ರಿಯಾಯಿತಿ ಆತಿ ಅಂಡ ರಿಯಾಯಿತಿ ಉಂಡು ಮಾಡಿದ ಏತಲ ದಾಲ ಮಲ್ಪುನತ್ತು ಈಗ ರೆಡ್ ಬಲ್ದಕ್ಲ ಬಲೆಗೆ ಬುಡ್ರೆಗೆ ಮಾಡುತ್ತೆ ತೊಟ್ಟೆ ತೊಟ್ಟೆ ಬಂದ ಅದು ವರ್ಷ ಈತ ಅನ್ಲ ಅದೇ ತೊಟ್ಟೆಗೆ ಬರಗಾಲ ಆತಜಿ ಬರಗಾಲ ಬರಿಟ್ ಬರಿಟ್ ಪೂರ ಬೇರದ ಅಂಗಡಿ ಒಂಚೂರು ಬೀಸ ಬಣ್ಣ ಆಯ್ಲೆ ಕಾಣ್ ಅಡ್ಡ ಜಬಲ್ಪುಗೆ ಆಯ್ ಮೆಲ್ಲ ನಡಿಗೆ ಅವ್ರು ಮಾತ್ರ ಬಾಟ್ಲಿದ ನೀರು ಪರಂದುಲ್ಲರಿಗೆ ಪನ್ನಾಗ ನಮ್ಮ ಮಾತ ತೆಲ್ತೊಂಡಿತ್ತ ಇನಿ ಮಾಂತೇರ್ಲ ಕಾರ್ ದೆಕ್ಕುಂಡಲ್ಲ ಬಾಟ್ಲಿ ನೀರು ದೆತ್ತೊಂದು ದೆಕ್ಕು ನಂಚಿನ ಹಂತ ತಗೋ ಬರ್ತದೆ ಜನ ಉದ್ದಾರ ಆತೇರು ಉದ್ದಾರ ಆತೇರು ಅವು ಆವಡು ಜನಕ್ಕುಲಿಟ ದೊಡ್ಡ ಉಂಡು ಮಾಡಿದೆ ಏಪದನ ನೀರಿನ ಕಾರ್ ದೆಕ್ಕುನ ದಿನ ಉಂಡು ಅಂಡ ಐ ನಿಂಗದು ಕಾರದ ಮುದೇಳಿ ದಕ್ಕದು ಮರ ಕಟ್ಟುವಿರತ್ತ ಈಗ ಬೇಜಾರ ಕೆಲವು ಬಲೆ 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 ಅಡ್ಡ ಬಲೆ ಕೋಟಿಕ್ಕರೆ ಕುಳಕ್ಕೆ 21 ಚೆನ್ನೈಕರ್ ನಂದಲಿಕೆ ದಗಲೆ
ಬರೋಣ ಬರ ಗಂತಕ್ಕೆ ಬಲೆ ನಿಕುಲ್ ಅವನು ಉಂತಂದ ಅನ್ಕೊಂಡು ದೊಬ್ಬುದ ಪೆಟ್ಟು ಉಂಡು ಅಲ್ಲಿ ನೀರ್ದಾರ ಬರ್ನ ಸ್ಪೀಡ್ ತೊಲೆ ಒಂಚೂರು ಬರಿಯ ಬೋಡಣ್ಣ ಇದೆ ನೀರ್ದಾರ ಇರ್ಲು ಬುಡಿ ಅಟ್ಟ ಬರಿಕ್ ಬತ್ತಾಟ ಬಲೆ ఇది అరేంజ్ కడపడుకో బరికి నేనా నీరు పదం మార్పిన ఎర్లు బుడ్డగా బరికి పోవడవే అవు పేరు ఇది ಯಾರು ದಿ ಯಾರು ಉಂತು ನಿಕುಲ್ ನಿಕುಲ್ ಉಂತಲೆ ನಿಕುಲ್ ಎಕಡೆ ಬೇಕು ಉಂತು ಯಾರು ಅರೆ ನೊಂಜಿಗಲ್ ಗಿಡ ಉಂತಾವ ಜೊತೆ ಬಲೆ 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 ಉಂತಲೆ ಅಡೆ ಉಂತಲೆ ಅಡಪ ಓಡ್ಸಿ ಉಂತಲೆ ಒಂದು ಸರಿ ಮಲ್ಪುಣ್ಣ ಅಲ್ಲ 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 ಆಯ್ತು ಆಯ್ತು కొట్టిక్కర కొಳకిರೋ ತುರ್ದಗಳಿಗೆ ಚೆನ್ನೈಕರ್ ನೊಂದಲಿಕೆ ಬೀಗ್ 2 ಜನತల బీర్లో సెమీఫైనల్ స్పర్ధలు ಪಿರ ಹೋದವನು ಉಂತಾರೆ ರಾತ್ ಬರ್ತು ಅಲ್ಲೇ ಗಂತ್ರೆ ಗಂತ್ರೆ ಉಂತಲೆ ಎದುರು ಬೋಡ್ಜಿ ಬಲೆ ಬಲೆ ಮೆಲ್ಲ ಬಲೆ ಮೆಲ್ಲ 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 ನಡಪೋಡ್ಜಿ ಉಂತಲೆ ಉಂತಲೆಡೆ ಉಂತ ಸರಿ ಮಲ್ಪಲೆ ಗೋಡೆ ಮಗರು ಉಂತಲೆ ಉಂತಲೆ ನಡಪೋಡ್ಜಿ ಉಂತಲೆ ಸಮ ಕೈ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ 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 ಸರಿ ಉಂತಲೆ ಇದೆ ಉಂತಲೆ ಬೊಬ್ಬೆ ಪಾಡೋಡ್ಸಿ ಬಾರ ಉಂತಲೆ ಎರಲೇನು ಉಂತಲೆ ಸುರುಕು ಅದೇ ಬುಡ್ರೆ ಉಂಡಜ್ಜ ಎಂಜಿನ ನಿಕಲ್ಲ ಕತೆ ಎಂಜಿನ ನಿಕಲ್ನ ಇರು ಸಮಯ ಪರ ಆಯ್ಜಿಂದ ಎರಡು ಮಾಡ್ಬಿಡಿ ನಿಗಳು 34 ನಿಮಿಷ 34 ನಿಮಿಷ ಆದ ಮಕ್ಕಳೇ ಭಾರತ ಜಾತಿ ಇಜ್ಜಿ ಮಕ್ಕಳೇ ಅದೇ ನನ್ನ ಭಾರಿ ಹತ್ತು ಪಿರ ಬೋಡ್ಚು ಇಡೀ ಉಂಟಲ್ಲ ಮುಲ್ಬಾರಿ ಸರ್ ಮಲ್ತವಲೆ ಭಾರಿ ಪಿರ ಬೋಡ್ಚು ಬರ್ಬಿಜಾರ ನಿಗಳು ಪಕ್ಕ ಒಂಜಿ ಸುತ್ತಲ ತಿರ್ಗಾರೆಜ್ಜಿ ಒಂಜಿ ಪೆಟ್ಲ ಹಾಕರೆಜ್ಜಿತೆ ಕಂತು ಕೊಣದ ಬುಡುಪು ನಂಚಿದ ತಿರುಕು ನಮ್ಮ ಬತ್ತದ ತುಂಬಿ ಬಿರೋಟೆ ಗಂಟೆ ಗಟ್ಟಲೆ ಆಪುಂಡು ಆತ ನನಗಿಲ್ಲಿ ಇರ್ಲೇನ್ ಬುಡ್ನಾಗ ಬರೀಕ್ ಬರತ್ತೆ ಒಂಜಿ ಮಿನಿಟ್ ಬಿಡೊಚ್ಚಿ ಒಂಜಿ ಮಿನಿಟ್ 2 ಮಿನಿಟ್ ಎಂಕ್ಲೆ ಪುರ್ಸೋತು
ನಿಗಲೇ ಪುರ್ಸೊತ್ತುಂಡು ಈನಾಡ ಆರು ತೊಟ್ಟೆದ ವಿಸೈಡ್ ಬಾರಿ ವಿಸೈಡ್ ಉಳ್ಳಿರ ತೊಟ್ಟದ ವಿಷಯ ಬತ್ತನ ಬಾರಿ ಉಮೇದಾರಿ ಪ್ಲಾಸ್ಟಿಕ್ ತುಂಡ ಆಪುಜಿ ಬೆಜ್ಜೋಡಿ ತೊಟ್ಟದರ ಬಿರ ಬೈರಾ ಅರ್ಪಿರ ಬೈರು ಸೆನ್ಸಾರ್ ಸರಿ ಅಂಡ ಇತ್ತು ಸರಿಯಾ ಸರಿಯಾ ಅಣ್ಣ ಕರೆಕ್ಟ್ ಬರಿಟ್ಟು ಬರ್ಬೇಕು ಬರಿಕ್ ಬೋಲೆ ಒಂದೇ ಬರಿಕ್ ಬರೋಣ ನಿಕುಲ್ ದಾದೆಂದಿತ್ತೆ ಬತ್ತೀನಿ ಈ ತರಕ್ ಈ ದುಂಬುಗೆ ನಡಪರ ಬಲ್ಲಿ ಪಂತ್ ನಲ್ಲಂಚು ನಡಪನ ಉಮೆ ದುನ್ ನಿಗ್ಲೆ ಬರಿಕ್ ಬೋಲೆ ಅಕ್ಲೆಗೆ ಎಂದು ಗೊತ್ತು ಜವು ಕರೆಕ್ಟ್ ಬರಿಟ್ಟೆ ಬರ್ಪೋನು ಅಕ್ಲು ಒಂಚೂರು ಬರಿಟ್ಟೆ ಬರ್ಪಾರ ಅಂದ್ ಅಮಿತಾಬ್ ಬಚ್ಚನ್ ಜಯ ಬಹದ್ದೂರ್ ಬತ್ತಲಕ್ಕೆ ತೋಜುಂಡು ಬಲೆ ನಿಕುಲ್ ಬಲೆ ಅಕುಲ್ ಬರಿಕ್ ಬೈರು ಕೋಟಿಕ್ಕರೆ ಕೊಳಕ್ಕೆ 20 ಚೆನ್ನೈ ನಂದಲಿಕೆ ದಗ್ಲಿಗೆ ಇದ ಬುಡ್ರಾಡಿ ಬರೋಣ ಬಲೆ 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 ಗಂತ್ರೆ ಉಂಟಲೆ ಎದುರು ಬೋಡ್ಚಿ ಗಂತ್ರೆ ಉಂಟಲ್ ತುಕ ಬಲೆ ಇನ್ನಡೆ ಬತ್ತನ ಬಿನ್ನೇರೆಲ್ಲ ಈನಾನು ಲೆಪ್ಪಂದು ಬಲೆ ಬಲೆ ಮುಕ್ಲೇನ ಏತ ಪೊರ್ತುಡು ಬೊಕಲ್ ಎತ್ತೀನಿ ಬಲೆ ಅಣ್ಣ ಬಲೆ ವರ್ರ ಬಲೆ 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 ಹರ್ಷ ಮೂಲೆ ಉಂಟಲೆ ಮೂಲೆ ಉಂಟಲೆ ಅಕ್ಕುಲ್ ಬರ್ಪೇರು ಮಾರಾಯ ನಿಕುಲ್ ಅಕಲಿಂದ ಆಯ್ತು ಎರುನ್ ತುಲೆ ಸರಿ ಉಂಟಲೆ ಉಂಟಲೆ ಮಾರೆ ನಡಪ ಹೊಡ್ಸಿ ಸಮ ಮಲ್ಪಲ್ಲಿ ಮಾರೆ ಬೊಬ್ಬೆ ಮಾಡಿದ ಈಗಲೂ ಕೋಟಿಕರೆ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ರಡ್ಡ ನಂಬರ್ದಲ್ಲಿಗೆ ಚೆನ್ನೈಕರ ನಂದಲಿಕೆ ಶ್ರೀಕಾಂತ ಭಟ್ರ ರಡ್ಡ ನಂಬರ್ದಲ್ಲಿಗೆ ಬಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಕೋಟಿ ಕರುತ್ತ ಕೋಟಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಎರಡನೇ ನಂಬರ್ದರ್ಲು 11:56 12:14 ಭಾಗವಹಿಸ್ತಾಯಿನ 22 ಜೊತೆ ಬಲ್ಲದ ಮಲ್ಲರಡೆ ನನಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲು ಫೈನಲ್ ಪ್ರವೇಶ ಮಲ್ದನ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಎರಡನೇ ನಂಬರ್ದಲ್ಲಿ ಗಿಡ ಇನಾರು ಕಕ್ಕೆ ಬದವ್ ಪೆರಂಗಾಲ್ ಕೃತಿಕ್ ಗೌಡರ್ ಬಲ್ಲುದ ಮಲ್ಲರ್ನ ಫೈನಲ್ ದ ಕರೆದೆಪ್ಪರ ನಂದಳಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ದಲ್ಲಿ ಪರವಾದ್ಲ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಎರಡನೇ ನಂಬರ್ದಲ್ಲಿ ಪರವಾದ್ಲ ಬಲ್ಲದ ಮಲ್ಲರ್ನ ಫೈನಲ್ ದ ಕರೆದೆಪ್ಪರ ಬರೋಡು ಅಂಚನೆ 30 ನಿಮಿಷದ ಉಲಾಯಿ ಫೈನಲ್ ನಗಲಿ ಸ್ಪರ್ಧೆಗೆ ಕರಗಿ ಜಪ್ಪರ ತಯಾರಾದ ಬರೋಡು 4:05 ಸರಿಯಾದ ಮಾತ ಇರಲಿಲ್ಲ ಫೈನಲ್ ಪ್ರವೇಶ ಮಲ್ದನ ಇರಲಿನಾಗಲಿ ಕರೆಕಿ ಜಪ್ಪರ ತಯಾರಾದ ಬರೋಡಣ 4:05 ಅರ್ಧ ಗಂಟೆದ ಪುರ್ಸೋತು ಪೂರ ಫೈನಲ್ ಬತ್ತಾಂಡ್ ಬಲ್ಲುದ ಮಲ್ಲರಿನ ಸ್ಪರ್ಧೆ ಇತ್ತಾಯಿನಿ ಅಂಚಾಗ್ಲಿ ಒಂಜಿ ಟೆಂಟ್ಗೆ ಬೋದು ಒಂಜಿ ಮರ ಪುರ ಸರಿ ಮಲ್ತದ ಬರ್ನಾಗ ಒಂಜಿ ಅರ್ಧ ಗಂಟೆ ಬೋಡು
ಆ ವಿನಂತಿ ಅಂಚನೆ ಕಂಬಳ ಸಮಿತಿಯ ಪದಾಧಿಕಾರಿಗಳು ಸ್ವಯಂ ಸೇವಕರದ ಬೆಂದನಾಗಲು ಕಂಬಳದ ಅಭಿಮಾನಿ ವರ್ಗದಾಗಲು ಕೂಡ ಕೆಸರುಗದ್ದೆದ ಊಟಗೂ ಚಾಲನೆ ಕೊರನೆಯಾಗಲು ಮಾತೆರ್ಲ ಫೈನಲ್ ದೇರ್ಲು ಕರೆಗೆ ಜಪ್ಪನಾಗ ಕರೆಗೆ ಜಪ್ಪರ ತಯಾರಾದ ಬರೋಡು ಆ ಆ ಅಂದೆ ಆ ಆ ಆ ಆ ಆ ಪೂರ ಜನರಲ್ಲೂ ನೇರ ಪ್ರಸಾರ ಕೊಡ್ತೇವೆ ಆತಾ ನೇರ ಪ್ರಸಾರ ತೂಬನ ಹಿಡಿದ್ಲ ಕಂಬಳದಲ್ಪ ಬತ್ತ ತೂಬಣ್ಣ ತಿಕ್ಕನ ಖುಷಿ ಬೇತೆ ಒಂಜಿ ಬೊಟ್ಟು ಮೇಯ್ಕ್ ಕೆಸರು ರೆಂಕಂಡಲ್ಲ ಇಟೊಂಜಿ ಖುಷಿ ಉಂಡು ಪೊರ್ಲುದ ಬುಲ್ದಂಗಿ ಪಾಡೋದು ಬತ್ತನಾಗೆಲ್ಲ ಆ ಕಂಬಳದ ಕೆಸರು ರಟ್ನೆ ಖುಷಿ ಇಟ್ಟು ಸ್ವೀಕಾರ ಮಾಡ್ಬೇರೆ ಆ ಕಂಬಳದ ಬರಿಟೆ ಆ ಎರ್ಲು ಪಾರ್ನ ಪೊರ್ಲು ಆ ಎರ್ಲಿನ ಸಾಂಕದನ ಪೊರ್ಲು ಗಿಡಪ್ಪನಂಚಿನ ಜವಡೇರ್ನ 6 ಪ್ಯಾಕ್ದ ಆ ಪೊರ್ಲು ಮಾತ ಕಂಬಳಗೆ ಬತ್ತನ ಮಾತ್ರ ತೂವರ ತಿಕ್ಕುನ ಆ ಆ ಸರಿ ಪೂರಾ ಕೆಂಪು ಮುಂಡಾಸ್ ಕಟ್ಟದ ಮಾತ ಸಮಿತಿ ಪದಾಧಿಕಾರಿಗಳು ಸ್ವಯಂ ಸೇವಕರು ಜವಣರು ಅಭಿಮಾನಿಗಳು ಮಾತೆರ್ಲ ಫೈನಲ್ ದೇರ್ಲು ಕರೆಗೆ ಜಪ್ಪನ ಹೊರತು ತಯಾರಾದ ಪೋಡು ಒಂಜಿ ಕಂಬಳ ಯಶಸ್ವಿ ಅವಡ್ದಂಡ ಮಾತೆರ್ಲ ಒಟ್ಟುಗ ಕೈ ಜೋಡಿಸಿಕಿತ್ತನ ಮಾತ್ರ ಸಾಧ್ಯ ಸುರೂತ ಕಂಬಳ ಸೊನ್ಪತ್ರಡ್ನಿ ಸಿಡು ಪ್ರಾರಂಭ ಮಲ್ಪನಕ ಪುತ್ತೂರದ ಕಂಬಳದನೇ ವಿಶೇಷತೆ ಅವು ಒಂಜಿ ಕೆಂಪು ಮುಂಡಾಸ್ ಆನಿ ದಿನ ಪ್ರಾರಂಭ ಆಯ್ನಿಲ್ಲ ಇನಿಕ್ಕಿಲ ಅವೇ ಮುಂಡಾಸದ ಸ್ವಯಂ ಸೇವಕರನ್ನ ಮತುಪ್ಪ ಬಾರಿ ಮಲ್ಲ ಸ್ವಯಂ ಸೇವಕ ತಂಡ ಇತ್ತನಂಚಿನ ಕಂಬಳ ಪುತ್ತೂರದ ಕಂಬಳ ಬಾರಿ ಪೊರ್ಲುದ ಒಂಜಿ ವೇದಿಕೆ ನಿರ್ಮಾಣ ಬಂತದೆ ಶ್ರೀ ಮಾಲಿಂಗೇಶ್ವರನ ದೇವರ ಮಾರುಗದ್ದೆಡು ಪ್ರಾರಂಭ ಆಯ್ನ ಕಂಬಳ ಅರ್ನ ದೇವರನ್ನ ಕೃಪೆಟ್ಟು ಆಶೀರ್ವಾದಡು ಮಾತೆರ್ನ ಪೊರ್ಲುದ ಸಾಕಾರಡೆ 32ನೇ ವರ್ಷದ ಕಂಬಳ ನಮ್ಮ ಆಯೋಜನೆ ಮಲ್ತೊಂದಿಲ್ಲ ಫೈನಲ್ ದೇರ್ಲು ಕರೆಗೆ ಜಪ್ಪನ ಪುರ್ತುಡ್ ನಮ್ಮ ಉಲ್ಲ ಒಂದೊಂದು ಚೂರು ಶಾಕ್ ಹಾಕೋಣ ಒಂದು ಎಲೆಕ್ಟ್ರಿಷಿಯನ್ ಒಂದು ಬೆಲೆಗೆ ಒಂದೊಂದು ಕರ್ಬ್ ಒಂಚೂರು ಮುಟ್ಟುದಿಲ್ಲೆಗೆ ಒಂದು ಎಲೆಕ್ಟ್ರಿಷಿಯನ್ ಒಂದು ಬೆಲೆಗೆ ಎಲೆಕ್ಟ್ರಿಷಿಯನ್ ಒಂದು ಎಲೆಕ್ಟ್ರಿಷಿಯನ್ ಬಲೆ ಮೋನಪ್ಪಣ್ಣನ ಅಸಿಸ್ಟೆಂಟ್ ಲಾವ್ ಬ್ಯಾಂಡ್ ತಗಲಿ ಒಂಜಿ ಪುರ್ಲುದೊಂಜಿ ಪದ್ಯ ಬಾರ್ಸಾರ್ನೆಗ್ಲಿ ಪುರ್ಸೊತ್ತಿಗೆ ಇತ್ತೊಂಜಿ ಬಾರ್ಸಲೆ ಬೊಡ್ಡ ಒಂಜಿ ಪದ್ಯ ಪುರ್ಲುದ ಐದು ಬೊಕ್ಕ ಒಂಜಿ ಆಹ್ವಾನ ಮಲ್ಪನ ಪದ್ಯ ತನಗಾಗಲಿ ಬರೋಡು ಬಲ್ಲದ ಮಲ್ಲೆರಲ್ಲ ಫೈನಲ್ ಕರೆ ಪರ್ವತ್ತಾರೆ ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ಕುಳಕೀರ್ವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ರಲ್ಲ ಬಲ್ಲುದ ಮಲ್ಲೆರಲ್ಲ ಫೈನಲ್ದ ಕರೆದೆ ಪರ ಬರಡು ಕೊಳಕ್ಕೆ ಇರುವತ್ತೂರದಾಗಲ್ಲ ನಂದಳಿಗದಾಗಲ್ಲ ದಯದೀದು ಬಲದ ಮಲ್ಲ ವಿಭಾಗದ ಫೈನಲ್ದ ಕರೆದೆ ಪರಬರಡು ಅಂಚನೆ
ಕಂಬಳದ ಸ್ವಯಂ ಸೇವಕರನ್ನಾಗಲಿ ಪದಾಧಿಕಾರಿಗಳನ್ನಾಗಲಿ ಇರ್ಲಿನ ಗೌರವಡು ಸ್ವಾಗತ ಮಲ್ತಿಡ್ದೆ ಪ್ರತಿ ವರ್ಷದ ಲೆಕ್ಕನೆ ಈ ವರ್ಷಲ ಕಂಬಳದ ಕರೆಕ್ಕೆ ನಿಗಲಾದ ಸ್ವಾಗತ ಮಲ್ತಿದ್ರು ಕರೆಕ್ಕೆ ಜಪ್ಪನಂಚಿನ ಕ್ರಮ ಈ ವರ್ಷ 32ನೇ ವರ್ಷ ಮುಂದುವರ್ಷ ಅವಡನ್ನ ದಯದಿದೆ ಏರ್ ಮಾತ ಈ ಕಂಬಳಗ ಆನಿಡಿದ ಬೊಕ್ಕ ಬೆಂತರ ಬೆಗರ್ ಸಿಂಟದರ ಪ್ರಾಮಾಣಿಕವಾದ ಸಹಕಾರ ಕೊಡ್ತಾರ ನಿಗಲ್ ಮಾತಾರಲ್ಲ ಎರ್ಲು ಜಪ್ಪಡು ತುಂಬು ಕರೆಕ್ಕೆ ಜಪ್ಪರ ತಯಾರಾದ ಬರಡು ಆ ಬರೀ ಸುದರ್ಶನರ್ನಾಗಲಿ ಭಾರಿ ಪರ್ವದ ಬ್ಯಾಂಡ್ BS ಬ್ಯಾಂಡ್ ನಾಲ್ಕು ಗಂಟೆల 5 ನಿಮಿಷಕ್ಕೂ ಸರಿಯಾದ ಬಲ್ಲದ ಮಲ್ಲಾಗಲಿ ಬಲ್ಲದ ಎಲ್ಲಿಯಾಗಲಿ ಅಡ್ಡಬಲ ಇದಾಗಲಿ ನಾವೆರದ ಮಲ್ಲಾಗಲಿ ನಾವೆರದ ಎಲ್ಲಿಯಾಗಲಿ ಕರೆಕಿದ ಪರನಿಗಳು ತಯಾರಾದ ಬರೋಣ ಇನ್ನೇಂಡಲ ಕತ್ತಲೆಗೆ ಒಂದು ಇಲ್ಲಿ ಸೇರ್ಗ ಮಾತಾಡಲ್ಲ ಎಲ್ಲೇ ಬಲೆ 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 ಕರೆದೆಪ್ಪರ ನಂದಳಿಕೆ ದಕ್ಕಲು ಬರ್ತೀರಿ 20 ದಕ್ಕಲು ಬರಡು ಒಂದೆಂಚೂರು ಮುಟ್ಟು ಓಡೋಣ ದಯನ್ ಪಂಡ ಏರೆಗಿಜ್ಜು ಮತ್ತೆ ದೈನ್ ಮುಟ್ಟುಂದಾಂಡ ಓ ಮುಟ್ಟೊಡ್ಚೇನು ಬಣ್ಣ ಪ್ರಶ್ನೆ ಆಕನ್ ಲೆಕ್ಕ ದಾದ ಅವಡು ಬಲ್ಲ 500 ಮಲ್ಪಲೆ ಮುಲ್ಕೆಡ್ 2 ಜನ ಹೋಯ್ತಾತಂಡು ನಿಖಿಲ್ನ ಈ ಸ್ಪಿರಿಟೆಡ್ ಈ ಟೆನ್ಷನ್ ಟೈಮ್ ಇನ್ನು ಮುಟ್ಟುಂಡ ಅಣ್ಣ ಈಗಲೇ ನಾವು ಹೋಯ್ತುಂಡ ಪ್ರಾಬ್ಲಮ್ ಸೊಲ್ಯೂಷನ್ ಪ್ರಾಬ್ಲಮ್ ದಾಗತ್ತುಲೆ ಕೊಂಬು ತಗಲಿ ಬ್ಯಾಂಡ್ ತಗಲಿ BS ಬ್ಯಾಂಡ್ ತಗಲಿ BS ಬ್ಯಾಂಡ್ ತಗಲಿ ಕೋಡಿಡ್ದು ಬೊಕ್ಕಲ ಈ ಕಂಬಳಡ್ ಏರ್ ಮಾತ ಮುಖ್ಯ ಅಂದ್ಪಂಡ ಏರ್ಲು ಜಪ್ಪನಕ ಕೊಂಬು ಮುಖ್ಯ ಬ್ಯಾಂಡ್ ತಗಲ್ ಮುಖ್ಯ ದೋಲ್ ತಗಲ್ ಮುಖ್ಯ ಕದೋನಿ ತಗಲ್ ಮುಖ್ಯ ಗರ್ನಾಲ್ ತಗಲ್ ಮುಖ್ಯ ಮಾತಾಡಲು ಮುಖ್ಯ ತುರ್ದ ಕಂಬಳಡ್ ವಿಶೇಷ ಬಿಡಿ ಅಂತ ಕಮ್ಮಿ ಆತನ ಅಂದವು ಈ ವರ್ಷ ಆನಿ ಮಾತ ಕೇರ್ನಾಥ ಬಿಡಿ ಇತ್ತೀಜಿ ಸರಿ ದಿನಕ್ಕುಲಡೆ ಮಾತ ವ್ಯವಸ್ಥೆಯಲ್ಲಡೆ ಸಲಹೆ ಕೊರನ ಸುಲಭ ಮಲ್ಪರ ಕಷ್ಟ ಅಂಡಲ ಹಿರಿಯ ನಾಗರಿಕರಿಗೆ ಒಂದು ವ್ಯವಸ್ಥೆ ಫ್ಯಾಮಿಲಿ ಬತ್ತನಗಲಿಗೆ ಒಂದು ಪಾಸ್ದ ವ್ಯವಸ್ಥೆ ಮಲ್ತದೆ ಈಗ ಕೊಡುವಂಥ ಟಿಕೆಟ್ ದಿಂಡಲ ಮಲ್ಲೆತ್ತ ಖರ್ಚಿದ ಆಂಡಲ ಎಂಗ್ಲು ಒಟ್ಟುಡು ಬತ್ತದ ಇಲ್ಲಡೆ ಕನ್ನಡ ಬುಡ್ದಿ ಅಂಡ್ ಎಂಗ್ಲೆ ನಾವು ಒಟ್ಟುಡು ಕುಲ್ಲರ ಬುಡ್ಜೇರಿನ ಅಪವಾದ ಎಂಗ್ಲ ಮಿತ್ತು ಬರ್ರ ಬಲ್ಲಿ ಮಿತ್ತುಗನಗ ಪ್ರಾಯಶಃ ಕರೆಲೆ ಒಂಚೂರು ಬದಲಾವಣೆ ಆಪಣ ಮುಲ್ಪ ಇಂಚು ಬರ್ಪಣು ಒಳಕ್ಕೆ 20 ಏರಣ್ಣ ಕರೆದೆಪ್ಪರ ಬರೋಡತ್ತ ನನಗಿಲಿ ಇಂದುವೆ ಏಪ್ರಿಲ್ 10ನೇ ತಾರೀಕು ದಾನಿ ರಾಜೇಂದ್ರ ಸಿಂಗ್ ಬಾಬುನ ನಿರ್ದೇಶನದ ದೊಡ್ಡಾರ್ದ ಅರುಣ್ ರೈನ ನಿರ್ಮಾಪಕತ್ವರು ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರ್ನ ಸಾಹಿತ್ಯದ ನೆಟ್ಟೆ ಬಲ್ಲುದ ಮಲ್ಲ ವಿಭಾಗದ ಕರೆದೆತ್ತರೆ ಕೋಟಿಕರೆ ತರಲಿ ತೊಳಿಪಲ್ಲಿ ಏರಿಗೆ ಕೋಟಿಕರೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರನ ಒಂದು ನಂಬರ್ ದಿರ್ಲಿಗೆ ಚೆನ್ನೈಕೆರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 5 ಮಿನಿಟ್ ಗಿಡ ಎಷ್ಟು 5 ಮಿನಿಟ್ ಬರೋಲ್ಲಿ ನೆಲದೆರ್ಲು ಕರೆಕ್ಕೆ ಚಪ್ಪರ 4 ಗಂಟೆ ಪುರ್ತೊತ್ತು ಚಾ ತಗಲಿ ಚಾ ಕಾಫಿ ತಗಲಿ ಕಾಫಿ ಜ್ಯೂಸ್ ತಗಲಿ ಜ್ಯೂಸು
ಎಂಚೆಂಚಿನ ಮಾತ ನಿಗಲಿಗೆ ಆಸಕ್ತಿ ಉಂಡ ದುಡ್ಡು ನಿಗಲೇ ಕೊರತು ಬರ್ದು ಬರ್ನಾಯಿ ಕೊಂಚ ಟೈಮ್ ಒಂದುಂಡು ಆ ಪುರ್ತುಡು ಅಂಡ ಮ್ಯೂಸಿಕಲ್ ಚೇರ್ದಲೆಕ ನಿಗಿಲ್ ಉತ್ತುದಿನ ಜಾಗ ನಿಗಿಲೆ ತಿಕ್ಕಂದು ಪಿರ ಬರ್ನಕ ನಿಗಿಲ್ ಕುಲ್ದಿನ ಜಾಗಲ ನಿಗಿಲೆ ತಿಕ್ಕಂದು ದಾಯಂದ್ರ ಐತೆ ಕುರ್ಚಿಗೆ ಭಾರಿ ಕದನಾಪನ ಕಾಲ ఆయన ಹೇಳ್ತಾತ್ರ ಕೆಲವು ದಗಲೆ ಕರ್ಪ ಪತ್ತೊಂದೇ ಇಪ್ಪುಡು ಕರ್ಪ ಪುಟ್ಟ ಆಬು ಸುಮಾರು ನಮನಿಗೆ ಉತ್ತರ ತಿಕ್ಕೊಡು ದಂಡ ಅತ್ಯಂತ ತಾಳ್ಮೆಡು ನಿಗಿಲಿದ ಮುಟ್ಟಬಹುದು 4-4 ಮುಟ್ಟ ಕಾಪುಡು ದಾಯಂದ ಮಲ್ಲ ಎರಲು ಫೈನಲ್ ತಗಲಿಕ್ಕೆ ಭಾರತ ಬತ್ತನಗಳಿಗೆ ಮರಬಿಗೆ ಬರುತ್ತೆ ಟೈಮ್ ವಿನಂತಿ ಉಂಟು ಉರ್ತು ಮುಟ್ಟ ಕಾತದು ಬೈನೆಟ್ಟ ಕುಳಿದು ಬೆಚ್ಚರಪ್ಪನಾಗ ನಿಗಿಲ್ ಮತ್ತೆ ಪೋವಾಯರಿಂದ ಎಂಗಿಲಗಿನ ನಂಬಿಕೆ ಉಂಟು ಪುತ್ತೂರದ ಕಂಬಳ ಅಂದತ್ತು ಕಂಬಳದವ ಈ ಪೊಟ್ಟುಡು ಫೈನಲ್ ಪ್ರವೇಶ ಮಲ್ತನ ಪೊಟ್ಟುಡು ಈ ಅಪಾರ ಸಂಖ್ಯೆಯ ಜನತ್ವನಿಗೆ ಸೇರಿದರ ಪಂಡ ಗ್ರೂಪ್ ವಿಶೇಷವಾದ ಚಪ್ಪಾಳೆ ನಿಗಿಲೇ ತಟ್ಟೋನ್ಲೆ ಅಂಡ ನಿಗಿಲ ಕೊಂಚ ವಿಶೇಷ ಅಭಿನಂದನೆ ಕಂಬಳ ವ್ಯವಸ್ಥಾಪಕರನ್ನ ಪರವಾದ ಎಂಗಿಲ್ ಕೊರೊಂದು ದಯನ್ ಬಂಡ ಸಾವಿರ ಸಂಖ್ಯೆಡಿ ಈ ಪೊಟ್ಟುಡು ಈ ಜನ ಉಲ್ಲರ ನಿಗಿಲು ಅಂತನಾಗ ಕಂಬಳದ ಮಿತ್ತದ ಒಂದು ಅಭಿಮಾನ ಆತ ಮಾತ್ರ ತಂದೆ ಈ ಪೂರ ದೃಶ್ಯಲು ಐನ್ ಆಜಿ ಮಾಧ್ಯಮದ ಮೂಲಕ ಜಗತ್ತಿಗೆ ಪ್ರಚಾರ ಒಂದು ಕಂಬಳದ ನಿಜವಾಯಿನ ಸ್ವರ ಧ್ವನಿ ಲೆಪ್ಪನ ಕ್ರಮ ಒಂದೆತ್ತ ಪೂರ ದಾಖಲೀಕರಣ ಇನಿ ಪುತ್ತೂರದ ಕಂಬಳ ಆ ಒಂದುಂಡು ವಿಶೇಷವಾದ ಏಪ್ರಿಲ್ 10ನೇ ತಾರೀಕು ದಾನಿ 5 ಭಾಷೆಡಿ ಬಿರುದುದ ಕಂಬಳ ವೀರ ಕಂಬಳ ಬಿಡುಗಡೆ ಅವರುಂಡು ಈಗಲು ಮಾತ್ರ ಒಲ್ಪ ಇಟ್ಟು ತೋಜು ಬರ ಒಂದು ತೂಲೆ ದಾಯನ್ ಬಂಡ ಒಂತ ಸಮಯ ವಿಳಂಬಾಂಡು 2 ವರ್ಷ ಪಿರಾವು ಬತ್ತೋಡು ಕಾರಣ ಅನೇಕ ಇಪ್ಪರೆಯಾವು ನಮ್ಮ ಕಾರಣ ನಾಡು ಮುಟ್ಟಿ ಸಿನಿಮೆ ಇಂಚಾತನಂದು ಮಾತೆಲ್ಲವರ ತೂಕ ತೂದಾಯಿ ಬೊಕ್ಕ ಮಾತೆರಗಳ ಪಂಕ ಬೊಕ್ಕರ ತೂಡೊಂದಿತ್ತನ ಎತ್ತಾರಿ ಬೋಡ ತೂಕ ಹಲೋ ಸ್ಟೇಜ್ ಇತ್ತನಾಗಲೇ ಕೆಂಪು ಮುಂಡಾಸ್ತಾಗಲಿ ತೋಜ್ಜರ ತಣ್ಣ ರಂಜನ್ ರೈಕಲೆ ಶೆಟ್ರು ಆರೆಗೆ ನಿಜವಾದ್ಲ ಬಾರಿ ಸಂತೋಷ ಆದಿಪ್ಪು ಈತ್ ಬರ್ತದಲ್ಲ ಕಂಬಳ ಮುಗಿಪರ ಆಪುಂಡತ ಅನ್ ಪಣದು ಎಂಗಿಲ್ನೆಲ್ಲ ಒಂಜಿ ಲೆಕ್ಕಾಚಾರ ಇತ್ತಂಡು ಎನ್ನಡ ಎಂಕೆಲ ನಿರಂಜನ್ ರೈಕಲೆ ಕೋಡೆನೆ ಒಂಜಿ ಅಭಿಪ್ರಾಯ ಪಂತ ಕಂಬಳ ಏತ್ ಬರ್ತು ಮುಗಿಯುನ್ ಪನ್ನಾಗ 4 to 6 6 to 8 ಒಂದಿತ್ತ ಕರೆಕ್ಟ್ ಜತ್ತದ ಪೋಪನ ಪೊರ್ತನು ಹೊಂದೊಂದು 6 ಗಂಟೆಗೆ ಸರಿಯಾದ ನಮ್ಮ ಮೆಡಲ್ ಕೊರ್ಪಲೆ ಕಾಣ್ಲ ಆವಡು ಐನರೆ ಕಾಪು ಎಂಚ ಗೊತ್ತುಂಡೆ ಇತ್ತ ಪಾರ್ಬತ್ತನ ಎರ್ಲೆನಕಲ್ ಕಡೆಯತ್ತ ಸೆಮಿಫೈನಲ್ದ ಸಾಲದೆರ್ಲು ಮರವಿ ಇಪ್ಪರಾಗಲಿಗೆ ಇಂಗಲಿ ಟೈಮ್ ಬೋಡು 4:15 ಬರ್ಪ ಅಂತ ಪಂಡೇರು 4:15 ಪಂಡಲ ಗಂಟೆ ನಡತೊಂದಿತ್ತನಲಾಗೆಲ್ಲ ಬರೋಡತ್ತೆ ಹಿಡಿದ ಬೊಕ್ಕ ನಿಗಿಲ್ ಮಾತ ಒಂಜಿ ಅಲಂಕಾರ ಅದು ಅಂದ ದಯಬಂಡ ಒಂದು ಪೂರ ಮಾಲಿಂಗೇಶ್ವರ ದೇವ ಓ ಅಂದಂದಂದಂದು ತೂಪನ ಉಂಡು ಐಟೊಂಜಿ ಬಾರಿ ಸೂಕ್ಷ್ಮ ವಿಚಾರ ಅಂದ್ ಪಂಡ ಏತಿ ಎಡ್ಡೆ ಬರ್ಪುನ ಇಟ್ಟು ಬತ್ತನ ಏನು ಪೂರ ದಾಲ ಹಾಳು ವಿಷಯ ಬರನ್ ಲೆಕ್ಕ ನಮ್ಮ ನಡಪುನ ನಮ್ಮನ ಧರ್ಮ ಅಂದಂದನ್ ಟಿವಿನ ದೂರ್ನತ್ತಾಕಲು ಇತ್ತನ ಎನ್ಕೋರ್ಪುನ ಕೆಲಸ ಅಂಚಾಯನ ಹೇಳ್ತಾತ್ರ ಓ ಇನಿತ್ತ ದಿನೊಟ್ಟು ದಾದ ಸಮಸ್ಯೆలు ಇತ್ತನ ಪ್ರಾಬ್ಲಮ್ಲ ಇಂಚನ ಇತ್ತಂದು ಐಕ್ ಸೊಲ್ಯೂಷನ್ ಎಂಗಲ್ ಬಂಟ್ವಾಳದ ಕಂಬಳಡ ತೂಪ ದಯನ್ ಬಂಡ ಪ್ರಾಕ್ಟೀಸ್ ಮೇಕ್ಸ್ ಮ್ಯಾನ್ ಪರ್ಫೆಕ್ಟ್ ಅನುಭವ ಮನುಷ್ಯನನ್ನು ಪರಿಪೂರ್ಣನನ್ನಾಗಿ ಮಾಡ್ತದಂತೆ ಅಂಚಾಂಡ ಮುಲ್ಪ ಏನ್ಚ ಮಾತ ಲೇಟಾಂಡು ದಾಯಗ ಲೇಟಾಂಡು ಒಲ್ಪ ಲೇಟಾಂಡು ವಾ ಅಡ್ಜಸ್ಟ್ಮೆಂಟ್ ಇಡ್ದಾಂಡ ಲೇಟಾಂಡು ಅಂದು ಪೊನ್ನೆ ಎಂಕಲು ದಾಖಲೆ ಮಲ್ತೊಂದ ಮಿತ್ತದ ಕಂಬಳಾದೇ ಒರಿಯೋಡು ಒಂಜಿ ಕೆಂಪು ಮುಂಡಾಸ್ತಾರ ಬತ್ತೇರು ಮಲು ಬರ್ಪೇರತೆ ಎಂಕಿಲ್ನ ಬ್ಯಾಂಡ್ ದಗಲ್ಲ ಐತೆ ವಾ ಪದ್ಯ ಬರ್ಸಂಡ ಆ ಒಂದು ಆಲೋಚನೆ ಉಳ್ಳಿರು ಅಂದ್ ದಗಲ ಮುಂಡಾಸುಂಡು ಅಂಡಲ ಈ ಕಂಬಳಡ ಒಂಜಿ ಬಾರ್ಸವನ ಕ್ರಮ ಉಂಡು
ಅವಾಗಲೇ ಗೊತ್ತುಂಡು ಮುರಾಣಿದ ಲೇಟೆಸ್ಟ್ ಪದ್ಯಗಳನ್ನ ಈ ತಾಳೋಕು ಸರಿಯಾದ ಇಂಚ ಬಾರ್ಸ ಹೊಡೋದು ಗೊತ್ತುಂಡು. ಅವಳ ಗೊತ್ತುಂಡಾಗಿಲ್ಲ ಇತ್ತ ಪ್ರಶ್ನೆ ಎಂಜನ ಗೊತ್ತುಂಡೆ ಅಗಲು ಒವೇನು ಬಾರ್ಸ ಬೇರನ್ನ ಮುಖ್ಯ ಅತ್ತು ವಾ ಪೊರ್ತುಗು ಬಾಡಾಯ್ತು ಏನು ಬಾರ್ಸ ಬೇರನ್ನ ಮುಖ್ಯ ಇಂಗ್ಲಿಗೆ ಅಂಚಾದು ಒಂತ ವೇಸ್ಟ್ ಮಾತ್ರ ಗಂಟೆ ಬಾಡ್ದು ಕಟ್ಟಾಡು ಕೆಲವುದಾಗಲು ಶುರು ಒಂದು ವೇಸ್ಟ್ ಇರ್ತದನು ಕಂಬಳದ ಕಂಬಳ ಗೊತ್ತು ನಗಲು ಬೊಕ್ಕ ಪೂರ ಪ್ಯಾಂಟು ಟೈಪ್ ನಗಲು ವೇಸ್ಟ್ ಜಾರ ಬಲ್ಯತೆ ಇದೆಲ್ಲ ಭಾರಿ ಖುಷಿಯಿಂದ ಪಂಡ LKG UKG ಜೋಕುಲು ಉಳ್ಳೇರು. ನಾನು ಸಣ್ಣದಿದ್ದಾಗ ಕಂಬಳಕ್ಕೆ ಹೋಗಿದ್ದೆ. ಪುತ್ತೂರಿನ ಕಂಬಳದಲ್ಲಿ ನನಗೆ ಹೀಗೆ ಬೈದರು. ನನಗೆ ಇಷ್ಟೆಲ್ಲ ತೆಗೆದುಕೊಟ್ಟರು ಒಂದು ಜೋಕುಲು ಎಲ್ಲ ಮಿತ್ತಿಗೆ ಪನರಾಪಣು ಅದೇ ಈ ಕಂಬಳ ಜೋಡುಕರೆ ಏಪ ಪ್ರಾರಂಭ ಇದು ಮಾತ ಕಂಬಳ ಅಂದು ಪಂಡಣ್ಣ ಅವು ಗಂಪಕಳ ಕೆಸರು ಮಣ್ಣಿನಿಂದ ಕೂಡಿದ ವಿಶಾಲವಾದ ಭತ್ತ ಬೆಳೆಯುವ ಗದ್ದೆ ಅಂದ ಲೆಕ್ಕ. ಭಾಗವಹಿಸಾದನ ಏರ್ಲೇಡು ಸಮರ್ಥವಾಯಿನ ಏರ್ಲೇನು ಸಾಲಾದ ಉತ್ತಾದು ಗಿಡ್ಪು ನಂಚಿನ ಪದ್ಧತಿ ಇತ್ತಂದು. ಮಲ್ಲ ಕಂಡ ಮಲ್ಲ ಸಾಗುಳಿ ಜಲಮಟ್ಟುಡು ಇತ್ತಂದ ಮಾತ್ರ ಅವು ಬಿತ್ತಿನ ಬೀಜ ಕಟ್ಟಿನ ನೀರು ಪಾಡ್ನ ಗೊಬ್ಬರ ಪೊರ್ಲುಡು ತಿಕ್ಕರ ಸಾಧ್ಯ ಅಂದು ಪಣದು 5 ಎಕರೆ 10 ಎಕರೆ 15 ಎಕರೆ 30 ಎಕರೆ ಮುಟ್ಟದ ಕಂಡಲ್ನ ಸಾಗುವಳಿ ಮಲ್ಪೇದಿರಿ. ಈ ಸಂದರ್ಭಡು ಒರಿರುವೇರು ಮಲ್ಪರ ಸಾಧ್ಯಜ್ಜಿಯಿಂದ ಪಣದು ಅಕ್ಕಪಕ್ಕದ ಗ್ರಾಮದ ಎರಲಿನಾಗೆಲ್ಲ ಪೂರ ಬರಪಿದ್ದೀರಿ. 100 ಜೊತೆ ಎರಲು ಸೇರಿದ ದುಂಬುದ ಕಾಲುಡು ಒಂಡಾರ ಬೂಡುದ ಕಂಬಳಲ್ಲ ಮುಲ್ಕಿ ಸೀಮೆದ ಅರಸು ಕಂಬಳಲ್ಲ ಒಂಜೊಂಜಿ ತಿಂಗಳದ ಜಾತ್ರೆ. ರೈತಗೆ ಬೋಡಾಪನ ಪೂರ ಉಪಕರಣಗಳನ್ನ ಕೊಡುಪುನ ಕಾರ್ಯಕ್ರಮದ ವೇದಿಕೆ ಅದಲ ಇತ್ತನು ಮನೋರಂಜನದ ಮಾಧ್ಯಮ ಅದಲ ಇತ್ತನು. ಒಂದು ಕಾಲ ಇತ್ತನು ರೈತನ ಇದತ್ತ ಎದುರುಡು ಏತು ಮಲ್ಲ ಬಿಜಕ್ರದ ಮುಟ್ಟ ಇತ್ತನು. ಆಯನ ಜಾಲುಡಿ ಏತು ಮಲ್ದ ಭತ್ತದ ತುಪ್ಪ ಇತ್ತನು. ಆಯನ ಕಿದಟ್ಟಿ ಏತು ಮಾತ ಜಾನುವಾರಲಿತ್ತ. ಇದೆಲ್ಲ ಮುಖ್ಯವಾದ ಆಯನ ಅಟ್ಟುಡಿ ಏತು ಮುಡಿ ಅರಿಯುತ್ತನು. నేను ಮಾತ ಲೆಕ್ಕ ಪಾಡ್ದು ರೈತರನ್ನ ಸ್ಥಾನಮಾನ ನಿರ್ಧಾರ ಆಪನ ಒಂಜಿ ಕಾಲ ಇತ್ತನು. ಮತ್ತೆ ಕಂಬಳ ಅವು ಆಚರಣೆ ಆರಾಧನೆ ನಂಬಿಕೆದ ಒಂಜಿ ಸಂಸ್ಕೃತಿದ ಒಂಜಿ ರಾಯಭಾರಿಯಾದ ಇಪ್ಪುನಂಚಿನ ಕಂಬಳ ಕಾಲಕ್ರಮೇಣ 1907 ಇಸ್ವಿ ಫೆಬ್ರವರಿ 3ನೇ ತಾರೀಕುದಾನಿ ಬಜಗೋಡಿಡಿ ಕಾರ್ಕಳ ತಾಲೂಕದ ಉಡುಪಿ ಜಿಲ್ಲೆದ ಬಜಗೋಡಿಡಿ ಲವಕುಶ ಜೋಡುಕರೆ ಕಂಬಳನ ಪ್ರಾರಂಭ ಮಲ್ತನಾಗಲಿ ಗುಣಪಾಲ್ ಚೈನಿಯರ ಬೊಕ್ಕ ಧರ್ಮರಾಜ್ ಚೈನಿ ಐದು ದುಂಬು ಮುಲ್ಪನೆ ಬಂಟ್ವಾಳದ ಪರಂಗಿಪೇಟೆದಲ್ಪ ಒಂಜಿ ಕಂಬಳ ಆದಿತ್ತನಿಗೆ ಒಂಟಿಕರತೆ ಕಂಬಳ ಶೆಕುಂಡುಡು ತೀರ್ಮಾನ ಕೊರಪುನಂಚಿನ ಕಂಬಳ. ಆ ಕಂಬಳಡೆ ಪಾಪದಾಯಗ ನ್ಯಾಯ ದಿಕ್ಕಂದೆ ಅನ್ಯಾಯ ಎಂದು ಪನ್ನ ಆ ಕಾಲುಡಿತನ ಎಣ್ಣೆಳಿ ಬೀಡು ಶಂಕು ಬಂಗೇರು ಎಂದು ಪನ್ನಾರು ಅವರು ನಿಷ್ಠುರವಾದಿತ್ಯರಿಗೆ ಆರು ಎಡ್ಮದಿನ ತೊಲೈ 2 ಕರೆ ಕಡಪದು ತಬುರಗಲ ಒಂಜೆ ಕಾನೂನು ಕುಬೇರಗಲ ಒಂಜೆ ಕಾನೂನು ಅನ್ನೋ ತತ್ವ ಸಿದ್ಧಾಂತದ ನೆಲೆಟ್ಟಿ ಜೋಡು ಕರೆಯನ್ನು ಮಲ್ತದು ಏರಗ ನ್ಯಾಯ ಆತನ ಆಗ ನ್ಯಾಯ ಕೊರಪಾಯಿರು ಪನ್ಪುನ ಜೋಡು ಕರೆ ಪ್ರಾರಂಭ ಎನ್ನ ಸಿದ್ಧಾಂತ ಅವು ಬಂಟ್ವಾಳ ತಾಲೂಕಿಗೂ ಒಂದು ಸಿಕ್ಕಿನ ವಿಶೇಷವಾಯಿನ ಗೌರವ. ಭಾರೀ ವರ್ಷ ಮುಟ್ಟ ಶಂಕುಮಂಗೇರ್ನ ಕಾನೂನು ಒಂದೇ ಈತನ ಕಂಬಳಗೆ ಕಾಲಕ್ರಮೇಣ ಜೋಡು ಕರೆ ಆಂಡು ಇದು ಬೊಕ್ಕ ಹಳದಂಗಡದ ಕಂಬಳಾಂಡು ಪಾಣಮಂಗ್ಳೂರ್ದ ಕಂಬಳಾಂಡು ಬೋಳಂತೂರ್ದ ಕಂಬಳಾಂಡು ಮಿಜಾರ್ದ ಕಂಬಳಾಂಡು ನಮ್ಮನ ಕೊಳತ್ತ ಮಜಲ್ದ ಕಂಬಳಾಂಡು ಅಡ್ವನಂದಿಕೂರ್ದ ಕಂಬಳಾಂಡು ಹೊಸ ಹೊಸ ಕಂಬಳಲಾಂಡು ಮೀಯಾರಡು ಉತ್ತುದು ನಂಚಿನ 30 ವರ್ಷ ನಡ್ತದ ಉತ್ತಿನಂಚಿನ ಲವಕುಶ ಜೋಡುಕರೆ ಕಂಬಳ ಪುನಃ ಪ್ರಾರಂಭ ಆಂಡು ಬೆದ್ರಡ್ಲ ವೀರರಾಣಿ ಹಬ್ಬಕ್ಕ ಸಂಸ್ಕೃತಿ ಗ್ರಾಮಾಡು ಕೋಟಿ ಚೆನ್ನೆಯ ಜೋಡುಕರೆ ನಿರ್ಮಾಣ ಆಂಡು ಇತ್ತೆ ನರಿಂಗಾನಡು ಯುಟುಕಾದರ ನೇತೃತ್ವಡ್ಲ ಲವಕುಶ ಜೋಡುಕ ಮರೆ ಕಂಬಳ ಪ್ರಾರಂಭ అందులో కంబళ సురుటు లైట్ ఇతిజి దొంది డాపేదను గ్యాస్ లైట్ డాండు 5 ಬೊಕ್ಕ ಸುರೂತ ವರ್ಷದ ಬಜಗೋಳಿದ ಕಂಬಳಡೆ ಬಲ್ಲದ ಮಲ್ಲ ವಿಭಾಗಡು ಕುಡುಮೂರು ಆದಪ್ಪ ಚೌಟೆರ್ಲ ಕಂಕನಾಡಿಜರ ಅಮ್ಮಪ್ಪ ಪೂಜಾರನಲ ಎರ್ಲು
ಬಲದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತದೆ ಸಮ ಬತ್ತನದಾಗ ಬೊಕ್ಕ ಸ್ಪರ್ಧೆ ಮಲ್ಪರ ಅಲ್ಪ ಅವಕಾಶ ಇತ್ತೀಜಿ ಆಯ್ನ ಹಿಡ್ದ ಹತ್ರ ಇರುವರೆಗೆಲ್ಲ ಕತ್ತೇರಿ ಮೆಡ್ಲ್ ಕೊರತು ಸಮಾನ ಬಹುಮಾನವನ್ನು ಕೊರ್ದ ಅಂದ ದಿನಟ್ಟು ಆ ಕಂಬಳನ್ನು ಮುಗಿತದೆ ಮರು ವರ್ಷನೇ ಟ್ಯೂಬ್ಲೈಟ್ದ ಪ್ರಾರಂಭ ಓ ಕತ್ತೇರಿ ಮೆಡ್ಲನ್ನು ಪಂಡ ಬಲತ್ತ ಕೈ ಮಿತ್ತಿರ್ದ ದತ್ತ ಕೈ ಮಿತ್ತಿದ್ದು ಬಲತ್ತ ಕೈದು ಕೊರ್ಪನ ಒಟ್ಟುಗೆ ಕೊರ್ಪನಂಚಿನ ಅವು ಕಂಬಳದ ಭಾಷೆ ಅವು ಕಂಬಳದ ಮಾತ್ರ ಆ ಪ್ರಯೋಗ ಎಪ್ಪುನಂಚಿನ ಅಂದನ್ ಕೊರ್ಪುನಂಚಿನ ವರಾನಿದೆ ನೋಡತೆ ಅಂಚಾದ ತೊಟ್ಟುಡೆ ಬಾರಿ ಮಲ್ಲ ಒಂಜಿ ವಿಶೇಷ ಅಂದ್ ಪಂಡ ಬಜಗೋಳಿದ ಕಂಬಳಡು ಆ 70ನೇ ಇಸ್ವಿ ಮುಟ್ಟ ಕಂಬಳ ಅಂದು ಪಂಡ ಇತ್ತನು ಕಣಪ್ಪಲಾಯಿಲ್ಲ ಬಲ್ಲುದಲ್ಲ ಮಾತ್ರ ಅಡ್ಡಪಲಾಯಿ ನಾವಿರಗೆ ಅವಕಾಶ ಇತ್ತು 4 ವಿಭಾಗಂలో ಒಂಜಿ ಕಂಬಳ ಸೇರ್ಸದು ಐಕ್ ಪವನ ಬಹುಮಾನದ ಇದು ಕಂಬಳ ನಡಪುಣ್ಯಗ್ಲು ಬಜಗೋಳಿತ 10ನೇ ವರ್ಷ ಅನಾಗ ಜೂನಿಯರ್ ವಿಭಾಗವನ್ನು ಪ್ರಾರಂಭ ಮಾಡ್ತಾರೆ ಅದ ಮುಟ್ಟ ಜೂನಿಯರ್ ವಿಭಾಗ ಅಂದ್ರೆ 6 ಹಲ್ಲು 6 ಹಲ್ಲುಗಿಂತ ಕಡಿಮೆ ಅಂದು ಇತ್ತ ಪರುತೂಪುನ ಉಂಡತೆ ಜಪ್ಪಡೋಡು ಪರುತೂಪುನ ಇಟ್ಲ ಒಂಜಿ ಕ್ರಮ ಉಂಡು ಕರೆಕ್ಟ್ ಜಪ್ಪನಾಗ ಎಂಗ್ಳೂರ ಮಾತ ಕಂಬಳಾಡು ಪನ್ಪ ಚಾನ್ಸ್ ಪತ್ತೊಡೊಂಡದ್ದು ಮಾತ್ರ ಏರ್ನಲ್ಲ ಆಕ್ಷೇಪ ಇತ್ತಂಡ ಏನು ಬಾಯಿಡ್ದು ಚಾನ್ಸ್ ಪತ್ತಿನೇ ಹಿಡಿದು ಬೊಕ್ಕ ಆಕ್ಷೇಪ ಏರ್ನ ಇತ್ತಂಡಲ್ಲ ಎಂಗ್ಳು ಪರಿಗಣಿಸೋರು ಆಪುಜೆಯಿಂದ ಪಣದು ದಾಯಕ ಪನ್ಪ ಒಂದೇನ ಪಂಡ ಮುಲ್ಪ ಬಂಟ್ವಾಳದ ಅಲ್ಪ ತುಂಬೆದ ನೋಣಯ್ಯ ಪೂಜಾರೊಂದು ಒಂಜಿ ಕಂಬಳ ಮಲ್ಪಯರು ಆ ಪೊರ್ತುಡು ಬಲದು ಎಲೆ ವಿಭಾಗಡು ಬಳಿವಾಯಿ ಸದಾನಂದ ಶೆಟ್ಟರಿಗ್ಲ ಸುರತ್ಕಲ್ ಮಾಧವ ಪ್ರಭು ಕುಲೆಗ್ಲ ಪಾರಿಮಲ್ಲ ಪೈಟದ ಕಂಬಳವು ಪವಂದ ಕೂಟ ಸ್ಪರ್ಧೆ ಲಾಸ್ಟ್ ಡೇ ಬಳುವಾಯ್ದೇರ್ಲು ಲಾಗಿನಾಗ ಬಳುವಾಯ್ದೇರು ಕೂಲಿ ಹಾಲಂದು ಕೂಲಿ ತಾಳ್ದನ ಮಾತ್ರ ನೆತ್ತಿರ ಜತ್ತೊಂದುಂಡು ಕೂಲಿಡಿ ಅವೇನು ಪತ್ತೊಂದು ಬತ್ತದ ಸ್ಟೇಜ್ ಕೊರಿಯರ್ ಇನ್ನಿಕ್ಕಿಲ್ಲ ಅವು ದಾಯ ನೆನಪು ಮಲ್ತೊಂದುಲ್ಲ ಅನ್ಪಂಡ ಕಂಬಳ ನಡತೊಂದಿಪ್ಪನಾಗ ಜೂನಿಯರ್ ದೇರ್ಲು ಸೀನಿಯರ್ ಆಂಡಲ ಆನೆದು ದಿನಕ್ಕವು ಜೂನಿಯರೇ ಸಾಯಂದ್ರ ಪರು ತೂದು ಜಪ್ಪುಡುದನು ಪರು ಕಂಬಳದ ಮಧ್ಯಡು ಪರು ಕದಪ್ಪರಲ್ಲ ಸಾಧ್ಯತೆ ಉಂಡು ಒಂದು ಪನ್ನೈಕಿ ತುಂಬ ನೊಣಯ್ಯ ಪೂಜಾರಿನ ಕಂಬಳದ ಉದಾಹರಣೆನು ಬಳುವಾಯಿ ಸದಾನಂದ ಶೆಟ್ಟರ್ನಲ್ಲ ಇನಿ ಸುರತ್ಕಲ್ದಗಲ್ನ ಉದಾಹರಣೆಲ್ಲ ಕೊರೊಂದಿಪ್ಪನೊಂದು ಮಾತ್ರ ದುಂಬದ ಕಂಬಳ ಗೊತ್ತಿಜ್ಜನ್ನಾಗಲೇ ಪನ್ಪುನಣ್ಣ ದಾಪಂಡ ಯಾನ 1970 ಇಸ್ವಿಡು ಕಂಬಳದ ಮೈಕ್ ಕೈ ಕೊಡ್ತಾನೆ ಇನ್ನು 55 ವರ್ಷ ಎನ್ನ ಕಂಬಳದ ಜರ್ನಿ ನೆತ್ತ ಮಧ್ಯೋಡು ಅನೇಕ ಏಳು ಬೀಳು ಟೀಪೆಡ್ದು ಜಾಸ್ತಿ ಕೈಪೆನೇ ತಿಂತನ ದಿನಕ್ಕೂ ಜಾಸ್ತಿ ಆಂಡಲ ಪುಂಡ್ಯೋ ಒಂಜಿ ಗಳಿಗೆ ಕೇನೋಡ ಮನೆಗಲಿ 1995 ಇಸ್ವಿಡೆ ಅಪ್ಪಗದ ಉಡುಪಿದ ಬಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷ ಆದಿತ್ತನಾರೊಂದು ಪುಂಡ್ಯವು ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರಾದಿತ್ತನಲ್ಲ ಆ ಪುಂಡ್ಯವು ಮೂಲ್ಕಿದ ಸೀಮೆದ ಅರಸು ಕಂಬಳಗಾರಿಗೆ ಬರ್ರಾಯ್ಜಿದ ಏನ್ ಪಂಡ ಪೊಂಡ್ಯವು ಕಂಬಳಗೆ ಬರ್ಪೆಂಚಿ ಕಾಲಡು ಪೊಂಡ್ಯವು ಕಂಬಳಗೆ ಬತ್ತರಂದಂಡ ಜೋಡು ರಂಗಪೂಜೆ ಮಲ್ಪವಡು ಉನ್ನ ದಿನಕುಲಿತ್ತಗೆ ನಿಗಲಿ ಏತು ಮಲ್ಲ ಅದೃಷ್ಟವಂತಿರ್ತುಲೇನಿ ಎದುರದ ಸಾಲ್ಡ್ ಮಹಿಳೆಯರಿಗಾಗಿಯೇ ಕಾದಿರಿಸಲಾದ ಜಾಗಡು ಉತ್ತೊಂದು ಕಂಬಳ ನಿಗಲ್ತು ಒಂದುಲ್ಲರೆ ಇನಿ ಎರು ಸಾಂಕು ನಕಲ್ ಪೊಂಡ್ಯವು ನಿಗಲ್ ಮುಲ್ಪ ಕೆಂದಿ ಪರಯವು ಕಲ್ಲಡ್ಕ ಶೇಷಮ್ಮ ಪೂಜಾರ್ತಿ ಎಂದಿತ್ತೇರೆ ಆರ್ನ ಎರ್ಲಿನ ಬೆರಿಟ್ಟು ಪಾವಡೆಡು ಕಲ್ಲಡ್ಕ ಶೇಷಮ್ಮ ಪೂಜಾರ್ತಿಯನ್ನು ಪುದಾರಿತ್ತಂಡು ಕಂಕನಾಜ್ಯ ರಾಮಪ್ಪರ್ನ ಎರ್ಲಿನ ಪುದಾರಿತ್ತಂಡು ಐದು ಬಕ್ಕ ಗಣಪಲಾಯದ ವಿಷಯಡು ಸತೀಶ ಭಂಡಾರನ ಶ್ರೀಮತಿ ದುಲಾರಿ ಭಂಡಾರಿ ಕಂಬಳದ ಬತ್ತೆ ಪಲಾಯ್ಕಲು ಹೊಂದಿತ್ತೇರೆ ಕೆಂಪುಗುಡ್ಡೆ ತಿರುವಾಯಿಲ್ ಕೆಂಪುಗುಡ್ಡೆ ಆರ್ನ ಪುದರ್ಲ ಎರ್ಲಿನ ಬೆರಿತ ಪಾವಡದ ಮಿತ್ತಿತ್ತಾರೆ ಕರೆಕ್ಕೆ ಜಪ್ಪನಾಗ ಆ ಪಾವಡೆನ ದೆಪ್ಪುನಂಚಿನ ಒಂಜಿ ಕ್ರಮ ಇತ್ತಿನ ಅಲಂಕಾರ ಮಲ್ತೊಂದು ಬರ್ಪುನ ಕ್ರಮ ಮುಖ್ಯವಾದ ಕಂಬಳಡೆ 2 ವಿಧತ್ತ ಕಂಬಳಲಿನಿ ಭಾರಿ ಮುಖ್ಯ ಒಂಜಿ ಆಚರಣೆ ಆರಾಧನೆ ಸಂಪ್ರದಾಯವನ್ನು ಒಂದೊಂದು ಬತ್ತನಂಚಿನ ಸಂಪ್ರದಾಯ ಕಂಬಳ ಒಂಜಿ ಕಡಿಟ್ಟಂಡ ಭಕ್ತಿ ಪ್ರಧಾನವಾಯಿನ ಕಂಬಳ ಅಂದಂಡ ನನೊಂಜಿ ಸ್ಪರ್ಧೆನೇ ಮುಖ್ಯವಾದಿ ಪುರಂಚನ ನಂಬಿಕೆಲ್ಲ ಮುಖ್ಯವಾದಿ ಪುರಂಚನ ಶಕ್ತಿ ಬಕ್ಕ ಯುಕ್ತಿ ಪ್ರಧಾನವಾಯಿನ ಆಧುನಿಕ ಕಂಬಳ ಪಾರಂಪರಿಕ ಕಂಬಳ ಒಂಜಿ ಬರಿಟಿತ್ತಂಡ ಇನಿಲ ನವಂಬರ್ದ ಸಂಕ್ರಮಣ ಹಿಡಿದು ದಶಂಬರದ ಸಂಕ್ರಮಣದ ಉಲಾಯಿ ಈ ಕಂಬಳಲ್ ಪೂರ ಆಪ ದಾಯನ್ ಬಂಡ ಸಾಗುಳಿ ಆಪನ ಕಂಡುಡು ಆಪನಂಚಿನ ಕಂಬಳಲ ಆಯ್ನ ಹಿಡಿದ ಹತ್ರ ఒక ಕಂಡುಡು ಸಾಗೋಳಿಲ ಆವಡು ಕಂಬಳ ಆಚರಣೆ ಮಲ್ಪನಲ್ಪ ಉತ್ತಂಡ ದಾನ ಸಮಸ್ಯೆ ಆತನ ಈಗಿನ ಊರುಡು ಒಂಜಿ ಮಲ್ಲ ದೇವಸ್ಥಾನ ಜೀರ್ಣೋದ್ಧಾರ ಅನಗೊಂಜಿ ಪ್ರಶ್ನೆ ದಿಲೆ ಅವಳು ಬರ್ಪುಣ ಮೂಲ ಕಂಬಳ ಹೊಂದಿತ್ತು ಕಂಬಳ ಉತ್ತಾದನ ತಪ್ಪು ನಿಖಿಲೇನು ಕಂಬಳನ ಮುಂದುವರ್ಸ ಅವಡು ಪಣ ಅನೇಕ ಸಂದರ್ಭದಲ್ಲಿ
ಕಂಬಳ ಅನ್ಪಂಡ ಬರೇ ಮನೋರಂಜನೆ ಮಾತ್ರ. ಕಂಬಳದ ಕರೆಕ್ಕೆ ಇರ್ಲಿನ ಜಪಡಾಯ್ಜೆಂಡ ಕಂಬಳದ ಕರತೆ ನೀರಿನ ಅಂಡಲ ಕೊಣತದ ಕಿದೆಕ್ಕು ಸಂಪರ್ಣ ಮಲ್ಪನ ಅಂಚಿನ ಪದ್ಧತಿ ಇನ್ನಿಲ್ಲ ಉಂಟು. ಕಾಲಕ್ರಮೇಣ ಸಂಪ್ರದಾಯ ಕಂಬಳಲು ಹಳೆ ನೀರು ಹಳೆ ಬೇರು ಹೊಸ ಸಿಗುರು ಅಂತ ಪನ್ಲೆಕ್ಕ ಪರತ್ತಲ್ನ ಹೊರತೊಂದು ಹೊಸತ್ತನ್ನು ಸೇರಿಸದು ಇನಿ ಭಾರೀ ಪೊರ್ಲದ ಆಧುನಿಕ ಕಂಬಳ ಆಯ್ಕಳ ಭಾವದ ಕಂಬಳ ಕಟಿಪಾಡಿ ಬೂಡದ ಕಂಬಳ ಮೌಲ್ಕಿ ಸೀಮದ ಅರಸು ಕಂಬಳ ಇದು ಮಾತ್ರ ಸಂಪ್ರದಾಯ ಕಂಬಳಲ ಆಂಡಲ ಆಧುನಿಕತೆಯನ್ನು ಸೇರಿಸ ಒಂದು ಅಂದು. ಹಲೋ ಗಂಟೆ ತಾಂಡೆ ಹಲೋ 4 ಗಂಟೆಲ 10 ನಿಮಿಷದ ಉಲಾಯಿ ಸ್ವಯಂ ಸೇವಕರನಾಗಲು ಮಂಜೊಟ್ಟು ಬರ್ತದ ಅವಳು 4 ಗಂಟೆಲ 10 ನಿಮಿಷದ ಉಲಾಯಿ 4:20 ನಿಗಲೇ 15 ನಿಮಿಷ ಬಂತು ಕಟ್ಟದ ಅಂಡ ಬರಡು ವಾಚಿನ ಉತ್ತಾವ ಜಯಂಗುಲು ವಾಚಿ ತಿರ್ಗೊಂದೇ ಪುಣು ನಾಳೆ ಕಾಲ ಇತ್ತಲ್ಲ ಬರ್ಪೇರ್ಗೆ ಬರ್ ಪಲ್ಲೆ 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 ಭಾರೀ ಪೊರ್ಲುದ ಪದ್ಯ ಈ ಪೊರ್ತುಡು ಇಂಚನ ಒಂಜಿ ಮನರಂಜನ ಇತ್ತಂದ ಮಾತ್ರ ಜನಕ್ಕುಲೇನು ಕಂಬ್ಲಡ ಖಾಲಿ ಬೋರ್ ಆಪಣತ್ತೆ ಸುಖ ಕಷ್ಟ ದೊಟ್ಟಗೂ ಇಂಚನ ಒಂಜಿ ಬೇಸ್ ಬ್ಯಾಂಡ್ ತಗಲ್ನ ಭಾರೀ ಪೊರ್ಲುದ ಪದ್ಯ ನಿಜಾದ ಉತ್ತರ ಭಾರತದ ಸ್ಪಂಡ ಮಂಜೋಟಿ ಹಿಡಿತನಗೆಲ್ಲ ನಲ್ಪೊಡು ಆತು ಪೊರ್ಲುದ ಈ ಒಂಜಿ ಸಂದರ್ಭ ನಮ್ಮಡಪ್ಪ ನಾನು ಕಂಬಳ ಇನಿ ಅತ್ಯಂತ ಆಕರ್ಷಣೀಯವಾದ ಈ ಪರ ಅನೇಕ ಕಾರಣಗಳೊಡನೆ ಸರ್ಕಾರದ ಸಹಕಾರಲ ಭಾರಿ ಮುಖ್ಯ. 2011 ಇಸ್ವಿಡೆ ಬೆಳವಾಯಿ ಸದಾನಂದ ಶೆಟ್ಟರು ಅಧ್ಯಕ್ಷರಾದಿತ್ತಿದ್ದು ನಾನು ಕಾರ್ಯದರ್ಶಿ ಆಪನ ಸಂದರ್ಭ ಬೆಳವಾಯಿ ನಮ್ಮನ್ನ ಸದಾನಂದ ಗೌಡ್ರು ಬಜೆಟ್ 1 ಲಕ್ಷ ರೂಪಾಯಿ ಸುರೂತು ಸಾರಿ ಕಂಬಳ ಗದಿಯೇರು ವೀರಪ್ಪ ಮೊಯ್ಲಿಯರಿ ಮಂತ್ರಿಲಾದಿಪುರಂಚಿನ ಸಂದರ್ಭ ಏಕಲವ್ಯ ಪ್ರಶಸ್ತಿ ನದಿಯೇರು ಅವರ ಶಿಷ್ಯ ಅಭಯಚಂದ್ರ ಜೈನ್ರೆ ವಿವೇಕಾನಂದ ಸೇವಾ ಸಚಿವರಾದಿಪ್ಪನ ಸಂದರ್ಭ ಕ್ರೀಡಾ ರತ್ನ ಪ್ರಶಸ್ತಿ ನದಿದು ಇನ್ನು ಕಂಬಳ ಓಟಗಾರರ ನಗಲಿಗಿಲ್ಲ 1-2 ವ್ಯವಸ್ಥಾಪಕರ ನಗಲಿಲ್ಲ ಕ್ರೀಡಾ ರತ್ನ ಪ್ರಶಸ್ತಿ ತಿಕ್ಕಿದೆ ಪ್ರಶಸ್ತಿ ದೊಟ್ಟು 1 ಲಕ್ಷ ರೂಪಾಯಿ ನಗದು ಬಹುಮಾನ
ಪಲಿಮಾರು ದೇವೇಂದ್ರ ಕೋಟ್ಯಾನ್ರಿಗೆ ನಕರೆ ಜಯಕರ ಮಡಿವಾಳ್ರಿಗೆ ಅಂಚನೆ ನಮ್ಮನ ಅಕ್ಕಿರಿ ಸುರೇಶ್ ಶೆಟ್ರಿಗೆ ವಿಜಾರ ಶೊತ್ತಪುರ ಶ್ರೀನಿವಾಸ ಗೌಡ್ರಿಗೆ ಪಣಪ್ಪೀಲಿ ಪ್ರವೀಣ್ ಕೋಟ್ಯಾನ್ರಿಗೆ ಮರೋಡಿ ಶ್ರೀಧರ್ರಿಗೆ ಅಂಚನೆ ಆ ಭಾಗಡು ಇರುಗಿಡುಪನ ಅಡ್ಡಪಲ ಇಟ್ಲ ಇಡ್ತೊಂದಿತ್ತನಾಗಲಿ ಪ್ರತಿ ವರ್ಷಲ ಕಂಬಳ ಕ್ಷೇತ್ರದ ಓಟಗಾರನಗಲಿಗೆ ಒಂದು ಕ್ರೀಡಾರತ್ನ ಪ್ರಶಸ್ತಿ ದೊಟ್ಟುಗು ಒಂಜಿ ₹1,00,000 ನಗದು ಬಹುಮಾನಲ ಕೊರಪುನಂಚಿನ ಒಂದು ವ್ಯವಸ್ಥೆ ಅಭಯಚಂದ್ರ ಜೈನರು ಯೋಜನಾ ಸೇವಾ ಸಚಿವರಾದಿಪ್ಪನ ಸಂದರ್ಭಡು ಐತ ಪರಿಶೀಲನಾ ಸಮಿತಿ ಬೊಕ್ಕ ಆಯ್ಕೆ ಸಮಿತಿದ ಒಂದು ಸದಸ್ಯ ಅದಲ ಆಯ್ತು ರಾಜ್ಯ ಮಟ್ಟಡು ಈ ಆಯ್ಕೆ ಪ್ರಕ್ರಿಯೆಯಲ್ಲಿ ಭಾಗವಹಿಸವನಂಚಿನ ಅವಕಾಶ ಇಂಕ ಮೂಜ ಅವಧಿಗೆ ತಿಕ್ಕದಿನ ಪನ್ನೈನ ಈ ಸಂದರ್ಭಡು ಪನರ ಭಾಳ ಸಂತೋಷ ಆವೊಂದುಂಡು ಅಂಚ ಒಂಜಿ ಕಡೆಟ್ಟು ಯುವ ಜನಕ್ಕಳಿಗೆ ಒಂಜಿ ಪ್ರೋತ್ಸಾಹ 2000 ಮನ್ನುತ್ತ 2011 ಇಸ್ವಿಡಿ ಕಂಬಳದ ಈ ಸಮಸ್ಯೆಗಳನ್ನು ಪೂರ ಗಮನಿಸದೆ 4 ವಿಭಾಗೋಡ್ಲ 4 ವಾರ ಮೀಟಿಂಗ್ ಮಲ್ತದೆ ಕಂಬಳನ್ನು ವರ್ಪವಾರ ಮುಚ್ಚಿದ ಪೀಳಿಗೆಗೆ ಏನು ದಾಂಟಾವನಂಚಿನ ಮಾತಾ ದಾಖಲೀಕರಣದ ಒಂದು ಉದ್ದೇಶಡು 11 ಜನ ಸಮಾನ ಮನಸ್ಕರು ಸೇರಿದು ಕಂಬಳ ಸಂರಕ್ಷಣೆ ನಿರ್ವಹಣೆ ಬಗ್ಗೆ ತರಬೇತಿ ಅಕಾಡೆಮಿನ ಪ್ರಾರಂಭ ಮಾಡ್ತದೆ ಇನಿ ಆಜಿ ವರ್ಷ ಆಜಿ ಬ್ಯಾಚ್ ಎಂಕಲು ಯುವಕರನ್ನು ತರಬೇತಿ ಮಾಡ್ತಾ ಕೊಡ ದಿನೊಟ್ಟು PD ಪ್ರವೀಣ್ ಆಳ್ವರ ನೇತೃತ್ವಡು ಸುಮಾರು 100 ಜನ ಯುವಕರು ಭಾಗವಹಿಸಾದ ನೈಟ್ ಒಂದು 10 ಜನ ಅಂಡಲ ಆಯ್ಕೆ ಮಾಡ್ತದೆ ಎಲ್ಲಂಜಿ ಎಂಗಲ ಅಕಾಡೆಮಿದ ಶಿಬಿರೋಡಾಗಲಿಗೆ ತರಬೇತಿ ಕೊರ್ಪುನಂಚಿನ ಒಂದು ಯೋಚನೆ ಎಲ್ಲ ಪಾಡೊಂದ ಆವು ಭಾರಿ ಸಂತೋಷ ಆವು ಇರ್ಪೊಲೆ ಆವು ಮನೆ ಆವಡು ನಿಗ್ಲೆನ್ನು ಆರ್ನ ಊರ್ದಾರ ಮರ್ರೆ ಮದ ಪುಟ್ಟಿ ಮಸ್ತ್ ಜನ ಯುವಕರಿನಿ ತಯಾರಾತೀರಿ ಗಿಡುಪನ ಯುವಕರಿನಗಳು ತಯಾರಾತೀರಿ ಇನಿ ತೀರ್ಪುಗಾರನಗಳು ತಯಾರಾತೀರಿ ಅಂಚನೆ ಕಂಬಳ ವರ್ಪರ PD ಪ್ರವೀಣ್ ಕುಮಾರನ ಒಂದು ಆಸಕ್ತಿ ಇದೆ ಇಡೀ ರಾಜ್ಯೋಡಿತನ NIS ರಾಷ್ಟ್ರೀಯ ತರಬೇತಿದಾರರನ್ನಗಲೇನು ಪೂರ ಒಟ್ಟು ಮಲ್ತದೆ ತಾಂತ್ರಿಕವಾದ ಪರಿಶೀಲನೆ ಮಲ್ತದೆ ಕೋಟೆ ದಿನೊಟ್ಟು ಪುತ್ತೂರುದ ಕಂಬಳಡೆ ಇನಿ ವಿಶೇಷವಾದ ಒಂಜಿ ಹೊಸ ದಾಖಲೆ ಪುತ್ತೂರದ ಕಂಬಳದ 32ನೇ ವರ್ಷದ ಕಂಬಳಡೆ ಇನಿ ಚಂದ್ರಹಾಸ ಶೆಟ್ಟರಿನ ಸಾರಥ್ಯಡು ನಡಪುನಂಚನೆ ಈ ಕಂಬಳ ಮಾತೆರ್ನ ಸಹಕಾರಡು ಕೋಡೆ ದಿನೊಟ್ಟು 100 ಜನ ಓಟಗಾರನಗ್ಲಿನಿ ಆಯ್ಕೆ ಮಲ್ಪನ ಪ್ರಕ್ರಿಯೆ ನಡೀಲ ಒಟ್ಟುಗು ದೆತೊನ್ಯ ಸಮಯ ಅಕ್ಲೇ ಪನ್ಪನ ಪ್ರಕಾರ 25 ನಿಮಿಷ ಐನು ಆಜಿ ಚಾನಲ್ ದಕ್ಲಿನಿ ದಾಖಲೀಕರಣ ಮಲ್ತೊಂದುಲ್ಲೆರು ಸ್ಕೈ ವ್ಯೂ ದಕ್ಲಿ ಫಿನಿಶಿಂಗ್ ಪಾಯಿಂಟ್ ವ್ಯವಸ್ಥೆ ಮಲ್ತೊಂದುಲ್ಲೆರು ಬೇತೆ ಬೇತೆ ಇಲಾಖೆದಾಗಲಿ ಆರೋಗ್ಯ ಇಲಾಖೆದಾಗಲಿ ಪೊಲೀಸ್ ಇಲಾಖೆದಾಗಲಿ ಅಂಚನೆ ನೆಕ್ ಸಂಬಂಧಪಟ್ಟ ಪುತ್ತೂರು ಪುರಸಭೆ ತಗಲಿ ಮಾತೆರ್ಲ ಅಗಲಗಲಿನ ಜವಾಬ್ದಾರಿ ಅಣ್ಣ ಭಾರಿ ಪೊರ್ಲುದ ಒಂದು ದೃಶ್ಯ ಒಂದು ಶಾಕ್ ಹಾಕೊಂಡು ಅಣ್ಣ ಮೂಲು నేను ಮುಟ್ಟಿನಾಗ ಒಡಬೆ ಇರಾರಿ ಹತ್ತು నేను 11 నేను ಮುಟ್ಟಿನಾಗ ಚುರುಕುಂದನು ನಮಕ್ಕಾಗಲಿನ ಕೆಂಪು ಮುಂಡ ತೂಬು ನೈಟೆ ಬೂರಿಯ ಇದು ಭಾಗ್ಯವಯ್ಯ ಇದು ಭಾಗ್ಯವಯ್ಯ ಇದು ಭಾಗ್ಯ ಯಾರಿಗೆ ಭಾಗ್ಯ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರ ಸನ್ನಿಧಿಯಲ್ಲಿ ನಡೆಯುವಂತಹ ಈ ಕಮಲೋತ್ಸವವನ್ನು ಆಚರಿಸುವಲ್ಲಿ ನಮ್ಮನ್ನು ತೊಡಗಿಸಿಕೊಳ್ಳುವಂತಹ ಪೂರ್ವ ಪುಣ್ಯದ ಭಾಗ್ಯ ಚಂದ್ರಹಾಸ ಶೆಟ್ಟಿ ಅವರಿಗೆ ಮತ್ತು ಸಂಬಂಧಪಟ್ಟಂತ ಎಲ್ಲರಿಗೆ ಸೇರಿದ್ದು ಇರ್ಲನಾಗಲಣ್ಣ ನಾಳೆ ಕಾಲ ಅವನು ಬರ್ತನೆ ಮರ ಕಟ್ಟದನಾಗಲಿ ಕೂಡ್ಲೆ ನಿಗಲ ಕರೆಗೆ ಜಪ್ಪರ ತಯಾರಾದ ಬರಡು
ಎಲ್ಲೂ ಕರೆಕ್ಕೆ ಜತ್ತನ ಹಿಡಿದ ಬೊಕ್ಕ ಕರೆರಿ ಪೇರಿದಾಗೆಲ್ಲ ರೆಡಿ ಆದಿಪ್ಪೋಡು ಇಂಚುಕೊರ್ಲಣ್ಣ. ಗೇಟ್ ಬಂದು ಪ್ಲೇವಿ ಯಾವ ಗೇಟ್ ಬಂದ್ ಮನ್ಪುಲೆ ಭಲೆ ಒಟ್ಟಿಗೆ 152 ಜೊತೆ ನಿಖಿಲ್ ಪೆರಬೂರ ಬಲ್ಲಿ ಬರ್ಪೇರ್ ರಟ್ಟು ಕರೆಕ್ಟ್ಲ ನಿಖಿಲ್ ಜಪ್ಪಡತೆ ಅಣ್ಣ ಗೇಟ್ ಬಂದ್ ಮಲ್ಪಡು. ಹಲೋ ಗೇಟ್ ಬಂದಾವಡು ಐನು ಮುಟ್ಟೊಡ್ಚು ಮಾರ್ಯಾರೆ. ಹಲೋ ಅವಿಂದಾಯ ಮುಟ್ಟು ಬರ ಮರ ನಿಗಲಿ ಆ ಜೋಕ್ಲ ಒಂಚೂರು ಹಾಕ್ಬೇಕು. ಗೇಟ್ ಬಂದ ಅಂಪಲೆ ಅಣ್ಣ ಕಡೆ ನನಗೆ 10 ಮಿನಿಟ್ ಟೈಮ್ ಉಂಟು ನಿಖಿಲಿಗೆ. ಮುಲ್ಪದ ಗೇಟ್ ದ ಕೀ ಬಸ್ ಪತ್ಮಲೆ ನಿಖಿಲ್ ಈ ಕರೆ ಗೇಟ್ ದ ಕೀ ಅವ್ಳು ಗೇಟ್ ಬಂದ್ ಮಲ್ದನ ಬಂದ ಆತನು ಅಣ್ಣ ಮುಂದೇನು ಮುಟ್ಟೋಡ್ಚಿ ಸೆನ್ಸಾರ್ ಮುಟ್ಟೋಡ್ಚಿ ಇರಲ್ಲ ಸೆನ್ಸಾರ್ ಮುಟ್ಟೋಡ್ಚಿನ ಮನ್ನಾರ ಕೈದಿ ಬರೆದ ಬೊಕ್ಕಲ ಅರ್ಥ ಆಗ್ತದೆ ಅಣ್ಣ. ಒಂದು 5 ಮಿನಿಟ್ ಉತ್ತಲೆ ಅಣ್ಣ 5 ಮಿನಿಟ್ ಉತ್ತಲೆ ಬ್ಯಾಂಡ್ ಭಾರೀ ಪುರ್ಲುದ ತಂಪು ಗಾಳಿ ಬೀಜನ ಪೊರ್ತುಡು ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ಹೊಟ್ಟು ಈ ಜಾಗದ ಮಾತ ದೇವದೇವರನ್ನೇ ಮನಸಾರೆ ಭಕ್ತಿಪೂರ್ವಕವಾದ ವಂದಿಸ ಒಂದು 32ನೇ ವರ್ಷದ ಕಂಬಳ ಬಾರಿ ಪೊರ್ಲುಡು ಆನಂದ ಪನ್ನ ಇಡ್ಲ ಮಹಾಲಿಂಗೇಶ್ವರ ದೇವರ ನಡಪುಡ್ದು ಕೊರಿಯರ್ ಇಂದು ನಮ್ಮ ಮಾತಿರಲ್ಲ ಇಟ್ಟು ಭಾಗವಹಿಸವನಾಗಲಿ ಶ್ರದ್ಧಾ ಭಕ್ತಿಪೂರ್ವಕವಾದ ಸ್ಮರಣೆ ಮಲ್ತೊಂದು ಕನ್ನಡದ ಮಹಾಕವಿ ರತ್ನಾಕರ ವರ್ಣಿ ಒಂದು ಶಬ್ದ ಪನ್ಪೆ ఆయన ಕಾವ್ಯೋಡು ರಡೇ ಸಾಲು ಇಂಚಿನ ದೃಶ್ಯ ತೂರ್ನ ಸಂದರ್ಭಡು ಪಡೆದಿಪಡು ಅಯ್ಯಯ್ಯ ಚೆನ್ನಾದುದೇನೆ ಕನ್ನಡಿಗರು ರಯ್ಯ ಮಂಚಿದಿಯೇನೆ ತೆಲುಗ ಅಯ್ಯಯ್ಯ ಎಂಚ ಪೊರ್ಲಾಂಡೆಂದು ತುಳುವಾರು ಮಯುಪ್ಪಿ ಕೇಳಬೇಕಣ್ಣ ಮಯಪ್ಪಿ ಹಾಡಬೇಕಣ್ಣ ಮಯಪ್ಪಿ ಕುಣಿಯಬೇಕಣ್ಣ ದಾಯನ್ ಪಂಡ
ನಮ್ಮ ಮಲ್ತಿನ ತಿಂಗಳುಗಟ್ಟಲೆದ ಸಾಧನೆ ಐಟು ಪ್ರಾಮಾಣಿಕ ಮಲ್ತಿನ ಪ್ರಯತ್ನ ಕೆಲವುದಕ್ಕೆಲ್ಲ ಆರ್ಥಿಕವಾದ್ದು ಕೆಲವರು ದೈಹಿಕವಾದ್ದು ಕೆಲವು ಸರಿ ಮಾನಸಿಕವಾದ ವೇದನೆಯಲ್ಲಿ ಇತ್ತುಂಡಲ್ಲ ಇನ್ನು ಪೂರ ಸಹಿಸ ಒಂದು ಅವಿನ ಪೂರ ಮಲ್ಲ ಗುಣವು ಒಂದು ಪಂಡ ಶಮಿಸವನ ಗುಣ ಜೋರು ಮಲ್ಪನ ಗುಣ ಮಲ್ಲ ಗುಣತ್ತಿಗೆ ಕ್ಷಮಾ ವೀರಸ್ಯ ಭೂಷಣಂ ಎಂಚಿನ ಇತ್ತಿನ ಒಡಲ್ಗೆ ಪಾಡೊಂದು ದಿಂಗದು ಐನು ಪೂರ ಸರಿಮಲ್ತು ಕೊರ್ಪನಂಚಿನ ವಿಶೇಷ ಗುಣ ಉಂಡತೆ ಅವು ಕ್ಷಮಾ ವೀರಸ್ಯ ಭೂಷಣಮು ಒಂಜಿ ಸಮರ್ಥಮಾಯನ ಮಲ್ಲ ಗುಣ ಅಂದು ಪಂಡ ಚಂದ್ರಹಾಸ ಸಿಟ್ಟು ಏತ್ತು ಮಲ್ಲ ಆ ಕ್ಷಮಾ ವೀರಸ್ಯ ಭೂಷಣಂ ಏತ್ತರು ಟೆನ್ಷನ್ ಬತ್ತಿಪ್ಪರೆಯಾವು ನಿರ್ತಿಪ್ಪರೆಯಾವು ಆರೆಗೋಸ್ಕರ ಕಂಬಳ ಪೊರ್ಲಾವಡು ಒಂದು ಪಣದು ಈತ್ ವರ್ಷಡ್ದು ಉಪಕಾರ ಪೊರ್ಮುದೇರೆ ನಿಖಲ್ ಸಾಕಾರ ಕೊಡ್ತಾರೆ ಯಾನುವರಿ ಮಲ್ತೆ ಅನ್ನೋ ಭಾವನೆ ಎರಡಲೈತಿ ಐತೊಟ್ಟಿಗೆ ಕಂಬಳ ನಮ್ಮನ ಮಲ್ಲ ಜನ ಮಲ್ತ ಕಂಬಳನ್ ನಮ್ಮ ಮಲ್ಲ ಮಲ್ತ ಅವು ನೆನಪು ಪ್ರತಿ ಊರಿ ಎಡಲ ಇಪ್ಪಡು ಒಂದು ಪಣ್ಣೊಂದು ಇನಿ 32ನೇ ಉಪ್ಪಿನಂಗಡಿ ಕಾಲೇಜ್ದ NSS ಜೋಕುಲು ಓಡಾಡ್ದು ಬೊಕ್ಕ ಬಾರಿ ಪೊರ್ಲುಡು ಸಾಕಾರ ಕೊಡ್ತಾರೆ ನಿಖಿಲೆಗೆಲ್ಲ ನಿಮಗೆ ಕೂಡ ನನ್ನ ಬನ್ನ ಧನ್ಯವಾದಗಳು ನೀವೆಲ್ಲ ಇರ್ಬೋದು ಇದರಲ್ಲಿ ಈ ಕಾಲೇಜ್ದ ಕಾರ್ಯಾಧ್ಯಕ್ಷರೇ ಅಂಚನೆ ಎಂಕೊಂಜಿ ಕೈ ಕೊರೋಡ ಲೆಕ್ಚರರ್ ಹರಿಪ್ರಸಾದ್ ಅವರು ಇದ್ದಾರಂತೆ. ನಾನು ನನ್ನ ಕಾಲೇಜು ದಿನಗಳಲ್ಲಿ 1969ನೇ ಇಸ್ವಿಯಲ್ಲಿ NCC ಇಂದ C ಸರ್ಟಿಫಿಕೇಟ್ ಪಡೆದು ದೆಹಲಿಯ ಗಣರಾಜ್ಯೋತ್ಸವ ಪೀರಿಯಡ್ನಲ್ಲಿ ಭಾಗವಹಿಸಿದ್ದೇನೆ. ಆ ಅವಕಾಶ ನನ್ನ ಪಾಲಿಗೆ ಸಿಕ್ಕಿತ್ತು. ನಾನು ಒಬ್ಬ RD ಕ್ಯಾಡೆಟ್ ಆಗಿ ಕೂಡ ಭಾಗವಹಿಸಿದ್ದ. ಕರ್ನಾಟಕ ರಾಜ್ಯದ ಇತಿಹಾಸದಲ್ಲಿ ಮೊದಲನೇ ಬಾರಿಗೆ ಕರ್ನಾಟಕಕ್ಕೆ ಡ್ರಿಲ್ ಕಾಂಪಿಟೇಷನ್ನಲ್ಲಿ ಪ್ರಥಮ ಸ್ಥಾನ ಬಂದಿತ್ತು ಅನ್ನೋದನ್ನು ಕೂಡ ಈ ಸಂದರ್ಭದಲ್ಲಿ ನೆನಪಿಸಿಕೊಂಡು 27 ವರ್ಷಗಳ ಕಾಲ ಉಪನ್ಯಾಸಕನಾಗಿ 5 ವರ್ಷ ಕಾಲ ಪ್ರಿನ್ಸಿಪಾಲ್ ಆಗಿ ಸೇವೆ ಸಲ್ಲಿಸಿ ಈಗ ನಿವೃತ್ತಿಯಾಗಿ 20 ವರ್ಷ ಆಯಿತು. ಆದರೆ ಕಂಬಳ ಕ್ಷೇತ್ರದಲ್ಲಿ 55 ವರ್ಷಗಳ 5.5 ದಶಕಗಳ ಒಂದು ಕೊಡುಗೆ ಇದೆ ಅನ್ನೋದನ್ನು ಸ್ಮರಿಸಿಕೊಳ್ಳುವಾಗ ಇವತ್ತು ಬಹಳ ನೆಮ್ಮದಿ ಆಗ್ತದೆ. ಹಿಂತಿರುಗಿ ನೋಡುವಾಗ ಕಂಬಳ ಎಲ್ಲಿತ್ತು, ಎಲ್ಲಿ ಬಂತು, ಹೇಗಾಗಿದೆ ಅದನ್ನು ಉಳಿಸಿಕೊಳ್ಳುವುದು ನಮ್ಮೆಲ್ಲರ ಜವಾಬ್ದಾರಿ ಅಂತ ನೆನಪಿಸಿಕೊಳ್ತಾ 32ನೇ ವರ್ಷದ ಈ ಕಂಬಳ 5 ನಿಮಿಷ ಉಂಟು ಬರ್ಪೇರು ಎರಲೊಂಜಿ ಬರ ನಡೆದು 32ನೇ ವರ್ಷದ ಈ ಕಂಬಳೋತ್ಸವದಲ್ಲಿ ಒಟ್ಟು 162 ಜತೆ ಕೋಣಗಳು ಸಕ್ರಿಯವಾಗಿ ಪಾಲ್ಗೊಂಡಿವೆ. ಕಣಹಲಿಗೆ ವಿಭಾಗದಲ್ಲಿ 5 ಜತೆ ಕೋಣಗಳು ಭಾಗವಹಿಸಿದರೆ ಅದರಲ್ಲಿ ಯಾವ ಕೋಣಗಳು ನಿಶಾನಿಗೆ ನೀರು ಹಾಯಿಸದೇ ಇರುವುದರಿಂದ ನೀರು ನೋಡಿ ಬಹುಮಾನ ಕೊಡುವ ಸಮಿತಿಯ ತೀರ್ಮಾನದಂತೆ ಅಂಕರ್ಜಾಲು ಶ್ರೀನಿವಾಸ ಭರಮಣ ಶೆಟ್ರ ಕಣಹಲ್ಗೆಯ ಕೋಣಗಳಿಗೆ ನಿನ್ನೆ 1ನೇ ಬಹುಮಾನ ತೀರ್ಪು ನೀಡಲಾಗಿದ್ದು, ತೆಕ್ಕಟ್ಟ ಸುಧೀರ್ ದೇವಾಡಿಗ ಅವರ ಕೋಣಗಳನ್ನು ಓಡಿಸಿದವರನ್ನು ನೆನಪಿಸುತ್ತೇನೆ. ಹಾಗೆ ನೀರು ನೋಡಿ ಕೊಡುವ ಬಹುಮಾನದಲ್ಲಿ ಬೈಂದೂರು ಸಹಿ ಇತ್ತು ವೆಂಕಟ ಪೂಜಾರಿ ಅವರ ಕೋಣಗಳಿಗೆ 2ನೇ ಬಹುಮಾನ, ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರಿ ಅವರು ಆ ಕೋಣಗಳನ್ನು ಓಡಿಸಿದವರು ಅನ್ನೋದನ್ನು ನೆನಪಿಸಿಕೊಳ್ತೇನೆ. ಹಗ್ಗ ಹಿರಿಯ ವಿಭಾಗದಲ್ಲಿ 22 ಜತೆ ಕೋಣಗಳು ಪಾಲ್ಗೊಂಡಿದ್ದು, ನಂದಳಿಕೆ ಶ್ರೀಕಾಂತ ಭಟ್ರ ಮೋಡೆ ಮತ್ತು ಕಾಟೆ 1ನೇ ನಂಬರ್ನ ಕೋಣಗಳು, ಮತ್ತೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ರ ರಾಜೇ ಬೊಕ್ಕ ಶಬರಿ ಕೋಣಗಳು ಫೈನಲ್ ಸ್ಪರ್ಧೆಗೆ ಆಯ್ಕೆ ಆಗಿದ್ದಾವೆ. ಕೋಟಿಕೆರೆಗೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರ ಕೋಣಗಳು, ಚೆನ್ನೈಕೆರೆಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಕೋಣಗಳು, ಬಂಬರಾಣ ಬೈಲು ವಂದಿತ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರ ಕೋಣಗಳನ್ನು, ಕಕ್ಕಪದ ಉಪರಂಗಾಲು ಋತಿಕ್ ಗೌಡ ಅವರು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರವರ ಕೋಣಗಳನ್ನು ಹಗ್ಗದಲ್ಲಿ ಓಡಿಸ್ತಾರೆ. ಹಗ್ಗ ಕಿರಿಯ ವಿಭಾಗದಲ್ಲಿ ಭಾಗವಹಿಸಿದ 25 ಜತೆ ಕೋಣಗಳಲ್ಲಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ 2ನೇ ನಂಬರ್ನ ಪಿ ಕೋಣಗಳು, ಬೊಲ್ಲೆ ಬೊಕ್ಕ ಪಾಂಚೆ 9 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ ಶೆಟ್ರ 2ನೇ ನಂಬರ್ನ ಕೋಣಗಳು, ಮ್ಯಾಕ್ಸಿ ಮತ್ತು ಕಾಳೆ. ಕೋಟಿಕೆರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಿನ ಕೋಣಗಳಿಗೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಪೆರವಾಡಿ ಪುತ್ತಿಗೆ ಉತ್ತಿನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಿನ ಕೌಶಿಕ್ ದಿನಕರ ಬಿ ಶೆಟ್ರ ಕೋಣಗಳನ್ನು ಓಡಿಸ್ತಾರೆ. 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟಿ ಬಿ ಅವರ ಕೋಣಗಳನ್ನು ಬೈಂದೂರು ವಿಶ್ವನಾಥ ದೇವಾಡಿಗರು ಓಡಿಸ್ತಾರೆ. ಭಾಗವಹಿಸಿದ 5 ಜತೆ ಕಣಹಲಿಗೆಯ ಕೋಣಗಳಲ್ಲಿ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯವರ ಕೋಣಗಳು ಕೋಟಿಕೆರೆಯಲ್ಲಿ, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಯವರ ಎ ಕೋಣಗಳು ಚೆನ್ನೈಕೆರೆಯಲ್ಲಿ, ಬಾಬು ಮತ್ತು ಕರ್ಣೆ ಪುತ್ತೂರು ಸರೋವರದ ಕೋಣಗಳಾದರೆ ತೂಜೆ ಮತ್ತು ರಾಬರ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಅವರ ಕೋಣಗಳು,
ಭಟ್ಕಳ ಹರೀಶ್ ಪುತ್ತೂರು ಸರೋವರದ ಕೋಣಗಳನ್ನು, ಮಂದಾರ್ತಿ ಭರತ್ ನಾಯ್ಕ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಅವರ ಕೋಣಗಳನ್ನು ಹಲಿಗೆ ಮೆಟ್ಟುವುದರ ಮೂಲಕ ಓಡಿಸಿ ಕಂಬಳ ಸ್ಪರ್ಧೆಯಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. ಭಾಗವಹಿಸಿದ 26 ಜತೆ ನೇಗಿಲು ಹಿರಿಯ ವಿಭಾಗದ ಕೋಣಗಳ ಪೈಕಿ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ ಚೆನ್ನೆ ಮತ್ತು ಗುಂಡು, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿ ಅವರ ದಾಸ ಮತ್ತು ಹೊನ್ನು ಕೋಣಗಳು ಅಂತಿಮ ಸುತ್ತಿನ ಸ್ಪರ್ಧೆಗೆ ಆಯ್ಕೆಯಾಗಿದ್ದು, ಕೋಟಿಕೆರೆಗೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿ ಅವರ 1ನೇ ನಂಬರ್ನ ಕೋಣ, ಚೆನ್ನೆಯ ಕೆರೆಗೆ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ ಕೋಣಗಳು ಹೇಳಿದರೆ, ಕಕ್ಕೆಪದವು ಪೆರಂಗಾಲು ಕೃತಿಕ್ ಗೌಡರು ಕಕ್ಕೆಪದವು ಪೆರಂಗಾಲಿನ ಕೋಣಗಳನ್ನು, ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ ಅವರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿ ಅವರ ಕೋಣಗಳನ್ನು ಓಡಿದ್ದಾರೆ. ಅಣ್ಣ ಕಡದಾತಿತ್ತನ ಎರಲು ಬರಡು. ನೇಗಿಲು ಹಿರಿಯ ವಿಭಾಗದಲ್ಲಿ ಭಾಗವಹಿಸಿದ 79 ಜತೆ ಕೋಣಗಳ ಪೈಕಿ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟಿ ಹಾಗೂ ಮುನಿಯಾಲು ಉದಯಕುಮಾರ್ ಶೆಟ್ಟಿ ಅವರ ಕೋಣಗಳು ಅಂತಿಮ ಸುತ್ತಿನ ಆಯ್ಕೆಗೆ ಸ್ಪರ್ಧೆಯಾಗಿವೆ. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರ ಬೊಳ್ಳೆ ಬೊಕ್ಕ ಕಾಳೆ, ಮುನಿಯಾಲು ಉದಯಕುಮಾರ್ ಶೆಟ್ರ ಅಪ್ಪು ಬೊಕ್ಕ ಜಿಂಕೆ. ಕೋಟಿಕೆರೆ ಮಿಜಾರು ಹರಿಮೀನಾಕ್ಷಿ ತೋಟದವರಿಗೆ, ಚೆನ್ನೈ ಕೆರೆ ಮುನಿಯಾಲು ಉದಯಕುಮಾರ್ ಶೆಟ್ರ ಕೋಣಕ್ಕೆ. ಪಟ್ಟೆ ಗುರುಚರಣರು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರ ಕೋಣಗಳನ್ನು, ಕುಂದಬಾರಂದಡಿ ಮಾಸಿಕಟ್ಟೆ ಸ್ವರೂಪರು ಮುನಿಯಾಲು ಉದಯಕುಮಾರ್ ಶೆಟ್ರ ಕೋಣಗಳನ್ನು ಫೈನಲ್ ಸ್ಪರ್ಧೆಯಲ್ಲಿ ಓಡಿಸ್ತಾರೆ. ಅಣ್ಣ ಕಟ್ಟದಾಂಡ ನನ್ನ ಕಾಪರಾಪಜಿ ಗಂಟೆ ತಿರ್ಗೊಂದೇ ಉಂಡು. 7 ಗಂಟೆ 4:25 ಆಂಡ್ ಕಡೆಯತ 5 ಮಿನಿಟ್ ಅಣ್ಣ ವಾಕ್ ಕಾರಣಗಳ ನಿಗಲು 4:15 ಹೆಚ್ಚು ದಾಂಡ್ರ ಬಲ್ಲಿ ಪಂತರ್ ನಿಗಲು 4:15 ಗಂಟೆದ ಲೈಬರ್ ಪಣದು ಭಾರಿ ಪುರ್ಲುದ ಸುದರ್ಶನ್ ನಾಯ್ಕರೇ ಇವರಿಗೆ ವಿಶೇಷವಾದ ಅಭಿನಂದನೆ ಕೊರಂದುಳ್ಳ ಪಾಯನ್ ಪಂಡ ಒಂದು ಪುತ್ತೂರದ ಕಂಬಳನೆ ಒಂದು ಮರ್ಯಾದೆ ಪ್ರಶ್ನೆ ಆದ್ಯತೊಂದು ಏರೆಗಲ ತೊಂದರೆ ಲೆಕ್ಕ ಈರು ಜೋರು ಮಲ್ತಿತ್ತಾರಂಡ ಅವು ಈರಿನ ಸ್ವಂತ ವಿಚಾರ ಗೊತ್ತೆ ಕಂಬಳ ಪೊರ್ಲು ಸುಧಾರ್ಪಡು ಅನ್ನೋ ದೃಷ್ಟಿ ಈರು ಜೋರು ಮಲ್ತಿತ್ತಾರಂಡ ಅವು ಮಾಲಿಂಗೇಶ್ವರ ಸೇವೆ ಮಲ್ದನ ಪಣದು ಇನ್ನೊಂದು ಐಕ್ ಪೂರ ದೇವರನ ಅನುಗ್ರಹ ಆಶೀರ್ವಾದ ಇಪ್ಪಡದು ಪಣದು ಈರ್ನ ಮುಲ್ಪ ದಾದ ಸಮಸ್ಯೆ ಆತನೇ ಒಂಟು ಆಡ ಇನ್ನು ಸರಿ ಮಲ್ಪರ ಎಲ್ಲಂಜಿದ ಕಂಬಳಾಡು ಪ್ರಯತ್ನ ಮಲ್ಪುವ ಒಂದು ಪಂಡೊಂದು ಮಿತ್ತಿಗೆ ಪುತ್ತೂರದ ಕಂಬಳಾಡು ಅಂತ ಸುಧಾರಣೆ ಅವರ ಇತ್ತಂಡ ದಯನ್ ಬಂಡ ಕೋಡೆ ದಿನಕುಲಡ ಅಲ್ಪದನಿಕಿಲ್ನ ಸರ್ಕಸ್ ಬೊಕ್ಕ ಆ ಕೋರ್ಲೆನ ನೆತ್ತ ಮೈಕಿಡ್ದ ಹತ್ರ ಎರ್ಲೆನಕ್ಲಿಗೆ ದಾಲಕ್ಕೇನು ಒಂದಿತ್ತು ಈಜಿ ಆನೆ ಒಂಜಿ ರೌಂಡ್ ಪೋದು ಬಲೆಯನ್ನು ಪಂಡೆ ಮೇರಡ ಪೋದು ಬರ್ನಗ ಎರ್ಲೆನಕ್ಲಿಗೆ ಏರೆಗಳಿಗೆ ಏನು ಒಂದಿತ್ತೀಜಿ ಐಕ್ ಮಿತ್ತದ ದಿನಕುಲಡ ಐಕ್ ಒಂಜಿ ಸೊಲ್ಯೂಷನ್ ತಿಕ್ಕೋಡು ಒಕ್ಕ ಮಹಿಳೆಯರನೊಟ್ಟಿಗೆ ಹಿರಿಯ ನಾಗರಿಕರಿಗೆ ಭಾರಿ ಕಷ್ಟ ಆಗ್ಬಿಡು ಒಂಜಿ 50 ಜನ ಕಾಣಲ ಹಿರಿಯ ನಾಗರಿಕರಿಗೆ ಒಕ್ಕ ಫ್ಯಾಮಿಲಿ ಬತ್ತದ ಕುಲುನಾಗ್ಲಿಗೆ ಮಲ್ತು ಕೊರಟ ಒಂಜಿ ಪುತ್ತೂರದಾಗಲ್ನ ಒಂಜಿ ವ್ಯವಸ್ಥೆ ಅಂದು ಒಂಜಿ ಸುರುತ ಪುದಾರ ನಿಗಿಲಿನ ದಾಖಲೆಗೆ ಬರ್ಪುಂಡು ಚಂದ್ರ ಸೆಟ್ರೆ ಒಂಜಿ ಆ ವ್ಯವಸ್ಥೆ ಎಲ್ಲ ಆತಂಡ ಐಕ್ ಒಂಜಿ ಪಾಸ್ಟ್ ವ್ಯವಸ್ಥೆ ಮತ್ತೆ ಮಲ್ಪುಗ ದಯನ್ ಪಂಡ ಇಲ್ಲಡ್ದು ಕಣನೆ ಬಿಡಿಸಿ ಜೋಕುಲು ಒಟ್ಟಿಗೆ ಬೋತೀರಿ ಕಂಬಳಡು ಪೋಯಿ ಕುಳ್ಳ ಅಗ್ಲೇನು ಒಟ್ಟು ಕುಲ್ಲರ ಬುಡಿಚಿರಿನ ಅಪವಾದ ನಮನ ಮಿತ್ತು ಬರಬಲ್ಲಿ ಅಗ್ಲು ಮನಪೂರ್ವಕವಾದ ಕಂಬಳ ತೂಡು ಆಶೀರ್ವಾದ ಮಲ್ಪಡು ಆ ವ್ಯವಸ್ಥೆ ಎಲ್ಲ ಮಿದ್ರ ದಿನಕ್ಕೂ ಆವಡು ಒಂಜಿ ನೆನಪು ಮಲ್ತೊಂದು ಆರೋಗ್ಯ ಭಾಗ್ಯ ಇತ್ತು ದಂಡ ನಮ್ಮಲ ಆನಿರ್ ದಿನ ಮುಖ ಇತ್ತಿನಾಗಲು ನನ್ನಲ್ಲ ದಿನ ಸೇವೆ ಮಲ್ಪರ ಸಾಧ್ಯ ಉಂಟು ಆ ದಿನ ನಮ್ಮಲ ಇವತ್ತು ಸೇವೆ ಮಲ್ಪುಬ ಅಣ್ಣ ಇನ್ನೂ ಕಾಯುವುದರಲ್ಲಿ ಅರ್ಥ ಇಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ ತೆರಲಿಲ್ಲ ಕೊಳಕೆ 20 ಭಾಸ್ಕರ್ ಸುಬ್ಬಾಯಿ ಕೋಟಂಡ್ರ ನೇರ್ಲು ಓಲಿತ್ತಲ ನಿಗಲ 5 ಮಿನಿಟ್ ತಲೆ ಬತ್ತದ ಅವಡಣ್ಣ ನಿಗಿಲ್ ಪನ್ಯ ಟೈಮ್ ನಿಗಿಲೆ ಕೊಡ್ತಾ ಎಗುಲು ಕೊರ್ನೆ ಟೈಮ್ ಹತ್ತು 4 ಗಂಟೆ ಬಂಡರೆ 20 ನಿಮಿಷ ಬಂಡರೆ ಅರ್ಧ ಗಂಟೆ ಬಂಡರೆ ಕೊಡ್ತಾ ಅರ್ಧ ಗಂಟೆ ಎಲ್ಲ ಕರೀಂಡಿ ಅಬಿಕೆರಡ ಒಂಜಿ ವಿನಂತಿ ನಿಗಿಲು ಈತ್ ಪೊರ್ತು ಮಾತ ಉತ್ತುದರೆ ಒರಿ ಏರಣ್ಣ ಫಸ್ಟ್ ಬರ್ಪೇರು ಒರಿ ಸೆಕೆಂಡ್ ಬರ್ಪೇರಿ ಎರ್ಲಿನ ಪುತಾರ ಪನ್ಯದಾಗ ಗಿಡಪು ನಕಲಿನ ಪುತಾರ ಪನ್ಯದಾಗ ಒಂದು ಚಪ್ಪಾಳೆದ ಅಭಿನಂದನೆ ನಿಖಿಲ್ನ ಸೈಡ್ ಹಿಡಿದಲ್ಲ ಇಪ್ಪಡೆ ದಯನ್ ಬಂಡ ತೀರ ಸ್ವಾರ್ಥಿ ಲಾಭನ ಬಡ್ಚಿ ನಿಖಿಲ್ ತರ ಟಿಕೆಟ್ ಕೊರ್ತು ಇದು ಮಾತ ವ್ಯವಸ್ಥೆ ಮಲ್ಪನಾಗ ಕಂಬ್ಲಾಡು ಭಾಗವಹಿಸಿನ ಎರ್ಲು ಗೆಂಜಿನಾಗ್ಲಿಗೆ ಫಸ್ಟ್ ಬತ್ತನಾಗ್ಲಿ ಸೆಕೆಂಡ್ ಬತ್ತನಾಗ್ಲಿಗೆ ಒಂಜಿ ಪುತಾರ ಅನೌನ್ಸ್ ಮಲ್ಪನಾಗ ಒಂಜಿ ಚಪ್ಪಾಳೆ ತಟ್ಟದ ಒಂಜಿ ಅಭಿನಂದಿಸವನ ಒಂಜಿ ಕಾರ್ಯಕ್ರಮವನ್ನು ಪುತ್ತೂರುಡ್ದೆ ಸುರು ಮಲ್ಪಗ ಬತ್ತರ ಬಲದಾಗ್ಲೆ ದುಂಪೋಡು ಅಣ್ಣ ಮಗನ ಒಂಜಿ ಬ್ಯಾಂಡೆಡ್ ಸ್ವಾಗತ ಮಲ್ತದ್ದು ಓ ಒಂಜಿ 10 ಕೋಲು ಎದುರ್ಕೊಂಡು ಉತ್ತಾಗ ಎರ್ಲು ಬರ್ನಾಗ ಇಜ್ಜಂಡು ಹಾಕಲಿ
ಬಾರಿ ಪೋರ್ಸುಡು ಬರೋಣ ಮಗಳನ್ನ ಬೆರಿಗೆ ಗುತ್ತೊಂದು ಬೋರಾಗಲಿ. ನಮ್ಮ ಉಪ್ಪಿನಂಗಡಿಯ ಚಂದ್ರ ಶೆಟ್ಟರು ಅಧ್ಯಕ್ಷರಾಗಿರುವಂತಹ ಕಾಲೇಜಿನ ದೆಪ್ಪಗ ಕರೆಕ್ಟ್ ಖಜಾವು ಇತ್ತುಂಡ ಪೆಜ್ಜಿದು ಮಿತ್ತು ಮಾಡಲಪ್ಪ. ಆ ಪ್ಲಾಸ್ಟಿಕ್ ಎಲ್ಲ ಉಂಟು, ಅದನ್ನು ಹೆಕ್ಕಿಕೊಂಡು ಕೂಡ ಹೋಗಿ. ದೇಶದ ಭವಿಷ್ಯ 4 ಕ್ಲಾಸ್ ರೂಮಿನ 4 ಗೋಡೆಗಳ ಮಧ್ಯ ರೂಪಿತವಾಗ್ತಾ ಇಲ್ಲ. ಅಲ್ಪನೆ ಆಡಿದ ಒಂಚೂರು ದುಂಪು ಆಡು ದಯಪಂಡ ಎರಲು ಬರ್ನಾಗ ನಿಖಿಲಾಗಲೇ ದುಂಪೋದು ತೋಡಾಪಣು. ಅಣ್ಣ ನೀವು ಕೂಡ ಸ್ವಲ್ಪ ಮುಂದೆ ಹೋಗಿ. ನಿಖಿಲ್ನ ಒಂತ ದುಂಪೋದು ತೋಡಾಪಣು ಎರಲೇನು ಸ್ಪೀಡ್ ಜಪಡ ಬೇರಾಗಲಿ. ಪೂರ ಜಪ್ಪಲೆ ರಡ್ಡು ಕರೆಟ್ಲ ಒಂಜೇ ಕರೆಟ್ ಅತ್ತೆ ರಡ್ಡು ಕರೆಟ್ಲ ದುಂಪೋಲೆ ಒಂತ ದುಂಪೋಲೆ ನಲ್ನ ಇವತ್ತು ನಮ್ಮ ಪುತ್ತೂರಿನ ಈ ಅತ್ಯಾಕರ್ಷಕವಾದಂತಹ ದೃಶ್ಯ ಮಾಧ್ಯಮದ ಮೂಲಕ, ನೇರ ಪ್ರಸಾರ ಯೂಟ್ಯೂಬ್ನ ಮೂಲಕ ಜಗತ್ತಿನಾದ್ಯಂತ ಇವತ್ತು ಪ್ರೇಕ್ಷಕ ವರ್ಗದವರಿಗೆ ಆನಂದಿಸುವ ಕ್ಷಣಗಳು ಇದು. ಎಲ್ಲರ ನಿರೀಕ್ಷೆಯನ್ನು ಹುಸಿಗೊಳಿಸಿ ಕಂಬಳ ಅತ್ಯಂತ ಬೇಗವಾಗಿ ಮುಕ್ತಾಯದ ಹಂತವನ್ನು ಪ್ರವೇಶಿಸಿದೆ. ಅಣ್ಣ ತಡ ಮಲ್ತಾರೆ ಬರೋ ಘಟ್ನಾಗ ನಿಗಿಲೆ ಬರೋಡಿತ್ತು ನೀ ಪರ್ತುಡು ನಿಗಿಲೆ ಕೇಂದ್ರ ಟೈಮು ಲಾಸ್ಟ್ ಅರ್ಧ ಗಂಟೆ ಇಡ್ದಲ್ಲ ಹೆಚ್ಚು ಟೈಮ್ ಕೊಡ್ತಾನೆ ನಿಗಿಲೆಗೆ. ನಿಗಿಲೆ ಕಡೇಕ ಜಪ್ಪನಾಗಲ್ಲ ಅತ್ತು ಆಗ್ಲೇನು ಜಪ್ಪಡದು ಮಿತ್ತಿಡ್ದು ವ್ಯವಸ್ಥೆ ಮಲ್ಪನಾಗಲ್ಲ. ಆವ್ ಇತ ಸುದರ್ಶನ್ ನಾಯ್ಕ ಎರ್ಜಪ್ಪ ಬೇರೆಯವರ ಭಾರಿ ಕೋಡಿಡ್ದು ಬೊಕ್ಕ ನಿರ್ತೀರಿ ಗಲಾಟೆ ಮಲ್ತೀರಿ ಅಂಡ ಕಂಬಳ ಬೇಗ ಮುಗಿಪರ ಆರ್ನಲ್ಲ ಒಂಜಿ ಕೊಡುಗೆ ಬಾರಿ ಮಲ್ಲ ಅರೆಗೆ ಒಂಜಿ ಚಪ್ಪಾಳೆ ಎಡು ಜಪ್ಪಡಾಗ ಒಂಜಿ ಚಪ್ಪಾಳೆ 4 ಜನ ಅಲ್ಲ ತಟ್ಟದೆ ಒಂಜಿ ಅಭಿನಂದಿಸಗಾರೆ. ನಂದಳಿಕೆದಾಗಲ್ಲ ಕೊಳಕೈರು ಒತ್ತುಡ್ದಾಗಲ್ಲ ಬೆರವಾಯಿ ಪೆರೋಡಿ ಪುತ್ತಿಗೆ ಒತ್ತದಾಗಲ್ಲ 80 ಬಡಗ ಬೆಟ್ಟದಾಗಲ್ಲ ಪುತ್ತೂರು ಸರೋವರದಾಗಲ್ಲ ಬೋಳಾರದಾಗಲ್ಲ ಕಕ್ಕಪದವು ಪೆರ್ನಾಲ್ದಾಗಲ್ಲ ಬೋಳಾರ ತ್ರಿಶಾಲ್ಗೆ ಅವು ಅಲ್ಪ ಚಪ್ಪನಾಗನೆ ಕೆನ್ಗ ಅಡೆಗುತ್ತಲ ನಿಗಲೆ ಅಣ್ಣ ಓಲ್ ತಿಕ್ಕು ನಿಗಿಲಿಗೆ ಬಾಗಿ ಈತ ಜನ ಕರೆಕ್ಟ್ ವಾಲಂಟಿಯರ್ಸ್ ಜತದ ನಿಗಿಲನ್ನು ಸ್ವಾಗತ ಮಲ್ಪರ ಬ್ಯಾಂಡ್ ವಾದ್ಯಡು ಫೈನಲ್ ದರ್ಲಿನ ಕರೆಗೆ ಜಪ್ಪರ ಕಾತೊಂದುಲ್ಲೇರು ನಿಗಿಲ್ ಬರಡು ಕೊಳಕೆ 20 ನಂದಳಿಕೆದಾಗಲ್ಲ ಅಡ್ಡಬಲ ಆಯ್ತಾಗಿಲ್ಲ ಬಲ್ಲುದ ಎಲ್ಲಿಯಾಗಲ್ಲ ನಲ್ಲ ತಯಾರಾದ್ದರು ಅಲ್ಲಿ ಬಲ್ಲುದ ಎಲ್ಲಿಯಾಗಲ್ಲ ಮೂಲ ಉಳ್ಳಿರತ್ತೆ ತಯಾರಾಗ್ತೀರ ಬಲ್ಲುದ ಎಲ್ಲಿಯಾಗಲಿ ಹೌದು ರೆಡಿ ಉಳ್ಳೇರು
ಎಂಬತ್ತು ಬಡಗ ಬೆಟ್ಟು ತಗಲಿ ಉಲ್ಲಿರು ಬಲ್ದ ಮಲ್ಲಾಗಲೇ ಬರ್ರ ಪುನಃ ಏರಣ್ಣ 80 ಬಡಗ ಬೆಟ್ಟ ಕರೆಕ್ಕೆ ಜಪ್ಪನಾಗ ಚುರುಕು ಬಲ್ಲದ ಮಲ್ಲಾಗಲಿ ಐನ ಬೆರಿಕೆ ಬಲ್ಲದು ಎಲ್ಲಿಯಾಗಲಿ ಐನ ಬೆರಿಕೆ ಅಡ್ಡ ಬಲ ಇದಾಗಲಿ ಐನ ಬೆರಿಕೆ ನಾವೆರ್ದ ಮಲ್ಲ ಕಡೆಯಕ್ಕೆ ನಾವೆರ್ದ ಎಲ್ಲಿಯ ಅನ್ನನ್ ಬಲ್ಲದು ಎಲ್ಲಿ ಅಣ್ಣ ಮಲ್ಲಾಗಲಿ ಬರೋದು ಪೊರ್ತುಡು ಬಲ್ಲದ ಮಲ್ಲಾಗಲಿ ಬಹುದೊಡತಣ್ಣ ಅರ್ಧ ಗಂಟೆ ಹಿಡಿದು ಹೆಚ್ಚಿನ ನಿಗಿಲ್ ಪನ್ಯ ಟೈಮ್ ನಿಗಿಲೆ ಕೊರ್ದಾತನ ಬಲ್ಲದ ಮಲ್ಲಾಗಲೇ ನಂದಲಿಕೆಲ ಕೊಳಕೆ ಒತ್ತೋರ್ಲ ಬತ್ತಿಯಾರಣ್ಣನಿಗಲೇ ಈ ಪೊರ್ತುಡು ಬರಡುತ್ತಿನ ತಣ್ಣನಿಗಲೇ ಚಂದ್ರ ಶೆಟ್ರು ಒಂಜಿ ಒಲ್ಪೊಲ್ಲಿರಿ ಕರೆಕ್ಟ್ ಉಳ್ಳೇರಾ ಬರಂದುಳ್ಳೇರನ್ ಪಂಡ ಒಲ್ತು ಬರಂದಿ ಪೊನ್ನಿಗಲಿ ನಂದಲಿಕೆ ಎಡ್ದೆ ಬಿದ್ದಾಡ್ದನ ಎಕಡೆ ಕೆಂಡರೆ 15-20 ನಿಮಿಷ ಬೋಡುದು ಮಾಡಿದೆ ಅರ್ಧ ಗಂಟೆ ತೊಂಡರ ಟೈಮು ಪರಿಸ್ಥಿತಿನ ಒಂದು ಅರ್ಥ ಮಲ್ತಾನ ನಿಗಲಿ ಕೊಳಕೆ 20 ತಗಲ್ ಬತ್ತರಿ ನಂದಲಿಕೆ ತಗಲ್ ಒಲ್ಲರ ಬಲೆ ಐನಾತ್ ಬೇಗ ಬಲೆ ಅಣ್ಣ ಐನಾತ್ ಬೇಗ ಬಲೆ ರೈಟ್ ತಂಚ ಐದು ತಂಚಣ್ಣ ಅದರಿಂದ ಆಚೆ ದಯವಿಟ್ಟು ವಾಲಂಟಿಯರ್ಸ್ ಸ್ಟೇಜ್ ವಾಲಂಟಿಯರ್ಸ್ ಇತ್ತ ಮುಳ್ಳ ಬೋಡಾಪಣು ಮೊಗಲಿತ್ತ ಎದುರು ಬಹುದನಾಗ್ಲಿ ಪಿರಬೋಗಿಯರು ಹಿಂದೆ ನಿಲ್ಬೇಕು ಎಲ್ಲ ಹಿಂದೆ ನಿಲ್ಬೇಕು ಕೊಳಕ್ಕೆ 20 ತಗಲಿಗೆ ಬತ್ತೆ ಆತಂಡೆ ಲೆಪ್ಪಿ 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 ಈಗಲೇ 20 ನಿಮಿಷ ಕೆಂಡಾರ 25 ನಿಮಿಷ ಗುರಿ ಅರ್ಧ ಗಂಟೆ ಕರೀನಿ ಆಯ್ತು ಆಂಡ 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 ದಯಬಂಡ ಎಂಗುಲತ್ತೆ ಇದು ಜನ ಮಾತ ನಿಗಲೇನೆ ತುವರ ಕಾತೊಂದಿಪ್ಪುನು ಬರ್ದೇನು ತುವರ ಒಂದು ಮಿನಿಟ್ ಉತ್ತಲೆ 1 ಮಿನಿಟ್ ಉತ್ತಲೆ ಅಗ್ಲೆ ಗೊರ ಕೈ ಭಾಷೆ ಪಲ್ಲೆ ಇರಲ್ಲ ಅಣ್ಣ ಬಡ್ಚಿ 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 ಬಡ್ಚ ಅವು ಬಡ್ಚಿ ಪದ್ಯ ಮುಗ್ಯಂದಾಗೆಲ್ಲ ಉತ್ತಾವ್ ಜೇರಿ ಒಂಜಿ ಮಿನಿಟ್ ಅಣ್ಣ ಒಂಜಿ ಎರ್ಲೆನಗಲ್ ಗಮನಿಸೋಡು ಕಂಬಳ ಕೋಟೇಶ್ವರ ఆయన ಹಿಡಿದು ಬುಕ್ಕ ಇನಿ ಮುಟ್ಟದ ಅತ್ಯಂತ ಫಾಸ್ಟೆಸ್ಟ್ ಪಂಡ ಟೈಮಿಂಗ್ಸ್ ಪಂಡ 11.20 ಸೆಕೆಂಡ್ಸ್ ಮುಂದಿನ ನಿಗಲ್ ಫೈನಲ್ ಡೇ ಏರ್ ಬ್ರೇಕ್ ಮಲ್ಪುವರ ಊಟದ
ಶ್ರೇಷ್ಠ ಓಟಗಾರಗೆ ಒಂದು ವಿಶೇಷ ಬಹುಮಾನ ಉಂಡು ಆಯ್ನ ಹಿಡ್ದ ಹತ್ರ ನಿಗಲಿ 11.20 ಸೆಕೆಂಡು ಇದ್ದ ಮುಟ್ಟೆ ಪುನಃ ದಾಖಲೆ ಆ ದಾಖಲೆ ನಿಗಲಿ ಮೀರ್ದು ಪೋಡು ಮತ್ತೆ ನೆನ್ನಲಿಕೆ ತಗಲಿ 11.20 ಸೆಕೆಂಡ್ಸ್ ನಿಗಲಿ ಮೀರು ಸಹ ಎರಡ ಫೈನಲ್ಗೆ ಆಯ್ಕೆ ಆತನೈತಿ ಒಂದು ಸಾರ್ಥಕತೆ ಉಂಡು. ಅಣ್ಣ ಒಲ್ಪಲ್ಲಿರ ನಂದಳಿಕೆ ಅಣ್ಣ ನೆಟ ನಾನು ಬುಡ್ಚಿ ನೆಟರೆಲ್ಲ ಬುಡಡ್ಚಿ ನೀವು ಬೇಗ ಹೋಗಿ. ಹಾ ಈ ವರ್ಷದ ಕೂಟುಡು ಒಂಜಿ ಪ್ರಥಮ ಐನ ದ್ವಿತೀಯ ಬಹುಮಾನ ನಾಲೈನ ದ್ವಿತೀಯ ಬಹುಮಾನದ ಕಂಬಳಕೂಟದ ಪ್ರಶಸ್ತಿ ಗೌರವವನ್ನು ಬಲ್ಲುದ ಮಲ್ಲ ವಿಭಾಗಡು ಪಡೆದ ನಂಚಿನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂತ ಬಲ್ಲುದ ಮಲ್ಲ ವಿಭಾಗದ ಇರಲು ಕೋಟಿ ಕರೆಕ್ ಜಪ್ಪರ ತಯಾರಾದುಲ್ಲಿರಿ. ಈ ವರ್ಷದ ಹೆಚ್ಚಿನ ಪೂರ ಕಂಬಳಲಿಡಿ ಒಂಜಿ ಕಂಬಳ ಬುಡ್ದು ಒಕ್ಕೊಂಜಿ ಕಂಬಳಡ್ ರಡ್ನೆ ಬಹುಮಾನ ಕೆಲವು ಕಂಬಳಡ್ ರಡ್ಡು ಬಹುಮಾನ ಅಲ್ಲ ಅಂಚನೆ ಎಲ್ಲಿ ಯಾವ ಕಡೆ ಹೊರಟವ್ರಪ್ಪ ನೀವು ಇವೆಲ್ಲ ಮಕ್ಕಳು ದೂರ ಬಿದ್ದಾಡ್ತಾನಾಗ್ಲಿ. ಹಾ ಕ್ಯಾಮರಾ ಉಂಡ ನಂದ ಪೂರ ಸುಮಾರು 7 ಪ್ರಥಮ ಬಹುಮಾನ ಪಡೆದ ನಂಚಿನ ಅಂಚನೆ ಪ್ರಥಮ ಬಕ್ಕ ದ್ವಿತೀಯ ಬಹುಮಾನದ ಗೌರವದ ತೀರ್ಪು ಪಡೆದನ ಆ ಪಲ್ಲೆ 9 ಪ್ರಥಮನ 1 ದ್ವಿತೀಯ 9 ಪ್ರಥಮ 1 ದ್ವಿತೀಯ ಬಹುಮಾನದ ಗೌರವದ ತೀರ್ಪಿಗೆ ಕಾರಣರಾದರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಕೋಣಗಳು ಎಲ್ಲಿದ್ದವು ಬರ್ಬೇಕಲ್ಲ ಹೇಳುವ ಬರೋಡ ತಣ್ಣ ನನ್ನಲ್ಲಿ ನಿಖಿಲ್ ಬರೋದಿಲ್ಲ ಅಂದ್ಕೊಂಡೆ ಎಂಚ ನಂದಳಿಕೆ ಹಿಡಿದು ಬಿದ್ದಾಡ್ದನ್ನೆಲ್ಲ ಬತ್ತಾತಿತ್ತು. ಮೂಡುಕೋಡಿ ಗಣೇಶ ನಾರಾಯಣ ಪಂಡಿತರೆಲ್ಲ ಬಾರಿ ಸಂತೋಷಡು ಗಡ್ಡ ಗುಂಜಿಗಾರೆ ಕೈ ಕೊರೊಂದುಲ್ಲೇರರು ದಯಬಣ್ಣ ಮೋಡೆ ಬೊಕ್ಕ ಕಾಟಿ ನಂದಳಿಕೆದ ಮೋಡೆ ಬೊಕ್ಕ ಕಾಟಿ ಅಣ್ಣ ಎರಲು ಪೂರ ಜತ್ತಿ ಬೊಕ್ಕ ನಿಖಿಲ್ ಬಲೆ ಒಲ್ತು ಬಹುದಾರ ಅಡೆಗೆ ಪಿರಬೋರ ಗೊತ್ತುಬೋಡು ಮಗಿಲೊಂಜಿ ಕಡಪುಡ ನಿಖಿಲ್ ಬಹುತನ ಸಂತೋಷ ಮಾತ್ರ ಅಲ್ಪಲ ಕಡೆಗೆ ಉತ್ತರ ನಿಖಿಲ್ ಅಂತ ಪಿರಬೋಡು ಬತ್ತಾರ ಅಡ್ಡಬಲ ಇದಾಗಲಿ ಬತ್ತಾರ ಅಣ್ಣ ಅಡ್ಡಬಲ ಇದಾಗಲಿ ಬತ್ತಾರ ಉಳ್ಳರ ಬಲ್ಲುದೇ ಇಲ್ಲಿ ಆಗಲ್ ಬಹುತೇರು ಪುತ್ತೂರದ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನು ಭಕ್ತಿಪೂರ್ವಕವಾದ ಸ್ಮರಿಸುವ ಒಂದು ಜಾಗದ ಮಾತಾ ನಾಗದೇವರ ಮಾತಾ ಶಕ್ತಿ ದೇವತೆಗಳಿಗೆ ಭಕ್ತಿಪೂರ್ವಕವಾದ ಸ್ಮರಿಸುವ ಒಂದು 32ನೇ ವರ್ಷದ ಚಂದ್ರಹಾಸ ಶೆಟ್ಟರ್ನ ಅಧ್ಯಕ್ಷತೆಡಿ ಮಾತ ಪದಾಧಿಕಾರಿನ ಸಹಕಾರಡು ಸ್ವಯಂ ಸೇವಕರನ್ನ ದುಡಿಮೆಡಿ 32ನೇ ವರ್ಷದ ಕಂಬಳಕೂಟ ಅತ್ಯಂತ ಯಶಸ್ವಿ ಆದಿ ಫೈನಲ್ ಪ್ರವೇಶ ಮಲ್ಪರ ಕ್ಷಣಗಣನೆ ಒಂದುಂಡು ಕರೆಕಿ ಕೋಟಿ ಕರೆಕಿ ಕೊಳಕೆ 20 ಚೆನ್ನೈ ಕರೆಕಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏರ್ಲು ದುಂಪಲೆ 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 ಭಾಗವಹಿಸೋದನ್ನ 25 ಜೊತೆ ಇರಲಿಡಿ ಕೋಟಿಗರಕ್ಕೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಈ ವರ್ಷದ ಕಂಬಳಡಿ ಏತ್ ಫಸ್ಟ್ ಏತ್ ಸೆಕೆಂಡ್ ಅಣ್ಣ ಎಡಮ ಫಸ್ಟ್ 4 ಸೆಕೆಂಡ್ ಬಹುಮಾನ ಪಡೆದ ನಂತರ ಒಟ್ಟು 12 ಬಹುಮಾನದ ಗೌರವದ ತೀರ್ಪು ಕಾರಣನೇ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ದಿನಕರ ಬಿ ಶೆಟ್ಟರ್ನೆರಲು ಕೋಟಿಕರೆ ಕಾಂಡ 80 ಬಡಕ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ ಶೆಟ್ಟರ್ನ ಅಣ್ಣ ಏತ್ ಮೆಡ್ಲ್ ಬತ್ತ ನೆಗಲಿ ಟೋಟಲ್ ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಾಗಲಿ ಈ ವರ್ಷದ ಬಹುಮಾನಗಳು ಏತ್ ರಡ್ಡು ಪ್ರಥಮ ಪಲ್ಲೆ ಪಲ್ಲೆ ಮೂಜಿ ರಡ್ಡು ಪ್ರಥಮ ಮೂಜಿ ದ್ವಿತೀಯನ ರಡ್ಡು ಸೆಕೆಂಡ್ ಬಹುಮಾನಿತರ ನೆಂಚಿನ ಇನ್ನು 80 ಬಡಗಬಿಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ ಶೆಟ್ಟರ್ನ ಮ್ಯಾಕ್ಸಿ ಬೊಕ್ಕ ಕಾಳೆ
ಬೆಳುವಾಯಿ ಪೆರೋಡಿದ ಬೊಲ್ಲೆ ಬೊಕ್ಕ ಪಾಂತೆ ಕೋಟಿಕರಕ್ಕೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೂತದಾಗಲಿ ಚೆನ್ನೈಕರಕ್ಕೆ 80 ಬಡಗ ಬಿಟ್ಟದಾಗಲಿ ಬಲೆ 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 ಅಡ್ಡಬಲ ಇದಾಗಲಿ ಬಲೆ ಅಣ್ಣ ಎದುರು ಬಲೆ ಪಯ್ಯದ ತಂಪು ಗಾಳಿ ಬೀಜನ ಪೊರ್ತುಡು ಕೋಟಿಕರಕ್ಕೆ ಪುತ್ತೂರು ಸರೋವರ ಅವೀಶ ಹರೀಶಾಂತಿಯರ್ನ ಚೆನ್ನೈಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ನಂಬರ್ ಜಲಕ್ಕೆ ಬಾಬು ಬೊಕ್ಕ ಕರ್ಣೆ ಪುತ್ತೂರು ಸರೋವರದಾಗಲಂಡ ದೂಜೆ ಬೊಕ್ಕ ರಾಬರ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಏತು ಮೆಟ್ಲಣ್ಣ ಬೋಳಾರದಾಗಲ ಅಲ್ತಿಡಿದವರ ಪಂಡರಡ ಇರಿಮುಟ್ಟದ ಅಪ್ಡೇಟ್ ಕೈದೆರ್ತಾಡ ಅವಂಗಲ್ ಪನ್ಪ ಪ್ರಥಮ ಏತು ಒಂಜಿ ಕೈದೆರ್ಪು ಅಲ್ಪಡ್ದು ಒಂಜಿ ದ್ವಿತೀಯ ಈ ವರ್ಷ ಕಮ್ಮಿ ಅಂಡಲ ಭಾರೀ ವರ್ಷ ಅಡ್ಡಬಲ ಇಡಿ ಏರು ಎಂದು ಕೆಂಡ ಸುರುಪಾತಿರ್ನ ತ್ರಿಶಾಲ್ ಕೆ ಪೂಜಾರನ ಇರ್ಲು ಅಂಚನೆ ಕೋಟಿಕರಕ್ಕೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಏತ್ ಪ್ರಥಮ ಏತ್ ದ್ವಿತೀಯ ಅಣ್ಣ ಪುತ್ತೂರ್ದಾಗಲ್ ಪಲ್ಲೆ ವರ್ಮ 10 ಪ್ರಥಮ ಒಂಜಿ ದ್ವಿತೀಯ 10 ಪ್ರಥಮ ಒಂಜಿ ದ್ವಿತೀಯ ಬಹುಮಾನದ ಗೌರವದ ತೀರ್ಪಡೆಯಿನ ಇನಿ ಬೇತ ಪುತಾಡಿ ಪರಾಯ ಪುತ್ತೂರು ಸರೋವರ ಅವೀಶ ಹರೀಶ್ ಶಾಂತಿಯರ್ ನಿರ್ಲಾಂಡ್ಲ ನಾರಾವಿ ಯುವರಾಜ್ ಜೈನರ್ ಅರ್ನ ಪುದರ್ಲ ನೆಟೆ ಪರಿಟ್ ದೀವರಾಪುಜಿ ಒಟ್ಟುಡು 19 ಕೋಡಾಪುಡು ಇನಿ ಕಂಬಳಗೋಸ್ಕರ ಹೋರಾಟ ಮಲ್ತನ ಕೋರ್ಟುಡು ಅರ್ನ ಸುಪುತ್ರೆ ಹೈಕೋರ್ಟ್ದ ವಕೀಲರು ರಕ್ಷಿತ್ ಜೈನ್ ನಂಬಡ ಪೊಲೆರ್ ಬಲೆ ಕೋಟಿಕರಕ್ಕೆ ಪುತ್ತೂರು ಸರೋವರ ಅವೀಶ್ ಬಾಬು ಬೊಕ್ಕ ಕರ್ಣೆ ಪುತ್ತೂರು ಸರೋವರದ ಇರ್ಲಾಂಡ ದೂಜೆ ಬೊಕ್ಕ ರಾಬರ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಿರ್ಲು ನಾವರ್ದ ಮಲ್ಲ ವಿಭಾಗಡು ಭಾಗವಹಿಸದನ 20 ಆದ್ಯ ತೆಟ್ಟಿ ಕಕ್ಕಪದ ಪರಂಗಾಲ ಬಾಬು ತನಿಯಪ್ಪ ಗೌಡರಿಗೆ ಅಲ್ಬಂತೋಚಿ ಓ ಬೆಳಿಪಾಡಿ ಕೈ ಸೀದಾ ಬಲೆ ಅಣ್ಣ ಬೆಳಿಪಾಡಿದಾಗಲೇ ಏತ್ ಪ್ರಥಮ ಎದ್ದಿತಿ ಅಲ್ಪಡ್ದ ಒಂಚೂರು ಕೈದೇರ್ಪುಲೆ ಭಾರಿ ಹಿರಿಯ ವಿಭಾಗದಾಗಲಿ ಒಂಜಿ ಪ್ರಥಮ ಬಹುಮಾನ ಇನ್ನು ಪಡೆದಂಡಲ್ಲ 4 ದಶಕ ಕೊಡ್ದು ಬೊಕ್ಕ ಕಂಬಳ ಕ್ಷೇತ್ರದ್ದು ನಾವಿರದ ಮಲ್ಲ ವಿಭಾಗದ ಒಂಜಿ ವರ್ಷ ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿಲ ಪಡೆದನಗಲಿ ಕಕ್ಕಪದವು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರ್ನ ಚೆನ್ನೆ ಒಕ್ಕ ಗುಂಡು ಇಡಪ್ಪನಾರು ಕಕ್ಕಪದವು ಪೆರಂಗಾಲ ಕೃತಿಕ್ ಗೌಡರು ಅಂಚನೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿನ ನಂಬರ್ ದೇರ್ಲು ದಾಸೆಲ ಒನ್ನುಲ ಏತಣ್ಣ ಬೆಳ್ಳಿಪ್ಪಾಡಿದಾಗಲ ಮೇಡ್ಲಿ ಒಂಜಿ ಪ್ರಥಮ ಅವು ದಂಡ ನೇರವಾಯಿ ನಂಡಿ ಕಟವಾಯಿನ ಸ್ಪರ್ಧೆಲು ಒಂಜೊಂಜಿ ಕಂಬಳಾಡಾಗಲ ಅಂಡ ಒಂಜೊಂಜಿ ಕಂಬಳ ಈ ನಮೂನಿ ಅಂಚಿತು ಕೋತುಂಡು ನಾವಿರದ ಮಲ್ಲ ವಿಭಾಗದ ದಾಸೆ ಬೊಕ್ಕ ಹೊಣ್ಣು ಕಕ್ಕಪದವು ಪೆರಂಗಾಲ ಕೃತಿಕ್ ಗೌಡರು ಕಕ್ಕಪದವುದಿರಲಿಲ್ಲ ವಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಬೆಳ್ಳಿಪ್ಪಾಡಿದಿರಲಿಲ್ಲ ಗಡ್ಪೇರಿ ಕೋಟಿಕರಕ್ಕೆ ಬೆಳ್ಳಿಪ್ಪಾಡಿ ಕೈಪದಾಗಲಿ ಚೆನ್ನೈಕರಕ್ಕೆ ಕಕ್ಕಪದವು ಪೆರಂಗಾಲದಾಗಲಿ ಬಲೆ ಅಣ್ಣ ಬಲೆ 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 ಒಂಜಿ ಚೂರು ಆವು ಸಂದರ್ಭ ಬಲೆ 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 ಅಲ್ಬಂತರಕ್ಕೆ ನಿಖಲ್ ಮುಂಡಸ್ತಾಕಲು ಹಲೋ ಮುಂಡಸ್ತಾಕಲು ಅಲ್ಪ ಉಂತರಜ್ಜಿ ಎಲ್ಲ ಸಾಸುರು ಅನಗ ಭಾಗವಹಿಸದನ 79 ಜತೆ ಇರ್ಲೇಡಿ 79 ಜತೆ ಕೋಣಗಳ ಪೈಕಿ ವಿಚಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜನ ನಂಬರ್ ದಿರ್ಲು ಬೊಲ್ಲೆ ಬೊಕ್ಕ ಕಾಳೆ ಎಜ್ ಮೆಡ್ಲಣ್ಣ ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗಲ್ನ ಇವಡು ಒಂಜಿ ಪ್ರಥಮ ಬಹುಮಾನ ಅಂಚನೆ ಪಟ್ಟೆ ಗುರುಚಂದ್ರನ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಒಂಜನ ನಂಬರ್ ದಿರ್ಲಿ ಗಿಡ್ತಾರಂಡ ಚೆನ್ನೈಕರಕ್ಕೆ ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನ ಅಪ್ಪು ಬೊಕ್ಕ ಜಿಂಕೆ ಏತಿರ್ಲಣ್ಣ 7 ಫಸ್ಟ್ ಆಜ್ ಫಸ್ಟ್ ರಡ್ ಸೆಕೆಂಡ್ ಒಂಜಿ ಅಂಚಿನ ಚಾಂಡಲ ಆತ್ಮಲ್ಲ ವಿಷಯ ಅಂಡ ಫೈನಲ್ ಪ್ರವೇಶ ಮಲ್ತನ ಇರ್ಲೇನಾಗಲಿ ಏತ ಸಾಮರ್ಥ್ಯ ಏತ ಕಡಲ ಮೀಂದದ ಬಹುಂತನಾಗಲಿ ಎಂದು ನಮಗೆ ಮಾತರೆ ಗೊತ್ತಾವಡು ಪನ್ನ ದೃಷ್ಟಿ ಪನೊಂದಿ ಪುನಃ 3 ಫಸ್ಟ್ 7 ಸೆಕೆಂಡ್
ಪೆರಂಗಾಲದಾಗಲ್ನ ಅವು ಮಲ್ಲೆ ತಗಲ್ ಪೆರಂಗಾಲದಾಗಲ್ ಕರೆಕ್ಕೆ ಜತ್ತು ಹೋದಾತನು ಮಿಯಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನಲ್ಲ ಮುನಿಯಾಲ್ ಉದಯಕುಮಾರ್ ಶೆಟ್ರನ ಚೆನ್ನೈ ಕರೆಕ್ಕೆ ಮುನಿಯಾಲ್ ಉದಯಕುಮಾರ್ ಶೆಟ್ರನ ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪರಿ ಮುನಿಯಾಲ್ದಿರ್ಲಿಲ್ಲ ಪಟ್ಟೆ ಗುರುಚಂದ್ರ ಮಿಜಾರು ಹರಿನಾಕ್ಷಿ ತೋಟದ ಇರಲಿಲ್ಲ ಗಿಡಪು ಬೇರೆ ಪೆರಂಗಾಲದಾಗಲ್ನ ಪಂಡು ಪನ್ಕ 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 ಮೂಜಿ ಫಸ್ಟ್ 7 ಸೆಕೆಂಡ್ ಪೆರಂಗಾಲು ಕಕ್ಕಬದವು ಪೆರಂಗಾಲು ಬಾಬು ತನೆಯಪ್ಪ ಗೌಡರ್ನ ಚೆನ್ನೈ ಬೊಕ್ಕ ಗುಂಡು ನೀ 4 ದಶಕದ ಕಂಬಳ ಇತಿಹಾಸ ಇತ್ತು ನಗಲ ನಾನು ನೆನಪು ಮಲ್ತೆ 1 ವರ್ಷ ಚಾಂಪಿಯನ್ ಆಫ್ ದ ಇಯರ್ ನಾವಿರ್ದ ಮಲ್ಲ ವಿಭಾಗಗಳು ಬೆಳ್ಳಿಪಾಡಿದಾಗಲಿ ಪಡೆಯಡ 1 ವರ್ಷ ಕಕ್ಕಬದವು ಪೆರಂಗಾಲದಾಗಲಿ ಆ ಪ್ರಶಸ್ತಿ ಪಡೆದಿರಿ ಕಕ್ಕಬದವುದ ಪೆರಂಗಾಲ ಋತಿಕ್ ಗೌಡರಿಗೆ ಕಕ್ಕಬದವುದರ್ಲೆಲ್ಲ ಮುಜಾರ ಸ್ವತಪುರ ಶ್ರೀನಿವಾಸ ಗೌಡರಿ ಬೆಳ್ಳಿಪಾಡಿ ಕೈಪದಿರ್ಲೆಲ್ಲ ಗಿಡಪೇರು ಬಲೆ ಹರಿಮೀನಾಕ್ಷಿ ತೋಟದಲ್ಲ ಮುನಿಯಾಲ್ದಾಗಲ್ನಲ್ಲ ಪನ್ಯ ಕರೆಕ್ಟ್ ಉಂಡಾ ಹೆಚ್ಚು ಕಮ್ಮಿ ಇತ್ತಿನ ಪಲ್ಲೆ ಕೋಟಿ ಕರೆಕ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನ 1 ನಂಬರ್ದಿರ್ಲು ಚೆನ್ನೈ ಕರೆಕೆ ಮುನಿಯಾಲು ಉದಯಕುಮಾರ್ ಶೆಟ್ರನ ಅಪ್ಪು ಬೊಕ್ಕ ಜಿಂಕೆ ಬಲೆ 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 ஒரு எம்டெக் பதவிதர அது எம்டெக் இன் ஸ்ட்ரக்சரல் இன்ஜினியರಿಂಗ್ ಉದಯಕುಮಾರ್ ಶೆಟ್ರು ಉದ್ಯಮಿ ಅದು ಕೃಷಿಕೆ ಅದು ಇನಿ ಕಂಬಳ ಕೊಟ್ಟೋಡು ಪಾಲ್ ಪಡೆದು ಮುರಣಿತ ಕಂಬಳಡು ಬುಡ್ನಗನೆ ಎರ್ಲು ಕೈ ಜಾರ್ನ ನಾಯರ್ ಬುರ್ದು ಪೋಂಡು ಮಾತ ಸಂದರ್ಭಲ ನಮ ಪನ್ಲೆ ಕೈ ಪೂಜಿ ಪಿದಾಡ್ನ ಗಳಿಗೆ ಗಿಡ್ಪುನಗೆಲ್ನ ಚಾಕಚಕ್ಯತೆ ಮಾತ ಒಟ್ಟಿಗೂ ಸೇರುಂಡು ಕೆಲವು ಸರಿ ಅಣ್ಣ ನೀ ಪುತ್ತೂರದ ಕಂಬಳಗೆ ಈತು ಪೊರುಡು ಮಾತ ಇರ್ಲೇನು ಜಪಡಾವನಂಚಿನ ಒಂದು ಯೋಗ ಭಾಗ್ಯ ಮಾಲಿಂಗೇಶ್ವರ ದೇವರಿ ಕಂಬಳ ಸಮಿತಿದಾಗಲೇ ಕೊಡ್ತೀರಿ ಅಂಚನೆ ನಿಗಿಲಗಿಲ ಆ ಯೋಗ ಭಾಗ್ಯ ನಿಖಿಲ್ನ ಪಾಲ್ಗೆ ಬಹುದುಂಡು ಅಣ್ಣ ಬತ್ತನ ಮಾತ ಇರ್ಲೇನ ನಿಖಿಲ್ ಗೌರವಡು ಜಪಡ್ದು ಕೊಡ್ತಾರೆ ಓಲಿ ತರ ಅಡೆಗೆ ಪಿರಪೋಡು ಸ್ಟೇಜ್ದ ವಾಲಂಟಿಯರ್ಸ್ ಇತ್ತ ಬೇಲೆ ಮಲ್ಪೋಡು ಆಗ್ಲೇನು ಪಿರ ಕಡಪುಂಚಿನ ವ್ಯವಸ್ಥೆ ಮಲ್ಪೋಡು ಅಲ್ಪ ಏರ್ಲ ಕುಲ್ಲರ ಆಪುಜಿ ಏರ್ಲ ಉತ್ತರ್ಲ ಆಪುಜಿ ಮುಲ್ಪ ಪಿರಬೋಪುನಂಚಿನ ವ್ಯವಸ್ಥೆ ಆವಡುತ್ತೆ ಕೆಂಪು ಮುಂಡಾಸ್ತಾಗಲ ದಯದಿಯದು ಫೋನಾಗ ಆ ಮಂಜೊಟ್ಟಿದ ಒಂದು ವ್ಯವಸ್ಥೆ ಮಲ್ತು ಬೋಲೆ ಮಂಜೊಟ್ಟಿದ ವ್ಯವಸ್ಥೆ ಮಲ್ತು ಬೋಲೆ ಆಯ್ಜಿ ಅವು ಆಯ್ಜಿ ಮಂಜೊಟ್ಟಿದ ವ್ಯವಸ್ಥೆ ಮಲ್ತು ಬೋಡ್ ನಿಗಿಲ್ಲ ಅಣ್ಣ ಇಲ್ಲಿ ಯಾರು ನಿಲ್ಲುವ ಹಾಗಿಲ್ಲ ಇಲ್ಲಿ ಯಾರು ನಿಲ್ಲುವ ಹಾಗಿಲ್ಲ ನಿಮ್ಮನ್ನು ಹಿಂದೆ ಕಳಿಸುವುದಕ್ಕಿಂತ ನೀವೇ ಒಂದು ಜಾಗ ನೋಡೋದು ಒಳ್ಳೇದು ಮೂಲ ಬಲೆ ಈ ಬಾರಿಕ ಬಲೆ ಕೆಂಪು ಮುಂಡಾಸ್ತಾಗಲ ಮೊಗಲೇನು ಪಿರಗಡಪುಣ್ಣ ವ್ಯವಸ್ಥೆ ಮಲ್ಪಲೆ ಪುತ್ತೂರ್ದ ಬೆಡಿಯಿಂದ ಪಂಡ ಅವು ವಿಶ್ವವಿಖ್ಯಾತವಾಯಿನ ಬೆಡಿ ಭಾರಿ ಪರ್ಲೋಡು ಇನಿ ಗೋಪಾಲ್ ಶೆಟ್ರ್ ಅರೆಗೆ ಕೂಲಿ ಇಜ್ಜಂಡಲ್ಲ ಕರೆಕ್ಕೆ ಜಪ್ಪನ ಎರ್ಲೇನ ಪರ್ವತೂಪನ ಜವಾಬ್ದಾರಿ ಅರ್ನ ಭಾರಿ ಪೊರ್ಲುದು ಒಂದು ವ್ಯವಸ್ಥೆ ಏತ್ತು ಪೊರ್ಲುಡು ಪೋಯಿರ್ತುಲೆ ಪಿರ ಅಲ್ಪಡ್ತು ತೊಂಡಲ್ಲ ನಿಗಿಲಿಗೆ ತೋಜುನು ನಿಗಿಲಿನ ಎದುರು ಬೇತೆಯರ್ಲ ಜನಕ್ಲಿ ಪೂಜಾರಿ ಹಲೋ ಅಲ್ಪ ವಾಯರ್ಲೇನೆ ಸುರುಕು ಬಿಡ್ಪೇರಿ ಅಂತ ಒಂದು ತೀರ್ಮಾನ ಪನ್ಪ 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 ಭಾರಿ ಪೊರ್ಲುದು ಒಂಜಿ ಮಂಜೊಟ್ಟಿಡೆ ಚಂದ್ರಾಸ್ ಶೆಟ್ರೆ ಭಾರಿ ಪೊರ್ಲುದ ವ್ಯವಸ್ಥೆ ಜನಕ್ಕುಲು ತುಲು ಏತ್ ಸಹಕಾರ ಕೊರಿಯರು ಪನ್ಪುನ ನಮ್ಮ ಪನ್ಪುನ ರೀತಿ ಪಂಡ ಅಕ್ಲೆಕ್ಲ ಅರ್ಥ ಆಪಣು
ನೀವೆಲ್ಲ ಇಷ್ಟೊತ್ತು ಕಾದಿದ್ದೀರಿ ಹೇಗಿದ್ರು. ಫೈನಲ್ ಸ್ಪರ್ಧೆ ಮುಗಿದು ಒಂದು ಬಹುಮಾನ ವಿತರಣೆ ಆಗುವವರೆಗೂ ನಿಮ್ಮ ಪ್ರೋತ್ಸಾಹ ಇರಲಿ. ವಿಜೇತ ಕೋಣಗಳನ್ನು ಅಭಿನಂದಿಸುವ ಹೊತ್ತಿಗೆ ಅಥವಾ ವಿಜೇತರನ್ನು ಪ್ರಕಟಿಸುವ ಹೊತ್ತಿಗೆ ನಿಮ್ಮ ಒಂದು ಕೈ ಚಪ್ಪಾಳೆಯ ಅಭಿನಂದನೆಗಳು ಬರಲಿ. ಓಡಿಸಿದವರಿಗೂ ಒಂದು ಕೈ ಚಪ್ಪಾಳೆಯ ಅಭಿನಂದನೆಗಳು ಇರಲಿ ಅಂತ ನಿಮ್ಮಲ್ಲಿ ವಿನಂತಿಸಿಕೊಳ್ತೇವೆ. ಮತ್ತೊಮ್ಮೆ ಇಷ್ಟೊಂದು ಅಪಾರ ಸಂಖ್ಯೆಯಲ್ಲಿ ಸಹಸ್ರ ಸಂಖ್ಯೆಯಲ್ಲಿ ಇಷ್ಟು ಹೊತ್ತಿನವರೆಗೂ ಕೂಡ ಕಂಬಳವನ್ನು ನೋಡಿಯೇ ಹೋಗ್ತೇವೆ, ನಮ್ಮ ಪ್ರೋತ್ಸಾಹ ಇದ್ದೇ ಇದೆ ಅನ್ನುವ ಭಾವನೆಯಿಂದ ಇಷ್ಟವರೆಗೆ ನೀವೆಲ್ಲ ಕಂಬಳದ ಅಂತಿಮ ಸ್ಪರ್ಧೆಯ ನಿರೀಕ್ಷೆಯಲ್ಲಿರುವಂಥ ಸಹೃದಯಿ ಕಂಬಳಾಭಿಮಾನ ಬಂಧುಗಳಿಗೆ ಮತ್ತೊಮ್ಮೆ ವ್ಯವಸ್ಥಾಪಕರ ಪರವಾಗಿ ವಿಶೇಷವಾದ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಇದು 6 ಚಾನೆಲ್ಗಳ ನೇರ ಪ್ರಸಾರ, ಸ್ಕೈವ್ಯೂನವರ ಲೇಸರ್ ಬೀಮ್ ಮತ್ತು ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್, RK ರಾಮಕೃಷ್ಣ ಭಟ್ರ ಸುಂದರವಾದ ಚಪ್ಪರ, ಆಸನದ ವ್ಯವಸ್ಥೆ, ಧ್ವನಿವರ್ಧಕ, ಬೆಳಕಿನ ವ್ಯವಸ್ಥೆ ಎಲ್ಲ ವ್ಯವಸ್ಥೆ ನೆರವೇರಿಸಿದಂತಹ RK ರಾಮಕೃಷ್ಣ ಭಟ್ ಮತ್ತು ತಂಡದವರಿಗೆ, ವಿವಿಧ ಇಲಾಖೆ, ಆರೋಗ್ಯ ಇಲಾಖೆ, ಪಶುಸಂಗೋಪನಾ ಇಲಾಖೆ, ಪೊಲೀಸ್ ಇಲಾಖೆ, ಅಗ್ನಿಶಾಮಕ ದಳ, ಹಾಗೆ ಎಲ್ಲ ಮಾಧ್ಯಮದ ಮಿತ್ರರಿಗೆ, ಛಾಯಾಗ್ರಹಣ, హలో ఓ ఓ ఏరేన్ సురుక్బుడ్ పెరిగే కరేరి పేరుండి ఓ అన్నాను కరేరి పేరి గోపాల్ శెట్టర్ನ ಮ್ಯಾನೇಜ್ಮೆಂಟ್ ಇಡೆ ಬಾರಿ ಪೊರ್ಲುಡು ಅವೊಂದುಂಡು 1 ಮಿನಿಟ್ ರಪಕ್ಕ ಅವಡು ಆಂಡ ರಪಕ್ಕತ್ತೆ ನಿಖಿಲ್ ಬುಡ್ಪರಂದು ಪಂಡ ಇತ್ತ ಆತರಂದೇ ಪನ್ಪೆಂಗಳು ಬುಡ್ಪವರ ಅಂಚದಲೆಜ್ಜಿ ಏರೇನೊಂದು ಒಂದು ಸುರುಕ್ ಪಂಡ್ರ ಐಜಿ ನಿಖಿಲ್ ಹಿಡಿದ ಪನ್ಪ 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 ಸುರಕೋ ಬಲದ ಮಲ್ಲ ವಿಭಾಗದ ಕಲೆ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೇನು ಬಿಡ್ಪೇರಿ ಬಲ್ಲದ ಮಲ್ಲ ವಿಭಾಗದ ಕೋಟಿ ಕರೆಕ್ಟ್ ಒಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರನೇ ಇರಲು, ಚೆನ್ನೈ ಕೆರೆಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನೇ ಇರಲು. ಕಂಬಳ ಕ್ಷೇತ್ರಗೂ 5.5 ದಶಕದ ಇತಿಹಾಸ ಇಪ್ಪುನ ನಾವೆರದ ವಿಭಾಗಡು, ಅಡ್ಡಪಲಾಯದ ವಿಭಾಗಡು, ಬಲ್ಲದ ವಿಭಾಗಡು, ಮೂಜಿ ವಿಭಾಗಡ್ಲ ಸ್ಪರ್ಧಾ ಕಣ್ಣುಟ್ಟಿದ್ದು ಅನೇಕ ಬಹುಮಾನವನ್ನು ಪಡೆದನ ತಂದೆ ನಿರಂತರವಾದ 55 ವರ್ಷದ ಕಾಲಲ ಕಂಬಳದ ಏರ್ಲೇನು ಕಟ್ಟಿದ ಕೂಟೋಡು ಪಾಲ್ಪಡೆ ಒಂದು ಕಂಬಳಗೆ 20 ಬತ್ತನ ಸಂದರ್ಭಡು ಅಧ್ಯಕ್ಷರಾದಿತ್ತನ ಭಾಸ್ಕರ ಎಸ್ ಕೋಟ್ಯಾನ್ರ ಆರ್ನ ಸಂಘಟನಾ ಶಕ್ತಿಡೆ ಭಾರಿ ಮಲ್ಲ ಒಂಜಿ ಮೆರವಣಿಗೆ ಗುಡ್ಡದ ಪೇಂಟಡಿ ಮಲ್ತದೆ ಮನದಿನದ ಪತ್ರಿಕೆಡು ಬತ್ತಂಡು ಕಂಬಳದಲ್ಲಿರುವವರ ಒಗ್ಗಟ್ಟು ನೇತ್ರಾವತಿ ತಿರು ಯೋಜನೆಯವರಲ್ಲಿ ಇರ್ತಾ ಇದ್ರೆ ಪ್ರಾಯಶಃ ಆ ಯೋಜನೆ ಯಾವತ್ತೂ ಅನುಷ್ಠಾನಕ್ಕೆ ಬರ್ತಾ ಇತ್ತು ಒಂದು ಪಡೆದು ಪ್ರಮುಖ ಪತ್ರಿಕೆಯಲ್ಲಿ ಮುಖಪುಟ್ಟಿಟ್ಟು ಪಾಡಿಯರು. 55 ವರ್ಷದ ಕಂಬಳದ ಇತಿಹಾಸ ಪುನಂಚಿನ ಹಲೋ ಹಲೋ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸಾಲದ ಬೇರಿಕೆ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲದಕ್ಕಲ್ ತಯಾರಾವಡು. ಸರಿ, ನಾಯರ್ದ ಎಲ್ಲಿ ವಿಭಾಗದಕ್ಕಲ್ ತಯಾರಾವಡು. ಉಳ್ಳೇರಾಗಲೇ ಪಂಡ ರಸೈ ಆಯ್ತಾ ಬೇರಿಕ್ ಅಡ್ಡಪಾಳ್ಯದಕ್ಕಲ್ ತಯಾರಾವಡು. ಅಂದು ಹೊರಪನ್ನೇನು ಚೇಂಜ್ ಮಾಡ್ಕೊಟ್ಟು ಆಯ್ತಾ ಬೇರಿಕೆ ಬಲ್ಲದಲ್ಲಿ ವಿಭಾಗದಕ್ಕಲ್ಲ, ಆಯ್ತಾ ಬೇರಿಕೆ ನಾಯರ್ದ ಮಲ್ಲ ವಿಭಾಗದಕ್ಕಲ್ಲ. ಕೋಟಿ ಕರೆಕ್ಟ್ ಒಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರನ್ನ ಇರ್ಲಿತ್ತಂಡ ఆయన ಗಿಡಪುನಾರಿ ಕಕ್ಕೆ ಬದವು ಪೆರಂಗಾಲ ಕೃತಿ ಗೌಡೇರಿ. ಚೆನ್ನೈ ಕರೆಕ್ಟ್ ಉಳ್ಳೇರಿ ನಂದಳಿಕೆ ಶ್ರೀಕಾಂತ ಭಟ್ರು. ಒರಿ ಉದ್ಯಮಿ ಆದೆ, ಒರಿ ಕೃಷಿಕೆ ಆದೆ, ಕಂಬಳ ಕ್ಷೇತ್ರಗೂ ಆಪತ್ತು ಬತ್ತನ ಸಂದರ್ಭಡು ಪ್ರತಿ ಒಂಜಿ ಸಂದರ್ಭಡ್ಲ ಕೊಡುಗೈ ದಾನಿ ಆದೆ. ಜೂನಿಯರ್ ವಿಭಾಗಡ್ಲ ನಿರಂತರ ಚಾಂಪಿಯನ್ಶಿಪ್ ಪ್ರಶಸ್ತಿ ಪಡೆದೆ. ಒಂಜಿ ಏರು ತೀರ್ನದಾಗ ಒಂಜಿ ಮನುಷ್ಯಗಳ ಮಲ್ಪರ ಸಾಧ್ಯಜ್ಜನ ಅಂತಿನ ಒಂಜಿ ಸಮಾಧಿನ ವಿದ್ಯುಕ್ತವಾದ ಸಮಕ್ಷಮಡು ಮಾತರ್ನ ಸಮಕ್ಷಮಡು ಅತ್ಯಂತ ಗೌರವ ಬದುಕುದಿಪ್ಪುನ ಎರುಕ್ಕು ಎಂಚ ಕೊರ್ತನ ಆ ಕಾಲಾಯನಿಯ ಸಂದರ್ಭಡ್ಲ ಅತೇ ಪೊರ್ಲುಡು ಆ ಎರುಕ್ಕು ಗೌರವ ಸನ್ಮಾನ ಮಲ್ತದೆ. ಇನಿ ನಿರಂತರವಾದ APC ಏರ್ಲೇನೆ ಕಟ್ಟದ ಕಂಬಳ ಕೂಟಗೂ ಎತ್ತದೆ. ಕೆಲವು ಕಂಬಳಡು AB ಇನ್ನಿತ್ತ ಕಂಬಳಡು ಸೆಮಿಫೈನಲ್ ಅಗ್ಗಲೇ ಬೂರಿಯರಿ ಏಲ ಬೀಲ ಶೀಲ
ಹಲೋ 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 ಪಲ್ಲೆ ನಂದಲ್ಕೆಡಿ ಪುನಂಚಿನ ಕಾಟಿ ಹಾ ಜೂನಿಯರ್ ಸೀನಿಯರ್ ವಿಭಾಗಡು ಬಹುಮಾನ ಪಡೆಯಿನಕಲ್ ಅಂದು ಜೂನಿಯರ್ ದ ಪಂಡ ಅದೇ level. ಚಾಂಪಿಯನ್ಶಿಪ್ ಪಲ್ಲೆ ಎಂಚಿನ ಪನ್ರೊಂಡು ಪಲ್ಲೆ ಒಂಜಿ ಮಿನಿಟ್ ಹಾ ಅರ್ಧ ಅರ್ಧ ಪನ್ ನೋಡ್ತೀವಿ ಎಂಕ್ಲೆ ಪನ್ನರ ಬಿಡ್ಲೆ ಅಣ್ಣ ನಕ್ಕ ಹರಿಸಿರ ಬಲಿ 3 ಕೋಟಿದ ಕಾಟಿಲ 3 ಕೋಟಿ ಕಾಟಿ ಹಾ 7 ವರ್ಷೋಡು ಹಾ ಪುತ್ತೂರ್ದ ಕಂಬಳೋಡು ಫೈನಲ್ ಪ್ರವೇಶ ಮಂತನ ಇರುಗಿ ಹಾ ಪುತ್ತೂರು ಪಂಡ ಅಗಲಿಗೆ ಬಾರಿ ಇಷ್ಟದ ಕರೆ ಇನಿ ನಂದಳಿಕೆದ ಮೂಜು ಜೊತೆ ಇರ್ಲಿತ್ತಂಡಲ್ಲ ಸೆಮಿಫೈನಲ್ ಮುಟ್ಲ ಬೊಕ್ಕ ಎ ಬಿ ಇರ್ಲು ಸ್ಪರ್ಧೆ ಕೊರ್ದು ಇನಿ ಫೈನಲ್ ಪ್ರವೇಶಡು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏ ಇರ್ಲಿಲ್ಲ ಭಾರಿ ಮಲ್ಲ ಸದ್ದು ಮಲ್ತನ ಮೂಲ್ಕಿದ ಕಂಬ್ಲಡೆ ಮಂಬ್ರಾಣ ಬೈಲು ಸಂದೀಶ್ ಶೆಟ್ರ ಆ ನೆರ್ಲೆನ್ ಗೆಡ್ಪುನಾರೆ ಆಜರಕೋಲ್ ನಿಶಾನಿದಲ್ಪ ಅಣ್ಣ ಅಣ್ಣ ಏರ್ ಬನ್ಲೆ ದಾದ ಕರೆಕ್ಟ್ ದಾದ ಬರ್ಪುನ ವಿಷಯ ಹಲೋ ಹಾ ಅವು ಏರು ಬರಂದಿಪ್ಪುನು ಅವು ಜನ ನಮನನೆ ಹಾ ನಂದಲಿಕ ಶ್ರೀಕಾಂತ ಭಟ್ನ ಒಂಜ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಣ್ಣ 2 ನಂಬರ್ದಲ್ಲೂ ಕೋಟೆ ಕರೆಕ್ಟ್ ಅರೆಲ್ಲ ಗಿಡ್ಪ ಫೈನಲ್ ದ ಸಾಲು ಉಮೇಶ್ ಅರೇನ್ ಗಿಡ್ಪರೋಣ ಒಂಜನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆ ಉಳ್ಳೇರೆ ಹಾ ನಂದಲಿಕ ಶ್ರೀಕಾಂತ ಭಟ್ನ ಒಂಜ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಳದಮಲ್ಲ 2ನೇ ನಂಬರ್ದಲ್ಲೂ ಕೋಟೆ ಕರೆಕ್ಟ್ ಹಲೋ ಓ ಮೂಲೊಂಜಿ ವಿಷಯ ನಡತೊಂದುಂಡು ಎಂಚಿನ ಭಾರಿ ಸರ್ತತು ಒಂದು ಬರಂಗುಲ್ಲಿರಿ ಮಾಲಿಂಗೇಶ್ವರ ದೇವರೇನೆ ಹಾ ಬಂಬ್ರಾಣ ಬಾಯಿಲು ಒಂದಿಸ್ಸೆಟ್ರೆ ನಂದಲಿಕ ಶ್ರೀಕಾಂತ ಭಟ್ನ ಬಳದಮಲ್ಲ ಬೇರೆ ಕಕ್ಕೆಬದ ಪೆರ್ನಾಳ್ ಕೃತಿಕ್ ಗೌಡರೆ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಳದಮಲ್ಲ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಒಂದಲ ಕಡ್ಡ ಬಾದಕಲ ಬಲ್ಲಬಾಗರ ದಾತನ ಒಪ್ಪು ಬಾಯಿ ಅವು ಪ್ರೇತ ಸಂಚಾರದ ಕಾಲ ಪದ್ರಾಡ ಆತಿ ಅರೆಗಿಲ ಒಂಜಿ 1,000 ಜನ ತೂನಗ ಒಂಜಿ ಉಮೇದು ಬತ್ತನರೆ ಖುಷಿ ಉಮೇಶ್ ಇರ ಅರೇನ್ ಗಿಡ್ತೊಂದು ಬತ್ತನ ಅತ್ತ ಹಾ ಹಾ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಕಂಬಳ ಕ್ಷೇತ್ರಡು ಇನಿ ಜನಕ್ಕೂಲು ಪಾತಿರ ನಂಚಿನ ವಿಷಯ ನಂದಳಿಕೆ ದೇರ್ಲು ಸಮರ್ಥ್ಯರೆ ಗಿಡವನಗಲು ಸಮರ್ಥ್ಯರೆ ಇನಿ ಮಲ್ಲ ಉದ್ಯಮಿ ಅದು ಕೃಷಿಕೆ ಅದು ಆರ್ನ ನಿಖಿಲೆ ಕೃಷಿ ಕ್ಷೇತ್ರಕ್ಕೆ ಪೋಯಾರ್ಡ ಬಹುಶಃ ಮೈಸೂರದ ಬೃಂದಾವನ ಬುಂಡ ನಂತರ ಆತು ಪೊರ್ಲುದ ಒಂಜಿ ಸರೋವರ ಇಟ್ ಲೈಟಿಂಗ್ ವ್ಯವಸ್ಥೆ ಸ್ವಿಮ್ಮಿಂಗ್ ಪೂಲು ನಿಖಿಲೆ ಬೇತೆ ಓಲ್ಲ ತೂವರ್ಲ ತಿಕ್ಕರ ಸಾಧ್ಯಜ್ಜಿ ಅಂಚಿನ ಅಲ್ಪ ಬಲೆ ಫೈನಲ್ ಇಯರ್ ಜಪ್ಪನ ಪೊರ್ತುಗು ನಮ್ಮಡಪ್ಪ ಅರುಣ್ ಕುಮಾರ್ ಗೊತ್ತಿಲ್ಲ ನಮ್ಮಡ ಪುಲ್ಲೇರು ಕರಿನ ಆರ್ನ ಏರಿಯೋಡು ಅಪ್ಪನ ಕಂಬಳ ಒಂದು 32ನೇ ವರ್ಷದ ಕಂಬಳ ನಾಳೆ ತಯಾರತ್ತಾರ ನೆತ್ತ ಬೇರೆಕ್ಕೆ ತಯಾರಳಿ ನೆತ್ತ ಬೇರೆಕ್ಕೆ ತಯಾರಳಿ ಅಣ್ಣ ಹಲೋ ಓ ಓ ಇತ್ತೆ ಕಂಬಳ ಬಣ್ಣ ಇಂಚ ಬಿನ್ಯರು ಬರೋಂದಿಪ್ಪುವರಿ ಪೋಂದಿಪ್ಪುವರಿ ಸ್ವಾಗತ ಮಲ್ತೊಂದಿಪ್ಪುಡು ಬ್ಯಾಂಡ್ ಉರ್ತೊಂದಿಪ್ಪುಡು ಅಂದು ಅಂಚ ಅರುಣ್ ಕುಮಾರ್ ಮೇರೆ ನಮ್ಮನ ಕಂಬಳ ಕೊಟ್ಟು ಅಭಿಮಾನಿಗಳನ್ನೊಟ್ಟಿಗೆ ಬರಂದುಳ್ಳೇರಿ ಅವರಿಗೆ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಮಾತೆರ್ನ ಪರವಾದ ಈ ಬಾರಿ ಹಿಡಿದಲ್ಲ ಒಂಜಿ ಸ್ವಾಗತ ಮಲ್ತೊಂದುಲ್ಲ ಓ ಅಣ್ಣ ಫೋಟೋಗ್ರಾಫರ್ಸ್ ಮಧ್ಯೋಡಿಚ್ಚನಾಗಲಿಕ್ಕೆ ಅವಕಾಶ ಇಜ್ಜಿ ಏರಗಲ ಮಧ್ಯೋಡವಲು ಒಂಚೂರು ಪನ್ಲೆ ಎರ್ಲೆನಾಗಲ ಆಕ್ಷೇಪ ಮಲ್ತೊಂದುಳ್ಳೇರಿ ಕೋಟಿ ಕರೆತೆ ಬರೀಟ್ ಏರ್ ಫೋಟೋಗ್ರಾಫರ್ನಾಗಲಿ ಮಧ್ಯೋಡುಳ್ಳರೆ ತಾಯಿಗಿಂಚ ಮಲ್ಪುವರಣ್ಣ ಅಣ್ಣ ಕ್ಯಾಮರಾ ಇದ್ದವರು ದಯವಿಟ್ಟು ಫ್ಲಾಶ್ ಹಾಕಬೇಡಿ ಫ್ಲಾಶ್ ಹಲೋ ಕಂಬಳ 7 ಗಂಟೆಗೆ ಆನಾಗ ಮುಗಿಯೋಡು 7 ಗಂಟೆ ಬೋರ್ಡ್ ಇರಗೆ ಅಂತ 7 ಗಂಟೆ ಬೋರ್ಡ್ ಬಂಡ ಬೇಗ ಮುಗಿಂಡೆಲ್ಲಿ ಅಪವಾದ ಹಾಕೊಂಡು ಇಂಚವು ಎಲ್ಲಂಜಿ ಬಾ ಇರ್ನ ಇದಕ್ಕೆ ಬಂಗಾಳ ಒಂದು ಅಲ್ಲ ಬಂಟ್ವಾಳದ ಕಂಬಳ ಸೆಟ್ಟಿಂಗ್ ಒಂದು ಹತ್ತ ಬಂಟ್ವಾಳದ ಕಂಬಳ 2 ಗಂಟೆ ಮುಗಿಪುಗ ಅಂದೆ ಎಂಚಿನ ಅಂದೆ ಎಂಚಿನ ಪಲ್ಲೆ ಪಲ್ಲೆ ಅಕ್ಕಳು ಬರಾಡು ಮಾರ ನಿಕ್ಲಿ ಎಲ್ಲೇನು ಉಂಟಲ್ಲ ನಿಕ್ಲು ಅಕ್ಕಳೆ ಬರ್ಪನಕ್ಲೆ ಬರೀ ಕುಂತಾಗ ಐನ್ ಮತ್ತು ತೂಪ ನಿಕ್ಲು ಎರ್ಲೇನು ತೂಪ ಯಾರು ನಿಕ್ಲು ಎಲ್ಲೇನು ಉಂಟಲ್ಲ ಸರಿ ಆ ಬರ್ಪನಕ್ಕೆ ನೂಕಲು ಮಾಡ್ಕಂಚಿ
ಒಂಜಿ ಅಬತ್ತರ ಮೀನು ತುಂಡು ದಾಣೆ ನೆನ್ನುಂಡು ನಿಕಲ್ನ ಎರಲೇನು ಉಂತಲ್ಲ ಸುರುಕು ಏತು ಪೊರ್ಲುಡು ಮಂಜೊಟ್ಟಿಡು ಹುಟ್ಟಿಡರಣ್ಣ ಯಾಕಡೆ ಎದುರು ಬತ್ತನ ಜೋರು ಪಿರಮಲ್ಪೋಲೆ ಜೋರು ಮಲ್ತೊಂದಿತ್ತ ನಿಖಲ್ನ ಎರಲೇನು ತೂಳೆ ಸುರುಕು ಅಲ್ಲ ಎನ್ನ ಮಿತ್ತು ಕೆಸರಾತಿ ಜತ್ತ ಏರಿಗೆ ಅಂದು ಈತ ಗರ್ವಾಯ್ತೀನಿ ಹಲೋ ಏರಿ ಇಂಚಿನ ಪಂಡಲ ಈತ ಜನ ಪೋಂದಿಪ್ಪನಾಗ ಇರ್ಬಿಡ್ರ ಅಬ್ಜಿ ಹಲೋ ಆ ಕರೆತ್ತ ಬರೀಟ್ ಬರ್ಪಿರತ್ತೆ ಅಂದ್ ಅಕ್ಲೆ ಒಂಜಿ ಬರೀಟೆ ಬರೋದು ಇಪ್ಪಡು ಮುಕ್ಕಲ್ನ ಮಲ್ಲ ಆಕ್ಷೇಪ ಅಕ್ಕಲು ಕರೆತ್ತ ಬರಿಯ ಬರೋದು ಇರಂದು ಈತ ಮಾತ ಬಣ್ಣಕ್ಕೆ ಮೂಲು ಎರಲೇನು ತಿರ್ಗಾದು ಎಲ್ಲ ಮಿತ್ತು ಕೆಸರಾಟದ ಮುಕ್ಕಲ್ನ ಎಂಜಾಯ ನಿಕಲ್ಲ ಕಾರ್ ಬರಿಯ ಮೂಲು ಮತ್ತೆ ಕಾರ್ಬಾರ್ ಹಿಡ್ದಲ್ಲ ಕೋಡೆಡ್ ದೀನಿ ಮುಟ್ಟ ಆ ಅಂಗಿಡ್ ಒಂಜಿ ಕೊಟ್ಟು ಹೆಸರು ಆತನ ನಿಕಲ್ಲ ಒಂಜಿ ಎಂಜನ ಬೇದಂಬೆ ನಿಕಲ್ಲ ಹಲೋ ಓ ಎರ್ಲನಾಗೆಲ್ಲ ತಿರ್ಗಾವನ ತಿರ್ಗದು ಬಲ್ಲು ಬಿಚ್ಚದು ಕೊಡ್ದಾಂಡ ಅವು ಮಾತಾತನು ಬೊಕ್ಕದಾನ ಇತ್ತೆ ದಾಲಾಜಿ ಪೊಕ್ಕಡೆ ಕುಸಾಲ್ ಪಾತಿರ್ಗ ದಾಲ ಎಂಡ್ಲ ಅಂದ ಕಡಂದಿರೆ ಇತ್ತೆ ಅಕಲಿಗೆ ಬಂಡತ್ತೆ ಅಕಲು ಏರಂಡ್ಲ ಬರಿಯ ಬತ್ತೀರ ಅಗ್ಲಿ ಬರಿಯ ಬರ್ರ ಕಂಬಳದ ಗಂಧ ಗಾಳಿ ಗೊತ್ತಿಕ್ಕನಾಗ್ಲಿ ಬಾರಿ ಕಡಿಮೆ ಅಂದ ಬರ್ಪೇರಿ ಅಂಡ್ಲ ಸಾಕಾರ ಕೊರ್ಪೇರಿ ಪನ್ಯಕ್ಕೇನ್ ಬೇಕು ಸಾಕಾರ ಮುಕುಲ್ನ ಕೊರ್ಪೇರಿ ಮುಕುಲ್ ಕರೆಕ್ಟ್ ಮಿತ್ತು ಬೇಕು ದೋಸ್ತಿಲೆ ಕರೆಕ್ಟ್ ಇಪ್ಪನಾಗ ಮಾತ್ರ ಇಂಚ ಅಂಚೆನೆ ಕಂಬಳ ಬಂಡ ಅಂಚೆನೆ ಇದನ್ನ ಈತ ಪ್ರಾಯ ಇದು ಹೊರತು ಮುಟ್ಟ ಕೋಡಿಡ್ಬೇಕು ಕುಲ್ಲಡ ಮೂಲು ಮುಂದೆಂಗಿಲ್ಲ ಪೂರ್ವ ಜನ್ಮದ ಕರ್ಮಫಲ ಕಮ್ಮಳನ್ ಬಂಡ ಅಂಚ ಎಂಗಿಲ್ ಬುಡ್ಡಲ್ಲ ಎಂಗಿಲೇನ್ ಬುಡ್ಕು ಜೈಕ್ದಾದ ಮಲ್ ಅಂಚ 3 ಜನ ಕಂಬಳಿ ಬತ್ತೇರೆ ಬೋತಿರ್ಗೆ ಸಮುದ್ರಗು ಏರ್ ಹಾಕ್ತಾರ ಬಗ ನೀರ್ದ ಒಂಜಿ ಬಾಕ್ಸ್ ಬರಡಣ್ಣ ಇದೆ ನೀರ್ದ ಬಾಕ್ಸ್ ಇಲ್ಲಿ ಪೋ ಯಾರು ತಿರ್ತೆ ಜಪ್ಪಿ ಬೋಂಡ ಕೆಸರ್ ಮಲ್ಪುಲೆ ಹಲೋ ಬೊಕ್ಕ ನಿಕ್ಲಿ ಶಾಂತಿ ಆಪಣದ ನಿಕ್ಲಿಗೆ ನನವರ ನೆನಪು ಮಲ್ಪುಲೆ ಊಟದ ದಾಖಲೆ ಇದಮುಟ್ಟ ಇಪ್ಪುನ 11.20 ಅಣ್ಣ ನಿಕ್ಲು ಬೇಗ ಬೀಸಬಲೆ ಮೊಕುಲ ಇನ್ನು ದಾಖಲೆ ಮೀರಿಸದೆ ಫೈನಲ್ ಪ್ರವೇಶ ಮಾಡಿದ್ರು ಏರ್ಲ ಹಲೋ ಟೈಮ್ ನಾನು ಬ್ರೇಕ್ ಮಲ್ಪು ಊಟದ ದಾಖಲೆ ಬಹುಮಾನ ಪಡೆಯೋಡು ಇಜಿಂದ 11:20 ಭಾರತನ ರೂಲ್ಯರೇ ಹಲೋ ಎರಡು ಗಂಟುಂಟು ಅಲ್ಲೇ ಅರುಣ್ ಪುತ್ತಿಲ ಬತ್ತೀರಿ ಇಡೀ ಟೀಮಿ ಬರೋದಿಪ್ಪ ಆರೇ ಬರೋದಿದೆ ಹೆಂಗೆ ತೋಜಿಜಾಂಡೆ ನಾನು ಕೂಲಿಂಗ್ ಜಾಸ್ತಿ ಐತೆ ಅಂದೆ ದೆಪ್ಪಿ ಎತ್ತು ಇಡೀ ಬತ್ತಿ ದೆತ್ತು ಗೊತ್ತಾನ ಹಲೋ ಓ ನನೇ ರಾಂಡಲ ಹೊಸ ಕಾರ್ಯ ಮಲ್ಪನಾಗಲಿ ಇತ್ತಂಡ ಪುತ್ತೂರ್ತ ಬನ್ನತ್ಯ ತೆನ್ಕಾಯಿ ಬಡಕಾಯಿ ಮಲ್ಪಡ್ತಾರೆ ಮುಡಾಯಿ ಪಡ್ಡಾಯ ಇನ್ನೇ ಕಡಮೆರೆ ದೇವಸ್ಥಾನದ ಕಾರ್ಯಕ್ರಮಗಳು ಹೊಸ ತಾಯರೆ ಯಾರು ಒಂಜಿ ನಿಮಿಷ ದೇವಸ್ಥಾನದ ಒಂಜಿ ಕಾರ್ಯಕ್ರಮ ಉಂಡು ಆ ಕಾರ್ಯಕ್ರಮ ಪೂರಕವಾದ ಈರೇ ಗೊತ್ತುಂಡು ದುಂಬು ಕರೆ ಅಂಚೆ ಐತನು ಇನಿ ಇಂಚ ಆತನು ಓ ಅಲ್ಪ ಈರ್ನ ಎದುರು ಒಂಜಿ ಬಿಲ್ಡಿಂಗ್ ಉಂಡತ್ತೆ ಅವಲ ಪೋಪುಂಡು ಅವ್ರು ನಮನಾನ ಈ ಕರೆ ಒಂಚ ಬರಿಕ್ ಪೋಪುಂಡು ಅನ್ನಂದು ಬರಿಕ್ ಪೋಪುಂಡು ಒಂದು ಎಂಚ ಕಾರ್ಯಕ್ರಮ ಎಂಚ ಅಂತ ಪಂಡ ಆ ರಥ ಬೀದಿ ಇನ್ ಪಂಡ ಉಂಡತಿ ಅವು ದೇವಸ್ಥಾನಕ್ಕೆ ಬರ್ಪಿನಕ್ಲೆ ಪೋಪಿನಕ್ಲೆ ರಥ ಬೀದಿ ಐತ ಅಪೆದ ಮೇಟಿನ ಒಂಜಿ ರೋಡ್ ಹಾಪುಂಡು ಇನ್ನೊಂದು 28 ಕೋಟಿದ ಒಂದು ವ್ಯವಸ್ಥೆ ಯೋಜನೆ ಅಶೋಕ್ ಕುಮಾರ್ ರೈಕಲ್ ಪಾಡಿದಿ ನಾವು ಬತ್ತೀರ ಗಂತಿಗೆ ಬತ್ತೀರ ಮಕ್ಕಳು ಇರಬಲೆ ರಡ್ಡು ಪಾಲ್ ತಗೊಳ್ಳ ಪಿರಬಲೆ ವಿಷಯ ಒಕ್ಕ ಪಿರಬಲ್ ಪಿರಜ್ಜಿ ರಡ್ಡು ಪಾಲ್ ತಗೊಳ್ಳ ಅಣ್ಣ ಸತೀಶರೇ ರಡ್ಡು ಪಾಲ್ ತಗೊಳ್ಳ ಹೊರ ಪಿರಬಲ್ ಪಿಲೆ ಒಕ್ಕ ಪಿರಬಲ್ ಪಿರಜ್ಜಿ ದುಮ್ಮ ಪೋಯ್ ಬಕ್ಕ ಓಡೆ ಮುಟ್ಟಲ್ ಪೈರಜ್ಜಿ ಪರ್ಪುನ ಶನಿವಾರ ಒಂದು ಲಿಮಿಟ್ ಉಂಡಾಯ್ತು 2 ತಾರೀಕಿಗೆ ಪಂಟ್ವಾಳದ ಅಕ್ಕಲ್ ದುಮ್ಮ ಕೊನೆ ನಿಕ್ಕಲ್ ದುಮ್ಮ ಕೊನೆ ಲೆಜ್ಜಿ ಮೂಡೂರು ಪಡೂರು ಜೋಡು ಕರೆ ಕಂಬಳ ಐನ ಬೆರಿತ ಶನಿವಾರ ಇತ್ತೆ ನಿಕ್ಕಲ್ ಓಲು ಉಂಟು ನಿಕ್ಕಲ್ ಓಲು ಮೂಲೆ ಉಂಟವರ ನಿಕ್ಕಲ್ ಮೂಲೆ ಉಂಟವರ ಇಡೇಗ ಉಂಟಲೆ ಬಲೆ ನಿಕ್ಕಲ ಬಲೆ ಆಪುಜಿ ಏಪ್ರಿಲ್ 10ನೇ ತಾರೀಕು ದಾನಿ ಅಪ್ಪಗ ಉಂಟಾವರ ವೀರ ಕಂಬಳ ಸಿನಿಮಾ ಬಿಡುಗಡೆ ಆತ ಬಣ್ಣಗಳು ಉಂಟಾವಡತ್ತ ಮೂಲೆ ಎರಡು ತಿರ್ಗಿಂದೆ ಕಂಡೀಷನ್ ನಿಕಲ್ನ ಅಣ್ಣ ನಿಕಲ್ನ ಕಂಡೀಷನ್ ಒಪ್ಪುವ ಉಂತಲೆ ಅಕಲಲ್ಲಿ ಒಪ್ಪುಗ ಯಾನ್ ಪಂಡಿನಿ ನಿಕಲ್ನ ಕಂಡೀಷನ್ಗೆ ಒಪ್ಪುಗ ಎರಲೇನು ಉಂತಲೆ
ಅಪ್ಪನೆ ಪಂಡ ಏರ್ಲ ಪನ್ನಡು ಅವು ಪ್ರಶ್ನೆ ಎತ್ತು ಯಾನ್ ಪಂಡ ನಿಖಲು ಉಂಟ ಮೂಲೆ ಉಂಟಲೆ ಆಪಜಿ ಆಪಜಿ ಉಂಟ ಆಪಜಿ ಉಂಟ అప్పుడు పండు ఎర్ర పండు ఏరి అప్పు ఈ అంచన మళ్ళీ సంగతి ఉంటది ములు నిన్నే ఉంటది ములు నిన్నే ఉంటల ములు ఒక అప్పుడు బాకీ అందువా ఈ అంచన మళ్ళీ సంగతి ఉంటావు ములు మూలు ఉంటల ములు నిన్నే ఉంటల కల్లెప్పుగా ಎಂಜಿನ ಸರಿ ಅಗತ್ಯ ಜೀವನ ಈಲ ಅಗತ್ಯ ಬೋಲೆ ಬರ ಸರಿ ಪಿರುತ್ತಿ ಅಣ್ಣ ಕೆಂಪು ಮುಂಡ ಸರ್ಲ ಅಂತ ಪಿರುತ್ತಿ ಹಲೋ ಹಲೋ ಓಲೆ ಇರ್ಲಿ ಉಂತವಲೆ ಎಂಕಲ್ ಮಾತಾಡಲ್ಲ ಗೌರವ ಕೊರ್ಪ ಗೌರವ ಉರಿಪಂಡ್ರೆ ನಿಗಲೇ ಪೋನು ಉರಿತೋನ್ಲೆ ಈ ಪೋಯ ವರ ಈ ಎಂಜಿನ ಪಾತ್ರ ನೀ ಅಣ್ಣ ಒಂತ ಸಹಕಾರ ಕೊರ್ಲೆ ಕರೆಕ್ಟುಲಿರಿ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟನೇರ್ಲು ಚೆನ್ನೈ ಕರೆಕ್ಟುಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಇರ್ಲು ಅಣ್ಣ ಏಡು ಒಂಜಿ ಅಲ್ಪ ಒಳ್ಪಡ್ದು ಬರ್ತೀನಿ ನೀವು ಏಪಲ ಬರ್ಪನ ಜಾಗಡಿ ಎಂಗಿಲ ಕ್ರಮ ಮಲ್ದ ಆತೆ ಹಲೋ ಇತ್ತೆ ಬಿಟ್ರಿಗೆ ಬರ್ತೀರಿ ಗಂಧುದಲ್ಲೇ ಇರ್ಲೇನು ಪಾರಬುಡ್ಡಿ ಅಣ್ಣ ಏಡನ್ ಫಿದಾಯ್ ಪಾರಬುಡ್ಲಿ ಬೇತೆ ವ್ಯವಹಾರ ಅದನ್ನ ಬೇತೆ ಕಿಡ್ತುಕ ಕಮ್ಮಲದ ವ್ಯವಹಾರ ಒಂಚೂರು ಪಿರೌತ್ಲಣ್ಣ ఏడన్ పారబుడ్లే నీకులా ఐడియా జోకుల కమల్పనించిన ఆయన నీకు ఏడెడదల కడేనా ಜಾಗಿತ್ತಂಗ್ಲ ನಿಖಿಲ್ ಬುಡ್ದುಕೊರ ತಯಾರಿ ಜರತ ಪಾಡು ಬುಡ್ಲೆ ಆ ಪಾಪ ಪೊಂಜೆ ಅಣ್ಣ ಬಿಡ್ದುಕೊರ್ನಿ ಸ್ವಾರ್ಥಿಲಿಯ ಜನಕುಲು ಬಂಡ ಏಡುಗೊಂಜಿ ಜಾಕೋರ್ ಜರತ ನಿಖಿಲ್ ಪಾರ ಬರ ಜಾಗ ತಿಕ್ಕಂಡ ಜಾಗ ಬುಕ್ಕ ಹಲೋ ಆಲಿಂಗೇಶ್ವರ ದೇವರ ಮಾರ್ ಕಂಬಳ ನಡಪು ನಂದಿತ್ತನ ಕಂಬಳ ಸತ್ಯಧರ್ಮದ ನೆಲೆಟ್ಟಿ ಈ ಮಂಡಳ ನಡಪುನ ಕಂಬಳಗೆ ಮನುಷ್ಯನ ವಿಶೇಷ ಗೌರವ ಉಂಡು ಆ ಗೌರವವನ್ನು ನಮ್ಮ ಮಾತ ಕಾಪಾಡ್ಗ ಕಂಬಳದ ಕೂಟುಡು ವಾರೀತಿದ ಕಳಂಕರಲ ಬಲ್ಲಿ ಜನಕುಲ್ನ ಶಾಪಬೂರ್ರ ಬಲ್ಲಿ ನಮಕ್ ದಯದೀತ ಸಹಕಾರ ಕೊರ್ಲೆ ಹಲೋ ರಾಜ್ಯಪಾಲ ಗಂಟೆ ಎದುರು ಪಾರೆಜ್ಜಿ ಉಂಟಲೆ ನಂದಳಿಕೆ ಬಲ್ಲಿ ಪುಡಿಪೇರು ಹಲೋ ದೇವರಿನ ಜಾಗ ಪಂಡ నేను మాత్రం ఆలోచన మొదలైన ఎడ్డే ఎంకులు మాలింగేశ్వర దేవరిన
ಎದುರು ಉಂಟೊಂದು ಪಾತೆರು ನಿಪ್ಪುನು ಏರೆಲ್ಲ ಎಲ್ಲಿ ಮಲ್ಪುನು ಮಲ್ಲೆ ಮಲ್ಪುನು ಪ್ರಶ್ನೆ ಇಜ್ಜಿ ಮೂಲು ಪುತ್ತೂರದ ಕಂಬಳ ಅವು ದೇವರಿಗೆ ಸರಿಯಾದ ನಡಪಡು ಬಂದ ದೃಶ್ಯ ಪಾತೆರು ಏರೆಲ್ಲ ಎಲ್ಲಿ ಮಲ್ತು ಎಂಗುಲ್ದಲ್ಲ ಮಲ್ಲ ಜನ ಆಪುಜ నేను అర్థం అవుతుండే గంతుడు ఉంటాలి ఎదురు పోడు చింతపండి అని గంతుడు ఉంచాలి రడ్డపాలు తక్కువ ತಿಳಿಪೋ ಬಲೆ ಗಂಧು ಬಿಡ್ತದೆ ನಂದಡಿಕೆ ತಗೊಳ್ಳು ಗಂಧು ಅಂತಲ್ಲ ಬಲೆ ಉಂಡಲೆ ಹೊರ ಉಂತಲೆ ಅಡೆಗೆ ಉಂತಲೆ ಹೊರ ಉಂತಲೆಗೆ ಜೋಕುಲು ನಿಖಿಲು ಎದುರ್ಬೋದು ನಕಲು ಬೇಲಿಡ್ ಪಿತಾಪರ ಆಗಲಿ ಲೆಪ್ಪೋರ ಇಲ್ಲದಾಗಲಿ ಆ ಮಕ್ಕಳನ್ನು ಹೊರ ಕರೀರಿ ಒಳಗೆ. ಸ್ವಲ್ಪ ಕರೀರಮ್ಮ, ಸಹಕಾರ ಕೊಡಿ ನೀವು. ಮಕ್ಕಳನ್ನು ಬಿಡಬೇಡಿ ಬೇಲಿ ಒಳಗೆ. ಬಲೆ ಬಲೆ ಬಲೆಪ್ಪ ಗಂತುಂತುಲೆ ಬಲೆ ಕೋಟಿ ಕರಿಟ್ರಿ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟ್ರನ ಬಲ್ಲದ ಮಲ್ಲ ವಿಭಾಗದ ಇರಲು. ಚೆನ್ನೈ ಕರಿಟ್ರಿ ನಂದಳಿಕೆ ಶ್ರೀಕಾಂತ ಭಟ್ನ ಬಲ್ಲದ ಮಲ್ಲ ವಿಭಾಗದ ಇರಲು. ಹರೀಶ್ ಹರಿ ಫೈನಲ್ ಅಡೆ ಉಂತಲೆ ಕೊಳಕೆ 20 ಅಣ್ಣ ನಂದಳಿಕೆ ಬಲೆ Review. ಆಪದಿಂದ ಪಿರಬಲೆ ಗಂಧು ಬಲೆ గుంతలే లేతోని నీకు లేతోని మారే
ಅಣ್ಣ ಒಂಜಿ ಏರುತಕ್ಕಲು ಗಂಧರು ಅಂತ ಅವನು ಬೊಕ್ಕರಿ ಪಿರ ಪೊಪ್ಪುಣ ಅಂಚೆಜ್ಜಿ ರಡ್ಡು ಪಾಲ್ದಕ್ಕಲು ಒಟ್ಟಿಗೆ ಬರಡು ಒಟ್ಟಿಗೆ ಬಲೆ ಆರು ನೇ ಓ ಅಣ್ಣ ಹಾ ಅವು ಮುಟ್ಟದಿಟ್ಟು ಕುಲ್ಲೆ ಅಲ್ಪರು 3 ರೈತಿಂದಲ್ಲ 3 ಅಂಚ ಅರೆಗೆ ಪಿದಾಯಿ ಪೋಪು ನೋಡಿ ಗೊತ್ತು ಪೋಪು ನೋಡಿ ಬಲೆ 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 ರಡ್ಡು ಬಾಲ್ ತಗೊಳ್ಳು ಬಲೆ ಮೂಲ ಒಂದು ಸ್ಯಾಂಪಲ್ ಕೇಸ್ ಒಂದು ಸ್ಯಾಂಪಲ್ ಕೇಸ್ ಹಲೋ ಏಯ್ ನೂಕೊಡ್ ಜಂಜು ಒಂದು ಎಡ್ಡೆ ಬಣ್ಲೆ ಮಾರಾಯ ಬಾಯ್ ಅಣ್ಣ ಇರು ಇರು ಬಲೆ ಬಲೆ ఉంతలే అడే ఉంతలే ఓడుతున్న ఎత్తునుగా అలా సరి మళ్ళీ ఉంతలే ನಿಖುಲ್ ಬಲೆ ಬಲೆ ಫೈನಲ್ ಪ್ರವೇಶ ಮಲ್ತನ ಬಾಲದ ಮಲ್ಲ ವಿಭಾಗದ ಒಳಕೆರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರ ನೇರ್ಲುಲ್ಲ ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರ ನೇರ್ಲುಲ್ಲ ಚೆನ್ನೈ ಕರೆಕ್ಟ್ ಪಂಬ್ರಾಣ ಮೈಲು ಒಂದು ಶೆಟ್ರು ಶ್ರೀಕಾಂತ ಭಟ್ರ ನೇರ್ಲಿಲ್ಲ ಕಕ್ಕೆಬದವು ಪೆರ್ಗಾಲು ಕೃತಿಕ್ ಗೌಡರಿ ಒಳಕ್ಕೆ ಇರುವತ್ತೂರ್ದು ಇರಲಿಲ್ಲ ಬಲ್ಲು ಗಿಡಿಪುವೇರು ಅಂಚೆ ಅಂಚೆ ಉಂತಲೆ ಹಲೋ ಉಡುಪುನ ಅಂತೋಡುಲ್ಲ ಎಂಕಲೆಗೆ ಅರ್ಥ ಆಪುನು ನಿಖಿಲ್ ಬುಡಿ ಪನ್ನೆ ಹಿಡಿದು ಬೊಕ್ಕ ಎಂಗಲ್ನ ಕೆಲಸ ಅಂತೋಡು ಉಳ್ಳಾರಿ ఆపుజింద అండ్ల ఆవಣ್ಣ అన్న ఉంతన గోర సరి మల్తు ఉంతలే ఇకల్ల గరుగోడు పాతిరుంది ఇజ్జ ఇర్లేం సరి ఉంతలే ನಿಖುಲ್ ಬಲೆ ಕರ್ಬದ ಕಂಬಗೂ ಏರು ಉರಗ್ಗುದು ತುದುನಾರು ಊರಿಯರವು ಅರೆ ನೊಂಚೂರು ಅಲ್ಪಡ್ದು ಲಕ್ಕವ್ರು ಆಪುಣ ಬಲೆ ಬಲೆ ನಿಖುಲ್ ಬಲೆ ಲಕ್ಕ ಅಲ್ಲಿ ನಿಲ್ಲಿಕ್ಕೆ ಆಗೋದಿಲ್ಲ ನೀವು ಅಲ್ಲಿ ನಿಲ್ಲಿಕ್ಕೆ ಆಗೋದಿಲ್ಲ ನಮ್ಗೆ ಅಡ್ಡ ಆಗ್ತದೆ ಕ್ಯಾಮರಾ ಇರಲಿ ಮಂಜೊಟ್ಟಿಡ್ತುಲಿ ಏತೊಂಜಿ ಶಿಸ್ತಿರ್ ಕುಲ್ದಿರ್ ಜನಕ್ಕೂ ಅಡೆಗೆ ఉంతలే ಯಾಕಡೆ ఉంతలే ನನಗೆ ಕೊರೊಂದಿಲ್ಲ ಮಕ್ಕಳು ಬರ್ರೆ ఉంతలే ಬಲೆ ಉಡುಪುನ ಉಂಟು ಒಟ್ಟಿಗೆ ಬಲೆಗೆ ಬಲೆ ಒಂದು ಇಪ್ಪನಾಗ್ಲ ನೀವು ಬರ್ತಾ ಇರುವವರು ಸ್ವಲ್ಪ ಬದಿಯಲ್ಲಿ ಬರ್ತಾರೆ ನೀವು ತಕ್ಷಣ ಬದಿಗೆ ಸರಿದು ನಿಲ್ಲಬೇಕು ನೀವು ಯಾವ ಕಡೆ ಹೊರಟವರ ಸಮ ಮಲ್ತು ಉಂತಲೆ
హలో ఓ వాచ్ తిరుగుంది ఉంది ತಿರ್ಗಡವು ಐಕ್ ಬೇತೆ ತಿರ್ಗಿದು ಮರ ಕಟ್ಟಡು ಅಂತ ಮುಕುಲೋರ ಸರಿ ಆವಡತ್ತ ಸರಿ ಆಪೇರ ಅಂಡಲ್ಲಿ ಒಂಜಿ ಈತು ಜನ ಸಾವಿರ ಗಟ್ಟಲ ಸಂಖ್ಯೆಡು ಸಾಸಿವೆದ ಕಾಳು ಬೂರ್ನಲ ಶಬ್ದಕ್ಕೆ ನಂಚಿನ ರೀತಿ ಪಿನ್ ಡ್ರಾಪ್ ಸೈಲೆನ್ಸ್ ಉಳ್ಳೇರು ಬಂಡ ದೈ ಬಾಲ ವೃದ್ಧರಾಗಿ ನಿಕಲು ಉಂದವ್ರಾಡೆ LKG ಹಿಡಿದು ಬರ್ತದೆ 85 ವರ್ಷದಾಗಲಿಡ್ ಮುಟ್ಟ ಅಡೆ ಉಂದವ್ರ ಮುಲ್ಪೋರಿತುಲೆ ನಡಪರ ಜಾಂಗ್ಲ ಸಪೋರ್ಟ್ ಅತ್ತ ಆಯ್ಜಿಂದ ಎರಡು ಬಂದು ಎರಲು ಮೂಲ ಪಿರವಲ್ಲ ನಿಕಲು ಉಂತವ್ರಾಡೆ ಎರ್ನ ಉರುವೋಲ ನೀವು ಹೇಳಿಕ್ಕಿಲ್ಲ ಅಲ್ಲಿಂದ ಉಂತವ್ರ ಬಲೆ ನಿಕಲು ಬಲೆ ಬಲೆಣ್ಣ ಪ್ರಾಯದಾರು ಅಸಹಾಯ ದೃಷ್ಟಿ ಬಿಡುತ್ತಾ ಈ ಜಿಂದ ಎಲ್ಲರೂ ಬಿಡುಪು ചെയ്യങ്കില്ലേ ಒಬ್ಬೆ ಪಾಟ್ನ ಬುಡ್ಲೆ ಮಾರವೆ ಇರ್ಲೇನು ಉಂತಲ್ಲಿ ಹೇಗೆ ಸರಿ ಮಲ್ಪರೆ ಅಪ್ಪಣ ತುಲೆ నడపడు జన్న నికలు ఉంతలే నడపడు పిరవరండా కిరబలి హలో తాదే దాల మని పూజ ಅಂದರ ನಿಗಲೆ ಓ ಬಾರಿ ದಾಲ ಮನಿ ಪಂದೆಗಳು ಬಂದೆಂದರ ಇಜ್ಜಪ್ಪ ಕೊಡ್ಪರತ ಮೂಲು ಮಣಿಪಂದೆಗಳು ಮಣಿಪಂದೆಗಳು ದಾನೆ ಮತ್ತಾವು ಮೂಲು ಮಣಿಪಂದೆಗಳು ನಿಜ್ಜಪ್ಪ ಅಂಡ ಎಡ್ಡೆ ವಿಷಯ ಗೊತ್ತುಂಡೆ ನಿಜವಾದ್ಲ ಕಂಬಳ ಇಪ್ಪನು ಮೂಲು ಓಲು ಈ ಗಂತಡು ಆ ಗಂತಡ ಹೌದಾನೆ ನಿಖಿಲಿ ಈ ಬಾರಿ ಹಿಡ್ದ ಆ ಬಾರಿ పోయి ಕೂಡಲೇ ಕಂಬಳ ಅವಲ ಅವನ ನಿಖಿಲಿಗೆ ಅಂಚತ್ತು ಮೂಲಿಪುನಕ ಮೂಲ ಅತ್ತ ತೌಲಿಪುನಗ ಅವಲು ಮೂಲಿಪುನಗ ಮೂಲು ಎಂಕ ತೋಜಿನಿ ಇಂಚ ಗೊತ್ತು ಆ ಗಂಟೆಲ್ಲ ಉದ್ದ ಮಲ್ತಿ ಹೊರ ತರ್ತಾ ಅವಡ ನೆನಪು ಮಾಡ್ತಾರೆ ಆದ ವಿಷಯ ನಿಖಿಲ್ ಪನ್ಯನೇ ಪನ್ನು ಅಡೆಗೆ ಉಂತವ್ರ ಬಲೆ ನಿಖಿಲ್ ಬಲೆ ವಿನಯ ಬಲೆ ಬಾಕಲು ಉಂತದಿರತ್ತೆ ಬಲೆ ನಿಖಲು ಇಲ್ಲ ತಾನೇ ಪನ್ಪೇರ ಅಪ್ಪಂಡೆ ಏತು ಸೋಕಾಪುಣ್ ಗೊತ್ತುಂಡೆ ಮೂಲು ದುಡ್ಡು ಕೊರತು ದುಂಡಲ್ಲ ಈ ನಮ್ಮನೆದ ಒಂಜಿ ಖುಷಿ ದಿಕ್ಕಂದು ಅಲ್ಲ ఎక్కట్ల వర పండే చెప్పే నీరు రప్పతి పరుడికి ಹಲೋ ಕಂಬಳ ತಡಾಪುನ ಎಂಚ ಅಂದ್ ಎಂಕ್ ಇತ್ತೆ ಗೊತ್ತಾಂಡ್ ಮಾರಿ ತಡಾಂಡ್ಲ ಗೊತ್ತಾಣತ್ತ
ಎಂಕಲ ಇರ್ಲೇಕನೆ ಇತ್ತೆ ಗೊತ್ತಾಯ್ತು ಎಂಕಿ ಎನ್ನಲೆಕ್ಕ ಅಂದ್ ಬಡ್ಚಿ ಒಕ ಎನ್ನಲೆಕ್ಕ ಎಂಕಿ 55ನೇ ವರ್ಷ ಎನ್ನ ಕಂಬ್ಳಾಡಿ 55 ವರ್ಷ ಒಂದು ಬೇಗ ಬುಡ್ಪಾಯ ರಾಂಡ ಇರೇಗ ಬೇಗ ಯಾನು ಇತ್ತಂದ್ರೆ ಬುಡ್ಪಬೇನೆ ಎಂಕಲ ಇರಗಲಿ ನ್ಯಾಯ ಇದೆ ಆತ ನಮಕ್ಕೆ ಎರ್ಲು ಉಂತಾಡು ಅಡಗೆ ಉಂತವ್ರ ಇರ್ಲೇನು ಬುಡಿಯಿಂದ ಪಂಡೆರಡು ಮಾತ್ರ ಇಕ್ ಬಂದ್ mal ಪೊಡವೆ ಪುನಃ ಒಂಜಿ ಲಕ್ಷಣ ತೋಜಿ ಒಂದುಂಡು ಇತ್ತೆ उमेश करके अल्प उत्तर जी ಗಂಟು ಬತ್ತೆ ನಿಕಲ ಎಂಚನ ಈತ ಪಡ್ತಾಂಡು ಕುಡಲ ನಿಕಲ ವ್ಯವಸ್ಥೆ ನಾಪಜ ಬಲೆ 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 ನಿಕುಲ್ಲ ಬಲೆ ಆ ತೊಟ್ಟೆ ದಾಲ ಆಪುಜಿ ಮಾರ ಇತ್ತು ದಾಯಗೆ ಇತ್ತು ತರಬೇಚ ಮಲ್ಪಾರು ದೂರ ಬಿದ್ದಾಡ್ತಾನಿತ್ತೆ ಎದುರು ಬತ್ತೆಡ ಮನುಡು ಎಂಗ್ಲೆಗ್ ಮುಲ್ಪ ತೈರಾನ ಸಮಸ್ಯೆ ತೂಲೆಣ್ಣ ಪ್ಲಾಸ್ಟಿಕ್ ಪೆಜ್ಜರ ಬತ್ತೆರ ಇಂಚಿನಂದು ಓಕೆನಾ ತೂಲೆ ರಡ್ಲಾ ಹಲೋ ತೆಜ್ಜರಿ ಹಲೋ ಸೆನ್ಸಾರ್ ತೊಂದರೆ ಆಪ ನಾವು ಬತ್ತೆಡ ಆನಮನಿ ಹಾಕ್ಲಿ ಅಗತ್ಯ ಜನ ಬತ್ತೆಡ ಅಗತ್ಯ ಇತ್ತದೆ ಬತ್ತೀನಿ ಹಾಕ್ಲು ಅಂಡ ಪನ್ನೂಡ ಮೂರು ಇರೇ ಗೊತ್ತುಂಡತಿ ತೊಟ್ಟೆ ಬಂದ ಅದು ಏತು ಸಮಯ ಅಂಡ ಕರೆಕ್ಟ್ ತೊಟ್ಟೆ ಉಂಡು ಓ ಬುಡ್ಪಾವಲಿ ಬುಡ್ಪಾವಲಿ ಆತ ಎಸ್ ಓಕೆ ತೊಟ್ಟೆದ ವಿಷಯ ಬೊಕ್ಕ ಬಾತಿರ್ಗ ಇತ್ತು ಬಿಡ್ತೇವೆ ಬಲೆ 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 ತಲೆ ಅಡಿ ಉಂತಲೆ ನಿಶಬ್ದ ವಾಹಿನ ಏತೊಂದು ಅತ್ಯಂತ ಗೌರವದ ಸಭೆ ಮುಲ್ತಕಲ್ನ ಪರಿಸ್ಥಿತಿ ನಮ್ಮನೆ ಅಂಡ ನೇರ ಪ್ರಸಾರುಡು ದೇಶ ವಿದೇಶಡು ತೋಂದಿಪ್ಪುನಕಲ್ ನಮಕ್ ದಾದ ಪನ್ವೇರ್ ಬನ್ಲೆ ಕೆಲಸ ಮಾಡ್ಬೇಕನ ಬೊಕ್ಕದ ಇರಲಿ ಬಿಡ್ಬೇಕನ ನಮ್ಮ ಫೈನಲ್ ಏತ್ ರಾತ್ರಿ ಎಲ್ಲ ಮಲ್ಲೆ ಇಜ್ಜಿ ಅಂಜೆ ಮಾಡ್ಬೇಕನ ಅರ್ಕೆದಾಗಲು ಲೈಟ್ ದೈಕೊಂಜಿ ವ್ಯವಸ್ಥೆ ತೊಂದರೆ ಇಜ್ಜಿ
ಒಲೆ ಐತೆ ಏತು ಸಾಬೀತು ಅಂತ ಇರಲು పిరపోపిన మండ ఓడేముట్ట పోపారు నీకులు నన్ను పిరపోయారు రెడ్డు పాలు దక్కల పిరపోయారెజ్జి రెడ్డు పాలు దక్కల గమనించాలి పిరపోయారెజ్జి ఉంతాలేడి నీకులు బలి ఆ దండడి తినకు పిరపోలేగే ಬಲೆ ಮುತ್ತಪಟ ಈರ್ ಬರಿಕ್ ಬೋಡು ನಡು ಪೋಡ್ಜಿ ಬರಿಕ್ ಬೋಲೆ ಉಂತಲೆ ಆಯ್ಜಿನ ಬೊಬ್ಬೆ ಬಾಡು ಉಂತಲೆ ಇತ್ತೆಂಟ ಲವ್ ಎತ್ತ ಬಣ್ಣಿ ನಮ್ಮ ಥ್ಯಾಂಕ್ ಯು పిరపోయరేజింది మండది కూడా నీకు పిరపాతం మోపరది మొక్కలు ఉంటారు నీకులు బలే నందడికి బలే నీకులు పిరమలు ఎట్లా పిరమలు పడద్దు అడగ అడగే అడగ ఉంతలే అడగ ఉంతలే ಹಲೋ ಏತು ತಡಾಂಡ್ಲ ಮಲ್ಲೆಜ್ಜಿ ಮುಕ್ಕಳು ಸರಿ ಆಪಿರಂತೂಕ ಸರಿ ಆಪಿರಂತೂಕ ಎಂಕಿಲ್ ಕಂಬಳ ನುಂಕಿದೆ ಪೋಪನು ತೀರ್ಮಾನ ಮಲ್ತಿಲ್ದ ಏತು ಬರ್ತಲ್ಲ ಸರಿ ಜೀದ್ ಮಂಡೆ ಮುಕ್ಕಳು ಸರಿ ಆಪಿನು ಯಪ್ಪ ಅಂದು ನಿಗಂತ ಪಂತ ರೆಡಿ ಅಲ್ಲ ಎಂದು ಕನ್ನಡದ ಮಿತ್ತೆ ಎಂಚಿನ ಬಂದ್ರಾಪಡು ಈತ್ ಜನ ಸಾವಿರ ಗಟ್ಟೆ ನಿಗುಲು ಆತ ಪಿರಪೋಪಿಂದಾಯ್ ಆತ ಪಿರಪೋಪಿಂದಾಯ್ ಉಂದಲ್ಲಡಿ ಅಲ್ಪಡ್ಲೆತ್ತೋನಿ ಭಲೆ ಓಡೆಲ್ಲ ಮರಡು ಬಲೆ ಹಲೋ ಅಜು ಶೆಟ್ರೆ ಓ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಮಣಿಪಾಲ ಯೂನಿವರ್ಸಿಟಿ ಅಪ್ಪ ಮೂಜಿ ಮೂಜಿ ಸ್ಪೆಲ್ಲಿಂಗ್ ಆತನೇ ಇಂಚ ನುಗ್ಗಕ್ಕು ನುಗ್ಗ ಸಮಾರಾನಗ ಆಟೋಮೆಟಿಕ್ ಸ್ಟಾರ್ಟ್ ಆಪನಂಚಿನ ವ್ಯವಸ್ಥೆ ಇಂಚ ಅಂತ ಅಡಗಂತವ್ರ ಒಂದು ವ್ಯವಸ್ಥೆ ಬತ್ತಿಜಿರ ಒಂದನ್ನು ಸುಧಾರ ಪ್ರಕಾಶ್ ಒಂದು ಪಿರಬಲೆ ನಿಗುಲು ಪಿರಬಲೆ ಪಿರಬಲೆ ಒಂಚೂರು ಈ ಮಣಿಪಾಲ ಯೂನಿವರ್ಸಿಟಿದಾಗ ಜವಾಬ್ದಾರಿ ತಗೊಂಡು ಬಂದು ಬಂತೀರಿ ಮಧ್ಯಡುವಂತೆ ಜರಕ ತಿಕ್ಕಣೈ
ಹಲೋ ಹಾ ಈ ಗಂತುಡು ದೇರ್ಲ ಎದುರು ಪೈರಜ್ ಮೂಲೆ ಉಂತಲೆ ಒಂಜಿ ಅಜ್ಜೆ ಇರ್ದೆ ಹತ್ರ ಜಾಗ್ರತೆ ಮೂಲೆ ಉಂತಲೆ ಒಲ್ಲ ಎರ್ಲೆಗೆ ಬಾಯಿ ಮೀನಿ ಬರ್ಪೇದನ್ನ ದಾದ ಬಂತ ಏರು ದಾದ ಬಂತುಂಡ ಇರೇಗಲ ಎಂಕಲ ಒಟ್ಟಿಗೆ ನಿರ್ತುವ ಒಟ್ಟಿಗೆಜ್ಜಿ ಬೇತೇನೆ ಬೊಡ್ತೀನಿ ಎಟ ಪನ್ನು ಎದುರು ಪಡುಚಿ ಮೂಲೆ ಉಂತಲೆ ಅಪ್ಪಣ್ಣ ಮೂಲೆ ಉಂತಲೆ ಅಡಗೆ ಇರ್ಲೇನು ಸರಿ ಮಲ್ತೊಂದು ಬರೋಡು ಹಾ ಹಾ ಇಂಚಿ ಬರ್ರಿ ಒಂಜಿ ಅಜ್ಜದ ಪೆರಜಿ ಅಡೆಗೆ ಉಂತವಡು ಇರ್ಲೇನು ಉಂತಲೆ ಅಡೆಗೆ ಉಂತಲೆ ಆ ಒಂಜಿ ಹುಡುಗಿಯರು ಟೀ ಶರ್ಟ್ ದ ಪ್ಯಾಂಟ್ ದ ಬಾಲೆನ ಒಂಜಿ ಪೆರದೆಪ್ಪೋರ ಕರೆತ ಬರಟಿತ್ತನ ಬಾಲೆನ ದೆರ್ತು ಬೇಲಿದೊಲೆ ಮಲ್ಪಲೆ ಪಾಪ ಆಗಲ ಇಂಟ್ರೆಸ್ಟ್ ಇಲ್ಲಡ ಪೋದು ಏರ್ಲ ಇಜ್ಜಂದೆಪ್ಪನ ಕೇನುಡು ಜೋಕುಲು ಮೂಲ ಮಲ್ತನ ಬಾಯನ ಆಗಲ ಅವಳು ಇಮಿಟೇಷನ್ ಮಲ್ಪನ ಪೊರ್ಲು ಮಿನುತ್ತು ಓಡ್ನಿ ಇಡೆಗೆ ನಾನು ಅಂಚು ಪೈರೆ ಜಾನ್ ಬಿಡ್ಪಿ ನಾನು ಪೈರೆ ಆ ಪುಣ್ಯ ಇಡೆಗೆ ಉಂತಾವಡು ಮಕ್ಕಳು ನಾ ಕರೆತ ಬರೆಟಿತ್ತನಾಕಲಿ ಕೋಟಿ ಬರೆತ ಕರೆಟ್ ಆ ಹುಡುಗಿ ಏರು ತೂಲೆ ನಿಖಿಲ್ ಒಂಚೂರು ಸರಿ ಮಲ್ಪಲಿ ಜೋಕ್ಲೇನೆ ಈ ಸಮಸ್ಯೆದ ಮಧ್ಯೋಡ್ನ ನಿಖಿಲ್ ಒಂಜಿ ಹೊಸ ಸಮಸ್ಯೆ ಸೇರೋಂಡ ಬೊಕ್ಕ ಒಂಜಿ ಮಲ್ಲವೇ ನಾವು ಉಂತಲೆ ಮಾರೆ ಬೊಬ್ಬೆ ಪಾಟುದೆ ಅಂದ ಇರ್ಲು ಗಂತರು ಸಮಾಯಿಪುನಗ ಬೊಬ್ಬೆ ಮುಕ್ಕಲ್ಲ ಓ ಉಡುಪುನ ಪರಿಸ್ಥಿತಿ ರಡ್ಡು ಬಾಲ್ದಕ್ಕಲು ಬೊಬ್ಬೆ ಅಪ್ಪಣ ಓಲ ಮದತ್ತು ಪೋಣ ಅಂತ ಅನ್ಪನೆ ಅಂಕಲ್ ನಿಗ್ಲೇಗೆ ಕೂಡ ಬೇಜಾರು ಮಲ್ಪರತ್ತೆ ಕೋಟೆ ಕರೆಟ್ಟುಲಿರು ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಬಲ್ಲದ ಮಲ್ಲ ವಿಭಾಗದಿರು ಕಕ್ಕಪದವು ಪೆರಂಗಾಲು ಕೃತಿಕ್ ಗೌಡರಿ ಕೊಳಕೆ ಇರುವತ್ತೂರು ಕೋಟಿ ಕರೆತಿರ್ಲಿ ಇಟ್ಕೋರಿ ಚೆನ್ನೈ ಕರೆಟ್ಟುಲ್ಲಿರಿ ನಂದಳಿಕೆ ಶ್ರೀಕಾಂತ ಭಟ್ನ ಬಲ್ಲದ ಮಲ್ಲ ವಿಭಾಗದಿರ್ಲು ಎರ್ಲೇನ್ ಬಲ್ಲುಡ್ಗಿಡ್ಪೇರಿ ಬಂಬರಾಣ ಬೈಲು ಒಂದಿತ್ತು ಶೆಟ್ರು ಎಂಗ್ಲೆಡ ಬಲೆ ಬಲೆ 1 ಗಂಟೆಲ 41 ನಿಮಿಷ ತಿರ್ಗಾದನ ದಾಖಲೆಲ್ಲ ಉಂಟು ಎಂಗಿಲೆಗೆ ಪೊಸತ್ತ ಆಂಡ ಕಂಬಳಗುಂದಿ ನಮ್ಮನೆ ಅವರ ಬಲ್ಲಿ ಒಂಜಿ ಕಂಬಳದಾಗ ಕುಟ್ಲಾಡ್ತು ಬಿದ್ದಾಡ್ದೆ ಕಾರ್ಡ್ ಬೆದ್ರಡ್ ಬತ್ ಜಪ್ಪನಾಗಲ್ಲ ಅವೇ ಇರ್ಲಿಲ್ಲ ಕರೆ ಕುಟ್ಲಾಡ್ ಪಿತಾಡ್ನಾಗ ಹೋವು ಇತ್ತ ಬೆದ್ರಾಗ ಬತ್ ಮುಟ್ನಾಗಲ್ಲ ಅವೇ ಇರ್ಲು ಇತ್ತ ವರ್ಷದಲ್ಲ ಒಂದು ತಂತ್ರಜ್ಞಾನ ಮಲ್ಪುವಣ ಕಂಬಳ ಒರಿಯೋಡ ಒಂದು ವಿಶೇಷ ತಂತ್ರಜ್ಞಾನದ ವ್ಯವಸ್ಥೆ ಅವಡು ಕೋಟಿ ಕರೆಕ್ಟ್ ಕೊಳಕೆ 20 ತಗೊಳ್ಳು ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆತ್ತ 11:52 11:64 ಕೋಟಿ ಕರೆತ್ತ ಒಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಲ್ಲದ ಮಲ್ಲ ವಿಭಾಗದಿರ್ಲಿಡಿ ಭಾಗವಹಿಸೋದನ್ನ 22 ಜೊತೆ ಇರ್ಲಿಡಿ 22ನೇ ವರ್ಷದ ಪುತ್ತೂರದ ಕೋಟಿ ಜನೆಯ ಜೋಡುಗರ ಕಂಬಳದ 1ನೇ ಬಹುಮಾನ ಚಪ್ಪಾಳ ತಟ್ಲಿ ಅಂತ ಬಂತ್ರಿ ಎಕಡ್ ನಿಗ್ಲಿಗೆ 1ನೇ ಬಹುಮಾನದ ಇರ್ಲಿನ ಗಿಡ್ತನಾರೆ ಕಕ್ಕ ಬದವು ಪೆರಂಗಾಲು ಕೃತಿಕ್ ಗೌಡರಿ
ಚೆನ್ನೈ ಕರೆಕ್ಟ್ ಬತ್ತನ ನಂದಳಿಕೆ ಶ್ರೀಕಾಂತ ಭಟ್ನ ಇರಲಿಗೆ ಭಾಗವಹಿಸೋದನ್ನ 22 ಜೊತೆ ಬಲ್ಲದ ಮಲ್ಲ ವಿಭಾಗದ ಇರಲಿ ರಡ್ಡನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಇರಲಿಗೆ ಮೇರೆಗೆ ತಪ್ಪಳೆ ಜನಿಗಲೇ ರಡ್ಡನೇ ಬಹುಮಾನ ಅಂತ ಗೌರವ ತೀರ್ಪಡೆಯ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಇರಲಿನ ಬಲ್ಲು ಹುಡುಗಿಡ್ತಾರೆ ಪಂಬ್ರಾಣ ಬೈಲು ಒಂದಿತ್ತು ಶೆಟ್ರು ಮೇರೆಗೆ ಇಚ್ಚೇನಾ ಏತು ಬಲೆ ಬಲೆ ಆರೋಗ್ಯ ಶಾಸ್ತ್ರ ಓದಲಿ ಚಪ್ಪಾಳೆ ತಟ್ಟಿಂದ ಆರೋಗ್ಯಕ್ಕೆ ಏತಿ ಎಂಟೆ ಆಟಕ್ಕೆ ಏತಿ ಎಂಟೆ ಆ ಶಾಸ್ತ್ರ ಬಂದ್ಬಿಡು ಅನ್ನತ ಬೇರೆ ನಾಯರ್ದ ಕಥೆ 11:52 11:64 ಏನೇನ್ಬಿಟ್ಟು ಬರುತ್ತೆ ಬೆಲುವ ಇಪ್ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನೇಕರ ಬಿ ಶೆಟ್ಟ ನಡನಮ್ಮದಿರಲು ಕೋಟಿ ಕೆರೆಟ್ 80 ಬಡಗ ಬೆಟ್ಟು ಕಲ್ಲಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟ ನಡನಮ್ಮದಿರಲು ಚೆನ್ನೈ ಕೆರೆಟ್ ಈ ವರ್ಷದ ಕೂಟ ಫೈನಲ್ ದ ಸ್ಪರ್ಧೆ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಗಳಲ್ಲಿ ಬೆಲುವ ಇಪ್ಪೇರೋಡಿ ಪುತ್ತಿಗೆ ಉತ್ತಾಗಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ 80 ಬಡಗ ಬೆಟ್ಟು ದಾಖಲೆ ಮಂಗಳಪಾಡಿ ರಕ್ಷಿತ್ ಶೆಟ್ಟ ಬೆಲುವ ಇಪ್ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟ ನಡನಮ್ಮದಿರಂಗಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ 80 ಬಡಗ ಬೆಟ್ಟು ಕಲ್ಲಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟನ ಬೈದ ವೇಲ್ಯ ನಡನಮ್ಮದಿರಂಗಡ ಬೇರೆ ಈ ವರ್ಷದ ಕೂಟೋಡು ಬಾಲದಲ್ಲಿ ವಿಭಾಗಗಳು ಅತ್ಯಂತ ಹೆಚ್ಚು ಬಹುಮಾನವನ್ನು ಪಡೆಯುವ 9 ನಕಲಿ ಬೆಡುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ದಿನಕರ ಬಿ ಶೆಟ್ಟರ್ ನೇರ್ಲು ಕೋಟಿ ಕರೆಕ್ಟುಳ್ಳಿರಿ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ 2ನೇ ನಂಬರ್ ದಿರಲುಳ್ಳಿರಿ ಒಳ್ಳೆ ಬಕ್ಕ ಪಾಂಟೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ನೇರ್ಲನ್ ಗಿಡ್ಪುವರಿ ಚೆನ್ನೈ ಕೆರೆಟ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ ಶೆಟ್ಟರ್ನ 2ನೇ ನಂಬರ್ ದಿರಲುಲ್ಲ ಮ್ಯಾಕ್ಸಿ ಬೊಕ್ಕ ಕಾಳೆ ಚೆನ್ನೈ ಕೆರೆತ 80 ಬಡಗಬೆಟ್ಟು ಏರ್ಲೈನ್ ಗಿಡ್ಪುವರಿ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೆಳೀತ ಸಾಲ ಹೋಗ್ಬಿಟ್ಟು ಕೊಡ್ಪಾರಿಗಣ್ಣ ಮತ್ತೆ ಬೇರೆ ನಾಯರ್ದ ಎಲ್ಲಿ ವಿಭಾಗ ದಾಖಲೆ ನಾಯರ್ದ ಎಲ್ಲಿ ವಿಭಾಗ ತಯಾರಳಿ ಐತ ಬೇರೆ ಅಡ್ಡ ವಲಯ ದಾಖಲೆ ತಯಾರಳಿ ಐತ ಬೇರೆ ನಾಯರ್ದ ಮಲ್ಲ ವಿಭಾಗ ದಾಖಲೆ ತಯಾರಳಿ ಮಾತ ಇರಲಿಲ್ಲ ಈ ತಡ ಮಲ್ಪುಜೇರಿ ಒಂದು ಬೇಗ ಬಿಡ್ಪೇರಿ ಬಲೆ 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 ಹಲೋ ಓ ಓ ನಾಲೆಜ್ಜಿ ಬಿನ್ನಿಯರ್ ಮಾತು ಒಂದು ಸಂತೋಷ ಪಡೆ ಒಂದು ಬತ್ತೇರಿ ನಿಖಿಲ ಬರಿಕೆ ಪೋದು ತಡ ಇನ್ನತ್ತ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಹಿಡಿದು ಕೂಟದ ಫಾಸ್ಟೆಸ್ಟ್ ರೇಸರ್ ಅವರ ಐಜಿ 11.20 ಬ್ರೇಕ್ ಮಲ್ತಿದ್ದೀರಿ ಸುದ್ದಿದಾರ ಬಾರಿ ಸುದ್ದಿಡೇ ಉಳ್ಳೇರು ಅಂದ್ ಬಾರಿ ವರ್ಷ ಹಿಡಿದು ಬಕ್ಕಡ ಅರ್ನ ಸುದ್ದಿಯೇ ಮೂಲ ಈ ಬನ್ಯಾನ ಕರ್ನಾಟಕದ ಅರ್ಧ ಅದು ಹೋಗ್ತದೆ ನನಗೆ ಅವಳು ಆ ಟೀಮ್ ಉದಾರ ಅದು ಹಾಂ ಮನಪಣ್ಣ ಎಂಚೋಳ್ಳರು ಹಾಂ ಆರ್ ಕೆ ರಾಮಕೃಷ್ಣ ಭಟ್ರ ಪಂಡ ಆರ್ ಕೆ ಮನಪ್ಪರಿಂದೆ ಬಾರಿ ಪಾಪ್ಯುಲರ್ ಮೂಲು ಹಲೋ ಮೊನ್ನಪ್ಪಣ್ಣ ಪಂಡ ಹೆಂಗಲು ಲೈಟ್ದ ಹಲೋ ಹಾಂ ಹಾಂ ಚೆನ್ನೈ ಕರ್ತ ಬರೀ ಸ್ವಲ್ಪ ಗೇಟ್ ತಪ್ಪಿದ್ದಾರೆ ಜೋಕುಲ್ಲ ಹಾಂ ಆ ಜೋಕುಲು ಅತ್ತ ಮಲ್ಲಾಕ್ಲಿತ್ತ ಪಿದಾಯ್ ಬೋಡು ಗೇಟ್ ತಪ್ಪಿದಾಯ್ ಇರುತ್ತಕ್ಕನ ಆಕ್ಷೇಪಂಡು ಸ್ಪರ್ಧೆದ ಏರು ಹಾಂ ಸಮಸ್ಯೆ ಇರಬಲ್ಲಿ ಜೋಕುಲು ಬಾರಿ ದುಂಬುಲ್ಲ
ಅಣ್ಣ ಪಿರಪಲೆಮ್ಮ ಪಿರಪಲೆ ಜೋಕುಲ್ಡಪ್ಪ ಬಹುತನ ಪೇರೆಂಟ್ಸ್ ಒಂಚೂರು ಗಮನಿಸಲ್ಲ ಅಣ್ಣ, ಒಂಚೂರು ಗಮನಿಸಲೆ. ಆಗ್ಲೇ ಪರೀಕ್ಷೆ ಬೇತೆ, ಪರೀಕ್ಷೆ ಇಲ್ವ ನಮಗೆ? ಇವತ್ತು ಭಾನುವಾರ ಯಾವ ಕ್ಲಾಸ್ ಅಂತ ಕೇಳಿದರೆ ಒಬ್ಬ 3ನೇ ಕ್ಲಾಸ್ ಅಂತ ಹೇಳ್ತಾನೆ, ಒಬ್ಬ UKG ಅಂತ ಹೇಳ್ತಾನೆ, ಒಬ್ಬ LKG ಅಂತ ಹೇಳ್ತಾನೆ. ಜೋಕ್ಲ ಪಿದೆ ಕಡಪರ್ಲಿ ದಾಯಕ್ಕೆ ಪಿದೆ ಉಲೆ ಕಡಪರ್ತಾರು ಅವು ಏನ ಕುಂತೋದನ ಚೆನ್ನಾಗಿರ್ತ ಬರ್ತಲ್ಪ ಅಣ್ಣ ಜೋಕ್ಲು ಪಿದೆ ಬಲೆ. ಹಲೋ ಹಾಂ ಜೋಕುಲು ಏರ್ನ ಅಂದ್ ಗೊತ್ತುಜ್ಜಿ, ಹಾಂ ಲೆತ್ತೊಂಬತ್ತನಕುಲು ಏರನ್ಲ ಗೊತ್ತುಜ್ಜಿ. ಆ ಜೋಕುಲು ಅಲ್ಪ ಕುಳುದಾಳ ಸಮಸ್ಯೆ ಆಪ ಜೌಬೇತಿ ವಿಷಯ ಆಂಡಲ ಆಂಡ ಒಂಜಿ ಕಾರಣ ಅಂದುಂಡು ನಮನ ಒಂಜಿ ನಿಯಮ ಪ್ರಕಾರ ಜೋಕುಲನಿ ಪಿರಾವುಲು ಎತ್ತೋರು ನೆಡ್ಡಾಗ ಅಂದ್ ಈ ಬ್ಯಾರಿಕೇಡ್ ಕಟ್ಟದಿಂದ ದಾಯಗಂತ ಬಂಡ ಐತೆ ಎದುರು ಬರ್ರೆ ಬಲ್ಲೆ ಇಂದು ಅಂದ್ ಅವು ಕೆಲವು ಸರ್ತಿ ಎಂಚಾಪುಡು ಇನ್ನ ಜೋಕುಲು ಮಾತ ಮಲ್ಲೆ ಆತ ಎನ್ನ ಜೋಕುಲ ಮಲ್ಲೆ ಆತ ಎಲ್ಲೆಲ್ಲಿ ಜೋಕುಲ ಕೊಂಡಾಟ ಎದುರು ಬೋತೂಲ ಮಗ ಅಂಚಾತಿನವು ಆ ಜೋಕುಲು ಮಾತ ಬ್ಯಾರಿಕೇಡ್ ದೂಲ ಎಲೆತ್ತುಲ್ಲ ಇರ್ಲಿ ತೊಂಬೈದರು ಬಲಿ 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 ಗಂಟ ಬಂತಕ್ಕೆ ಒಟ್ಟನೆ ಬಲಿ ಜಾಗ್ರತೆ ಮಾಡಿ ಬಲಿ ಉಂತಲೆ. ಹಲೋ ಓ ಎಲ್ಲಿಯ ಜೋಕುಲ ನಲ್ಲ ಜೋಕುಲ್ಲ ಉಳ್ಳಿರ್ಲ ಆ ಕಪ್ಪು ಪ್ಯಾಂಟ್ ತಗಲ ನನಗೆ ಪಿರ ಪೋಪರ ಅಕ್ಲ ಪೇರೆಂಟ್ಸ್ ಆಗ್ಲ ಲೆಪ್ಪರ ಜನಕ್ಕೆ ಆಚೆ ಬನ್ನೆ ಗೊತ್ತಾಬ್ಜ ಸೊಂಟು ಕೈದಿದ್ದು ಹುಡುಗಿ ಎಲ್ಲಿಯ ಜೋಕುಲತ್ತು ವಾಲಂಟಿಯರ್ಸ್ ಒಂಜಿ ಬರಿಟ್ ಪೋಲೆ ಪಿರ ಉಲಾಯ್ ಪಾರ ಆಪಣ ತಿವ್ಲು ಗೇಟ್ ತೊಲೈ ಕಡಪಡಿ ಆಗ್ಲೇನ ಲೆಪ್ಪಲೆ ಆಗ್ಲೇನು ಉಲಾಯ್ ಪೇರೆಂಟ್ಸ್ ಪ್ಲೀಸ್ ಎಂಗ್ಲಿಗೆ ಮುಲ್ತ ಸಮಸ್ಯೆನೇ ಜಾಸ್ತಿ ಆತನು ಕೂಡ ನಿಖಿಲ ಸಮಸ್ಯೆ ಇತ್ತು ಒಟ್ಟು ಸೇರ್ನು ಬಡ್ಚಿ ಅಲ್ಲಿ ಆ ಬರಿತ ಮಾತ್ರ ತೋಜು ನಂಗ್ಲೆ ಈ ಬರಿ ತೋಜು ಈ ಬರಿ ಆಲಮಲ್ಲ. ಹಲೋ ಓ ಓ ತಿರ್ಗಾರಲ್ಲ ಹುಡುಗಿನ ಓ ಅವು ತಿರ್ಗಾನಿ ಇರ್ಲೇನು ತಿರ್ಗಾಯನತ್ತ ಎಲ್ಲೂ ತಿರ್ಗಿನಿ ಎರ್ಲು ತಿರ್ಗಿನಿ ಅಂದೆ ಅಂಚೆನೆ ಖಾಲಿ ಇರ್ಲೇಬಹುದು ಅಂತೈತೆ ಜನಕ್ಕೆ ಉಳ್ಳರತ್ತ ಪಗಡಪ್ಪ ನಂದು ಒಂಥರ ಕೇಂಜಿ ಅಂಚ ಸರಿ ಕೋಟಿ ಕೆರೆಟ್ಟುಳಿರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೈ ಶೆಟ್ಟನ 2ನೇ ನಂಬರ್ ದಿರ್ಲು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಬೆಳವಾಯಿ ಪೆರೋಡಿ ಗುತ್ತದಿರ್ಲಂಗೆ ಇಡ್ಪೇರಿ ಚೆನ್ನೈ ಕೆರೆಟ್ಟುಳರು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕರ್ ಸಂದೀಪ್ ಶೆಟ್ಟನ 2ನೇ ನಂಬರ್ ದಿರ್ಲು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರಿ 80 ಬಡಗಬೆಟ್ಟಿರ್ಲಂಗೆ ಇಡ್ಪೇರಿ ಬಲಿ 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 ನಿಖಿಲ್ ಬಲಿ ಚೆನ್ನೈ ಕರ್ತಕಲ್ ಬಲಿ ಉಂತಾಲಿ
ಕೋಟಿಕೆರೆ ಬೆಳುವಾಯಿ ಪೆರೋಡಿ ಗುತ್ತಿಗುತ್ತುಗು ಚೆನ್ನೈ ಕೆರೆ 80 ಬಡಗಬೆಟ್ಟುಗು ಅಣ್ಣ ಪಿರಬಲೆ ಕೋಟಿಕೆರೆತ್ತ 1179 1194 ಕೋಟಿಕೆರೆತ್ತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೈ ಶೆಟ್ಟನ 2 ನಂಬರ್ ದರ್ಲೆಗೆ 32ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಡು ಭಾಗವಹಿಸದನ 25 ಜತೆ ಇರ್ಲಿಡೆ ತುರೂತ ಬಹುಮಾನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೈ ಶೆಟ್ಟನ ಇರ್ಲಿಗೆ ಚಪ್ಪಾಳೆ ಇಜ್ಜೆ ನಿಗಲ ನನಗೇನು ಜಾನ್ ಚಪ್ಪಾಳೆ ಚಪ್ಪಲೆ ಬೊಟ್ಟೋಡು ಅಂದು ಆರೋಗ್ಯ ಗಿಡ್ಡೆ ಮುಂಜಿನ ಬಹುಮಾನ ಪಡೆಯಿನ ಬೆಳವಾಯಿ ಪೆರೋಡಿ ಪುತ್ತ ಕೂತು ಏರ್ಲೇನ್ ಗಿಡ್ತಿನಾರ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಭಾಗವಹಿಸದನ 25 ಜತೆ ಇರ್ಲಿಡಿ ಹೊಲದಲ್ಲಿ ವಿಭಾಗಗಳು 2ನೇ ಬಹುಮಾನದ ಗೌರವ ತೀರ್ಪಡೆಯಿನಾರು 80 ಬಡಗೆ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರು 2ನೇ ನಂಬರ್ ದಿರಲು ಮೊಗಲಿಗೆ ಚಪ್ಪಾಳಿ ಇಜ್ಜೆ ನನಗೆಲ್ಲ ನಿಗಿಲಿ ಏರ್ಲ ಇದೆ ಮುಟ್ಟ ಗ್ರೌಂಡುಗಳ ಜವಾಬ್ದಾರಿ ಸ್ಪೋರ್ಟ್ಸ್ ದಲ ಗೊತ್ತಿಜ್ಜಿ ನಿಗಲು ಬಿಡ್ಲೆ ನಿಗಿಲ್ದ ಕೇರ್ನೇಕಿ ಮನ್ಪಂದಿಗಳು ನಡೆ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರಿ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ 2ನೇ ನಂಬರ್ದ ಇರ್ಲೇನ್ ಗಿರ್ತಿನಾರು ಹಲೋ ಓ ಓ ಏರ್ ಬರ್ಪೇರಿ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಅಯ್ಯಪ್ಪ ಶೆಟ್ಟನ 1ನೇ ನಂಬರ್ ತೆರಲು ಕೋಟಿ ಕೆರೆಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನರ್ಲು ಚೆನ್ನೈ ಕೆರೆಟ್ ನಾಯರ್ದ ಎಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನದ 2ನೇ ಬಹುಮಾನದ ಸ್ಪರ್ಧೆಯಲ್ಲಿ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಅಯ್ಯಪ್ಪ ಶೆಟ್ಟನ 1ನೇ ನಂಬರ್ ತೆರಲು ಕೋಟಿ ಕೆರೆಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನರ್ಲು ಚೆನ್ನೈ ಕೆರೆಟ್ ಸರಿ ಪಟ್ಟೆ ಗುರುಚರಣ್ ರೇ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟನ ನಾಯರ್ದೆಲ್ಲ 1ನೇ ನಂಬರ್ ಗಿಡ ಬೇರೆ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ನಾಯರ್ದ ಎಲ್ಲಿ ಗಿಡ ಬೇರೆ ಕೋಟಿಕೆರೆ ಮಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಇರ್ಲೇಗೆ ಕರಿನ ವರ್ಷ ಕಂಬಳ ಕ್ಷೇತ್ರಕ್ಕೆ ಬರ್ತದೆ ಸುರೂಕಾದಿ ಇರ್ಲಿನ ಜೊತೊಂದು ಐಕಳ ಭಾವದ ಕಂಬಳಡೆ ಆನಿದ ದಿನ ಜತ್ತಿನ ಕಂಬಳಡೆ ನಾವೆರ್ದ ಇಲ್ಲಿ ವಿಭಾಗಡೆ 1ನೇ ಬಹುಮಾನದ ತೀರ್ಪಡೆಯಿನಾರು ಕಂಬಳ ಕೂಟಗೂ ಅತ್ಯಂತ ಹೆಚ್ಚಿನ ಕೊಡುಗೆಯನ್ನು ಕೊರ್ನಾರು ಹರಿಯಪ್ಪ ಶೆಟ್ಟನ ಸುಪುತ್ರೆ ಈ ವರ್ಷ ಪಣಪಿಲ್ದ ಕಂಬಳಗೆ ಈ ಪ್ರಾಯೋಜಕತ್ವವನ್ನು ಕೊರ್ನ್ಯಾರ ಕಂಬಳಡ ನಿರಂತರ ಇಪ್ಪಡು ಕಂಬಳ ನಮ್ಮ ಭಾಗವಹಿಸೋಡು ಎಡ್ಡೆ ಇರ್ಲಿನ ಕಟ್ಟೋಡು ನನ್ನ ಉಮೇದದಾಗ್ರೆ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ್ನ 1ನೇ ನಂಬರ್ ತೆರಲು ಕೋಟಿ ಕರೆಕ್ಟ್ ತಯಾರವನಲ್ಲ ಕರಿನ ವರ್ಷದ ನಾವೆರ್ದ ಇಲ್ಲಿ ವಿಭಾಗಡೆ ಸ್ವಂತ ಇರ್ಲಿನ ಗಿಡ ಒಂದು ಇತ್ತದೆ ನಾವೆರ್ದ ಇಲ್ಲಿ ವಿಭಾಗಡೆ ಅತಿ ಹೆಚ್ಚು ಬಹುಮಾನ ಪಡೆ ನಿರ್ದೇಶಮಾನ್ರೆ ಈ ವರ್ಷ ಇದಮುಟದ ಕಂಬಳಡ ನಾವೆರ್ದ ಎಲ್ಲಿ ವಿಭಾಗಡೆ ಅತಿ ಹೆಚ್ಚು 1ನೇ ಬಹುಮಾನದ ತೀರ್ಪಡೆ ನಿರ್ದೇಶಮಾನ್ರೆ ಒಬ್ಬ ಉದ್ದಿಮೆದಾರರ ಇತ್ತು ಕೃಷ್ಣಯ್ಯ ಚಾರಿಟೇಬಲ್ ಟ್ರಸ್ಟ್ ಮುಖಾಂತರ ಹಲವಾರು ಜನ ಬಡ ಕುಟುಂಬಗಳಿಗೆ ನೆರವು ಕೊರ್ಪನಾರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ನಾವೆರ್ದ ಎಲ್ಲಿರ್ಲು ಚೆನ್ನೈ ಕರೆಕ್ಟ್ ತಯಾರವನಲ್ಲ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ಎರ್ಲಿ ಗಿಡ ಬೇರೆ ಪಟ್ಟೆ ಗುರುಚರಣ್ ರೇ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ 1ನೇ ನಂಬರ್ ತೆರಲಿ ಗಿಡ ಬೇರೆ ಅತ್ಯಂತ ದೀರ್ಘ ಸಮಯದ ಪ್ರಯಾಣ ಇತ್ತಂದ ನಾವೆರ್ದ ಎಲ್ಲಿ ವಿಭಾಗದ ಇರ್ಲೇನ ಸುಮಾರು 80 ಜೊತೆ ಇರ್ಲು ಭಾಗವಹಿಸಂಡಲ್ಲ ಚೆನ್ನಾಗಿ ಕೂಡ ಕಾಂಡ ಪ್ರಾರಂಭ ಆದ ಈ ಪುರ್ತುಮುಟ್ಲ ಕೆರಟಿತ್ತದೆ ಫೈನಲ್ ಹಂತದ ಸ್ಪರ್ಧೆ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನೆರ್ಲು ಕೋಟಿ ಕರೆಕ್ಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆರ್ಲು ಚೆನ್ನೈ ಕರೆಕ್ಟ್ ಅಣ್ಣ ನಿಕ್ಲಿ ಬಿರ ಬಲೆ ರೆಡ್ ಮಾದಕ್ಲ ಬಿಟ್ರೆ ಬಲೆ ಜಾಗ್ರತೆ ಮಂತೋಳ್ಳಿ ಬಲೆ ತುರೂತ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡೆ ನಾಬಿರ್ದವಿಲ್ಲಿಯ ವಿಭಾಗದ ಬಹುಮಾನ ಪಡೆಯಿನಾರು ನಲ್ಲೂರು ಬೂತ ಬಿಟ್ಟು ಮಹೇಂದ್ರ ವರ್ಮ ಜೈನರ್ನ ಇರ್ಲು ಪ್ರಾರಂಭದ ವರ್ಷ ಪುತ್ತೂರ್ದ ಕಂಬಳದ ನಾಯರ್ದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನದ ತೀರ್ಪಡೆಯಿನಾರು ನಲ್ಲೂರು ಬೂತ ಬಿಟ್ಟು ಮಹೇಂದ್ರ ವರ್ಮ ಜೈನರ್ನ ಇರ್ಲೇನ್ ಗಿಡ ಇನಾರು ರೆಂಜಾಳ ಪಂಜಾಲ ಸತೀಶ್ ಶೆಟ್ರು ಬಲೆ ರೆಡ್ ಮಾದಕ್ಲ ಬಲೆ ಬಿಟ್ರೆ ಬಲೆ ತಡ ಮಲ್ಪಂದು ಇದಮುಟ ತಡ ಆತನ ಮಲ್ಲೈಜಿ ನನ್ನ ತಡ ಒಂದು ಲೆಕ್ಕ ಈ ಕಂಬಳ ಈಗ ಮುಗಿಪು ನಲ್ಪ ನಮ್ಮ ಪ್ರಯತ್ನ ಮಲ್ಪುಗ ಬಲೆ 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 ಬಲೆ
ದಾಯಿಗೆ ತಡ ಮನ್ಪರಂದೆ ಗೊತ್ತಾಗ ನಿಕ್ಲಿ ಮೂಡದ ಕಂಬಳ ಸೋಮವಾರ ಪುಲ್ಯನ 5 ಗಂಟೆಗೆ ಮುಗಿದನು. ಏಳದ ಕಂಬಳ ಇನ್ನು 5 ಬೈಯಾಗ 5 ಗಂಟೆಗೆ ಮುಗಿಡು. 16 ಗಂಟೆ ಕರಿನ ವರ್ಷ ಹಿಡಿದು ಬೇಗ ಈ ವರ್ಷದ ಕಂಬಳ ಮುಗೀತದ. ಹೆಚ್ಚಿನ ಕಂಬಳ ಈ ವರ್ಷ 30 ಗಂಟೆ 31 ಗಂಟೆ ಮುಗಿತಂಡೆ. ಬರ್ಪಣ ಶನಿವಾರದನೇ ಬಂಟ್ವಾಳ ನಾವೂರದ ಮೂಡೂರು ಪಡೂರು ಜೋಡು ಕರೆ ಕಂಬಳ ಕೂಟ ಸ್ವಲ್ಪ 1 ಗಂಟೆಗೆ ನಾವಿರದ ಎಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಪ್ಪರ 11 ಗಂಟೆಗೆ ನಾವಿರದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜಪ್ಪರ ಬಲ್ಲುದ ಎಲ್ಲಿ ಮಲ್ಲೆರ್ಲು 3 ಗಂಟೆಗೆ ಒಟ್ಟಿಗೆ ಕರೆಗೆ ಜಪ್ಪರ. ಒಳಗಡೆ ಬನ್ನಿಮ್ಮ, ನೀವು ಒಳಗಡೆ ಚೂರಿ ಬುಡ್ರಾಣಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ರುಚನ್ನ ಕರೆಕ್ಟ್ ಕೋಟಿಕರೆ ವಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ ನೆರ್ಲೆಗೆ ಕೋಟಿಕರೆ ವಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ ನೆರ್ಲೆಗೆ ಚೆನ್ನೈಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ನೆರ್ಲೆಗೆ ನಾಯರ್ದ ಎಲ್ಲರ ಫೈನಲ್ ಸಾಲ ಚೆನ್ನೈ ಕರುತ್ತಾ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ನೆರ್ಲೆಗೆ 32ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಗುಡ್ಡದ ನಾವರ್ದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ. ಕೋಟಿ ಬತ್ತನ ಬಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಭುಜನ ನಂಬರ್ ನೆರ್ಲೆಗೆ 32ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಗುಡ್ಡದ ನಾವರ್ದ ಎಲ್ಲಿ ವಿಭಾಗದ 2ನೇ ಬಹುಮಾನ. 1ನೇ ಬಹುಮಾನದ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ನೆರ್ಲೆ ಗಿಡ ಏನಾರು ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪರು. 2ನೇ ಬಹುಮಾನದ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ ನೆರ್ಲೆ ಗಿಡ ಏನಾರು ಪಟ್ಟೆ ಗುರು ಚರಣ್ರು. 11:41 11:74. ಕರೆಕ್ಟ್ ತರ ಅಡ್ಡಪಾಲದ ವಿಭಾಗದ ಫೈನಲ್ ಪ್ರವೇಶ ಮತ್ತು 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಗಳು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಅಡ್ಡಪಾಲಯದಲ್ಲೂ ಕೋಟಿ ಕೆರೆಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 1ನೇ ನಂಬರ್ದಲ್ಲೂ ಅಡ್ಡಪಾಲಯದಲ್ಲೂ ಚೆನ್ನೈ ಕೆರೆಟ್ ಕೋಟಿಕೆರೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಇರ್ಲಿಗೆ ಚೆನ್ನೈ ಕೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1ನೇ ನಂಬರ್ದಲ್ಲೇ ಬಡ್ಕಲ ಹರೀಶರೇ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಅಡ್ಡಪಾಲಯದಲ್ಲೇನೆ ಗಿಡಪೇರೆ ಮಂದಾರ್ತಿ ಭರತ್ ನಾಯ್ಕೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ 1ನೇ ನಂಬರ್ದ ಅಡ್ಡಪಾಲಯದಲ್ಲೇನೆ ಗಿಡಬೇರೆ. ಪುತ್ತೂರದ ಕಮಲಡ್ ಸರಿ ಸುಮಾರು 1 ದಶಕ ಮಟ್ಟ ಪಿರಾಡದಲ್ಲ ಹರೀಶ್ ಶಾಂತಿಯರ್ನ ಪುದರ್ಡ್ ನಾಬರದ ಇಲ್ಲಿ ವಿಭಾಗ ನಾಬರದ ಮಲ್ಲ ವಿಭಾಗದ ಇರ್ಲೇನ ಗಿಡ ಹೊಂದಿತ್ತದು. ಈ ವರ್ಷ ಅಡ್ಡಬಲಾಯ್ದ ವಿಭಾಗದಲ್ಲ ಇರ್ಲೇನ ಫೈನಲ್ದ ಕರೆಕ್ಟ್ ಸ್ಪರ್ಧೆ ಇಡೋಲ್ಯಾರು. ನಮ್ಮ ಊರದ ಕಮಲಡಿ ಇರ್ಲೇನ ಗಿಡ ಹುಡು ನನ್ನ ಅಂಚಿನ ಉಮೇದಾರ ತಮ್ಮ ಸ್ನೇಹಿತರನ್ನ ಜೊತೆ ಸೇರಿದು ಇಂಥ ದಿನಲ್ಲ ಅಡ್ಡಪಲಾಯ್ದ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಇಡೋಲ್ಯಾರು. ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಅಡ್ಡಪಲಾಯ್ದಿರ್ಲು ಕೋಟಿ ಕರೆಕ್ಟ್ ಒಳ್ಳೆಯರು. ಈ ವರ್ಷದ ಕಂಬಳದ ಬಹುಮಾನ ಪಡ ಹೊಂದಿತ್ತು. ಕರಿನ ವರ್ಷ ಅಡ್ಡಪಲಾಯ್ದ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡಿ ನಿರ್ತಿಶಮಾನ್ರಿ. ಕನಪಲಾಯಿ ಅಡ್ಡಪಲಾಯಿ 2 ವಿಭಾಗದಲ್ಲಿ ಇರ್ಲಿನ ಕಟ್ಟದ ಬಹುಮಾನ ಪಡ ಹೊಂದಿಪ್ಪ ನಿರ್ತಿಶಮಾನ್ರಿ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಫೈನಲ್ದ ಸ್ಪರ್ಧೆ ಇಡೋಲ್ಯಾರು. ಭಟ್ಕಳ ಹರೀಶರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನೆಲ್ಲ ಗಿಡ ಬೇರೆ ವರ್ಷ ಆ ಭಾಗದ 25 ವರ್ಷದ ಜವಣೆ ಅಂಡಲ್ಲ ಕನಪ್ಪಲಾಯಿ ಅಡ್ಡಪಲಾಯಿ ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಯ ಉವೇ ವಿಭಾಗಡ್ಲ ಗಿಡಪುನಂಚಿನ ಒಂದು ಚಾತ್ರಿವಂತ ಓಟಗಾರೆ ಕಂಬುಳಡ್ ಬಲ್ಲದ ಮಲ್ಲ ವಿಭಾಗಡ್ಲ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು. ಅಡ್ಡಪಲಾಯ್ದ ವಿಭಾಗಡ್ಲ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನ. ಭಟ್ಕಳ ಹರೀಶರು ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನೆಲ್ಲ ಗಿಡ ಬೇರೆ ಮಂದಾರ್ತಿ ಭರತ್ ನಾಯ್ಕ್ ಬಹುಶಃ ನಾರಾಯಣ ನಾಯ್ಕರ್ನ ಸುಪುತ್ರ ಅದು. ಆ ದಿನ ಕನಪ್ಪಲಾಯ್ದಿರ್ಲಿನ ಗಿಡ ಹೊಂದಿತ್ತು ನಾರನ ತೀರ್ಥರೂಪೇರು ಕನಪ್ಪಲಾಯ್ದಿರ್ಲಿನ ಗಿಡದ ಬಹುಮಾನ ಪಡೆ ಹೊಂದಿತ್ತದೆ. ಈ ವರ್ಷ ಅಡ್ಡಪಲಾಯ್ದ ವಿಭಾಗದ ಬಹುಮಾನ ಪಡೆ ಹೊಂದಿಪ್ಪನ ಮಂದಾರ್ತಿ ಭರತ್ ನಾಯ್ಕರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1ನೇ ನಂಬರ್ದಿರ್ಲಿನ ಗಿಡ ಬೇರೆ ಬಿಡ್ರಣಿ ಬರ್ತಾರೆ. ಹಲೋ ಬಿಟ್ರನಿ ಸಾಲಿ ರಡ್ಡು ಪಾದ ಕಲಿತ ಗಂತುಳ್ಳಿರು ತುಡುಲ್ಲೋಡು ಹೊರ ಪಿರಬಹುದು ಫಲ ಇಡೆ ಬರ್ರ ಬರಡು ಗಂತಡೆ ಬತ್ತು ಉಂತಾವಡು ಸಮ ಇತ್ತನ್ನ ಅಡೇಗೆ ಬಲಿ ಬಲಿ ಅಲ್ದಾಗಲ ರೆಡಿ ಇರ್ತಾರೆ.
ತಡ ಆಪಣ ಅದು ಆತನು ಆತಂದ್ರೆ ನಾನಾ ತಡ ಮಲ್ಪನೆ ಅರ್ಥ ಇಜ್ಜಿ ತಡ ಮಲ್ತನಾಗ್ಲೇನು ಪಿರ ಲೆಪ್ಪರ್ಲೆ ಇಜ್ಜಿ ಸ್ಪರ್ಧೆ ಸ್ಪರ್ಧೆ ಮುಗೀತಂದು ಅಂದು ಅದಾ ಆ ಕಂಬಳಂಜಿ ಪೊರ್ತುಗು ಮುಗ್ಗಿಡು ನನ್ನ ಅಪೇಕ್ಷೆ ನಮ್ಮ ಕಂಬಳಗೊಂಜಿ ಗೌರವ ಬೂಡು ನನ್ನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪನಗಲ್ ನಮ್ಮ ಕಂಬಳ ಪೊರ್ತುಡು ಮುಗ್ಗಿಂಡ ಇಟ್ಟು ಪಾಲ್ ಪಡೆವನ ಪ್ರತಿ ಒರಿಯಾಗಲ ಗೌರವ ಉಂಡು ಯಾನ್ ಮಲ್ತೆ ಏನಡ್ದಾಮನು ಬನ್ನ ಇನ್ನು ಬಿಡ್ದು ಏರಿ ಇತ್ತಲ್ಲ ಇನ್ನು ಪೊರ್ಲು ಮಲ್ಪಗ ನಮ್ಮ ಕೈ ಜೋಡಿಸಗ ಅನ್ನಂಚಿನ ಮನೋಭಾವನೆ ಬರಡು ಬರಡು ಗಂತಕ್ಕೆ ಬರಡು ತೆರವಲ್ಲಿ ಗಂತಡ್ಲ ಒಂಜಿ ಹೊಸ ಪ್ರಯೋಗಲ ಹೊಡೆದು ಬರೆಯತ್ತ ಪ್ರಯತ್ನ ಉಂಡು ಅವೇ ಪ್ರಯತ್ನ ದಾಂತೆಲ್ಲ 175 ಕಂಬಳ 24 ಗಂಟೆ ಮುಗೀತಂದ್ರೆ 25 ಗಂಟೆಡ್ಲ ಮುಗಿಪರ ಬಂಡು ಅವೇ ಇರ್ಲು ಅವೇ ಮಾದ ಬುಡುಪನಾಗ್ಲಿ ಅವೇ ಇರ್ಲೇನು ಬುಡುಪ ಅವನಾಗ್ಲಿ ಸಮಾಯ್ತನ ಪನ್ಮುನು ಜನಾರ್ದನ ನಾಯ್ಕರ ರೆಡ್ ಬಾಲ್ದಾಗಲ ಸಮಾಕೈಟ್ ಬರೋಡೆ ಬಲೆ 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 ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ ನಾಯ್ಕರ ಫ್ಲಾಗ್ ಡೊಲ್ಲೆ ಅಂದಂದು ದೊಡ್ಡ ಬಾದಕಲ ಉಂತಲ್ಲ ಅವ್ರ ಉಂತ ಸಾಕಾರ ಕೊರ್ಲಿ ಪುತ್ತೂರು ಸರೋವರ ಹವಿಷ ಹರೀಶ್ ಶಾಂತಿರಿ ಕೋಟಿಕರೆ ಚೆನ್ನೈಕರೆ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ ನೇರ್ಲೆ
ಹಲೋ ದಾದಾಣಿಗೆ ಹಾಯ್ ಇತ ಆಯ್ಜಿ ಎಲ್ಲ ಇದ್ದ ಇದು ಎಂತ ಕತೆ ಮಾರ್ಗ ಇತ ಬಿಡ್ರಾಣಿ ಬಿಡ್ರೇನಿ ಬಿಡ್ರಾಣಿ ಇತ ಅಡ್ಡ ಬಾದಕ ಬಿಡ್ರಾಣಿ ಇದು ಬರೇನಿ ಪಿರವರ್ರಜ್ಜಿ ಹಾ ಹಲೋ ಓ ಓ ಬಿಟ್ರ ಬಲಿ ಪುತ್ತೂರು ಸರೋವರ ಹರೀಶ್ ಶಾಂತಿ ನೆಲೆ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ ಒಂಜ ನಂಬರ್ ದಡ್ಡ ಬಲ ಇದಿರ್ಲು ಫೈನಲ್ ದ ಸ್ಪರ್ಧೆ 5 ಗಂಟೆల 42 నిమిషం కత్తలే ఆబుండే ಅವೇನ ಮಾಡಿದು ತಾರಾಬಿಟ್ಟು ಸೂರ್ಯದೇವಿರನ್ನು ಉತ್ತಲಿಂದ ಪಂಡ್ಲ ಅದು ಪೂಪನ ಹೊರತು ಪೂಪನೆ ಐದು ನಮ್ಮ ಕಮಲ ಮುಗಿಪೋಡು ಕೋಟಿಕರೆ ಪುತ್ತೂರು ಸರೋವರ ಹವಿಷ ಹರೀಶ್ ಶಾಂತರ ನಡ್ಡ ಬಲದಿರ್ಲೆಗೆ ಚೆನ್ನೈ ಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಭೋಜನ ನಂಬರ್ ದಿರ್ಲೆಗೆ ಕೋಟಿಕರುತ್ತ ಪುತ್ತೂರು ಸರೋವರ ಹವಿಷ ಹರೀಶ್ ಶಾಂತರ ನೆರ್ಲೆಗೆ 32ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನ 1148 1267 ಚೆನ್ನೈ ಕರಡಬತ್ತನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಭುಜನ ನಂಬರ್ ದಿರ್ಲಿಗೆ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯದ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನದ ಪುತ್ತೂರು ಸರೋವರ ಹವಿಷ ಹರೀಶ್ ಶಾಂತರ ನೆರ್ಲಿನ ಗಿಡ ಇನಾರು ಭಟ್ಕಳ ಹರೀಶರ್ 2ನೇ ಬಹುಮಾನದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಭುಜನ ನಂಬರ್ ದಿರ್ಲಿ ಗಿಡ ಇನಾರು ಮಂದಾರ್ತಿ ಭರತ್ ನಾಯ್ಕರ್ 2 ಜನಕ್ಕಲು ಒಟ್ಟಾದ ಒಂಜಿ ಚಪ್ಪಾಳೆ ಬೊಟ್ಟೆಡ್ಡ ₹1 ಖರ್ಚಿದ್ದಂದ ಗಿಂಜಿನ ಒಂಜಿ ಅಭಿನಂದನೆ ಸೂಚಿಸವನೊಂಜಿ ಸುಲಭ ಸಾಧನ ಕರೆಡ್ತಾರೇ ನಾಯರ್ದಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಗಳು ಕಕ್ಕೆಬದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡನೆರಲು ಚೆನ್ನೈ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1ನೇ ನಂಬರ್ ದಿರ್ಲು ಕೋಟಿಕರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1ನೇ ನಂಬರ್ ದಿರ್ಲಿಗೆ ಚೆನ್ನೈ ಕರೆ ಕಕ್ಕೆಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡನೆರಲಿಗೆ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಪದ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡನೆರಲಿ ಗಿಡ ಬೇರೆ ನಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಯರ್ದಮಲ್ಲ 1ನೇ ನಂಬರ್ ದಿರ್ಲಿ ಗಿಡ ಬೇರೆ ನಾರು ಪಗಾರಿಯರ ಚೆನ್ನೈ ಕಟ್ಟುಳ್ಳರು ಕಕ್ಕೆಪದವು ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನೆರ್ಲು ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳದ ಸುರೂತ ವರ್ಷದ ನಾವರ್ದಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾರು ಮುಡಾರ್ ಸಾಂತಾಜೆ ರತ್ನವರ್ಮ ಜೈನರ್ನೆರ್ಲೆ 3ನೇ ವರ್ಷದ ನಾವರ್ದಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾರು ಕಕ್ಕೆಪದವು ಪೆರಂಗಾಲ್ ವೆಂಕಪ್ಪ ಗೌಡರ್ನೆರ್ಲೆ ಪುತ್ತೂರದ 3ನೇ ವರ್ಷದ ನಾವರ್ದಮಲ್ಲ ವಿಭಾಗದ 1ನೇ ಬಹುಮಾನದ ತೀರ್ಪು ಪಡೆಯಿನೇರ್ಲು
ಕಕ್ಕೆಪದವು ಪೆರಂಗಾಲ್ ವೆಂಕಪ್ಪ ಗೌಡರ್ನ ಪುದರ್ಡ್ ಇನ್ನಿತ್ತ ದಿನಲ ಫೈನಲ್ದ ಸ್ಪರ್ಧೆಡುಲ್ಲೆರು ಕರೀನ ಕಂಬುಲಡು ಒಂಜನೇ ಬಹುಮಾನದ ತೀರ್ಪಡೆಯಿನೆರ್ಲು ಕಕ್ಕೆಪದವು ಪೆರಂಗಾಲ್ ಬಾಬು ತಾನೆಪ್ಪ ಗೌಡರ್ನೆರ್ಲು ಚೆನ್ನೈ ಕರಡ್ ತಯಾರಾವಂದುಲ್ಲೇರು ಆ ಇಲ್ಲದನೇ ಹುಡುಗಿ ವೆಂಕಪ್ಪ ಗೌಡ್ರನ ಪುಳ್ಳಿ ಕೃತಿಕ್ ಗೌಡ್ರು ಬಹುಶಃ ಆನೆಯ ದಿನ ಬಹುಮಾನ ಪಡೆನಾಗ ಪುಟದಿ ಪರಿಜ್ಜಿ ಇನ್ನೇ ಅವೇ ಇಲ್ಲದ ಹುಡುಗಿಯರು ಗಿಡ ಒಂದು ಇಪ್ಪನ ಕಕ್ಕೆಪದವು ಪೆರಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಪದವು ಪೆರಂಗಾಲ್ ಬಾಬು ತಾನೆಪ್ಪ ಗೌಡರ ನಾವರದ ಮಲ್ಲಿರ್ಲಿನ ಗಿಡ ಬೇರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ್ ಬಹುಶಃ 20 ವರ್ಷ ಪಿರಪ್ಪ ಪುತ್ತೂರದ ಕಂಬಳಡು ಫೈನಲ್ ಇತ್ತದ ಬಹುಮಾನ ಪಡೆಯಿನಿ ಒಬ್ಬ ಇರುತ್ತೆ ಯಜಮಾನ್ರೆ ಸುದೀರ್ಘ ಕಾಲ ಕಾತದಲ್ಲ ಇನಿ ಫೈನಲ್ದ ಹಂತಕ್ಕೆ ಬರ್ತೇರು ಬೆತ್ತ ಮಾತ ಕಂಬಳಡು ಬಹುಮಾನ ತಿಕ್ಕಂಡಲ್ಲ ಪುತ್ತೂರದ ಕಂಬಳದ ಬಹುಮಾನ ಬೋಡು ನನ್ನ ಅಪೇಕ್ಷಿತಾರದೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1ನೇ ನಂಬರ್ದ ನಾಬರದ ಮಲ್ಲಿರ್ಲು ಕೋಟಿ ಕರಡು ತಯಾರಾವಂದುಲ್ಲೇರು ವಿಜಾರಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1ನೇ ನಂಬರ್ದಿರ್ಲಿನ ಗಿಡ ಬೇರೆ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿನ ಪಡೆಯಿನ ಯಾರು ಕಂಬಳದ ಕೂಟಗೂ ಅತ್ಯಂತ ವೇಗದ ದಾಖಲಿನ ಮಲ್ಪನಾಗ ಸುರುತ ಪುದರ್ ನಮ್ಮ ಆಯ್ಕೆ ಮಲ್ದ ನಾವು ವಿಜಾರಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರನ್ನ ಓಟಗಾರ ಅದು ಒಂದು ದಶಕಡ್ ಬರಿಯಾತ ಬಲ್ಲದ ಮಲ್ಲ ವಿಭಾಗ ನಾವರದ ಮಲ್ಲ ವಿಭಾಗ ಎಲ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು ವಿಜಾರಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎಲ್ಲಿನ ಗಿಡ ಬೇರೆ ನಾನು ಒಂಚೂರು ಬರಿ ಕೂತೋಡಿಗೆ ಒಂದ ಬರಿ ಕೂತೋಡು ಒಂದು ವೇಳೆ ನಿಗಲಿ ಬರಿಕೆ ಹೋಗ್ಬಿಟ್ಟ ಮುಲ್ಲೊಂಚೂರು ಈ ಕರ್ಬ ಮುಟ್ಟಿ ಅಟನ್ ಬರಿಕೆ ತನ್ನ ಅತ್ತಿಗೆ ಪಾಪ ಚೂರು ಅರ್ಥ ಅದು ಶಾಕ್ ಹಾಕೊಂಡುಂಡು ಒಂದೇ ಪಿರೋತ್ಲಿ ಅಂದಾ ಕಕ್ಕೆಪದವು ಪೆರಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಪದವು ಪೆರಂಗಾಲ್ ಬಾಬು ತಾನೆಪ್ಪ ಗೌಡ್ರನ್ನ ಇರ್ಲೇನ್ ಗಿಡ ಬೇರು ಪಗರಿಯರ ಇನ್ನಿತ್ತ ಕಂಬಳ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲೇನ್ ಗಿಡದ 1ನೇ ಬಹುಮಾನದ ತೀರ್ಪಡೆಯಿನ ಬೋಟಗಾರೆ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಪಡೆಯಿನ ಕೊಳಕ್ಕೀರ್ ಹೊತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಇರ್ಲೇನ್ ಇನ್ನಿತ್ತ ದಿನ ಪ್ರಥಮ ಸ್ಥಾನ ಕೊಣದು ಉತ್ತೈನ ಬೋಟಗಾರೆ ಕಕ್ಕೆಪದವು ಪೆರಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಪದವು ಪೆರಂಗಾಲ್ ಬಾಬು ತಾನೆಪ್ಪ ಗೌಡರ್ನ ಇರ್ಲಿ ಗಿಡ ಬೇರೆ ಈ ಕಂಬಳದ ಇನ್ನಿತ್ತ ಅಕ್ಕೇರಿದ ಸ್ಪರ್ಧೆ ವಿಜಯಣ್ಣ ಓ ಕಡೆಯೇತ ಸಾಲ್ ಹೊರತು ಕಂತನ ಹಿಡಿದು ಮುಗಿಯೋಡು ಪುತ್ತೂರು ಕೋಟಿ ಜನ ಜೋಡುಕರೆ ಕಂಬಳ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವರ ಮಾರು ಕಂಡಡಪ್ಪನ ಕಂಡ ಬರುವುದ ಕಂಬಳ ದೇವರ ಆಶೀರ್ವಾದ ಪಂದಿನ ಕಂಬಳ ಹೊಸ 31 ಗಂಟೆ ನಮ್ಮನ್ನು ಸ್ಪರ್ಧೆ ಮುಗಿತಲೆ ಕಾವು ഇവിടെ 15 ಗಂಟೆಗೆ ಜತ್ತ ಇನ್ನು 5 ಗಂಟೆಗೆ ಮುಗಿತಾ ಪೆನ್ನು ಪೆನ್ಸಿಲ್ ಮತ್ತೆ ಲೆಕ್ಕ ಬರೆಯಂಡ ಮತ್ತೆ 31 ಗಂಟೆ ತಿಕ್ಕೊಂಡು ಒಂದು ಬೇಗ ಬುಡ್ಡ నేను ಬೇಗ ಬಿಡ್ಪ ಸರ್ ಹಲೋ ಓ ರಡ್ಡು ಬಾಲ್ ದಕ್ಕಲ್ಲ ಹೊರ ಪಿರವು ಬೋದು ಬಲೆ ಬುಕ್ಕ ವಾ ಕಾರಣಗಳ ಪಿರವು ಬೋಯರಜ್ಜಿ ಅಡೇಗೆ ಸಮ ಮತ್ತುತ್ತವಳು ಲೈಟ್ ಪಾರ್ಟಿಗೆ ದುಬ್ಬು ಬಹುಮಾನ ವಿತರಣೆ ಆದವಳು ಅವಳು ಬಹುಮಾನ ವಿತರಣೆ ಆಯಿ ಬೊಕ್ಕ ಲೈಟ್ ಪಾಡ್ಗ ನೆಟ್ ಹಲೋ ಓ ಎಲ್ಲಿ ಸಂಬಂಧ ಮಾತೇಳಿ ಅಲ್ಲೇ ಪೆರಂಗಾಲ್ದ ಕಕ್ಕೆ ಬದೌದ ಯಾರು ನೆಕ್ಕುದು ದುಬ್ಬು ಬಂತೆ ಕಕ್ಕೆ ಬದವು ಬಂಡ ಕಂಬಳದ ಒಂದು ಯೂನಿವರ್ಸಿಟಿ ಇತ್ತಲೆಕ್ಕ ಅದೇ ಮಾತ ವಿಭಾಗ ಅಂದ ಅಂದ ಈ ಪದ ಬಿಡ ಜೈ ತುಳುನಾಡ ದಕ್ಕಲು ಜವಳಿಯರು ಆ ಬೇಡ ಕಕ್ಕೆ ಬದವು ಪೆರಂಗಾಲ್ ದಕ್ಕಲು ಊರ ನಮ್ಮ ಅಂತ ಬಂದ್ಬಿಡ ಒಂಜಿ ಇತ್ತಂಡ ನಿನ್ನ ಬೇಗ ಬಿಡಲಿ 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 ரெண்டு பால் தக்கல மல்ல மனசு மல்ತது ಅದೇ ಬಲೆ ಗಂತಿಗೆ ಬಲೆ ರೆಡ್ ಬಾಲ್ ತಕ್ಕಲ ಗಂತು ಬಲೆ ವಾ ಕಾರಣಗಳ ಪಿರೋಬೋ ಎರಜಿ ದಯದೀದು ಮೂಜಿ 4 ದಶಕದ ಮಕ್ಕಳು ನಿರಂತರ ಕಕ್ಕೆ ಪದವದಿರ್ಲು ಕಮಲ ಅಡಿತಾರೆ ಕಕ್ಕೆ ಪದ ಪುಣ್ಯದಡಿ ಅಣ್ಣು ಬಂಡಾರ್ರೆ ಕಕ್ಕೆ ಪದವು ಡಿಕಯ್ಯ ಪೂಜಾರ್ರೆ ಕಕ್ಕೆ ಪದವು ಪೆರಂಗಾಲ್ ವೆಂಕಪ್ಪ ಗೌಡ್ರು ಮಾತ ಜನ ಕಕ್ಕೆ ಪದದು ಸುಮಾರು ಇರಲು ಅವಳಿಗೆ ಭಾಗವಹಿಸ ಬಂದಿದ್ದೇನೆ ಅಂದ ಅವು ಮೂಜಿ ಬೇರೆದಾಯ್ತ ದೋಜಾಯಿನ ಅದು ರೆಡ್ ದೋಜ ಬೇರೆ ಉಜ್ಜಿ ದೋಜ ಬೇರೆ ಅವು ಒಟ್ಟಿಗೆನಾ ಸಂದರ್ಭ ಕೊಂಚ ವಿಶೇಷ ವಿನಾಯತಿ ಉಂಟು ಅತ್ತಿ ಅತ ಉಜ್ಜಿ ಬಿಡ ತಗಲು ಮೂಜಿ ಬೇರೆ ದೋಜ ದಾದ ಅಂದ್ರೆ ನಾವು ರೆಡ್ಡತ್ತು ಮೂಜಿ ಉಜ್ಜಿಗೆ ಒಂದುಲ ಮುಖಜಿಗೆ ಎರಡು ವಿಶೇಷವಾದ ಆಸ್ಟ್ರೇಲಿಯಾಗೆ ಇರ್ಪೋಯಾರಟ ಕಾರಡಿ ಎತ್ತೇ ಸ್ಪೀಡ್ ಬೋಬುನ ಇತ್ತಿಲ್ಲ ಒಂದು ಪ್ರಾಯದ ವ್ಯಕ್ತಿನ ರೋಡ್ ದಾಂಟ್ಬೇಡ ಕಾರ್ದೆ ಬ್ರೇಕ್ ಮಾಡ್ದು ಉತ್ತವಡೆ ಅಂತ ನಿಯಮ ಅಂಚ ಕ್ಯೂಟ್ ಇರಲಿಲ್ಲ ಬಾಲೆ ಬತ್ತನ ಪುಂಜ ಬತ್ತನ ಕ್ಯೂಟರ್ ದುಂಪಾರ ಅವಕಾಶ ಕೊಡ್ತಾರೆ
ಮಾತ ಕೆಲವು ವಿಷಯ ಇಲ್ಲ ಸೆನ್ಸರ್ ಪಾಸ್ ಆಯ್ರು ಒಂಜಿ ಕಜೋ ಬೇಜಾರು ಬಿಡೋದು ಮತ್ತೆ ನಾವು ಸರಿ ಮಲ್ಪಲೆ ರತ್ನಾಕರ್ ಅಲ್ಪ ಮಿತ್ ಬರ್ತೀರಾ ಮೆತ್ತೆ ಮೆತ್ತೆ ಮಿತ್ರೆ ಬಲ ಹಾ ಚೇರ್ ಬಲಿತನ ಏನ್ ಅತಿ ಜಾಸ್ತಿ ಚೇರ್ ಬಲಿತಾರ ಬಹುಮಾನ ದೀತರ ಸ್ವಲ್ಪ ಚೇರ್ ಪೂರ ಬಲಿತಾನ ಏನ ನೆಲಟ್ಟಿದ್ದೀರಿ ನೆಲಟ್ಟಿ ಏನಿದ್ದೀರಿ ಪೂರ ಚೇರ್ ಚಾರ್ ಬಲ್ತನಾಗಲೇ ಬಹುಮಾನ ಉಂಡು ಆ ಪೊಲ್ಲಿದಿನ ಚಾರ್ ಮಾತ್ರ ನಿಗಲಿ 11 ಬೋರ್ಡ್ ಮಾತ್ರ ಅದು 11 ಅಡಿಬಾರ್ದು ಬಿಡ್ಪೇರಿ ಬಿಡಿಯನ್ನೇ ಬೆಳ್ಳಿ ಕೈ ಪದಗಳಿಗೆ ಚೆನ್ನೈ ಕರಕಕ್ಕೆ ಪದ ಪೆರಿಂಗಾಲದಾಗಲೇ ಬಲೆ ದಿಗ್ಲು ಬಿಡೋದು ಕುಳ್ಳು ಬಿಡ್ರನೇನಾ ಬಿಡಿಯ ಆಯ್ತು ಜೊಡತೆ ದುಬ್ಬು ಬೋಡ್ತಿ ರಡ್ಡು ಬಾಲ್ದಾಗಲ್ಲ ಅದೇ ಕಂಚೆ ದುಬ್ಬು ಬೈರವಲ್ಲಿ ಅಜಿತೇರ್ನ ಬರವಾದ ಒಂದು ಯಾರಕ್ಕೆಲ್ಲ ರಿಯಾಯಿತಿ ಅಜಿತೇರ್ನಲ್ಲಿ ಕೊಡುಂಜಿ ರಿಯಾಯಿತಿ ಹಾ ನನಂಜಿ ಅಜಿತಣ್ಣ ಈ ಕರೆಂಟ್ ತೊಟ್ಟೆ ಬುಡ್ದನ್ಗೆ ಚೆನ್ನೈ ಕರೆಂಟ್ ತೊಟ್ಟೆ ಎರಡು ಬುಡ್ದನ್ಗೆ ಒಂಜಿ ಎದುರು ಬೆಲೆ ಇತ್ತವಲ್ತು ತೊಟ್ಟೆ ಅಲ್ಲೇ ಉಳಿ ಎದುರು ಬುಡ್ದನ್ಗೆ ಅಲ್ಲೇ ಉಳಿ ಎದುರು ತೊಟ್ಟೆ ದುಬ್ಬಿತ್ತು ಇತ್ತಲ್ಲ ಉಂಡ ತೊಟ್ಟೆ ಪೂರ ಬಂದ್ ಬಿತ್ತನೆ ಬಲೆ ಸೆನ್ಸರ್ ಚಾಲು ಆಯ್ತು ಕಜಾವ್ ದೆಪ್ಪದ ಅಲ್ಪನೆ ಮಿತ್ಬೋಡು ಆದ ಪಂಡಲಕ್ಕೇನು ಜರು ಈ ಭೂಮಿ ನಮ್ಮನ್ನ ಹತ್ತಂದು ಏನದೇ ದಾಕದ ಭೂಮಿ ಏರ ಬರ್ಪುನಿಂದ ಪರಿಸರ ನಮ್ಮ ಕಾಳಜಿ ಹೊಂಡ ಪರಿಸರ ನಮ್ಮನ್ನು ರಕ್ಷಣೆ ಮಲ್ಪಡು ಪ್ರಕೃತಿ ಕೊರ್ಪುನಂಚಿನ ಗಾಳಿ ಪ್ರಕೃತಿ ಕೊರ್ಪುನಂಚಿನ ನೀರು ಶುದ್ಧವಾದ ಹೊಂಡ ನಮ್ಮ ಆರೋಗ್ಯ ಗೆಡ್ಡ ನೀನ ಕೂಡ ಲಕ್ಕಿಡಿಪ್ತಿಕಿ ನಾನು ಕೋರಿ ಬಲೆ ಚೆನ್ನಾಗಿ ಬಲೆ ಇರ್ಬರಡು ಅವು ಏನು ಅಲ್ಪ ಕೆಂಪುಂಡಸ್ತಾರೆ ಪಿದಾಯ ಗಡಪಡೆ ಪಿದಾಯ ಗಡಪುರ ರಾವಜಿ ಪನ್ನಿ ಬಾರದ ಅಂತನಾರ ಪನ್ನಿ ಬಾರಿದ ಪನ್ನಿಗೆ ಏನು ಜೇರು ಇತ್ತ ಕುಲ್ಯರು ಒಂಜಿ ಜಾಗಡೆ ನೆಲ ಬಲೆ ಚೆನ್ನೈ ಕರೆ ಕಕ್ಕೆಪದ ಪೆರಿಂಗಾಲದಾಗಲಿಗೆ ಕೋಟಿಕರೆ ಬೆಳ್ಳಿಪ್ಪಾಡಿ ಕೈ ಪದಗಳಿಗೆ ನಾವು ಬರೆದ ಮಲ್ಲರಿನ ಫೈನಲ್ದ ಸಾಲ ಭಾರಿ ದೂರದಿಂದ ಗದಗದಿಂದ ಬಂದಿದ್ದೀರಾ ಕಂಬಳ ನೋಡಬೇಕು ಅನ್ನೋಂಥ ಆಸಕ್ತಿ ಎಲ್ಲಿದ್ರು ಕೂಡ ಇದೆ ನಿಮ್ಮ ಅಭಿಮಾನಕ್ಕೆ ನಾವೆಲ್ಲ ಅಭಿನಂದನೆ ಹೇಳ್ತೇವೆ ಇದು ಫಡ್ಯಾರ್ ಮನೆ ಅಜಿತ್ ಕುಮಾರ್ ಜೈನ್ರ ಫ್ಲಾಗ್ ಡೊಲ್ಲ ಸಮ ಕೈ ಟಿಪ್ಪನಾಗ ದಾಲಾ ದಾಕ್ಷಿಣ ಮಲ್ಪಂದಿ ಬಿಡ್ರಪ್ಪ
ಆಯ್ತಾ ಅದು ಕತ್ತಲೆ ಕತ್ತಲೆ ಅಬ್ಬನೇನು ಉತ್ತಾರಾಬಜಿ ಲೈಟ್ ಪೊತ್ತಾರಾಬಜಿ ಒಂದು ರಡ್ಡು ನೆನಾ ಪಡಿಪಾಡು ಸುಧಣ್ಣ ಓ ನನ್ನ ಬುಡ್ರನಿ ಬುಡ್ಡನೆ ಬರಡು ಬುಡ್ಪನ ಅಂತಡಿ ಇತ್ತಡ್ಡು ಉಜ್ಜಿ ಬಾಲ್ದಕ್ಕಳು ಜೂರು ನಡಪ್ಪ ಅವು ಬಲ್ಲಿ ಐಕ ಅಜಿತಾನೆ ಒಪ್ಪಿಯರ ಸಾಧ್ಯನೇ ಇತ್ತು ಕೋಟಿಕ್ಕರೆ ಬೆಳ್ಳಿಪ್ಪಡಿ ಕೈಪ ಕೇಶವ ಮಾಕು ಬಂಡಾರ ನೆರ್ಲಿಗು ಚೆನ್ನೈಕರೆ ಎಕ್ಕೆ ಬದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ ನೆರ್ಲಿಗ್ ಬಲೆ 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 ಚೆನ್ನಾಗಿ ಅರ್ಥಗಳು ಬಲೆ ಹಿಂಗೆ ಇರಂದೆ ಓಹ್ ಇರ್ನ ಈ ರೆಡ್ ಲೈಟ್ ಆಯ್ ಜಾತೆ ಉತ್ತಾಳೆ ಉತ್ತಾಳೆ ಬಣ್ಣ ಉತ್ತವಳು ಅರ್ನ ಜೋಡು ದಕ್ಕದು ಬೋತು ಜೋಡು ಅವಳು ಬರೀ ಇಟ್ಟುಂಡು ಮಿತ್ತ ಪಡಿ ಇಟ್ಟುಂಡಿಗೆ ಎರಕೊಂಡದಿತ್ತು ಹಾಂ ಸ್ಟೇಜ್ ದಲ್ಪ ಉಂಡಿಗೆ ಸ್ಟೇಜ್ ದಲ್ಪ ಅಡಿಗೆ ಸರಿ ಮಾಡ್ಬಿಳೆ ಅಡಿಗೆ ಸರಿ ಮಾಡ್ಬಿಳೆ ಲೈಟ್ ಮಾಡಿ ಆಯ್ಕೆ ದುಡ್ಡು ಪಡ್ನೆಜ್ಜಿ ಹಲೋ ಹಲೋ ಆಯ್ತು ಹೇಳತ್ತೆ ಆಪಣ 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 ಅಪ್ಪನ ಹಚ್ಚಾನ ಅಡಿಗೆ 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 ಸರಿ ಮಾಡ್ಬಿಳೆ ಹಚ್ಚಾನ ಹಚ್ಚಾನ ಸುಧಣ್ಣ ಓ ರೂತ್ ವರ್ಷದ ನಾವರದ ಮಲ್ಲ ವಿಭಾಗದಲ್ಲಿ ನಮನಿ ಗಿಡದ ಬಹುಮಾನ ಪಡೆತಾನೆ ಹಾ ಮೂಜನೇ ವರ್ಷದ ಇರು ಪೆರಂಗಾಲ್ದೇರು ಗಿಡದಲ್ಲಿ ನಮನಿ ಬಹುಮಾನ ಪಡೆತಾನೆ ಫೈನಲ್ ಸ್ಪರ್ಧೆನ ಮೂಜೇ ಮಿನಿಟ್ ಇಟ್ಟು ಬಿಡ್ತಾಯಿನಿ ಅತ್ತ ಒಂಜಿ ಪೆಟ್ಲ ಹಾಕರ ಇಜ್ಜಿ ಒಂಜಿ ಸುತ್ತ ತಿರ್ಗ ಒಂದು ಗಿಡದಲ್ಲಿ ಮೆಡ್ಲ ಹಾಕರ ಆಪಣ ಆ ತಡ ಬೋಡೋದೇ ಕಾನ್ಫಿಡೆನ್ಸ್ ಇರು ಮೂಲೆ ಗಂತಲೆ ಉತ್ತಾಳೆ ಮೂಲೆ ಗಂತಲೆ ಉತ್ತಾಳೆ ಬಲೆ ಬಲೆ ಉತ್ತಾಳೆ ಓಟಿಕರ ಬೆಳಿಪಾಡಿ ಕೈ ಪಗಿ ಚೆನ್ನಾಗಿ ಕಕ್ಕೆ ಬದ ಪೆರಂಗಾಲ್ದಾಗಲಿಗೆ ಉತ್ತಾಳೆ ಬಣ್ಣಲು ಉತ್ತಾಳೆ ಉತ್ತಾಳೆ ಉತ್ತಾಡು ಉತ್ತೋಡು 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 ಒಂಜಿ ಬಾಟ್ಲಿ ಉಂಡು ಒಂಜೇ ಒಂಜಿ ಬಾಟ್ಲಿ ಅಡೂ ಕರೆಕ್ಟ್ ಉಂಡು ಬಾಟ್ಲಿ ದಪ್ಪರ ಬತ್ತೆ ಪಾರ್ ಪಾರ್ ತುಂಬ ಏರು ಗಿಡ ಅವ್ರನ್ನ ಯಾವಡು ಆತ್ಮೆಲ್ಲ ಬಾರ್ನ ಬಾರಿ ಹದ್ದೆ ಮುಟ್ಟದಿಯೇ ಮಕ್ಕಳ ದೂರ ಪಾಡುವೇಟ ಬರಿ ಪೆರು ಸೇರಿ ಗಿಡ ತುಪ್ಪದ್ರೆ ಅವನು ತುಳಿ ಸೆನ್ಸಾರ್ದಲ್ಪ ಓಡ್ಚಿ ರೆಡಿಯಾ ರೆಡಿ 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 ಚೆನ್ನೈಕರ ಕಕ್ಕೆ ಪದ ಪೆರಂಗಾಲ್ದಾಗಲಿ ಕೋಟಿಕರ ಬೆಳ್ಳಿಪಾಡಿ ಕೈ ಪದಗಳಿಗೆ ಉತ್ತೋಡು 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 ದಿಕ್ಕಲೆ ಕೋಟಿಗೆರ ತಗಳು ಉತ್ತವಡು ನಡಪ వచ్చి దామಣ್ಣ ಬುಡ್ಕ ಉಜ್ಜಿ ನಾನು ಬುಡ್ಕ ಸರಿ ಮಾತು
ಇದೇನಾಯ್ತು ಬರೀ ಏರಣ್ಣ ಅಂದೆ ಬೇರೆ ನುಂಜಿ ಇಲ್ಲೇ ತಂಪೋಲೆ ಅರ್ನ ಇಲ್ಲದಾಗ್ಲಿತ್ತು ನುಂಜಿ ಫೋನ್ ಮಲ್ತ್ಪಾನೆ ಇಲ್ಲದಾಗ್ಲಿ ಕೋಟಿಕರ ಬೆಳಿಪಾಡಿ ಕೈಪದ ಚೆನ್ನೈಕರ ಕಕ್ಕೆಪದ ಬೆರಂಗಾಲದಗಳಿಗೆ ನಾಯರ್ನ ಮಲ್ಲರ್ನ ಫೈನಲ್ ಸಾಲೆ ಕೋಟಿಕರತ್ತ ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂದಿನ ನಂಬರ್ ದರ್ಲಿಗೆ 32ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳಕೂಟದ ನಾಯರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಚೆನ್ನಯ್ಯ ಪತ್ರ ಕಕ್ಕೆಮದ ಬೆರಂಗಾಲ್ ಬಾಬು ತಾನೆಪ್ಪಗೌಡನರ್ಲಿಗೆ 32ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳಕೂಟದ ನಾಯರ್ದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 11:29 11:63 ಒಂದನೇ ಬಹುಮಾನದ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿನ ಒಂದನೇ ನಂಬರ್ದಲ್ಲಿ ಗಿಡ ಏನಾರೆ ವಿಜಾರೋಷತ್ಪುರ ಶ್ರೀನಿವಾಸ್ ಗೌಡರು 2ನೇ ಬಹುಮಾನದ ಕಕ್ಕೆಮದ ಪೆರಂಗಾಲ್ ಬಾಬು ತಾನೆಪ್ಪಗೌಡನಲ್ಲಿ ಗಿಡ ಏನಾರೆ ಕಕ್ಕೆಮದ ಪೆರಂಗಾಲ್ ಕೃತಿಕ್ ಗೌಡರು ಬಹುಮಾನ ಪಡೆ ನೇರ್ಲಿನ ಯಜಮಾನರಾಗ್ಲಿ ಬಹುಮಾನ ಪಡೆ ನೇರ್ಲಿನ ಗಿಡತ್ತನಾಗ್ಲಿ ತೀರ್ಪುಗಾರರಾದ ಸಾಕಾರ ಮಲ್ನಾಗ್ಲಿ ಕಂಬಳ ಅಭಿಮಾನಿಗಳು ಮಾತಿರಲ್ಲ ಬಹುಮಾನ ವಿತರಣಾ ಕಾರ್ಯಕ್ರಮಗಳಿಗೆ ಭಾಗವಹಿಸೋಡು ಒಂದು ವಿನಂತಿ ಮಾಡ್ತಾನವ ಈ ಪುರ್ತರು ಸಹಕಾರ ಕೊರನೆ ಮಾತಾ ಇರ್ಲಿನ ಯಜಮಾನರಾಗ್ಲಿಗೆ ಇರ್ಲಿನ ಮಾದಪುಣ್ಯಗಳಿಗೆ ಇರ್ಲಿನ ಪಾಲ್ಪಡೆಯಿನ ಮಾತಾ ಬಂಧುಲೆಗಳ ಕಂಬಳ ಸಮಿತ ಪರ್ವದ ಹೃತ್ಪೂರ್ವಕ ಬಾಯಿನ ಧನ್ಯವಾದಗಳು ಅಭಿನಂದನೆಗಳು ಸಲ್ಲಿಸಾವಂದಲು ಆಯ್ತು ಮಂಜು ಗದಗ ಅವರು ಬಂದು ಕಂಬಳ ನೋಡಿದ್ದಾರೆ ಅವರಿಗೆ ಕಂಬಳ ನೋಡಿ ತುಂಬಾ ಖುಷಿಯಾಗಿದೆ ಮಂಜು ಗದಗ ಅಂಜನಿ ದಾಖಲೆ ಸಮಯ ಬಲ್ತನ ಮಾಣಿ ಸಾಗು ರಾಜೀವಿ ಸಂಜೀವ್ ಶೆಟ್ರನ ಇರ್ಲಿನ ಗಿಡ ಇನ್ನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ 11:20 ಟೈಮಿಂಗ್ ಸರ್ ಪಾರ್ನಿ ಅಂಚಿನ ಬಂಗಾರದ ಪದಕದ ವಿಜೇತರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಸರಿ ಅತಿ ವೇಗದ ಓಟಗಾರಿ ಪ್ರಶಸ್ತಿ ಏನೇಗೆ ತಿಕ್ಕಿದ್ದೀನಿ ಸರ್ ಹಲೋ ಪುತ್ತೂರ್ದ ಕೂಟದ ಅತಿ ವೇಗದ ಓಟಗಾರಿ ಅಭಿರಾಮ್ ಪೆನ್ಸಲ್ ಕೊರ್ಪುಣಂಚಿನ ಪ್ರಶಸ್ತಿ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರಿಗೆ ಹಾ ಹಾ 11.20 ಪುತ್ತೂರ್ದ ಕರೆಕ್ಟ್ 11.20 ಕೆಡುತ್ತಿನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್ ಪುತ್ತೂರ್ದ ಕೂಟದ ಅತಿ ವೇಗದ ಓಟಗಾರಿ
32ನೇ ವರ್ಷದ ಪುತ್ತೂರದ ಕೂಟ ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ಆಶೀರ್ವಾದ ಬಾರಿ ಪೊರ್ಲಾದ ನಡತೊಂದು ಬತ್ತನ ಸಂತೋಷ ಸಂಭ್ರಮ ಇನಿ ಅಧ್ಯಕ್ಷರನ್ನ ಮೋಣಿಡ್ಲ ತೋಜುಂಡು ಮಾತೆರ್ನಲ ಇಡೀ ಕಂಬಳದ ಅಭಿಮಾನಿ ನಕಲ್ನ ಕಂಬಳ ಸಮಿತಿ ಸದಸ್ಯರ ನಕಲ ಮೋಣಿಡ್ತು ತೋಜುನೇನೆ ನಮ್ಮ ಅತಿ ಸಂತೋಷ ತೂವೊಂದಿಲ್ಲ ತೀರ್ಪುಗಾರ ಮಂಡಳಿ ದಕ್ಕಲ್ಲ ವೇದಿಕೆ ಬರಡು ಬಹುಮಾನ ಪಡೆಯಿನ ಇರ್ಲಿನ ಯಜಮಾನ್ರ ನಕಲು ಇರುಟ್ಟ ಗೆಳತು ನಕಲು ತೀರ್ಪುಗಾರ ಮಂಡಳಿ ದಕ್ಕಲು ಮಾತೆಲ್ಲ ಉರ್ಮೈತದೆ ಮಾತ ಭಿನ್ನ ನಕಲಿಗೆ ಕಾತೊಂದಿಲ್ಲ ಪುತ್ತೂರ್ದ ಕೂಡ ಅತಿ ಪುಟ್ಟುಡು ಪೊರ್ತುಡು ಮುಗಿತದೆ ಪಂಡ ಸಂಭ್ರಮ ನಂಗೆ ಮಾತ್ರೆಗಳುಂಡು ಮಾತೆಲ್ಲ ಬರ್ತದೆ ಮಿತ್ರ ಚಾವಡು ಉರ್ಮೈತದೆ ಪಾಲು ಪಡೆಯೋಡು ಪಂಡದು ಅತಿ ಗೌರವಡು ನಿಖಿಲ ಪುತ್ತೂರು ಕಂಬಳ ಸಮಿತ ಪರವಾದ ವಿನಂತಿ ಮತ್ತೊಂದಿಲ್ಲ ಅಧ್ಯಕ್ಷನ ಪರವಾದ ಚಂದ್ರಾಶೆಟ್ನ ಪರವಾದ ತೀರ್ಪುಗಾರನಕ್ಕೆ ಮಾತ್ರ ಮಿತ್ರ ಚಾವಡಿ ಬರೋದು ರಾಜವಣ್ಣೆ ಗುಣಪಾಲ ಕಡಂಬೇರಿ ವಿಜಯಕುಮಾರ್ ಕಂಗಿನಮನೆ ರವೀಂದ್ರಣ್ಣೆ ಮಾತಿರಲ್ಲ ತೀರ್ಪುಗಾರ ಮಂಡಳಿ ಪುದರಿತ ಮಾತೆಲ್ಲ ಮಿತ್ರ ಚಾವಡಿ ಬರಡು ಪಣ ನಿಖಿಲ್ದ ಕೇಳೊಂದಿಲ್ಲೆ ಅಂತನೇ ಸ್ಕೈ ವ್ಯೂದ ರತ್ನಾಕರ್ನ ಮಿತ್ರ ಚಾವಡಿ ಬರಡು ಆ ಭಾಗಡು ಇವರು ಉಡುಪನಲ್ಪ ಸಹಕಾರ ಮಲ್ತನ ಅಪ್ಪು ಯಾನೆ ವಲೇರಿಯನ್ ದೇಸ ಅಜಿತ್ ಕುಮಾರ್ ಜೈನ್ರಿ ಅಂಚೆ ಮಾತೆಲ್ಲ ಆ ಭಾಗಡು ನಂಗೆ ಸಹಕಾರ ಕೊರ್ನ ಮಾತೆಲ್ಲ ಉರ್ಮೈತದೆ ಮಿತ್ರ ಚಾವಡಿ ಬರಡು ಪಂಡು ವಿನಂತಿ ಮಲ್ತೊಂದಿಲ್ಲ ದಾಖಲೆದ ವ್ಯವಸ್ಥೆ ಮಲ್ತೊಂದು ನಗರಿ ಸಂಕಲ್ಪ ಶತ್ರು ಕಾರಣ ಒಟ್ಟಿಗೆ ಮಾತ ದಿನೇಶರಿ ಮಾತೆಲ್ಲ ಬರವಣಿಗೆದ ವ್ಯವಸ್ಥೆ ಮಲ್ತೊಂದು ಮಿತ್ರ ಚಾವಡಿ ಬರಡು ಇರ್ಲಿನ ಗೆಲ್ತನ ಇರ್ಲಿನ ಯಜಮಾನ್ರ ನಕಲು ಐತೊಟ್ಟಿಗೆ ಪಾರ್ ನಕಲು ಮಾತ 32ನೇ ವರ್ಷದ ಕೂಟೋಡು ಸಂತೋಷ ಸಂಭ್ರಮಡು ನಮ್ಮ ಬಹುಮಾನ ವಿತರಣೆ ಪಾಲು ಪಡೆಯುವನೇರೆ ಮಿತ್ರ ಚಾವಡಿ ಬರಡು ಪನ್ನಿಕ್ಲ ವಿನಮ್ರವಾದ ವಿನಂತಿ ಮಲ್ತೊಂದಿಲ್ಲ
ಆತ್ಮೀಯ ಬಂಧುಲೆ, ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಅನುಗ್ರಹ ಆಶೀರ್ವಾದಗಳು ಪ್ರತಿ ವರ್ಷ ನಡೆಸಲಿಕ್ಕೆ ಈ ವರ್ಷದ 32ನೇ ವರ್ಷದ ಪುತ್ತೂರದ ಕೂಟ ಅತಿ ಪರ್ಲೂರು ನಡತದೆ, ಸಂತೋಷ ನಡತದೆ. ಪನ್ಪುನ ಸಂತೋಷ ನನಗೆ ಮಾತರಿಗಳುಂಡು. ಈ ಸಂತೋಷನ ಪಟ್ಟೊಂದು ಸಂಭ್ರಮವನ್ನು ಆಚರಿಸೊಂದು ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಪಾದಕ್ಕೆ ಅರ್ಪಣೆ ಮಲ್ತೊಂದು ನಮ್ಮ ಇಂಥ ಬಹುಮಾನ ವಿತರಣದ ಅಂಚನೆ ಸಮಾರೋಪ ಸಮಾರಂಭದ ಪುತ್ತೂರದ ಕೂಟದ ಭಾಗಿಲಾದುಲ್ಲ ಸುರುಕಾದು ನಮ್ಮ ತೀರ್ಪುಗಾರನಕ್ಲೇನೆ ಮಾತರ ಸ್ವಾಗತ ಮಂತುನವರ ಮಾತ ಇಂಥ ಮುಖ್ಯ ಭಿನ್ನರ್ನಕ್ಲೇನಿ ಅಧ್ಯಕ್ಷತೆಯನ್ನು ವಹಿಸೋಣ ಮಲ್ಲಿಕ ಪಕಲೇರೆ ಅಂಚನೆ ಮಾತ ಮಿತ್ತ ಚಾವಡಿಡೆ ಉಪಸ್ಥಿತರಿಪುಣ ಮಾತ ಗಣ್ಯಾತಿ ಗಣ್ಯರೇನೆ ಮಾತರನ್ನ ಈ ಸಂದರ್ಭಡು ಈ ಸ್ವಾಗತ ಮಲ್ತೊಂದು ಇನಿ ನಮ್ಮ ಪ್ರಧಾನ ತೀರ್ಪುಗಾರರು ಗುಣಪಾಲ ಕಡಂಬ ಮೂಡಬಿದ್ರೆ ಕಡಂಬೇರು ಪಂಡ ಒಂಜಿ ಆ ಪಾತೆರ ಆ ಸ್ವರ ಆ ದೇಕಿ ಆ ದುನ್ನ ನನ್ನ ಮಾತೆರನ್ನ ಪ್ರೀತಿಗೆ ಕೊಂಡಾಡೊಂದು ಅರೇನು ಅತ್ಯಂತ ಗೌರವಪೂರ್ವಕವಾದ ಈ ವೇದಿಕೆಗೆ ಲೆತ್ತೊಂದಿಲ್ಲ ಅರೆಗೆ ಶಾಲದ ಮಾನದಿಗೆ ಮಲ್ಪರೆ ಚಂದಾಸನ್ನಿ ಕಾತೊಂದಿಲ್ಲೇರು ಅಂಚನೆ ತೀರ್ಪುಗಾರ ಸಂಚಾಲಕರೈನ ಎನ್ ವಿಜಯ್ ಕುಮಾರ್ ಕಂಗಿನ ಮನೆ ಅರ್ಲ ಬತ್ತದ ಈ ಒಂದು ಪ್ರೀತಿಯ ಶಾಲೆ ಪಡೆಯೋಡು ಪಂದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಇಂಕಲ್ನ ರಾಜುವಣ್ಣೆ ಎರ್ತೂರು ರಾಜುವ ಶೆಟ್ಟಿ ಎರ್ತೂರು ರಾಜುವಣ್ಣೆ ಬಂಡ ಪುತ್ತೂರು ಕಂಬಳ ಸಮಿತಿದ ಒಂಜಿ ಸದಸ್ಯರನ್ನು ಒಂಜಿ ಎಂಕಲ ಮಾತೆರ್ನಲ ಒಂದು ಹಿರಿಯತ್ವದ ಸದಸ್ಯರನ್ನು ಎನ್ನುವುದಿಲ್ಲ ಆರ್ಲ ಬತ್ತದ ಕನ್ನಡ ಶಾಲದ ಮಾನಾದಿಗೆನ ಪಡೆಯೋಡು ಇರ್ನ ಆ ಜವಾಬ್ದಾರಿ ಆ ಪಾತ್ರಗಳು ಆ ಮಾರ್ಗದರ್ಶನ ಎಂಕಲೆ ಮಾತ ಸಹಕಾರಿ ಆತನ ಪನ್ಪಡ ಪಾತ್ರವನ್ನು ಪಟ್ಟೊಂದು ಅದೆಲ್ಲ ಈ ಸಂದರ್ಭಗಳು ಮಾನಾದಿಗೆ ಮಲ್ತೊಂದಿಲ್ಲ ಅಂಚನೆ ಎಂ ಸುಧಾಕರ್ ಶೆಟ್ಟಿ ಮುಗೇರೋಡಿ ಎಂ ನಿರಂಜನ್ ರೈ ಮಠಂತ ಬಿಟ್ಟು ಶ್ರೀ ರವೀಂದ್ರ ಕುಮಾರ್ ಕುಕ್ಕುಂದೂರು ಶ್ರೀಯುತ ರವೀಂದ್ರ ಕುಮಾರ್ ಕುಕ್ಕುಂದೂರ್ಲ ಅರ್ಲ ಬರಡು ಅಂಚನೆ ಆ ಭಾಗಡು ಆ ಭಾಗಡು ನಂಗೆ ಎರಡು ಬಿಡ್ಪೋನ ಸಾಕಾರ ಮಲ್ಪುಣ ಅಪ್ಪು ಯಾನೆ ವೈಲೇರಿಯನ್ ಡೇಸ ಅಲ್ಲಿಪಾದೆ ಸುದೀಶ್ ಕುಮಾರ್ ಆರಿಗ ಬಂಗಾಡಿ ಅಜಿತ್ ಕುಮಾರ್ ಜೈನ್ ಇದು ಮಕ್ಕಳ ಬತ್ತದ ಈ ಮಾನಾದಿಗೆಯನ್ನು ಪಡೆಯೋನೋಡು ಜನಾರ್ದನ್ ನಾಯ್ಕ್ ಕರ್ಪೆ ವಿಶ್ವನಾಥ್ ಪ್ರಭು ಶಿರ್ವ ಎಲ್ಲೇನು ಬುಡ್ಪೋನಲ್ಪ ಉದ್ಘೋಷಕರಾದ ಕೆಲಸ ಕಾರ್ಯ ಮಲ್ಪುಣ ಶ್ರೀಯುತ ಶೀನ ಶೆಟ್ಟಿ ವೀರಕಂಬ ಹಿರಿಯರು ಶ್ರೀಯುತ ಉಮೇಶ್ ಕರ್ಕೇರ ಪುತ್ತೂರು ಶ್ರೀ ಮಹಾವೀರ ಜೈನ್ ಕಜೆ ವೇಣೂರು ಪ್ರಕಾಶ್ ಕಜೆಕಾರು ಸುರೇಶ್ ಲಾಡಿ ಅರ್ಲ ಬರ್ತದೆ ಪಡೆಯೋಡು ಪಂದು ವಿನಂತಿ ಮಲ್ತೊಂದಿಲ್ಲ ಶ್ರೀಯುತ ಸುದೀಪ್ ಸಿರ್ಲಾಳು ಮಲ್ಲಜ್ಜಿ ಪನ್ಪುಣ ಮಾತ್ರ ಶ್ರೀಯುತ ಪದ್ಮನಾಭ ರೈ ಕಂಪದ ಬೈಲು ಅಶ್ವಥ್ ಕೆಲ್ಲಪುತ್ತಿಗೆ ಬರವಣಿಗೆ ಬುಕ್ಕ ದಾಖಲೆ ನಿರ್ವಹಣೆ ಮಲ್ಪನ ಸಹಕಾರ ಮಲ್ಪನ ಹಿರಿಯರು ಸಂಕಲ್ಪ ಶೆಟ್ಟಿ ನಗರಿ ಶ್ರೀ ದಿನೇಶ್ ಕಕ್ಕೆ ಪದವು ಶ್ರೀಧರ ಆಚಾರ್ಯ ಸಾನೂರು ಮುಕಲ ಬರೋಡು ಸುಧನ್ನ ಈತಿ ಜನ ರೆಡ್ ಬರೀನಾಥ ಗಂತಡ್ ಸಹಕಾರ ಮಲ್ಪನಲ್ಪ ನಂಗೆ ಸಹಕಾರ ಮಲ್ಪನಕ್ಕಲು ಸುದರ್ಶನ್ ನಾಯ್ಕ್ ಕಂಪ ಶ್ರೀ ಸಚಿನ್ ಸರೋಳಿ ಬರೋಡ ಮುಟ್ಟ
ಸಚಿನ್ ಸರ್ವಳಿ, ಶ್ರೀ ಪ್ರೇಮಾನಂದ ನಾಯ್ಕ್, ಶ್ರೀ ನವೀನ್ ಚಂದ್ರ ನಾಯ್ಕ್ ಬೆದ್ರಾಳ, ಶ್ರೀ ದಿನೇಶ್ ಶೆಟ್ಟಿ ಬರಮೇಲು, ಶ್ರೀ ಯತೀಶ್ ಶೆಟ್ಟಿ ಬರಮೇಲು, ಶ್ರೀ ರಾಜೇಶ್ ನೆಲ್ಲಿಕಟ್ಟೆ, ಜತಿನ್ ನಾಯ್ಕ್ ಕಂಪ, ಶ್ರೀ ಕಿಶನ್ ನಾಯ್ಕ್ ಸರೋಳಿ. ಪರತೂಪನಲ್ಪ ನಂಗೆ ಸಹಕಾರ ಮಲ್ತನಕಲು ಸದಾಶಿವ ಸಾಮಾನಿ ಸಂಪಿಗೆದಡಿ, ಶ್ರೀ ಪದ್ಮನಾಭ ಪಕ್ಕಳ ಕುಂಡಾಪು, ಶ್ರೀ ಗೋಪಾಲ ಶೆಟ್ಟಿ ಮಲ್ಲಿಗೆ ಮುಕ್ಕಲ್ಲ ಬರ್ತದೆ ಮಾನಾದಿಗೆ ಸಾಲ ಪಡೆಯುವ ನೋಡು. ಅಂಚನೆ ಮಂಜೊಟ್ಟಿ ನಿರ್ವಹಣೆ ಮಲ್ಪನಲ್ಪ ಶ್ರೀ ಗಣೇಶ್ ರಾಜ್ ಬಿಳಿಯೂರು, ಶ್ರೀ ವಿಕ್ರಮ್ ಶೆಟ್ಟಿ ಅಂತರ, ಶ್ರೀ ಶಿವಪ್ರಸಾದ್ ರೈ ಮಠಂತ ಬೆಟ್ಟು, ಶ್ರೀ ಪ್ರವೀಣ್ ಶೆಟ್ಟಿ ಅಳಕೆ ಮೆಜಲು, ಶ್ರೀ ಚಂದ್ರಹಾಸ ಶೆಟ್ಟಿ ಬನ್ನೂರು, ಶ್ರೀ ಸುಶಾಂತ್ ಶೆಟ್ಟಿ ಮಕ್ಕಳು ಬರ್ತದೆ ಈ ಮಾನದಿಗದ ಸುನೀತ್ ಶೆಟ್ಟಿ, ಶ್ರೀ ದಾಮೋದರ ಶೆಟ್ಟಿ ಮಠಂತ ಬಿಟ್ಟು ಬರುಡನ್ನ ಮತ್ತು ಮಾನದಿಗದ ಶಾಲನ್ನು ಪಡೆಯುವ ನೋಡು. ನೀರಾವರಿ ನಿರ್ವಹಣೆ ಮಲ್ಪನಲ್ಪ ಸಹಕಾರ ಮಲ್ದಿನ ಶ್ರೀ ಸುದೇಶ್ ನಾಯ್ಕ್ ನೆಲ್ಲಿಕಟ್ಟೆ, ಸುದೇಶ್ ನಾಯ್ಕರು, ಶ್ರೀ ಶಶಿಕುಮಾರ್ ನೆಲ್ಲಿಕಟ್ಟೆ, ಜನಾರ್ದನ ಬಂಗೇರ, ಶ್ರೀ ಸುಂದರ ಪರ್ಲಾಡ್ಕ, ಶ್ರೀ ರಾಜೇಶ್ ಶೆಟ್ಟಿ ಮಠಂತ ಬೆಟ್ಟು. ಅಂಚನೆ ಎಲ್ಲನ ಯಜಮಾನ ನಕಲಿಗೆ ಗೌರವ ಮಲ್ತೊಂದಿತ್ತುನಲ್ಪ ಅಕ್ಲ ಜಪ್ಪುನಗ ಸಹಕಾರ ಮಲ್ತೊಂದಿತ್ತನ ಶ್ರೀ ರಂಜಿತ್ ಬಂಗೇರ್ರೆ ಬುಕಾರ್ನ ಟೀಮು ದಕ್ಕಲು ಶರತ್ ಓ ಇಪೋ ರಾಜೇಶ ಬುಕ್ಕಾಗೇನಾ ಇನಿತ ಈ ಪೂರ್ಣದ ಮುಗಿತಲ್ಲದ ಲೇಸಲು ಸ್ವಾಗತ ಮಲ್ತದ್ದು ಪ್ರಾಸ್ತಾವಿಕ ಪಾತ್ರಗಳನ್ನು ಅಧ್ಯಕ್ಷರ ವಿನಂತಿ ಮಲ್ತೊಂದಿಲ್ಲ. ಮುಪ್ಪತ್ತೆರಡನೇ ವರ್ಷದ ಕೋಟಿ ಚೆನ್ನಯ ಕಂಬಳ ಮಾಲಿಂಗೇಶ್ವರ ದೇವರ ಮಾವು ಗದ್ದೆಡು ಕೋಡೆ ಕಾಂಡೆ ಉದ್ಘಾಟನೆ ಆದ ಇನಿ ಬಯ್ಯನಾಗ ನಮ್ಮ ಕಂಬಳಕೂಟ ಮುಕ್ತಾಯ ಹಂತೋಡುಲ್ಲ. ಈ ಕಂಬಳಕೂಟ 31 ವರ್ಷ ಗುಡುಂಬು 32 ವರ್ಷ ಗುಡುಂಬು ದಿವಂಗತ ನನ್ನ ಆತ್ಮೀಯರಾಯನ ಜಯಂತ್ ಕುಮಾರ್ ರೈ, ದಿವಾಕರ್ ರೈ ಮಾತ ಕೆಲವು ಜನ ಹಿರಿಯರನ್ನ ಮುಖಾಂತರಡು ವಿನಯ್ ಕುಮಾರ್ ಸೊರಕೆ MLA ದೀಪನಗ ಪ್ರಾರಂಭವಿನ ಈ ಕೋಟಿ ಚೆನ್ನಯ ಕಂಬಳಕೂಟ 32 ವರ್ಷ ಪೂರೈಕೆ ಮಲ್ತದು. ಕೋಡೆ ಕಾಂಡೆ ಕಂಬಳಕೂಟದ ಉದಿಪನ ಲೇಸು ಪೂರ ಮಾಲಿಂಗೇಶ್ವರ ದೇವಿಯರನ ಆಶೀರ್ವಾದ ನಟ್ಟೊಂದು ನಾಗ ದೈವಗಳ ಆಶೀರ್ವಾದ ನಟ್ಟೊಂದು ಗಣಪತಿ ಹೋಮ ಮಲ್ತದ ಈ ಕಾರ್ಯಕ್ರಮ ಕೋಡೆ ಕಾಂಡೆ ಪ್ರಾರಂಭ ಮಾಡಿ ಬೈಯಾಗ ಸಭಾ ಕಾರ್ಯಕ್ರಮ ಮಾಡಿ ಆಯ್ತು ನಡುಟುಂಜಿ ನಮ್ಮ ಪ್ರಪ್ರಥಮ ಬಾರಿಗೆ ರಾಜ್ಯ ಮಟ್ಟದ ಕೆಸರುಗದ್ದೆ ಓಟ ಒಂಜಿ ಭಾರಿ ಪೊರ್ಲೂರು ನಡತಂದು ಇನಿ ಬೈಯಾಗ ಇತ್ತ ಈ ಪೊರ್ತುಗು ನಮ್ಮ ಕೂಟ ಮುಕ್ತಾಯ ಹಂತೊಡುಲ್ಲ ನಮ್ಮ ಇತ್ತೆ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಈ ಕಂಬಳಕೂಟ ಯಶಸ್ವಿಯಾದ ನಡಪೋಡುನಾಂಡ ಮಾಂತ ನಲ್ಲ ಸಹಕಾರ ವಿನಯ್ ಕುಮಾರ್ ಸೊರಕೆ ಇಪ್ಪು, ಶಕುಂತಲಾ ಶೆಟ್ಟಿ ಇಪ್ಪು, ನಮ್ಮ ಉತ್ಸಾಹಿ ತರುಣಿ ನಿನ್ನ ಸಹೋದರಿ అయిన ಅಶೋಕ್ ಕುಮಾರ್ ರೈಕಲ ಸಹಕಾರಗಳು ಈ ಕಂಬಳಕೂಟ ಯಶಸ್ವಿಯಾದ ನಡೆದುಕೊಂಡು ಬರ್ತನು. ಈ ಕೂಟ ಇನಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೂ ನಮ್ಮ ಧಾರ್ಮಿಕ ಪರಿಷತ್
ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯರು ಆಯ್ನ ಎನ್ನ ಸಹೋದರಿ ಮಲ್ಲಿಕಾ ಪಕ್ಕಲರೇಣ ಇರು ಕಾರ್ಯಕ್ರಮ ಬೋರ್ಡು ಪಣ್ಣದ ಕೇಂದ್ರಿತ ಆರು ಸರಿಯಾದ ಸಮಯ ಬತ್ತದ ಮೂರು ವೇದಿಕೆ ಉಳ್ಳರು ಅವರಿಗೆ ಕಂಬಳ ಸಮಿತಿ ಪರವಾದ ಮಾಂತನೆಲ್ಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಸಂದುಲ್ಲ ಅಂಜನೆ ಈ ಕೂಟಗೂ ಎನ್ನ ಆತ್ಮೀಯರಾಯನ ಹಿಂದೂ ಮುಖಂಡರೆಲ್ಲ ರಾಜಕೀಯ ಧೋರಣೆಯರ್ಲಾಯಿನ ಅರುಣ್ ಕುಮಾರ್ ಪುತ್ತಿಲ ಬೈದುಲ್ಲರು ಆರೆಗಳ ನಮ್ಮ ಕಂಬಳ ಕೂಟದ ಪರವಾದ ಮಾಂತ ಜನಕಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಣ್ಣೊಂದುಲ್ಲೆ ಉರಿಯ ಬಾರಿ ಮಲ್ಲ ಉದ್ಯಮಿ ಮಾಂತೇನಲ ಬಾರಿ ಒಂಜಿ ತೆಲಿಕೆದ ಮಾಡಿದ ಸ್ವಾಗತ ಮಲ್ಪನಂಚಿನ SLVದ ಮ್ಯಾನೇಜರ್ MD అయినంచిన ದಿವಾಕರ್ ದಾಸರು ನಮ್ಮ ವೇದಿಕೆ ಉಳ್ಳರು ಆರೆಗಳ ಕಂಬಳ ಸಮಿತಿ ಪರವಾದ ಮಾಂತ ಪುತ್ತೂರದ ಜನತೆ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಣ್ಣೊಂದುಲ್ಲೆ ಅವತ್ತಂದೆ ಈ ಕೂಟೋಡು ಎಂಕಲ್ನ ಬಾರಿ ಆತ್ಮೀಯರು ಒಂಜಿ ಟೈಮ್ ಕೂಡ ಬೇರೆ ಈಶ್ವರ ಭಟ್ರು ಪಂಡರು ಕೆಲವು ತಗ್ಲು ತಮಾಷೆ ಮಲ್ತೇರು ಆಂಡ್ ನನ್ನ ಕಂಬಳ ಪುತ್ತೂರದ ಉಂತುನು ಅನ್ನಿ ಮುತ್ತಪ್ರೈಕ್ಲು ತೀರ್ಪು ನಡೆದಕ್ಕ ಈ ಕಂಬಳ ಕೂಟ ಉಂತುನದು ಪಂಪನ ಟೈಮ್ಡು ಉಮೇಶ್ ನಾಡಾಜೇರು ಬಾರಿ ಮಲ್ಲ ಎಂಗ್ಲ ಆತ್ಮೀಯರೆಲ್ಲ ಇಲ್ಲಿ ಮುಕ್ಕರಿಯಾಗ ಸಹಕಾರ ಮಲ್ಪನಾರು ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರಡು ಮಾತೆಗಳ ಸಹಾಯ ಮಲ್ಪನ ಅಂಚನ ಉಮೇಶ್ ನಾಡಾಜೇರು ನಿಮ್ಮ ಬಾರಿ ಆತ್ಮೀಯರು ಆರು ನಮ್ಮಡ ಪಂಡೇರು ಈ ಅನ್ನ ಚಂದನ ಸಣ್ಣ ಕೈ ಕಂಬಳ ಕೂಟ ಒವ್ವೇ ರೀತಿ ಅಲ್ಲ ನಡಪೋಡುದು ಪಂಡದು ನಮಕ್ ಬೆರಿ ಸಹಾಯ ಆದ್ದು ಉಂತುನಾರು ಉಮೇಶ್ ನಾಡಾಜೇರು ಆರು ಈ ಕೂಟಡುಳ್ಳೇರು ಆರೆಗಳ ನಮ್ಮ ಕಂಬಳ ಸಮಿತಿ ಪರವಾದ ಎನ್ನ ವೈಯಕ್ತಿಕ ಪರವಾದ ಮಾತನ ಪರವಾದ ಸ್ವಾಗತ ಪಣ್ಣೊಂದುಲ್ಲೆ ಬೊಕ್ಕ ನಮ್ಮ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯ ಆಯ್ನ ಕೃಷ್ಣವೇಣಿ ವೇದಿಕೆ ಉಳ್ಳೇರು ಆರೆಗಳ ಸ್ವಾಗತ ಪಣ್ಣೊಂದುಲ್ಲೆ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಯಾನ್ ತುಂಬ ಪಂಡಿತೆ ಈಶ್ವರ ಭಟ್ರೆ ಈ ಸರ್ತಿ ಕಾಂಗ್ರೆಸ್ ಗವರ್ಮೆಂಟ್ ಬತ್ತಂಡ ಏರು MLA ಅನ್ನಲ್ಲ ಏರಿನ 100% ಎಂಗ್ಲ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಮಲ್ಪವನ್ನು ಪಂಡಿತ ಐದು ಪಕ್ಕ ಅಶೋಕ್ ರೈಕ್ಲ ಬೇರೆ ಮಾಂತೇರ್ನ ಒಂಜಿ ಒತ್ತಾಯದ ಇತ್ತನು ಕೃಷ್ಣ ಬೇರೆ ಈಶ್ವರ ಭಟ್ರೇನು ದೇವಸ್ಥಾನ ಮಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರ ಮಲ್ಪಡು ಅನ್ನ ಆರು ಭಾಷಣ ಕೂಡ ಪಂತೇರಿ ನನಗೆ ಭಾಗ್ಯ ಬಂಡ ಯಾನು ಈ ಕಂಬಳಡು ದುಂಬುಡ್ದೇ ಕೆಲಸ ಮಲ್ತೋಯ್ತೆ ಬುಕ್ಕ ಆರೆಗೆ ನಮ್ಮ ಕಂಬಳ ಕೂಟಡು ಕೋಶಾಧಿಕಾರಿ ಆಪಣ ಯೋಗ ಬರ್ತನು ಐದು ಬುಕ್ಕ ಎಂಕ್ ಮಾತ ಒಂಜಿ ಬನ್ನೂರು ಸೊಸೈಟಿದ ಅಧ್ಯಕ್ಷ ಆಪಣ ಅವಕಾಶ ದಿಕ್ಕಂಡು ಈ ಸರ್ತಿ ಎಂಕಲ್ ದುಂಬುಡ್ದೇನೆ ಮಲ್ತನ ಎಂಕಲ ಸಂಪ್ರದಾಯ ಪ್ರಕಾರ ನಮ್ಮ ಕಂಬಳ ಕೂಟವನ್ನು ಏರು ಮಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಗ್ಲಡ ಒಂದು ಉದ್ಘಾಟನೆ ಮಲ್ಪಡು ಒಂಜಿ ನಿಂಗ್ಲ ತೀರ್ಮಾನ ಮಲ್ತಿತ್ತೆ ಆ ತೀರ್ಮಾನದ ಪ್ರಕಾರ ಪಂಜುಗುಡ್ಡೆ ಈಶ್ವರ ಭಟ್ರಿಗೆ ಆ ಭಾಗ್ಯ ಒದಗದ ಬರ್ತನೆ ಅಂಚೆ ಕೋಡೆ ಕಾಂಡೆ ಆರ್ನ ದಿವ್ಯ ಹತ್ತಡು ಕೋಡೆ ನಮ್ಮ ಕಂಬಳದ ಕರೆ ಮೂರ್ತ ಕರೆ ಆತನು ಉದಿಪನಾತನು ಆರು ಅದ್ರ ಬಗ್ಗೆ ಐತೆ ಈಶ್ವರ ಭಟ್ರು ಪಂಡ ಏರೊಂದು ಮನದ ಮಾಂತನೆಲ್ಲ ಗೊತ್ತಾಯ್ತೆ ಕಂಬಳದಾಗಲ್ಲ ಮಾಂತ ಇರ್ತ ಯಜಮಾನರಾಗಲೆಲ್ಲ ಗೊತ್ತುಂಡು ಪಂಜುಗುಡ್ಡೆ ಈಶ್ವರ ಭಟ್ರು ಪಂಡ ಪೇಪಾಡು ಮೀಡಿಯಾಡು ಪೂರ ಅವ್ರನ್ನ ಪುದಾರ ಬರೋದಿತ್ತು ಇತ್ತೆ ಪೂರ ಕಣ್ಣಾಡ ತಿವಿಯರು ಪಂಜುಗುಡ್ಡೆ ಈಶ್ವರ ಭಟ್ರು ಪಂಡ ಏರಂದು ಪಂಜುಗುಡ್ಡೆ ಈಶ್ವರ ಭಟ್ರು ಪಂಡ ಯಾನು ನಮ್ಮ ಕುಶಾಲ ಪಣ್ಣದಿತ್ತೆ ಅರೆ ಬ್ರಾಕೆಟ್ ಒಂದು ಸೆಟ್ರಿಂದ ಪಾಡೋಡು ಎರಡು MLA ಪಂಡ MLA ಜೋರು ತಿಳ್ತೇರಿ ಅಂಚಿನ ಈಶ್ವರ ಭಟ್ರು ಎಂಗ್ಲ ವೇದಿಕೆ ಉಳ್ಳೇರಿ ಆರೆಗೆ ಕಂಬಳ ಸಮಿತಿ ಪರವಾದ ಮಾತನೆಲ್ಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಣ್ಣದುಲ್ಲೆ ನಮ್ಮ ಪುತ್ತೂರು ತಾಲೂಕು ಅಕ್ರಮ ಸಕ್ರಮದ ಸದಸ್ಯ ಆಯ್ನ ರೂಪರೇಖಾ ಆಳುವ ವೇದಿಕೆ ಉಳ್ಳೇರಿ ಆರೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಹಿರಿಯರಾಯ್ನ ಯಾನು ಕಂಬಳದ ಎಂಕ್ ಬುದ್ಧಿ ತೆರಿನಾಗ ಯಾನು ದುಂಬು ತೂತನೆ ದಿವಾಕರೈ ಪಂಡ ಎಂಗ್ಲ ಬಾರಿ ಆತ್ಮೀಯರಾದಿತ್ತೇರು ಆರೆಡು ರೂಪಾಯಿ ಕಂಬಳದ ನೆತ್ತಕ್ಕೆ ಎಣ್ಣೆ ಗುಣಪಾಲ ಕಡಿಮೆ ಇருந்து ಅದನ್ನ ಪರಿಚಯ ಜನಪ ಕಂಬಳ ಪೋಣಗ ಆರೆ ಮಾಂತೇರ್ಲ ಪಂಪಣೆ ಕಂಬಳದ ಭೀಷ್ಮೆ ಅಂತ ಪಣ್ಣೊಂದಿತ್ತೀರು ದಯ ಪಂಡ ಆತು ತೆರಿನಾರು ಆ ಕಂಬಳದ ಬಗ್ಗೆ ಬಾರಿ ಆರೆ ಸ್ಟಡಿ ಮಲ್ತನಾರು ಗುಣಪಾಲ ಕಡಂಬೇರು ಎವ್ವೇ ಒಂಜಿ ಕಂಬಳದ ತಂಡ
ಆರಡ ಒಂಜಿ ಎಂಕ್ಲಿಗೆ ಕೆಸರಗದ್ದೆ ಊಟ ಪ್ರವೀಣ್ ಕುಮಾರ್ ಏನ ಬತ್ತದ ಪನ್ನಾಗ ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಚಂದ್ರಣ್ಣ ಮಲ್ಪುಗ ಅಂತ ಬಂದಾಗ ಯಾನ ಪಂಡೆ ಇರ್ಬೋದು ಗುಣಪಾಲ ಕಡಿಮೆ ಒಂಜಿ ಕೇಳಿ ಅಂತ ಆರು ಮೂಡು ಬಿದ್ದರೆ ಪೋದು ಬತ್ತು ಎರಡ ಪಂಡೀರು ಆರ ಪಂಡೆ ಆರೇ ಭಾರಿ ಖುಷಿ ಆಂಡು ಇದು ಕಂಬಳಗಳ ಈ ಕೆಸರಗದ್ದೆಗಳ ಗದ್ದೆ ಓಟಗಳ ಅವಿನಾಭಾವ ಸಂಬಂಧ ಉಂಟು ಕೆಸರಗದ್ದೆ ಓಟೋಡು ಬೆಳಿಪುನಾಯಿ ಒಂಜತ್ತು ಒಂಜಿ ದಿನ ಎರ್ಲಿನ ಬೆರೆಯೋಡೆ ಬೆಳಿಪೇರು ಪಂಪಿ ಆರ್ನ ನೆತ್ತ ಪ್ರಕಾರ ಎಂಗಳು ಕೆಸರಗದ್ದೆ ಓಟ ಈ ಕೆಸರಗದ್ದೆ ಓಟ ಪ್ರವೀಣ್ ಕುಮಾರ್ ಯಾನ ಪಂಡ್ರಲ್ಲ ಯಾನ ಕಡಂಬೇಡ ಕೇಂದ್ರ ಬುಕ್ಕ ರಾಜೀವ್ ಶೆಟ್ಟಿಯಪ್ಪರ ಕೇಂದ್ರ ಅಗ್ಲು ಹೆಸರು ಪನ್ನೆರಡುಕ ಅವಾಗ ಯಾನ ಪಂಡಿತೆ ಈ ಕೆಸರಗದ್ದೆ ಓಟಾಡ್ದು ಅದು ಕಂಬಳಗ ದಾಲ ಒಂಜಿ ಲೇಟ್ ಆಯರ ಬಲ್ಲಿ ಲೇಟ್ ಆದ ದುಂಬೆ ಕಂಬಳ ಲೇಟ್ ಆಪಣ ಮಾಡೋದು ಬಾರಿ ಇಂದುಂಡು ಜನಕ್ಕಲ್ನ ನಮ್ಮ ಕೆಸರಗದ್ದೆ ಓಟ ಮಲ್ತದ್ದು 5 ಕಂಬಳ ಲೇಟ್ ಆತನ ಬಂದ ನಾಲ್ಕು ಅಪಾದ ಬರ್ರ ಬಲ್ಲಿ ಪಣ್ಣ ದಾಳ ತೊಂದರೆ ಆಪುಜಿ ಅಯ್ನು ಒಂಜಿ ಚೂರ್ಲ ಅಂದು ಜಂತೆ ಮಾತೆರೆಗಳ ಕಂಬಳದ ಎರ್ಲಿನ ಜಮಾನ್ರಿಗೆ ಬತ್ತನಗಳಿಗೆ ಮಾತೆರೆಗಳ ಬಾರಿ ಮಲ್ಲ ಖುಷಿ ಆತನು ಪ್ರವೀಣ್ ಕುಮಾರ್ರಿಗೆ ಆಯ್ತಾ ಒಂದು ಕ್ರೆಡಿಟ್ ಸಿಕ್ಕುಡು ಆಯ್ತಾ ಕಾರಣಕರ್ತರ ಏನಾರು ಗುಣಪಾಲ ಕಡಂಬೆರೆ ಆರಿಗೆ ಎಂಕ್ಲ ಕಂಬಳ ಸಮಿತಿ ಪರವಾದ ಎಂಕ್ಲ ಮಾರ್ಗದರ್ಶಕರು ಹಿರಿಯರ ಏನ ಗುಣಪಾಲ ಕಡಂಬೆರೆಗೆ ಕಂಬಳ ಸಮಿತಿ ಪರವಾದ ಮಾತ ಜನಕಲ್ನ ಪರವಾದ ಹಾರ್ದಿಕವಾದ ಸ್ವಾಗತ ಬಯಸೊಂದಲ್ಲೇ ಬುಕ್ಕರಿಯನ್ನ ಆತ್ಮೀಯರು ಎರ್ತೂರು ರಾಜೀವ್ ಶೆಟ್ರು ನಮ್ಮ ಬಾರಿ ಆತ್ಮೀಯರು ನಮ್ಮ ಕಾರ್ಯಕ್ರಮ ಅಲ್ಲ ಎಂಕ್ಲ ಎರ್ತೂರು ರಾಜೀವ್ ಶೆಟ್ಟಿ ಪೋದು ಪಾತ್ರ ಕಾರಣ ಒಂದು ಎಂಕ್ಲ ಬಾರಿ ಆತ್ಮೀಯರು ಅವರ ಕಂಬಳದ ಬಗ್ಗೆ ನಮ್ಮ ಪುತ್ತೂರು ಕಂಬಳದ ಬಗ್ಗೆ ಅತೀವ ಆಸಕ್ತಿ ಆರೆಗಳ ನಮ್ಮ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಬಯಸೊಂದಲ್ಲೇ ಬುಕ್ಕ ನಮ್ಮ ನನ್ನ ಆತ್ಮೀಯರಾಯನ ಜಯಕುಮಾರ್ ವೇದಿಕೆ ಆರೆಗಳ ಸ್ವಾಗತ ಬಯಸೊಂದಲ್ಲೇ ಬುಕ್ಕರಿ ನನ್ನ ಆತ್ಮೀಯ ಮಿತ್ರರಾಯನ ಭೋಜರಾಜರೈ ಉದ್ಯಮಿಗಳು ಬ್ಯಾಂಗ್ಳೂರು 6 ವೇದಿಕೆ ಆರೆಗಳ ಸ್ವಾಗತ ಪಂಡೊಂದುಲ್ಲೆ ಸುಜಿತ್ ರೈ ಮೈಸೂರು ಎಂಗ್ಲು ಆರಿಗೆ ಮೈಸೂರು ಇನ್ವಿಟೇಷನ್ ಕೊರ್ರೆ ಪಣಗ ಆರು ಕುಂಭ ಮೇಲೊಡಿತೀರಿ ಅಲ್ಪ ಆರು ಎಂಗ್ಲನ್ ತೂದು ಎಂಕ್ಲಿಗೆ ಪಂಡೀರು ಯಾನು ಕುಂಭ ಮೇಲೊಡಲೆ ಬಂದದ 100% ಕಂಬಳ ಬರ್ಪೆ ಬಂದದ ಬತ್ತೇರು ಆರೆಗಳ ನಮ್ಮ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಬಯಸೊಂದಲ್ಲೇ ಬುಕ್ಕ ನಮ್ಮ ಪುತ್ತೂರು ಬ್ಲಾಕ್ ಕಾಂಗ್ರೆಸ್ ಪ್ರೆಸಿಡೆಂಟ್ ನಮ್ಮ ಕಂಬಳದ ಒಂದು ಪದಾಧಿಕಾರಿಗಳ ನಮ್ಮ ಕಂಬಳದ ಸಂಪೂರ್ಣ ಸಹಕಾರ ಕೊರ್ಪಂಚ ಕೃಷ್ಣ ಪ್ರಸಾದ್ ಆಳ್ವೇರು ವೇದಿಕೆ ಆರೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಣ್ಣೊಂದುಲ್ಲೆ ಚಂದ್ರಪ್ರಭಾ ಗೌಡ ವಕ್ತಾರ್ ನಮ್ಮ ವೇದಿಕೆ ಆರೆಗಳ ಸ್ವಾಗತ ಪಣ್ಣೊಂದುಲ್ಲೆ ಜಯಪ್ರಕಾಶ್ ಬದಿನಾರು ನಮ್ಮ ಕಂಬಳ ಸಮಿತಿದ ನಮ್ಮ ಪದಾಧಿಕಾರಿಗಳಂದು ಕೋಡಿಂಬಾಡಿ ಪಂಚಾಯತ್ ಉಪಾಧ್ಯಕ್ಷರಾಯನ ಆತ್ಮೀಯರಾಯನ ಜಯಪ್ರಕಾಶ್ ಬದಿನಾರು ಆರೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಣ್ಣೊಂದುಲ್ಲೆ ನಿಂಗೆ ನಮ್ಮ ಕಂಬಳದ ಉಪಾಧ್ಯಕ್ಷರಲ್ಲ ನಮ್ಮ ಕಂಬಳದ ಒಂದು ಕೂಟ ನಡಪೇರ ಸಂಪೂರ್ಣ ನಮ್ಮ ಜೊತೆ ಸಹಕಾರ ಕೊರ್ನ ಶಿವರಾಮ್ ಆಳ್ವೇರು ವೇದಿಕೆ ಆರೆಗಳ ನಮ್ಮ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಬುಕ್ಕೂರಿ ಕಂಬಳದ ಸಮಿತಿ ಉಪಾಧ್ಯಕ್ಷರಾಯನ ರೋಷನ್ ರೈ ಯಾನು ಬೆಳ್ಪು ಲಕ್ಕಿಪೇಟೆಗೆ ರೋಷನ್ ರೈನ ಫೋನು ಇನ್ನು ಓಡಿಗೆ ನಮ್ಮ ಪೂಪನ ಇನ್ವಿಟೇಷನ್ ಕೊರಿಯ ಬಂದದು ನಮ್ಮ ಸಂಪೂರ್ಣ ಸಹಕಾರ ಈ ಕಂಬಳದ ಒಂದು ತಿಂಗಳು ನಮ್ಮ ಒಟ್ಟಿಗೆ ಕಂಬಳ ಕೂಟ ಸಹಕಾರ ಕೊರ್ನಂಚಿನ ರೋಷನ್ ರೈ ಬಂದವರು ಬೇರೆಲ್ಲ ವೇದಿಕೆ ಆರೆಗಳ ನಮ್ಮ ಬುಕ್ಕೂರಿ ಮಿತ್ರಿ ಸುಧಾಕರ್ ಶೆಟ್ಟಿ ಮಿತ್ತೂರು ಬೇರೆ ಇಡುಕಿದು ಕೋಆಪರೇಟಿವ್ ಸೊಸೈಟಿ ಸಿಎ ಬ್ಯಾಂಕ್ ಅಧ್ಯಕ್ಷರು ಆತ್ಮೀಯರು ನಮ್ಮ ಕಂಬಳ ಕೂಟದ ಸಂಪೂರ್ಣ ಸಹಕಾರವನ್ನು ಕೊರ್ಪಂಚನ ಸುಧಾಕರ್ ರೇಖಲೆಗಳ ನಮ್ಮ ಕಂಬಳ ಕೂಟದ ಆರೆಗೆ ಸ್ವಾಗತ ಬಯಸೊಂದಲ್ಲೇ ಬುಕ್ಕೂರಿ ಮಿತ್ರಿ ಮುರಳೀಧರ್ ರೈ ಕೋಡಿಂಬಾಡಿ ನಮ್ಮ ಬ್ಯಾಂಗ್ಳೂರು ಕಂಬಳದ ಒಂದು ಜವಾಬ್ದಾರಿ ವಹಿಸೋಣ ಮುರಳೀಧರ್ ರೈ ಕೋಡಿಂಬಾಡಿ ನಮ್ಮ ಆತ್ಮೀಯರಲ್ಲ ಮಾಜಿ ಪಂಚಾಯತ್ ಅಧ್ಯಕ್ಷರಲ್ಲ ఆయన ರಾಜಕೀಯ ನಾಯಕರಲ್ಲ ఆయన ಮುರಳೀಧರ್ ರೈಕ್ಲಿಕ್ಲ ಸ್ವಾಗತ ಬಯಸೋನಲ್ಲೇ ಗಂಗಾಧರ್ ಶೆಟ್ಟಿ ಕೈಕರ ಎನ್ನ ಒಂದು ಮಿತ್ರಿ ನಮ್ಮ ಕಂಬಳದ ಕೂಟೋಡು ಮತ್ತು ನೆಟ್ಲ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಸಹಕಾರ ಕೊರಪಂಜನ ಗಂಗಾಧರ್ ಶೆಟ್ಟಿ ಕೈಕರ ಬೇರೆಲ್ಲ ವೇದಿಕೆ ಬೇರೆಗಳ ನಮ್ಮ ಕಂಬಳ ಸಮಿತಿ ಪದ ಹಾರ್ದಿಕವಾದ ಸ್ವಾಗತ ಬಯಸೋನಲ್ಲೇ ನಮ್ಮ ಕೋಟಿ ಚೆನ್ನೈ ಕಂಬಳ ಸಮಿತಿದ ಸಂಚಾಲಕಿ ಎನ್ನ ಸಹೋದರಿ ಅಯ್ಯನ
ಸಾಧು ಸ್ವಭಾವದ ಒಂಜಿ ಅನ್ನೆ ವಸಂತ್ ಕುಮಾರ್ ಇಲ್ಲ ವೇದಿಕೆ ಆರೆಗ್ಲ ನಮ್ಮ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಬುಕ್ಕರಿ ನಿರಂಜನ್ ರೈ ಮಠದ ಬೆಟ್ಟು ನಮ್ಮ ಕಂಬಳದ ಒಂಜಿ ಕಂಪ್ಲೀಟ್ ಒಂದು ವೇದಿಕೆದ ಮತ್ತು ದಾಲ ಕಾರ್ಯಕ್ರಮದ ಸಹಕಾರ ಕೊರ್ಪಂಚ ನಿರಂಜನ್ ರೈಕ್ಲಿಗಳ ನಮ್ಮ ಕಂಬಳಕೂಟದ ಅವರಿಗೆ ನಮ್ಮ ಕೋಟಿತನ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಬುಕ್ಕರಿ ದಿನೇಶ್ ಪಿ ವಿ ಅಂಡ ಎಂಗಳ ಕೋಟಿ ಚೆನ್ನೈ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಆರು ಮಾಂತರ್ನ ಕೈದು ನೆರಡ ತಿನ್ನಾತ ಬೇಕು ಏರ್ಲದ ಏರು ನೆರನೆಲ್ಲ ಮಣಿ ಪೂಜೆರಾರು ಆರು ತಾದ ನೆರನೆಲ್ಲ ಎರಡು ಪಂಪುಲ್ನ ಇದ್ದೀರಿ ಅಂಚೆನ ಅಂಚಿನ ದಿನೇಶ್ ಪಿ ವೀರಿಗೆ ನಮ್ಮ ಕೋಟಿ ಚೆನ್ನೈ ಕಂಬಳ ಸಮಿತಿಯ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಂಡಂದುಲೆ. ಬುಕ್ಕರಿ ನಮ್ಮ ರಂಜಿತ್ ಮಂಗೇರಿ ನಮ್ಮ ಒಂದು ಉತ್ಸಾಹಿ ಯುವಕಿ ನಮ್ಮ ಭಾರಿ ಆತ್ಮೀಯರು ನಮ್ಮ ಕಂಬಳಕೂಟದ ನಮ್ಮ ಒಟ್ಟಿಗೆ ಕೆಲಸ ಮಂತ್ರಿನ ರಂಜಿತ್ ಬಂಗೇರ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕ ನಮ್ಮ ಒಟ್ಟಿಗೆ ಪುನಗಳು ವಿಕ್ರಮ್ ಶೆಟ್ಟಿ, ಗಣೇಶ್ ರಾಜ್ ಬಿಳಿಯೂರು, ಯೋಗಿ ಸಾಮಾನಿ, ರಾಜೇಶ್ ಶೆಟ್ಟಿ, ಪ್ರವೀಣ್ ಶೆಟ್ಟಿ ಅಳಕೆ ಮಜಲು ಪ್ರವೀಣ್ ಶೆಟ್ಟಿಲ ನಮ್ಮ ಕಂಬಳದ ಒಂದು ಪದಾಧಿಕಾರಿಲ ಅದು ನಮ್ಮ ಕೂಟದ ಸಂಪೂರ್ಣ ಸಹಕಾರ ಕೊರ್ಪಣ ಪ್ರವೀಣ್ ಶೆಟ್ಟಿ, ಶಿವಪ್ರಸಾದ್ ರೈ ಕೋರಿಂಬಾಡಿ, ರಾಕೇಶ್ ಬೋಲೋಡಿ, ಚಂದ್ರ ಶೆಟ್ಟಿ ಬಣ್ಣೂರು, ಶೇಖರ್ ಬಣ್ಣೂರು ಮಾಂತ ವೇದಿಕೆ ಮಾಂತ ನಮ್ಮ ಕಂಬಳ ಸಮಿತಿ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಶರತ್ ಕೇಪಳು, ಲೋಕೇಶ್ ಪಡ್ಡಾಯಿ ಅವರು ಅಂಚೆ ನಮ್ಮ ಹಲವು ಪ್ರತಿನಿಧಿ ನಮ್ಮ ಪದಾಧಿಕಾರಿಗಳ ಪೂರ ಸ್ವಾಗತ ಪಂಡು. ಈ ವೇದಿಕೆಯಲ್ಲಿ ಕಂಬಳ ಗೋಣೆಯರ್ನ ಯಜಮಾನರುಗಳು, ಕಂಬಳದ ಓಟಗಾರರುಗಳು, ಪತ್ರಿಕಾ ಮಾಧ್ಯಮದಾಗಲಿ, ದೃಶ್ಯ ಮಾಧ್ಯಮದಾಗಲಿ ಮಾಂತ ನಮ್ಮ ಪೊಲೀಸ್ ಡಿಪಾರ್ಟ್ಮೆಂಟ್ದಾಗಲಿ, ವೈದ್ಯಕೀಯ ಕ್ಷೇತ್ರದಾಗಲಿ ಬುಕೋರಿ ಏನ ಬಾವಿ ಅಜಿತ್ ಶೆಟ್ಟಿ ನಿನಗೆ ಒಂದು ಧೈರ್ಯ ಬಂದ ನನ್ನ ಬಾವಿ ಅಜಿತ್ ಶೆಟ್ಟಿನ ಧೈರ್ಯ ಅಂತ ಒಂದು ಕಾರ್ಯಕ್ರಮ ಅವನನ್ನ ಏನು ಧೈರ್ಯ ಎದುರು ಪೋಡು ನನ್ನ ಎನ್ನ ಬಾವಿ ಅಜಿತ್ ಶೆಟ್ಟಿ ಆಗ್ಲ ನಮ್ಮ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಬಯಸೊಂದಿಲ್ಲ. ಈ ವೇದಿಕೆ ರೀತಿನ ಬಿಪಿನ್ ಶೆಟ್ಟಿ ಎನ್ನ ಬುಕ್ಕರಿ ಸಹೋದರಿ ಬಿಪಿನ್ ಶೆಟ್ಟಿ, ಬುಕ್ಕರಿ ಸುಜಿತ್ ಶೆಟ್ಟಿ, ಸುಶಾಂತ್, ಸುಮಿತ್ ಮಾತ ನಮ್ಮ ಕಂಬಳ ಸಮಿತಿ ಪುಕ ನನ್ನ ಆತ್ಮೀಯರಾಯನ ಪ್ರಶಾಂತ್ ಕುಮಾರ್ ರೈ ಕೈಕರ ಕಬಡ್ಡಿ ಆಟಗಾರರ ವೇದಿಕೆ ಆರೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಂಡೊಂದು ಮಾಂತ ಈ ವೇದಿಕೆ ಏನು ಏರ್ನಾಳ ಪುದರ ಪಡೆದುಬೋದನ್ನ ರಮೇಶ್ ರೈ ನಗರಸಭಾ ಸದಸ್ಯರಾಯನ ರಮೇಶ್ ರೈ ಕಿಲ್ಲ ವೇದಿಕೆ ಆರ್ಲ ಬಾರಿ ಆತ್ಮೀಯರನ್ನ ಎನ್ನ ಆರೆಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಬಯಸೊಂದುಲ್ಲೆ. ಕಿರಣ್ ಡಿಸೋಜ ಅವರು ಈ ಕಂಬಳ ಕೂಟದ ನೆಟ್ಟು ಬಾರಿ ಒಂಜಾರು ತಿಂಗಳು ನಮ್ಮೊಟ್ಟಿಗೆ ಕೆಲಸ ಮಾಡ್ತಾರೆ. ಆರೆಗಳ ಬುಕ ನಮ್ಮ ಪ್ರಶಾಂತ್ ಕೆಲವು ಜನ ಉಳ್ಳಿರು ಬುಕ ನಮ್ಮ ಗಂತರು ಕೆಲಸ ಮಂತ್ರ ಮಾತ ಸುದರ್ಶನ್ ನಾಯಕ್ ಮತ್ತು ಆಗ್ಲಿದು ಬುಕ ಅಮ್ಮಗ್ ಆಳ್ವೆ ಬುಕ ಕೃಷ್ಣ ವಿಕ್ರಮ್ ಆಳ್ವೆ ಮುಗ್ಲೆ ಪೂರ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪ್ರಣಾಮ್ ಶೆಟ್ಟಿ ಕೈಕರ ನಾನು ರಾತ್ರಿ ಬಗ್ಗೆ ಜಪ್ಪದಲ್ಲ ಕಮಲ್ ಪೊಂದಿತ್ತಿ ಫೋನ್ ಮಂತದ್ದು ಗೆಸ್ಟ್ ಇಯರ್ ಓಡೆಪಾಯರು ಎಂಟಿನ ಬಣ್ಣದಕ್ಕೆ ಏನಿತ್ತಿ ಹಾಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಬುಕ ಮನೀಶ್ ಹುಳ್ಳೇರಿ ಮಾತ ಪುಟ್ಟಿಲ ಪರಿವಾರದಾಗಲಿ ವೇದಿಕೆ ಇಡ್ತೀನಿ ನಂಗೆ ಮಾತಾಡಿಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪನ್ನೊಂದು ಮೂಲು ಸೇರ್ನಂಚಿನ ಮೂಲು ಮಾತ ಸೇರ್ನಂಚಿನ ಕಂಬಳ ಕೂಟದ ಬತ್ತನಂಚಿನ ಎರ್ಲಿನ ಯಜಮಾನಗಳು ಬಹುಮಾನ ಪಡೆಯಿನ ಗೋಣೆರ್ನ ಯಜಮಾನಗಳು ಪತ್ರಿಕಾ ಮಾಧ್ಯಮದಾಗಲಿ ಬುಕ ಎಂಕ್ಲಿಗೆ ಈ ಕಿತರ್ಗದ್ದೆ ಓಟದ ಪ್ರಾಯೋಜಕತ್ವ ಈ ಕ್ಯಾಚ್ ಪ್ರೈಜ್ನ ಕೊರ್ನ ಬ್ಯಾಂಕ್ ಆಫ್ ಬರೋಡದ ಸೀನಿಯರ್ ಮ್ಯಾನೇಜರ್ ಆಯ್ನ ಅವಿನಾಶ್ ಚೌಟೇರಿಗಳ ಇಂಗ್ಲ ಕಂಬಳ ಸಮಿತಿ ಪದವ ಹಾರ್ದಿಕವಾದ ಸ್ವಾಗತ ಪಣ್ಣೊಂದು. ನಮಕ್ ಈ ಕಂಬಳ ಕೂಟ ನಡಪೆರ ನಿಂಕ್ಲು ಎತ್ತೋಸತಿ ಏನೋ ಪಂಡಿರು ಕಂಬಳ ನನಮುಗ್ಲಿ ಮಲ್ಪೆರ ಬಂಗೊಂಡು ಅಂಚ ಇಂಕ್ಲಿಗೆ ಏತು ಬಂಗ ಅಲ್ಲ ಇಂಕ್ಲಿ ಒಂದು ಧೈರ್ಯ ಅಂಚಿನ ಬಂಡ ಈ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವರನ್ನ ಎದುರು ನಡಪನ ಕಂಬಳ ಕೂಟ ಲಮ್ಮನೆಡ್ಲ ಇಂಕ್ಲಿಗೆ ಆರ್ನ ಸಾಕಾರ ಉಂಡು ಪಡೆದ ಎತ್ತೋ ಇನ್ಸಿಡೆಂಟ್ ಎಂಕ ಆತನು
ಕೆಲವು ಸರ್ತಿ ಇಂಗಳಿಗೆ ದುಡ್ಡಿದ ಪ್ರಾಬ್ಲಮ್ ಆದಿಪ್ಪನಾಗ ಕಂಬಳ ಕೂಟ ಅನ್ನಾಗ ಏರಾಳ ಸಹಾಯ ಮಲ್ಪೇರು ಹೊಸ ಜನಕ್ಕೆ ನೋಕು ಅಂಚನೆ ಈ ಸರ್ತಿಲಿ ಅಂಚನೆ ನಮ್ಮ ಏರ್ನಡೆ ಪೋತಲ ಇಂಕ್ಲು ನಿಂದ ಕಾರ್ಯಕ್ರಮ ಮಲ್ತೋಯ್ತೆ ಯಾನು ಕಬಡ್ಡಿ ಆಟಗಾರ ಅದು ಒಂದು ಕಬಡ್ಡಿ ಮಲ್ತೇವೆ 5 ವರ್ಷ ಫಸ್ಟ್ಗೆ ಮ್ಯಾಟ್ ಕಬಡ್ಡಿ ಮಲ್ತಾನೆ ಪುತ್ತೂಡು ಈ ಪ್ರೋ ಕಬಡ್ಡಿ ಹಿಡಿದಕ್ಕ ಫಸ್ಟ್ ಮ್ಯಾಟ್ ಕಬಡ್ಡಿ ಮಲ್ತಾನೆ ಇಂಕ್ಲು ಪುತ್ತೂಡು 5 ವರ್ಷ ಮಲ್ತ 5 ಪುತ್ತೂಡು ಪಿಲಿರಂಗ ಇದ್ದಾಂಡು 2 ವರ್ಷ ಮಲ್ತ 5 ಏನು ಮಾತೆಲ್ಲ ಪಂಡಿರು ನಮ್ಮ ವರ್ಷೋಡು ಒಂಜಿ ಕಬಡ್ಡಿ ಕೊಂಚ ಪಿಲಿರಂಗ ನೆಕ್ ಪೂರ ತೂನಗ ಇಂಕ್ಲಿಗೆ ಮಾತ ಸೇರ್ನ ಉಜ್ಜಿ ಕೋಟಿ ಖರ್ಚ ದುಡ್ಡು ಬೋರ್ಡು ಹಾಪು ಅದಕ್ಕೆ ಇಂಕ್ಲಿ ತೀರ್ಮಾನ ಮಲ್ತ 32 ವರ್ಷಕ್ಕೂ ನಮ್ಮ ಹಿರಿಯಾಗ್ಲು ಮಲ್ತನ ಕಂಬಳ ಉಂಡು 5 ಮಾತ್ರ ಮಲ್ಪನೆ ಬುಕ್ಕ ಉಳಿಲ್ಲ ಮಲ್ ಪಿಲಿರಂಗ ಕ್ಯಾನ್ಸಲ್ ಮಾಡ್ತಾ ಕಬಡ್ಡಿನ ಕ್ಯಾನ್ಸಲ್ ಮಾಡ್ತಾ 5 ಅದು ಇಂಕ್ಲು ಏರನ್ನಡೆ ಪೋಂಡಲ್ಲ ಇಂಕ್ಲು ಮಾತಾರಲ್ಲ ನಾವು ಸಹಕಾರ ಕೊಡ್ತೇನೆ ಅಂಚಾದಿಪ್ಪನಾಗ ಈ ಸರ್ತಿ ಮಾತಾರಲ್ಲ ನಮ್ಮ ನೆನಪಾದ ಜಾಸ್ತಿ ಜನ ನಾವು ಸಹಕಾರ ಹೊಸ ಜನಕ್ಕೆ ನಾವು ಸಹಕಾರ ಮಲ್ತೇನೆ ಅದೇ ಪೂರ ಈ ಮಾಲಿಂಗೇಶ್ವರ ದೇವರು ನನ್ನಲ್ಲ ಸಹಕಾರ ಮಲ್ಪ ಶಕ್ತಿಯನ್ನು ಜಾಸ್ತಿ ಮಲ್ಪಾಡು ಪಡೆದ ದೇವರ ಪ್ರಾರ್ಥನೆ ಮಲ್ತಂದು ಈ ಕಂಬ ಕೂಟ ಯಶಸ್ವಿಯಾದ ನಡಪೇರ ಮಾತ ನಮ್ಮ ಕಂಬಳ ಸಮಿತಿದಾಗಲಿ ಕಂಬಳದ ಪದಾಧಿಕಾರಿನಾಗಲಿ ಊರದಾಗಲಿ ಸಹಕಾರ ಮಲ್ತೇರು ಈ ಕೂಟ ಯಶಸ್ವಿಯಾದ ನಡತದು ಈ ಪುತ್ತೂರದ ಕೂಟ ಬಂದ ಮಾತೇರ್ಲ ಬಂತೇರು ಪುತ್ತೂರದ ಕೂಟ ಒಂಜಿ ವಿಶೇಷವಾದ ಒಂದು ಎಡ್ಡೆ ನೆಟ್ಟು ನಡಪಂಜಿನ ಕೂಟ ಬಂದದ್ದು ಕೆಲವು ಎಲ್ಲೆಲ್ಲಿ ವಿಜಯಪುರ ನಾವು ಆನಗ ಬೇಜಾರಾಪುಡು ಎಂಕ್ಲು ದಾಲ ಎಂಕ್ಲು ಏರು ಎಂಚಿನ ಮಲ್ತಲ್ಲ ಎಂಕ್ಲು ಪಂಪಣ ವರಿಯಾಗಿ ಏರು ತಪ್ಪು ಮಲ್ತಲ್ಲ ಮೂಲೊಂಜಿ ದೇವರುಳ್ಳೇರು ಮಾಲಿಂಗೇಶ್ವರಿ ಯಾನ್ ಎನ್ನ ಕನ್ನೆ ದೊಡ್ಡದು ನಾವು ಈ ಮೂಲು ಏರು ಎಂಚಿನ ಮಲ್ತಲ್ಲ ಜಾಸ್ತಿ ನಮ್ಮ ಸಮಯ ಬಾಳ್ವಿಕೆ ಬರ್ಪುಜರ ನಿಂಗೆ ಅನುಭವ ಉಂಟು ಅಂಚೆ ಯಾನ್ ದಾದ ಏರು ಎಂಚಿನ ಪಂಡಲ್ಲ ಎಂಚಿನ ಅಲ್ಲ ಯಾನ ಮಾಲಿಂಗೇಶ್ವರ ಬೀತೆ ನಮ್ಮ ಏರಿಯಾಗಳ ಅನ್ಯಾಯ ಮಲ್ತೀಜಿ ಆಂಡ ಕೆಲವದಲ್ಲಿ ನಮ್ಮ ಬಗ್ಗೆ ದಾನೆಲ್ಲ ಪಾತಿರಲ್ಲ ಐನು ಬೀತನೆ ಏನು ಮಾಲಿಂಗೇಶ್ವರ ಎಂಕ್ಲು ದುಂಬು ದಾದ ಮಲ್ತದೆ ಪಾಂಡ ಇತ್ತೆ ಎಂಕ್ಲು ಅಂಚೆ ಮಲ್ಪೇರ ಪೋಪುಜ ಐನ ಉಂಡು ಮಲ್ತೊಂದು ಏರಿಯಲ್ಲ ಪಂಡ್ರಲ್ಲ ಯಾನ್ ದಾಲ ಪಾತೇರ ಪೋತುಜಿ ಯಾನ್ ಈ ನೆಟ್ಟು ನಮ್ಮ ಕಂಬಳ ಕೂಟೋಡು ಕೆಲವು ಇನ್ಸಿಡೆಂಟ್ ನಂಗೆ ಬಾರಿ ಬೇಜಾರಾಂಡು ಎಂಕ್ಲಿಗೆ ನಮ್ಮ ಒಂದು ಕೂಟೋಡು ಏರಲ್ಲ ದಾನಲ್ಲ ಗುರಿಯಾಗಿ ಪಂಡ ಐತ ಜವಾಬ್ದಾರಿ ಎಂಕ್ಲಿ ಅಂಡ ಎಂಕ್ಲಿ ದಾದ ಮಲ್ಪೋಡು ಪಂಡ ಅವರಿಗೆ ಪನುಡತ್ತಿ ಇಂಚೆ ಏನು ಮಲ್ತನ ತಪ್ಪು ಯಾನು ಮಲ್ತನ ತಪ್ಪು ನಾಯಿ ಹತ್ತೊಂದು ಪಂಡೆಂಡ ಆ ಮಾಲಿಂಗೇಶ್ವರ ತೂಪೇರ್ದು ಅಂಚಾದಿಪ್ಪನಾಗ ಯಾನು ಬೇದ ದಾಲ ಪಾತಿರ್ದಿ ಈ ಕಂಬಳಕ್ಕೂ ಕೂಟ ಒಂದು ಯಶಸ್ವಿಯಾದ ನಡಪೇರ ಕಾರಣ ಒಂದು ಮಾಲಿಂಗೇಶ್ವರಿ ಮೂಲ ಇನಿಮುಟ್ಟ ಊರಿಯ ಒಂದು ಐತಗರ ಘಟನೆ ನಡಪಂದೆ ಕಂಬಳ ನಡತೈತಂದ ಮಾಲಿಂಗೇಶ್ವರನ ಆಶೀರ್ವಾದ ಭಕ್ತನಗಳಿಗೆ ಎತ್ತೋ ಇನ್ಸಿಡೆಂಟ್ ತೂಟ ಮೂಲು ಕಿರಿಕಿರಿ ಮಲ್ತದ್ದು ಪೋಯಿನಗಳಿಗೆ ಎತ್ತೋ ಜನಕ್ಕೆ ಬುಕ್ಕ ಮುಲ್ಪ ಒಂಜಿ ಇಂದು ತಿಕ್ಕೇಜಿ ಕಂಬಳ ಕೊಟ್ಟುಡು 5 ಬುಕ್ಕಾಗಲು ಬರ್ತದೆ ಪ್ರಾರ್ಥನೆ ಮಲ್ತೇರಿ ಎಂಕ್ಲೆಲ್ಲ ಎತ್ತದು ಎಂಕ್ಲ ತಪ್ಪಾತ ನಿಂಗೆ ಬರೋಡು ದೇವತಾನ ಬರೋಡು ಬಂದ ಪ್ರಾರ್ಥನೆ ಮಲ್ತೇರಿ ಇಂದು ಎಂಕ್ಲಿಗೆ ನಿದರ್ಶನ ಮಾತ ಕಂಬಳದ ಎರ್ಲಿನ ಯಜಮಾನರಗಳಿಗೆ ಪಂಪಣೆಯನ್ನು ತಾನಲ್ಲ ತಪ್ಪಾಂಡ ನಿಂಗೆ ಪ್ರಥಮ ಮಲ್ತೇರ ಪೋಟಿ ದೇವರ ಪಲ್ಲೆ ಜನ ಎಂಕ್ಲೆಟ್ಲ ಪಂಡೆ ಎಂಕ್ಲೆಟ್ ತಪ್ಪಾದಿತ್ತೆ ಎಂಗ್ಲು ಒತ್ತೊಂದು ಬಾ ಅಂಚಾದ ನಿಂಗೆ ದಾನಲ್ಲ ನಿಂಗ್ಲ ಅಹಂಕಾರ ಅವು ಬಂದ ಎಂಕ್ಲ ಅಹಂಕಾರವನ್ನು ಪೂರ ದೇವಸ್ಥಾನದ ಕಂಡ ಹಿಡಿದ ಅದು ಪಾತೋರ್ಜ ಪಿತೈ ಎಂಕ್ಲ ತೂಪ ಅಂಚಾಯ್ಕ ಅವಕಾಶ ಕೊಡ್ತಿ ಪಂಡದ ಪಂಡೊಂದು ಮಾತೆಗಳ ಸಹಕಾರ ಕೊರ್ನಗಳಿಗೆ ಈ ಮಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ಪಡೆದು ನಾನಾಥ ಆಗ್ಲಿಗೆ ದೇವರ ಶಕ್ತಿನ ಕೊರಡು ನಮ್ಮನ್ನು ಕೇಳೊಂದು ಈ ಸ್ವಾಗತ ಭಾಷಣ ಕೊನೆಗೊಳಿಸಬೇಕು. ಜೈ ಹಿಂದ್. ನಮ್ಮ ನಿಮಿತ್ತ ಉಪಸ್ಥಿತರಿದ್ದಾರೆ ಶ್ರೀಯುತ ದಿವಾಕರ್ ದಾಸ್ ಮೇರ್ಲಾಜೆ ಈ ಧಾರ್ಮಿಕ ಸಾಮಾಜಿಕ ಉದ್ಯಮ ಕ್ಷೇತ್ರವನ್ನು ಪುದರ್ಪದ ಪುದರ್ ಆ 2 ಶುಭಾಶಯದ ನುಡಿಕೊರಡು ಈ ಸಮಾರಂಭ ಪಂಡದಾಡ ವಿನಂತಿ ಮಲ್ತೊಂದಿಲ್ಲ. ವೇದಿಕೆಡಿತ್ತಿನ ಮಾತ ಗಣ್ಯರೇ ಅಂಚನೆ ವೇದಿಕೆದ ಮುಂಭಾಗಡಿತ್ತಿನ ಈ ಊರದ ಮಾತ ಎನ್ನ ಬಂಧುಲೆ ಇತ್ತದನೆ ಪಂಡೇರಿ ಚಂದ್ರಸಣ್ಣೆ ಮಾಲಿಂಗೇಶ್ವರನ ಈ ಒಂಜಿ ಪವರ್ಫುಲ್ ಕ್ಷೇತ್ರ ನಮ್ಮ ಮಾತ ಈ ಒಂಜಿ ಕಂಬಳ ಒಂದು ಸತತವಾದ 32 ವರ್ಷ ಈ ಒಂಜಿ ಭಾರಿ ಒಂಜಿ ಯಶಸ್ವಿಯಾದ ನಡೆದುಂಡು ಪಂಡ ಐಕೆ ಮಹಾಲಿಂಗೇಶ್ವರ ದೇವರಿಂದು ಖಂಡಿತವು ನನಲ್ಲ ದುಂಬಾಗಲ ಭಾರಿ ಯಶಸ್ವಿ ಆವಡು ನಿಗಲ ಮಾತ ಸಪೋರ್ಟ್ ಇಪ್ಪಟ್ಟು ಪಂಡು ಎನ್ನಂಜಿ 2 ಪಾತ್ರ ಎಡ್ಡೆ ಆವಡು. ಥ್ಯಾಂಕ್ ಯು. ಸಮಯನ ತುದು ಎಡ್ಡೆ ಮದಿಪುಣ ಕೊರನ ದಿವಾಕರ್ ದಾಸನಿಗೆ ವಂದನೆ ಸಲ್ಲಿಸ ಒಂದು ಇತೆ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲೇರು ಮಾತ ಅತಿಥಿನ ಪರವಾದ 2 ಪಾತೆರ ಕೊರಡು ಬಂದದು ಮಾತೆನ ಪರವಾದ ಕಬಂಡ ಪೊರ್ತದ ಅರ್ಥ ತೆರಿ ಒಂದು ಇದು ಬರ್ತದೆ ಎಂಕಲಿಗೆ ಮಾತಿನ ಪರವಾದ 2 ಪಾತೆರ ಕೊರಡು.
ಆರಾಧ್ಯ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರ ಚರಣಾರವಿಂದಗಳಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ ಜಯಂತ ರವಿ ವೇದಿಕೆಯಲ್ಲಿ ನಡೆಯುತ್ತಾ ಇರತಕ್ಕಂತಹ ವಿನಯ್ ಕುಮಾರ್ ಸ್ವರಕ್ಕೆ ಮತ್ತು ಅಶೋಕ್ ಕುಮಾರ್ ರೈ ಅವರ ಸಂಚಾಲಕತ್ವದಲ್ಲಿ ನಡೀತಾ ಇರತಕ್ಕಂತಹ 32ನೇ ವರ್ಷದ ಕಂಬಳದ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರ್ತಕ್ಕಂತಹ ಧಾರ್ಮಿಕ ಪರಿಷತ್ತಿನ ಸದಸ್ಯರು, ನಮ್ಮೆಲ್ಲರಿಗೂ ಮಾತೃ ಸಮಾನರಾಗಿರ್ತಕ್ಕಂತಹ ಮಲ್ಲಿಕಾ ಪಕಳರವರೇ, ಈ ಕಾರ್ಯಕ್ರಮವನ್ನ ಪಕ್ಷಾತೀತವಾಗಿ ಜಾತ್ಯತೀತವಾಗಿ ಮಾಡಲಿಕ್ಕೆ ಸಾಧ್ಯ ಅನ್ನತಕ್ಕಂತಹ ಯೋಚನೆಯನ್ನಿಟ್ಟುಕೊಂಡು ಮತ್ತೆ ಈ ಕಂಬಳವನ್ನ ಅತ್ಯಂತ ಯಶಸ್ವಿಯಾಗಿ ನಿರ್ವಹಿಸಿ ತಾನೊಬ್ಬ ಸಮರ್ಥ ನಾಯಕ ಅನ್ನೋದನ್ನ ಬಿಂಬಿಸಿ ಇವತ್ತು ಜನಮಾನಸದಲ್ಲಿ ಪ್ರೀತಿ ವಿಶ್ವಾಸವನ್ನ ಗಳಿಸಿರತಕ್ಕಂಥ ಕಂಬಳ ಸಮಿತಿಯ ಅಧ್ಯಕ್ಷರು ನಮ್ಮೆಲ್ಲರ ಆತ್ಮೀಯರಾಗಿರ್ತಕ್ಕಂತಹ ಚಂದ್ರಹಾಸ್ ವೈ ಅವರೇ, ವೇದಿಕೆಯಲ್ಲಿ ಉಪಸ್ಥಿತರಿರತಕ್ಕಂತಹ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು, ಅತ್ಯಂತ ಎಳೆಯ ಪ್ರಾಯದಲ್ಲಿ ಅಧಿಕಾರ ಸಿಕ್ಕಿದರೆ ಯಾವ ರೀತಿಯಾಗಿ ಆಡಳಿತವನ್ನ ಮಾಡಬಹುದು ಅನ್ನೋದನ್ನ ತೋರಿಸಿಕೊಟ್ಟು ಧಾರ್ಮಿಕ ವ್ಯವಸ್ಥೆಯಲ್ಲಿ ಒಂದು ಇತಿಹಾಸವನ್ನ ಬರೆದಿರ್ತಕ್ಕಂಥ ನಮ್ಮೆಲ್ಲರ ಆದರಣೀಯರಾಗಿರ್ತಕ್ಕಂಥ ಪಂಜಿಗುಡ್ಡ ಈಶ್ವರ ಭಟ್ ಅವರೇ, ವೇದಿಕೆಯಲ್ಲಿ ಉಪಸ್ಥಿತರಿರತಕ್ಕಂಥ ಎಲ್ಲ ಗೌರವಾನ್ವಿತ ಅತಿಥಿಗಳೇ, ಸಜ್ಜನ ಬಂಧುಗಳೇ, ಶ್ರದ್ಧೆಯ ತಾಯಂದಿರೇ, ಒಂದು ಸುಂದರವಾಗಿರತಕ್ಕಂತಹ ಕಾರ್ಯಕ್ರಮದಲ್ಲಿ ನಾವೆಲ್ಲ ಭಾಗಿಗಳಾಗಿದ್ದೇವೆ. ಇವತ್ತು ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವರು ಮಾರು ಗದ್ದೆಯಲ್ಲಿ ಯಾವುದೇ ಕಾರ್ಯಕ್ರಮ ಆದರೂ ಕೂಡ ಆ ಮಹಾಲಿಂಗೇಶ್ವರನ ಪೂರ್ಣಾನುಗ್ರಹದ ಜೊತೆಗೆ ಅತ್ಯಂತ ಯಶಸ್ವಿಯಾಗಿ ನಡೀತದೆ ಅನ್ನೋದು ನಮಗೆಲ್ಲರಿಗೂ ಗೊತ್ತಿದೆ. ಅದನ್ನ ಚಂದ್ರಹಾಸ್ ರೈ ಅವರು ಉಲ್ಲೇಖ ಮಾಡಿದರು. ಅನೇಕ ವೇದಿಕೆಗಳಲ್ಲಿ ನಾನು ಮಾತನಾಡುವುದನ್ನ ನೋಡಿದ್ದೇನೆ. ಒಂದು ಕಂಬಳವನ್ನ ಆಯೋಜನೆ ಮಾಡಿರತಕ್ಕಂತಹ ವ್ಯಕ್ತಿ ಮುಂದಿನ ದಿವಸದಲ್ಲಿ ಜನಪ್ರತಿನಿಧಿ ಆಗ್ತಾರೆ, ಮುಂದಿನ ದಿವಸದಲ್ಲಿ ಮಂತ್ರಿ ಆಗ್ತಾರೆ ಅನ್ನತಕ್ಕಂತಹ ಮಾತುಗಳನ್ನ ಅನೇಕ ಜನ ಉಲ್ಲೇಖ ಮಾಡಿದ್ದನ್ನು ನಾನು ಗಮನಿಸಿದ್ದೇನೆ. ಪ್ರಾಯಶಃ ಈ ಕಂಬಳ ಬೆಳಗ್ಗೆ ಉಂಟು, ಹಾಗೆ ದೇವರ ಆರೋಗ್ಯ ಕೊಡುವಂತ ಒಟ್ಟಿಗೆ ಬಂಗಾರದ ಪದಕ ಕೊರದು ಅಭಿನಂದನೆ ಮಲ್ದೇರಿ. ಬಂಗಾರದ ಪದಕ ಬಂಗಾರ ಏತು ತೂಕದ ಒಂದು ಪ್ರಶ್ನೆ ಇತ್ತು. ಬಂಗಾರ ಲೆಕ್ಕ ಮನಸ್ಸಿನ ಅಭಿರಾಮ್ ಫ್ರೆಂಡ್ಸ್ ದಕ್ಕೆ ಅಭಿನಂದನೆ ಪನ್ನೊಂದು ಕಂಬಳದ ವೇದಿಕೆ ಅನ್ಕೊಂಡು ಇಲ್ಲಿ ಯಾನೊಂದು ರಾಜೀವ್ ಶೆಟ್ಟಿ 4 ಓರು ವೃತ್ತಾತನ ಕಂಬಳ ಹೆಂಗೆ ಕೊಡ್ತೀನಿ ಭಿಕ್ಷೆವು. ನಾನು ಕಂಬಳದ ಒಟ್ಟಿಗೆ ಸುಮಾರಾದ ಸಿನಿಮಾಗಳು ದನ್ನ ಮಲ್ತೊಂದಿಲ್ಲ, ನಟನೆ ಮಲ್ತೊಂದಿಲ್ಲ ಪಂಡಿಜಿ ಅಂಡ ಮುಲ್ಕಿ ಆಮೇಲೆ ಕೆಲವು ಇಲ್ಲಡ್ ಮತ್ತೆ ಶೂಟಿಂಗ್ ಆನಾಗ ಅಡೆ ಪೋನಾಗ ಇಲ್ಲದ ಯಜಮಾನರು ಪಂಡಿರಿ ಇಂಜ ಪಂಡಿ ಇನ್ನು ಗುರ್ತೊಂಡಿಗ್ಲಿಗೆ ಮಕ್ಕಳು ಇಲ್ಲಿಗೆಂಡ್ರೆ ಆಯ್ತಾ ಸಿನಿಮಾದ ನಿರ್ದೇಶಕರ ಬೊಕ್ಕರು ಪೋನಾಗ ಇಲ್ಲಿ ಕೊರಪಿಯಿಂದ ಬಣ್ಣಕ್ಕಳು ಅರೆ ಕಟ್ಟನೆ ಈರುಳ್ಳರ ಬಣ್ಣ ಮೊರಣಿ ಪಂಪು ಎಂಕ್ಳು ಪಂಪನ ಆ ಅಭಿಮಾನದ ಪಾತ್ರ ಪಂಡಿರಿ ಎಂಕ್ ಐದು ಮಲ್ಲ ಬಹುಮಾನ ಓಲ ಅಗತ್ಯ ಪಂಪನ ವಿಚಾರದೊಟ್ಟಿಗೆ ಪುತ್ತೂರು ಕಂಬಳ ಒಂದೊಂದು ವಿಚಾರಗಳ ಸಾಕ್ಷಿ ಆಗ್ತದೆ. ಕೆಸರುಗದ್ದೆ ಓಟ ಮಲ್ಪನಾಗ ಸುಮಾರು ಜನ ಪಂಡಿರು ನನ್ನ ಕೆಸರುಗದ್ದೆ ಮಲ್ಪರು ಕಂಬಳ ತಡಾಪುಡು ಅಂತ ನಾನು ಒಂದಿ ಪಣಂದಿಪ್ಪು ನಾನು ಬಂಡ ಚಂದ್ರಣ್ಣನ ಬುರ್ನೂರು ಪಂಡಿರು ನಾನು ಚಂದ್ರಣ್ಣ ಪಣ್ಣಗೆ ಬಂಡೆ ಐಕೆ ವ್ಯವಸ್ಥೆ ಉಂಡು ಐನ ಮಲ್ಪುಗ ಆ ಜೋಕುಲು ಏತು ಜನ ಪಾರ್ಟಿಸಿಪೇಟ್ ಮಲ್ಪುಡ ಆ ಜೋಕುಲ್ಲ ಐಕೆ ಸಂಬಂಧಪಟ್ಟದ ಫಿಸಿಕಲ್ ಡೈರೆಕ್ಟರ್ ಕರೆಕ್ಟ್ ಕಂಬಳದ ಲೇಟ್ ಆಗಲ್ಲ ಮಲ್ಪುಗ ಪಾತ್ರ ಬಂದಿತ್ತೆ 3 ಜನ ಜವಳಿ ರೇಟ್ ಪಾರ್ಟಿಸಿಪೇಟ್ ಮಾಡಿದ್ದೇವೆ. 11 ಮಿನಿಟ್ ಮೇಲೆ ಫೈನಲ್ ಬಂದೆ ಏರಗಿನ ತೊಂದರೆ ಕಂಬಳ ಡಿಲೇ ಆಗ್ತದೆ ಅಂಡ ಇದು ಚರಿತ್ರೆ ಬರೆದೀಪು ನನ್ನ ಚಿತ್ರದ ವಿಚಾರ ಪುತ್ತೂರು ಕಂಬಳ ಆತನ ಒಂದು ಸಂಗತಿ ದಾಯದಿಂದ ಅಧ್ಯಕ್ಷರಾಗಿ ಚಂದ್ರಶೇಖರ ಒಂದು ಉಮೇದಾದ ಕಂಡ ನನ್ನ ಮಿತ್ತಿಗೆ ಪ್ರಸಿದ್ಧವಣೆ ಈ ಕಂಬಳ ಬರೋದು ದೃಶ್ಯ ಒಂದು ಕೆಸರುಗದ್ದೆ ಓಟವನ್ನು ಆಯೋಜನೆ ಮಾಡಿದರು. ನನಗೆ ಒಂದು ಖುಷಿದಾದ ಕಂಡ ಇಂಚಿತ್ತಿನ ಒಂದು ಕ್ಷೇತ್ರವನ್ನು ಜಾಗಿರ್ತಕ್ಕಂಥ ಮಾತುಕತೆ ದೈವದ ಕಂಬಳಲ್ಲ, ದೇವರ ಕಂಬಳ ಮಾತುವಲ್ಲ ಅಂಡ ಪುತ್ತೂರು ಕಂಬಳದ ಒಂದು ಸಂಗತಿ ಬೇತೆ, ಪುತ್ತೂರು ಕಂಬಳದ ಒಂದು ಚರಿತ್ರೆ ನಿರ್ಮಾಣ ಅಂಡ ಅವು ಮುಲ್ಪಡೆ ಸೇವಾಭಿನ ವಿಚಾರ ಗೊತ್ತಲು ಮಾತ ಬಹುಮಾನಕ್ಕೆ ತೊಡಗಿ ಪ್ರೇಕ್ಷಕರು ಇರ್ತಾರೆ ಪುನರ ಅಭಿನಂದನೆ ಪಡೆದು ಕಡಪನವರು 5 ಪಾಲ್ಗೊಂಡ ನಿಶಾನಿಗಾರಿಗೆ ಏರ್ಪಾಡು ಕಂಬಳ ಸಮಿತಿಯ ತೀರ್ಮಾನ ಪ್ರಕಾರ ನೀರು ತೂಗು ಬಹುಮಾನ ಕೊರ್ಪಣೆ ವ್ಯವಸ್ಥೆ ಇದೆ. ಕಡಪದಲ್ಲಿ ಬಹುಮಾನ ಹಂಕರ್ನಾಡು ಶ್ರೀನಿವಾಸ್ ಬ್ರಹ್ಮಕ್ಷೇತ್ರಗಳಿಗೆ ಎರಡನೇ ನಾಡು ಬೈಂದೂರು ರಾಘು
ಒಂಜಿ ಪವನ್ ಪಾರ್ನೂರಿಗೆ ವಿಶೇಷವಾದ ಪ್ರೋತ್ಸಾಹಕ ಬಹುಮಾನ ಕೊಡಲು ಬೈಂದೂರು ಸೊಸೈಟಿಯು ವೆಂಕಟೇಶ್ ಪೂಜಾರ್ನಲ್ಲಿಗೆ ನಿರಂತರ ನಾಳೆ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ ಅರ್ಧ ಪವನ್ ಹೊಸಕೋಟೆ ಮಹೇಶ್ ಪೂಜಾರ್ ಕಾಂತಾರ ಸಿನಿಮಾದ ರಿಷಬ್ ಶೆಟ್ಟಿಗೆ ಎಲ್ಲಿ ಗಿರಾರೆ ಟ್ರೈನಿಂಗ್ ಕೊಡುವಂತ ಹೊರಗೆ ದೂರ ಚಪ್ಪಾಳೆ ಕೊರೋಡಾರೆ ಕಚ್ಚಪಾಟ್ ನಿಂತ ಮುಂಡಾಸ್ ಕಚ್ಚ ನಿಂತ ತಂದು ಕೊಡ್ತಾರೆ ಮಹೇಶ್ ಪೂಜಾರ್ ಬಲಬಲ ವಿಭಾಗದ 52 ಜೊತೆಯಲ್ಲಿ ಪೂಜಾರ್ ಪಾಲ್ಪಡೆದ ಬಲಬಲ ವಿಭಾಗದ ಹೊಗೆದ ಬಹುಮಾನ ಕೊಳಕೆ ಮತ್ತು ಹೊಸಕೋಟೆ ಕೋಟೆ ನಂಬರ್ಗಳಿಗೆ ಎರಡನೇ ಕಕ್ಕೆಪಡೆ ಪೆರಿಯಾಲು ಕೃತಿಕ್ ಗೌಡ ರದ್ದು ಪವನ್ ಬಹುಮಾನ ನಂದಾಕಿ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ನಲ್ಲಿಗೆ 2 ಗಿಡನಾರೆ ಬೊಂಬರಣ ಬೇಲು ವಂದಿತ್ ಶೆಟ್ರು ಒಂಜಿ ಪವನ್
ವಿಭಾಗದ 25 ಜೊತೆಯಲ್ಲಿ ಕೂಟೋಟ ಪಾಲ್ಪಡೆದ ಬಲ್ಲದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಬೆಳವಾಯಿ ಪೆರೋಡಿ ಪುತ್ತೂರು ಮತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರು 2ನೇ ನಂಬರ್ದಲ್ಲಿಗೆ 2 ಗಿಡನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಒಂದಿಪವನ್ ಬಲ್ಲದಲ್ಲಿ ವಿಭಾಗದ 2ನೇ ಬಹುಮಾನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಸ್ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗೆ 2 ಗಿಡನಾರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗರು ಅರ್ಧ ಪವನ ಅಡ್ಡಪಲ ವಿಭಾಗಗಳು 5 ಜೊತೆಯಲ್ಲಿ ಕೂಟೋಟ ಪಾಲ್ಪಡೆದ ಅಡ್ಡಪಲ ವಿಭಾಗದ 1ನೇ ಬಹುಮಾನ ಪುತ್ತೂರು ಸರೋವರ ಹವೀಶ ಮೂಸರ್ ದಾಯ ಪಂಡ ಪೊಣ್ಣು ಬಾಲಿ ಅಲ್ಲೊಂದು ಕಂಪ್ಲೇಂಟ್ ಇದ್ದಿಗೆ ಎನ್ನು ಪುದಾರ್ನ ಸರಿಗಟ್ಟು ಪಂಪಿದ್ರು ಹವೀಶ ಹರೀಶ್ ಶಾಂತಿ ಎರಡರಿಗೆ ಅಡ್ಡಪಲ ವಿಭಾಗದ 1ನೇ ಬಹುಮಾನ 2 ಗಿಡನಾರು ಭಟ್ಕಳ ಹರೀಶ್ ಹವೀಶ ಒಂಜಿ ಪವನ್ ಜೈ ಹಿಂದ್. ಅಡ್ಡಪಲ ವಿಭಾಗದ 2ನೇ ಬಹುಮಾನ ಗೋಳರ ತ್ರಿಶಾಲ್ ಕೆ ಪೂಜಾರ್ನರ್ಲೆಗೆ ಯಲಂಗಿಡನಾರೆ ಮಂದಾರ್ತಿ ಭರತ್ ನಾಯ್ಕೆರೆ ಅರ್ಧ ಪವನ ಹುಷ
रानी कब आएगी तू मेरी गाने सुन रानी कब आएगी तू चलिया दूर चलिया ಮಲ್ಲ ವಿಭಾಗದ 20 ಆದ್ಯತೆಯಲ್ಲಿ ಕೂಟೋಡು ಪಾಲ್ಪಟ್ಟಿದೆ. ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ 1ನೇ ನಂಬರ್ನಲ್ಲಿಗೆ 2ನೇ ಗಿಡನಾರೆ ವಿಜಾರ ಶತುಪುರ ಶ್ರೀನಿವಾಸ ಗೌಡರು ರಡ್ಡು ಪವನ್. ಮಲ್ಲ ವಿಭಾಗದ 2ನೇ ಬಹುಮಾನ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನಲ್ಲಿಗೆ 2ನೇ ಗಿಡನಾರೆ ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡರು ಒಂಜಿಪ್ಪವನ್. ಪೂರ ಸಾಲ ಸಂತನೆಗಾತು ನಿಜವಾದ ಪೆರಂಗಾಲದಾಗಲಿಗೆ ವೆಂಕಪ್ಪ ಗೌಡರ ಕಾಲದ ಬುಕ್ ಇರ್ಲಿತ್ತ ಮಕ್ಕಳು ಹೆಂಚಿನ ವಾದ್ಯ ಬಾರಿಸೋಡು ಪಂಡ ಆಕಾಶದ ಬೀಳಲಿ ಮೇಲೆ ನಾನೆಂದು ನಿನ್ನವನೆಂದು ಬಾರಿಸೋಡುತ್ತಿಲ್ಲ ನಾನೆಂದು ನಿನ್ನವನೇ. ನಾಗರದಲ್ಲಿ ವಿಭಾಗದ 79 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡಿದ ನಾಗರದಲ್ಲಿ ವಿಭಾಗದ 1ನೇ ಬಹುಮಾನ ಮುಡಿಯಾಲು ಉದಯಕುಮಾರ್ ಶೆಟ್ಟರಿಗೆ 2ನೇ ಗಿಡನಾರೆ ಕುಂದಪಾರಂದಡಿ
ಆಸ್ತಿಕತೆ ಸ್ವರೂಪರೇ ಒಂದು ತವನ ಸಪ್ತಪದಿ ಪುಡ್ಚ ಮುಳ್ಳೆಜ್ಜಿ ಭಾರತದಲ್ಲಿ ಹೂವಾಗದ ಎರಡನೇ ಬಹುಮಾನ ನಿಜಾರು ಹರಿಮೀನಾಕ್ಷಿ ದೋಟ ಹೇಪ್ ಶೆಟ್ರನ 1 ನಂಬರ್ದಲ್ಲಿಗೆ 2 ಗಿಡ ನಾರಿ ಪಟ್ಟೆ ಗುರುಚರಣ್ರಿ ಅರ್ಧ ಪವನ್ ಆರ್.ಕೆ. ಭಟ್ರು ಇದು ಬರೋದು ಲೈಟಿಂಗ್ ಮಾಡ್ತಾನ ಆರ್.ಕೆ. ಭಟ್ರು ಈ ನಾಯರದ ಇಲ್ಲಿ ಹೋಗದ ಎರಡನೇ ಬಹುಮಾನ ಕೊಡಬಹುದು ಆರ್.ಕೆ. ಭಟ್ರು ಒಂದು ಪುನರ್ಗಳು ವೇದಿಕೆ ಇಡಪನ ಮಲ್ಲ ಫ್ಯಾನ್ 6 ಎಂಕಲ್ ತುಂಬೆ ಫ್ಯಾನ್ ಈ ಮಲ್ಲ ಫ್ಯಾನ್ ಪಾಡದು ಬಸ್ಸಿನ ಬೆನ್ನರಿಗೆ ಸೆಕೆ ಆವಂದಲಿಕ ವ್ಯವಸ್ಥೆ ಮಾಡ್ತಾರೆ ಆರ್.ಕೆ. ಭಟ್ರು ಒಂತ ದುಡ್ಡು ಕಮ್ಮಿ ಮಾಡ್ಕೊಳ್ಳಿ ಭಟ್ರು ದುಮ್ಮದಾತ ನೋಡ್ರಿ ಬಹುಮಾನ ಪಡೆದ ಎಲ್ಲ ಯಜಮಾನ್ರ ಮಕ್ಕಳಿಗೆ ಎಲ್ಲ ಗಿಡ ಮಕ್ಕಳಿಗೆ ಬಹುಮಾನ ಬಾರಿ ಪುರ್ಲುಡು ವಿತರಣೆ ಮಾಡ್ತಾರ ವೇದಿಕೆ ಮಾತ ಅಧ್ಯಕ್ಷರಾದಿಯಾದ ಮಾತ ಗೌರವಾನ್ವಿತ ಅತಿಥಿಗಳಿಗೆ ದಿಂಗಿದೂಡಲ್ದ ಸೋಲ್ಮಿನ್ ಸಂದಾಯಿತ ಮತ್ತೊಂದು ದುಮ್ಮದ ಕಾರ್ಯಕ್ರಮವನ್ನು ನಿಧನ ನಾಯಕರು ನಡುಪಡಿಸಿಕೊಂಡು ನಂತರ ಮತ್ತೊಂದಿಲ್ಲ ಮಾತ ಭಿನ್ನ ನಕಲಿನ ಕೊಡೋರ ಮೋಕ್ಯದ ಉಡಲ್ ದಿಂಗಿ ಸೋಲ್ಮಿನ್ ಸಂದಾಯಿತ ಮತ್ತೊಂದು ಆರ್.ಕೆ. ಭಟ್ರು ನಮ್ಮ ಸುಮಾರು ಜನ ಗೌರವಾರ್ಪಣೆ ಅಂತ ಚಂದ್ರ ಸಣ್ಣಿ ಅಧ್ಯಕ್ಷರ ಆರ್.ಕೆ. ಭಟ್ರಿಗೆ ನಂಗೆ ಹುರ್ಲಿದ ಮಾತ ರೀತಿಯ ವ್ಯವಸ್ಥೆ ಮಲ್ತುಕೊಂಡು ಆರ್.ಕೆ. ಭಟ್ರಿಗೆ ಶಾಲ್ ಪಾರ್ದು ಅಲ್ಲಿ ಮಾನಾದಿಗೆ ಮಲ್ಪಡು ಪಂಪುನ ವಿಚಾರಣೆ ಪಣ್ಣೊಂದಿಲ್ಲ ಮೊಮೆಂಟು ಮಾತ ಗತಿನಾಗ್ಲಿ ಮಾತ ಗೆಸ್ಟ್ನಾಗ್ಲಿಂದ ಕೊಡ್ರಿ ಉಂಟು ಆರ್.ಕೆ. ಭಟ್ರಿಗೆ ಒಂದು ಶಾಲ್ ಪಾರ್ದು ಪೊರ್ಲದ ಮಾನಾದಿಗೆ ಅಂಚನೆ BS ಬ್ಯಾಂಡ್ ದಕ್ಕಲ ಮಿತ್ತ ಚವಾಡಿ ಬರಡು BS ಬ್ಯಾಂಡ್ ದಕ್ಕಲ ಒಂಜಿ ಪೊರ್ಲದ ಮಾನಾದಿಗೆ ಬಲೆ ಬ್ಯಾಂಡ್ ದಕ್ಕಲ ಬಲೆ ಪೊರ್ಲದ ಬ್ಯಾಂಡ್ ಬುತ್ತಾರು ಬುಟ್ಟಿಯಾರು ಸ್ಕೈ ವ್ಯೂದ ರತ್ನಾಕರ್ರಿಗೆ ಸ್ಕೈ ವ್ಯೂದ ರತ್ನಾಕರ್ನ ಮಿತ್ತ ಚವಾಡಿ ಬರಡು ಅಂಚನೆ ವಿಜಯ ವೇದಿಕೆ ನಂಗೆ ಮಲ್ತು ಕೊಡ್ದು ಮಾತ ಮೆಡ್ಲಿನ ವ್ಯವಸ್ಥೆ ಮಲ್ತು ರಜಾಕೆ ಮಿತ್ತ ಚವಾಡಿ ಬರೋಡು ಲೈಟಿಂಗ್ಸ್ ಡೊಂಬ ಬೊಕ್ಕ ಸಂದೀಪ್
ಆರ್ಕೆ ಲೈಟಿಂಗ್ಸ್ ದೊಂಬೆ ಬುಕ್ಕ ಸಂದೀಪ ಮಿತಿ ಚಾವಡಿ ಬರಡು ಮಾಧ್ಯಮದ ವ್ಯವಸ್ಥೆ ಮಾತಿನ ಪರವಾದ ಜೈನುದ್ದೀನ್ರು ಸುದ್ದಿ ಮಾಧ್ಯಮದ ಜೈನುದ್ದೀನ್ರು ಮಿತಿ ಚಾವಡಿ ಬರಡು ಸಂತೆ ನಿರ್ವಹಣೆ ಮಲ್ತುಕೊರ್ನ ಕಿರಣ್ ಡಿಸೋದ ಬುಕ್ಕ ಪ್ರಶಾಂತರು ಶಾದ ಮಾನಾದಿಗೆನ ಪಡೆಯವನೋಡು ಕೌಂಟರ್ದ ವ್ಯವಸ್ಥೆ ನಂಗೆ ಸಹಕಾರ ಕೊರ್ನ ಪ್ರಣಾಮ್ ಬುಕ್ಕ ಯೋಗಿ ಸಾಮಾನ್ಯರು ನೀರಾವರಿಯ ವ್ಯವಸ್ಥೆಯನ್ನು ಬಾರಿ ಸೋಕುಳು ಅಚ್ಚುಕಟ್ಟ ನಿರ್ವಹಣೆ ಮಲ್ತನ ಸುದೇಶ್ ನಾಯ್ಕರು ಶಶಿ ಇದರ ನೆಲ್ಲಿಕಟ್ಟೆ ಮುಗಲ ಪೂರ ಮಿತಿ ಚಾವಡಿ ಬರ್ತದೆ ಮಾನಾದಿಗೆ ಪಡೆಯವನೋಡು ಅಂಚನೆ ಒಂದು ಮಾತ ಬಾಕಿ ಆದಿತ್ತಲ್ಲ ಒಂದು ಮಾತ ನಮ್ಮ ಪಂಡ ದೃಷ್ಟಿಕೋನ ಈ ಒಂದು ವ್ಯವಸ್ಥೆ ಮಲ್ದೊಂದಿಲ್ಲ ಇತ್ತೆ ಅಧ್ಯಕ್ಷರನ್ನ ಒಪ್ಪಿಗೆಯನ್ನು ಪಡೆಯೊಂದು ಬಹುಮಾನ ಪಡೆಯನಗಳ ಪರವಾದ ಕೇಶವ ಭಂಡಾರ್ಲು ಅಡ್ಡಿ ನುಡಿಕೊರಡು ಪಂಡ ವಿನಂತಿ ಮತ್ತೊಂದಿಲ್ಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಕು ಭಂಡಾರ್ಲು ಬಲಿ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನು ಪ್ರಾರ್ಥಿಸಲು ಮತ್ತೊಂದು ಆಂಜನೇಯನ ಊರದ ಸುಬ್ರಹ್ಮಣ್ಯ ದೇವರಿಗೆ ಪಾದವು ಅಡ್ಡಬರೊಂದು ಅಪ್ಪ ಮಹಿಷಮರ್ದಿನ ಪಾದವನ್ನು ಸ್ಮರಣೆ ಮಾಡ್ತಂದು ಅಂಜನೆ ಈ ಪುತ್ತೂರದ ಕೋಟಿ ಚೆನ್ನಯ ಕಂಬಳದ ಅಧ್ಯಕ್ಷರು ఆయన ಚಂದ್ರಾಶರ ಅಂಜನೆ ಈ ಕಂಬಳ ಸಮಿತಿದ ಮಾತ ಬಂದಲ ಅಂಜನೆ ಇನ್ನಿತ ಈ ಪುತ್ತೂರದ ಕೋಟಿ ಚೆನ್ನಯ ಕಂಬಳದ ಭಾಗವಹಿಸನ ಇರುತ್ತ ಯಜಮಾನಿಯರ್ನಕ್ಲ ಮಾತರ್ನಲ್ಲ ಆಶೀರ್ವಾದವನ್ನು ಪಡೆಯೊಂದು ಅಂಚನೆ ಇಲ್ಲಿ ಪ್ರಥಮ ಸ್ಥಾನ ಪಡೆದಿತ್ತು ನಂಚಿನ ಮಾಂತ ಎರಲಿನ ಯಜಮಾನಿಯರ್ನಕ್ಲ ಆಶೀರ್ವಾದವನ್ನು ಪಡೆಯೊಂದು ಅದು ಪಂಡ ಯಾನ ಈ ಮಾಲಿಂಗೇಶ್ವರ ದೇವರನ್ನ ಕಂಡವರು ಕೋಟಿ ಚಿನ್ನಯರ್ನ ಕಂಬಾಡು ಎನ್ನ ಪೊಪ್ಪನಾಗಿ ಹಿಂಗೆ ಕಂಟಿನ್ಯೂ 5 ವರ್ಷ ಪ್ರೈಸ್ ಆತಂಡೆ 5 ಬೊಕ್ಕ 20 ವರ್ಷೋಡು ಈಗ ಮೂಲು ಕಂಡೋಡು ಮೆಡ್ಲಾತಿದ್ದೆ ದಯಬಂಡ 20 ವರ್ಷೋಡ್ಲ ಕಂಟಿನ್ಯೂ ಎರಗಿಡದೆ ಯಾನು 31 ವರ್ಷ ಜಿಲ್ಲೆದ ಕಂಬಳಾಡು ಹೆಚ್ಚಿನ ಕಂಬಳಾಡು ಎರುಕಟ್ಟದೆ ಎನ್ನ ಪೊಪ್ಪನ ಆಶೀರ್ವಾದೋಡು ಎರುಗಿಡವಂತ ಇಂಗ್ಲ ಹಿರಿಯಾಕ್ಲೆ ಕಾಲರ್ದೆಲ್ಲ ಎರಿಯುತ್ತಂಡೆ ಗಿಡವಂತ ಅಂಡ ಒಂದು ದಾದ ವಿಶೇಷತೆ ಪಂಡ ಯಾನು ಮಾಲಿಂಗೇಶ್ವರಡ ಎನ್ನ ದಾದ ತಪ್ಪಾತನ್ನು ಅನ್ಪಣಿ ಪ್ರಾರ್ಥನೆ ಮಲ್ಪರೆ ನಮ್ಮನ ದೇವಸ್ಥಾನದ ವ್ಯವಸ್ಥಾಪನದ ಸಮಿತಿದ ಅಧ್ಯಕ್ಷರು ನಮ್ಮ ಪಂಜುಗುಡ್ಡ ಈಶ್ವರ ಭಟ್ರಡ ಅನ್ಪಂಡೆ ಇಂಚಿನ ಒಂಜಿ ತೊಂದರೆ ಆದುಂಡು ದಾಯಕ ಗೊತ್ತಿಜ್ಜಿ ದೇವರಿಗೆ ದಾದ ತಪ್ಪು ಮಾಡ್ದೆ ಅನ್ಪಣ ಹಿಂಗೆ ಗೊತ್ತಿಜ್ಜಿ ಇವಾಂಡ ದಬ ಆರು ಬಂಡೇರು ಇವ್ರು ಎಲ್ಲಂಜಿ ಬತ್ತದ ಒಂಜಿ ಪ್ರಾರ್ಥನೆ ಮಲ್ಪಡೆ ದೇವರಡ ಅಂತ ಪಣ್ಣಾಗ ಈ ಒಂಜಿ ಒಂದು ಶತಾರುದ್ರಾಭಿಷೇಕಲ್ಲ ಬೊಕ್ಕ ಒಂಜಿ ಅನ್ನದಾನ ಸಂತರ್ಪ ಕೊರ್ಪೆ ಅನ್ನ ತಪ್ಪು ತಂದ ಹಿರಿಯಾಕಲ್ನ ಕಾಲ ಹೊಡೆದು ಬೊಕ್ಕ ಇಂಕ ಈ ಪುತ್ತೂರದ ಕಂಬಳಾಡು ಮೆಡ್ಲಾತಿಜಿ 20 ವರ್ಷ ಇವರಿಗೂ ಮೆಡ್ಲಾದ್ 20 ವರ್ಷ ನಾನು ಕಂಟಿನ್ಯೂ ಎರಗಿದ ಒಂದಿತ್ತೆ ಅಂಡ ಪ್ರಥಮ ಆಡು ದ್ವಿತೀಯ ಆಡು ಎಂಗ್ಲಿಗೆ ಆ ಸ್ಥಾನ ವಹಿಸಿ ಐದಾದ ಮಾಲಿಂಗೇಶ್ವರನ ಅನುಗ್ರಹ ಆಡು ಎಂಗ್ಲಿಗೆ ಈ ವರ್ಷ ಪ್ರಥಮ ಸ್ಥಾನ ನಾಯರ ವಿಭಾಗ ಬರ್ತದೆ ಅದು ಎತ್ತಂದೆ ಮಾಂತ ಈ ಇವತ್ತು ಯಜಮಾನರನ್ನ ಆಶೀರ್ವಾದ ಬೇಡೊಂದು ನನವಿತ್ತಗಳ ಎಂಗ್ಲಿಗೆ ಅಂಚಿನೊಂದು ಯೋಗ ಭಾಗ್ಯವನ್ನು ಈ ಮಾಲಿಂಗೇಶ್ವರ ದೇವರಲ್ಲ ಯಾನ್ ನಂಬಿಂಚಿನ ಬೆಲ್ಲಿಪಾಡಿದ ಸುಬ್ರಹ್ಮಣ್ಯ ದೇವರು ಅಂಚನೆ ಎಂಗಲ್ಲ ಗ್ರಾಮ ಯಾನ್ ರಡ್ಡು ಗ್ರಾಮ ಕೋಡಿಂಬಾಡಿ ಬೆಲ್ಲಿಪಾಡಿದ ರಡ್ಡು ಗ್ರಾಮದ ಮಧ್ಯೋಡಿ ಎತ್ತಿ ನಡೆದಾದ ರಡ್ಡು ಗ್ರಾಮದ ದೇವರ ಅಪ್ಪ ಮೈಷಮರ್ದಿಲ್ಲ ಪ್ರಾರ್ಥಿಸ ಒಂದು ಹೆಂಗೆ ಈ ಮಾಂದ ಈ 125 ವರ್ತಕಲ್ನ ಆಶೀರ್ವಾದವನ್ನು ಬೇಡೊಂದು ಹೆಂಗ್ ಪಾತ್ರ ಅವಕಾಶ ಕೊಡ್ದಿತ್ತನ ಈ ಪುತ್ತೂರು ಕಂಬಳ ಸಮಿತಿದ ಅಧ್ಯಕ್ಷರ ಅಂಚನೆ ಕಾರ್ಯಕಾರಿ ಸಮಿತಿ ಕಡೆ ಮಾಂತರೆಗಳ ವಂದನೆಯನ್ನು ಮಲ್ತಂದು ನನ್ನ ಪಾತ್ರ ಜೈ ಕರ್ನಾಟಕ ಉಗಲ್ದುಲೈದ ಪಾತೆರ ನುಡಿಯಾದ ಭತ್ತದ ಅರ್ಪಣೆ ಅಥವಾ ಶ್ರೀ ಮಾಲಿಂಗೇಶ್ವರ ದೇವರ ಪಾದವು ಕೇಶವ ಬಂಡಲಿನ ಪಾತೆರ ಮಾತೆರನ್ನ ಕುಡೋರ ಸಂತೋಷದ ಸ್ಮರಣೆ ಮಲ್ತೊಂದು ಇತ್ತೆ ವಂದನಾರ್ಪಣೆ ಮಲ್ಪಿರುವರು ನಮ್ಮ ಕಮಿಟಿದ ಸಮಿತಿ ಸಂಚಾಲಕರು ಶ್ರೀಯುತ ವಸಂತ್ ಕುಮಾರ್ ರೈ ದುಗ್ಗಳ ಐತೊಟ್ಟಿಗೆ ಮಾತ ಸಮಿತಿ ಮಿತ್ತ ಚಾವಡಿ ಬರೋಡು ಒಂದು ಕುಳ್ಳದು ಪ್ರತಿ ವರ್ಷ ಫೋಟೋ ಸೆಷನ್ ಮಲ್ಪುವ ಸಮಿತಿದ ಸದಸ್ಯರನ್ನ ಸಂಯುಕ್ತ ಪದಾಧಿಕಾರಿ ಮಾತ ಬತ್ತೆ ಫೋಟೋ ಸೆಷನ್ ಇಲ್ಲ ಹೋಗ್ತೀರಾ ಸರಿ ವಸಂತಣ್ಣ ಬಲೆ ವಂದನಾರ್ಪಣೆ ಮಾಡ್ತಾರೆ ಆತ್ಮೀಯ ಕಮಲಾಭಿಮಾನಿಗಳೇ ಮತ್ತು ಇಲ್ಲಿ ಸೇರಿದಂಥ ಎಲ್ಲ ಕಮಲದ ಹಿತೈಷಿಗಳೇ, ನಮ್ಮ ಪುತ್ತೂರು ಕಂಬಳದ